ಹಂಕರ್ಜಾಲು ಶ್ರೀನಿವಾಸ ಪೆರುಮಾನ ಶೆಟ್ಟನ ಕನಪಲಾಯ್ದ. ಹಂಕರ್ಜಾಲು, ಹಂಕರ್ಜಾಲು ಶ್ರೀನಿವಾಸ ಬಿರ್ಮಣ ಶೆಟ್ಟನ ಕನಪಲಾಯ್ದೇರ್ಲು. ರಾಯಿ ಶೀತಲಾಗರೆ ರೂಪಾ ರಾಜೇಶ್ ಶೆಟ್ಟನ ಕನಪಲಾಯ್ದರ್ಲು ಲವ್ ಕರೆಕ್ಟ್. ಬೈಂದೂರು ಸೊಸೈತ್ಲು ವೆಂಕಟ ಪೂಜಾರನ ಕನಪಲಾಯ್ದರ್ಲು ಕುಶ ಕರೆಕ್ಟ್. ಕಂಬಳದ ಮಿತ್ತದ ಅಭಿಮಾನುಡು ಕಲ್ಯ ಸುಪ್ರಿಯ ಶೆಟ್ಟಿ, ಗ್ರಾಮ ಪಂಚಾಯತ್ ಮಾಜಿ ಸದಸ್ಯರು, ಈ ಪೊರ್ತುಡು ನಮ್ಮಡ ಪೊಲ್ಲರ್ ಅನ್ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ, ಪಲ್ಲೆ ಪಲ್ಲೆ ಪಲ್ಲೆ. ಬೈಂದೂರು ಸಸೇತ್ಲು ವೆಂಕಟ ಪೂಜಾರನ ಕನಪಲದರ್ಲು ಕುಶ ಕರೆಡು ತಯಾರಾಗುದಿಲ್ಲ. ರಾಯ್ ಶೀತಲಾಗರೆ ರೂಪಾ ರಾಜೇಶ್ ಶೆಟ್ಟನ ಕನಪಲಾಯ್ದ. ರಾಯಿ ಶೀತಲ ಅಗರಿ ರೂಪ ರಾಜೇಶ್ ಶೆಟ್ಟನ ಕನಪಲಾಯ್ದೇರ್ಲು. ಅಣ್ಣ, ಬರ್ತಾ ಇದೆ, ಪಲ್ಲೆ ಪಲ್ಲೆ. ನಮ್ಮ ಮಂಜೆಟ್ಟಿಡಿ ಎರ್ಲೆನಾಗ್ಲ ತಂದೆ ಬಾಕಿ ತಗಲು ಉಂತೊಡ್ಚಿ. ದಯದೀದ್ ಎರ್ಲು ಬರ್ನಾಗ ವಿಶೇಷವಾದ ಅಡ್ಡಪಲಾಯ್ದ ಕನಪಲದ ಎರ್ಲು ಬರ್ನ ತೊಂದರೆ ಆಪುಂಡು. ಕನಪಲದ ಎರ್ಲು ಬರ್ನಾಗ ತೊಂದರೆ ಆಪುಂಡು. ಬೈಂದೂರು ಸಸಿಹಿತ್ಲು ಎರು ವೆಂಕಟ ತಗುಲು ಪೂಜಾರನ ಅತ್ತಂದಗಳು ಬಾಕಿ ತಗುಲು ಕನಪಲಾಯ್ದ. ಮಂಜೆಟ್ಟಿಡಿ. ಬೈಂದೂರು, ಬೈಂದೂರು ಸಸಿಹಿತ್ಲು ವೆಂಕಟ ಪೂಜಾರನ ಕನಪಲಾಯ್ದೇರ್ಲು. ಅಂಡಿಗಳು ಪರವಲೆ. ನೆಡ್ಡೋಡಿ ಕಾನ ರಾಮ ಸುವರ್ಣನ ಕನಪಲಾಯ್ದರ್ಲು ಕುಶ ಕರೆಕ್ಟ್. ಉದ್ಯಮಿಲು ಕಂಬಳದ ನಮನ ಪೋಷಕರಾದಿಪುರ ಮಹೇಂದ್ರ ವರ್ಮ ಜೈನ್ ಈ ಪೊರ್ತುಡು ನಮ್ಮಡಪ್ಪ ಪದ ವೇದಿಕೆಯಲ್ಲಿ ಗೌರವಿತ ಮಹೇಂದ್ರ ವರ್ಮೆರ್ನ ಈ ಕಂಬಳಗೂ ನಿರಂತರ ಪ್ರೋತ್ಸಾಹ ಕೊಡ್తున్నారు. ಮಹೇಂದ್ರ ವರ್ಮ ಜೈನ್ರೇನೆ ಆತ್ಮೀಯವಾದ ಎತ್ಕೊಂದುಲ್ಲ ರೇ ಗೌರವದ ಸಾಲ್ಪಾಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಅಂಚನೆ ಪದ್ಮಪ್ರಸಾದ್ ಜೈನ್ರು, ಕಾರ್ಕಳದ ವಕೀಲರು, ಅರೆಲ್ಲ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಕಂಬಳದ ಸಾಲು ಪಾಡ್ದರಿಗೆ ಗೌರವಿಸುವ ಪನ್ಪುನ ವಿನಂತಿ ಮಲ್ತೊಂದು. ಪಲ್ಲೆ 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 ಪಲ್ಲೆ. ರಾಜೇಶ್ ರಾವ್ ಪರಪು ಸತ್ಯದೇವತ ಪ್ರತಿ ವರ್ಷಲ ಕಂಬಳ ಕುಟುಂಬ ಬತ್ ನಮ್ಮಡಪ್ಪ ಪಾಲ್ ಪಡೆದು ಕಂಬಳಗು ಸಾಕಾರ ಮಲ್ಪುನ ಪೋಷಕರು ಅರೆಲ್ಲ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅರೆಗೆ ಸಾಲು ಪಾಡೋದು ವಿನಂತಿ ಮಲ್ತೊಂದುಲ್ಲೆ. ಪ್ರದೀಪ್ ಮಿಯಾರ್ ಮೆರೆಗ್ಲ ಸ್ವಾಗತ ಮಲ್ತೊಂದು ಗೌರವದ ಸಾಲ್ ಪಾಡೋದು ವಿನಂತಿ ಮಲ್ತೊಂದುಲ್ಲೆ. ಅಣ್ಣ ಪರೋಡು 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 ಪೊರ್ತಾಂಡು. ನಿಡ್ಡೋಡಿ ನಿಡ್ಡೋಡಿ ಕಾನ ರಾಮಸುವರ್ಣ ಕನಪಲಾಯದ. ನಿಟ್ಟೋಡಿ ಕಾನ. ಪ್ರಕಾಶ್ ರಾವ್. ನಿಟ್ಟೋಡಿ ಕಾನ. ಕಂಬಳಕುಟ್ಟಗೂ ನಿರಂತರ ಪ್ರೋತ್ಸಾಹ ಕೋರಿದ ರಾಮಸುವರ್ಣನ ಮಾಜಿ ಪುರಸಭೆಯ ಸದಸ್ಯರು, ಕನಪಲಾಯದೇರ್ಲು. ಮರಾಠ ಕ್ಷತ್ರಿಯ ಸಂಘದ ಅಧ್ಯಕ್ಷರು ಪ್ರಕಾಶ್ ರಾಯರಿಗಳ ಆತ್ಮೀಯ ಸ್ವಾಗತ. ಕನಪಲಾಯದಕ್ಲು ಇಲ್ಲರ. ಕೊಕ್ಕರಣ ವಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯಕರನ್ನ ಕನಪಲಾಯದರ್ಲು ಲವ ಕರೆಕ್ಟ್ ಕುಶ ಕರೆಕ್ಟ್ ಬಲೆ ಗಂತು ಬಲೆ ನೇರ ಬಗಲ ನೇರ ಮಲಕಲ್ ಗಂತು ಬಲೆ ನೇರ ಬಗಲ. ಇರುವತ್ತೂರು ಗ್ರಾಮ ಪಂಚಾಯತ್ ಬಾಲಕೃಷ್ಣ ಅಣ್ಣ ನಕ್ಕರ ಕೊಕ್ಕೊಂದರು ಯೋಬ ಅಂದವರ್ಲ ಶೆಟ್ಟಿ ಇರುವತ್ತೂರು ಬಂಗಾಡಿ ಈ ದೇವಪಾಲ್ ಪುತ್ತೂರು ನಮ್ಮ ಪೊಲ್ಲರ ದಿನಕರ ಆತ್ಮೀಯವಾದ ಸ್ವಾಗತ ನಿಕುಲ ಮಾಡ್ತಾರೆ. ಕರಕ ಬಲೆ. ವಿಶೇಷವಾದ ಈ ಪುತ್ತೂರು ಬಂಗಾಡಿ ದೇವಪಾಲ್ ರಕಲು ಈ ಕಂಬಳಕುಟ್ಟಗ ಮಾಮಲ್ಲ ಸಹಕಾರ ಮಾಡ್ತಿದ್ದಾರೆ. ಕಂಬಳದ ಪ್ರಾರಂಭದ ದಿನೊಟ್ಟಿಂಚಿ ಮಿಯಾರು ಕೊಪ್ಪಳ ಮಹಾಬಲ ಪೂಜಾರ್ಲ ಮಕ್ಕಳು ಈ ಕಂಬಳకు ಒತ್ತು ಕೊಡ್ತಾರೆ. ನಮ್ಮಡಪ್ಪ ಮಾಮಲ್ಲ ಸಹಕಾರ ಕೊಡ್ತಿದ್ದಾರೆ. ಆಗ ಸುಪುತ್ರೆ ಅರುಣ್ ಪೂಜಾರಿ ಮುಂಬೈದ ಉದ್ಯಮಿಯಾದ ನಿರಂತರವಾದ ಕಂಬಳಕುಟ್ಟಗು ಪ್ರೋತ್ಸಾಹ ಕೋರ್ನ್ಯಾರೇನೆ ಗೌರವಪೂರ್ವಕವಾದ ಈ ವೇದಿಕೆಯ ಅಭಿನಂದನೆ ಮಲ್ತೊಂದುಲ್ಲ. ಸಹಧರ್ಮಿನ್ ಒಟ್ಟು ನಿರಂತರವಾದ ನಮಕ್ ಪ್ರೋತ್ಸಾಹ ಕೊರ್ದು ಕಂಬಳ ದನಾತ ದಿನ ಉರಿಯೋಡು ಮಿಯಾರ್ದ ಕಂಬಳಗೂ ಮಾಮಲ್ಲ ಸಹಕಾರ ಕೊರ್ತನಕಲು ಉದ್ಯಮಿಲ ಈ ಪೊರ್ತುಡು ರಜೆ ಮಲ್ತದು ಈ ಕಂಬಳ ಕುಟ್ಟುಡು ಪಾಲ್ಪಡೋದಿಪ್ಪನ ಕೊಕ್ಕರ್ಣ ವಡ್ಡಾಪಿ ಸುಭಾಷ್ ದಿವಂಗತ ಬಾಬಣ್ಣ ಮುಂಬೈದ ನಾಯಕರನ್ನ ಕನಪಲಾಯದ. ಕೊಕ್ಕರ್ಣೆ ವಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯ್ಕರ ಮನೆಯ ಕೋಣಗಳು. ಉಂತಲೆ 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 ಹೋಗ್ತಾರೆ. ಹಾ ಮಾಳ ಆನಂದ ನಿಲಯ ಬಿ ಕುಶ ಕರೆಕ್ಟ್, ಸಾಣೂರು ಸುಂದರಕ್ಕೆ ಆಚಾರ್ಯ ಲವ ಕರೆಕ್ಟ್. ಕುಶಕರತ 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 ಮಾಳ ಆನಂದ ನಿಲಯ ದಿನೇಶ್ ಶೆಟ್ಟನರಡ ನಂಬರ್ ದರ್ಲು 12-18. ನಕ್ರೆ ಕೊಕ್ಕೊಂದೂರು ಯೋಬ ಅಂಡದನ್ನೆಲ್ಲ ಕುಶ ಕರೆಕ್ಟ್, ಬಂಗಾಡಿ ದೇವಪಾಲ್ ದಿನಕರಾಜರ್ನೆಲ್ಲ ಲವ ಕರೆಕ್ಟ್. ನೆತ್ತ ಬರೇಕೆ ನೆಲ್ಲಿಕಾರ ಉಳಿರಬೆಟ್ಟು ಶ್ರೇಯಸ್ ಶ್ರೇಯಸ್ ಶ್ರೇಣಿಕರಾಜ್ ಜೈನ್ರನ್ನೆಲ್ಲ ಇಚ್ಲಂಗೋಡು ಕೊಡಪಾಡಿ ಮನೆ ಪ್ರೇಮನಾಥ್ ಪರ್ಗಡೆಯನ್ನ ಭಜನೆ ನಂಬರದಲ್ಲೂ ತಯಾರಾದ ಬಲೆ. ಈ ಸಾಲದ ಬರೆಕೆ ನೆಗ್ಲಿಕ್ಕೆ ಸಾಲ್ ನೆಲ್ಲಿಕಾರು ಉಳಿರಬೆಟ್ಟು ತಕಲ್ಲ ಇಚ್ಲಂಗೋಡು ಗಡುಪಾಡಿ ಮನೆ ತಕಲ್ಲ ಕರಗ ಬಲೆ. ವಕೀಲರು ಮಹಾವೀರ್ ಜೈನ್ರಿಗೆ ಗೌರವ. ವಿಶೇಷವಾದ ಕಂಬಳದ ಮಿತ್ತು ಪೇಟದಾಗಲು ಕೇಸ್ ಪಾಡ್ನಾಗ ಪಿ ಆರ್ ಸೆಟ್ ಮಿತ್ತದ ಕೇಸನ್ನು ವಾದ ಮಲ್ತದ ಜೈಶಾತ್ ಕೊರ್ತನಾಗರ್ ಮಹಾವೀರ್ ಜೈನ್ರಿಗೆ ಗೌರವ. ಈ ಪೊರ್ತುಡು ವೇದಿಕೆಡು ಗೌರವದ ಸಾಲ್ ಪಡೆದ ವಿನಂತಿ ಮಲ್ತೊಂದುಲ್ಲೆ. ಬಲೆ ಬಿಡೋಣ ಬಲೆ ಬಿಡೋಣ ಬಲೆ. ಅಣ್ಣ ಇಚ್ಚಲಂಗೋಡು ಗಡಪಾಡು ಮನೆ ತಗಲು ಬರ್ತಾರ. ಇಚ್ಚಲಂಗೋಡು ಗಡಪಾಡು ಮನೆ ತಗಲು ಬಲೆ ಬಲೆ ಕರಕ ಬಲೆ. ಐತ ಬರಕ್ಕೆ ಮುಡಾರಕೊಂಡಿ ಬೆಟ್ಟು ಶರಣ ಪೂಜಾರಳ ವಜನ ನಂಬರ್ದಲ್ಲ ನೆಲ್ಲಿಕಾರು ಸ್ವಸ್ತಿಕ್ ಯೋಬ ಅಂದವರ್ನೆಲ್ಲವು ನಿಕಲ ಬರಡು. ಕುದುರೆಪದ ಭಂಡಾರದ ಮನೆ ಪ್ರೇಮ ಶೀನಗುರಿಕಾರ ನೆರಳ ಬೆಳವಾಯಿ ಕಣ್ಣಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ನ ಎರಡೇ ನಂಬರ್ದಲ್ಲವು ನಿಕಲ ಬಲೆ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿಲ್ಲ. ಉಡುಪಿ ಚಿತ್ಪಾಡಿ ಮೇಲ್ಮನೆ ಸದಾನಂದ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿಲ್ಲ ನಿಕುಲ ತಯಾರಾದ ಪಡು. ಬಿಟ್ರೆ ಬಿಟ್ರೆ ಬೆಲೆ ಬಿಟ್ರೆ ಬೆಲೆ ಎರ್ಲೆ ಉಂತವರ ಪನ್ನೆರಡು ಉಂತಾದ ಕೊರಡು. ಉಂತಲೆ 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 ಎರಡು ಬಲ್ತಗಳು ಉಂತಲೆ. ಅಜಕಾರ ಸೇವಾ ಸಹಕಾರಿ ಚೂರು ಗಟ್ಟಿ ಮಲ್ತುತ್ತಲೆ. ವ್ಯವಸಾಯ ಸೇವಾ ಉಡುತ್ತೆ. ಸಹಕಾರಿ ಸಂಘದ ಅಧ್ಯಕ್ಷರು. ನಕ್ರೆ ಕುಕ್ಕುಂದೂರು ಯುವ ಬಾಂಧವರ ನೆರಳು ಕುಶಕರೆಟ್ ಲವಕರೆಟ್ ಬಂಗಾಡಿ ದೇವಪಾಲ ದಿನಕ್ ರಾಜರ್ ನೆರಳು. ಕುಶಕರೆತ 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 ನಕ್ರೆ ಕುಕ್ಕುಂದೂರು ಯುವ ಬಾಂಧವರ ನೆರಳು 13-18. ಶಾಂತಿರಾಜ್ ಜೈನ್ರು ನಮ್ಮನ ಬಲೆ ಬಲೆ ಗಂಧ ಬಲೆ. ಕಂಬಳದ ಪದಾಧಿಕಾರಿಲಂದು ಅಜಕಾರ ವ್ಯವಸಾಯ ಸೇವೆ ಸಹಕಾರಿ ಸಂಘದ ಅಧ್ಯಕ್ಷರ್ಲಂದು ಪೊತ್ತುಡು ವೇದಿಕೆ ಇರಲಿರ ಅದನ್ನೇ ಗೌರವಪೂರ್ವಕವಾದ ಸ್ವಾಗತಿಸವನ್ನುಲ್ಲ. ಕೆ ಎ 20 ಎಂ ಎಲ್ 7183, 7183. ಒಂಜಿ ಗಾಡಿ ಒವ ಟೆಂಟ್ಗೆ ಅಡ್ಡ ದೀತರ ಎನ್ನ ಎರ್ಲೇನು ಪತ್ತೊಂದು ಬರ್ರೆ ಅಪ್ಪಜಿಗೆ. ದಯದೀತ್ ಗಮನಿಸಲಿ, ಕೆ ಎ 20 ಎಂ ಎಲ್ 7183 M D. Vamanjoor ತಿರುವಲ್ಲಿ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನ ಕಣಬಲವಿರಲು ಕುಶಗರೆಟ್. ಅಣ್ಣ ಇಸ್ಲಾಂ ಗೌಡ ಗಡಪಾಡು ಮನೆ ತಗಲು ಅಣ್ಣ ಕರೆಕ ಬಲೆ. ಹಲೋ. ಓ. ನೆಲ್ಲಿಕಾರ ಉಳಿರ ಬೆಟ್ಟದಗಳು ಕರೆಕ್ಟ್ ಉಳ್ಳರು ಇಸ್ಲಾಂಗೌಡ ಗಡಪಾಡು ಮನೆ ಪ್ರೇಮನಾಥ್ ಪರ್ಗ ಅಣ್ಣ ಮುಡೋರು ಕೊಂಡು ಬೆಟ್ಟದಗಳು ಬರ್ತಾರ ಮುಡೋರು ಕೊಂಡು ಬೆಟ್ಟದಗಳು ಕರೆಕ್ ಬಲಣ್ಣ ನೆಗಲು ತರ ಕರೆಕ್ ಬಲೆ. ಅಣ್ಣ ಇಚ್ಲಂಗೋಡು ಗಡುಪಾಡು ಮನೆ ತಗಲು ಅಣ್ಣ ಬಲಣ್ಣ ಕರೆಕ್ ಬಲೆ ಕರೆಕ್ ಬಲೆ. ಅಣ್ಣ ಇಚ್ಲಂಗೋಡು ತಗಲು ಬಲೆ ಕರೆಕ್ ಬಲೆ ದಯ ತಡ ಮಲ್ತೊಂದುಲಾರ ಸಾಲ್ದೆರ್ಲು ಕರೆಕ್ ಬನ್ನಗ ತಡ ಅವರ ಜಿನ್ ಬಂತ. ಬತ್ತೆರಂದು ಮಂಡರ್ ರಾಜೇಶ್ ಅನ್ನೆ ತೋಜಿಲೆ ಕಾಂಡೋಡು. ಆರು ಉಳ್ಳೇರು. ಅಂಚ ಬತ್ತೆರ್ ಬತ್ತೆರ್ ಬನ್ನೀರು. ಕನಪಲದಲ್ಲಿ ಬಿಡು ಒಂದು ಬತ್ತೀನಿ. ಹಾಂ. ಕನಪಲದ ಪಾಸ್ ಮುಗ್ಗಿನ ಆಚೆ ಇರ್ಲು ಒಂಚೂರು ಬಣ್ಣ ತಡ ಅಂದ್ರೆ ಬರ್ಪ ಬರ್ಪ ಅಂದ್ ಬಂಡೇರು. ಹಾಂ. ಈ ಪುರ್ತುಡು ಆರ್ ಕೆ ರೇಂಜರ್ಸ್ the R K ಭಟ್ರು ನಮ್ಮ ಒಟ್ಟುಗಲ್ಲಿರು ಮೆರಿನ ಕಂಬಳದ ಸುವರ್ಣ ಕನಪಲದಲ್ಲಿ ಕುಶಕರಟ್ಟಿ ತಯಾರೊಂದಿಲ್ಲ. ಸಮಸ್ತ ಅಭಿಮಾನಿನ ಪರವಾದ ಮೋಕೆಡು ಕಾರ್ಯಕ್ರಮಕ್ಕೆ ಎತ್ಕೊಂಡೊಂದಿಲ್ಲ. ಅಂಚನೆ V K rangers the V K Bhat ನಮ್ಮ ಒಟ್ಟುಗಲ್ಲಿರು ಮೆರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಪ್ರಿಂಟ್ ಪಾಯಿಂಟ್ the Niranjan Jain ಉದ್ಯಮಿಲು ಅಧ್ಯಕ್ಷರು ನಗರ Hello. BJP ಶಕ್ತಿ ಕೇಂದ್ರ ಮೇರೆಲ್ಲ ಉಲ್ಲೇರು ಮೆರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಇಯರ್ ಬತ್ತನ್ನ ಮೂಜು ಬಾಸ್ ಮುಗಿನ ಏತ್ನೇ ಬಾಸ್. ಸುರೇಶ್ ಹೆಗ್ಡೆ ಕಾಬೆಟ್ಟು ಏಳ್ನಾಡ್ ಗುದ್ದು ಮೆರ್ಲ ನಮ್ಮ ಒಟ್ಟುಗಲ್ಲಿರು ಮೆರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಕೇರಿದ ಪಾಸ್. ನಾಲ್ನೇ ಪಾಸ್. ಅಂದ್ ನಾಲ್ನೇ ಪಾಸ್. ಹಾಂ, ಬಾಕಿ ದಾಕಲ್ಲ ಏತ್ ಪುರ್ತು ಬರ್ಪೇನು ಕೇನು. ವಾಮಂಜೂರು ದಕ್ಕಲ ಒಂಜಿ ಪಾಸ್ ಬಾಕಿ ಉಂಡು, ಹಂಕರ್ ಜಾಲ್ ದಕ್ಕಲ ಒಂಜಿ ಪಾಸ್ ಬಾಕಿ ಉಂಡು. ಹಾಂ. ಬೈಂದೂರು ಸೊಸೈತ್ಲು ದಕ್ಕಲ ಒಂಜಿ ಪಾಸ್ ಉಂಡು. ಹಾಂ. ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ್ನ ಒಂಜಿ ಪಾಸ್ ಉಂಡು. ಹಾಂ. ಅಡೆಗೆ ರಾಯಿ ದಕ್ಕಲ್ಲ. ಪ್ರಾಯ ದಕ್ಕಲ ಅಂಡು. ಹಾಂ. ಕೊಕ್ಕರ್ನ ವಡ್ಡಾಪಿ ದಕ್ಕಲ ಅಂಡು. ಸುಧಣ್ಣ. ನಿಡ್ಡೋಡಿ ಕಾಣದಕ್ಕಲ್ಲ ಇತ್ತೆ ಗಿಡವನ್ನು ಬತ್ತಿರ ಅಕಲ್ನ ಆಪಣ. ಪಲ್ಲೆ ರವೀಂದ್ರಣ್ಣ. 9 ಗಂಟೆ ದುಂಬು ಕನಪಲಾದ ವಿಭಾಗದಾಗಲ ಸ್ಪರ್ಧೆ ಮುಗಿಯೋಡೊಂದು ಪಂತ. ಪಂತ. ಆ ರೀತಿ ಅಗಲ ಪಾಸನ ಮುಗಿಪೊಡು. ಅಂದ್ ಐಟ್ ಬೊಕ್ಕ ಪಾಸ್ ಪಾಸ್ ಇತ್ತಂಡಲ ಅವಕಾಶ. ಈ ಪೊರ್ತುಡು ರಾಜ್ಯ ಬಿಜೆಪಿದ ಯುವ ಮೋರ್ಚಾದ ಕಾರ್ಯದರ್ಶಿ ಲೈನ್ ಅಂಚಿತ್ನ ಉದ್ಯಮಿ ಲೈನ್ ಅಂಚಿತ್ನ ವಿಕಾಸ್ ಶೆಟ್ಟರ್ನ ಮೊಟ್ಟುಗುಲ್ಲೇರು ಮೇರೇನು ಬಾರಿ ಮೊಕ್ಕೆಡ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲ. ಅಣ್ಣ, ಮುಡಾರ ಕೊಂಡಿ ಬೇಡ ಕರೆಗೆ ಬಲಣ್ಣ. ಮುಡಾರ ಕೊಂಡಿ ಬಿಟ್ಟು ಶರಣ ಪೂಜಾರಣ ಒಂಜನೇ ನಂಬರ್ದಲ್ಲ ಅಣ್ಣ, ನಿಖಲ ನಲ್ಬಲ ಕರೆಗೆ ಬಲೆ. ಅಣ್ಣ, ನಿಖಲ್ ತಡ ತಡ ಕಣಬಲದಗಲು ಅಡಗೆ ಬರೋಡು. ನಿಡ್ಡೋಡಿ, ನಿಡ್ಡೋಡಿ ಕಾಣ ರಾಮಸುವರ್ಣನ ಕನಬಲಾಯದ. ನಿಡ್ಡೋಡಿ ಕಾನ, ನಿಡ್ಡೋಡಿ ಕಾನ ರಾಮಸುವರ್ಣರ್ನ ಕನಪಲಾಯ್ದೆರ್ಲು. ನೆಲ್ಲಿಕಾರ ಊಳಿರಬೆಟ್ಟು ಶ್ರೇಯಸ್ ಶ್ರೇಣಿಕ್ ರಾಜ್ ಜೈನ್ರನೆಲ್ಲೋ ಕುಶ ಕರೆಕ್ಟ್. ಇಚಲಂಗೋಡು ಗಡಪಾಡು ಮನೆ ಪ್ರೇಮನಾಥ್ ಪೆರಗಡರ್ನ ಒಂದನೇ ನಂಬರ್ದಲ್ಲವ ಕರೆಕ್ಟ್. ನೇತ ಬರಿಕ್ ಮುಡಾರ ಕೊಂಡಿಬೆಟ್ಟು ಎ ನೆಲ್ಲಿಕಾರು ಸ್ವಸ್ತಿಕ್ ಯುವ ಬಾಂಧವೇರ್. ಐದು ಬರಿಕ್ ಕುದುರೆಪದ ಬಂಡಾರದ ಮನೆ ಪ್ರೇಮ ಶೀನಗುರಿಕಾರನೆಲ್ಲ ಬೆಳವಾಯಿ ಖಂಡಿಗೆ ಬಾಳಿಕೆ ಮನೆ ರತ್ನಾಕರ್ ಶೆಟ್ಟರ್ನ ಎರಡ ನಂಬರ್ದಲ್ಲಿ ತಯಾರದ ಬಲೆ. ಐದು ಬರಿಕ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಾಗಲ. ಉಡುಪಿ ಚಿತ್ಪಾಡಿ ಮೇಲ್ಮನೆ ಸದಾನಂದ ಶೆಟ್ಟರ್ನ ಎರಡ ನಂಬರ್ದಲ್ಲಾಗಲ. ಬರ್ತಾರ ಇಚಲಂಗೋಡದಗಳು? ಓ, ಬತ್ತರ ಬತ್ತರ ಬತ್ತರ. ಬರ್ತಾರೆ. ನಾಯರ್ ಪಕಡ್ತಾಂಡ. ಒಂಜಿ ಪಾಲಕುಲು ನೇರ ಪಕಡ್ದಾಂಡು. ಹಾ. ಒಂಜಿ ಪಾಲಕುಲು ನೇರ ಪಕಡ ಒಂದುಲೇರು ಅಣ್ಣ. ನೇರ ಪಕಲ ನಿಗಳು ಆ ಸಂದರ್ಭ ಲೇರು. ಹಲೋ ಸುಧನ. ಪಲ್ಲೆ. ನಾರದ ಮಲ್ಲ ವಿಭಾಗದ ಒಂಜಿ ಆಜಿ ಸಾಲು ಮಾತ್ರ ಬಾಕಿ ಪುಣವು. ಬಲ್ಲದ ಮಲ್ಲೆ ತಯಾರಾವು. ಬಲದ ಮಲ್ಲ ರಡ್ಡು ಸಾಲು, ಬಲ್ಲದ ಮಲ್ಲ ರಡ್ಡು ಸಾಲು ಕೂಡ ತಯಾರಾವಡು. ಅಂದ್ ಬಲ್ಲದ ಬೆರಿಕು ನಾವೇರ್ ಗೆಲ್ಲಿರ್ಲು. ಆ ನಾಗರದಲ್ಲಿ ಸಾಲ ಬರಕ್ಕೆ ಬಲ್ಲದ ಎಲ್ಲಿ ಸಾಲ್. ಈ ಒಂಜಿ ಕಂಬಳ ಕೊಟ್ಟುಡುಪುನಂಚಿನ ರಿತೇಶ್ ಬಜುಗೋಳಿ ಉದ್ಯಮಿಲು ಮೇರು ದೈದೀದ ವೇದಿಕೆದ ಮಾನಾದಿಗದ ಸಾಲನ ಪಡೆಯೋಡು ಬಂದು ಕೇನೊಂದುಲ್ಲ. ಅಂಚನೆ ಹರಿಪ್ರಸಾದ್ ಶೆಟ್ಟಿ ಬಜುಗೋಳಿ ಉದ್ಯಮಿ ಮೇರ್ಲಾ ಬತ್ತದ ಗೌರವದ ಶಾಲನ ಅಧ್ಯಕ್ಷರ ಪಡೆಯೋಡು ಬಂದು ಕೇನೊಂದುಲ್ಲ. ಬಲೆ ಪುರ ಮಲ್ಪೆ, ಪುರ ಮಲ್ಪೆ, ಬಲೆ ಪುರ ಬಲೆ. ರಡ್ಡು ಬಾಲ್ ತಗೊಳ್ಳಿ ಬುಡ್ರನೆ ಬುಡ್ರನೆ ಬರೋ ಬಲಿ ಬುಡ್ರನೆ ಬಲಿ ರಡ್ಡು ಬಾಲ್ ತಗೊಳ್ಳಿ ಬಲಿ. ಅಡಿಗೊಂದೋಡು ಒಂತೋಡು. ಈ ಒಂಜಿ ಕೂಟೋಡುಪ್ಪು ನಂಚಿದ್ನ ಗೌರವಾನ್ವಿತ ಜಿಲ್ಲಾಧಿಕಾರಿಲಿಗ್ ಕಂಬಳ ಸಮಿತಿ ಅಧ್ಯಕ್ಷರಾಯಿನ ಗೌರವಾನ್ವಿತ ಶಾಸಕರು ಗೌರವದ ಶಾಲನ್ನು ಕೊರ್ದು ಅಭಿನಂದನೆ ಮಲ್ತೊಂದುಲ್ಲೇರು. ಸ್ಮರಣಿಕೆದ ಒಟ್ಟುಗು ಈ ಕಾರ್ಯಕ್ರಮದ ಪಾಲ್ಪಡೆಯಕ್ಕೆ ಸ್ಮರಣಿಕೆದ ಒಟ್ಟುಗು ಜಿಲ್ಲಾಧಿಕಾರಿಗಳಿಗೆ ಗೌರವ ಸಮರ್ಪಣೆ. ಇತ್ಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಬೆರಗಡಲ್ನ ಒಂಜಿ ನಂಬರ್ ಜರ್ಲುಲ್ಲ ಬಕ್ಕರೆಟ್ ಕುಶಕರೆತ್ತ. ಉಡುಪಿ ಜಿಲ್ಲಾ ಕುಶಕರೆತ್ತ. ಪೊಲೀಸ್ ಕುಶಕರೆತ್ತ. ಅಧೀಕ್ಷಕರು ನೆಲ್ಲಿಕಾಲು ಉಳಿರಬೇಕು. ಹರಿರಾಮ್ ಶಂಕರ್. ಶ್ರೇಯಸ್ ಶೇನಿಕ್ ರಾಜ್ ಜೈನರ್ನೆರ್ಲು. ಹರಿರಾಮ್ ಶಂಕರ್ 57. ಈ ಪೊರ್ತುಡು ವೇದಿಕೆ ಬರ್ತೀರಿ. ನಾವು ಆಮಂತ್ರಣ ಪತ್ರಿಕೆಯನ್ನು ಕೊಟ್ಟಾಗ ಖಂಡಿತವಾಗಿ ನಾವು ಕಂಬಳ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸ್ತೇನೆ ಅಂತ ಹೇಳಿ ನೆಲ್ಲಿಕಾರು ಇವತ್ತು ಈ ಹೊತ್ತಿನಲ್ಲಿ ನಮ್ಮ ಜೊತೆಗೆ ಜೊತೆಯಾಗಿದ್ದಾರೆ ಉಡುಪಿ ಜಿಲ್ಲೆಯ ಪೊಲೀಸ್ ಅಧೀಕ್ಷಕರಾಗಿರುವಂತಹ ಗೌರವಿತ ಹರಿರಾಮ್ ಶಂಕರ್ ಅವರು ಬಲೆ ಕರೆಕ್ ಬಲೆ. ನಮ್ಮ ಆಮಂತ್ರಣವನ್ನು ಮನ್ನಿಸಿ ಈ ಹೊತ್ತಿನಲ್ಲಿ ಬಂದು ನಮ್ಮ ಜೊತೆಗೆ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಂಡು ಅತ್ಯಂತ ಖುಷಿಯಿಂದ ಕಂಬಳ ವೀಕ್ಷಣೆಗೆ ಬಂದಿರುವಂತ ನಿಗಲ ಕರೆಕ್ ಬಲೆ. ಗೌರವಿತ ಹರಿರಾಮ್ ಶಂಕರ್ ಅವರನ್ನ ಆಯ್ತು ಬರೀಕ್ ಬಿಆರ್ನ ಮೇಯರ್ ಕಂಬಳ ಬಲಿ ಸಮಿತಿಯ ಪರವಾಗಿ ಹಾಗೆ ತಿಲಕರಾಜ್ ಬಲಿಪರ್ ನೆರೆದಿರುವಂತಹ ಎಲ್ಲ ಕಂಬಳಾಭಿಮಾನಿ ಬಂಧುಗಳ ಪರವಾಗಿ ನಿಗಲ ತಾರದ ಬಲೆ. ಜಿಲ್ಲೆಯ ಪೊಲೀಸ್ ಅಧೀಕ್ಷಕರನ್ನ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಗೌರವದಿಂದ ಈ ಕಾರ್ಯಕ್ರಮಕ್ಕೆ ಬರಮಾಡಿಕೊಳ್ತಾ ಇದ್ದೇವೆ. ನಮಗೆ ಖುಷಿ ಅಂತ ಹೇಳಿದ್ರೆ, ನಾವು ಆಮಂತ್ರಣ ಪತ್ರಿಕೆಯನ್ನು ಕೊಡಲಿಕ್ಕೆ ಅವರಿಗೆ ಕಚೇರಿ ಹೋದಾಗ ನನ್ನ ಊರು ಅದಂತ ಹೇಳಿದ್ರು. ಮಿಯಾರ್ನ ಪಕ್ಕದ ರೆಂಜಾಳಕ್ಕೆ ಅವರು ಬರ್ತಾರೆ. ಅವರ ಊರಿದೆ ರೆಂಜಾಳ. ಅದು ರೆಂಜಾಳದಲ್ಲಿ ಅವರ Hello. family ಇದ್ದಾರೆ. ಹಲೋ. ಹಾಗಾಗಿ ಮಿಯಾರು ಮತ್ತು ಆ ರೆಂಜಾಳ ತಾರೀಕು ತುಂಬಾ ಹತ್ತಿರದ ಊರು. ಉಡುಪಿ ಜಿಲ್ಲೆ ನಡೆಯುತ್ತಿರುವಂತಹ ಕಂಬಳ ಆ ಇದು ನಿಖಿಲ ಮಿಯಾರ್ ಬೈಕ್ ಬರೋದಿಲ್ಲ. ನಡೀತದೆ. ಅವರಿಗೆ ಅತ್ಯಂತ ಪ್ರೀತಿಪೂರ್ವಕವಾದ ಗೌರವದ ಅಭಿನಂದನೆಗಳೊಂದಿಗೆ ಸೂಚನೆ. ಅವರನ್ನ ಈ ಕಾರ್ಯಕ್ರಮಕ್ಕೆ ಬರಮಾಡಿಕೊಳ್ತಾ ಇದ್ದೇವೆ. ಕ್ಷೇತ್ರದ ಶಾಸಕರು, ಈ ಕಂಬಳ ಸಮಿತಿ ಅಧ್ಯಕ್ಷರು ಆಗಿರುವಂಥ ಗೌರವಾನ್ವಿತ ಉಡುಪಿ ಜಿಲ್ಲೆಯ ಪೊಲೀಸ್ ಅಧೀಕ್ಷಕರಾಗಿರುವಂಥ ಹರಿರಾಮ್ ಶಂಕರ್ ಅವರಿಗೆ ಕಂಬಳದ ಗೌರವದ ಶಾಲನ್ನು ಹಾಕಿ ಗೌರವಿಸಬೇಕಂತ ವಿನಂತಿಯನ್ನು ಮಾಡ್ತಿದ್ದೀನಿ. ಹಾಗೆ ಅಂಚನೆ ಭಾಸ್ಕರ್ ಎಂ ಶೆಟ್ಟಿ ಪ್ರೇಮ ನಿವಾಸ ಉದ್ಯಮಿ ಪೂನದಾರ್ ನಮ್ಮನ ಕಂಬಳದ ಮಹಾಪೋಷಕರು ಈ ಪೊರ್ತು ನಮ್ಮಡಪ್ಪ ವೇದಿಕೆ ಆಸೀನರಾದರೆ ಅವರನ್ನು ಅಣ್ಣ ಕುದುರೆ ಗೌರವಪೂರ್ವಕವಾಗಿ ಪದವು ಭಂಡಾರದ ಸ್ವಾಗತ ಮನೆ ತಗೊಳ್ಳಿ ಮಾಡ್ತಾ ಕರೆಕ್ ಬಲೆ ಅಣ್ಣ. ರಾಜೇಂದ್ರ ಎಂ ಶೆಟ್ಟಿ ಪ್ರೇಮ ನಿವಾಸ ನಲ್ಲೂರು ಉದ್ಯಮಿಲು, ಮಸ್ಕತ್ ಉದ್ಯಮಿಲು, ಕಂಬಳದ ಮಿತ್ತ ಅಭಿಮಾನುಡು, ನಮ್ಮನ ಮಹಾಪೋಷಕರಾದ ಈ ಪೊರ್ತುಡು ವೇದಿಕೆ ಅರೆಲ್ಲ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅವರಿಗೆ ಕಂಬಳದ ಅಭಿಮಾನದ ಸಾಲನ್ ಪಡೊಂದು ವಿನಂತಿ ಮಲ್ತೊಂದುಲ್ಲೆ. ಎಡೆ ಉಂತಲೆ ಎಡೆ ಉಂತಲೆ ಉಂತಲೆ ಒಂಚೂರು ಗಟ್ಟಿ ಬಾಲ್ ತುತ್ತಲೆ. ಆಗಸ್ಟನ್ ಡಿಸೋಜ ಮತ್ತು ಜಾನ್ ಉಂತೋಡು ಡಿಸೋಜ ಉಂತೋಡು. ನಮಗೆ ಕಂಬಳಕ್ಕೆ ಸಹಕಾರ ನೀಡಿದ ಇವರಿಬ್ಬರನ್ನ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಿಕೊಂಡು ಅವರಿಗೆ ಕಂಬಳದ ಸಾಲನ್ನು ಹಾಕಬೇಕಾಗಿ ವಿನಂತಿ ಮಾಡ್ತೇನೆ. ಬರ್ತಾರೆ. ಬುಡಾರ್ಕೊಂಡಿಬೆಟ್ಟು ಶರಣ್ ಪೂಜಾರಿ ಒಂಜಿ ನಂಬರ್ ದರ್ಲುಲ್ಲ ಬಕ್ಕರೆಟ್ ನೆಲ್ಲಿಕಾರು ಸ್ವಸ್ತಿಕ್ ಯುವ ಬಾಂಧವರನ್ನೆರಲು ಕುಶಕರೆಟ್. ಲವಕರೆತ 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 ಮುಣಾರು ಕೊಂಡಿಬಿಟ್ಟು ಶರಣ್ ಪೂಜಾರಿನ ಒಂಜಿ ನಂಬರ್ದೆರ್ಲು 12:30. ಹಂಕರ್ಜಾಲು ಶ್ರೀನಿವಾಸ ಬೆರ್ಮಣ ಶೆಟ್ರನ ಕನಪಲಾದರ್ಲು ಕುಶಕರೆಟ್. ಅಣ್ಣ ಕುದುರೆ ಪದವು ಬಂಡಾರದ ಮಾಡ್ತಕ್ಕಲ್ಲ ಬೆಳವೆ ಕಣ್ಣಿಗೆ ತಕೊಳ್ಳಾರ ಕುದುರೆ ಪದವು ಆ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ ಒಂದನೇ ನಂಬರ್ದಲ್ಲ, ಉಡುಪಿ ಚಿತ್ಪಾಡಿ ಮೇಲ್ಮನೆ ಸದಾನಂದ ಶೆಟ್ರನ ಎರಡನೇ ನಂಬರ್ದಲ್ಲೂ. ಅಣ್ಣ ನಿಕುಲ ಬಲಣ್ಣ ಬೋಳದ ಗೊತ್ತು ಎ ಉಡುಪಿ ಚಿತ್ಪಾಡಿ. ಅಣ್ಣ ಕರೆಕ್ ಬಂದಾಗ ಅಂತ ಮೇಲ್ಗಡೆ ಬೆಲೆ ಈಗ ಕಾರ್ಯಕ್ರಮ ಮಾತೆಜ್ಜಿತ್ತೆ. ಒಂಚೂರು ಆಲೋಚನೆ ಮಲ್ತೋ ನೋಡು. ಉಡುಪಿ ಜಿಲ್ಲೆಯ ಜಿಲ್ಲಾಧಿಕಾರಿಗಳು ಗಂತದಲ್ಪ ಕಂಬಳ ವೀಕ್ಷಣೆ ಮಲ್ತೊಂದುಲ್ಲೆರ್. ಹಂಕರ್ಜಾಲು ಶ್ರೀನಿವಾಸ ಬ್ರಹ್ಮಣ ಶೆಟ್ಟರ್ನ ಗಣಪಲಾದರ್ಲು ಕುಶಕರಡಿ ತಯಾರಾವೊಂದುಲ್ಲ. ಅನಂತ ಇದು ಸೆನ್ಸಾರ್ ದಲ್ಪ ಮಂಜೆಟ್ಟಿ ದಲ್ಪ ರಡ್ಡು ಬಾಗೋಡ್ಲ ಕಂಬಳ ವೀಕ್ಷಣೆ ಮಲ್ಪರ ಅವಕಾಶ ಇಜ್ಜಿ. ಸೂಕ್ಷ್ಮವೈನ ಸೆನ್ಸಾರ್ ಬೊಕ್ಕ ಆ ಮಂಜೆಟ್ಟಿ ದಲ್ಪ ನಿಗುಲು ಪಿರಪೋಡು, ಅವು ಫಲಿತಾಂಶಕ್ಕೂ ತೊಂದರೆ ಆಪುಂಡು. ದಯದೀದ್ ನಿಗುಲು ಗಮನಿಸೋಡು. ಎರ್ಲೆನಗುಲು ಅತ್ತಂದೆ ಬ್ಯಾಕ್ ಏರ್ಲ ಅಲ್ಪ ಉಂತಂದೆ ಸಾಕಾರ ಮಲ್ಪಲೆ. ಒಂದು ಜೋರ್ದ ಎರ್ಲು ಬತ್ತಾರೆ ಒಂಚೂರು ಅಪಾಯದ ಜಾಗಲವು. ದಯದೀದ್ ನಿಗುಲು ಅಲ್ಪ ಉಂತುಂಡ ಸಮಸ್ಯೆ ಆಪುಂಡು ಅಂತ ಪಿರಪೋಡು. ಗಂತು ಬಲ ನೇರ ಬಗರ್ಲೆ ಸಾಲದಗಳು ಗಂತು ಬಲ ನೇರ ಬಗರ್ಲೆ. ಹಲೋ. ಹಲೋ. ಬಡ್ಪರ. ಕಣಪಲ ಇದಿರ್ಲಿಲ್ಲ. ಅಂದ. ಅಂದೆ. ಬರ್ಪುನ ಶನಿವಾರ ತಾನೇ ನರಿಂಗನ ಕಂಬಳೋತ್ಸವ. ಹಾ. ನರಿಂಗಣದ ಲವಕುಶ ಜೋಡಿ ಕಾರ್ಯಕ್ರಮ ನಾಲ್ಕು ವರ್ಷದ ಈ ವರ್ಷದ ವಿಶೇಷ ಆಕರ್ಷಣೆ ಲೂಲ. ಹಾ. ಜೊತೆಯಲ್ಲಿ ಮಾತ ಬಳ್ಳಿದ ಪದಕದ ಗೌರವವನ್ನು ಕೊರೆದು ನಾಲ್ನೇ ವರ್ಷದ ಕೂಟನ ಆಚರಣೆ ಮಲ್ತೊಂದುಲ್ಲೆ ನರಿಂಗಣದಾಗಲಿ. ಅದೇ. ಆತೆ ಅತ್ತಂದ್ರೆ ಸೆಮಿಫೈನಲ್ ಪ್ರವೇಶ ಮಾಡ್ತಾರ ಮಾತ ಕಾಲ್ಪವನಂತೂ ಗ್ಯಾರಂಟಿ. ಹಾ. ಇಂಚಿನ ವ್ಯವಸ್ಥೆ ಮಲ್ದಿರಿ ಮಾತ. ಅದೇ. ಇರ್ಲಿಕ್ಲ ಬರ್ಪನ ಶನಿವಾರದ ನರಿಂಗಣದ ಲವಕುಶ ಜೋಡಿ ಕಾರ್ಯಕ್ರಮ ವ್ಯವಸ್ಥೆ. ಜತ್ತಿನ ಇರ್ಲಿಗೆ ಬೊಳ್ಳಿದ ಪದಕದ ವ್ಯವಸ್ಥೆ ಅದೇ. ಮಾತೆ ಇರ್ಲಿಗಿಲ್ಲ. ಕಮಲ ಈ ಸರಿ ಬೇಗ ಮುಗಿತು ಅಲ್ಲ ಅಂತೆ. ಅದೇ ಅಣ್ಣ, ಪಲ್ಲೆ ಅಣ್ಣ, ಪಲ್ಲೆ ಪಲ್ಲೆ. ನಮ್ಮ ಇನ್ನಿತ ಕೂಟುಡು ಉದ್ಯಮಿ ಲೈನಂಚಿತ್ನ ರೆಂಜಾಳ ರಾಜೇಶ್ ನಮ್ಮೊಟ್ಟುಗುಲ್ಲೇರು ಮೇರೇನು ಸಮಸ್ತ ಕಂಬಳ ಅಭಿಮಾನಿನ ಪರವಾದ ಮೋಕೆಡ್ ಅಣ್ಣಂಜೆ ಕೂಟುಗೆತ್ಕುನ. ಆರ್ ಕೆ ಪ್ಲೀಸ್. ಕನಪಲಾಯದ ಸ್ಪರ್ಧೆ ದಾದಾಂಡು ವಿದ್ಯಾಧರ್ರೆ. ಕಣಪಲ್ಲ ಇದನ್ನ ಒಂಜೊಂಜಿ ಪಾಸ್ ಒರಿದನು ಮೂಜಿ ಪಾಲ್ದಾಗಲ ಒಂಜೊಂಜಿ ಪಾ ಪೂರ ಪಾಸ್ ಮುಗಿದುಂಡು. ಹಾ. ನಾನೊಂಜಿ ರಡ್ಡು ಪಾಲ್ದಾಗ ಒಂಜಿ ಒಂಜೊಂಜಿ ಪಾಸ್ ಒರಿದನು. ಸಮಯ ಕೊಡ್ತು ನಗಲಿಗೆ. ಅಣ್ಣ ಆರ್ ಕೆ. ಅಣ್ಣ ಪಲ್ಲೆ, ದಾಯ ತಡ ಮಲ್ಪೋರು, ಕಣಪಲ ದಾಯ ತಡ ಮಲ್ಪೋರು. ಅಣ್ಣ ಒರಿ ಆರ್ ಕೆ ಬಲ್ಲೆ ಅಣ್ಣ. ಹಂಕರ್ಜಾಲು ಶ್ರೀನಿವಾಸ ಬೆರ್ಮನ ಶೆಟ್ಟನ ಕಣಪಲಾಯದರ್ಲು. ಅಂಕರ್ಜಾಲ್ ಶ್ರೀನಿವಾಸ ಬಿರ್ಮನ್ ಶೆಟ್ನ, ಅಂಕರ್ಜಾಲು ಶ್ರೀನಿವಾಸ ಬಿರ್ಮನ್ ಶೆಟ್ರನ್ ಕನಪಲಾಯ್ದು. ಅಣ್ಣ ಸಾಲ್ದರ್ಲು ಪಲ್ಲೆ, ಗಂತು ಬಲ್ಲೆ, ನೇರ ಮಗರ್ಲಿ. ಅಣ್ಣ ನಿಗಲ್ ಪಿರಬಲ ಅಣ್ಣ, ಸಾಲ್ದಿರ್ಲಿಲ್ಲ ಪಿರಬಲೆ. ಕುದುರೆಪದವು ಭಂಡಾರದ ಮನೆ ಪ್ರೇಮ ಶೇಣಗುರಿಕಾರ ನೆರಳು ಕುಶಕರೆಟ್, ಬೆಳವಾಯಿ ಕಣ್ಣಿಗೆ ಬಾಳಿಕ ಮನೆ ರತ್ನಾಕರ್ ಶೆಟ್ಟರ್ನ ಎರಡೋ ನಂಬರ್ದ ಕರೆಟ್ ನೆತ್ತ ಬರೀಕೆ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದೊಳಗಲ, ಉಡುಪಿ ಚಿತ್ಪಾಡಿ ಮೇಲ್ಮನೆ ಸದಾನಂದ ಶೆಟ್ಟರ್ನ ಎರಡೋ ನಂಬರ್ದೊಳಗಲ ಐತ ಬರೀಕೆ ಮಿಯಾರ ಬಲಿಪರ ಮನೆ ತಿಲಕರಾಜ್ ಬಲಿಪರಗಲ, ಬಂಟ್ವಾಳ ಫಣೆಹೊಳ್ಳ ಎಂ ಕೊರಗಪಪ್ಪಂಗೇರಗಲ, ಸಾಣೂರು ಸಣ್ಣರ ಬಿಟ್ಟು ಜಗದೀಶ್ ಪೂಜಾರಗಲ, ಶ್ರೀಪಳಲಿ ಬಿರಾವ್ ಗೊತ್ತು ಪ್ರಶಾಂತ್ ಶೆಟ್ರಗಲ, ಕಾರ್ಕಳ ಸಂಸ್ಕೃತಿ ನೆಕಲಾಜಿ ಗೊತ್ತು ಪ್ರಜ್ವಲ್ ಪ್ರದ್ವಿತ್ ಕೋಟಿ ಆಂಡ್ರಗಲ, ಇಚ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ್ ಪರ್ಗಡೆಯರ್ನ ರಡ ನಂಬರ್ದೊಳಗಲ, ನೂಜುಪಾಡಿ ಚಂದ್ರಶೇಖರ್ ಹೊಳ್ಳೆಯರ್ನ ರಡ ನಂಬರ್ದೊಳಗಲ, ರಂಜಾಲ ಡ್ರೀಮ್ ಹೌಸ್ ಸಿಂತ್ಯಾ ವಲೇರಿಯನ್ ಶಾಂತ ಮರಗಲ. ಇತ್ತೆ. ಮುಳಾರ್ಕೊಂಡು ಬಿಟ್ಟು ಬಿ ಬರ್ತಾರೆ. ಕುದುರೆಪದ ಭಂಡಾರದ ಮನೆ ಪ್ರೇಮ ಶೀನ ಗುರಿಕಾರಣ ಎರಲು ಕುಶ ಕರೆಕ್ಟ್, ಬೆಳವಾಯಿ ಖಂಡಿಕ ಬಾಳಿಕ ಮನೆ ರತ್ನಾಕರ್ ಶೆಟ್ಟನ ರಡ್ಡಿ ನಂಬರ್ದ ಲುಲವ ಕರೆಕ್ಟ್. ಕುಶ ಕರೆತ್ತ, ಕುಶ ಕರೆತ್ತ, ಕುಶ ಕರೆಕ್ಟ್ ಬತ್ತನ. ಕುದುರೆಪದ ಭಂಡಾರದ ಮನೆ ಈ ಪ್ರೇಮ ಪೊರ್ತುಡು ನಮ್ಮನಪ್ಪ ಶೀಣ ಗುರಿಕಾರನೆರಲು 12. ಸಂತೋಷ್ ಕುಮಾರ್ ರೈ ಬೋಳ್ಯಾರ್. 12.99. ರಾಜಕೀಯ ಕ್ಷೇತ್ರದ ಮುಖಂಡರಾದ, ಸಮಾಜ ಸೇವಕರಾದ, ವಿಶೇಷವಾದ ಎರ್ಲಿನ ಯಜಮಾನರಿತ್ತೆ ಅಡಬಲಾದ ವಿಭಾಗದ ಎರ್ಲಿನ ಯಜಮಾನರಲ್ಲಂದು ಕಂಬಳದ ಮಾಮಲ್ಲ ಪೋಷಕರಾದ ಚಿತ್ಪಾಡಿದಗಳು. ನಮ್ಮಡಪ್ಪ ಈ ವೇದಿಕೆ ಬರ್ತದೆ ಗೌರವಾನ್ವಿತ ಶಾಸಕರ ಗೌರವದ ಸಾಲನ ಪಾರ್ದ ಗೌರವ ಪಡೆಯಿನಾರು. ಈ ಜಿಲ್ಲೆ ನಡಪುನ ಮಾತ ಕಂಬಳ ಕೂಟದಲ್ಲಿ ಪಾಲ್ಪಡೆದು. ಹಲೋ. ಅಡಪಲಾದ ವಿಭಾಗದ ಎರ್ಲೆಲ್ಲ ಉಡುಪಿ ಜಿಲ್ಲೆದ ಜಿಲ್ಲಾಧಿಕಾರಿಗಳು 19 ಸ್ಪರ್ಧೆ ಮಲ್ಪುನಾರು. ಕಂಬಳ ವೀಕ್ಷಣೆ ಮಲ್ತದೆ. ಈ ವರ್ಷ ಅನೇಕ ಬಹುಮಾನ ಪಡೆಯಿನ ಎರ್ಲಿನ ಯಜಮಾನರಲ್ಲಂತ ಗೌರವಾನ್ವಿತ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಮೇರನೆ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಹಲೋ. ಪಲ್ನೆ ಪಲ್ನೆ. ಮಿಯಾರ ಬಲಿಪರ ಮನೆ ತಿಲಕರಾಜ್ ಬಲಿಪರ್ನೆಲ್ಲು ಲವ ಕರೆಟ್. ಆ. ಬಂಟ್ವಾಳ ಮನೆ ಹೊಲ ಎಂ ಕೊರಗಪ್ಪ ಬಂಗೇರನೆಲ್ಲು ಕುಶ ಕರೆಟ್. ಬಂಟ್ವಾಳ ತಗಲಿ ಕುಚ ಕರೆಕ್ಟ್, ಮಿಯಾರ್ ಬಲಿಪರ ಮನೆ ತಗಲ್ಲ ಅವ ಕರೆಕ್ಟ್. ನೆತ್ತ ಬೆರಕೆ ಬೋಳದ ಗೊತ್ತು ಎ, ಉಡುಪಿ ಚಿತ್ಪಾಡಿ ಬಿ ಅಕ್ಲಿಗೆ ಸಾಲ್. ಐತ ಬರಿಕ್ ಸಾಣೂರು ಸೇನರ ಬೆಟ್ಟದಕಲ್ಲ ಶ್ರೀ ಪೊಳಲಿ ಬಿರಾವು ಗೊತ್ತದಕಲ್ ತಯಾರಾವಡು. ಹಲೋ ವಿದ್ಯಾಧರೆ. ಪಲ್ಲೆ. ನಾಡ್ದು ಮಲ್ಲ ವಿಭಾಗ ನಾಲ್ ಸಾಲ ಮಾತ್ರ ಬಾಕಿ ಪಣು. ಐತ ಬೇರೆ ಬಲ್ಲದಲ್ಲಿ ಎರಡು ಸಾಲದ ನಾಲ್ಕು ಜೊತೆ ಯಜಮಾನರುಗಳು ತಯಾರಿಪಡು. ಬಲದ ಮಲ್ಲ. ಅಂದ್, ಬಲದ. ಬಲದ ಮಲ್ಲ ಸಾಲಕಲನ ಮೂಲಿಕೆ ಕೆಳಗಿನ ಮನೆ ಸಂಶು ಸಾಹೇಬರ್ನೆಲ್ಲ ವೇಣೂರುಗೊಂಡರು ವಾಮಾಜೆ ಕಲ್ಯಾಣಿ ರಮೇಶ್ ಪೂಜಾರನೆಲ್ಲ ಬಲದ ಮಲ್ಲ ಸುರುತ ಸಾಲಗನಿಗಳು ತಯಾರಾವಡು. ಐತ ಬರೇಕೆ ಕೇಳಕಾಶಿಪಟ್ಟಣ ಗಪೂರ್ ಸಾಹೇಬರ್ನೆಲ್ಲ ಹೊಸಬೆಟ್ಟ ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನೆಲ್ಲ ತಯಾರಾವಡು. ಬಲದ ಮಲ್ಲ ಎರಡು ಸಾಲದ ಬರೇಕೆ ನಾವರ್ದ ಎಳ್ಳಿಯರ್ಲನ ಸಾಲು ನಾವರ್ದ ಎಲ್ಲಿ ಸಾಲದಕಲ ನಿಗಲ್ ತಯಾರಾವಡು. ಈ ಪೊರ್ತುಡು ನಮ್ಮೊಟ್ಟಿಗೂ ಮಾಳಾಕೆರ್ವಾಶೆ ಸೇವಾ ಸಹಕಾರ ಬ್ಯಾಂಕ್ದ ಅಧ್ಯಕ್ಷರಾಯನಂಚಿತ್ನ ಕೃಷ್ಣ ಶೆಟ್ಟಿ ನಲ್ಲೂರು ನಮ್ಮೊಟ್ಟುಲ್ಲೇರು ಮೇರಿನ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಧನ್ಶೇಖರ್ ಉದ್ಯಮಿಲು ಜೋಡ್ಕಟ್ಟೆ ಮೇರ್ಲ ನಮ್ಮೊಟ್ಟುಗುಲ್ಲೇರು ದಯದಿದ್ದು ವೇದಿಕೆದ ಮಿತ್ತು ಬತ್ತದು ಅಧ್ಯಕ್ಷರ ಗೌರವದ ಶಾಲನ್ ಪಡೆಯೋಡು ಬಂದು ಕೇನೊಂದು. ಆರ್ಕೆ ಆರ್ಕೆ ಮೊಣಪೆರು. ಬತ್ತಿಜಾರ? ಆರ್ಕೆ. ಸಂತೋಷ್ ರೈ ಬೋಳಿಯಾರ್ನ ಒಟ್ಟಿಗೂ ಆರ್ನ ಸ್ನೇಹಿತರಾಯಿ ನಂಚಿನ ಬಂಟ್ವಾಳದ ಕೂರ್ನಾಡು ತಾಲೂಕು ಪಂಚಾಯತ್ಯ ಮಾಜಿ ಸದಸ್ಯರು ನವೀನ್ ಪಾದಲ್ಪಾಡಿಲ ಈ ಪೊರ್ತುಡು ನಮ್ಮಡ ಪೊಲ್ಲರು ಅರೆಲ್ಲ ಗೌರವಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಶ್ರೀದೇವಿ ಟ್ರಾನ್ಸ್ಪೋರ್ಟ್ದ ರಮೇಶ್ ಗಟ್ಟಿ ಮೇರ್ಲ ಈ ಪೊರ್ತುಡು ವೇದಿಕೆಡುಳ್ಳರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಆತ್ಮೀಯ ಬಂಧುಗಳೇ, ಮಿಯಾರ್ ಕಂಬಳದ ಈ ಒಂದು ಸಂಭ್ರಮದ ಕ್ಷಣದಲ್ಲಿ ವಿಶೇಷತವಾಗಿ ಉಡುಪಿಯ ಜಿಲ್ಲೆಯ ಪೊಲೀಸ್ ವರಿಷ್ಠಾಧಿಕಾರಿಗಳು ಜಿಲ್ಲೆಯಲ್ಲಿ ಅಧಿಕಾರದ ವಹಿಸಿಕೊಂಡ ಮೇಲೆ ಪ್ರಥಮ ಬಾರಿಗೆ ಮಿಯಾರ್ನ ಕಂಬಳಕ್ಕೆ ಬಂದಂಥ ಗೌರವಾನ್ವಿತ ಹರಿರಾಮ್ ಶಂಕರ್ ಅವರನ್ನು ಈ ಕಂಬಳಕೂಟದ ಪರವಾಗಿ ಕಂಬಳದ ಬೆತ್ತವನ್ನು ನೀಡಿ ಶಾಲನ್ನು ಹಾಕಿ ಅತ್ಯಂತ ಗೌರವಪೂರ್ವಕವಾಗಿ ಅಭಿನಂದಿಸಿದ್ದೇವೆ. ಅವರು ಉಡುಪಿ ಜಿಲ್ಲೆಯಲ್ಲಿ ಅಧಿಕಾರವನ್ನು ವಹಿಸಿಕೊಂಡ ಮೇಲೆ ಜನಪರವಾಗಿ ಜನಸ್ನೇಹಿಯಾಗಿ ಕಾರ್ಯನಿರ್ವಹಿಸಿಕೊಂಡು ತನ್ನೆಲ್ಲ ಸಿಬ್ಬಂದಿಗಳನ್ನು ಪದಾಧಿಕಾರಿಗಳನ್ನು ಎಲ್ಲರನ್ನು ಸೇರಿಸಿಕೊಂಡು ಈ ಒಂದು ಕಂಬಳಕ್ಕೆ ಬೆಳಿಗ್ಗೆಯಿಂದ ಒಂದು ಒಳ್ಳೆಯ ಭದ್ರತೆ ನೀಡುವಂಥ ಸಹಕಾರ ನೀಡುವಂಥ ಕೆಲಸ ಕಾರ್ಯ ಮಾಡಿಕೊಂಡು ನಮಗೆಲ್ಲ ಸಹಕಾರ ನೀಡಿಕೊಂಡು ಜಿಲ್ಲೆಯಲ್ಲಿ ಉತ್ತಮ ರೀತಿಯಲ್ಲಿ ಒಂದು ಆಡಳಿತವನ್ನು ನಡೆಸ್ತಿರುವಂಥ ಗೌರವಾನ್ವಿತರಿಗೆ ನಮ್ಮ ಮಿಯಾರು ಕಂಬಳದ ವತಿಯಿಂದ ಅತ್ಯಂತ ಗೌರವಪೂರ್ವಕವಾಗಿ ಅಭಿನಂದನೆಯನ್ನು ಸಲ್ಲಿಸಿದ್ದೇವೆ. ಹಲೋ. ಹಲೋ. ಬುಡ್ರಾಣಿ ಬರೋದಿಲ್ಲಾರ? ಓ. ಬುಡ್ರಾಣಿ ಬರೋದಿಲ್ಲಾರ? ಬಿಡ್ರ ಬಿಡ್ರಿ. ಬಂಟ್ವಾಳ ಮಣಿ ಹಳ್ಳದಾಗಲೇ ಕುಶ ಕರೆಕ್ಟ್ ಮಿಯಾರ್ ಬಲಿಪನ ಮನೆ ತಗಲಲ್ಲವ ಕರೆಕ್ಟ್. ಆ. ಮುಡಾರು ಗ್ರಾಮ ಪಂಚಾಯತ್ನ ಸದಸ್ಯರಾಯನಂಚಿತ್ನ ರಜತ್ ರಾಮಮೋಹನ್ ನಮ್ಮೊಟ್ಟುಗುಲ್ಲೇರು ಮೇರೇನು ಬಿಡ್ರ ಬಿಡ್ರ. ಕೂಟುಗು ಉಂಟಲೆ. ಮೋಕೆಡೆ ಎತ್ಕೊನೊಂದುಲ್ಲ ಕಂಬಳದ ಗೌರವದ ಶಾಲನ ಸ್ವೀಕಾರ ಮಲ್ಪಡು ಬಂದು ಕೇನೊಂದುಲ್ಲೆ. ಅಡೆಗೆ ಉಂತಲೆ ಉಂತಲೆ ಲೆತ್ತು ಉಂತಲೆ ಅಡೆಗೆ ದುಮ್ಮು ಕೊಣದುಂತ ಉಣತ್ತು. ಬಲೆ ಲೆಪ್ಪಲೆ ಲೆಪ್ಪಲೆ ಬಲೆ ಪುಡ್ರ ಬಲೆ. 21ನೇ 22ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡ್ ಕಾರ್ಯಕ್ರಮ. ಆ. ಮಲ್ಲ ಜನಸಾಗರ ನಿನ್ನ ಮತ್ತು ಒಂದಲ್ಲ ಬಾರಿ ಪೊರ್ಲದ ವ್ಯವಸ್ಥೆ ನಾವೆಲ್ಲ ಮಲ್ಲ ಜನಸಾಗರ. ಹಲೋ. ಬಂಟ್ವಾಳ ಮಣಿ ಓ. ಜೋರು ಜೋರು ಮಾತಾಡೋಡು. ಬಂಟ್ವಾಳ ಮಣಿ ಹಳ್ಳದಾಗಲೇ ಕುಶ ಕರೆಕ್ಟ್ ಮಿಯಾರ್ ಬಲಿಪರ ಮನೆ ತಗಲವ ಕರೆಕ್ಟ್. ಆ. 22ನೇ ವರ್ಷದ ನಾವೆರದ 22ನೇ ವರ್ಷದ ಕೂಟದ ನಾವೆರದ ಮಲ್ಲ ಜನಸಾಗರ ಮೂಲ. ಅಣ್ಣ. ಅಣ್ಣ ಮಂಜೊಟ್ಟಿಡು ಬಾರಿ ಎದುರು ಉಂತುದಾರು ಅಂತೆ ಪಿರುವಂಥದ್ದು ಸಹಕಾರ ಕೊರಡು ದಯದೀದು ಮಾತ ಒಂತೆ ಪಿರುವಂಥದ್ದು ಸಹಕಾರ ಕೊರ್ಲೆ. ಜೋರು ಗಟ್ಟಿ ಮಾಲ್ ಗೊತ್ತಲ್ಲ ಗಂತಕ್ಕೆ ಬಂದಾಗ ಅಡೆ ಒಂದು ರೆಡ್ ಬಾಲ್ ಉಂಟು. ಮಣ್ಪಾರ ಮಣಿಹಳ್ಳ ಎಂ ಕೊರಗಪ್ಪ ಬಂಗೇರನೇರ್ಲು ಕುಶ ಕರೆಕ್ಟ್. ಮಿಯಾರ್ ಬಲಿಪರ ಮನೆ ತಿಲಕ್ ರಾಜ್ ಬಲಿಪರನೇರ್ಲು ಲವ ಕರೆಕ್ಟ್. ಲವ ಕರೆತ್ತ ಲವ ಕರೆತ್ತ ಲವ ಕರೆಕ್ಟ್ ಬತ್ತನ ಮಿಯಾರ್ ಬಲಿಪರ ಮನೆ ತಿಲಕ್ ರಾಜ್ ಬಲಿಪೆರ್ನೇರ್ಲು 13:03 13:25. ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟರ್ನ ಗಣಪರಾಜರ್ಲು ಕುಶ ಕರೆಕ್ಟ್. ಹಲೋ. ಹಲೋ. ಸುಮಾರು 500 ವರ್ಷದ ಇತಿಹಾಸ ಇಪ್ಪನ ಕಾರ್ಕಳದ ಪರ್ಪಲದ ಕಲ್ಕುಡ ನೇಮೋತ್ಸವ ಒಂದೇ ಪರ್ಪಣ 14 ತಾರೀಕಿಂದ 17ನೇ ತಾರೀಕಿಂದ ಬಾರಿ ಅದ್ಧೂರಿಯಾದ ಬೇತೆ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮದೊಟ್ಟಿಗೆ ಐತೊಟ್ಟಿಗೆ ಧಾರ್ಮಿಕ ಕಾರ್ಯಕ್ರಮ ಜೋಡಣೆ ಮಲ್ತೊಂದು 14 ಹಿಡಿದು 17 ತಾರೀಕು ಮಟ್ಟ ನಡಪರ ಉಂಡು. ಭಕ್ತಾಭಿಮಾನಿಲು ಪೂರ ಈ ನೇಮೋತ್ಸವಡು ಭಾಗವಹಿಸೋಡು ಬಂದು ನೆತ್ತ ವಿಶೇಷವಾದ ನೆತ್ತ ಆಡಳಿತ ವ್ಯವಸ್ಥಾಪಕರಿಗೆ ಏನೊಂದುಲ್ಲೇರ ಅತ್ತೂರು ಕೃಷ್ಣಗಿರಿ ಶ್ರೀ ಕಲ್ಕುಡ ದೇವಸ್ಥಾನ ಟ್ರಸ್ಟ್ ಪರವಾದ ಏನೊಂದುಲ್ಲೇರು. ಒಂದೇ ಪರ್ಪಣ 14 ಹಿಡಿದು 17ನೇ ತಾರೀಕು ಮುಟ್ಟ ಕಾರ್ಕಳದ ಅತ್ತೂರದ ಪರ್ಪರ್ಲಗಿರಿ. ಅಣ್ಣ ಶ್ರೀ ಪೊಲಳಿ ಬಿರಾವು ಗೊತ್ತದ ಗೋಬಲನ ಕರಕಬಲೆ. ಶ್ರೀ ಪೊಲಳಿ ಬಿರಾವು ಗೊತ್ತು ಪ್ರಶಾಂತ್ ಶೆಟ್ನಲ್ಲು ಅಣ್ಣಿಗಳು ಕರಕಬಲೆ. ಎತ್ತಬರಿಕೆ ಕಾರ್ಕಳ ಸಂಸ್ಕೃತಿ ನೆಕಲಾಜ ಗೊತ್ತದಾಗಲ್ಲ ಎಚ್ಚಲಂಗೋಡು ಗಡಪಾಡು ಮನವಿ ನೆಗಲಬಲೆ. ಅಣ್ಣ ಬಲದ ಮಲ ಸಾಲಗಳು ನಾಯರದ ಮಲ್ಲ ವಿಭಾಗಡು ಒಂಜಿ ಮೂಜಿ ಸಾಲ ಮಾತ್ರ ಬಾಕಿ ಪುನಃ. ಅಣ್ಣ ಬಲದ ಮಲ ಸಾಲಗಳು. ಪಲ್ಲಣ್ಣ ಪಲ್ಲೆ. ಬಾರ್ಕೋರು ಬಾರ್ಕೋರು ಶಾಂತಾರಾಮ್ ಶೆಟ್ಟರ ಗಣಬಲಾಯದ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲ ಕರೆಕ್ಟ್. ಉಡುಪಿ ಚಿತ್ಪಾಡಿ ಮೇಲ್ಮನೆ ಸದಾನಂದ ಶೆಟ್ಟರ್ನ ರಡ ನಂಬರ್ದಲ್ಲ ಕೋಶ ಕರೆಕ್ಟ್. ಈ ಸಾಲಿನ ಬರಕ್ಕೆ ಸಾಣೂರು ಸಾಣೂರ ಬೆಟ್ಟು ಜಗದೀಶ್ ಪೂಜಾರನಿರ್ಲಾಗಿಲ್ಲ. ಶ್ರೀಪಲಳಿ ಬಿರಾವು ಗೊತ್ತು ಪ್ರಶಾಂತ್ ಶೆಟ್ಟರ್ನಿರ್ಲಾಗಿಲ್ಲ. ಆಯ್ತು ಬರಕ್ಕೆ ಕಾರ್ಕಳ ಸಂಸ್ಕೃತಿ ನೆಕ್ಲಾಜ ಗೊತ್ತು ಪ್ರಜ್ವಲ್ ಪ್ರದ್ಯುತ್ ಕೋಟೆ ಅಂಡ್ರಗಿಲ್ಲ. ಇಸ್ಲಾಂಗೋಡು ಗಡಪಾಡು ಮನೆ ಪ್ರೇಮನಾಥ್ ಪರ್ಗಡರ್ನ ರಡ ನಂಬರ್ದಲ್ಲಾಗಿಲ್ಲ. ನೂಲಿಪಾಡಿ ಚಂದ್ರಶೇಖರ ಹೊಳ್ಳರ್ನ ರಡ ರಡ ನಂಬರ್ದಲ್ಲಾಗಿಲ್ಲ. ರಂಜಾಲ ಡ್ರೀಮ್ ಹೌಸ್ ಸಿಂತ್ಯ ಒಳರಿಯನ್ ಶಾಂತ ಮಾರಾಗಿಲ್ಲ. ಮುರಾರ ಕೊಂಡಿಬೆಟ್ಟು ಶರಣ ಪೂಜಾರನ ರಡ ನಂಬರ್ದಲ್ಲಾಗಿಲ್ಲ. ಬೆಳ್ಳಾರ ಕೊಂಡಪಣ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ನಿರ್ಲಾಗಿಲ್ಲ. ಆಯ್ತು ಬರೇಕ್ ಬಲ್ಲದ ಮಲ್ಲ ವಿಭಾಗದ ರಡ್ಡು ಸಾಲದಕ್ಕೂ ತಯಾರಾವಡು. ಆಯ್ತು ಬರೇಕ ನಾವರ್ದ ಎಲ್ಲ ವಿಭಾಗದ ಸಾಲದಕ್ಕೂ ತಯಾರಾದ ಬರಡು. ಹಾ ಬಿಡೋಣ, ಬಲೆ ಬಿಡೋಣ, ಬಲೆ ಅಣ್ಣ. ನೀವು ಒಂಚೂರು ಬರುವಂತ ಅಣ್ಣ, ನಡುದ ನಡು ಅಂತ ಪಿರುವಂತಲೆ ಪಿರುವಂತಲೆ. ಬಿಡ್ರ ಬಿಡೋಣ ಬಿಡೋಣ. ಈ ಒಂದು ಕೂಟದಲ್ಲಿ ಕಾರ್ಕಳ ಗ್ರಾಮಾಂತರ ಠಾಣೆಯ ಠಾಣಾಧಿಕಾರಿಗಳಾದಂಥ ಪ್ರಸನ್ನರವರು ನಮ್ಮೊಟ್ಟಿಗಿದ್ದಾರೆ, ಕರ್ತವ್ಯದಲ್ಲಿದ್ದಾರೆ. ಈ ಸಂದರ್ಭದಲ್ಲಿ ಅವರನ್ನು ಅತ್ಯಂತ ಪ್ರೀತಿಯಿಂದ ಕಂಬಳಕ್ಕೆ ಸ್ವಾಗತಿಸುತ್ತಾ, ಒಬ್ಬ ದಕ್ಷ ಅಧಿಕಾರಿಯಾಗಿ ಎಲ್ಲ ಆಗುಹೋಗುಗಳಿಗೆ ಒಂದು ಉತ್ತಮ ರೀತಿಯ ಸ್ಪಂದನೆಯನ್ನು ನೀಡ್ತಾ ಅತ್ಯಂತ ನಿಷ್ಠೆಯಿಂದ ಕರ್ತವ್ಯವನ್ನು ನಿರ್ವಹಿಸ್ತಿರುವಂಥ ಪ್ರಸನ್ನರವರಿಗೆ ಕಂಬಳದ ಗೌರವ ಶಾಲನ್ನು ಹಾಕಬೇಕಾಗಿ ವಿನಂತಿಸ್ತಾ ಇದ್ದೇನೆ. ಒಂದನೇ ನಂಬರ್ದಲ್ಲೂ ಲವಕರೆಟ್ ಉಡುಪಿ ಜಿಲ್ಲಾದ ಮೇಲ್ಗಡೆ ಸದಾನಂದ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲಿ ಜೊತೆಗರೆಟ್. ಲವಕರೆಟ್. ಲವಕರೆಟ್, ಲವಕರೆಟ್, ಲವಕರೆಟ್ ಬತ್ತಿನ ಮೋಳದ ಮತ್ತು ಸತೀಶ್ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲೂ. ಪಂಪ. ಹಲೋ, ಸಮಯ ಪಣ್ಪೇರು ಪಣ್ಪೇರು ಪಣ್ಪೇರು. 11.87. ಹಾ. ಹಲೋ, ಹಾ ವಾವ್ ಕನಪಲ ಜರೂಲ ವಾಮಂಜೂರು ತಿರುವಯಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲ ಜರ್ಲು ಕುಶ ಕರಡೋಲ. ಅಣ್ಣ, ಶ್ರೀಪಲ್ಲಲ್ಲಿ ಬಿರಾವ್ ಗೊತ್ತದಾಗಲು ಬರ್ತಾರ, ಬಿರಾವ್ ಗೊತ್ತದಾಗಲು. ಅಣ್ಣ, ಶ್ರೀಪಲ್ಲಲ್ಲಿ ಬಿರಾವ್ ಗೊತ್ತದಾಗಲು ಗರಗೆ ಬರ್ತಾರ. 22ನೇ ವರ್ಷದ ಮಿಯಾರು ಲವಕುಶ ಜೋಡುಕರೆ ಕಂಬಳದ ಈ ಪೊರ್ತುಡು ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರ ಡಾಕ್ಟರ್ ಬೆಳಪು ದೇವಿಪ್ರಸಾದ್ ಶೆಟ್ಟರ್ ನಮ್ಮೊಟ್ಟುಗೊಲ್ಲೇರು. ಮೇರಿನ ಸೇರ್ದಿನ ಸಮಸ್ತ ಕಂಬಳ ಅಭಿಮಾನ ಪರವಾದ ಮೋಕೆಡ್ ಕಂಬಳದ ಕೂಟಗೂ ಎತ್ಕೊನೊಂದುಲ್ಲ. ಅಣ್ಣ, ಮಾಂಡ್ರಾಡಿ ಶ್ರೀಕಾಂತ್ ಈ ತರಕ್ಕೆ ಬರೋಡಿರು. ಅಣ್ಣ, ಶ್ರೀಪಲ್ಲಲ್ಲಿ ಬಿರಾವ್ ಗೊತ್ತದಾಗಲು. ಅಣ್ಣ, ಆರ್ ಕೆ ಅಣ್ಣ, ಒರಿ ಆರ್ ಕೆ ಬಲ್ಲೆಣ್ಣ. ಹಲೋ ವಿಜಯರೇ. ಓ ಬಲ್ಲೆ. ಆಂಬುಲೆನ್ಸ್ ವ್ಯವಸ್ಥೆ ಉಂಟಾ? ಪ್ರಥಮ ಚಿಕಿತ್ಸೆದ ವ್ಯವಸ್ಥೆ ಉಂಟು, ಗಾಡಿ ಉಂಟು ಮೂಲು. ಗಾಡಿ ಉಂಟಾ? ಗಾಡಿ ಉಂಟು. ಇಡೀ ಗಂಟದ ಗೇಟ್ ಅಡಿಯಲ್ಲಿ ಕೂಡಲೇ ಬರೋಡು ಗಾಡಿ. ಗಾಡಿ ಬರಡ. ಅಂದಂದು ಗಾಡಿ ಬರೋಡು, ಕೂಡಲೇ ಬರೋಡು. ಗಂಟೆಗೆ ಉಲಾಯ ಬರ್ಪಣ ಗೇಟ್ ದಡೆ ಬರೋಡು. ಒಂಜಿ ಪ್ರಥಮ ಚಿಕಿತ್ಸೆದ ಗಾಡಿ ಅಡೆ ಗೇಟ್ ಅಡೆ ಪೋಡು ಬರ್ಪುಂಡು, ವ್ಯವಸ್ಥೆ ಮಲ್ಪುವೇರು. ಹಾ, ಕೂಡಲೇ ಬರೋಡು, ಕೂಡಲೇ ಬರೋಡು. ಹಲೋ, ಈ ಒಂಜಿ ಕಂಬಳ ಕೂಟಡು ಪಾಲ್ಪಡೆ ನೆಂಚಿತ್ನ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರು ಉದ್ಯಮಿಲ ನೆಂಚಿತ್ನ ಡಾಕ್ಟರ್ ಬೆಳಪು ದೇವಪ್ರಸಾದ್ ಶೆಟ್ರು ಕಂಬಳ ಕೂಟನು ಉದ್ಘಾಟ ಉದ್ದೇಶ ಅದು ರಡ್ಡು ಪಾತಿರ ಪಾತಿರೋಡು ಬಂದು ಈ ಸಂದರ್ಭ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನ ಕಣಪಲಾಯ್ತಲು ವಾಮಂಜೂರು. ವಾಮಂಜೂರ ತಿರುವೈಲು ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನ ಕಣಪಲಾಯ್ತಲು. ಮಂಜೂರು ತಿರುವೈಲ್ ಗೊತ್ತೋ ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೆರ್ನ. ವಾಮಂಜೂರು ತಿರುವೈಲು ಗೊತ್ತು. ವಿದ್ಯಾಧರ. ಪಲ್ಲೆ ಪಲ್ಲೆ. ಗೇಟ್ ಹಿಡಿದು ಕರೆಕ್ ಬಂದಾಗ ಇರ್ಲಿನ ಐನಾತು ಮೆಲ್ಲ ಬತ್ತೊಂದು ಬಲೆ ನಮ್ಮ ಪಣೊಂದು ಏಪು ಅತೆ. ಈರು ಒಂಜಿ ಮಂಜೆಟ್ಟೆಡ್ ಬನ್ನಗನೆ ತಡ. ಬತ್ತಿ ಬಕ್ಕೊಂಜಿ ಆ ಕರೆಕ್ಕೆ ಜಪ್ಪನೊಂಜಿ ರಂಪು ಆ ಗೇಟ್ ಹಿಡಿದು ಉಲಾಯ್ ಅಲ್ಪರ್ ಬನ್ನಗಲ ತಡ ಬತ್ತಿ ಬಕ್ಕೊಂಜಿ ಉಲಾಯ್ ಬನ್ನಗ ರಂಪು ಮೀನು ತಿನ್ನೋರ್ತ ಅಡಿಕ್ಕು ಬೂರ್ನು ದಾನೆಕ್ ದಾನೆ. ಅತೆ. ಐದು ಮೆಲ್ಲ ಮೆಲ್ಲ- ಬತ್ತುಂಡ ಈ ಸಮಸ್ಯೆ ಬರೋದ ಅದೇ ಇಪ್ಪು ಜೊತೆ. ಮೆಲ್ಲ ಪೊರ್ಲುಡು ಪತ್ತೊಂದು ಬರ್ರ ಬಲ್ಯ. ಒಂದು ಬಾರಿ ಜೋರುಡು ಬತ್ತುಂಡ. ಒಂಜಿ ರಾಜ ಗಾಂಭೀರ್ಯೋಡು ಕರೆಕ್ಕೆ ಜಪ್ಪನ ಇತ್ತ ಪೊರ್ಲೆ ಬೇತೇಟ. ಆತೆ. ಮಿಯಾರ್ ಕಂಬಳ ಸಮಿತಿದ 22ನೇ ವರ್ಷದ ಲವಕುಶ ಜೋಡುಕೆರೆ ಬಯಲು ಕಂಬಳದ ಅಧ್ಯಕ್ಷರು, ಕಾರ್ಕಳ ವಿಧಾನಸಭಾ ಕ್ಷೇತ್ರದ ಜನಪ್ರಿಯ ಜನನಾಯಕರು, ಕರ್ನಾಟಕ ರಾಜ್ಯ ಸರ್ಕಾರದ ಮಾಜಿ ಸಚಿವರು, ಕಂಬಳದ ಈ ಕ್ಷೇತ್ರ ಈ ತೊಂಜಿ ಪೊರ್ಲುಡು ಇನಿ ಮಾತ ಕಡೆಟ್ಲ ಕಂಬಳ ಒಡ್ಡ ಮಲ್ಲ ಒಂಜಿ ಕೊಡುಗೆ ಕೊಡ್ತಿನಾರು ಸನ್ಮಾನ್ಯ ಸುನೀಲ್ ಕುಮಾರ್ ಆರ್ನ ನೇತೃತ್ವಡು ನಡಪನಂಚಿನ ಈ ಕಂಬಳ ಹಲೋ. ಇನಿ ಬಾರಿ ಯಶಸ್ವಿ ಆದ ಸಮಿತಿದ ಅಧ್ಯಕ್ಷರ ಭಾಷಣ. ನಮ್ಮ ಒಂಜಿ ಇಡೀ ಸೆಕೆಂಡ್ ಒಂಜಿ ಕುಡ್ಪು. ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಗೆ ಮಿಯಾರು ಕಂಬಳ ಬಂದಾಗ ಆ ಒಂಜಿ ಮಲ್ಲ ಅಣ್ಣ ಇತ್ತಿ ಲೆಕ್ಕ. ಇನಿ ಆ ಕಂಬಳ ಕೂಟ ಇನಿ ಯಶಸ್ವಿ ಆಯ್ನಾತ್ ನಮ್ಮ ಇದು ಬೇತೆ ಕಂಬಳಲ ಐತೊಟ್ಟಿಗೂ ಮಲ್ಲ ರೀತಿದ ಒಂಜಿ ಯಶಸ್ಸನ್ನು ತೂವೊಂದುಂಡ. ಇನಿ ಕಂಬಳಗೂ ನಿರಂತರವಾದ ಸೇವೆ ಮಲ್ದಿನಾರು ಕಂಬಳದ ಮಾರ್ಗದರ್ಶಕರು. ಇನಿ ಕಂಬಳ ಕೂಟೋಡು ಒಲ್ಪಲ ಒವ್ವೇ ರೀತಿದ ತೊಂದರೆ ಅಂಡ ಈಗ ಸಲಹೆ ಸೂಚನೆ ಕೊರ್ಪಿನಾರು ಕಂಬಳ ಕ್ಷೇತ್ರದ ಭೀಷ್ಮೆ ಎಂದು ಪುದರ್ ಪಡೆಯಿನಂಚಿನ ಎಂಗಲ್ನ ಮಲ್ಲ ಹಿರಿಯರಾಯನಂಚಿನ ಸನ್ಮಾನ್ಯ ಗುಣಪಾಲ್ ಕಡಂಬೆರೆ, ಅಂಚನೆ ವೇದಿಕೆ ಉಪ್ಪುನಂಚಿನ ಗಣ್ಯಾತಿ ಗಣ್ಯರೇ, ಕಂಬಳಾಭಿಮಾನಿಲೆ, ಎರುತ್ತ ಯಜಮಾನರ ಕುಲೆ, ಬೇತೆ ಬೇತೆ ಕಂಬಳ ಸಮಿತಿದ ವ್ಯವಸ್ಥಾಪಕರನ್ನ ಕುಲೆ, ಕಂಬಳದ ಮಾತ ಚಾಕ್ರಿ ವರ್ಗದ ಕುಲೆ, ಬಂಧುಲೆ. ಯಾರ್ ಪಗರ್ಲಿ? ಇದು ಕಂಬಳ ಇದು ವಾಮಟ್ಟಡು ಬುಲೆದಿನ ಬಂಡ ಇದು ನಮ್ಮ ಖಾಲಿ ಈ ಜಿಲ್ಲೆಗೆ ಸೀಮಿತ ಆಯ್ತು. ಇದು ಈ ಕಂಬಳ ರಾಜ್ಯ ಕಂಬಳ, ಅದು ಇದು ರಾಜ್ಯ ಸರ್ಕಾರ ಕಂಬಳಗೂ ರಾಜ್ಯ ಸರ್ಕಾರ ಮಾನ್ಯತೆ ಕೊಡ್ತುಂಡು. ಇದು ಕಂಬಳ ರಾಷ್ಟ್ರೀಯ ಕ್ರೀಡೆ ಆವಡುಂದಿಲ್ಲ. ಶ್ರೀಪೊಳಲಿ ಮಾನ್ಯ ಈ ದೇಶದ ಗೌರವಾನ್ವಿತ ಪ್ರಧಾನಮಂತ್ರಿಗಳಿಗೆ ಮನವಿ ಕೊರ್ಪಿನಂಚಿನ ಕೆಲಸ ಮಲ್ದ. ಇದು ಕಂಬಳ ಅಂತಾರಾಷ್ಟ್ರೀಯ ಮಟ್ಟೋಡ್ಲ ಇದು ಮಿಯಾರ್ದ ಕಂಬಳನು ಇದು ಬೇತೆ ಬೇತೆ ದೇಶಡು ನಮ್ಮ ಕಂಬಳಾಭಿಮಾನಿಲು ತೂದು ಈ ಕಂಬಳದ ಮೆರುಗುನು ನನಾತ್ ಜಾಸ್ತಿ ಮಲ್ಪುನಂಚಿನ ಕೆಲಸವನ್ನು ಮಲ್ತೊಂದುಲ್ಲೇರಿ. ಇದು ಕಂಬಳೋಡು ಒಂಜಿ ಕಿಂಜ ದುರ್ಘಟನೆ ಅಂಡಲ ತಕ್ಷಣವಾದ ಮಿನಿಟ್ ಡೇ ಸ್ಪಂದನೆ ಮಲ್ಪುನಂಚಿನ ಇದು ಮಲ್ಲ ಮೀಡಿಯಾ ನಮ್ಮ ಎದುರು ಉಂಡು. ಇದು ಸುನೀಲ್ ಕುಮಾರ್ ಮುರಣಿ ನಮ್ಮ ಅಧಿವೇಶನ ಆಪಿನಂಚಿನ ಸಂದರ್ಭಡು ಕಂಬಳದ ಬಗ್ಗೆ ಮಾತ ರಡ್ಡು ಜಿಲ್ಲೆದ ಶಾಸಕರ ನಕಲು, ವಿಧಾನ ಪರಿಷತ್ ಸದಸ್ಯರ ನಕಲು ನೊಟ್ಟುಗು ವಿರೋಧ ಪಕ್ಷದ ನಾಯಕಿಯರಾದ ಕಂಬಳದ ಕ್ರೀಡೆ ವಾರೀತಿ ನಡತೊಂದುಂಡು. ಐಕ್ ಕಂಬಳ ನಮ್ಮ ಸರ್ಕಾರ ವಾರೀತಿದ ಸಾಕಾರ ಮಲ್ಪುಡು, ಮಾತ ಕಂಬಳುಗಳ ಏಕರೀತಿದ ಅನುದಾನ ಕೊರಡು ಪಂಪಿನ ಬಗ್ಗೆ ಅತ್ಯಂತ ಘಂಟಾಘೋಷವಾದ ಪಾತಿರ್ನೆಗೆ ನಾನು ಕಂಬಳ ಸಮಿತಿದ ಪರವಾದ ಪ್ರಥಮವಾದ ಸುನೀಲ್ ಕುಮಾರ್ ರೆಗೆ ನಾನು ಅಭಿನಂದನೆ ಮಲ್ತೊಂದುಲ್ಲೆ. ಬಂದುಲೆ, ಕಂಬಳ ನಮ್ಮ ಹಿರಿಯರು ಮಲ್ತೊಂದು ಬೈದಿನಂಚಿನ ಒಂಜಿ ಕ್ರೀಡೆ. ಕಂಬಳ ಜಾನಪದ ದೈವಾರಾಧನೆ, ಭೂತಾರಾಧನೆ, ಇದು ಆಧುನಿಕ ಸ್ಪರ್ಶ ಕೊಡ್ತಿನಂಚಿನ ಈ ಕಂಬಳ. ಕಂಬಳಗೂ ಮಲ್ಲ ಇತಿಹಾಸ ಉಂಟು. ಈ ಕಂಬಳವನ್ನು ನಮ್ಮ ಮಾತ ಹಿರಿಯರ ನಕಲು ಬುಲೆಪೊಂದು ಬೇಡ ಲಗದುಂತುದು ಬರ್ಪಿನಂಚಿನ ಒಂಜಿ ಕ್ರೀಡದ ಲೆಕ್ಕ ಆನಿದ ಒಂಜಿ ಕರೆ ಇಡೀ ವಿಧಾನಸೌಧ ಗಡಗಡ ಆಪಿನಂಚಿನ ಸನ್ನಿವೇಶ ಆತಂಡೆ. ಬಂಧುಲೆ, ಕಂಬಳ ಇದು ಗೌರವದ ಕ್ರೀಡೆ. ಕಂಬಳ ಇದರ ಕ್ರೀಡೆ ಇದು ಖಾಲಿ ನಮ್ಮ ಸಾಣೂರು ಸಣ್ಣರೋಡು ಜಗದೀಶ್ ಪೂಜಾರನೆಲ್ಲು ಲವ ಕರೆಕ್ಟ್. ಶ್ರೀ ಪೊಳಲಿ ಬಿರಾವು ಗೊತ್ತು ಪ್ರಶಾಂತ್ ಚಾಟ್ನೆಲ್ಲು ಕೂಶ ಕರೆಕ್ಟ್. ಲವಕರೆತ್ತ ಲವಕರೆತ್ತ ಲವಕರೆಡ್ ಬತ್ತನ ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರನೇರ್ಲು 12 10 12 56. ಬಂದುಲೆ ಮುರಣಿ ಕುಡ್ಲದ ಕಂಬ್ಳೋಡು ಒಂಜಿ ಕಂಬಳದ ಕೂಟೋಡು ಕೆಲವೊಂಜಿ ಘಟನೆಲು ನಡಪುಂಡು. ಬಾರಿ ವರ್ಷದಿಂಚಿ ಕಂಬ್ಳೋಡು ವಾದ ವಿವಾದಲು ಪರಸ್ಪರ ಪಾತೆರ್ದ ಚಕಮಕಿ ಒಂದು ಬಾರಿ ವರ್ಷದಿಂಚಿ ನಡತೊಂದು ಬೈದಿನ. ಆಂಡ ಅವು ನಮ್ಮ ಉಲಾಯಿಡೆ ಪರಿಹಾರ ಮಲ್ತೊಂದು ಪೋತಿನಂಚಿನ ಸನ್ನಿವೇಶ ನಮ್ಮ ತೂತ ಹಿರಿಯರನ್ನು ಪೂರ ಕುಲ್ಲಾದು ಅವಿನ ಪರಿಹಾರ ಹೊಂದಿತ್ತುಂಡು. ಮುರಣಿ ನಮ್ಮ ಹಿರಿಯರಾಯನಿಂಚಿನ ಗುಣಪಾಲ್ ಕಡಂಬೇರಿ ಕಂಬ್ಳುಗೊಂಜಿ ಮಲ್ಲ ಕೊಡುಗೆ ಕೊಡ್ತಿನಾರೆ. ಇನಿ ಆರೆ ಆರೆಗೊಂಜಿ ಅವಮಾನ ಆಪಿನಂಚಿನ ಪಾತೆರ ಆನಿ ಪಾತೆರ್ದು ಆ ವಾಟ್ಸಪ್ ಪೂರ ಮಲ್ಲ ಮಟ್ಟಡು ಹರಿದಾಡಿದ್ದು. ಅಭಿಮಾನಿ ವರ್ಗವು ಇನಿ ಕಡಂಬೇರ್ನ ಅಭಿಮಾನಿ ವರ್ಗ ಮಾತ್ರದ್ದು ಎಂಕುಲ್ಲ ಮಾತೆರ್ಲ ಕಡಂಬೇರ್ನ ಅಭಿಮಾನಿ ಲೈಟ್ ದಾಲ ರಡ್ಡು ಪಾತೆರಜ್ಜಿ. ಇನಿ ಆ ಒಂಜಿ ಪಾತೆರಡು ಇನಿ ಅರೆಗೆ ಮನಸ್ಸಿಗೆ ಬೇನಾದಿತ್ತುಂಡ, ಆ ಕಂಬಳದ ಅಭಿಮಾನಿಲೆಗೆ ಬೇನಾದಿತ್ತುಂಡ. ಯಾನು ಕಂಬಳ ಸಮಿತಿದ ಅಧ್ಯಕ್ಷ ಅದು ಯಾನು ವಿಷಾದ ವ್ಯಕ್ತಪಡಿಸಾವೆ. ಇಂಚಿನ ಸನ್ನಿವೇಶ ಓಲ್ ಆವರೆ ಬಲ್ಲಿ ಏರ್ಲ ತೀರ್ಪುಗಾರನಕ್ಲೆಗೆ ಏರುತ್ತ ಯಜಮಾನರಕ್ಲೆಗೆ ಏರು ಕಂಬಳ ಮಲ್ಪವನಕ್ಲೆಗೆ ಅತ್ರ ಕಂಬಳದ ಚಾಕ್ರಿ ಮಲ್ಪನಕ್ಲೆಗೆ ಒಲ್ಪಲ ಅವಮಾನ ಕಂಬಳ ಕೂಟೋಡು ನನೊರ್ದು ಮಿತ್ತು ಆವರೆ ಬಲ್ಲಿ ಪನ್ಪಿನ ವಿಚಾರನು ಈ ಒಂಜಿ ವೇದಿಕೆಡು ಪನೊಂದು. ಇತ್ತೆ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟೇರಿ ಅಂಚನೆ ಗುಣಪಾಲ್ ಕಡಂಬೇರಿ ಕೊಳಚೂರು ಕೊಂಡೇರು ಸುಕುಮಾರ್ ಶೆಟ್ರು ನಮ್ಮ ಉಮೇಶ್ ಅಣ್ಣೆ ರಶ್ಮಿತೇರು ಅಂಚನೆ ನಮ್ಮ ಪಡಿವಾಳ್ರು ಮಾತೆರ್ಲ ನಮ್ಮ ಮಿಯಾರ್ ಕಂಬಳದಕ್ಕಲು ಮಾತ ಕುಲ್ದು ಇದು ಲೋಕೇಶ್ ಶೆಟ್ರು ಆರೆಲ್ಲ ಅಂಚನೆ ಅರುಣ್ ಶೆಟ್ರು ಮಾತೆರನ್ನ ಕುಲ್ಲಾದು ಸೌಹಾರ್ದವಾಯಿನಂಚಿನ ಒಂಜಿ ಪರಿಹಾರವನ್ನು ಮಲ್ತೊಂದ ಕಡಂಬೇರು ನಮ್ಮ ಪಿತೃ ಸಮಾನ ನಿಂತಿದ್ದಾರೆ. ಅಂಚಾದ ಆರು ನನಲ ಆರಿನ ಗೌರವ ಕಂಬಳಗು ನನಾತ್ ಕೊಡುಗೆ ಆರು ತಿಕ್ಕೋಡೊಂದು ಈ ಸಂದರ್ಭ ಪನೊಂದು ದಾಲ ಆರ್ನ ಮನಸ್ಸಿಗೆ ಬೇಜಾರಾದಿತ್ತಂಡ ಆ ಬೇಜಾರ ನೀರು ದೂರ ಮಲ್ಪಲೆ. ಈರು ಎಂಗ್ಲನು ಶಾಲೆಡ್ ಇಂಚ ಪ್ರೊಫೆಸರ್ ಆದ ಜೋಕುಲೊಂದು ತೂವೊಂದಿತ್ತರ ಅವೇ ಲೆಕ್ಕ ಎಂಗ್ಲನ್ ಮಾತೆರನ್ನ ಕಂಬಳೋಡು ತೂವೋಡೊಂದು ಕುಡರ ಇರಡ ಪನೊಂದು. ವಿಶೇಷವಾದ ಎಲ್ಲಂಜಿ ಎಂಗಲ್ನ ಐಕಳ ಕಂಬಳ 50ನೇ ವರ್ಷದ ಜೋಡುಕರ ಕಂಬಳ ಇನಿ ಸುನಿಲ್ ಕುಮಾರ್ ಮೂಲುಲ್ಲೇರು ಆರಣಲ ಮನವಿ ಮಲ್ಪುನು ಮಾತ ಕಂಬಳ ವ್ಯವಸ್ಥಾಪಕರನಕಲ್ಡ ಕಂಬಳದ ಮಾತ ಯಜಮಾನನಕಲ್ಡ ಎರುತ್ತಕಲ್ಡ ಮಾತೆರಡಲ ಎನ್ನ ಬಾರಿ ಒಂಜಿ ಕಳಕಳಿದ ವಿನಂತಿ. ಈ ನಮ್ಮ ನಮ್ಮ ರಡ್ಡು ಜಿಲ್ಲೆಡು 50 ವರ್ಷ ಜೋಡುಕರೆ ಆದ ಇನ್ನು ಕಾರ್ಕಳ ಸಂಸ್ಕೃತಿ ನೆಕ್ಲಾಜಗುತ್ತು ಪ್ರಜ್ವಲ್ ಪ್ರದ್ವಿತ್ ಕೋಟೆ ಆಂಡ್ರೆಲ್ಲ ಕರೆಕ್ಟ್ ಇಚಲಾಂಗೋಡು ಗಡಿಪಾಡಿ ಮನೆ ಪ್ರೇಮನಾಥ್ ನಂಬರ್ದಲ್ಲಿ ಕುಚ ಕರೆಕ್ಟ್ ಲವಕರೆತ್ತ ಲವಕರೆತ್ತ ಲವಕರೆಟ್ ಬತ್ತನ ಕಾರ್ಕಳ ಸಂಸ್ಕೃತಿ ನೆಕ್ಕಲಾಜಗುತ್ತು ಪ್ರಜ್ವಲ್ ಪ್ರದ್ವಿತ್ ಕೋಟ್ಯಾಂಡ್ರನೆಲ್ಲು 12:41 13:08. ಮಾತೆರ್ಲ ಆಯ್ಕಳ ಕಂಬಲೋಗುಲ ಭತ್ತದ ಸಾಕಾರ ಮಲ್ಪೊಡೊಂದು ಪನ್ನೊಂದು ನಿಗಲೆ ಮಾತೆರಲ ಒಂದಿಸಾದ ದುಮ್ಮದ ದಿನೊಟ್ಟು ಸರ್ಕಾರ ಹೊಡ್ದುಲ್ಲ ಮಾತ ಚಾಕರಿ ವರ್ಗದಕ್ಲೆಗೆ ಅಂಚನೆ ಓಟಗಾರನಕ್ಲೆಗಿಲ ಎಡ್ಡ ರೀತಿದ ಸೌಕರ್ಯ ತಿಕ್ಕು ಲೆಕ್ಕ ಎಂಕುಲು ಪ್ರಾಮಾಣಿಕವಾದ ಕೆಲಸ ಮಲ್ಪ ಒಂದು ಪನ್ನೊಂದುಲ ಮಾತೆರಲ ಒಂದಿಸಾದ ಎನ್ನರಡು ಪಾತೆರ ಮುಕ್ತಾಯ ಮಲ್ಪೆ. ಜೈ ಕಂಬಳ. ಏರು ಅಶ್ವತ್ಥರೆ ಕನಪಲೈಡೆ ಸೋಲ್ಮೇಲು ಜಿಲ್ಲಾಧ್ಯಕ್ಷರಿಗೆ ಈ ಒಂಜಿ ಕ್ರೀಡಾ ಕಂಬಳೋಡು ಜಿಲ್ಲಾ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಐನೆಂಚಿನ ಮುಚ್ಚೂರು ಕಲ್ಕುಡೆ ಲೋಕೇಶ್ ಶೆಟ್ರುಲ್ಲೇರು ಮೇರೆಗೆ ಕಂಬಳ ಸಮಿತಿದ ಪರವಾದ ಸ್ವಾಗತ ಮಲ್ತಂದು ಕಂಬಳದ ಗೌರವದ ಶಾಲನ್ನು ಪಾಡೋಡು ಬಂದು ವಿನಂತಿ ಮಲ್ತಂದುಲೆ. ಈ ಒಂಜಿ ಕೂಟನು ಉದ್ದೇಶ ಅದು ಜಿಲ್ಲಾ ಕಂಬಳ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿ ಲೈನ್ ಮುಚ್ಚೂರು ಕಲ್ಕೊಡೆ ಲೋಕೇಶ್ ಶೆಟ್ಟರು ರೆಡ್ಡು ಪಾತೆರ ಪಾತೆರಡು ಬನಂದು ಕೇನೊಂದುಲ್ಲ. ಮಿಯಾರು ಲವಕಶ ಜೋಡುಕರೆ ಕಬ್ಬಳದ 22ನೇ ವರ್ಷದ ಈ ವೇದಿಕೆಡುಪ್ಪುನ ಕಂಬಳದ ಅಧ್ಯಕ್ಷರೇ, ನಮ್ಮ ಶಾಸಕರೇ, ಅಂಚನೆ ಮಾಜಿ ಸಚಿವರಾದಪ್ಪನ ಸುನೀಲ್ ಕುಮಾರ್ರೆ, ಅಂಚನೆ ಕಂಬಳದ ಕಾರ್ಯಾಧ್ಯಕ್ಷರೇ ಕಾರ್ಲದ ಜೀವನ್ದಾಸ್ ಅಡ್ಡಂತಾಯರೇ, ಅಂಚನೆ ಎನ್ನ ಹಿರಿಯಣ್ಣನ ಸ್ಥಾನಡುಪ್ಪನ ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ರೆ, ಅಂಚನೆ ಇಂಕಲ್ನ ಹಿರಿಯನಾರೆ ಗುಣಪಾಲ್ ಕಡಂಬೆರೆ, ಅಂಚನೆ ವೇದಿಕೆ ಉಡುಪುನ ಪೂರ ಅತಿಥಿಲ, ಅಂಚನೆ ಎನ್ನ ಕಂಬಳದ ಪೂರ ಮಿತ್ರರ ಕುಲೆ, ಅಂಚನೆ ತೀರ್ಪು ವರ್ಗ ವರ್ಗದ ಕುಲೆ, ಅಂಚನೆ ಇರುತ್ತೆ ಯಜಮಾನ್ರನ ಕುಲೆ. ಕರಿನ ಕುಡ್ಲದ ಕಂಬಳೋಡು ದಾದನ ಒಂಜಿ ದುರ್ಘಟನೆ ನಡತ್ಂಡ್. ಒಂದು ಸಾಕ್ಷ್ಯವಾದ ಪನ್ಪುಂಡ ತೆರಿದ ತೆರಿಯಂದ ಏನಡ ತಪ್ಪಾದುಪ್ಪು ಗುಣಪಾಲ್ ಕಡಂಬೆರೆ ಈರ್ನ ಮನಸ್ಸಿಗೆ ಬೇಜಾರಿತ್ತಂಡ ಉಂದೇನು ಈ ವಿಷಾದವನ್ನು ವ್ಯಕ್ತಪಡಿಸೋಂದಿಲ್ಲ. ಈರ್ ಎನ್ನ ಮಾರ್ಗದರ್ಶಕರಾದ ಏನನ್ನು ಒಂತೆ ವರ್ಷ ಅಂಡಲ ಬಾರಿ ಮೋಕೆ ಮಲ್ತದೆ ಎನ್ನೊಟ್ಟಿಗೆ ಇದ್ದಾರೆ. ಪ್ರತಿಯೊಂದು ವಿಷಯ ಯಾನ ಈರ್ನ ಪಿರವಡೆತ್ತಿನೆ ದಾದನ ಇನಿ ಆಂಡ್ ನಮ್ಮ ಉಲಯದ ಕಮ್ಯುನಿನಲ್ ಗ್ಯಾಪ್ ಅನ್ಪೇರು ನಮ್ಮ ಅಂಚಿನ ಆದು ಪೋತುಂಡು ನೆಕ್ಕಿ ಇರ್ನ ಇಂಕ್ ಕ್ಷಮೆ ಒಪ್ಪಡೆ ನೆಟ್ಟು ಯಾನ್ ಕ್ಷಮೆಕೆ ನೆಟ್ಟು ಎಲ್ಲಿ ಆತಜಿ ಕುಟುಂಬ ಕಡ್ಪೇರು ಈರ್ನ ಆಶೀರ್ವಾದ ನನ್ನಲ ಇಂಕ್ ಉಪ್ಪಡು. ಈ ಮೀಯಾರ್ ಕಂಬಳ ಬೈಂದೂರು ಸಸೇತ್ಲು ಪೊರ್ಲು ನಡಪಡೆ. ಬೈಂದೂರು. ಈ ವೇದಿಕೆಗೆ ನಾನು ವಂದಿಸ ಒಂದು ಎನ್ನರಡ್ಡು ಪಾತ್ರ ಬೈಂದೂರು ಮುಗಿಪೆ. ಸಸಿಹಿತ್ಲು. ಅಂಚನೆ ಎನ್ನ ಕರ್ನಾಟಕ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಅಧ್ಯಕ್ಷರು ದೇವಿ ಪ್ರಸಾದ್ ಶೆಟ್ಟರ್ ಕ್ಷಮೆಕೇನೊಂದು ನನ್ನ ದುಂಬುದ ದಿನಟ್ಟು ಇಚ್ಚಿನ ಓವುಲ ಐತಗರ ಘಟನೆಲು ನಡಪಂದೆ ಯಾನಿ ಸಮಿತಿಡು ನಿಷ್ಠೆಡು ಶ್ರದ್ಧೆಡು ಬೇಲೆ ಮಲ್ಪೆಂದು ಎನ್ನ ಪಾತ್ರವನ್ನು ಪನ್ನೊಂದು ಮುಗಿತೊಂದಿಲ್ಲ. ಜೈ ಕಂಬಳ, ನಮ್ಮ ಕಂಬಳ. ಬಾರಿ ಪೊರ್ಲುದ ಪಾತೆರ. ಅಂಚನೆ ಸಮಸ್ತ ಕಂಬಳ ಅಭಿಮಾನಿಲೆನ ಮನಸ್ಸಿಡಿತ್ತಿನ ಬೇನೆ ಇನಿ ದೂರಾಣ ಬಂದೆಂಕ್ಲು ಎನ್ನುವ ಇನಿ ಆಯಿನಂಚಿತ್ನ ವಿವಾದ ಬಾರಿ ಪೊರ್ಲುಡು ಇತ್ತೆರ್ತಾಂಡು ಮಾತೆರೆಗ್ ನಿಕ್ ಶ್ರಮಿಸಾಯಿನ ಮಾತೆರೆಗ್ಲ ಕಂಬಳ ಅಭಿಮಾನಿನ ಪರವಾದ ಹೃತ್ಪೂರ್ವಕವಾದ ಧನ್ಯವಾದ ಅರ್ಪಣೆ ಮಲ್ತದಿಲ್ಲ. ಲವಕರ ರೆಂಜಾಳ ಡ್ರೀಮ್ ಹೌಸ್ ಸಿಂಥಿಯಾ ವಲರಿನ್ ಶಾಂತ ಮೇರ್ನರ್ಲೆಗೆ ಕುಶಕರ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆರ್ನ ರಡ್ಡು ನಂಬರ್ದಲ್ಲಿ. ಈ ನೋಡುವೆ ಅಶ್ವತ್ರೆ, ಒಂಜಿ ಕಾರ್ ಅಡ್ಡದಿತ್ತೆರ್ಗೆ ಕೆ ಎ 21 ಎನ್ ಅಂದ 32 77 ಅಣ್ಣ, 32 77. ಎರು ಬರ್ರವೆ ಆ ಒಂದಿದ್ದೀಗ ಅದೇ. ಕಂಬ್ಲಾಗ ಬರ್ಪುಣ ತುರಾ ತುರಿಯಿಂದ ಬಣ್ಣಾಗ ಮಾರ ತಿಕ್ಕಿನ ಅಲ್ಪ ಗಾಡಿ ಇತ್ತಾವು ಒಲ್ಪ ಟೆಂಟ್ ಉಂಡು ಎರ್ಲಿನ ಕಟ್ಟದೇರಿಂದ ಗೊತ್ತಾಗುಜಿ ಅಣ್ಣ. ಒಂಜಿ 32 77 ಗಾಡಿ ನಂಬರು ಅಂಜಿ ಒಂಚೂರು ದೆತ್ತ ಸಾಕಾರ ಮಲ್ಪಲೇನ. ಈ ಪೊರ್ತುಡು ಕಾರ್ಕಳ ಪುರಸಭೆತ್ತ ಮಾಜಿ ಸದಸ್ಯರೇನಂಚಿತ್ನ ನವೀನ್ ದೇವಾಡಿಗ ನಮ್ಮ ಜೊತೆಯಲ್ಲಿರು ಕಂಬಳದ ಪೋಷಕರಾರು ಮೆರೆನು ಈ ಸಂದರ್ಭಡು ಮೂಕೆಡೆ ಎತ್ಕೊಂಡು ಕಂಬಳದ ಶಾಲುನು ಗೌರವನು ಪಡೆಯೋಡು ಬಂದು ಕೇನೊಂದುಲ್ಲ. ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆನ ರಡ್ಡೆ ನಂಬದೆಲ್ಲು ಕುಶ ಕರೆಟುಲ್ಲ. ರೆಂಜಾಲ ಡೀಮವ್ ಸಿಂತ್ಯಾ ವಲೇರಿಯನ್ ಶಾಂತಮೇರ್ನೆಲ್ಲ ಅವ ಕರೆಟುಲ್ಲ. ಆಯ್ತಾ ಬೆರೀತ ಸಾಲ ಮುಡಾರು ಕೊಂಡಿಬಿಟ್ಟು ಶರಣ್ ಪೂಜಾರಿನ ರಡ್ಡೆ ನಂಬರ್ದೆಲ್ಲಿಗಲ ಬೆಳ್ಳಾರೆ ಕೊಂಟಿ ಬುನಿಕು ಸುರೇಶ್ ಪ್ರಮೋದ್ ಶೆಟ್ರಿಕ್. ಅಣ್ಣ ಬಲ್ಲುದ ಎಲ್ಲಿ ವಿಭಾಗ ಬಲ್ಲದ ಮಲ್ಲ ವಿಭಾಗದ ಎರ್ಲಿನ ಯಜಮಾನ್ರ ಕೊಲ್ತಾ ಇದ್ದೀನಿ ಗಮನಿಸೋಡು. ನಾವೆರ್ದ ಮಲ್ಲ ವಿಭಾಗಡು ಅಕೇರಿದ ರಡ್ಡು ಸಾಲ್ ಮಾತ್ರ ಬಾಕಿಪ್ಪುನು. ಆಯ್ತಾ ಬೆರಿಕೆ ಬಲ್ಲುದ ರಡ್ಡು ಸಾಲ್ದ ಎರ್ಲಿನಗಲು ಕೂಡ್ಲೆ ಆಡಿದ ಪೋಡು. ಮೂಲ್ಕಿ ಕೆಳಗಿನ ಮನೆ ಶಂಸು ಸಾಹಿಬೆರ್ಲ ವೇಣೂರು ಗುಂಡೂರಿ ವಾಮಾಜೆ ಕಲ್ಯಾಣಿ ರಮೇಶ್ ಪೂಜಾರ್ಲ ಕೇಳಕಾಸುಪಟ್ಟಣ ಕಪೂರ್ ಸಾಹಿಬೆರ್ಲ ಹೊಸಬೆಟ್ಟಿ ಏನಿಮಾರು ಗೋಪಾಲ್ ಕೃಷ್ಣ ಭಟ್ರಲ. ಆತ ಹೋಗ್ತಾರೆ. ನೂಜಿಪಾಡಿದಾಗಲ್ಲ ರಂಜಾಲ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಒಳ್ಳೆ ರಡ್ಡು ನಂಬರ್ದಲ್ಲೂ Kusha correct. Renjala dream house Cynthia Valerian ಶಾಂತ ಮೇನರು ಲವ ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆನ ರಡ್ನೇ ನಂಬರ್ದ ಕುಶ ಕರೆಕ್ಟ್ ಬತ್ತನ. 12:26, 12:83. ಈ ಪುರ್ತು ನಮ್ಮೊಟ್ಟಿಗೆ ಪುನಃ ಸಚಿನ್ ಶೆಟ್ಟಿ ನಲ್ಲೂರು ಮಂಗಳ ರಿಸೋರ್ಸ್ ಮ್ಯಾನೇಜ್ಮೆಂಟ್ ನಿರ್ದೇಶಕರು ಸುರೇಶ್ ಪ್ರಮೋದ್ ಮೇರ್ಲ ಶೆಟ್ಟಿ ಬತ್ತದ ಕೋಶಾಗಾರಿ. ಕಂಬಳದ ಗೌರವದ ಶಾಲನ್ನು ಪಡೆಯೋಡು ಬಂದಕ್ಕೆ ಏನೊಂದಿಲ್ಲ. ಅಂಚನೆ ನಲ್ಲೂರು ಅಣ್ಣ, ಮೂಲ್ಕಿ ಡಾಕ್ಟರ್ ಕೆಳಗಿನ ಪ್ರಶಾಂತ್ ಮಟ್ಟಗಲ್ಲ, ಮೇರ್ಲ ವೇಣೂರು ಬತ್ತದ ಗುಂಡೂರು ವಾಮಾಜಿಡಗಲು. ಗೌರವವನ್ನು ಕೆಳಗೆ ಬನ್ನಿ. ಸ್ವೀಕಾರ ಮಲ್ಪಡು ಬಂದಕ್ಕೆ ಏನೊಂದಿಲ್ಲ. ಕೇಳ ಕಾಶಿಪಟ್ಟಣದಗಲ್ಲ ಅಂಚನೆ ಹೊಸಬೆಟ್ಟೇರಿ ಮಾರದಗಲು. ಪೂನದ ಬಲ್ಲದ ಉದ್ಯಮಿ ಎರಡು ಸಾಲುಗಳ ಕರೆಕ್ ಬಲೆ. ಜಯಶೆಟ್ಟಿ ರೆಂಜಾಳ ಮೇರ್ಲ ನಮ್ಮೊಟ್ಟುಗುಲ್ಲೇರು ಮೇರೆಲ್ಲ ಆತ್ಮೀಯವಾದ ಕಂಬಳ ಕೂಟಗೂ ಸ್ವಾಗತ ಮಲ್ತೊಂದುಲ್ಲೆ. ಅಣ್ಣ, ಬಲದ ಬಲ ಸಾಲದಗಲು ರಡ್ಡು ಸಾಲದ ನಾಲ್ ಜೊತೆ ಎಲ್ಲ ನಿಜ ಮಾಡ್ರನಗಲ್ಲ. ಕರೆಕ್ ಬಲೆ ಅಣ್ಣ, ಕರೆಕ್ ಬಲೆ. ಎರ್ಮಾಳು ರೋಹಿತ್ ಹೆಗ್ಡೆರ್ ನಮ್ಮೊಟ್ಟುಗುಲ್ಲೇರು ಕಂಬಳದ ಎರ್ಲೆನ ಯಜಮಾನರಾದ ಉದ್ಯಮಿಲಾದ ನಮಕ್ ಮಾತ ಸಹಕಾರ ಕೊರ್ಪುನಂಚಿತ್ನ ಎರ್ಮಾಳು ರೋಹಿತ್ ಹೆಗ್ಡೆರ್ ಈ ಸಂದರ್ಭಡು ಕಂಬಳದ ಸಮಸ್ತ ಅಭಿಮಾನಿನ ಪರವಾದ ಮೋಕೆಡು ಬಲೆ, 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 ಬಲೆ. ಅಣ್ಣ, ಬಲದ ಬಲ ಸಾಲದಗಲು. ಫೆಬ್ರವರಿ 22ನೇ ಬಲೆ, ತಾರೀಕು ಬಲೆ. ಎರ್ಮಾಳ್ದ ತೆಂಕಬಡ ಜೋಡುಕರೆ ಕಂಬಳಕೂಟ ಪೊಸತಾದ ಕರೆ ಕಟ್ತது. ಎರ್ಮಾಳಡು ಹೊಸ ಕಂಬಳಕೂಟ ಫೆಬ್ರವರಿ 22ನೇ ತಾರೀಕು ದಾನಿ ನಡಪರುಂಡು. ಮುಡಾರು ಕೊಂಡಿಬಿಟ್ಟು ಶರಣ್ ಪೂಜಾರಿನ ರಡ್ಡು ನಂಬದಿಲ್ಲ ಕರಟುಲ್ಲ ಕುಶಕರಟಿ ಬೆಳ್ಳಾರಿ ಕುಂಟಿ ಬಿನಿಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟನೇರ್ಲುಲ್ಲ. ನಾವರ್ದ ಮಲ್ಲ ವಿಭಾಗದ ಅಕೇರಿದ ಸಾಲದೇರ್ಲು ಕರೆಟುಲ್ಲ. ಐತ ಬಿರಿಕಿನ ಬಲ್ಲುದ ಮಲ್ಲ ವಿಭಾಗದ ರಡ್ಡು ಸಾಲದಾಗಲು ತಯಾರುತ್ತೆ. ಐತ ಬಿರಿಕಿನ ಅಣ್ಣ, ಬಲದ ಬಲ ಸಾಲದಗಲು ಕರೆಕ್ ಬಲೆ. ಎಲ್ಲೆ ವಿಭಾಗದಲ್ಲೂ ತಯಾರಾದ ಬರೋದು. ಕಾರ್ಕಳ ಪುರಸಭೆತ ಮಾಜಿ ನಾಮನಿರ್ದೇಶಿತ ಸದಸ್ಯರಾಯನ ಸಂತೋಷ್ ರಾವ್ ನಮ್ಮೊಟ್ಟುಗುಲ್ಲೇರು ಮೇರೇನು ಈ ಸಂದರ್ಭಡು ಮೋಕೆಡು ಕಂಬಳ ಕೂಟಗೆ ಎತ್ಕೊಂಡೊಂದಿಲ್ಲ. ಅಣ್ಣ, ಬಲದ ಬಲ ಸಾಲದಗಲು ದೊಡ್ಡ ಬಾಲಗಳು ಬರ್ತಾರ. ವೇಣೂರು ಗುಂಡೂರು ದಕ್ಕಲು ಬರ್ತಾರೆ. ಮೂಲ್ಕಿ ಕೆಳಗಿನ ಮನೆ ತಗೊಳ್ಳೋಣ. ಕರೆಕ್ ಬಲೆ. ಮೂಲ್ಕಿ ಕೆಳಗಿನ ಮನೆ ಸಂಶು ಸಾಹೇಬರ್ನೇಲು ಕರೆಕ್ ಬಲೆ, ಕರೆಕ್ ಬಲೆ. ಆಯ್ತು ಬರಕ್ಕೆ ಕೆಳ ಕಾಶಿಪಟ್ಟಣದಾಗಲ್ಲ ಹೊಸಬಟ್ಟೆ ಏರಿ ಮಾರು. ಆಯ್ತು ಬರಕ್ಕೆ ನಾವರ್ದಲ್ಲಿ ಸಾಲದಗಲು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನೆಲ್ಲ ಮರೋಡಿ ಮಜಲು ಮನೆ ಧರಣಪ್ಪ ಪೂಜಾರನೆಲ್ಲ. ಹಣ ಸೋತ ಸಾಲಗಿನ ತಾರದ ಬರಡು ಮುನಿಯಾಲ್ ತಗೊಲ್ಲ ಮರೋಡಿ ಮಜಲು ಮನೆ ತಗಲು ಪ್ರಂಜಾಳ ಕುದ್ರಾಡಿ ತಕಲ ಕಾರ್ಕಳ ಕರಿಯಕೊಲ್ಲ ಎ ಕಾರ್ಕಳ ಬಂಡಿಮಠ ಸಿದ್ದನಾಯಕನ ಬೆಟ್ಟದಕಲ ಮೋಡುಪೆರರ ಉಳುಪಾಡು ಪುಲೋಡಿ ಬಿಡಿಗೆ ಮಾರನಾಡು ಗುಡ್ಡದ ಮೇಲು ಕೋಟೆ ಬಜಗುಳಿದ ಹೊಸಕೋಟೆ ಮನೆ ಹೋಟೆಲ್ ಹುಣಕೂರು ಲಕ್ಷ್ಮಿ ನೆತ್ತ ಮಾಲಕೇರು ಕಂಬಳದ ಪೋಷಕರಾಯನ ಚಿತ್ನ ರತ್ನಾಕರ್ ಶೆಟ್ಟಿ ಉಲ್ಲೇರು ಮೇರೇನು ಈ ಪೊರ್ತುಡು ಕಂಬಳದ ಸಮಸ್ತ ಅಭಿಮಾನಿನ ಪರವಾದ ಕೂಟುಗು ಮೋಕೆಡೆ ಎತ್ಕೊಂಡೊಂದಿಲ್ಲ. ಹಲೋ. ಹಲೋ. ಬಲ್ಲದ ಮಲ್ಲಾಕ್ಲು ಬರ್ತಾರಾ? ಒಂಜಿ ಬಾಲ್ದಗಳು ಬರ್ತಾರೆ. ಹಾ. ಮೂಲ್ಕಿ ಅಂಗರಗಡ್ಡ ತಗಲು ಬರಡು ಮೂಲ್ಕಿ ಕೆಳಗಿನ ಮನೆ ತಗಲು ಬಲನ ಕರಗ ಬಲೆ. ನಿಮಗೆ ಉಂತಲೆ ಎಡೆಗೆ ಉಂತಲೆ ನಡಪ ಒಂದು ಫೋರೇಜ್ ಉಂತಲೆ. ಅಣ್ಣ, ಉಂತವ್ರ ಪನ್ನಡು ಉಂತವ್ರು ದೊಡ್ಡ ಬಾಲಗಳ ದುಮ್ಮಗರನ್ನು ಫೋನ್ ಪುನತ್ತು. ನನ್ನ ದುಮ್ಮ ಬೆರಜ್ಜಿ ದುಮ್ಮ ಬೆರಜ್ಜಿ ಎರ್ಲನ ಉಂತವರ ಪನ್ನಡ ಉಂತಾದ ಕೊರಡು ದೊಡ್ಡ ಬಾಲ್ದಗಲ. ನನ್ನ ದುಮ್ಮ ಪೆರಜ್ಜಿ ದೊಡ್ಡ ಬಾಲ್ದಗಲ. ದಯವಿಟ್ಟು ಗಮನಿಸಲೆ ದುಮ್ಮ ಪೆರ ಮಲ್ಪರಜ್ಜಿ. ಅಣ್ಣ, ಬಲದ ಮಲ್ಲ ಸಾಲದಗಲು ಕರೆಕ ಬಲೆ. ಈ ಸಾಲದ ಬರಿಕೆ ಬಲದ ಮಲ್ಲರನ್ನು ಸಾಲು ಕರೆಕ ಬಲೆ. ಲವ ಕರೆಟ ಮುಡಾರ ಕೊಂಡಿಬಿಟ್ಟು ಶರಣ ಪೂಜಾರಣ ರಡ ನಂಬರ್ದೆಲ್ಲು ಕುಶ ಕರೆಟೆ ಬೆಳ್ಳಾರ ಕೊಂಡಪಣ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ರನೆಲ್ಲು. ಹಾ, ಬುಡ್ಪಾರೈತೆ. ಬಿಡ್ರ ಬಿಡ್ರ ಬಿಡ್ರಣಿ ಬಿಡ್ರಣ ಬಲೆ, ಬಿಡ್ರಣ ಬಲೆ, ಉಂತವರ ಪನ್ನಡೆ ಉಂತಾಲೆ. ಓಡ್ತಾರೆ. ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರನ ರಡ್ನ ನಂಬರ್ದಿರ್ಲು ಲವ ಕರೆಟುಲ್ಲ. ಬೆಳ್ಳಾರೆ ಕೊಂಡಿಬುರಿಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟನಲ್ಲೂ ಕುಶ ಕರೆಟುಲ್ಲ. ಕುಶ ಕರೆತ್ತ, ಕುಶ ಕರೆತ ಬೆಳ್ಳಾರೆ ಕುಂಟುಪುನಿಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟನ ಕುಶ ಕರೆಟ್ ಬತ್ತನ 12:41, 13:17. ಅಣ್ಣ ಬಲೆ ಗಂತು ಬಲೆ ಬಲೆ ಬಿಚ್ಚಗೊಲ್ಲ ಎರಡು ಬಾಲ್ದಗೊಲ್ಲ. ಮೇಲ್ಕಿ ಕೆಳಗಿನ ಮನೆ ಸಂಶು ಸಾಹೇಬರ್ನಲ್ಲೂ ಲವ ಕರೆಟ್. ಗೊಂಡರು ಮಾಜೆ ಕಲ್ಯಾಣಿ ರಮೇಶ್ ಪೂಜಾರನಲ್ಲೂ ಕುಶ ಕರೆಟ್. ಹಲೋ. ಕೆಳಗಿನ ಹುರ್ಲಾಡಿ ಅಶೋಕ್ ಶೆಟ್ಟಿನ ಸಹೋದರಿ ಜಗನ್ನಾಥ್ ಶೆಟ್ಟಿ ನಮ್ಮ ಕಂಬಳದ ಪೋಷಕರಿಗೆ ನಮ್ಮ. ಹಲೋ. ಈ ಕೂಟುಗು ಬಾರಿ ಮೋಕೆಡು ಎತ್ಕೊಂಡೊಂದಲ್ಲ. ಹಲೋ. ಓ ಓ. ರವೀಂದ್ರಣ್ಣ. ಹಾ. ಕಾಂಡೇಡ್ದ ಬೊಕ್ಕ ಹಾ. ನಮ್ಮ ಈ ಗಂತಡು ಎರನು ಬುಡ್ಪಾವನೈಟ್ ಮಲ್ಲ ಸಹಕಾರ ಕಾಂಡೇಡ್ದ ಬೊಕ್ಕ ಕರೆಕ್ಟ್ ಉಂಟುದು ಎಂಕಲ್ನ ವಿಶ್ವನಾಥ್ ಶೆಟ್ರು ಅಂದು. ಸಾನೂರು, ಸದಾಶಿವ ಶೆಟ್ರು ತೆಳ್ಳಾರು, ಉಮೇಶ್ ಶೆಟ್ರು ರೆಂಜಾಳ, ಅಂಚೆ ಅಣ್ಣಜಿರ್ ನಮ್ಮ ರೆಂಜಾಳದ ಶಿಶುಪಾಲ್ ಜೈನ್ರು, ಅದೇ ರೀತಿ ವಿಶೇಷ ಸುಭಾಷ್ ಸುಭಾಷ್ ಹೆಗ್ಡೇರ್ ಹತ್ತೂರು. ಆತ. ಭಾರಿ ಪ್ರಯತ್ನ. ಪ್ರತಿ ವರ್ಷದಲ್ಲಿ ಕಂಬಳನು ಪೂರ್ಣ ಅಂಚನೆ. ಪ್ರಮಾಣದ ಬೇಗ ಮುಗಿಪುನ ಟೀಮ್ ಉಂದು. ಕಿರಣ್ ಶೆಟ್ರು ಬೋಳ. ಬೋಳ, ಬೋಳ. ಆರ್ಲ ಭಾರಿ ಪ್ರಯತ್ನ ಇತೋರ್ತು ಪೊರ್ಮಂದುಲ್ಲೇರು ಐನಾತ್ ಬೇಗ. ಜಯಕರ್ ನಮ್ಮ ನಕ್ರ ಜಯಕರ್ ಮಡಿವಲ್ಲರು. ಭಾರಿ ಪ್ರಯತ್ನ. ಪ್ರಯತ್ನಗಳು ಎರ್ಲೆನಗಳಲ್ಲಿ ಪೂರ್ಣ ಸಹಕಾರ ಬೋಡು. ಅಂದ. ಅನೇಕ ದಾಖಲೆಗಳು ಮೀಯಾರ್ಧ ಕಂಬಳ ಉಂಟು, ಬಾಕಿದ ಕಂಬಳ ಮೀಯಾರ್ಧ ಕಂಬಳ ಬೇಗ ಮುಗಿಪುನ ಉಂಟು. ಎರ್ಲೆನ ಸಂಖ್ಯೆ ಜಾಸ್ತಿ ಇತ್ತಂದಲ ಕಂಬಳ ಪೊತ್ತು ಸರಿಯಾದ ಮುಗಿದಿನ ದಾಖಲೆ ಉಂಟು. ನಮಕ್ ಏತ್ ಎರು ಬರಡು ನಮ್ಮ ಬಿಆರ್ದ ಕಂಬಳದ ಕಂಬಳದು ಅವೇನು ಮಹಾಪೋಷಕರು ಐನಾತ್ ರೆಂಜಾಲ ಬೇಗೊಡು ಬಾರ್ದೊಟ್ಟು ಮುಗಿತುದು ಜಯ ಶೆಟ್ಟಿ ಕೊರಡು ಬಂದು ಈ ನಮ್ಮ ಪುರ್ತುಡು ಆಸೆ. ನಮ್ಮೊಟ್ಟಿಗೆ ಐಕ್ ಸಹಕಾರ ಮುಂಬೈದ ಮಾತ ಉದ್ಯಮಿಲು ಮಾತಾ ಮೆರವಣಿಗೆ ವಿಭಾಗದ ಸಾಧ್ಯಪಡ ಅತ್ಯಂತ ನಾವೆರ್ದೇರು ಇಪ್ಪರ್ಯಾವು, ಪ್ರೀತಿಪೂರ್ವಕವಾದ ಬಳ್ಳೂರು ಕಂಬಳದ ಇಪ್ಪರ್ಯಾವು, ಪರವಾದ ಕನಪಲ ಮೊಕೇಡಿ ಇಪ್ಪರ್ಯಾವು, ಎತ್ಕೊನೊಂದು. ಅಡ್ಡಪಲ ಇದ್ದಗಳು ಮಾತೆರ್ಲ ಸಹಕಾರ ಕೊರಿಯರಂದಂಡ ಐನಾತ್ ಬೇಗ ಪೊರ್ತುಡು ಸರಿಯಾದ ನಮನ ಕಂಬಳನು ಮುಗಿತದು ಕೊರಡುಂದಂಡ ಮಾತೆರಿಕಲ ಒಂಜಿ ಎಡ್ಡೆ ಅಂದ್ ನಮ್ಮ ಒಂಜಿ ಅಭಿಪ್ರಾಯ. ಐಕೋಸ್ಕರ ನಮಗಿತ ಪ್ರಯತ್ನ ಬರೋದಿಲ್ಲ. ಬರ್ಪಿನ ಶನಿವಾರದಾನಿ ನರಿಂಗಾನದ 4ನೇ ವರ್ಷದ ಲವಕುಶ ಜೋಡುಕರೆ ಕಂಬಳಕೂಟ 10 ತಾರೀಕು ದಾನಿ. ಗಿರೀಶ್ ಆಳ್ವೇರ ವಿಶೇಷವಾಗಿ ಭಾಗವಹಿಸಿನ ಮಾತಾ ಎರ್ಲನ ಯಜಮಾನರಾಗಲಿಗೆ ಬೊಳ್ಳಿದ ಪದಕ ಆಯ್ತ. ಒಟ್ಟಿಗೂ ಒಂಜಿನೇ ಎರಡನೇ ಬಹುಮಾನ, ಮೂಜಿನ ನಾಲ್ನೇ ಬಹುಮಾನದ ವಿಶೇಷತೆ. ಕರ್ನಾಟಕ ರಾಜ್ಯ ಸರ್ಕಾರದ ಗೌರವಾನ್ವಿತ ಸಭಾಧ್ಯಕ್ಷರು ಯು ಟಿ ಖಾದರ್ ನೇತೃತ್ವ ನಡಪುನ ಕಂಬಳ ಬರ್ಪಿನ ಶನಿವಾರ ದಾನಿ 10ನೇ ತಾರೀಕು. ಅಣ್ಣ, ಕೇಳ ಕಾಶಿಪಟ್ಟಣದ ಬಲಣ್ಣ ಕರೆಕ್ ಬಲೆ, ಕೇಳ ಕಾಶಿಪಟ್ಟಣ ಗಪೂರ್ ಸಾಹೇಬರ್ನೇಲು ಕರೆಕ್ ಬಲೆ. ವಿಪರೀತ ಶನಿವಾರ 17, 18ನೇ ತಾರೀಕಿಗೆ ನಂದಿಕೂರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟ. ಕಂಬಳ ಕ್ಷೇತ್ರಗೊಂಜಿ ಹೊಸ ಹೊಸ ಸ್ವರೂಪನ್ನು ಕೊರ್ತನ ಅಡುನಂದಿಕೂರು ಕುಳಚೂರು ಕೊಂಡು ಸುಕುಮಾರ್ ಶೆಟ್ಟಿ ನಮ್ಮಡಪ್ಪ ಇಲ್ಲರಿತ್ತೆ. ಹಲೋ. ಓ. ಬಲದ ಮಲ್ಲ ರಡ್ಡು ಸಾಲದ ಕುಲ್ಲ ಕರೆಕ್ಟ್ ಉಲ್ಲ ರವೀಂದ್ರಣ್ಣ. ದಾನೆ ಬಕ್ಕ ಕತೆ. ಬಲದ ಮಲ್ಲ ಸಾಲದ ಬರೀಕ ನಾವರದೆಲ್ಲ ಸಾಲು. ಹಾ. ನಾವರದೆಲ್ಲ ಸಾಲದ ಕುಲ್ ತಡ ಮಲ್ಪಂದ ಸಾಲಕ್ಕೆ ತಯಾರಾದ ಬರೋಡಿ. ಅಣ್ಣ, ನಾವಿರ್ದ ಎಲ್ಲಿ ಈ ಭಾಗದ ಇರಲಿ ಯಜಮಾನ್ರಗಳು, ಬಲ್ಲದ ಮಲ್ಲ ಈ ಭಾಗದ ಸಾಲದಳ ತಡಾಪುಜಿ ರಡ್ಡೆ ಸಾಲಿಪ್ಪುನು ನಿಗಲು ಕೂಡ್ಲೆ ಬರಡು. ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟಿಲ ಮರೋಡಿ ಮಜಲು ಮನೆ ಧರ್ಮಪ್ಪ ಪೂಜಾರ್ಲ. ಪ್ರಂಜಾಳ ಕುದ್ರಾಡ ದಕಲ್ಲ, ಕಾರ್ಕಳ ಕರಿಯಗಾಲ ದಕಲ್ಲ. ಕಾರ್ಕಳ ಬಂಡಿಮಠ ಸಿದ್ದನಾಯಕ ಬೆಟ್ಟು ಕೋಡಿಮನೆ ಅದ್ವಿಕ ಅಶೋಕ್ ಶೆಟ್ಟಿನ ಒಂಜಿನ ನಂಬರ್ದಿಲ್ಲ. ಮೂಡು ಪೆರರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವೇರ್. ಉಳಪಾಡ ಪುಲ್ಲೋಡು ಬೇಡ ಉದಯ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲ. ಮಾರ್ನಾಡು ಗುಡ್ಡದ ಮೇಲೆ ಸದಾನಂದ ರಾಜೇಶ್ ಸಾಲ್ಯಾಂಡ್ರೆ. ಕೋಟ ಹೊಸಕ್ಕಲು ಮನೆ ರಮೇಶ್ ಪೂಜಾರ್ಲ ಮುಂಡ್ಕೂರು ಮುಲ್ಲಡ್ಕ ಪೆರಾಡಿ ರವೀಂದ್ರ ಶೆಟ್ರು. ತಡಮಲ್ ಪಂದ ಸಾಲಗೆ ತಯಾರಾದ ಬರಡು. ಬೊಕ್ಕದಗಲ ಬೊಕ್ಕ ಪನ್ಪ. ಬೊಕ್ಕದಗಲ ಬೊಕ್ಕಲ ಪುಗ. ಈತ ಜನರ ಬರಡು. ಇತ್ತ ಬಿಡ್ರನೆ. ಹಾ. ಬಲೆ. 205 ಜತೆರ್ಲೆನ ಭಾಗವಹಿಸಿಕೆ. ಹಾ. 22ನೇ ವರ್ಷದ ಕಂಬಳಕೂಟ. ಅಂದು. ಮೂಲೇತು ಜನ ಕಂಬಳ ವೀಕ್ಷಣೆ ಮಲ್ತೊಂದುಲ್ಲೆರ ಅತೆ ಆತ ಜನತ್ ಆಯ್ತ ಏತು ಪಾಟನ್ ಪಂಟ ಸಾಧ್ಯಜ್ಜಿ. ಹಾ. ಇನಿ ಮಾಧ್ಯಮದ ಮುಖಾಂತರ ವಿಶ್ವಾದ್ಯಂತ ಕಂಬಳ ವೀಕ್ಷಣೆಗೆ ವ್ಯವಸ್ಥೆ ಆತಂಡು. ನಮ್ಮ ಕುಡ್ಲ ಟಿ ವಿ ಚಾನಲ್ ದಾಖಲುಲ್ಲೇರು, ನಮ್ಮ ಕಾರ್ಲ ನ್ಯೂಸ್ ದಾಖಲೆಲ್ಲ ನೇರ ಪ್ರಸಾರ ಉಂಡು. ಬೊಕ ಅನೇಕ ಯೂಟ್ಯೂಬರ್ನಗಳು ಈ ನೇರ ಪ್ರಸಾರ ಮಲ್ತೊಂದುಲ್ಲೇರು. ಅಕಲಕಲ ಇಲ್ಲಡ, ಅಕಲಕಲ ಊರುಡು, ಅಕಲಕಲ ಆಫೀಸಿಡು ಅಕಲ ಇತ್ತಿನಲ್ಪನೆ ಕಂಬಳ ತೂಪುನಂಚಿನ ವ್ಯವಸ್ಥೆ ದುಬ್ಬ ಕ್ರಿಕೆಟ್ಗೆ ಮಾತ್ರ ಇತ್ತು. ಇತ್ತ ಕಂಬಳಗಳ ಪ್ರಯೋಜನ ಆತನು. ನಿಕುಲು ಅಡೆಗೆ ಉಂಟಲೆ. ನಿಟ್ಟೆ ಗ್ರಾಮ ಪಂಚಾಯತ್ ಸದಸ್ಯರಾಯನ ಸಂತೋಷ್ ಪೂಜಾರಿ ನಮ್ಮೊಟ್ಟುಗುಲ್ಲೇರು ಮೇರೆನ ಈ ಸಂದರ್ಭಡು ಪ್ರೀತಿಡು ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಬಜಗುಳ್ದ ಉದ್ಯಮಿ ಅಡೆಗೆ ಉಂಟಲೆ, ಅಡೆಗೆ ಪ್ರಶಾಂತ್ ಉಂಟಲೆ, ಪ್ರಭು. ನಡಪ ಒಂದು ಬೋರ್ಚು ಮೇರೆಲ್ಲ ಉಂಟಲೆ. ಈ ಪೊರ್ತುಡು ರಡ್ಡು ಬಾಲ್ದಗಲ. ಸಮಸ್ತ ಕಂಬಳ ಅಭಿಮಾನಿನ ಪರವಾದ ಮೋಕೆಡಿ ಎತ್ಕೊಂಡೊಂದುಲ್ಲ. ಬರ್ತಾರೆ. ಮೂಲ್ಕಿ ಕೆಳಗಿನ ಮೇಲೆ ಸಂಸು ಸಾಹೇಬರ್ನಲ್ಲೂ ಲವ ಕರೆಕ್ಟ್, ವೇಣೂರು ಗುಂಡಿರಿ ವಾಮಾಜ ಕಲ್ಯಾಣಿ ರಮೇಶ್ ಪೂಜಾರಲ್ಲೂ ಕುಶ ಕರೆಕ್ಟ್. ಬಲ್ಲುದ ಮಲ್ಲ ವಿಭಾಗದಲ್ಲಿನ ಸ್ಪರ್ಧೆ. ಲವಕರೆತ್ತ ಲವಕರೆತ್ತ ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರ್ನ ಲವಕರೆಟ್ ಬತ್ತನ 13-23, 13-96. ಕೇಳಕಾಶಪಟ್ಟಣ ಗಪೂರ್ ಸಾಹೇಬರ್ನೆಲ್ಲ ಲವಕರೆಟ್, ಹೊಸಬೆಟ್ಟೇರಿ ಮಾರು ಗೋಪಾಲಕೃಷ್ಣ ಭಟ್ರನೆಲ್ಲ ಕುಶಕರೆಟ್. ನಾನು ಅವರದಲ್ಲೇ ಸಾಲಗಳು ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರ್ನೆಲ್ಲ ಮರೋಡಿ ಮಜಲ ಮನೆ ಧರ್ಮಪ್ಪ ಪೂಜಾರನೆಲ್ಲ ಒಣ ಸುರುತ ಸಾಲಗಿನಿಗಳು ಕರೆಕ ಬಲೆ ಮುನಿಯಾಲದಕಲ್ಲ ಮರೋಡಿ ಮಜಲ ಮನೆ ತಗಲು. ಆಯ್ತು ಬರಕ್ಕೆ ರಂಜಾಳ ಕುದ್ರಾಡಿ ಶಿವಕೃಪ ವಿದ್ಯಾನಂದ ಹೆಗ್ಡರ್ನೆಲ್ಲ ಕಾರ್ಕಳ ಕರೆಗಳು ಕಜೆ ಯುವ ಬಾಂಧವರನ್ನ ಒಂದನೇ ನಂಬರ್ದೆಲ್ಲ ಕರೆಕ ಬಲೆ. ಆಯ್ತು ಬರಕ್ಕೆ ಕಾರ್ಕಳ ಗಂಡಿಮಠ ಬಂಡಿಮಠ ಸಿದ್ದನಾಯಕನ ಬಿಟ್ಟು ಕೋಡಿಮನೆ ಅದ್ವಿಕ್ ಅಶೋಕ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲ ಮೂಡುಪರರ ರೋಹನ್ ಗಿಲ್ಬರ್ಟ್ ಡಿಸೆಲ್ ಇವರನ್ನೆಲ್ಲ ಕರೆಕ ಬಲೆ. ಆಯ್ತು ಬರೀಕ ಉಳಿಪಾಡಿ ಪುಲೋಡಿ ಬಿಡು ಉದಯ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿಗಲ ಮಾರನಾಡು ಗುಡ್ಡದ ಮೇಲೂ ಸದಾನಂದ ರಾಜೇಶ್ ಸಾಲೆ ಅಂಡ್ರಗಲ ಅಣ್ಣ ನಾವರ್ದೆಲ್ಲ ಸಾಲಗಳು ಕರೆಕ ಬಲ ಅಣ್ಣ ಕರೆಕ ಬಲೆ ಬಲ್ಲದ ಮಲ ಈ ಸಾಲದ ಬೆರಕೆ ನೆಗಲಿಗೆ ಸಾಲ ನಾವರ್ದೆಲ್ಲ ಸಾಲಗಳು ಕರೆಕ ಬಲೆ. ಹಲೋ. ಹಲೋ. ಇಂಚಪ್ಪದ ನ್ಯೂಕ್ಲೇಡ್ ಕಂಬ್ಲಾಡಿ ದಕಡ್ ಬೋಪನ ಮತ್ತೆ ಕಮ್ಮಿ ಆದಿತ್ತು. ಹಾ. ಜನಕ್ಕಲ್ ಪೂರ ಬಾರಿ ಜಾಗ್ರತೆ ಆಗ್ತೀರಿ ಇಲ್ಲ ನಮ್ಮ ಅಂದು. ಬಾರಿ ಲೆತ್ತಿ ಬಂಟ ತಿಕ್ಕಿದಿಲ್ಲ. ಅದೇ. ಮೊಬೈಲ್ ಬೀಗ ಇಜ್ಜಿ ಬಣ್ಣದು ಇತ್ತ ಇನ್ನೊಂಚೂರು ಪ್ರಾರಂಭ ಆತ್ರು ಒಂಜಿ ಬೀಗ ತಿಕ್ಕಿಲ್ಲ. ಹಾ. ಒಂಜಿ ಸ್ಕೂಟಿದ ಬೀಗದಲ್ಲೇ ಕಂಡು ಅಂತ ಪೊಸತ್ತಲ ಏರಂದ್ರೆ ಸ್ಕೂಟಿದ ಬೀಗ ಇತ್ತನಿಗೂ ಇಲ್ಲ ಬೋಪನ್ ಬಿಡ್ತಿ. ಹಾ. ಬೀಗ ತಿಕ್ಕಂಡು ಬಣ್ಣದು. ಅದೇ. ಬೀಗನು ಪತ್ತಂಬೋಲೆ ಐತೆ ಗುರ್ತಪ್ಪ ನೋಡು. ಹಾ. ಸರಿ ಪುಣ್ಯಾತ್ಮೇಲೆ ಸಿಕ್ಕಿನಾರೆ ಆನಾಗಬೇಕಂತ ಗೊತ್ತು. ಅಂದು. ನನ್ನೊಡೆ ವಸ್ತು ಇಂಕು ಬಿಡ್ತಿ. ಹಾ. ಮಕ್ಕಳಿಗೆ ತಲ ಉಪಕಾರ ಆಪುಂಡ ಆವಡು. ಅದೇ. ಅಂದ್ರೆ ಸಿಕ್ಕಿನಾರೆ ಕೂಡಲೇ ಕಂಟು ಗೊತ್ತಿರಿ ಎಂಗೆಲ್ಲ ಉಂಡು. ಹಾ. ಒಂಚೂರು ತಡ ಅಣ್ಣ ಸಂಕಪ್ಪಣ್ಣ ಕೊರ್ಪೆ. How. ಮಕ್ಕಳು ಬತ್ತು ಸಂಕಪ್ಪಣ್ಣ ಪತ್ತೊಂಬೋಡು. ಅಂದು. ಬಲೆ ಬಲೆ ಬಿಡೋಣ ಬಲೆ ಬಿಡೋಣ ಬಲೆ. ಕಾರ್ಕಳ ಉಂಟವರ ತೋಟಗಾರಿಕಾ ಮನರಂಜನೆ ಬಾಲಗಳ. ಇಲಾಖೆಯ ಸಹಾಯಕ ನಿರ್ದೇಶಕರಾದಂತಹ ಶ್ರೀನಿವಾಸ್ ಸರ್ ಅವರು ನಮ್ಮ ಜೊತೆ ಇದ್ದಾರೆ. ಇವರನ್ನ ಕಂಬಳದ ಅಣ್ಣ, ಸಮಸ್ತ ಮರೋಡಿ ಮಜಲ ಅಭಿಮಾನಿಗಳ ಮನೆ ಪರವಾಗಿ ಅಣ್ಣ. ಪ್ರೀತಿಯಿಂದ ಮರೋಡಿ ಮಜಲ ಮನೆ ಕಾರ್ಯಕ್ರಮಕ್ಕೆ ಧರ್ಮಪ್ಪ ಸ್ವಾಗತಿಸಿಕೊಳ್ತಾ ಇದ್ದೇನೆ. ಅಣ್ಣ ಬಲೆ ಕರೆಕ ಬಲೆ ರಂಜಾಲ ಕುದ್ರಾಡಿದ ಕಲ್ಲ ಕಾರ್ಕಳ ಕರೆಕಲ್ಲು ಕಜೆ ಯುವ ಬಾಂಧವರನ್ನ ಒಂದಿನ ನಂಬರ್ದಲ್ಲು ಅಣ್ಣಗಲ್ಲ ಕರೆಕ ಬಲೆ ಅಣ್ಣ ನಾವರದಲ್ಲಿ ಸಾಲದಕಲು ತಡಮಲ್ ಪಂದ ಕರೆಕ ಬಲೆ ಕರೆಕ ಬಲೆ. ಆ ವಾಯ್ಸ್ ಆಫ್ ಪುತ್ತೂರದ ಸುದೀಪ್ ಏರಿನಿ ಬಾರಿ ಬಿಜಿ ಬೊಲ್ಪುಗು ಪೋಯ್ದಿರಿ ಕಂಬ್ಳಾಕ್ ಆರ್ಡ ಎಂಕ್ಲೆ ಖುಷಿ ಆಪುನು ಪಂಡ ಪುಲಿಯನ ಕಂಡ ಎರ್ಲು ಜಪ್ಪನಾನೆ ಬೈದೇರು. ಮಾತ ಪಾತೆರ್ ಪೇರ ಗೊತ್ತುಜಿ. ರವೀಂದ್ರಣ್ಣ. ಓ. ಮೆಲ್ಲ ಪಾತೆರಂಡ ಈ ತರಕ್ಕೆ ದಾಲಕ್ಕೆ ಏನೊಂದಿಜ್ಜಿ. ಜೋರು ಬರ್ತಾರ. ಜೋರು ಪಾತೆರಡು. ಅಲ್ಪ ಒಂಚೂರು ಪಾತೆರನ ಶಬ್ದ ಒಂಚೂರು ಜೋರುಂಡು. ಅಂದ. ಈಗ ಮೆಲ್ಲ ಪಾತೆರಡು ಈ ತರ ದಾಲಕ್ಕೆ ಏನೊಂದಿಜ್ಜಿ. ಅವು ಏನು ಸ್ಪಷ್ಟತೆ ಸಮಸ್ಯೆ ಇಜ್ಜಿ. ಏರ್ ನಾವು ಮೊಣಪಣ್ಣನ ಎರಡು ಜನಕ್ಕಲ್ಲನ ಮೊಣಪಣ್ಣೆ ಬೋಡ ನಿಮಗೆ. ಮೋಣಪ್ಪನ್ನೆ ಅಡೆ ಬರೋಡ ಅಂದ. ಮೂಲುಲ್ಲೇರು. ಅಲ್ತ ಮೈಕದ ಸೌಂಡ್ ಒಂಚೂರು ಜೋರು ಮಲ್ಪಾಡು. ಹಾಂ. ಸರಿಯಾದ ಸ್ಪಷ್ಟತೆ ಇಜ್ಜಿ. ಒಂದು ಪರಿಸ್ಥಿತಿ ದಾದ ಭಂಡಾರ ಒಂದು ಅರ್ಥ ಆಪುಜಿ. ಆರ್ನೊಂಜಿ ಬೇತೇನೆ ಸಮಸ್ಯೆ ಅವು. ಪುಟ ಪುಟಣ ಪುಟಣ ಉಂಟಲ್ಲ ಅಡೆಗೆ. ನಮ್ಮನ ಸಮಸ್ಯೆ ಅತ್ತು ಆರ್ನ ಬೇತೇನೆ ಆರ್ನ ಪಾಲೇದ ಸಮಸ್ಯೆ. ಜನರೇಟರ್ ಆಡಿದ್ದು ಬಾರಿ ಜನ ಪಾಲೇದ ಹಾಕಿದಿರ್ಗೆ ಅಂಚಾಡಿ ಚಾಪನ ಒಂದು. ಓ. ಅಡೆ ಉಂಟಲ್ಲ, ಅಡೆ ಉಂಟಲ್ಲ, ಉಂಟಲೆ ಓಡ್ತಾರೆ. ಕೇಳ ಕಾಶಿಪಟ್ಟಣ ಕಪೂರ್ ಸಾಹೇಬರನ್ನೆಲ್ಲ ಕರೆಕ್ಟ್. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರಲ್ಲೂ ಕುಶ ಕರೆಕ್ಟ್. ಕುಶ ಕರೆತ್ತ, ಕುಶ ಕರೆತ್ತ. ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ಟನ ಕುಶ ಕರೆಕ್ಟ್ ಬತ್ತನ 13:42, 14:70. ನಿಟ್ಟೆ ಗ್ರಾಮ ಪಂಚಾಯತ್ ಮಾಜಿ ಅಧ್ಯಕ್ಷರು ಮುನಿಯಾಲ ಉದಯ್ ಕುಮಾರ್ ಹಾಲಿ ಶೆಟ್ಟರ್ ಸದಸ್ಯರಾದ ಅವರ ಸತೀಶ್ ಮರಡು ಪೂಜಾರಿ ಮಜಲು ಮನೆ ಧರ್ಮಪ್ಪ ಪೂಜಾರಿ ಅವರ ಕುಶಕರೆಟ್. ಮೊಕ್ಕೆಡು ಅಣ್ಣ ರಂಜಲ ಕುದ್ರಾಡಿದಕಲ್ಲ ಕಾರ್ಕಳ ಕರಿಯಕಲ್ಲು ಕದೆ ಯೋಬ ಅಂದವರ ಒಂದನೇ ನಂಬರ್ದಲು ನಿಕಲ ಕರೆಕ್ ಬಲೆ. ಹಾ, ನಾವಿರೋದು ಎಲ್ಲಿ ಬರ್ತಾರ ಪುರ. ಅಣ್ಣ ರಂಜಾಳ ನೈಫಾಲ್, ನೈಫಾಲ್ ಈ ತರಕ್ಕೆ ಬರೋಡು. ಹಲೋ. ಓ. ನಾವರ್ದ ಎಲ್ಲೇ ಸುರೂತ ಸಾಲದಲ್ಲೂ ಕರೆಕ್ಟಲ್ಲ. ಹಾ, ಬೆರೀತ ಸಾಲದಾಗಲೇ ಎತ್ತ ನೋಡು. ಕಾರ್ಕಳ ಕರಿಯಕಲ್ಲು ದಗಲು ಬರ್ತಾರೆ. ಅಣ್ಣ ರಂಜಾಳ ಕುದ್ರಾಡಿ ಶಿವಕೃಪ ವಿದ್ಯಾನಂದ ಹೆಗ್ಡರ್ನೆಲ್ಲು. ಅಣ್ಣ ನಿಕಲ ಕರೆಕ್ ಬಲೆ. ರಂಜಾಳ ಶಿವಕೃಪ ವಿದ್ಯಾನಂದ ಹೆಗ್ಡರ್ನೆಲ್ಲು, ರಂಜಾಳ ಕುದ್ರಾಡಿ ದಗಲು ಕರೆಕ್ ಬಲೆ. ಅಣ್ಣ ನಿಕಲ್ ನೇರ ಬರಲಿ. ಕಾರ್ಕಳ ಬಂಡಿಮಠ ಸಿದ್ದನಾಯಕನ ಬೆಟ್ಟದಕಲ್ಲ ಮೂಡು ಪೆರದಕಲು ನಿಗಲ ಕರೆಕ್ ಬಲೆ. ಉಳಪಾಡು ಪಿಲ್ಲೋಡು ಬೇಡು ಎ ಮಾರನಾಡು ಗುಡ್ಡದ ಮೇಲು. ಹಾ. ಕೋಟ ಹೊಸವಕ್ಲ ಮನೆ ಮುಣ್ಕೂರು ಮಲ್ಲಾಡ್ಕ, ಪದವು ಕರ್ನಾಟಕ ಮುಟ್ಲುಪಾಡಿ ಮಡಿವಾಳರ ಮನೆ, ನಲ್ಲೂರು ಬರ್ನಂತಲ್ ಅಳಿಯೂರು ಮೆಟ್ಟೊಟ್ಟು ಎ ಕರ್ನೀರ ಬೈಲು ಮನೆ ಮುಡಾರ ಮೈಲಟ್ಟು, ಮಿಯಾರ ಬೋರ್ಕಟ್ಟ ಅನುಗ್ರಹ ಎ ಶಿರ್ಲಾಲು ನಡಿಬೆಟ್ಟು, ಬ್ರಹ್ಮಾವರ ಹಂದಾಡಿ ಏದು ಹರಿಪ್ರಿಯ ನಿಲಯ ಬಿ. ಅಣ್ಣ ನಾವರದಲ್ಲ ಸಾಲಗಲು ಬಲೆ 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 ಬಲೆ. ತಡಮಲ್ಪಂದೆ ಬರೋಡು. ಅಂದು ತಡ ಮಲ್ಪರ್ನೇಜಿ. ಕೊರ್ತುಡು ಎಲ್ಲ ಮಾತ ರಜೆ ಉಂಡು ಬಂಡದು. ಹಾ. ಕಮಲ ವೀಕ್ಷಣೆ ಬೇಕು. ಅತ್ತೆ. ಮಧ್ಯಾಹ್ನ ಕೆಲವರು ಕೇಂದ್ರ, ಹಾ. ನಿಕ್ಲು ಬಯ್ಯನ ಬತ್ತ ಕೇರಳಿಂದ ಬಂಡ ಯಾವಂದ ಜನ ಮುನಿಯಾಲ್ ಉದಯ್ ಕುಮಾರ್ ಸತ್ಯ ಕರೆಕ್ಟ್. ಮರೋಡಿ ಮಜಲು ಮನೆ ಧರ್ನಪ್ಪ ಪೂಜಾರಿ ಮಜಲು. ಬರ್ತಾರೆ. ಮುನಿಯಾಲ್ ಉದಯ್ ಕುಮಾರ್ ಸೆಂಟರ್ ಕರೆಕ್ಟ್. ಮರೋಡಿ ಮಜಲು ಮನೆ ಧರ್ನಪ್ಪ ಪೂಜಾರಿ ಕುಶ ಕರೆಕ್ಟ್. ಲವ ಕರೆತ್ತ, ಲವ ಕರೆತ. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ಲವ ಕರೆಟ್ ಬತ್ತನ 11:72, 15:79. ಅಣ್ಣ ರಂಜಾಳ ಕುದುರಾಡಿದಾಗಲು, ಅಣ್ಣ ರಂಜಾಳ ಕುದುರಾಡಿದಾಗಲು ಎಕಾಡದ ಬಕ್ಕಲ್ ಎತ್ತೊಂದುಂಡು. ಕಾರ್ಕಳ ಕರೇಕಲ್ಲು ಕದೆ ಯುವ ಬಾಂಧವರನ್ನೆಲ್ಲ ಕರೆಟುಲ್ಲರೆ. ರಂಜಾಳ ಕುದುರಾಡಿ ಶಿವಕೃಪ ವಿದ್ಯಾನಂದ ಹೆಗ್ಡರ್ನೆಲ್ಲ ಕರೆಕ್ ಬೈಜಾರೆ. ಅಣ್ಣ 2 ನಿಮಿಷ ಕಾಪುವ ಕರೆಟಿತ್ ನೆರളം ಬುಡ್ಪಾವ. ದಯದಿದ್ದು ಗಮನಿಸಲಣ್ಣ ರಂಜಾಳ ಕುದುರಾಡಿದಾಗಲು. ಹಲೋ ಬಲೆ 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 ಕರೆಕ್ ಬಲೆ. ಏರ್ ಬರೋಡು ರಡ್ಡು ಬಾಲ್ ತಗಲ ಬತ್ತಿದ್ದಾರೆ. ಉಳ್ಳರು ಉಳ್ಳರು ಕರಿಯ ಕಲ್ಲದಕ್ಕಲು ಉಳ್ಳರು. ರಂಜಾಳ ಕುದುರಾಡಿದಕ್ಕಲು ಬರೋದಿಲ್ಲ ಅಂತ ಬಂಡೇರು. ಅಣ್ಣ ಬಲೆ ಬಲೆ ಕರೆಕ್ ಬಲೆ. ಕರೆಗಾಲ ಮೂಲಕ ಆಯ್ತಲ್ಲಕ್ಕ. ಬರೋದಿತ್ತರಿಗೆ ಗಾಡಿ ಪೂರ ಅಲ್ಪ ಅಡ್ಡ ಹಿಡಿದೀತರಿಗೆ ಸಾಲಿಗೆ ಕರೆಕ್ ಬರ್ರ ಬಂಗ ಒಂದು ಇನ್ನೊಂದು ಪಣೊಂದಿಲ್ಲ. ಅಡ್ಡ ದಿನಕ ಮಗಳು ಇತ್ತಿದ್ದೀರ ಅಲ್ಪ ಏರ್ಲ. ಓ. ಗಾಡಿ ಅಡ್ಡ ದಿನಕ ಮಗಳು ಎಲ್ಲ ಇತ್ತೀರ. ಅಕಲ ರೆಂಡು ತಲ್ಪತ್ತಿಗೆ ಒಂಚೂರು ಎದುರು ಬಂದಾಗ ಅಡ್ಡ ತನಗೆ ಬತ್ತಿರು. ರಂಜಾಳ ಕುದುರಾಡಿ ಶಿವಕೃಪ ವಿದ್ಯಾನಂದ ಹೆಗ್ಡೆ ಲವಕರೆಡ್. ಕಾರ್ಕಳ ಕರೆಯಕಾಲು ಕದೆ ಯುವ ಬಾಂಧವರನ್ನ ಒಂದನೇ ನಂಬರ್ದಲ್ಲೇ ಕುಶಕರೆಡ್. ಅಣ್ಣ ಮೂಡು ಪೆರರ ರೋಹನ್ ಗಿಲ್ಬರ್ಟ್ ಡಿಸೆಲ್ವರ್ನೆಲ್ಲು. ಅಣ್ಣ ನಿಗಲ್ ಕರೆಗೆ ಬಲೆ. ಮೂಡು ಪೆರರ ಕರೆಗೆ ಬಲೆ. ಕಾರ್ಕಳ ಬಂಡಿ ಮಾಡಿ ತಗೊಳ್ ಕರೆಕ್ಟ್ ಒಳ್ಳೆಯರು. ಮೂಡು ಪೆರರ ತಗೊಳ್ ಕರೆಗೆ ಬಲೆ. ಆಯ್ತು, ಬರೀಕೆ ಉಳಪಾಡು ಪುಲೋಡ್ ಉದಯ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲ ಮಾರ್ನಾಡು ಗುಡ್ಡದ ಮೇಲೆ ಸದಾನಂದ ರಾಜೇಶ್ ಸಾಲೆ ಅಂಟನೆಲ್ಲು ಕರೆಗೆ ಬಲೆ. ಆಯ್ತು, ಬರೀಕೆ ಕೋಟ ಹೊಸವಕ್ಕಲು ಮನೆ ತಕಲ ಮುಣ್ಕೂರು ಮುಲ್ಲಡಕ ತಕಲ ಕರೆಗೆ ಬಲೆ. ಬಲೆ ಬಲೆ ಪುಟ್ಟಣ್ಣ ಬಲೆ. ಬಲೆ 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 ಪುಟ್ಟಣ್ಣ ಬಲೆ ಪುಟ್ಟಣ್ಣ ಬಲೆ. ಎರ್ಲನ್ ಉಂತವರ ಪನ್ನಡು ಉಂತಾದ ಕೊರಡು ಸಾಲು ತಡಾವರಜಿ ರಡ್ಡು ಪಾಲಕಲ ಉಂತವರ ಪನ್ನಡು ಉಂತಾಲೆ ಪುಟ್ಟಣ್ಣ ಬಲೆ. ಪಡೆಗೆ ಉಂತಲೆ ಉಂತಾಲೆ ಒಂಚೂರು ಗಟ್ಟಿ ಮಾಡಿ ಉತ್ತಾಲೆ. ಬಿಟ್ರೆ ಉಂತಲೆ ಉಂತಲೆ ಅಡೆಗೆ. ರಂಜಾಲ ಕುದ್ರಾಡಿ ಶಿವಕೃಪ ಕೃಪಾ ಶಿವ ವಿದ್ಯಾನಂದ ಹೆಗ್ಡೆ ನೆಲ್ಲು. ಲವಕರಡಿ ರಂಜಾಳ ಕುದ್ರಾಡಿ ಶಿವಕೃಪಾ ವಿದ್ಯಾನಂದ ಹೆಗ್ಡೆ ನೆರ್ಲು. ಕುಶಕರಡಿ ಕಾರ್ಕಳ ಕರಿಗಲ್ಲು ಕಜೆ ಯುವ ಬಾಂಧವ್ಯರನ್ನ ಒಂಜಿನ ನಂಬರ್ದೆರ್ಲು. ಲವಕರಿತ ಲವಕರಿತ ರಂಜಾಳ ಕುದ್ರಾಡಿ ಶಿವಕೃಪಾ ವಿದ್ಯಾನಂದ ಹೆಗ್ಡೆರ್ನ 12.07. ಕಾರ್ಕಳ ಬಂಡಿಮಠ ಸಿದ್ದನಾಯಕನ ಬೆಟ್ಟ ಕೋಡಿಮನೆ ಅದ್ವಿಕ್ ಅಶೋಕ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲೂ ಲವಗರೆಡ್. ಮೂಡುಪೆರರ ರೋಹನ್ ಗಿಲ್ಬರ್ಟ್ ಡಿಸೆಲ್ವರ್ನೆಲ್ಲ ಕುಶಗರೆಡ್. ಮತ್ತು ಬರೀ ಉಳಪಾಡು ಪುಲೋಡಿ ಬೇಡ ಉದಯ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಾಗಲ ಮಾರ್ನಾಡು ಗುಡ್ಡದ ಮೇಲೆ ಸದಾನಂದ ರಾಜೇಶ್ ಸಾಲಾಯಣ್ರಗಲ. ಕೋಟ ಬಸವಕ್ಕಲ ಮನೆ ರಮೇಶ್ ಪೂಜಾರಗಲ. ಮೊಣ್ಕೂರು ಮುಲ್ಲಡ್ಕ ಪರಾಡಿ ರವೀಂದ್ರ ಶೆಟ್ಟರಗಲ. ಅಣ್ಣ ಮೂರು ಪೇರಾರದಾಗಲು ಅಣ್ಣ ಮೂರು ಪೇರಾರದಾಗಲು ಬರ್ತಾರ ಅಣ್ಣ ಗಂಟು ಬಲ ನೇರ್ ಬಗರ್ಲಿ ಮೂರು ಪೇರಾರದಾಗಲು ಬಲೆ ಎದುರು ಬಲೆ ದಾಯ ತಡ ಮಲ್ಪೋರಿ ಬಲೆ ಗಂಟು ಬಲೆ ನೇರ್ ಬಗಲ್ಲ ನೇರ್ ಬಲಗಲ್ಲ. ಅಣ್ಣ ಮಾರ್ನಾಡು ಗುಡ್ಡದ ಮೇಲೆ ತಗಲ್ ಬರ್ತಾರ. ಮಾರ್ನಾಡು ಗುಡ್ಡದ ಮೇಲೆ ಸದಾನಂದ ರಾಜೇಶ್ ಸಾಲಾಂಡ್ರನೆಲ್ಲು. ಅಣ್ಣ ಬಲಣ್ಣ ಕರಗ ಬಲೆ. ಮೊಣ್ಕೂರು ಮುಳ್ಳಾಡ್ಕ ತಗಲು ಕರಗ ಬಲೆ. ಮೊಣ್ಕೂರು ಮುಳ್ಳಾಡ್ಕ ತಗಲು ಉಳ್ಳಾರ. ಆ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಸರ್ನೆಲ್ಲ ಮೊಟ್ಲಪಾಡಿ ಮಡಿವಾಳರ ಮನೆ ಸುಶಾಂತ್ ಸುರೇಶ್ ಮಡಿವಾಳರನ್ನ ಒಂದನೇ ನಂಬರ್ದಲ್ಲೂ ನಿಕೋಲ ಬಲೆ. ಹಲೋ, ನಾವಿರ್ದ ಇತ್ತೆ ಸಾಲ ಒಂದುಂಡು. ಎರ್ಲು ಕರೆಕ್ ಬಂದಾಗ ಲೇಟ್ ಆಪುಂಡು. ದಯದೀಯದ ನಿಕಲ್ನ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲ, ಎಂಕುಲು ರಡ್ಡೇ ಮಿನಿಟ್ ಕಾಪುನು. ಏರ್ಲ ಬೇಜಾರ್ ಮಲ್ ಪರಬಲ್ಲ, ಎಂಕುಲು ಏರ್ಲೇನು ಬುಡೋಡೆ ಆಪುಂಡು ಮೂಲತ್ತೆ. ದಯಕ್ ಬಣ್ಣ ಎಂಕ್ಲಿಗೆ ಐನಾತ್ ಬೇಗ ಒಂಜಿ ಕಮ್ಲ ಸುಧಾರೋಡು ಪೊರ್ಲುಡು ಆವಡು ಆರೋಗ್ಯದ ದೃಷ್ಟಿಡ್ಲ ಎಂಕುಲು ಈ ಒಂಜಿ ಕಂಬಳನ ಬೇಗ ಮುಗಿಪಿನ ದೃಷ್ಟಿ ಪ್ರಯತ್ನ ಬರೋದುಂಡು. ನೆಕ್ ಮಾತೆರ್ಲ ಸಹಕಾರ ಕೊರಡು. ದಯದೀದು ಏರ್ಲ ಬೊಕ್ಕ ಬೇಜಾರು ಮಲ್ಪರ ಬಲ್ಲಿ. ಎಂಕುಲು ಬನ್ನಗ ಇರು ಬುಡಿಯರು ಪಂಡ್ರ ಬಲ್ಲಿ. ಎಂಕುಲು ಏರ್ ಪೋಯಿ ಸರ್ತಿಲ ಬಿಡ್ತ ಬೊಕ್ಕ ಮೂಲು ಇರು ಪತ್ತುನಯನ ಗಿಡವನಯನ ಲೆಪ್ಪುನಂಚಿತ್ತ ವ್ಯವಸ್ಥೆ ಅವರ ಬಲ್ಲಿ. ಅವು ಚುರುಕಾಗಿ ಒಟ್ಟಿಗೆ ಬರೋಡು ಅದೇ ಉದಯಣ್ಣ. ಅಂದ ಅಣ್ಣ, ನಾವೆಲ್ಲ ಎಲ್ಲೇ ವಿಭಾಗದ ಎರ್ಲೆ ಮಂಡಗಳು ದಯದಿದ್ದು ಗಮನಿಸೋಡು. ಸಾಲದೆರ್ಲು ಕರೆಕ್ ಬರ್ನ ತಡೆಮಲ್ಪರ ಇಜ್ಜಿ. ಈಗ ಏತು ಬರ್ತಕ್ಕೆ ಎದಾಗ ಸಾಲಂದ್ರೆ ಸುರುಕು ಪಂದ ಎಂಕುಲು ನಿಕುಲು ತಯಾರಾದ ಬರೋಡೆ. ಅತೆ. ಬೊಕ್ಕ ಒಂಜಿ ಪಾಲ್ದ ಇರು ಬರ್ಪುನು, ಒಂಜಿ ಪಾಲ್ದ ಬರಂದೆಕುಲು ನಾವು ಮತ್ತೆ ಆಪುಜಿ. ಮುಲು ಕರಿನ ಸರ್ತಿ ಒಂಜಿ ಜೊತೆ ಬುಡ್ಪದ. ಭಾಗವಹಿಸೋದನ್ನ 31 ಜೊತೆ. ನಾವೆರ್ದ ಮಲ್ಲ ವಿಭಾಗದ ಇರಲಿ ರಡ್ಡು ಸಾಲು. ನೆಲ್ಲಿಕಾರ ಉಳಿರಬಿಟ್ಟು ಶ್ರೇಯಸ್ ಸೈನಿಕರ ಜೈನರೆಗ್ಲ, ನಕರೆ ಕುಕ್ಕುಂದೂರು ಯುವ ಬಾಂಧವರೆಗ್ಲ, ಕುದುರೆಪದವು ಭಂಡಾರ ಮನೆ ಪ್ರೇಮಾಶೇನ ಗುರುಕರೆಗ್ಲ, ಮೀರಾರು ಬಲಿಪರ ಮನೆ ನೇಮಿರಾಜ್ ಬಲಿಪೆರೆಗ್ಲ. ಒತ್ತೆದ ಒಂಜಿ ಪನ್ಕ ಗಿಡವರು ಇಜ್ಜಿಂಡಲ್ಲ. ಬಲೆ ಬಲೆ ಬಿಡೋಣ ಬಲೆ. ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗೆರೆ. ಹಲೋ. ಹಲೋ. ದಲ ಬುಡ್ಪೇರ. ಬಿಡ್ರ ಬಿಡ್ರಣ ಬರೋದಿಲ್ಲ ರೀ. ಬಿಡ್ರ ಬಿಡ್ರ, ಒಂದಲ್ಲ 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 ಅಡಿಗೆ ಒಂದಲ್ಲ. ಉಡುಪಿ ಚಿಟ್ಟಾಡಿ ಮೇಲ್ಮನ ಸದಾನಂದ ಶೆಟ್ಟಿಯೇ, ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹುಳ್ಳಯ್ಯೇ, ಬೋಳದಗುತ್ತು ಸತೀಶ್ ಶೆಟ್ಟನ ಬಿ, ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ, ಬೋಳದಗುತ್ತು ಸತೀಶ್ ಶೆಟ್ಟನ ಎ, ಮಾಳ ಆನಂದನಿಲಯ ದಿನೇಶ್ ಎ ಶೆಟ್ಟನ ಎ, ಸಾಣೂರು ಶರಣರ ಬೆಟ್ಟು ಜಗದೀಶ ಪೂಜಾರನ, ಮಾಳ ಆನಂದನಿಲಯ ದಿನೇಶ್ ಎ ಶೆಟ್ಟನ ಬಿ, ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹುಳ್ಳೇರನ ಬಿ, ಮುಡಾರಕೊಂಡಿಬೆಟ್ಟು ಶರಣ್ ಪೂಜಾರನ ಎ, ಕಾರ್ಕಳ ಸಂಸ್ಕೃತಿ ನೆಕ್ಲಾಜೆ ಗುತ್ತು ಪ್ರಜ್ವಲ್ ಪ್ರದ್ವಿತ್ ಕೋಟ್ಯಾನ್ರನ, ಬೆಳ್ಳಾರ ಕುಂಟುಗುಣಿ ಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ನ 14 ಜೊತೆಯಲ್ಲ. ಒತ್ತೆ ರಡ್ಡು ಸಾಲು. ನೆಲ್ಲಿಕಾರ ಉಳಿರ ಬೆಟ್ಟುಗಳ ನಕ್ಕರೆ. ಕಾರ್ಕಳ ಬಣ್ಣ ಬಡತಕ್ಕಲ್ಲ ಮೂಡು ಪೆರಾರ. ಕುಶಕರೆಟ್ ಮೂಡು ಪೆರಾರ. ಲವಕರತ 11:29, 11:29. ಕಾರ್ಕಳ ಬನ್ನಿಮಠ ಸಿದ್ದನಾಯಕನ ಬಿಟ್ಟು ಕೋಡಿಮನೆ ಅದ್ವಿತ್ ಅಶೋಕ್ ಶೆಟ್ಟರ್ನ ಎ. ಹಲೋ. ಹಲೋ. ಎರಡು ಕರೆಕ್ಟ್. ಉಳಿಪಾಡಿ ಪುಲ್ಲುಬಡಿ ವೀಡು ಬೊಕ್ಕ. ಅಣ್ಣ, ನಾನು ಉಳಿಪಾಡಿ ಪುಲ್ಲೋಡು ಬೇಡ ಉದಯ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿ ಲವಕರೆಡ್ಡಿ. ಮಾರನಾಡು ಗುಡ್ಡದ ಮೇಲೆ ಸದಾನಂದ ರಾಜೇಶ್ ಶಾಲೆ ಅಂತ ಮೇಲೆ ಘೋಷವರೆಡ್ಡಿ. ಒಳ್ಳೆಯರು ಒಳ್ಳೆಯರು ಒಳ್ಳೆಯರು. ಆಯ್ತು, ಬರೀಕ ಪದವು ಕರ್ನಾಟಕ ಫ್ಲೋರಿಡ್ ಸೋಸರ್ ಮೇಲೆಲ್ಲ ಮುಟ್ಲಪಾಡಿ ಮಡಿವಾಳರ ಮನೆ ಸುಶಾಂತ್ ಸುರೇಶ್ ಮಡಿವಾಳರನ ಭಜನೆ ನಂಬರ್ದಲ್ಲ ಬಲೆ. 22ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರ ಕಂಬಳರು ಒಟ್ಟಿಗೂ 205 ಜತೆಯರ್ಲು ಪಾಲ್ಪಡೆದ. 22ನೇ ವರ್ಷದ ಮಿಯಾರ್ ಲವಕುಶ ಜೋಡುಕರೆ ಕಂಬಳ ಸನ್ಮಾನ್ಯ ಶಾಸಕರಾದ ಶ್ರೀ ಸುನಿಲ್ ಕುಮಾರ್ ಅವರ ನೇತೃತ್ವದಲ್ಲಿ ಕಾರ್ಯಾಧ್ಯಕ್ಷರಾದ ಜೀವನ್ದಾಸ್ ಹೆಡ್ಡಂತಾಯರ ಮಾರ್ಗದರ್ಶನದಲ್ಲಿ ಲವಕರೆ ಉಳಿಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿ ಕುಚಕರೆ ಮಾರನಾಡು ಗುಡ್ಡದ ಮೇಲೆ ಸದಾನಂದ ರಾಜೇಶ್ ಶಾಲೆ ಲವಕರೆತ್ತ 11:68 14:87. ಲವಕರೆತ್ತ ಉಳಿಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟನ ಒಂದನೇ ನಂಬರ್ ತೆರಲು 11:68. ಕೋಟ ಹೊಸಬಕ್ಳ ಮನೆ ರಮೇಶ್ ಪೂಜಾರನೆಲ್ಲ ಕುಶಕರೆಡ್, ಮಣ್ಕೋರು ಮಲ್ಲಡ್ಕ ರವೀಂದ್ರ ಶೆಟ್ಟನೆಲ್ಲ ಲವಕರೆಡ್. ಹಾಂ, ಐನ ಬೆರಿತ ಪದವು ಕರ್ನಾಟಕದಾಗೆಲ್ಲ ಮುಟ್ಲುಬಾಡಿ ಮಡಿವಾಳರ ಮನೆ ತಗಲ ಗೆದ್ದಲ ಬರಡು. ಅಣ್ಣ ಪದವು ಕರ್ನಾಟಕದಾಗೆಲ್ಲ ಮುಟ್ಲುಬಾಡಿ ಮಡಿವಾಳರ ಮನೆ ಪತರ ಮುಟ್ಲುಬಾಡಿ ಅಣ್ಣ ಪದವು ಕರ್ನಾಟಕದಾಗೆಲ್ಲ ಕರಗಮಲೆ. ಬರ್ಪನ ಶನಿವಾರ 10 ತಾರೀಕು ದಾನೆ ನರಿಂಗಾಣದ ಕಂಬಳ. ಅಣ್ಣ ಶಿರುವ ವಿಶ್ವನಾಥ್ ಪ್ರಭುಗಳು ಈ ತರಕ ಬರೋದು. ನೇತೃತ್ವ ನಡಪನಂಚಿನ ನರಿಂಗಾಣದ ಕಂಬಳಂಡ ಐನ ಬೆರಿತ ಶನಿವಾರ ಸುಕುಮಾರ್ ಶೆಟ್ಟನ ಹೆರಿತ ನಡಪನಂಚಿನ ಅಡ್ಡನಂದಿ ಕೂರದ ಜೋಡುಕರೆ ಕಂಬಳ. ಐನ ಬೆರೀತ ಶನಿವಾರ ಪುತ್ತೂರದ ಅಣ್ಣ ಪದವು ಕರ್ನಾಟಕ ಪದವು ಕರ್ನಾಟಕ ಕಂಬಳ ಕರೆಕ್ಟ್ ಬಲೆ ಪದವು ಕರ್ನಾಟಕ ಬೆರೀತ ವಾರುಡು 31ನೇ ತಾರೀಕು ದಾನಿ ಮೂಡುಬಿದ್ರಿದ ಕಂಬಳ. ಐನ ಬೆರೀತ ಶನಿವಾರ ದಾನಿ 5ನೇ ವರ್ಷದ ಆಯ್ಕಳ ಭಾವದ ಜೋಡುಕರೆ ಕಂಬಳ. ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ಅಡಿಗೆ ಉಂತಲೆ. ಹಲೋ 205 ಜೊತೆಯಲ್ಲಿ 22ನೇ ವರ್ಷದ ಮಿಯಾರಿನ ಲವಕುಶ ಜೋಡುಕರೆ ಕಂಬಳೋತ್ಸವದಲ್ಲಿ ಒಟ್ಟು 205 ಜೊತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿದೆ. ಕಣೆಯಲಿಗೆ ವಿಭಾಗದಲ್ಲಿ 7 ಜೊತೆ, ಅಡ್ಡಹಲಿಗೆ ವಿಭಾಗದಲ್ಲಿ 12 ಜೊತೆ. ಭಾರಿ ಸ್ಪೀಡ್ ಬಡಬುಲ್ಲದೆ. ಕೋಟ ಹೊಸ ಒಕ್ಕಲದಾಗಲ್ಲ ಮುನ್ಕೂರು ಮಲ್ಲಾಡ್ಕದಾಗಲ್ಲ. ಲವಕರೆ ಮುನ್ಕೂರು ಮಲ್ಲಾಡ್ಕದಾಗಲ ಕುಶಕರೆ ಕೋಟ ಹೊಸ ಒಕ್ಕಲದಾಗಲಿಗೆ. ಕುಶಕರತ್ತ 12:18 15:34. ಕುಶಕರತ್ತ ಕೋಟೆ ಹೊಸ ಒಕ್ಕಲು ಮನೆ ರಮೇಶ್ ಪೂಜಾರನ 12:18. ಹಲೋ ಹಲೋ ಭಾರಿ ಪೊರ್ಲು ಸಹಕಾರ ಕೊರೊಂದುಲ್ಲೆರ್. ಆ ಬರಿಟ್ ಉದಯ ಕೋಟೆ ಅಂದ್ರೆ ಒಂಜಿ ಹಿರಿತನೊಟ್ಟು ಹೊರ ಬಾತರ್ನ ಪುದರ್ ಹೊರ ಕಡೆ ಪನ್ನೆ ಕಣ್ಣಿನ ಪುಂಡು ನನರ ಹೊರ ಎಂಗಳ ಈ ಬರಿಕ್ ಏರೇರು ಒಂದು ಚೀಟಿ ಬತ್ತಂಡ ಅಪ್ಪಗ ಅಪ್ಪಗ ಪನ್ನೊಂದು ಅಲ್ಪ ಪಂಡಲ ಆ ಪಂಡ. ಅಣ್ಣ ಪದವು ಕರ್ನಾಟಕದಾಗಲು. ಹಲೋ ಮುಟ್ಲುಪಾಡಿ ಮಡಿವಾಳರ ಮನೆ ಸುಶಾಂತ್ ಸುರೇಶ್ ಮಡಿವಾಳರನ್ನ ಒಂದಿನ ನಂಬರ್ದಲ್ಲೂ ಕರೆಕ್ಟ್ ಇಲ್ಲ. ಪದವು ಕರ್ನಾಟಕ ಫ್ಲೋರಿಡ್ ಸೋಸರ್ನಲ್ಲೂ ಕರೆಕ್ಟ್ ಬೈತಾರೆ. 2 ನಿಮಿಷ ಕಾಪುವ ಕರೆಕ್ಟ್ ಇತ್ನೆಲ್ಲ ಬರ್ಬಾವ ಅಣ್ಣ ಏಕಾಡ ಭಾಗ ಎತ್ತು ಬಂದ ನಿಗಲಾಗ. ಹಲೋ ಓ ನಾವಿರ್ದ ಮಲ್ಲ ವಿಭಾಗದ ರಡ್ಡು ಸಾಲದ 4 ಜೊತೆ ಮಾತ್ರ ಕರೆಂಟ್ ಬರೋಡು ಬಾಕಿ ಬಗ್ಗೆ ಬರ್ಬಿಡ್ತಿ. ನೆಲ್ಲಿಕಾರ ಉಳ್ಳರ ಬಿಟ್ಟು ಶ್ರೇಣಿಕ ರಾಜ್ ಜೈನರ್ಲ ನಕ್ರೆ ಕುಂದೂರು ಯುವ ಬಾಂಧವಿರ್ಲ ಕುದ್ರಿಪದ ಭಂಡಾರ ಮನೆ ಪ್ರೇಮ ಸೀನ ಗುರಿಕಾರ್ಲ ಮಿಯಾರು ಬಲಿಪರ ಮನೆ ತಿಲಕ್ ರಾಜ್ ಬಲಿಪೇರ್ಲ ಬರಡು ಇತೇ ಜನ ಬರ್ರ ಬಾಕಿದಾಗ ಬರ್ಬಿಡ್ತೇವೆ 2 ಸಾಲ ಮಾತ್ರ. ಅಣ್ಣ ಪದವು ಕರ್ನಾಟಕದಾಗಲು ಬತ್ತಾರ ಓಲೇರಿ ಎರ್ಲು ಬರಡು ಕರೆಗೆ ಬರಡು ಇತ್ತ ಸಾಲತಿ ಅಂಚ ಬಂಡ ಆಪುಂಡ ನಿಗಲು ಸಾಲದ ಬರ್ತು ಕರೆಗೆ ಬರಡುತ್ತೆ ದಾಯ ತಡ ಮಲ್ಪಾರೆ ದಾದ ಲೆತ್ತೊಂದೇ ಪುಣೊಂದು. ಹಲೋ ಹಲೋ ಭಾರಿ ಪೊರ್ಲುದ ಒಂದು ಸಭೆ ಭಾರಿ ಪೊರ್ಲುಡು ಎರ್ಲಿನಗಲ್ನ ಸಹಕಾರ ಅಂದು ಅದೇ ಅನ್ನ ಅನ್ನ ಬಜಗೋಳಿದ ಕಂಬಳ 1970ನೇ ಇಸ್ವಿ ಫೆಬ್ರವರಿ 3ನೇ ತಾರೀಕಿಗೆ ಪ್ರಾರಂಭ. ಐದು ತುಂಬು ದೊಂದಿ ಲೈಟ್ ಇತ್ತನಿಗೆ ಗ್ಯಾಸ್ ಲೈಟ್ ಇತ್ತನಿಗೆ ಸುರೂತ ವರ್ಷದ ಕಂಬಳಡೆ ಕುಡುಮೂರು ಆದಪ್ಪ ಚೌಟೇರ್ನಲ್ಲ ಕಂಕನಾಡ್ಜೆ ರಾಮ ಪೂಜಾರನ ಏರ್ಲು ಸಮ ಸಮ ಬತ್ತ ಫೈನಲ್ ಡೇ ಲೈಟ್ ಇದೆ. ನಲ್ಲೂರು ಬರ್ಮಂತೆಲ್ಲದಕ್ಕೆಲ್ಲ ಅಳಿಯೂರು ಮೆಟ್ಟೋಟದಾಗಲ್ಲ ಕರಗಬಾಲೆ ಹಲೋ ಕರ್ನಾಟಕ ಬಯಲು ಮನೆ ತಗಲ್ಲ ಮುಡಾರ ಮೈಲಾಟ ದಾಖಲು ಕರೆಗೆ ಬಲೆ. ಪದವು ಕರ್ನಾಟಕದಲ್ಲಿ ಬರ್ತಾರ? ಪದವು ಕರ್ನಾಟಕ ಬರ್ತಾರೆ, ಬರ್ತಾರೆ. ಪದವು ಕರ್ನಾಟಕ. ಭಾರಿ ಅನುಭವದ. ಹಲೋ. ಹಲೋ. ಸುರೂತ ವರ್ಷಡು ಸಮಾನ ಬಹುಮಾನ, ಕತ್ತರಿ ಬಹುಮಾನ ಕೊರ್ದು ಬಜಗುಳಿದ ಕಂಬಳ ಮುಕ್ತಾಯ. ಕತೆ ಬಾರಿ ಉದ್ದದೆ ಅವು. ಸುಮಾರು ಎಲ್ಪನೇ ಇಸ್ವಿಡು ಉಳ್ಳೈತೆ. ನಮ್ಮ 2025 ಮುಟ್ಟ ಬರೋಡತೆ. ಐದು ಬೊಕ್ಕ ಮರು ವರ್ಷ ಟ್ಯೂಬ್ ಲೈಟ್ ಪ್ರಾರಂಭ. ಅಣ್ಣ, ಒತ್ತೇ ಇರಲ್ಲ, ಒತ್ತೇ ಇರಲ್ಲ ಅವು. ಬಿಡ್ಪಾರ? ಅಣ್ಣ, ಒತ್ತೇ ಇರಲ್ಲ, ಸಾಲದ ಇರಲ್ಲ. ಅವೆಂಚಿ ಒತ್ತೇ ಇರಲ್ಲ, ಗಿಡಪಾರ ಕೊರ್ತುಗಿರಲ್ಲ ಒಂಜಿ ಮತ್ತೆ ಮಾತ್ರನಾ ಮಿಯಾರು ಬೋರ್ಕಟ್ಟೆ. ಅಣ್ಣ, ಪದವು ಕರ್ನಾಟಕದಾಗಲು ಅಣ್ಣ ಸಾಲು ಬತ್ತವರು ನನ್ನ ಒಂಜಿ ನಿಮಿಷ ಕರೆಗೆ ಬತ್ತಾವ ನಿಗಲು. ಬತ್ತೇರು ಬಂಡರು. ದಾಯ ತಡ ಮಲ್ಪುವರಿ. ಮರು ವರ್ಷ ಟ್ಯೂಬ್ ಲೈಟ್ ಅನ್ವೇಷಣೆ ಅಂಡ್ ಬರೀ ವರ್ಷ ಟ್ಯೂಬ್ ಲೈಟ್ ಡೇ ನಡತೊಂದಿಪ್ಪುನಗ ಅಡ್ವೆನಂದಿ ಕೂರ್ದ ಸುಕುಮಾರ್ ಶೆಟ್ಟಿ ನಗಲ ಹಿರಿತನಟ್ಟು ಫ್ಲಡ್ ಲೈಟ್ ಅನ್ವೇಷಣೆ ಅಂಡ್ ಈ ಫ್ಲಡ್ ಲೈಟ್ ಬತ್ತನ ಹಿಡಿದ ಬೊಕ್ಕ ಜನಕ್ಕುಲು ಕಂಬಳ ತೂರ ಉತ್ತರ ಅಣ್ಣ, ಅಳಿಯವರು ಮಿತ್ತೋಡು ಬಲೆ ಅಣ್ಣ, ಗಂತು ಬಲೆ ಅಳಿಯವರು. ಐದು ಬೊಕ್ಕ ಗಂತು ಬಲೆ. ತೀರ್ಪು ಜೋರು ಬೇಗ ಮಾಡ್ಬಿಡಣ. ವಿಡಿಯೋ. ಬತ್ತೀರಿ, ಬತ್ತೀರಿ. ಬತ್ತೇರ? ಗಂತಿಗೆ ಬಲೆ, ಗಂತಿಗೆ ಬಲೆ. ಇತ್ತೆ ಒತ್ತೆ ಬುಡ್ಪೇರ, ಸಾಲದ ಇರಲೇ ಬುಡ್ಪೇರ, ಒಂಜಿ ಪಲ್ಲೆ. ಬತ್ತೇರು, ಬತ್ತೇರು. ಬತ್ತೇರತೆ. ನಾನು ಪದವು ಕರ್ನಾಟಕ ಫ್ರೀವಿಲ್ ಸೋಲ್ಡರ್ ನೆಲ್ಲು ಕುಚಕರಿಟ್ಟುಲ್ಲ. ಮುಟ್ಲುಪಾಡಿ ಮಡಿವಾಳ್ರ ಮನೆ ಸುಶಾಂತ್ ಸುರೇಶ್ ಮಡಿವಾಳ್ರ ನೆಲ್ಲು ವಕರಿಟ್ಟೆ. ನೆತ್ತ ಬರಕ್ಕೆ ನಲ್ಲೂರು ಬರ್ನಂತೇಳ್ದಕಲ್ಲ ಅಳಿಯವರು ಮೆತ್ತೊಟ್ಟಿಗೆ. ನೆತ್ತ ಬರಕ್ಕೆ ಕರ್ನರೆ ಬಯಲು ಮಣತಕಲ್ಲ ಮುಡಾರ ಮೈಲೊಟ್ಟಿಗೆ. ಬ್ರಹ್ಮಾವರ ಹನ್ನೆರಡದಕಲ್ಲ ಇದು ಪ್ರ ಹರಿಪ್ರಿಯ ನಿಲಯ ಬಿ. ಬರ್ಪೇರು, ಬರ್ಪೇರತೆ. ಮೀನಾರ್ ಬರ್ಕಡದಕಲ್ಲ ಶಿರ್ಲಾಲ್ ನಡಿಬೆಟ್ಟದಕಲ್ಲ. ಬೆರಿಕ್ ಬಿದಿ ಬರೋಡಣ್ಣ. ಫ್ಲಡ್ ಲೈಟ್ ಇದೆ, ಹೊನಲು ಬೆಳಕುದ ವ್ಯವಸ್ಥೆ ಅನ್ವೇಷಣೆ ಏನೇನು ಬೊಕ್ಕ ಮಾತ ಕಂಬ್ಳಡ್ಲ ಏನು ಪ್ರಾರಂಭ ಮಲ್ತನ ಹಿಡ್ದಾತ್ರ ಕಂಬ್ಳಡ್ ಜನಕ್ಕುಲು ಉತ್ತರ ಶುರು ಮಲ್ತೇರಿ ಮಾತೆರೆಗಳ ತೋಜ. ಅಣ್ಣ, ಒಂಜಿ ಚೂರು ನಿಗಲಿ ಉತ್ತುನ ತಪ್ಪೊಂದು ಪನ್ಪುಜ ಎದುರು ಬತ್ತನ ಅಂತ ಹೆಚ್ಚಿಗೆ ಅಣ್ಣ. ಈರು ಕಿಸೆ ಕೈ ಪಡ್ದನಾರ ತೆಲ್ತೊಂದಿತ್ತಡ್ಲ ಒಂತ ಪಿರಪು ಉಂಡೆ ಎಡ್ಡೆ ಒಂತೆ ಪಿರಪು. ಬಲೆ ಬಿಡೋಣ ಬಲೆ, ಬಿಡೋಣ ಬಲೆ. ಎರ್ಲೆ ನಗಲು ಬರ್ನಗ ತೊಂದರೆ ಅವರ ಬಲ್ಲಿ ಎರ್ಲೆ ನಗಲಿಗೆ ಅಂಚ ಫ್ಲಡ್ ಲೈಟ್ ಇಡೇ ಕಂಬಳ ನಡತೊಂದು ಪುನಗ ತೀರ್ಪುಗು ವಿಡಿಯೋ ಫಿನಿಶಿಂಗ್ ಅನ್ವೇಷಣೆಲ್ಲ ಅಡ್ವನೆಂದಿ ಕೂರ್ದ ಕಂಬಳ ಭಾರೀ ವರ್ಷ. ಉಂತಲೆ ಅಡಿಗೆ, ಉಂತಲೆ, ಉಂತಲೆ, ಉಂತಲೆ. ಪದವು ಕರ್ನಾಟಕ ಪ್ಲೇವಿಡಿ ಸೋಜರ್ ನಗಲು ಕುಶಕರಿಟ್ಟುಳ್ಳಿರಿ. ಮುಟ್ಲುಪಾಡಿ ಮಡಿವಾಳರ ಮನೆ ಸುಶಾಂತ್ ಸುರೇಶ್ ಮಡಿವಾಳರನ್ನ ಒಂಜಿ ನಂಬರ್ ತಿರ್ಲಲ್ಲ ಅವ ಕರೆಕ್ಟ್. ಆಯ್ನ ಬೆರೀತ ನಲ್ಲೂರು ಬರ್ನ ತಿದ್ದಕಲ ಅಳಿಯೂರು ಮಿತ್ತೊಟ್ಟಗಲ್ಲ ಗೇಟ್ ಬತ್ತಿರತೆ. ಒಳ್ಳೇರು, ಒಳ್ಳೇರು. ಉಂತಲೆಡೆಗೆ. ಲವಕರೆ ಮುಟ್ಲುಪಾಡಿಗೆ, ಕುಶಕರೆ ಪದವು ಕರ್ನಾಟಕಗೆ. ಕುಶಕರೆತ್ತ 12:45, 13:88. ಕುಶಕರೆತ್ತ ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ನ 12:45. ಈ ಪೊರ್ತುಗು ಅಣ್ಣ, ಕರ್ನೀರ ತಗಲು ಬರ್ತಾರ, ಕರ್ನೀರ ಬಯಲು ಮನೆ ತಗಲು ಅಣ್ಣ, ಕರ್ನೀರ ಬಯಲು ಮನೆ ತಗಲು ಕರೆಕ್ ಬಲೆ ಉಳ್ಳಾರ. ಹಾ ಕೊಡ್ತಾರೆ. ಮಿಯಾರ ಬೋರ್ಕಟ್ಟ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನ ಒಂಜನೇ ನಂಬರ್ದ ನಾವರ್ದಲ್ಲಿ ಇರಲು ಶಿರ್ಲಾಲು ನಡಿಬೇಡ ತಗಲು ಸಾಲನ ಪತ್ತನ್ನು ನಡೆದವರ ಮಿಯಾರ ಬೋರ್ಕಟ್ಟ ತಗಲು ಗಿಡವನ್ನು ಬರ್ತಾರೆ. ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಭಾ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನ 12:26. ಬೋರ್ಕಟ್ಟೆ ಪ್ರಭಾಕರ್ ಶೆಟ್ಟನ ರಡ್ ಜೊತೆ ಇರಲು ದೈನಿ ಕರೆಕ್ ಜಪ್ಪನಗ ಸುರೂಕು. ನಲ್ಲೂರು ಬರ್ನಂತೆಲ್ ಕೃಷ್ಣ ಶೆಟ್ಟರ್ನೆಲ್ಲ ಲವಕರಟ್. ಮೂಲೊಂಜಿ ಸ್ನೇಹ ಕೂಟವನ್ನು ಪ್ರಾರಂಭ. ಅಳಿಯೂರು ಮೆತ್ತಟ್ಟು ಸೀತಾರಾಮಾನಂದ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲಿ ಕುಶಕರೆ. ಬೋರ್ಕಟ್ಟೆ ಪ್ರಭಾಕರ್ ಶೆಟ್ಟರ್ ಮಾತ್ರ ಮನೆ ತಗಲ್ಲ ಮುಡಾರ ಮೈಲೊಟ್ಟು ತಗಲ್ಲ ಆರಡಪ್ಪ ಬ್ರಹ್ಮಾವರ ಹನ್ನೆರಡು ತಗಲ್ಲ ಏದು ಹರಿಪ್ರಿಯ ನಿಲಯ ಬಿ. ಕಾರ್ಕಳ ಬಂಡಿ ಮಠ ತಗಲ್ಲ ನಿಟಪರಪಾಡಿ ಬಿ. ಮುಡಾರ ಹಲೋ. ಮೈಲೊಟ್ಟು ಬರ್ಕೆ ಬಿ. ಪಣಪೇಲು ಪುತ್ರೊಟ್ಟು ಗೊತ್ತು. ಹಲೋ. ಹಲೋ. ಲವ ಕರೆಕ್ಟ್ ನಲ್ಲೂರು ಬರ್ನಂತಿರಿ ಕೃಷ್ಣ ಶೆಟ್ಟಿ. ಹಾ. ಕುಶಕರೆಟ್ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟಿನ ಎ ಅಂದು ಒಂದು ಕಂಬ್ಳಡಿತ್ತನಂಚಿನ ಒಂಜಿ ವಿಶೇಷತೆ. ಎಂಚ? ಪೂರ್ವ ಪರಂಪರೆಯನ್ನು ನೆನೆಸವನ ಸುರೂಕು ಊರ್ದ ಪುದರ. ಅಂದು. ಐದು ಬೊಕ್ಕ ಕೇರಿದ ಅಲ್ಪದ ಏರಿಯಾದ ಪುದರ. ಅತೆ. ಐದು ಬೊಕ್ಕ ಹಿರಿಯಾಗಲನ ಪುದರ. ಕಡೇಕ್ ಯಜಮಾನನ ಪುದರ್ ಪನ್ಪುನಂಚಿನ ಒಂದು ಕ್ರಮ ನೆನತೊನ್ನ ಇತ್ತಿಂದ ಅವು ಕಂಬ್ಳಾಡಿ ಮಾತ್ರ. ಅಂದು. ಕೇವಲ ತುಳು ಭಾಷೆ ಬೊಕ್ಕ ತುಳು ಸಂಸ್ಕೃತಿ ಜಗತ್ತಿಗೆ ಈತ ಮಲ್ಲ ಲೆವೆಲ್ಡ್ ಪ್ರಚಾರ ಮಲ್ಪನ ಇತ್ತಂಡ ಅವು ಕಂಬಳ ಮಾತ್ರ. ಅತೆ. ದಯಬಂಡ ಮಿಯಾರ್ಗ ಕರೆಕ್ಟಿನಿ ಕಂಬಳ ನಡತೊಂದಿಪ್ಪುನಗಲ ನೇರ ಪ್ರಸಾರದ ವ್ಯವಸ್ಥೆ ಇತ್ತಿನ ಮಾತ್ರ. ಅಂದು. ತುಳು ತಕ್ಕ ಮಾತ್ರ ಕಂಬಳ ತುಳಿದಿಪ್ಪುನತ್ತು ದೇಶ ವಿದೇಶದ ಮಾತ ದೇಶದಾಗಲ್ ಒಟ್ಟು ಸೇರ್ದು ಒಂಜಿ ಮಲ್ಲ ಹಾಲ್ ದೆತ್ತೊಂದು ಅವ್ಲು ಒಂಜಿ ಮಲ್ಲ ಎಲ್ ಇ ಡಿ ಪಾಡ್ದು ಪೂರಾ ದೇಶ ಭಾಷೆದಾಗಲ್ ಅವು ಕಂಬಳ ತೂವೊಂದುಲ್ಲೆರ್. ಅತೆ. ನಮ್ಮನ ತುಳುನು ಅಗಲಿ ಕೇಳಿದ್ದು ಸಂತೋಷ ಪಡೆಯವರು. ಒಂದು ಎಂಚಿನ ಭಾಷೆ ಏರ್ಲ ಟೀಕೆ ಮಲ್ಪರಿಜ್ಜಿ. ಅತೆ. ಅಂದು. ಖಂಡಿತ. ತುಳು ಭಾಷೆ ಸಂಸ್ಕೃತಿನ ಒರ್ತುನ ಇತ್ತಂಡ ಅವು ಕಂಬಳ ಮಾತ್ರ. ಅಂದು. ಒಂಜಿ ಕಾಲ ಇತ್ತನಿಗೆ. ಎಂಚ? ಪೊಂಜವು ಕಂಬಳ ತೂಂದಾಂಡ ಜೋಡು ರಂಗಪೂಜೆ ಮಲ್ಪವಡು ಒಂದು ಇತ್ತನಿಗೆ. ಅತೆ. ಆಂಡ ಕಾಲ ಬದಲಾವಣೆ ಆಯ್ತು. ಅತೆ. ಮಹಿಳೆಯರಿಗಾಗಿ ಪ್ರತ್ಯೇಕವಾಗಿ ಕಾದಿರಿಸಿದ ಸ್ಥಳ ಅನ್ನಲ್ಲ ಐಟ್ಲ ಜಾಗ. ನಲ್ಲೂರು ಬರ್ನಂತಿಲ್ ಕೃಷ್ಣ ಶೆಟ್ಟನೆರುಳ್ಳವ ಕರೆಟುಳ್ಳ ಅಡಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟನ ಕುಶ ಕರೆಟುಳ್ಳ. ಲವಕರೆತ್ತ 11.91 14.67. ಲವಕರೆತ್ತ ನಲ್ಲೂರು ಬರ್ನಂತಿಲ್ ಕೃಷ್ಣ ಶೆಟ್ಟನ ಇರಲು 11.91. ಕರ್ನೇರ ಬೈಲಮನೆ ಸಾಕ್ಷಾತ್ ಶೆಟ್ಟನೆಲ್ಲ ಕೋಶಗಾರೆಡ್ ಮುಡಾರ ಮೈಲೊಟ್ಟೆ ಬರ್ಕೆ ವಿಶ್ರಾಂತ ಬೇಕೋಟೆ ಅಂಟನ ಮುಂದಿನ ನಂಬರ್ ಲವಕರೆಡ್. ಹಲೋ. ಓ ಓ. ಇನಿ ಕರೆಕ್ಟ್ ಇರಲು ಕರ್ನೀರ ಬೈಲ್ ಮೇಲೆ ಸಾಕ್ಷಾತ್ ಶೆಟ್ಟನಲ್ಲ ಮುಡಾರು ಮೊಯ್ಲೊಟ್ಟು ಮುಡಾರು ಮೊಯ್ಲೊಟ್ಟು ಬರ್ಕೆ ವಿಶ್ರಾಂತ ವಿ ಕೋಟಿ ಅಂಡ್ರನ ಏ ಒಂದು ಒಂಜಿ ಒರಿಯನ ನೆಪುದಾರಿ ಇತ್ತುದ್ದಲ ದಯಬಂಡ ಕಂಬ್ಳಡ್ ಮಾತ್ರ ಇಪ್ಪುನೊಂದು ಅಗಲಗನ ಪುದರ್ ಮಮ್ಮಿ ಡ್ಯಾಡಿ ಇಂದ ಪನ್ಪುನ ಈ ಸಂಸ್ಕೃತಿದ ಕಾಲುಡು ಹಿರಿಯಗ್ಲಿನ ಪೂರ ನೆನೆತ್ತೊನ್ನಂಚಿನ ಈ ಕಂಬ್ಳಡ್ ಪನ್ಯ ವಿಚಾರ ದಯಪಂಡ ಜನ ಏತ್ ಸೂಕ್ಷ್ಮ ಅದು ಗಮನಿಸಬೇಕು ಬಂದುಂಡ. ಅಣ್ಣ ಮುಡೋರು ಮೈಲೊಟ್ಟು ಬೇಕಲ್ಲ ಪಣಪೇಲು ಪುತ್ರೊಟ್ಟು ಗೊತ್ತಬೇಕಲ್ಲ ಬಲಣ್ಣ ಪಣಪೇಲು ಪುತ್ರೊಟ್ಟು ಗೊತ್ತಬೇಕಲ್ಲ ಮುಡೋರು ಮೈಲೊಟ್ಟು. ಹಲೋ ಭಾರೀ ಪೊರ್ಲುದ ಬರೀಟ್ ವ್ಯವಸ್ಥೆ. ಇನಿ ಆ ನೀರು ದಿನಿ ಮುಟ್ಟಲ್ಲ ಕಂಬಳದ ಕರೆಕ್ಟ್ ಒಂದು ತಂಡನೆ ಒಂದು ಜನ್ಮ 10 ಜನತ. ಅತೆ. ಅಕ್ಲಿ ಎರ್ಲೇನು ಬಿಡ್ಪವನಲ್ಪ ಮಾತೆರಿಗೆ ಮಾರ್ಗದರ್ಶನ ಕೊರ್ಪೇಲಿ ಏತ್ ಪೊರ್ತು ಇಂಚ ದಾನ ಕತೆ ಏತ್ ಪೊರ್ತು ಉಂಟ ನಿಗಲ್ ನಿದ್ರೆ ಬುಡಿಯರ ಅಲ್ಪ ಆತು ಬೇಗ ಕಂಬಳ ಮುಗಿದು. ಅದೇ. ಹಲೋ. ಹಲೋ. ಭಾಗವಹಿಸೋದನ್ನ 18 ಜೊತೆ ನಾವರ್ದ ಮಲ್ಲ ವಿಭಾಗದ ಇರಲಿಡಿ ಅದು 31 ಜೊತೆ ನಾವರ್ದ ವಿಭಾಗದ ಇರಲಿಡಿ 14 ಜೊತೆ ಇರಲಿ ಕೂಟೋಡೂರಿಂದ 2 ಸಾಲು ಕರೆದೆತ್ತಿರಿ ನೆಲ್ಲಿಕಾರ ಉಳಿರಬೆಟ್ಟು ಶ್ರೇಯಸ್ ಶ್ರೇಣಿಕರಾಜ್ಯ ಏನಿರಲ ನಕ್ಕರೆ ಕುಕ್ಕುಂದೂರು ಯುವ ಬಾಂಧವಿರಲ ಲವಕರೆ ನಕ್ಕರೆ ಕುಕ್ಕುಂದೂರಿಗೂ ಕುಶಕರೆ ನೆಲ್ಲಿಕಾರ ಉಳಿರಬೆಟ್ಟುಡು ಕುದ್ರಿಪದವು ಭಂಡಾರ ಮನೆ ಪ್ರೇಮಾಕ್ಷೀನ ಗುರಿಕಾರ್ಯಗಳ ಮಿಯಾರ ಬಲಿಪರ ಮನೆ ತಿಲಕರಾಜ್ ಬಲಿಪೆರಿಗಳ ಲವಕರೆ ಕುದ್ರಿಪದವು ಕುಶಕರೆ ಮಿಯಾರ ಬಲಿಪರ ಮನೆ. ಹಲೋ. ಹಲೋ. ಇನಿ ಮಹಿಳೆಯರನ ಸಂಖ್ಯೆನೇ ಜಾಸ್ತಿ ಉಂಟು. ಅದೇ. ದಯಬಂಡ ಇರ್ಲೆಗಿ ಇಲ್ಲಡು ಕುಡುಬಣ್ಣಗಲಿ. ಏಪಲ ನೆನಪು ಮಲ್ಪರ ಒಂಜಿ ಕಾಲಡು ಕಲ್ಲಡ್ಕ ಶೇಷಮ್ಮ ಪೂಜಾರ್ತಿ ಇನ್ನೋರ್ತೀನಿ ಇರುತ್ತನ ಪುಣ್ಯನ ಪುದಾಡು ಆರ್ನ ಎರ್ಲೆನ ಬೆರಿತ ಪಾವಡಿಡು ಆ ಪೂಜಾರಿತ್ತನು ಐದು ಬಕ್ಕ ಕಂಕಣ ರಾಮಪ್ಪ ಪೂಜಾರಿ ಮಹಿಳೆಯರೇ ಎರ್ಲೆನ ಕಟ್ಟದನ ಐದು ಬಕ್ಕ ಕಣಪಲಾಯದ ವಿಭಾಗಡು ಶ್ರೀಮತಿ ದುಲಾರಿ ಭಂಡಾರಿ ಮೊಗಲು ಮಾತ ಇತ್ತಂಡ ಇತ್ತೆ ಕಂಬಳನೇ ಮಲ್ಪವನ ಮಹಿಳೆ. ಫ್ಲಾಶ್ ಬಂದ್ ಮಲ್ಪಲೆ. ಅಣ್ಣ ಮೊಬೈಲ್ದ ಕ್ಯಾಮರಾ ಆನ್ ದೀತಾರೆ, ಫ್ಲಾಶ್ ಆನ್ ಉಂಡಿರ್ನ ಅಲ್ಪ ಒಂಜಿ ಫಲಾನ ಅಡೆಗೆ. ಬಳ್ಕುಂಜದ ಕಂಬಳನೆ ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟಿ ನಿಮಲ್ಪ ಒಂದುಲ್ಲೇರು. ಕಂಬಳ ಎರುಕಟ್ಟುನ ತೂಪುನ ಮಾತ್ರತ್ತು ಜಾತಿ ಮತ ಭೇದ ಇಜ್ಜಂದೆ, ಶ್ರೀಮಂತರು ಬಡವರನ್ನು ತಾರತಮ್ಯ ಇಜ್ಜಂದೆ, ಹೆಂಗಸರು ಗಂಡಸರು ಅನ್ನುವಂಥ ಭೇದ ಭಾವ ಇಲ್ಲದೆ ಸಾವಿರ ಸಾವಿರ ಸಂಖ್ಯೆಯಲ್ಲಿ ಜನಸ್ತೋಮ ಸೇರಿ ನೋಡುವಂತಹ ಆನಂದಿಸುವಂಥ ಒಂದು ಕ್ರೀಡೆ ಇದ್ದರೆ ಅದು ಕಂಬಳ ಮಾತ್ರ, ಅದು ಕಂಬಳ ಮಾತ್ರ. ಅಣ್ಣ ಅಡೆಗೆ ಉಂಟು, ಅಡೆಗೆ ಉಂಟು ನಿಖಿಲ್. ಆಪುಜಿ ಬಂಡ ಆಪುಜಿ ಅಡೆಗೆ ಉಂಟಾವಡೆ. ಅಣ್ಣ ದಾದ ರಡ್ಡು ಬಾಲಕಲ ದುಮ್ಮು ಬೇರೆ ಫೋನ್ ನೆಪ್ಪು ನಾವು ಏರೋ ಬಿಡ್ರಜ್ಜ. ನೀ ರಡ್ಡು ಬಾಲಕಲು ಉಂಟವ್ರ ಬನ್ನಡೆ ಉಂಟಾದ ಕೊರಡೆ ಉಂಟೋಡು ಉಂಟೋಡು ಉಂಟ ಅಂತ ಮನ್ಪುಜಾರಿ. ಹಲೋ ಹಲೋ ಬ್ರಹ್ಮಾವರ ಹಂದಾಡಿದಾಗಲ ಮತ್ತು ಕರ್ನೀರ ಬೈನ್ ಮಾಡಿದಾಗ ಓ ಲವ ಕರಿಟಿ ಮುಡಾರ ಮೈಲೊಟ್ಟದಾಗಲ ಅನ್ನ ಕರ್ನೀರ ಬೈಲು ಮಾಡತಕ್ಕಲ್ಲ ಮುಡಾರ ಮೈಲೊಟ್ಟದಾಗಲ್ಲ. ಅಣ್ಣ ಉಂತಾಲೆ ಉಂತಾಲೆ ಎರಡು ಬಾಲಕಲು ಉಂತಾಲೆ. ಕರ್ನೀರ ಬೈಲು ಮನೆ ತಗಲ್ಲ ಅರ್ಲ ಇನಿ ಕೊಡದಾರ ಅತ್ತ ಕಮಲ ಗೊತ್ತದ. ಅತ್ತೆ ಅಂಜತ್ತನ್ನ ಒಂಜಿ ಕೂಟೋಡು ಎರ್ಲೇನು ಕೊಡತ್ತದ ಇಡ್ತದೆ ಬಹುಮಾನ ಪಡೆ ಒಂದು ಇತ್ತನಾರು ಏತ್ ಪೊರ್ಲುದ ಒಂಜಿ ವ್ಯವಸ್ಥೆ. ಆರ್ ಕೆ ರಾಮಕೃಷ್ಣ ಭಟ್ರನ ಚಪ್ಪರ ಆಸನ ಲೈಟಿಂಗ್ ವ್ಯವಸ್ಥೆ ಪೂರ. ರತ್ನಾಕರ ಎನ್ ಮೆರ್ನ ಲೇಸರ್ ಬೀಮ್ ನೆಟ್ವರ್ಕ್ ಸಿಸ್ಟಮ್ ಬೊಕ್ಕ ಎಲೆಕ್ಟ್ರಾನಿಕ್ ಟೈಮಿಂಗ್ಸ್. ನಮ್ಮ ಕುಡ್ಲದಗಲ್ನ ನೇರ ಪ್ರಸಾರದ ವ್ಯವಸ್ಥೆ ಭಾರಿ ಸಂತೋಷ ಬಂಡ. ನೇರ ಪ್ರಸಾರ ಹೊರ ಪಾರ್ನ ಮಾತ್ರ ಕೊಡೋರ ಸ್ಲೋ ಮೋಷನ್ ಸ್ಲೋ ಮೋಷನ್ ತೋಜಪ್ಪ ಬೇರೆ ಎಂಗ್ಲ ಪಂತ ಎಂಗ್ಲೆಗೆ ಅವು ಎಂಗ್ಲ ಎದುರುಡೆ ಆ ಎಲ್ ಇ ಡಿ ಇತ್ತಂದ ಪನೋಲಿ ದಾಯಬಂಡ ಎರ್ಲೇನೆ ಯಜಮಾನ್ರನ್ನಕಲಿ ನೆಟ್ಟೊಂಜಿ ಬಾರಿ ಮಲ್ಲ ಅಡ್ವಾನ್ಸ್ ಎಂಚ ಬಂಡ ಎನೆಯರು ಗೆಂದುಂಡ ಎಂಚ ಗೆಂದುಂಡು ಸೋತುಂಡ ಎಂಚ ಗೆತ್ತಂದು ಸೋತುಂಡು ತಿರ್ಗಾದ ಬುಡುಪನ ಹಿಡ್ದು ಪೋಂಡ ಗಿಡ್ಪುನ ಹಿಡ್ದು ಪೋಂಡ ಒಂಜಿ ತಿರಿಯೊಂಡ್ರ ಒಂಜಿ ಆ ಸ್ಲೋ ಮೋಷನ್ ಬಿಡ್ತಾರೆ ಬಿಡ್ತೇನೆ. ಲವಕರೆ ಮುಡಾರ ಬೈಲುಟ್ಟುಗು ಕುಶಕರೆ ಕರ್ನೀರ ಬೈಲು ಮನೆಗೆ. ಕುಶಕರೆ 12.92 15.65. ಅಣ್ಣ ಮೊಬೈಲ್ ತಗಲು ಒಂಜಿ ಗಮನಿಸಲಿ ನಿಗಲ ಮೊಬೈಲ್ ನಿಗಲಿ ಒರಿಯಡು ಅಂಡ ಕೋಣಗಳು ಇಲ್ಲಿ ಬರುವಾಗ ನಿಮ್ಮ ಫ್ಲ್ಯಾಶ್ ಎಲ್ಲ ಹೊಡಿಲಿಕ್ಕಿಲ್ಲ. ಹಾಂ ಅಲ್ಲ ಫ್ಲಾಶ್ ಆಫ್ ಮಾಡ್ಕೊಡು ಮೊಬೈಲ್ ವಿಡಿಯೋ ಸ್ವಲ್ಪ ಅದರಿಂದ ಆಚೆ ಹೋಗಬೇಕು ಅಂತ ಹೇಳಿದ್ದು. ಆ ಕಂಬದಿಂದ ಆಚೆ ಹೋಗಿ ಅಂತ ನಿಮಗೆ ಹೇಳಿದ್ದು. ಅದಕ್ಕೆ ಇಲ್ಲಿ ಬರುವಾಗ ನೀವು ಫಿನಿಶಿಂಗ್ ಪಾಯಿಂಟ್ನಲ್ಲಿ ನಿಮ್ಮ ಕ್ಯಾಮರಾದಲ್ಲಿ ಫ್ಲ್ಯಾಶ್ ಇದ್ದರೆ ಇಲ್ಲ ಅಂತ ನೀವು ಹೇಳ್ತೀರಲ್ವಾ? ಕೋಣಗಳಿಗೆ ಅನ್ಯಾಯ ಆದರೆ ನಿಮ್ಮನ್ನು ಹಿಡಿದು ನಿಲ್ಲಿಸುವುದಿಲ್ಲಿ. ಬ್ರಹ್ಮಾವರ 12 ಶೇಖರ ಪೂಜಾರನೆಲ್ಲ ಲವಕರೆಟ್ ಏಳು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಾಡಿಗರ್ನ ರಡ ನಂಬರ್ದಲ್ಲೋ ಕುಶಕರೆಟ್ ಹಲೋ ಬರಿಕೆ ಮುಡಾರ ಮೈಲೊಟ್ಟು ಬರಕೆ ವಿಶ್ರಾಂತ ಬೇಕೋಟೆ ಅಂಡ್ರನ ರಡ ನಂಬರ್ದಲ್ಲ ಪಣಪಿಲ ಪುತ್ರೊಟ್ಟು ಗೊತ್ತು ರಾಜವರ್ಮ ಹೆಗ್ಡರ್ ನಿಲ್ಲಬರಡು ಕಾರ್ಕಳ ಬಂಡಿಮಠ ಸಿದ್ಧಿವಿನಾಯಕ ಭಟ್ ಕೋಡಿ ಮನೆ ತಕಲ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟಿ ಆಂಡ್ರನ ರಡ ನಂಬರ್ದಲ್ಲ ಬರಡು ಶ್ರೀ ಶಂಕರ ಮೂಡಪೆರರ ಈಶ್ವರಘಟ್ಟ ಪ್ರೇರಣ ಪ್ರತಾಪ್ ಭಂಡಾರನೆಲ್ಲ ಕಕ್ಕಪದ ಉಡ್ಕೊಂಜ ರೋಹಿತ್ ಕೊರಗಪ್ಪ ಪೂಜಾರನೆಲ್ಲ ಬರಡು ಲೊರಟ ಕೊರಿಯಾಳದಗಲ್ಲ ನಲ್ಲೂರು ಗುಂಡೋಟದಗಲ ಬರಡು. ಹಲೋ ಒಟ್ಟು 205 ಜೊತೆಯಲ್ಲೂ 205 ಜೊತೆಯ ಕೋಣಗಳು. ಹಗ್ಗ ಕಿರೆ ವಿಭಾಗದಲ್ಲಿ 102, ಹಗ್ಗ ನೇಗಿಲು ಹಿರಿಯ ಕಿರಿಯ ವಿಭಾಗದಲ್ಲಿ 102, ನೇಗಿಲು ಹಿರಿಯ ವಿಭಾಗದಲ್ಲಿ 35, ಹಗ್ಗ ಕಿರಿಯ ವಿಭಾಗದಲ್ಲಿ 31, ಹಗ್ಗ ಹಿರಿಯ ವಿಭಾಗದಲ್ಲಿ 18, ಅಡ್ಡ ಹಲಿಗೆಯಲ್ಲಿ 12, ಕಣೆ ಹಲಿಗೆಯಲ್ಲಿ 7. ಒಟ್ಟು 205 ಜೊತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿದೆ 22ನೇ ವರ್ಷದ ಮೀಯಾರಿನ ಲವಕುಶ ಜೋಡುಕರೆ ಕಂಬಳೋತ್ಸವ. ಇನಿ ನಮ್ಮಡಪ್ಪ ಸುಕುಮಾರ್ ಶೆಟ್ಟರುಳ್ಳೇರು ಬಿಡ್ತೇವೆ. ಲವಕರೆ ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರಿ, ಕುಶಕರೆ ಇದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಾಡಿಗೆ 2ನೇ ನಂಬರ್ ತಿರ್ಲಗಿ. ಲವಕರೆ 12:25, 14:90 ಅಡ್ಡ ತೋಡ್ಚಣ್ಣ. ಲವಕರೆತ ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರನ ಅವರ ಕೋಣಗಳು. 22ನೇ ವರ್ಷದ ಮೀಯಾರೆ ಲವಕುಶ ಜೋಡ್ಕರೆ ಕಂಬಳಗೆ ನಮನಿ ವೇದಿಕೆ ಬತ್ತು ಪಾಲ್ಪಡಿದಿರಿ ಕಾರ್ಕಳದ ಪ್ರತಿಷ್ಠಿತ ಆಸ್ಪತ್ರೆ ನಂಚಿನ ಸಿಟಿ ನರ್ಸಿಂಗ್ ಹೋಮ್ದ ಖ್ಯಾತ ವೈದ್ಯರೇ ನಂಚಿನ ರಿಜ್ವಾನ್ ಸರ್ ಮೇರನೆ ಈ ಕಂಬಳ ಸಮಿತಿಯ ಪರವಾದ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡೆ ಎತ್ಕೊನೊಂದಿಲ್ಲ. ಅಂಚನೆ ಈ ಊರದ ಧೀಮಂತ ಉದ್ಯಮಿ ಮೊಹಮ್ಮದ್ ಗೌಸ್ ನಮ್ಮನೊಟ್ಟಿಗೂ ಈ ಕಾರ್ಯಕ್ರಮಟ್ಟು ವೇದಿಕೆಡೆ ಪಾಲ್ಪಡೆದಿರಿ. ಮೇರೆಲ್ಲ ಈ ನಮನ ಕಂಬಳ ಸಮಿತಿಯ ಪರವಾದೆ ಈ ವೇದಿಕೆಡೆ ತುಂಬುರದ ಎತ್ಕೊನೊಂದಿಲ್ಲ. ಕಂಬಳದ ಸುರುಡ್ದು ಬೊಕ್ಕಲ ಮೊಹಮ್ಮದ್ ಗೌಸ್ ಸಹಕಾರ ಕೋರಬಹುದು. ಅಂಚನೆ ಈ ಕಂಬಳ ಪರ್ಲವರ ಒಂಜಾತೆ ಗಣ್ಯಾತಿ ಗಣ್ಯರೇ ನಮ್ಮ ಪಾಲ್ಪಡೆಯೊಂದಿಲ್ಲ. ಐತೊಟ್ಟಿಗೂ ಹಲೋ ಬಾಲಾಜಿ ಮೊಬೈಲ್ಸ್ ಕಾರ್ಕಳ ನೇತ ಪ್ರಶಾಂತ್ ಶೆಣೈ ನಮ್ಮನೊಟ್ಟಿಗೆ ಈ ಕಾರ್ಯಕ್ರಮ ಪಾಲ್ಪಡೆದಿರಿ. ಮೇರನೆ ವೇದಿಕೆಗೆ ನಮ್ಮನ ಮಾತಿನ ಪರವಾದ ಸಮಿತಿದ ಪರವಾದ ಎತ್ಕೊನೊಂದಿಲ್ಲ. ಹಲೋ ಒಂದೊಂಜಿ ಪುದರ್ತುಲೆ ಲವಕರೆ ಟುಳ್ಯರು ಕಾರ್ಕಳ ಬಂಡಿಮಠ ಸಿದ್ದನಾಯಕನ ಬಿಟ್ಟು ಕೋಡಿಮನೆ ಅದ್ವಿಕ್ ಅಶೋಕ್ ಶೆಟ್ಟಿ ಬಿ ಒಂದು ಪುದರ್. ಲವಕರೆ ಟುಳ್ಯರು ಕಾರ್ಕಳ ಬಂಡಿಮಠ ಸಿದ್ದನಾಯಕನ ಬಿಟ್ಟು ಕೋಡಿಮನೆ ಅದ್ವಿಕ್ ಅಶೋಕ್ ಶೆಟ್ಟಿ ಬಿ, ಕುಶಕರೆ ಟುಳ್ಯರು ನಿಟ್ಟ ಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ಬಿ. ಕಂಬಳಡೇ ಪುನು ತುಲೆ ಊರ್ದ ಬುದಾರ್ ಬತ್ತಂದು ಅಲ್ಪ ಬಂಡಿ ಮಠ ಅನ್ನ ಆಯ್ತು ಒಂಜಿ ಪ್ರದೇಶ. ಆ ಅಗಲಿನ ಜಾಗದ ಬುದರ್ ಸಿದ್ಧಿನಾಯಕನ ಬೆಟ್ಟು ಉಂದು, ಇಲ್ಲದ ಪುದರ್ ಕೋಡಿಮನೆ ಅಂದು. ಅದ್ವಿಕ್ ಅಶೋಕ್ ಶೆಟ್ಟಿಯಿಂದ ಆರ್ನ ಪುದರ್ ಅವು ರಡ್ಡು ಬುದರ್ ಒಟ್ಟುಡಿ ಪೊಡೆ ನಂದಾಜಿ ಆರ್ನಲ ಜೋಕುಲ್ನಲ ಎರ್ನಾಂಡ್ಲ ಇಪ್ಪುಂಡು. ಈ ಕಂಬಳಡಿ ರಡ್ಡು ಮೂಜಿ ತಲೆಮಾರು ದಾಯಪಂಡ ಐನ ಬೆರೀತ ಶ್ರೀ ಶಂಕರ ಪೇಡು ಪರಾರದಾಗಲ್ಲ ಕಕ್ಕೆ ಪದ ಉಟ್ಕೊಂಡ ಜಗಲ್ಲ ಗೇಟ್ ದೊಲೆ ಬತ್ತೀರಿ. ಶ್ರೀಧರಾಚಾರ್ಯರು ಭಾರೀ ಪೊರ್ಲುದು ಉಸ್ತುವಾರಿ ತೂಪ್ನಾರು. ಅದು ಒಂಜಿ ಪೆಟ್ಟು ಡೀಸೆಲ್ದ ಪಂಪುದ ಪೆಡ್ಲ್ ಪಿರ ಹಾಕೊಂಡು ಕೋಡೆ ಅಂದ್ ಅಣ್ಣ ತೊಂದರೆ ಆತು ಇದಲ್ಲ. ಹಾಂ ಮುನಿಯಾಲು ಉದಯಕುಮಾರ್ ಶೆಟ್ರು ಈ ಪೊರ್ತುಡು ನಮ್ಮಡ ಪೊಲ್ಲೇರು ದಯಬಂಡ ಈ ನೀಲ ನಾವೆರ್ದ ಎಲ್ಲಿಯ ವಿಭಾಗಡು ಸುರೂತ ಸರ್ತಿದು ಪಾರ್ನೇಟ್ 11:50 ದಾಖಲೆಡು ಪಾರ್ದನು ಉದಯಕುಮಾರ್ ಶೆಟ್ರು ನೇರ್ಲು. ಆ ದಾಖಲೆನ ಎತ್ತು ಜನ ಮೀರ್ತೀರ ಗೊತ್ತಿದ್ದು ನನ್ನ ತೂಡು ಉರಿ M tech bead M tech structural engineer ಅದು ஒரு ಉದ್ಯಮಿ ಅದು ಕಂಬಳ ಕೂಟಡು ಪಾಲ್ ಪಡೆದು ಇನಿ ಒಂಜನೇ ನಂಬರ್ದ ಇರಲು ಬಹುಮಾನ ಪಡೆಯೊಂದಿಪ್ಪುನಾರು ಉದಯಕುಮಾರ್ ಶೆಟ್ರು. ಅರನೇ ವಿಶೇಷವಾದ ಅರನೇ ಒಂದು ಮುತ್ತುವರ್ಜಿ ಕಾಲೇಜಿಗೆ ಅಭಿನಂದಿಸವ ಎಂಕ್ ಬೊಕ್ಕಲ ವಿಶೇಷವಾದ ಪಂಡ ಆರ್ನ ತೀರ್ಥರೂಪನ ಕೃಷ್ಣಯ್ಯ ಶೆಟ್ರು ಎಂಗ್ಲಿಗೆ ಭಾರೀ ಮುಟ್ಟದಾರ. ಆ ದಿನಕ್ಕುಲಿಡ್ ಎಂಗ್ಲಡಪ್ಪ ಕಂಟ್ರಾಕ್ಟ್ ಕೆಲಸ ಹಿಂಗನ ಕಾಲೇಜ್ದ ಬಿಲ್ಡಿಂಗ್ದ ಮಾತ ಮಲ್ದನಾರ ಆರು ಆ ಶ್ರಮೊಟ್ಟು ಮಲ್ದನ ಏನಿಲ್ಲ ಎಂಕಲ್ ನೆನತ ನೋಡು. ಬಲೆ ಲವಕರೆ ಕಾರ್ಕಳ ಬನ್ನಿಮಠ ಸಿದ್ಧಿವಿನಾಯಕ ಬೆಟ್ಟು ಕುಶಕರೆ ನಿಟ್ಟ ಪರಪ್ಪಾಡಿ ಲವಕರೆತ್ತ 12:72 14 ಲವಕರೆತ್ತ Karkala Bandimath Siddhivinayak Bettu Kodimane Advik Ashok ಶೆಟ್ನ B ಎರ್ಲು. Hello, ಏರ್ ಬರ್ತಾರೆ? ಮುಡಾರು ಮೈಲಿಟ್ಟು ಬರ್ಕೆ ವಿಶ್ರಾಂತ ಬಿ ಕೋಟೆ ರಡ ನಂಬರ್ದಲ್ಲಿ ಕುಶಕರ ಪಳಪಿಲ ಪುತ್ರದ್ದು ಗೊತ್ತು ರಾಜವರ್ಮ ಹೆಗಡೆ ಲವಕರ ಬಲಿ ದೊಡ್ಡ ಬಾಲಕ ಗಂಡು ಬಲಿ ನಾರ್ಬಗರ್ಲಿ ಅಣಿ ಸಾಲದ ಬೇರೆ ಶ್ರೀ ಶಂಕರ ಮೂಡುಪರಾರದಾಗಲ್ಲ ಕಕ್ಕೆಪದ ಉಡ್ಕುಂಜದಾಗಲಿ ನಿಗಲ್ ತಯಾರಿ ಪುಡು ಆಯ್ತು ಬೇರೆ ಲೊರಟ ಕುರಿಯಾಳದಾಗಲ್ಲ ನಲ್ಲೂರು ಗೊಂಡೊಟ್ಟದಾಗ ತಯಾರವಳು. ಹಲೋ, ಒಂಜಿ ಡಸ್ಟರ್ ಗಾಡಿದ ಒಂಜಿ ಕೀ ದಕ್ಕದ ಗೊತ್ತುಂಗೆ ಅಣ್ಣ ಎಲ್ಲ ಕೀ ತಿಕ್ಕದಾಗಲರ ಒಂಜಿ ವೇದಿಕೆ ಕೊರಡವೇನು ಅಣ್ಣ ನಾರ್ಬಗರ್ಲಿ ನಾರ್ಬಗರ್ಲಿ ಅಣ್ಣ ದಯವಿಟ್ಟು ದಯದೀದು ಬಲ್ಲದ ಎಲ್ಲಿ ಆಗಲಿ ಮಾತಾಡ್ಲೇನಾಗಲಿಲ್ಲ ಗಮನಿಸೋಡು. ಈ ನಾವಿರ್ದ ಎಲ್ಲಿಯ ಸಾಲು ಒಟ್ಟಿಗೂ 29 ಸಾಲುಡು 10 ಸಾಲು 16 ಸಾಲು ಮುಗ್ಗಿನಿ. ಐನ ಬೆರೀಕ್ ರಡ್ಡೇ ರಡ್ಡೆ ಸಾಲು ನಾವಿರ್ದ ಮಲ್ನಾಕಿಲ್ನುಂಡು. ದಯಪಂಡ ಆ ರಡ್ಡು ಸಾಲು ಮುಗಿತಿಜಿಡ ಮಿತ್ತುದಾಗಲಿಕ್ಕೆ ಸಾಲು ಪಾಡ್ರ ಬಂಗಾಪಣು. ಆ ರಡ್ಡು ಸಾಲದ ಬೆರೀಕ್ ನಾವಿರ್ ಬಲ್ಲುದ ಎಲ್ಲಿ ಏರ್ಲೇನಾಗಲಿ ತಯಾರಾವಡು, ಬಲ್ಲುದ ಎಲ್ಲಿ ಏರ್ಲೇನಾಗಲಿ ತಯಾರಾವಡು. ನೆನಪುದಿಲ್ಲಣ್ಣ, ನಾವಿರ್ದ ಎಲ್ಲಿಯ ಸಾಲದ ಬೆರಿಕೆ ನಾವಿರ್ದ ಮಲ್ಲ ರಡ್ಡು ಸಾಲು, ನಾವಿರ್ದ ಮಲ್ಲ ರಡ್ಡು ಸಾಲದ ಬೆರಿಕೆ ಬಲ್ಲುದ ಎಲ್ಲಿ ಏರ್ಲೇನ ಸಾಲು. ನೆನಪುದಿಲ್ಲ, ನೆನಪುದಿಲ್ಲ. ಹಲೋ ಅಣ್ಣ, ನಿಖಿಲ್ ದಾನಂದ ಮೂಲು ಈತ ಎದುರು ಬತ್ತನಣ್ಣ ಎಕ್ಕಡದ ಬೊಕ್ಕ ಪಂತ ಕಂಬಡದ ಒಂಜಿ ಇಂಚು ಬರಡು ಮೇರೆಗೆ ಒಂಜಿ ಕುರ್ಚಿಕೊಳ್ಳೋದು ಕುಲ್ಲಲೆ ಪ್ರಾಯದಾರ ಅರೆಗೆ ಸರಿ ಉತ್ತಾರ ಸ್ಟೇಜ್ ಹಂಡ್ಲ ಕೊಣದಾರೆ ಒಂಜಿ ಕುಲ್ಲವಡು. ಆತತ್ ಕೆಲವುದಾಗಲೇ ಕರ್ಬನೆ ಬತ್ತು ಒಂದು ಇಪ್ಪೋಡವನು ಕರ್ಬ ಬಿಡುದು ಇಪ್ಪುಜ. ಅವು ಗಟ್ಟಿ ಇತ್ತು ನಡೆದಾತ್ರ ಎರ್ಲು ಬರ್ಕೊಂಡು ಬೊಕ್ಕ ಒಂಚೂರು ನಿದ್ರೆ ಅನ್ಪಿದಾರ. ಹಲೋ, ಇತ್ತೆ ನಾವೆರ್ದ ಎಲ್ಲಿ ಸಾಲದ ಬೆರಿಕೆ ರಡ್ಡು ಸಾಲ ನಾವೆರ್ದನಲ್ಲ ಐದು ಬೆರಿಕೆ ಬಲ್ಲುದು ಎಲ್ಲಿಯ ದಾಲದ ಬಿಟ್ಟು ಈ ಪರವಲ್ಲಿ ಏರೆಗಲ. ಹಲೋ, ಕರೆಕ್ಟ್ ಕಕ್ಕೆ ಬದವು ಉಡುಕುಂಜ ರೋಹಿತ್ ಕೊರಗಪ್ಪ ಪೂಜಾರನ ಕುಚಕರೆಟ್ಟಿ ಶಂಕರ ಮೂಡು ಪೆರಾರ ಈಶ್ವರ ಕಟ್ಟೆ ಅತ್ತ 13 ಸಾಲ 13 ಸಾಲ. ಸರಿ ಸರಿ ಸರಿ. ಮುಡಾರು ಮೊಯ್ಲೊಟ್ಟು ಬರ್ಕೆ ವಿಶ್ರಾಂತ ವಿ ಕೋಟಿ ಆಂಧ್ರನ ರಡ್ಡೆ ನಂಬರ್ ದೇರ್ಲುಳ್ಳ ಕುಶಕರೇಟೆ ಪಣಪೀರು ಪುತ್ರರ್ದು ಗೊತ್ತು ರಾಜವರ್ಮ ಹೆಗಡೆರ್ನ ಏರ್ಲುಳ್ಳ ಲವಕರೇಟೆ. ಭಾರಿ ಪೊರ್ಲುದ ಸಭೆ ಮಾತ್ರ ಭಾರಿ ಶಿಸ್ತದ ಸಭೆ. ಚೂರು ಗಟ್ಟಿ ಮಾಡ್ಬೇಕು, ಚೂರು ಗಟ್ಟಿ ಮಾಡ್ಬಿಡಿ. ಓ ಟಿ ವಿದಾಗಲಿ ಅಲ್ಪ ಅಲ್ಪ ಪ್ರಯತ್ನ ಮಲ್ತೊಂದುಲ್ಲೆರ್. ಅಣ್ಣ ಮೊಬೈಲ್ದಾಗಲ್ಡೆ ಒಂಜಿ ವಿನಂತಿ ಮಲ್ತೊಂದುಲ್ಲ, ನಿಗಿನ ಫ್ಲ್ಯಾಶ್ ಇತ್ತಿನ ಇನ್ನು ದಯದೀದ್ ಎರ್ಲು ಪಾರ್ ಬರ್ನಾಗ ನಿಗಿಲು ಉಪಯೋಗ ಮಲ್ಪಡಿ. ನನಲ ಪನ್ನಂಡ ನಿಗಿಲ್ನ ಮೊಬೈಲ್ ನಿಗಿಲೇ ಬೊಕ್ಕ ತಿಕ್ಕಂದು. ಅಳದಂಗಡಿದ ಕಂಬಳಾಡು ಒಂಜಿ ವರ್ಷ ಕಂಕನಾಡಿ ರಾಮ ಪೂಜಾರನಗಲ್ನ ಎರ್ಲು ಬರೋಂದಿತ್ತ. ಗೆಂದುನ ಪರಿಸ್ಥಿತಿ ಇಪ್ಪನಾಗ ಒರಿ ಫ್ಲ್ಯಾಶ್ ಮಲ್ತೇರು ಎರ್ಲಡೆಗೆ ಉತ್ಯ ಮಾತೆರ್ ಬತ್ತದು ಫ್ಲ್ಯಾಶ್ ದೇವ್ದನ ಏರು ನಾಡೊಂದಿತ್ತೇರು. ಅರೆ ಎಂಗ್ಲು ಮೆಲ್ಲ ಕಾರ್ಡ್ ಪಾಡ್ದು ಪಿದಾಯಿ ಬೇಗ ಕಡ ಪೊಡ್ದಿತ್ತ. ಇಜಿಂಡ ಹೊಸ ವ್ಯವಸ್ಥೆ ಆತು ಆ ದಿನಕ್ಕುಲೆಡಿ ದೈದೀದ ನಿಗಲೆ ಮೊಬೈಲ್ ನಿಗಲ್ಡೆ ಇಪ್ಪಡಿ. ಇನಿ ಐಫೋನ್ 1.5 ಲಕ್ಷ ಅಲ್ಲ ಬಿಡ್ತೇನೆ ಬಿಡ್ತೇನೆ ಬಿಡ್ತೇನೆ. ಹಾಂ, ಲವಕರೆ ಪಣಪ್ಪೀರು ಪುತ್ರದ್ದು ಗೊತ್ತು ರಾಜವರ ಮೇಘ್ನೇರೆ ಕುಶಕರೆ ಮುಡಾರು ಮೊಯ್ಲೊಟ್ಟು ಬರ್ಕೆ ವಿಶ್ರಾಂತ ವಿ ಕೋಟೆ ಅಂದ್ರೆ 2ನೇ ನಂಬರ್ ಲೆಡ್ಲಗೆ ಕುಶಕರೆ 1299 1540 ಕುಶಕರೆ ಮುಡಾರು ಮೊಯ್ಲೊಟ್ಟು ಬರ್ಕೆ ವಿಶ್ರಾಂತ ವಿ ಕೋಟೆ ಅಂದ್ರೆ 2ನೇ ನಂಬರ್ ದಿರ್ಲಿಗೆ. ಹಲೋ, ಇತ್ತೆ ಹೂ ಇರಲೇ ಬಿಡ್ಪೇರ, ಇತ್ತೆ ಹೂ ಇರಲ್ಲ. ಶಿವಶಂಕರ ಮೂಡುಪರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನೆಲ್ಲ ಕುಶಕರೆಡ್ಡಿ ಕಕ್ಕೆಪದ ಉಡ್ಕುಂಜ ರೋಹಿತ್ ಕೊರಗಪ್ಪ ಪೂಜಾರನೆಲ್ಲ ಲವಕರೆಡ್ಡಿ. ಹಾಂ, ಐನ ಬೆರಿತು ಸಾಲು ಲೊರೆಟ್ಟೋ ಕುರಿಯಾಳ ಸ್ಟಾನಿ ಸಂತೋಷ್ ಬರ್ಬೋದನ್ನ ಅದೇ ನಿನ್ನೆ ಬೆರಿತು ಸಾಲು. ಅಣ್ಣ ಲೋರೋಟ ಕುರಿಯಾಳದಾಗಲ್ಲ ನಲ್ಲೂರು ಗಂಡೋಟ ತಗಲಿ ಸಾಲ ಬೆಳಗ್ತಾರ ಅವರು. ಹಾ, ನಲ್ಲೂರು ಗಂಡೊಟ್ಟು ತಗಲಿ. ಅಣ್ಣ ತುಲಿ ನಿಗಲಿ. ಅಲ್ಪಡ್ದು ಜನಕ್ಕುಲು ಲಕ್ಕಲೆ ಬನ್ ಪ್ಯಾನ್ ಒಂಜಿ ವಾಲಂಟಿಯರ್ಸ್ ಬಲೆ ಅಲ್ಪಡ್ದು ಏರೆಲ್ಲ ಉತ್ತರ ಬಿಡೋಡ್ಚಿ ಮೂಲ ಒಂಜಿ ಚೂರು ಲಕ್ಕಲಣ್ಣ ಅಲ್ಪ ಏರೆಲ್ಲ ಉತ್ತರ ಬಿಡೋಡ್ಚಿ ಒಂಚೂರು ಅಂಚು ಬಲೆ ನಿಕ್ಲೆ ಮುಲ್ಪ ತೊಂದರೆ ಆಪಣೊಂದು ಪನೊಂದುಲ್ಲೇರ್ ದಾದಗೆ. ಅಣ್ಣ ಈ ಸಾಲ ಬೆಳಗ್ಗೆ ರೆಂಜ ಕುದುರೆ ಭಂಡಾರ ಮನೆ ತಗಲ ಬೆಳವಾಯಿ ಬೆಳವಾಯಿ ಹೆಮ್ಮಟ್ಟು ತಗಲ್ತಾರ ಅವರು. ಹಲೋ, ಒಂಜಿ ಮಹಿಳೆ ಲೆಕ್ಕ ಮುಲ್ಪಡ್ದು ತೋಜುಂಡು ಎಂಗ್ಲೆಗ್ ವಿಡಿಯೋದಾರೆ ಪೋವೊಂದುಲ್ಲೆರ್. ನೀವು ಆ ರೀತಿ ಹೋಗುವುದು ಕಂಬಳದಲ್ಲಿ ಅಕ್ಷಮ್ಯ ಅಪರಾಧ. ದಯವಿಟ್ಟು ಬದಿಗೆ ನಿಲ್ಲಿ. ಆ ದಾಂಟಿರತಿ ಅರೆ ಗೊತ್ತಾಂಡ ಅರೆಗೆ ಪನ್ನಿ ಲಾಗಿಯರ್ ಬೇಲಿ ಲಾಗಿಯರ ಜನಕುಲೆಗೆ ಅರ್ಥ ಆಪುಂಡು. ಅಣ್ಣ ಬಲೆ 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 ನಿಗ್ಲು ಅಗಲುತ್ತದೆ ನಿಗ್ಲು ಉಂತಲೆ. ನಿಯಾರ್ದ ಕಂಬಳದಾತ ಮೂಲಭೂತ ಸೌಕರ್ಯ. ಲವ ಕರೆಕ್ಟ್ ಕಕ್ಕೆ ಪದ ಉಟ್ಕುಂಜದಗಲ ಕುಶ ಕರೆಕ್ಟ್ ಶ್ರೀಶಂಕರ ಮೂಡು ಪಿರಾರ್ದಾಗ್ಲೆ. ಕುಶಕರತ್ತ 12:53 13:38. ಕುಶಕರತ್ತ ಶಂಕರ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ. ಹಲೋ ಹಲೋ, ಲೊರಟೋಲ ನಲ್ಲೂರು ಗಂಡೊಟ್ಲನ. ಇತ್ತ ಇರುವನೇ ಸಾಲು. ಇರುವನ ಸಾಲು. ಕುದುರೆಪದ ಭಂಡಾರದ ಮನೆ ಪ್ರೇಮ ಶೀನಗುರಿಕಾರನೆಲ್ಲು ಕುಶಕರೆಡ್. ಬೆಳವಾಯಿ ಎಂಬಿಟ್ಟು ಯುವನ್ ನವೀನ್ ಆಚಾರ್ಯನೆಲ್ಲು ಲವಕರೆಡ್. ಸರಿ ಸರಿ ಸರಿ. ಲವಕರೆ ಬೆಳವಾಯಿಗೆ ಕುಶಕರೆ ಕುದ್ರಿಪದವು. ಈ ಸಾಲು ಬೆಳಗ್ಗೆ ಲೊರೋಟ ಕುರಿ ಅಳದಾಗಲ ನಲ್ಲೂರು ಗಂಡೋಡು ತಗಲ್ತಾರ ಅವು. ಸರಿ ಸರಿ ಸರಿ. ಲೊರೋಟತ್ತೆ ಅಣ್ಣ ನಾರ್ ಮಗರ್ಲಿ ಎರಡು ಮಗಲ ನಾರ್ ಮಗರ್ಲಿ. ಅಣ್ಣ ನಿಖಿಲ್ ಬೌದ್ಧನ ಮಾತು ಸರಿ ಅಣ್ಣ. ಒಂತೆ ಎದುರು ಜಾಸ್ತಿ ಆಗಿ ಬತ್ತನ ಒಂತೆ ಪಿರಬೋಡ್ಚ ಒಂತೆ ಪಿರಬೋಲೆ ಸ್ವಲ್ಪ ಹಿಂದೆ ಹೋಗಿ ಸ್ವಲ್ಪ ಪ್ಲೀಸ್. ಯಾಕಂದ್ರೆ ಮೂಲಾತೆ ಅಣ್ಣ ಒಂತೆ ಪಿರೋತ್ಲೆ ನಿಖಿಲ್ ಒಂತೆ ಪಿರೋತ್ಲೆ ಎರ್ಲೇನಾಗ್ಲಿ ತೊಂದರೆ ಆಪಣ ಪಾರ್ ಬರ್ನಾಗ ದಾಯ ಪನ್ ಪನಿಕ್ಲೆಗ್ ಪಂಡ ಲೇಸರ್ ಬೀಮ್ ನೆಟ್ವರ್ಕ್ ಸಿಸ್ಟಮ್ ಬೊಕ್ಕ ಎಲೆಕ್ಟ್ರಾನಿಕ್ ಟೈಮಿಂಗ್ಸ್ ಸೆಕೆಂಡುದ ನೂದು ಪಾಲುಡು 0.3 ಡಿಶನ್ ಕೊರ್ಪಣ ಬರ್ನಗ ನಿಗಿಲಿ ಎದುರು ಬತ್ತರಡ ಎರ್ಲೆಗ್ ಅಂಜಿದ ವಾಡ ಒಂಚೂರು ಕುಸ್ಕುಂಡ್ಲ ನಿಗಿಲಿಡ್ದಾತ್ರ ಎರ್ಲೆಗ್ ತೊಂದರೆ ಆಪಣು ಅಲ್ಲೇ ಪನೊಂದುಲಿರು ಎರ್ಲೆನಗಲೆ ನಿಗಿಲ್ ಪಿರಪೋಲು ಏನು ಪಣದು ನಿಗಿಲೆಗ ಅವ ಅರ್ಥ ಆಯ್ದಿಂದಾಂಡ ಕಷ್ಟ ಆಪಣು ಮೇರ್ನ ಪರಿಸ್ಥಿತಿ ಎಂಚ ಉಂಡ ತೊಂದರೆ ಇಜ್ಜ ಈರು ಕುರ್ಚಿಡ್ ಕುಲ್ಲು ಬರ ಮಿತ್ಬೋದು. ಓ ದಾಲೆ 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 ಭಾರೀ ಕರ್ಮದ ಕಂಬಳದ ಮಿತ್ತು ಒಂಜಿ ಆಸಕ್ತಿದಾರರು ಒಂಜಿ. ಹಲೋ ಲವಕರೆ ಬೆಳವಾಯಿ ಹೆನ್ಬೆಟ್ಟುಗು ಕುಶಕರೆ ಕುದ್ರಿ ಪದವು ಬಂಡಾರ ಮನೆಗೆ. ಕುಶಕರೆತ್ತ ಕುಶಕರೆತ್ತ 13:19 14:92. ಕುದ್ರಿಪದವು ಬಂಡಾರ ಮನೆ ಪ್ರೇಮ ಶೀನಗುರಿಕಾರ ನೇರ್ಲು ಇತ್ತೆ ಉಡ್ಪೇರೆ ಲೊರೆಟೋ ಕುರಿಯಾಳ ಅತ್ತೆ. ಹಲೋ ಹಲೋ ಇರುವಣ್ಣೆ ಸಾಲ. ಇರುವನೆ ಸಾಲ ಆಣವು ಆಣವು ಇರುವ ಸಾಲ. ಇತ್ತೆ ಬತ್ತನೆ ಅಂದೆ ನನಗೆ ಇತ್ತ ಕರೆಡ್ ತಾರ ಲೋಟ ಕುರಿಯಾಳ ಸ್ಟ್ಯಾನಿ ಸಂತೋಷ್ ಬರ್ಬೋಜರ್ ನೆಲ್ಲು ಲವಕರೆಡ್. ನಲ್ಲೂರು ಗಂಡೊಟ್ಟು ಸೌಮ್ಯ ಸಮೃದ್ಧ ಕುಮಾರ್ ನೆಲ್ಲು ಕುಶಕರೆಡ್. ಈ ಸಾಲದ ಬೇರೆ ಕೊಕ್ಕರ್ನ ಒಡ್ಡರ್ ಬಿದ್ದಾಗಲ್ಲ ಕೆಲ್ಲಪತ್ತಿಗೆ ಕುಂಟಲ್ ಬಾಡಿದಾಗ ತಾರವು. ಅಣ್ಣ ನಿಗಲ್ ಯಾರು ಮಗರ್ಲಿ. ಹಾ ಎಂಚ ಅಣ್ಣ ವಾಲಂಟಿಯರ್ಸ್ ಒಂತೆ ನಿಖಿಲ್ ಬರೋಡಿಡೆ ಮಂಜೊಟ್ಟು ಇತ್ತಿನ ಜನಕ್ಕಲು ಅಂತ ಪಿರಕರಬ್ಡೋಡು ಅಲ್ಲಿ ಅಕಲ್ ಬತ್ತದ ಆಕ್ಷೇಪ ಅನ್ಪೇರಿ ದಾಲ ಹೆಚ್ಚಿಗೆ ಮ್ಯಾಂಡೆ ಎಲ್ಲೆ ಎರ್ಲೇನಕಲ್ ಆಕ್ಷೇಪ ಮಲ್ತಿರಡ ಭಾರಿ ಕಷ್ಟ ಆಪಣು ಮಂಜೊಟ್ಟಿದ ವಾಲಂಟಿಯರ್ಸ್. ಹಲೋ ಹಾಂ ಚೂರು ಬಿಡಪ್ಪ. ಲವಕರೆ ಲೊರೆಟ್ಟೋ ಕುರಿಯಾಳ ಸ್ಟ್ಯಾನಿ ಸಂತೋಷ್ ಬರ್ಬೋಜರ್ ನಿರ್ಲಗಿ ನಲ್ಲೂರು ಗಂಡೊಟ್ಟು ಸೌಮ್ಯ ಸಮೃದ್ಧ ಕುಮಾರ್ ನಿರ್ಲುಳ್ಳ ಕುಶಕರಿಟ್. ಚೂರು ಗಟ್ಟಿ ಮಾಡ್ಬಿಡಿ, ಚೂರು ಗಟ್ಟಿ ಮಾಡ್ಬಿಡಿ. ಓ ಒರಿ ಕಾ ಕಾಲ ಆಚೆ ಹೋಗಲಿ, ಹೌದು ಕೂತ್ಕೊಳ್ಳಿ, ಬೇಡ ಅಂತ ಹೇಳುವುದಿಲ್ಲ. ಆದರೆ ಕಂಬಳಕ್ಕೊಂದು ಅವಲಕ್ಷಣ ತುಳುನಾಡಡೆ ಆಗ್ಬಾರ್ದು. ಒಂಜಾತೆ ತುಳು ಸಿನಿಮಾಲು ಪುಗರ್ತಾನಿ ಪಡವೊಂದು ತುಳುನಾಡದ ಕೀರ್ತಿನಿ ಮೆರೆಪವನಂತ ನಮ್ಮ ಇಂಚಪ್ಪಂಜಿ ಚಿತ್ರ ಬಿಡುಗಡೆ ಅಂಡ್ ದಸ್ಕತ್ ಬಂದು ಒಂಜಾತೆ ತುಳುನಾಡದೆ ಪುಗರ್ತೆ ಎಲ್ಲ ಪಡೆಂಡೆ. ಆ ಚಿತ್ರದ ನಾಯಕ ನಟೆ ದೀಕ್ಷಿತ್ ಅಣ್ಣಿಂಜೈನಿ ನಮ್ಮನೊಟ್ಟಿಗೆ ಇಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳದ ಕಾರ್ಯಕ್ರಮ ವೇದಿಕೆ ಪಾಲ್ಪಡಿದ್ದೀರಿ. ಮೇರೆ ನಮ್ಮನ ಮಾತೇರ್ನ ಪರವಾದೆ ಕಂಬಳ ಸಮಿತಿದ ಪರವಾದೆ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡೆ ಎತ್ಕೊನೊಂದಲ್ಲ. ಹೊರ ತಿರ್ಗಿ ತೂಲಣ್ಣ ಏರಿಂದ ಅರ್ನ ಅರೆನ ಗಡ್ಡ ಅರ್ನ ಅರ್ನ ಇಪ್ಪುನ ರೀತಿ ಹೊರ ಪೂರ ತೂಲ. ಹಲೋ 14ನೇ ಚಾನತೆ ಲೊರೆಟ್ಟ ಕುರಿಯಾಳ ಸ್ಟಾನಿ ಸಂತೋಷ್ ಬರ್ಬಂದ ನಲ್ಲೂರು ಗಂಡತ್ತು. ಹಲೋ ಈತ ಪೊರ್ಲುಡು ಬಿಡು ಇತ್ತಿರ್ತ ಮಿಂಚ ಆಪುಜಿ. ಸುದೀಪರೇ ಅಣ್ಣ ಪೆರಾಡಿ ಜಾಕಿರ್ ವರಬಲೆಡಿ ಸುದೀಪರೇ ಓ ಓ ಒಂದು ಲೆತ್ತ ಬನ್ನೋಲೆ ಒಂಜಿ ಮಿನಿಟ್ ಒಂದು ಒಂಜಿ ಬಿಡೋಣ ಬಾ. ಕೊಡ್ಪರ. ಬರ್ತಾರೆ 14. ಅವಕರೆ ಲೊರೆಟ್ಟೋ ಕುರಿಯಾಳಗೆ ಕುಶಕರೆ ಒಟ್ಟಿಗೂ ಲವಕರತ 12.80 15.32 ಲವಕರತ ಲೊರೆಟ್ಟೋ ಕುರಿಯಾಳ ಸ್ಟಾನಿ ಸಂತೋಷ್ ಬರ್ಬೋಜರ್ನಲ್ಲಿ ಕೊಕ್ಕರ್ಣೆ ವಡ್ಯಾಪಿ ದಿವಂಗತ ಓ 17ನೇ ಸಾಲು ಉಳಿಪಾಡ ಪುಲ್ಲೋಡು ಬಿಡಿ ಉದಯ ಶೆಟ್ಟರ್ ಎರಡು ನಂಬರ್ದಲ್ಲಿ ಲವಕರೆಟ್ ಸೋಂಪಾಡಿ ಕೆಳಗಿನ ಮನೆ ಸುರೇಂದ್ರ ಕುಮಾರ್ ಸಾಲು ಪತ್ತೊಂದೆರಡವರ ಪಲ್ಲೆ ಉಳಿಪಾಡಿ ಪುಲ್ಲೋಡು ಬಿಡಿ ಉದಯ ಶೆಟ್ಟರ್ ಎರಡು ನಂಬರ್ ನಂಬರ್ದಿಲ್ಲ ಅಣ್ಣ ಬಲೆ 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 ಸಾಲಾಗಿ ಬಲೆ ಕೊಕ್ಕರ್ಣ ಒಡ್ಡಾರ್ ಪತ್ತಕಲ್ಲ ಕೆಲ್ಲ ಪತ್ತಿಗೆ ಕೊಂಡಲ್ ಮಾಡಬೇಕು ಬಲೆ ಬಿಡು ಉದಯ ಶೆಟ್ಟನ ಲವಕುಶ ಜೋಡುಕರೆ ಕಂಬಳದ ಲವಕರಡು ಈ ವೇದಿಕೆಡೆ 12-18 ನಮ್ಮನೊಟ್ಟಿಗೂ ಪಾಲ್ಪಡೆಯುವಂದಲ್ಲಿರೆ ಮಜಾ ಭಾರತ ಖ್ಯಾತಿದ ಮೋಹನ್ ಕಾರ್ಕಳ ಕೆಲಪತ್ತಿಗೆ ಕೊಂಡಾಲ್ಪಾಡಿ ಆದ್ವಿ ಸಾಧು ಮಜಾ ಟಾಕೀಸ್ ನಟೆ ಒಂಜಾತ ಪುಗರ್ತನೆ ಪಡೆಯೊಂದು ನಮ್ಮನ್ನ ಕಾರ್ಲದ ಊರ್ದ ಪುದರ್ನೆ ಇಡೀ ಕರ್ನಾಟಕ ಪಟಿನಾರಿ ಮೋಹನ್ ಕಾರ್ಕಳ ನಮ್ಮ ಮಾತಿನ ಪರವಾದೆ ಕಂಬಳ ಸಮಿತಿದ ಪರವಾದೆ ಈ ವೇದಿಕೆ ಮೌಕೇಡಿ ಹತ್ಕೊನೊಂದಲ್ಲ. ಹಲೋ ಅನೇಕ ಸಾಲ ಬರಿಗೆ ಬೆಳ್ತಂಗಡಿ ಅಚ್ಚ ನಡಕದಾಗಲ್ಲ ಮಾಯ ಬೆಳ ತಗಲ್ತಾರ ಅವಳು ಮುಡಾರ ಬಂದರ ಬಿಟ್ಟದಾಗಲ್ಲ ಅಳಿಯೂರು ಮುತ್ತೋಡು ತಗಲ್ತಾರ ಅವಳು ಆ ಪಲ್ಲೆ ಇದ್ದಾರೆ. 22ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳ ಕೂಟಾಡು ಬಲದ ಮಲ್ಲು ವಿಭಾಗಡು 12 ಜತೆಯಲ್ಲಿ ಕೂಟೋಡು ಪಾಲ್ ಪಡೆದಿದ್ದಾರೆ. 14 ಜತೆಯಲ್ಲಿ ಕೂಟೋಡೋರಿದ್ದಾರೆ. ಬಲದ ಮಲ್ಲಲಿನ pre quarter final ಸಾಲ್ಬಕ್ಕ ಕರಣಿರ್ನೆ ಮಲ್ಪರ ಒಳಕ್ಕೆ 20 ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರು ಮುಡಾರ್ ಹಚ್ಚೆಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸರೆ ನಂದಳಿಕೆ ಶ್ರೀಕಾಂತ್ ಭಟ್ರ A B C L ಪರವಾದ ನಂದಳಿಕೆ ಶ್ರೀಕಾಂತ್ ಭಟ್ರು ಮಾಳ ಆನಂದ ನಿಲಯ ಶೇಖರ ಎಸ್ ಶೆಟ್ನ ಎ ಬಕ ಬಿ ಎಲ್ ಎನ್ ಪರವಾದ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ರು ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ರು ಅತ್ತೂರು ಮನ್ಮಜ್ಜಯ ಶೆಟ್ರನ ಎ ಬಕ ಬಿ ಎಲ್ ಎನ್ ಪರವಾದ ಅತ್ತೂರು ಮನ್ಮಜ್ಜಯ ಶೆಟ್ರು ಮುಡಾರ ಪದಗಳು ರಮ್ಯಾ ರತ್ನಾಕರ್ ಮಡಿವಾಳ್ರು ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನಿರ್ ಬಾರಾಡಿ ಬಿಟ್ಟು ನಿಹಾಲ್ ಜಬಲ್ಲಾಳ್ರು ನೀರಭದ್ರ ಗೊತ್ತು ಸುಂದರ ಶೆಟ್ರು ಮೂಲ್ಕಿ ಕೆಳಕಂಡ ಸಂಸು ಸಾಹೇಬರೇ ಹೊಸಬೆಟ್ಟಿ ಏರಿ ಮಾರು ಗೋಪಾಲ್ ಕೃಷ್ಣ ಭಟ್ರು 14 ಜೊತೆ ಬಲದಮಲ ವಿಭಾಗದಲ್ಲಿ ಯಜಮಾನರುಗಳೇ Pre quarter final the ಸಾಲ್ ಬಕ್ಕ ಕರಣಿ ಮಲ್ಪರ ಈ ತಾರೀಕು ಬರ್ಪರ. ಅಣ್ಣ ಮುಡಾರ ಬಂಗಾರ ಬೆಟ್ಟದಾಗಲ್ಲ ಅಳಿಯೂರು ಮಿತ್ತೋಟದಾಗಲಿ ಬಲೆ ಅಳಿಯೂರು ಮಿತ್ತೋಟದಾಗಲಿ ಮುಡಾರ ಬಂಗಾರ ಬೆಟ್ಟದಾಗಲಿ ಅಳಿಯೂರು ಮಿತ್ತೋಟ. ಹಾಂ ಅಣ್ಣ. ಹಾಂ, ನಾವಿರದ ಚಾಲದ ಬೆರಿಕೆ ರಡ್ಡು ನಾವಿರದ ಮಲ್ಲ ಚಾಲು ಐದು ಬೊಕ್ಕ ಬಲ್ಲುದ ಎಲ್ಲಿ ಇರಲಿನ ಚಾಲು ನೆನಪಿದಿಲ್ಲನ ಬಲ್ಲುದ ಎಲ್ಲಿ ಇರಲಿನ ಕಲಿ ಗಮನಿಸೋರು. ಉಂಟಲೆ ಉಂಟಲೆ. ಹಲೋ, ಉಂದೊಂತ ಲೇಟ್ ಆಂಡ. ಒಂತೊಂಜಿ ಕಂಜಿ ಉಂತರಗೆ ಒಂಜಿ ಏನೊಂದು ಜೊತೆ ಒಂಜಿ ಪ್ರಯತ್ನ ಉಳ್ಳಿರಿ. ಹಾಂ, ಲವಕರೆ ಕೊಕ್ಕರ್ಣ ವಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯಕರ ಕೋಣಗಳಿಗೆ ಕೆಲ್ಲಪೊತ್ತಿಗೆ ಕುಂಟಲ್ಪಾಡೆ ಆದ್ವಿ ಸಾಧ್ವಿ ಸಾಲ್ಯಾನ್ರಿಗೆ ಕುಶ. ಅಣ್ಣ, ಬಾರಿ ಪೊರ್ಲುದ ವ್ಯವಸ್ಥೆ. ಈ ಮಂಜೊಟ್ಟೆಡ್ ಅಂತ ನಗುಲು ಒಂಚೂರು ಪಿರ ಬರಡಣ ಎರ್ಲು ತಿರ್ಗದ ಕರೆಕ್ ಜಾತ ಅಂದ ಭಾರಿ ಸಮಸ್ಯೆ ಆಪುಂಡು. ದಯದಿದೆ ಮಂಜೊಟ್ಟೆಡ್ ಏರ್ ಬರೋಂದಾರ ಆಯ್ನಾತ್ ಪಿರ ಬತ್ತದ ಉಂತೋಡ್ ನಿಗುಲು. ಮಂಜೊಟ್ಟಿಗೆ ಒಂಜಿ ರಡ್ಡ್ ಜನ ಅಂಡ್ಲ ವಾಲಂಟಿಯರ್ಸ್ ಉಲ್ಲೇರ ಪಲ್ಲೆ ಎಂಕ್ಲೆಗೋರ ಪೂರ ಇಲ್ಲ ಮೈಕಡೆ ಮಲ್ಪರ ಆಪುಜಿ. ಏರಾಂಡ್ಲ ಒಂಜಿ ರಡ್ಡ್ ಜನ ವಾಲಂಟಿಯರ್ಸ್ ಬತ್ತದೆ ಪನ್ನಗ ಆಕ್ಲೇನು ಪಿರ ಕಡಪುಂಡಂಚಿನ ವ್ಯವಸ್ಥೆ ಇತ್ತು ಅಂಡ ಪೊರ್ಲಾಪುಣ. ಅಣ್ಣ ಎಲ್ಲಾರದಾಗಲ್ಲ ರಂಜಾಳ ಮಲ್ಲಾರದಾಗ ಬಲೆ ಎಲ್ಲಾರದಾಗಲ್ಲ ರಂಜಾಳ ಮಲ್ಲಾರದಾಗಲ್ಲ ನೀ ಸಾಲ ಬೇಕು ನಿಲ್ತಾರ ಅವರು. ಕಾರ್ಲದ ಖ್ಯಾತ ವಕೀಲರೇನಂಚಿನ ಪಾರಿತೋಷ್ ಡಿ ಜೈನ್ ನಮ್ಮನೊಟ್ಟಿಗೂ ನೀರ್ದ ಲವಕುಶ ಜೋಡುಕರ ಕಂಬಳ ಪಾಲ್ಪಡಿದ್ದೀರಿ. ಮೇರೆ ನಮ್ಮನ ಮಾತಿನ ಪರವಾದೆ ಕಂಬಳ ಸಮಿತಿದ ಪರವಾದೆ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡೆ ಎತ್ಕೊಂಡೊಂದಿಲ್ಲ. ಲವಕರೆ ಕೊಕ್ಕರ್ಣೆ ವಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯ್ಕರಿಗೆ ಕುಶಕರೆ ಟುಳ್ಳಿರಿಕೆಲ್ಲ ಪುತ್ತಿಗೆ ಕುಂಟಲ್ಪಾಡಿ ಆದ್ವಿ ಸಾದ್ವಿ ಸಾಲ್ಯಾನ್ರಿ ಐನ ಬೆರಿಕೆ ಬೆಳ್ತಂಗಡಿದಲ್ಲ ಮಾಯಾ ಬೆಳ್ಳಲ್ಲನೆ. ಹಲೋ, ಒಂಜಿ ಮಿನಿಟ್ ಒಂಜಿ ಬುಡನ್ ಬಾ. ಹಾಂ, ಚೂರು ಕಟ್ಟ ಮಲ್ಪಲಿ ಚೂರು ಕಟ್ಟ ಮಲ್ಪಲಿ. ತುಕಣ ಎರಿ ಒಂಚೂರು ಅಂದಾಜು ಆಪಣ ಒಂಚೂರು ಜಾಗ್ರತೆ ಮಾಡ್ಬಿಡ ಬರಬಲಿ. ಬರ್ಪನ ಶನಿವಾರ ನರಿಂಗಾಣದ ಕಂಬಳ ಐನ ಬೆರೀತ ಶನಿವಾರ ಅಡ್ವನಂದಿ ಕೂರ್ದ ಕೋಟಿಚನೆ ಜೋಡುಕರೆ ಕಂಬಳ ಐನ ಬೆರೀತ ಶನಿವಾರ ಪುತ್ತೂರ್ದ ಕೋಟಿಚನೆ ಜೋಡುಕರೆ ಕಂಬಳ ಐನ ಬೆರೀತ ವಾರ ಮೂಡುಬಿದ್ರದ ಕೋಟಿಚನೆಯ ಜೋಡುಕರೆ ಕಂಬಳ. ಈತ ನಿನ್ನೆ ಪುದಿಯೋನ್ಲೆ ನನ್ನದೈನ್ ಪನ್ಪ. ಅಲ್ಪ ಮಂಜೊಟ್ಟೇಡಿ ಎಲ್ಲೆಲ್ಲಿ ಜೋಕ್ಲೇನ್ ಮತ್ತೆ ಎದುರು ಉಂತಾದ ಉಂತಾದಾರಣ ದಯದೀದ ನಿಗುಲು ಪಿರಬರೋಡು ವ್ಯವಸ್ಥೆ 22 ವರ್ಷದ ಮಿಯಾರು ಲವಕುಶ ಜೋಡುಕರೆ ಕಂಬಳದ ಪೊರ್ಲುದ ವ್ಯವಸ್ಥೆ ನನಾತ ನಮ್ಮ ಪೊರ್ಲು ಮಲ್ಪಡುಂದಾಂಡ ಒಂಚೂರು ಈ ವ್ಯವಸ್ಥೆಲೇ ನಮ್ಮ ಸಹಕರಿಸೋಡು ಕೈ ಜೋಡಿಸೋಡು. ದಯದೀದ ಮಂಜೊಟ್ಟೇಡಿ ಇತ್ತು ಅಲ್ಪ ಅಲ್ಪ ಎಲ್ಲೆಲ್ಲಿ ಜೋಕುಲ್ ಮತ್ತಲ್ಲ ಆಯ್ನಾತ್ ಪಿರಬಲೆ. ಯಾನ್ ನಿಗಲಿಗೆ ಪಂಡೆ ರಡ್ಡಿ ಜನ ವಾಲಂಟಿಯರ್ಸ್ ಅನ್ ಕಡಪುಡ್ಲೆ ಮೈಕ್ಡ್ ಆಪನ ಕೆಲಸ ಎತ್ತು ಪೊರ್ತುಗಳ ಮೈಪುಡು ಪಂಡ ಅವು ಇಂಟರ್ನ್ಯಾಷನಲಿ ಪೋಪುಡು. ಇಡಿತ ಕಾರ್ಯಕ್ರಮ ಈ ಪೊರ್ತು ನವಡಪ ಜೊತೆ ಒಂದು ಇಪ್ಪು ಗೌರವಾನ್ವಿತ ಸಾನೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರಿನಿ ಈ ಪೊರ್ತುಡು ವೇದಿಕೆಗೆ ಆಹ್ವಾನ ಮಲ್ತೊಂದುಲ್ಲೆ. ಈರೆ ಮತ್ತರಮಿಗೆ ಬರಡು ಪನ್ಮಂಚಿನ ಭಿನ್ನಯ ಮಲ್ತೊಂದುಲ್ಲೆ. ಸಾನೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರಿ ಅಂಚನೆ ಬಿಡ್ತಾರೆ. ಲವಕರಟ ಕೊಕ್ಕರ್ಣ ವಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯ್ಕರ್ನ ಲಕುಶಕರ ಕೆಲ ಪುತ್ತಿಗೆ ಕುಂಟಲ್ ಪಾಡಿ ಆದ್ವಿ ಸದ್ವೆ ಸಾಲಿಯಾನ್ರಿಗೆ ಲವಕರತ 1292 1444. ಅಂಚನೆ ನಾರಿ ನಡುಗುತ್ತು ವಿಜೇಶ್ ನಾಯ್ಕರ್ಲ ವೇದಿಕೆ ಬರಡು ಅಂಚನೆ ತಲಪಾಡಿ ವಿನೋ ಈರ್ಲ ಮತ್ತರಮಿಗೆ ಬರಡು ಪನ್ಮಂಚಿನ ಭಿನ್ನಯ ಮಲ್ತೊಂದುಲೆ. ಅಶೋಕ್ ಪಾಲಡ್ಕ ಉದ್ಯಮಿಲು ಈರ್ಲ ವೇದಿಕೆಗೆ ಬರಡು ಪನ್ಮಂಚಿನ ವಿನಂತಿ ಮಲ್ತೊಂದುಲೆ. ಮಾಯಾ ಬೆಳ್ಳಾಲ್ ಲವಕರಟ್. ಕುಶಕರೆಡ್ ಅಣ್ಣ ಬೆಳ್ತಂಗಡಿ ಅಚ್ಚ ನಡಕದ ಬಳಿ ಬಂದಲೆ ಈ ಪೊರ್ತು ನಮ್ಮಡಪ್ಪ ವೇದಿಕೆ ಉಪಸ್ಥಿತರಾವು ನಿಪುಣರು ಸಾನೋರುಡು ಒಂಜಿ ಹೊಸ ಕಂಬಳನ ಆಯೋಜನೆ ಮಲ್ಪಡು ಬಂದ ಮನುಷ್ಯನ ಅಂಗಾಲಾಪನ ಒಂದು ಕರಿಣ ಕೋಡೆದ ದಿನ ತಾನೇ ಐಕೊಂಜಿ ಪೊರ್ಲುದ ಮುಹೂರ್ತನು ಮಲ್ತನಾರೆ. ಬರ್ಪಿನ ವರ್ಷಕ್ಕೆ ಸಾನೋಡ್ಲ ಒಂಜಿ ಪೊರ್ಲುದ ಕಂಬಳಕೂಟ ಆಯೋಜನೆ ಅವರುಂಡು. ಆ ಕಂಬಳಕೂಟದ ಗೌರವಾಧ್ಯಕ್ಷರಾದ ಕೊಳಕೆರಬತ್ತೂರು ಅಶೋಕ್ ಕೋಟ್ಯಾನ್ರಿ, ಲಾತೂರದ ಉದ್ಯಮಿಲ್ಲ ಗೌರವಾಧ್ಯಕ್ಷರಾದ ಬಲದಿಂಜಾವೇರಿ, ಆ ಕಮಲದ ಅಧ್ಯಕ್ಷರಾದ ಪುಣಂಚಿನ ಸಾನೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರಿ ನಮ್ಮಡಪ್ಪ ಜೊತೆ ಆತೀರಿ. ಅರಣ್ಯ ಸರ್ದನ ಸಮಸ್ತ ಬಂಧುಲ ಪ್ರಭಾದೆ ಆತ್ಮೀಯವಾದೆ ಸ್ವಾಗತ ಮಲ್ತದಲ್ಲ. ಒಂಜಿ ಬ್ರಹ್ಮ ಕಲಶೋತ್ಸವ ಜೀರ್ಣೋದ್ಧಾರ ಸಮಿತಿಯ ಅಧ್ಯಕ್ಷರಾದಲ್ಲ ಆ ಕೆಲಸ ಕಾರಣ ಮಲ್ದಿನಾರೆ ಜೋಡು ಕರಡಿದ ಅವು ಸಾನೂರು ಸೇನರ ಜಗದೀಶ್ ಪೂಜಾರಿ ಅವರಿಗೆ ಆತ್ಮೀಯ ಸ್ವಾಗತ. ಅಂಚನೆ ನಾರಿ ನಡಿಗುತ್ತು ವಿಜೇಶ್ ನಾಯ್ಕರ್ಲ ನಮ್ಮಡಪ್ಪ ಉಳ್ಳೇರಿ ಬಿಡಿ ಯಾರು ನಿಮಗೆ ಎರು ಯಜಮಾನರಾದ ಆಯ್ತು ಜೊತೆಟೆ ಒಂಜಿ ನರಿಂಗಾಣ ಕಮಲದ ಸಂಪೂರ್ಣವಾಣಿಂಚಿನ ಜವಾಬ್ದಾರಿ ಪುನಾರೆ ನಾರಿ ನಡಿಗುತ್ತ ವಿಜೇಶ್ ನಾಯ್ಕರ ಅರೆಗ್ಲ ಆತ್ಮೀಯ ಸ್ವಾಗತ. ಅಂಚನೆ ಅಶೋಕ್ ಪಾಲರ್ಕ ಬರೀ ಉದ್ಯಮಿಯಾದೆ ಅವೇತೋ ಕಾರ್ಯಕ್ರಮಕ್ಕೆ ಪೂರ್ಣ ಬಲವನ್ನು ಕೊರ್ಪುನಾರೆ ಅರೆಗ್ಲ ಆತ್ಮೀಯ ವಾಣಿಜ್ಯನ ಸ್ವಾಗತ. ಅಂಚನೆ ತಲಪಾಡಿ ವಿನು ಆರ್ಲ ನಮ್ಮಡ ಪೊಲ್ಲೇರಿ ಅರೆಗ್ಲ ಆತ್ಮೀಯ ವಾಣಿಜ್ಯನ ಸ್ವಾಗತ ಬಯಕುದು. ಬೆಳ್ತಂಗಡಿ ಹಚ್ಚಿನಡ್ಕ ಪಪ್ಪು ಶೈಮ ಶಯನರಲ್ಲಿ ಕುಶ ಕರೆಟ್ ಲವ ಕರೆಟ್ ಮಾಯಾ ಬೆಳಾಲ್ದಗಲಿ ಲವ ಕರೆತ 13 19 13 46 ಲವ ಕರೆಕ್ಟ. ಅಂಚನೆ ಸಾನೂರು ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಪುನಚಿನ ಮಂಜು ಶ್ರೀಯುತ ಮಂಜು ಅರೆಗ್ಲ ಆತ್ಮೀಯ ವಾಣಿಜ್ಯನ ಸ್ವಾಗತ ಬಯಕುಂದುಲ್ಲ. ಅಂಚನೆ ಶ್ರೀಯುತ ಪ್ರವೀಣ್ ಪ್ರವೀಣ್ ಬೆಳ್ತಂಗಡಿ ಶಿವತೆರಳ ವೇದಿಕೆಗೆ ಬೋರ್ಡು ಪನ್ಮನುಷ್ಯನ ವಿನಂತಿ ಮಲ್ತೊಂದುಲ್ಲೆ. ರಾಜೇಶ್ ಶಿವತೆರಳ ಸೇರ್ತನ ಸಮಸ್ತ ಬಂಧುಲ ಪರವಾದೆ ಆತ್ಮೀಯವಾದೆ ಸ್ವಾಗತ ಮಲ್ತೊಂದುಲ್ಲೆ. ಸದಾನಂದ್ ಶೆಟ್ಟಿ ಅರೆಗ್ಲ ಸೇರ್ತನ ಸಮಸ್ತ ಬಂಧುಲ ಪರವಾದೆ ಆತ್ಮೀಯ ವಾಣಿಜ್ಯನ ಸ್ವಾಗತ ಸುಸ್ವಾಗತ. ಕೇನಿಜಿ ಅವರ ಪಲ್ಲೆ 22ನೇ ಸಾಲು ಪಳ್ಳಿ ಕಂಬಳಕೋಡಿ ಯುವ ಬಾಂಧವನ ರಣ ನಂಬರ್ದಲ್ಲಿ ಕುಶಕರೆಡ್ಡಿ ಮೂಡುಬೆಳ್ಳ ಆದ್ಯ ಉಮೇಶ್ ನಾಯ್ಕರ್ ಲವಕರೆಡ್ಡಿ ಐನ ಬೆರಿತ್ ಸಾಲು ಪಲ್ಲೆ ನೆತ್ತ ಬೆರಕೆ ಎಲ್ಲಾರ ತಗಲ ರಂಜಾಳ ಮಲ್ಲಾರ ತಗಲ್ತಾರ ಅವಳು 16 ಮನೆ ಸಾಲ ಆಯ್ತು ಬೇರೆ ಅಳಿಯೂರು ಮಿತ್ತೊಟ್ಟು ತಗಲ್ತಾರ ಅವಳು ಅಳಿಯೂರು ಮಿತ್ತೊಟ್ಟು ತಗಲ ಮಾಡೋರು ಬಂಗಾರ ತಗಲ್ತಾರ ಅವಳು. ಅಂಚನೆ ಲೋಕೇಶ್ ಕಾಂತವರ ಆರ್ಲ ಈ ಪೊರ್ತುಡು ವೇದಿಕೆ ಉಪಸ್ಥಿತರಾದುಲ್ಲೇರಿ ಅರೆಗ್ಲ ಸೇರಿದ ಸಮಸ್ತ ಬಂಧುಲ ಪ್ರವಾದೆ ಆತ್ಮೀಯ ವಾಣಿಜ್ಯನ ಸ್ವಾಗತನ ಬಯಕೊಂದುಲ್ಲ. ಒಂಜಿ ಕಡೆಟ್ ಬಿನ್ನೀರ್ ನಕಲು ಬರೋದುಲ್ಲೇರಿ ಕಂಬಳದ ಗೌರವಡು ಸಾಲು ಪಾಡದು ವೇದಿಕೆ ಗೌರವ ಸ್ವಾಗತ ಒಂದುಂಡು. ಮಾನ್ಯ ಶಾಸಕರು ನಗು ಮುಕ್ಕೊಟ್ಟು ಮಾತೆರೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲೇರಿ. ನಾನೊಂಜಿ ಕರೆಕ್ಟ್ ಮಂಜೊಟ್ಟಿಡು ಜನಕ್ಕುಲು ಏತು ಲವಕರೆ ಮೂಡುಬೆಳ್ಳ ಆದ್ಯ ಉಮೇಶ್ ನಾಯ್ಕರೆ ಕುಶಕರೆ ಪಳ್ಳಿ ಕಂಬಳ ಕೋಡಿಯೋ ಬಾಂಧವ್ಯರ್ನ ರಡ್ಡನೇ ನಂಬರ್ ದಿರ್ಲಿಗೆ ಲವಕರೆತ 12 65 14 90 ಲವಕರೆತ ಮೂಡುಬೆಳ್ಳೆ ಆದ್ಯ ಉಮೇಶ್ ನಾಯ್ಕರ್ನೆರುಳ್ಳ ಲವಕರೆಟ್ ಲವತ ಎಲ್ಲಾರ ಅಶೋಕ್ ದಿಲೀಪ್ ಕುಮಾರ್ ನಲ್ಲಿ ಕುಶಕರೆಡ್ ರಂಜಾಳ ಮಲ್ಲಾರು ಧನ್ಯೇಶ್ ರಿಷಿಕಾ ಪೂಜಾರ್ ನಲ್ಲಿ ಲವಕರೆಡ್ ಅಳಬಲೆ ಬತ್ತೀರಾ ನೆನ್ನೆ ಮೆತ್ ಬೆರಿತ ಮುಡಾರ ಬಂಗಾರ ಬೆಟ್ಟ ತಗಲ ಅಳಿಯೂರು ಮಿತ್ತೊಟ್ಟು ತಗಲ ಬತ್ತೀರಾ? ಹಾಂ ಹಾಂ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ಟರ್ನಗಲು ಬತ್ತಿಗೇರಿ ಮೂಲ್ಕಿ ಕೆಳಗಿನ ಮನೆ ಶಂಸು ಸಾಹೇಬರು ಬತ್ತಿಗೇರಿ ದಯದೀದು ಕೂಡಲೇ ಬರಲಿ ನಾನಾತ್ ಬೇಗ ಬಲೆ. ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಮಿಯಾರದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರು ತಾರನಾಥ್ ಕೋಟ್ಯಾನ್ರಲ್ಲ ಈ ಕಾರ್ಯಕ್ರಮ ಜೊತೆ ಆತಿರ ಅರೆಗಳ ಸೇರಿದ ಸಮಸ್ತ ಬಂಧುಲ ಪ್ರಭಾದೆ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲ್ಲ. ರಶ್ಮಿತಾನ ಹಲೋ ಮಾಳದಗಲೆಲ್ಲ ಮೂಲ್ಕಿ ಕೆಳಮನ ತಗಲಿನ ಕೆಳಗಿನ ಮನ ಅಲ್ಪಡ್ದವ್ರಲ್ಲ ಪೂರ ಕೇರಿಗ ಮೈಕ್ ಮಾಳ ಆನಂದನಲ್ಲಿ ಶೇಖರೇಶ್ವರನ ಎ ಬೊಕ್ಕ ಬೀರನ ಪರವಾದ ಮಾಳ ಆನಂದನಲ್ಲಿ ಬತ್ತೀರಿ ಮಾಳದಲ್ಲಿ ಬತ್ತೀರಿ ಶೇಖರಣೆ ಬತ್ತೀರಿ ಸಂಸು ಸಾಬೇರು ಬಲ್ಲಾಳ ವಿಭಾಗದ ಕರಂಡಿಣ್ಣ ಮಲಪರ್ಲ ಸಾಲಿನ ಮಲಪರ್ಲ ಆ ತರಕ್ಕೆ ಬೋಳು ಬತ್ತೀರಿ ಬತ್ತೀರಿ ಮಾಳದಗಲು ಬತ್ತೀರಿ ಬರೋದುಲ್ಲೇರು ದಾಂಡ ಮೈಕ್ ಅಲ್ಪ ಕೇಂಡಿ ಜಿಡ ಆ ಕೇಂದ್ರಕ್ಕೆ ಮೈಕ್ ತಗಲು ವ್ಯವಸ್ಥೆ ಮಲ್ಪದ ನನರ ಲೆಪ್ಪುನ ಪರಿಸ್ಥಿತಿ ಅವರ ಬಲ್ಲಿ ಕಡಬೆರೆ ಬರ್ಪುನ 14ನೇ ತಾರೀಕು ದಾನಿ ಅತ್ತೂರು ಪರ್ಪಲಗಿರಿಟಿ ಒಂಜಿ ವಿಶೇಷ ಮಣಿಂಚಿನ ಕಾರ್ಯಕ್ರಮ ನಡಪರ ಉಂಡು. ಕಲ್ಕುಡ ದೈವದ ನೇಮ. ಕಲ್ಕುಡ ಕಲ್ಲುಟ್ಟಿ ತೂಕತ್ತಿರಿ ದೈವಲಿನ ನೇಮೋತ್ಸವ 17ನೇ ತಾರೀಕು ದಾನಿ 14ನೇ ತಾರೀಕು ದಾನಿ ವಿಶೇಷವಾದ ಜೋಡು ಜಿಟ್ಟಿಗೆ ಬಂದ್ಬರಂಚ ನಾಟಕಲ ಅವೇ ಸಾನ್ನಿಧ್ಯದ ಒಂಜಿ ಮರ್ಗಿಲಿ ನಡಪರ ಉಂಡು. ಸುರುಕು ನಾಟಕ ಬೊಕ್ಕ ಕೋಲನೆ. ಓ ಸುರುಕು ನಾಟಕ ಬೊಕ್ಕ ಕೋಲನ ಅಂದನ್ ಸುರುಕು ನಾಟಕ 14ನೇ ತಾರೀಕು ದಾನಿ ಜೋಡು ಜಿಟ್ಟಿಗೆ ಬಂದ್ಬರಂಚ ನಾಟಕ ಪ್ರದರ್ಶನ ಅವರುಂಡು. 17ನೇ ತಾರೀಕು ದಾನಿ ಧರ್ಮದೊಂಪದ ಕೊಡಿಯಡಿಟ್ಟು ಆ ದೈವಲಿನ ನರ್ತನದ ಸೇವೆ ನಡಪರ ಉಂಡು. ಆ ಟ್ರಸ್ಟ್ ಅಧ್ಯಕ್ಷರಾದಿಪುಣಂಚಿನ ಸುಭಾಷ್ ಹೆಗ್ಡೆರಿ ಅಂಚನೆ ಆ ಟ್ರಸ್ಟ್ ಟ್ರಸ್ಟಿಲಾದಿಪುಣಂಚಿನ ಅತ್ತೂರು ಮಣಮತ ಜೆ ಶೆಟ್ರು ಬೊಕ್ಕ ಚೇತನ್ ಕೋಟ್ಯಾನ್ರಿ ನಮ್ಮ ಕಮ್ಲರ್ಲ ಸಂಬಂಧಪಟ್ಟಿನಗ್ಲಿ ಆ ಟ್ರಸ್ಟ್ ಅಗ್ಲಿ ಆ ನೇಮೋತ್ಸವ ಬೊಕ್ಕ ನಾಟಕದ ಪ್ರದರ್ಶನ ಬಡೋದು ಅಗ್ಲೇನೆ ಮೋಕೆಡೆದುಕೊಂದುಲಿ. ಹಲೋ ಸರ್, ಕಡಿಮೆ ಸರ್, ಮೂಲು ರಡ್ಡು ಕಡಿತ ಮೈಕ್ ಇಡೆಗ್ ಸೌಂಡ್ ಭಯಂಕರ ಹಾಕೊಂದುಂಡು. ಒಂತ ಸ್ಟೇಜಿದ ಮೈಕ್ ಒಂಚೂರು ಕಮ್ಮಿ ಮಲ್ಪಲೆ, ಒಂತೆ ಕಮ್ಮಿ ಮಲ್ಪ ಮೂಲು ಬಂಗ ಒಂದುಂಡಿಗೆ ಬಿಡ್ತನಕ್ಕೆ ಒಂತೆ ಒಂಚೂರು. ಹಲೋ, ಆರ್ಕೆದ ಎಲೆಕ್ಟ್ರಿಷಿಯನ್ ಸೊರ ಬರಡು. ಅಣ್ಣ ಅವ್ರು ಆರ್ಕೆದ ಎಲೆಕ್ಟ್ರಿಷಿಯನ್ ಅವೇನು ಗಮನಿಸೋಳು. ಅಣ್ಣ ನಿಗಲ ಚೂರು ಗಟ್ಟಿ ಮಾಡ್ಬಿಡುತ್ತೆ, ಕರೆಕ್ಟ್ ಬರ್ತಾನು. ಈ ಬರಿತ ಮೈಕ್ ಏರ್ಲೇನಾಗಲಿಕ್ಕೆ ಏನುಜಿ ಸ್ಟೇಜಿದ ಮೈಕ್ದ ಸೌಂಡ್ ಜಾಸ್ತಿ ಆತನೆ. ಒಂಚೂರು ವಾಲ್ಯೂಮ್ ಕಮ್ಮಲ್ ಪರಪಲ್ಲಣ್ಣ, ಮಸ್ತ್ ಕಮ್ಮಲ್ ಪೋಡು. ಹಲೋ, ಮೈಕ್ದ ವಾಲ್ಯೂಮ್ ಮಸ್ತ್ ಕಮ್ಮಲ್ ಪೋಡು. ಹಲೋ, ಇತ್ತ 16 ಮನೆ ಸಾಲು. ಎಲ್ಲಾರ ಅಶೋಕ್ ದಿಲೀಪ್ ಕುಮಾರ್ ನೆಲ್ಲು ಕುಶಕರಿದ್, ರಂಜಾಳ ಮಲ್ಲಾರು ಧನೀಶ್ ರಿಷಿಕಾ ಪೂಜಾರ್ ನೆಲ್ಲು ಲವಕರಿದ್. ಲವಕರೆ ರಂಜಾಳ ಮಲ್ಲಾರ್ಗೆ ಕುಶಕರೆ ಎಳ್ಳಾರ ಅಶೋಕರಿ. ಆರ್ಕೆದ ಎಲೆಕ್ಟ್ರಿಷಿಯನ್ಸ್ ಗಮನಿಸಾರ ನಿಖಿಲ ಆಲೋಚನೆ ಮಲ್ಪಡೋಣ. ಕಾರ್ಕಳ ಪುರಸಭೆತ ಉಪಾಧ್ಯಕ್ಷರು ಪೂರ್ಣಿಮಾ ಪಲ್ಲವಿ ಈ ಕಾರ್ಯಕ್ರಮ ಜೊತೆ ಆತಿರ ಅರಿನ ಸೆಡ್ತನ ಸಮಸ್ತ ಬಂಧುಲ ಪ್ರಭಾದೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅವು ಯಾನ್ ಕಮ್ಮಿ ಅಲ್ಪಡ ಪ್ರಭಾನ? ಅತ್ತ ಅಲ್ಪದ ವಾಲ್ಯೂಮ್ ಕಮ್ಮಿ ಅಲ್ಪ ಅವ್ರು ದಯಬಂಡ ಇಡೇಗತ್ತು ಅಡೆಗೆ ಹಾಕೊಂಡವು ಎಂಕಿಲಕ್ಕೆ ತೊಂದರೆ ಜಿಡೆಗೆ ಇರ್ಲೇನ ಅಲ್ತದ ಆಕ್ಷೇಪ ಬರೋದುಂಡು. ವಾಲ್ಯೂಮ್ ಜಾಸ್ತಿ ಆನಂದಾಯ್ತು. ಮೋನಪ್ಪಣ್ಣ, ಓ ಮೋನಪ್ಪಣ್ಣ, ಓಲರ್ ಇದು ಅಗಿನ ಭಾರಿ ಪ್ರೀತಿದಾರರು ಮೋನಪ್ಪಣ್ಣೆ ಬಂಡ. ನೇ ಮೇರೆ ಕೊಂಚ ಸ್ಟೇಜ್ ಕುರ್ಚಿ ಇಟ್ಕೊಳೋದು ಕುಲ್ಲಲೆ ಏರನ್ಲ ನಡತು ಬೋಜಿನ ತೆರ್ತದಣ್ಣ ಕುಲ್ಲಲೆ. ಹಲೋ, ನಾಳೆ ರೆಂಜಾಳ ಮಲ್ಲಾರ್ ಧನ್ಯೇಶ್ ರಿಷಿಕಾ ಪೂಜಾರಿ ನೆರ್ಲು ಲವ ಕರೆಟುಲ್ಲ, ಎಳ್ಳಾರೆ ಅಶೋಕ್ ದಿಲೀಪ್ ಕುಮಾರ್ ನೆರ್ಲು ಕುಶ ಕರೆಟುಲ್ಲ. ಕುಶ ಕರೆತ್ತ 12:65, 15:81. ಕುಶ ಕರೆತ್ತ ಎಳ್ಳಾರೆ ಅಶೋಕ್ ದಿಲೀಪ್ ಕುಮಾರ್ ನೆರ್ಲು 12:65. ನಾರು ಬಂದರೆ ಬಿಟ್ಟು ಸದಾಶಿವ ಸಾಲಿಯಾಡ್ರ ನೆಲ್ಲು ಲವಕರಿದ್. ಅಳೂರು ಬಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರ್ನ ರಡನ ಮರದಲ್ಲಿ ಕುಶಕರಿದ್. ಮುಲ್ಕಿ ಶಂಸು ಸಾಹೇಬರು ಆ ಬರಿಟಿ ಇತ್ತೆರಡು ಹೊರ ಎರಡ್ಲ ಕಡಪುಡ್ಲೆ ಈ ಬರಿಕೆ ಪೂರ ಬಲ್ಲದಾಗಲಿ ಕಾತೊಂದಲ್ಲಿರು ಮುಲ್ಕಿ ಶಂಸು ಸಾಹೇಬರು ಒರಿ ಬತ್ತಿಜೇರಿಗೆ. ಅಣ್ಣ ಬೊಮ್ಮರ ಬೆಟ್ಟು ಜಂಗೋಟು ತಗಲ ಮಾಳದಾಗ್ಲಿ ಅಣ್ಣ ಬಲೆ ಕರೆತಲ್ಲ ಬಲೆ ಬೊಮ್ಮರ ಬೆಟ್ಟು ಜಂಗೋಟು ತಗಲಿ. ಶಂಸು ಸಾಹೇಬರು ಮುಲ್ಕಿ ಅತ್ತಣ್ಣ ಮುಲ್ಕಿದಾಗಲಿ ಏರ್ಲಾಪಣ ಎಂಗಳಿಗೆ ಕಾರಣ ಪೈಕಿದಾಗಲಿ ಬಲೆ ಒಂಜಿ ಕರೆದೆ ಪರ ಬಲೆ. ಅಣ್ಣ ಮತ್ತೆ ಬೆರಿತ ಸಾಲದಾಗಲಿ ಬಲೆ ಕರೆತೊಲೆ ಬಲೆ ಬೊಮ್ಮರ ಬೆಟ್ಟು ಜಂಗೋಟು ತಗಲ ಮಾಳದಾಗ್ಲಿ. ತಲಪಾಡ ಪಂಜಾಳದಾಗಲ ಅರ್ಜಿಲ್ ಕೊಂಜಾಳದಾಗ್ಲಿ ನಲ್ಲೂರು ಬಜಗೋಳಿದಾಗಲ ಮಿಯಾರ ಕುತ್ಕೊಳ್ಳಿದಾಗಲ ಅಣ್ಣ ಬಲೆ ಕರೆತೊಲೆ ಬಲೆ. ಅಂದನ್ ಒಂಜಿ ನಾಲ್ ಆಜಿ ಸಾಲ್ ಬಾಕಿ ಪುನು ಐನ ಬೆರಿಕಿ ನಾವೆರ್ದ ರಡ್ಡು ಸಾಲ್ದಾಗ್ಲಿ ಎರ್ಲು ತಯಾರಾವಡೋಣ. ಐನ ಬೆರಿಕಿ ಅರ್ಧ ಗಂಟೆದ ಪುರುಸೊತ್ತೊಡ್ನಿಗ್ಲಿ ತಯಾರಾದ ಗೆಡ್ದಡೆ ಬರಡು ರಡ್ಡು ಸಾಲು. ಅಣ್ಣ ಬೊಮ್ಮರ ಬೆಟ್ಟು ಜಂಗೋಟು ತಗಲ ಅಣ್ಣ ಮಾಳದಾಗಲ ಅಣ್ಣ ಬೊಮ್ಮರ ಬೆಟ್ಟು ಜಂಗೋಟು ತಗಲಿ ಬಲೆ. ಸಂತ್ ಸಾಹೇಬರ್ ಬತ್ತಿದ್ದೀರಾ? ಹಾಂ, ಅವೇನು ಒರಿನೆ ಚೀಟ ಅರೆಗೆ ಬಿಡ್ಕನಮ್ಮ ಬೇತ ದಾಲ ಮಲ್ಪರ ಆಬ್ಜಿ ನನ ಕಾಪರ ಆಬ್ಜಿ ಅತ್ತನ್ನು ಒಂಜಿ ಸಂತ್ ಸಾಹೇಬರಿಗೆ ಒಂಜಿ ಜನ ತಯಾರು ಮಲ್ಪಲಿ ಚೀಟಿ ದಪ್ಪರ. ಏ ಅವಲ ಆಪುಂಡು ಏರು ಬಲೆ. ಸಂಸು ಸಾಹೇಬರ್ನ ಕರೆದೆತ್ತೊಂದುಲ್ಲ ಈರು ಬರಂದೈತನ ಹಿಡ್ದಾತರ ದೈದೀದ್ ಬೇಜಾರು ಮಲ್ಪರ ಬಲ್ಲಿ ಅಂದ್ರೆ ಈತ್ 15 ಜನನು ಕಾಪ ಒಂದುಲ್ಲ ಮುಲು ಮೈಕ್ ಏನು ಜಾ ಬರಿಕೆ ಅಂದು ಬಹುಮಾನದಾರರು ಅರೆಗೆ ಒಂಜಿ ಕುಲ್ಲಲೆ ಸ್ಟೇಜ್ ಇಟ್ಕೊಳೋದು ಅಂದ್ ಅರೆಗೆ ಪಂಡದ ಆಪಜಾವು ಅಂದ್ ಪರಿಸ್ಥಿತಿ ಲೆಡ್ಡೆಜ್ಜಿ. ಅರೆ ಪಂಡ ಅರ್ಥ ಆಪ್ಜು ಎಕಡೆ ಬೊಕ್ಕ ಪಂಡೆ ಬಿಡ್ತೀರಿ. ಮುಡಾರು ಬಂಗೇರ ಬೆಟ್ಟು ತಗಲಿ ಲವಕರೆಟ್ಟುಳ್ಳೇರು, ಅಳಿಯೂರು ಮಿತ್ತೊಟ್ಟು ತಗಲಿ ಕುಶಕರೆಟ್ಟುಳ್ಳೇರು. ಅಣ್ಣ ಇರು ಪಿರಬಲೆ ಮುಂಬೈಲ್ದಾರೆ. ಲವಕರೆತ್ತ 12.96 13.44. ಮುಡಾರು ಬಂಗೇರ ಬೆಟ್ಟು ಸದಾಶಿವ ಸಾಲಿ ಅಂದ್ರನೆರ್ಲು. ಬೊಮ್ಮರ ಬೆಟ್ಟು ಜಂಗೊಟ್ಟುದಾಗಲ ಮಾಳ 12.96. ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಶೆಟ್ಟರ್ನಲ್ಲೂ ಲವಕರೇಟ್, ಮಾಳ ಕುಶಿಕೆ ಆಚಾರನಲ್ಲೂ ಕುಶಕರೇಟ್. ಹಲೋ, ನಾವಿರ್ದ ಎಲ್ಲಿರನ್ನು ಸಾಲದ ಬೇಕು, ನಾವಿರ್ದ ಮಲ್ಲೇರನ್ನು ರಡ್ಡು ಸಾಲ ಬಂತ ಅಕು ತಾಯರದ ಪೂಡು ಆಯ್ತಾ. ಬೆರಿಕ್ ಬಲ್ಲುದ ಎಲ್ಲಿ ವಿಭಾಗದ ಸಾಲು ಅವೇ ಒಂಚೂರು ನಾವಿರ್ದ ಮಲ್ಲ ನೆನಪು ಮಾಡ್ತೀವಿ. ನಾವಿರ್ದ ಮಲ್ಲ ಸಾಲದ ಬರೀಕ್ ಬಲ್ಲುದ ಸಾಲ ತಾರವರು. ನಾನು ಅಣ್ಣ ಮಂದಾರ್ತಿ ಬರ ಭರತ್ ವರ ತರಕ್ಕೆ ಬರೋಡು ಅಣ್ಣ ನಾರ್ಮಗರ್ಲಿ ಅಣ್ಣ ಆರ್ ಕೆ ಮೋನಪ್ಪರ ವರ ತರಕ್ಕೆ ಬರೋಡು. ಹಲೋ ಸರ್. ಹಲೋ, ಒಂಜಿ ಪರ್ಸ್ ತೆಗೆದಂడి. ಅವು ಏರು ಕಲೆ ಒಂದರ ಆಗಲಿ ಗುರ್ತ ಪಂಡದ ಕೌಂಟ್ ಆರ್ಡರ್ ಬತ್ತದ ಮತ್ತೊಂದು ಬೋರ್ಡು. ಸರಿ. ಬೊಕ್ಕೊಂಜಿ ಮೊಬೈಲ್ ತೆಗೆದಂಡಿ. ಮೊಬೈಲ್ ಎಣ್ಣ ಮರ ತಿಕ್ಕುದನತ್ತವು ಅಲ್ಪ ತಿಕ್ಕುದನ ಮಲ್ಪರ್ಬಾರ್ದು, ಸ್ಟೇಜ್ ಬಿಡ್ಬೋದು ನಾನು ದೊಡ್ಡ ಮಾತು ತಿಕ್ಕುದನಿಗೆ. ಹಾಂ ಹಲೋ, ಒಂತ ತಡ ಇಜಾ ಯಾನೆ ಕರಡದ ಬೊಕ್ಕ ತೂಪುನು ಎದುರ್ದ ಸಾಲಡ್ ಮತ್ತು ಏರ್ ಬತ್ತು ತೊಂದಿರಿ ಅಗಲು ವಾ ಕಾರಣಗ್ಲ ಪಿರ ಬಾರ ತಯಾರಿಜ್ಜರು ತಿಕ್ಕ ಪೋಯರ್ ದಂಡ ಪಿರ ಆಗಲಿ ಬರ್ನಗ ಜಾಗಿಜ್ಜಿ ಅವಳು ಅಂಚಾದ ಬೋಬ್ಜಿರ್ ಅಗಲು ಅನ್ ಅನ್ ಆ L K G U K G ದರ ಜೋಕುಲು ಉಲ್ಲೇರು ಅಗಲೇನು ತೂಲೆ. ಹಳೆಯಂಗಡಿ ಕೋಸ್ಟಲ್ ಹೋಟೆಲ್ದ ಯಜಮಾನರಿ ಕಂಬಳ ಪ್ರೇಮಿ ಕಂಬಳದ ಮುಲ್ಕಿ ಪೈಯೊಟ್ಟು ಮನೆತನದಾರ್ ಶಶಿಯನ್ನೇ ಈ ಕಾರ್ಯಕ್ರಮದ ಜೊತೆ ಅತಿರ ಗೌರವಾನ್ವಿತ ಶಶಿಯನ್ನನ್ನು ಸೇರಿದ ಸಮಸ್ತ ಬಂಧುಗಳ ಪರವಾದಿ ಈ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದಿ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಕಂಬಳ ಕ್ಷೇತ್ರದ ಅತ್ಯಂತ ಹಿರಿಯ ವ್ಯಕ್ತಿಗಳು ಮೂರನೇ ಸ್ಥಾನದಾಗಲಾಗ, ಸುರತ್ಕಲ್ದಾಗಲ ಒಂದನೇ ಸ್ಥಾನ ಉಡುತ್ತೆರಡ, ಕಂಕನಾಡಿದಾಗಲ ಎರಡನೇ ಸ್ಥಾನ ಉಡುತ್ತೆರಡ, ಮೂರನೇ ಸ್ಥಾನ ಬರ್ಪನಾಕಲಿ ಮೂಲಿಕೆ ಪೈ ಇಡ್ತಕಲು. ಇನಿ ನಾಗರಾಜರು ಕಟ್ನೆ ಹಿಡಿದ ಬೊಕ್ಕ ನಾಗರಾಜದ ಹತ್ರ ಬಹುಮಾನದ ಒಟ್ಟುಡೆ ಸ್ಟ್ಯಾಂಪ್ ಮಲ್ತನ ಸರ್ಕಾರ, ನಾಗರಾಜನ ಸ್ಟ್ಯಾಂಪನು ಮಲ್ತನ ಸರ್ಕಾರ ಅಂದ ದಿನೊಟ್ಟು. ಎಂಚ ಇನಿ ನಮ್ಮ ಕುಡ್ಲ ಚಾನೆಲ್ ಡೆ ಸರಿ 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 ಸರಿ. ಲವಕರೆ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟರಿಗೆ ಕುಶಕರೆ ಮಾಳ ಖುಷಿ ಕೆ ಹಾಂ ಲವಕರೆತ 13.54 14.17 ಬೊಮ್ಮನ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಳು ಶೆಟ್ಟರನೇ ಇರಲು. ಇನಿ ನಮ್ಮ ಕುಡ್ಲದ ನಿಗಲ್ ಚಾನಲ್ಗೆ ಪೋಯಾರಡ ಪ್ರತಿ ವಾರಲ ಅಲ್ಪ ಅಡ್ವನಂದಿ ಕೂರದ ಸುಕುಮಾರ್ ಶೆಟ್ಟರ್ನ ಚೆನ್ನೆ ಲೋಗೋ ಇಪ್ಪುನ ಚೆನ್ನನ ಲೋಗೋ. ಹಲೋ ಅಣ್ಣ ಟಿಕ್ಕಿನ ಹತ್ತು ಬಾರ. ಹಲೋ ಕಂಬಳಡ ಸುಧಾರಣೆ ಅದೇ 2021ನೇ ಇಸ್ವಿಡ್ ಕಂಬಳಗ್ ಓಟಗಾರನ ಸಂಖ್ಯೆ ಕಡಿಮೆ ಇಪ್ಪುನ ಸಂದರ್ಭಡು ಈ ಸಮಸ್ಯೆಗೊಂಜಿ ಪರಿಹಾರ ಆವೊಡು ಪಂದ್ ಒಂಜಿ ಮಿನಿಟ್ ಅಣ್ಣ ನಿಗಲು ಒತ್ತೇರನ್ನಗಲು ಇದ್ದ ತರ ಮಲ್ಪುನಗೆ ಏರು ಒತ್ತೇರು ಒಂಜಿ ಬಾಲ್ದಾಗಲು ಒತ್ತೇರನ್ನಗಲು ಉಳ್ಳೇರು ಓ ಒತ್ತೇರ್ಲು ಒಂಜಿ ಬಾಲ್ದಾಗಲು ಉಳ್ಳೇರು ಹಾ ಮಿಯಾರ್ ಬೋರ್ಕಟ್ಟದಲ್ಲ ಅನ್ನ ಇದು ಅಗಲ್ ತಡ ಮಲ್ಪಂದಾಗ ನನ್ನ ಜಾಬಜಿ ಅತ್ತ ಆರು ಮೂಲು ತಡ ಮಲ್ಪರ ಬರ್ತಿದ್ದೀರಿ ಆರು ಮೂಲು ಇಜ್ಜರ ಮೂಲು ಉಳ್ಳೇರ ಅವಳು ಉಳ್ಳೇರ ನಾನು ಮೂಲೆ ಉಳ್ಳೇರ ಆರು ಏತ್ ಟೈಮ್ ಬರೋದು ಬಂತು ಒಂದು ಬಲೆ ಅಣ್ಣ ನಿಗಲು ಒತ್ತೇರ್ಲಿಂದ ಈ ತರ ಮಲ್ಪರ ಬನ್ನಿ ಹಲೋ ಒಂದು ಸಂತೋಷದ ಸುದ್ದಿ ಪ್ರಕಟಣೆ ಒಂಜಿ ಮಿನಿಟ್ ಹಾ ಆ ಸಂತೋಷ ಅಂಚೆ ಪಡೆದ ಜನ ಹಲೋ ದಾನೆ ಬುಡ್ಜಾರಂದ ಕೇನ್ ಬೇರೆ ಪ್ರಭಾಕರ್ ಶೆಟ್ರು ಮೂಲು ಅವು ಅರಣ್ಯ ನಿಗಲು ಅಣ್ಣ ನಿಗಲು ಒಂಚೂರು ಜಲ್ದಿ ಮಲ್ಪಲಿ ಕರೋಣ ಅಪ್ಪಣ್ಣೆ ದಾನಿದೆ ಈ ಅಪ್ಪಣ್ಣದ ಹತ್ರ ಪ್ರಥಮ ಪ್ರಭಾಕರ್ ಶೆಟ್ಟನ್ನ ಎರಡನೇ ನಂಬರ್ದ ನಾವರ್ದಲ್ಲಿ ಓದ್ತಾರು ಹಲೋ ಆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ಟರ್ನ ಬಿ ಮಿಯಾರು ಅನುಗ್ರಹ 12.88. ಅಣ್ಣ ಅಲ್ಪ ಮಂಜೋಟೆದಾಗಲು ಅವು ಆಯ್ತು ವಾಲಂಟಿಯರ್ಸ್ ಹಲೋ ತಲಪಾಡಿ ಪಂಜಾಲ ಜಯಂತ್ ರಕ್ಷಿತ್ ಪಕ್ಕಳವ್ರನ್ನೆಲ್ಲ ಕುಶಕರೆಡ್ ಅರ್ಜುನ್ ಕುಂಜಾಲ ಬಂದಿಶ್ ಹರೀಶ್ ನಾಯ್ಕರ್ನೆಲ್ಲ ಲವಕರೆಡ್ ಹಲೋ ನಾರ್ಬಗಲೆ ನಾರ್ಬಗಲೆ ಓ ಒಂದೊಂದು ಭಾರಿ ಸಂತೋಷದ ಸುದ್ದಿ ಎಲ್ಲ ಅಡ್ಡ ನಂದಿ ಕೂರ್ದ ಕಂಬಳಡು ಓ ಈಗಲೇ ಗೊತ್ತಿದ್ದ ಪ್ರಕಾರ ಬಲ್ಲೂರು ಮಲ್ಲ ವಿಭಾಗಡು ಬತ್ತನ ಗಿಡ್ತನೆ ಇರಲಿ ನಗಲಿಗೆ ನಡುಮುಗೇರು ಕರುಣಾಕರ ಶೆಟ್ಟನ ಪುರಾದ ಬಹುಮಾನ ವಿಶೇಷ ಬಹುಮಾನ ಉಂಡು ನಿಗಲೆ ಗೊತ್ತಿತ್ತು ಅಂಡ ಇತ್ತೆ ನಾವೆರ್ದ ಮಲ್ಲ ವಿಭಾಗಡು ಗೆಂದಿನ ಇರ್ಲಿಗೆ ಚೆನ್ನ ಇರ್ಲಿನ ನೆನಪುಗಾದು ಕೊಂಡೊಟ್ಟುದ ಚೆನ್ನನ ಒಂಜಿ ಸ್ಮರಣಾರ್ಥವಾದ ಅರ್ಧ ಪವನದ ವಿಶೇಷ ಬಹುಮಾನ ಒಂಜಿ ಚಪ್ಪಾಳೆ ತಟ್ಟದ ಅಭಿನಂದಿಸಗಣ್ಣ ನಿಗಲಿ ಪೂರ ಇಂಚಪ್ಪ ಬತ್ತ ನಗಲಿ ತೋಜುನು ಕಂಬಳಗ ಚೆನ್ನನ ವಿಷಯ ಗೊತ್ತಿಜ್ಜಿ ನಿಗಲಿ ಬಲೆ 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 ನಿಗಲು ಉಂಟವರಿಗೆ ಅಗಲು ನಿಗಲು ಬಲೆ ಏನುಜ ಸರಿ ಉಂಟ ಅವಳತ್ತೆ ಒಂಚೂರು ಮೈಕದಾರ ನಿಧಾನ ಮಲ್ಪಂದಿಲ್ಲ ಕೇನಂದ ಕೇನ ಮಲ್ತಾರೆ ಇದು ಹಲೋ ಒಂಜಿ ಮಿನಿಟ್ ಒಂದು ಸಾಲು ಬಿಡೋಣ ಬಾ ಬಲೆ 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 ಲುತ್ತನೆ ಸ್ಟೇಜ್ ಇಕ್ಕೇನು ಈಗ ಉಲ್ಲರ ಕೇನುಡ ಇತ್ತ ಸ್ಟೇಜ್ ಕೇನುಡೆ ಮುಲ್ಪಡ್ದು ಇಜ್ಜಿ ಒಂಚೂರು ಮೈಕ್ ದಗಲ ಆಲೋಚನೆ ಮಲ್ಪಡ ಸ್ಲೋ ಮಲ್ಪರ ಪಂಡ ಮುಟ್ಟು ಕೇನುಡೆ ನಿಗ್ಲಿಗೆ ಯಾನ್ ಗುಟ್ಟುಡು ಪಾತಿರ್ನತ್ತ ಮೈಕಿಡಿ ಇಜ್ಜಿ ಕೇನುಜಿ ಒಂಚೂರು ತೂಲೆಣ್ಣ ಮೈಕ್ ದಗಲಿ ನಮ್ಮ ಕುಡ್ಲದಗಲೆ ಎಂಕಲ್ಲ ಇಂಟರ್ವ್ಯೂ ಪೋಯಿನದಾಗ ಚೆನ್ನನ ಬಗ್ಗೆ ವಿಶೇಷ ಮಾಹಿತಿ ಪಡೆಯೊಂದು ಐದು ಬಕ್ಕ ಕಂಬಳದ ಬಗ್ಗೆ ಪ್ರತಿ ವಾರ ನಡಪುನಂಚಿನ ನಮ್ಮ ಕುಡ್ಲದ ಕಾರ್ಯಕ್ರಮಡು ಲೋಗೋ ಚೆನ್ನನ ಲೋಗೋ ಇನಿ ನಮ್ಮ ಕುಡ್ಲದ ಐಟಿ ಪುನಃ ಆಯರ್ಲನ ಸ್ಮರಣಾರ್ಥವಾದ ನಾವಿರ್ದ ಮಲ್ಲ ವಿಭಾಗಡು ಏರು ಪ್ರಥಮ ಬಹುಮಾನ ಪಡೆಬೆರ ಅಕ್ಲೆಗಿ ಅರ್ಧ ಪವನ ಸುಕುಮಾರ್ ಶೆಟ್ರು ಕೊರ್ಪುನ ಚೆನ್ನೆ ಕೊರ್ಪುನ ಅಂದು ಒಂದು ಚೆನ್ನನ ಪರವಾದ ಸುಕುಮಾರ್ ಶೆಟ್ರು ಕೊರ್ಪುನ. ಹಲೋ ದಾಲ ಜೇತ್ ಬಂಡಲ ವಾಲಂಟಿಯರ್ಸ್ ಬತ್ತು ಪಿರಗಣ ಪೂಜೆಯ ಮಾತ್ರ ಆಪನತ್ತಂದೆ ಈಗಿನ ಜನಕುಲ ಉಮೇದಿ ಕಂಬಳಕ್ಕೆ ಸಂಬಂಧಪಟ್ಟ ಮಸ್ತ್ ಜನ ಉಲ್ಲೆರ್. ಹಲೋ ಬಿಡ್ತೀರಿ ಲವಕರೆ ನಿತ್ಯ ಪರಪ್ಪಾಡಿ ಸುರೇಶ್ ಕೋಟೆ ಅಂದ್ರೆ ಮುಂದಿನ ನಂಬರ್ದಲ್ಲಿ ಕುಶಕರೆ ಕೌಡೂರು ದೀಪ ಜಯ ಭಂಡಾರಿಗೆ. ಕುಶಕರೆತ್ತ 13-23, 14-11. ಕೌಡೂರು ದೀಪ್ ಜಯಭಂಡಾರನ ಇರಲು 13-23. ಹಲೋ, ನನ್ನ ಒಂದು 4 ಸಾಲು ಮಾತ್ರ ಬಾಕಿ, ಪುನಃ 4-5 ಸಾಲು ನಾವಿರ್ತ ಮಲ್ಲರ ಶಿವಪ್ರಸಾದ್ ಪ್ರಣೇಶ್ ದಿನೇಶ್ ಭಂಡಾರನೆಲ್ಲ ಲವಕರೆಡ್ಡಿ ಮಿಯಾರ್ ಕುತ್ಕೊಳ್ಳಿ ಸಂದೀಪ್ ಸುವರ್ಣನೆಲ್ಲೋ ಕುಶಕರೆಡ್ಡಿ ನಾವಿರ್ತ ಮಲ್ಲರ ಸಾಲು ಸಾಲು ಮಾತ್ರ ಬಾಕಿ ಪುನಃ ನಾವಿರ್ತ ಮಲ್ಲ ಸಾಲ ತಾರ ಅವಳು. ಹಾ ತಯಾರ್ತಾವಳು. ಅಣ್ಣ ನಾವಿರ್ತ ಮಲ್ಲ ಸಾಲಾಗ್ಲಿ. ನಾವಿರ್ತ ರಡ್ಡಿ ಇರ್ಲಿನ ರಡ್ಡಿ ಸಾಲದ ಬೆರಿಕಿನ ಬಲ್ಲುದ ಎಲ್ಲಿ ಇರ್ಲಿನ ಸಾಲ್ಗೆ ಇರ್ಲು ತಯಾರಾಡೋಣ ಬಲ್ಲುದ ಎಲ್ಲಿರ್ಲು. ಅಣ್ಣ ನಾರ್ಮಲ್ ನಾರ್ಮಲ್ ಅಣ್ಣ ತೆಲ್ಲಾರ ಹೊಸ ಕಂಬಳದಾಗಲ ಕೂಡ್ಲಿ ಬಾರ್ಕೊಡ್ದಾಗಲಿ ಈ ಸಾಲ ಬೆರಿಕ್ತಾರ ಅವಳು. ಅಣ್ಣ ವರಂಗ ಅರಬಿದಾಗಲ್ಲ ಕಬತ್ತಾರದಾಗಲಿ ಬಲೆ, ವರಂಗ ಅರಬಿದಾಗಲ್ಲ ಕಬತ್ತಾರದಾಗಲಿ ಬಲೆ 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 ಸರಸಲ ಬಲೆ. ಆಯ್ತು ಬರಕ್ಕೆ ಇದು ಹರಿಪ್ರೇಣಿದಾಗಲ್ಲ ರಂಜಾಳ ಸಾನದ ಬಾಕಿರದಾಗಲಿ ಮಾಳ ಮಾಳಿಗೆ ಮನೆ ತಗಲ ಮುಟ್ಲು ಪಡೆದಾಗಲಿ ಆಯ್ತು ಬರಕ್ಕೆ ನಾವರದ ಮಲ್ಲ ಸಾಲದಾಗಲ ತಾರ ಅವರು. ನೆಲ್ಲಿಕಾರ ಉಳಿದ ಬೆಟ್ಟದಾಗಲ ನಕರ ಕುಕ್ಕುಂದ್ರದಾಗಲಿ ಕುದುರೆ ಬದ ಬಣ್ಣಾರ ಮನೆ ತಗಲ ಮಿಯಾರ ಬಲಿಪರ ಮನೆ ತಗಲ ತಾರ ಅವರು. ಬಿಲ್ಲವ ಬ್ರಿಗೇಡ್ದ ಮಂಗಳೂರು ಘಟಕದ ಸಂಸ್ಥಾಪಕರಾಯಿನಂಚಿನ ಸದಾನಂದ ಪೂಜಾರಿ ನಮ್ಮನೊಟ್ಟಿಗೂ ಮಿಯಾರದ ಲವಕುಶ ಜೋಡ್ಕರೆ ಕಂಬಳಗೆ ಪಾಲ್ಪಡಿದ್ದೀರಿ. ಮೇರೆನೆ ಈ ಕಂಬಳ ಸಮಿತಿದ ಪರವಾದೆ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡಿ ಎತ್ಕೊನೊಂದುಲ್ಲ. ಹಲೋ ಅಂಜನೆ ಬಜಗೋಳಿ ದಸರಾ ಪನ್ಪಿನ ಶೀರ್ಷಿಕೆದಡಿಟಿ ಬಜಗೋಳಿದ ಶಾರದಾ ಮಹೋತ್ಸವ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ರಾಜೇಶ್ ಪೂಜಾರಿ ನಮ್ಮೊಟ್ಟಿಗೂ ಲವಕುಶ ಜೋಡ್ಕರೆ ಕಂಬಳ ಬಜಗೋಳಿದ ಬಿಹಾರದ ಕಂಬಳಗು ಮತ್ತು ಪಾಲ್ಪಡೆದಿರಿ. ಮೇರೆನೆ ಈ ಸಮಿತಿದ ಪರವಾದೆ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡಿ ಎತ್ಕೊನೊಂದಿಲ್ಲ. ಹಲೋ ಸುದೀಪರೇ, ಹಲೋ ದಾದ ಮೈಕ್ದ ಪರಿಸ್ಥಿತಿ ದಾದ ಏನತ್ತ? ಮುಲ್ಕಿ ಅರಸು ಕಮಲದ ಸೆಕ್ರೆಟರಿ ನಂಚಿನ ಶ್ಯಾಮ್ ಪ್ರಸಾದ್ ನಮ್ಮನೊಟ್ಟಿಗೂ ಈ ಕಾರ್ಯಕ್ರಮಟ್ಟು ಪಾಲ್ಪಡೆದಿರಿ. ಮಿಯಾರದ 22ನೇ ವರ್ಷದ ಲವಕುಶ ಜೋಡ್ಕರ ಕಂಬಳಗು ಮೆರಗನೆ ಸಮಿತಿದ ಪರವಾದೆ ಸೇರಿದನ ಮಾತೇರ್ನ ಪರವಾದೆ ಮೋಕೆಡಿ ಎತ್ಕೊನೊಂದಿಲ್ಲ. ಹಲೋ ಒಂಜಿ ಓದ್ದು ಪನೊಲಿಯ ತಾಂಡ ಒಂಜಿ ಮಿನಿಟ್ ಒಂದೊಂಜಿ ಬಿಡೋಣ. ಹಾ ಒಂದೊಂದು ಬಿಡೋಣ. ಅಣ್ಣ ನೀವು ಗೊತ್ತಲ್ಲಿ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರ್ ನೆರ್ಲುಲ್ಲ ಲವಕರೆಟ್ಟಿ ಮಿಯಾರ್ ಕುದ್ಕೋಳಿ ಸಂದೀಪ್ ಸುವರ್ಣ ನೆರ್ಲುಲ್ಲ ಕುಶಕರೆಟ್ಟಿ. ಬಿಜೆಪಿ ಯುವ ಮೋರ್ಚಾದ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅವಿನಾಶ್ ಸುವರ್ಣ ನಮ್ಮನೊಟ್ಟಿಗೆ ಈ ಕಾರ್ಯಕ್ರಮಟ್ಟು ಪಾಲ್ಪಡಿದ್ದೀರಿ. ಮಿಯಾರ್ ಲವಕುಶ ಜೋಡುಕರ ಕಂಬಳದ ಸೇರ್ದನ ಸಮಸ್ತರ್ನ ಪರವಾದೆ ಅರೆನೆ ಈ ಕಾರ್ಯಕ್ರಮಟ್ಟು ಮೋಕೆನೆ ಎತ್ಕೊನೊಂದಿಲ್ಲ. ಹಲೋ ಒಂದು ತಡ ಮಾಡ್ತೀರಾ? ಹಲೋ ದಾದ ಮೈಕ್ದ ಪರಿಸ್ಥಿತಿ ಒಂದು ಓಲರ್ ಎಲೆಕ್ಟ್ರಿಷಿಯನ್ ಏನುಣ ಹಲೋ ಬಿಡ್ತೀರಾ? ಒಂಜಿ ಮಿನಿಟ್ ಒಂಜಿ ಗಂತಲು ಒಂಜಿ ತರಕೆ ಒಂದಜ್ಜಿ ನಾವು ಪ್ಲಾಸ್ಟಿಕ್ ಪಟ್ಟಿ ಓದು ಬಂದು ಗೊತ್ತುಂಡ. ಜಿ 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 ಒಂಜಿ ಒಂದೊಂಜಿ ಬಿಡೋಣ. ಹಾಂ ಹಾಂ Nallur Bajagoli Shivaprasad ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರ್ ನಿರ್ಲುಳ್ಳ ಲವಕರೆಟ್ಟಿ ಮಿಯಾರ್ ಕುತ್ಕೊಳ್ಳು ಸಂದೀಪ್ ಸುವರ್ಣ ನಿರ್ಲುಳ್ಳ ಕುಶಕರೆಟ್ಟಿ ತೆಳ್ಳಾರು ಹೊಸ ಕಂಬಳದಾಗೆಲ್ಲ ದುರ್ಗಾ ಯೋಬ ಅಂದವರೆಲ್ಲ ರೆಡಿ ಆವಡು ನಿನ್ನೆ ಬೆರಿಕೆ. ಹಾಂ, ಒಂಚೂರು ಗಟ್ಟಿ ಮಲ್ಪಲೆ ಮಾರ್ರೆ. ಈತು ಬರ್ತೀಯರ್ನಲ್ಲ ಆತಿ ಜಾ ಅಂದ್. ಮೊಗಲೊಂಜಿ ಬೇಗ ಬುಡುವರಿಂದ ನೀನಿ. ಓ. ಮೊಗಲೊಂಜಿ ಬೇಗ ಬುಡುವರಿಂದ ನೀನಿ. ದಾಯಪಣ್ಣ ನಲ್ಲೂರು ಶಿವಪ್ರಸಾದ್ ನಿಲಯದ ಪುದರ್ಮಲ್ಲ ಕಮ್ಲಾಡೆ. ಮೂಲೊಂಜಿ ಎಲ್ಲಿಯ ಎಲಿ ಲಕ್ಕದ ಬಹುದು ನಾನು ಪಾರ ಬುಡುಬ್ಜೆರ್ ಅಂಚಿಂಚಿ ಏರ್ಲ ಆನ್. ಹಲೋ. ಓ. ದಾನ ಪನ್ಪೆರ್ ಉದಯ ಕೋಟೆ. ಉದಯಕೋಟೆಯನ್ನು ಮಲ್ಲಿ ಪೂಜೆ. ಈತ್ ಬರ್ತು ರಡ್ಡು ಪಟ್ಟಿ ಓದ್ದು ಬಣ್ದಾತೆಂಗುಲ್ಲ ಉಡುಪೇರತ್ತೆ. ಬಲೆ ಬಲೆ ಆಗಲಿ ಗೊತ್ತಾದ್ರೆ ಬಲೆ ಲೇತ ನಿಗ್ಲೇತ ಬಲೆ. ಉಂದಲ್ಲ ಉಂದಲ್ಲ ಆಡು. ಲವಕೆರೆ ನಲ್ಲೂರು ಬಜಗೋಳಿಗೆ ಕುಶಕೆರೆ ಮಿಯಾರು ಕುತ್ಕೋಳಿಗೆ. ಲವಕರತ್ತ 13-07 14-01. ಲವಕರತ್ತ ನಲ್ಲೂರು ಬಜಗೋಳಿ ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರನ. ಹಲೋ. ಓ ಒಂದು ಮಿನಿಟ್. ತೆಲಾರ ಹೊಸ ಕಮಲ ಮನೆ ಧನ್ವಿ ಮನೋಜ್ ಶೆಟ್ಟರ್ನ ಎರಡರ ನಂಬರ್ ದಿನ ಕುಶಕರೆಡ್. ಶ್ರೀದುರ್ಗ ಯುವ ಬಾಂಧವರು ಗುಡ್ಡು ಬಾರ ಕೊಡದಲ್ಲಿ ಲವಕರೆಡ್ ಪಲ್ಲೆ. ಪಠ್ಯ ಉತ್ಪನ್ನಲತ. ಪಲ್ಲೆ ಪಲ್ಲೆ. 22ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳಡು ಭಾಗವಶದನ ಬಲ್ಲುದ ಮಲ್ನ ಪದ್ದೆಣ್ಮ ಜತೆ ಇರಲಿಡಿ ಪದ್ನಾಜಿ ಜತೆ ಇರಲು ಕೂಟೋಡೋರಿದ ಎಡ್ಮ ಸಾಲಿ. ನಂದಳಿಕೆ ಶ್ರೀಕಾಂತ ಭಟ್ಟನ ಎರಡನೇ ನಂಬರ್ ದಿರ್ಲಿಕ್ಲ ಮುಲ್ಕಿ ಕೆಳಗಿನ ಮನೆ ಚಂಚು ಸಾಹೇಬರಿಗ್ಲ ಲವಕೆರೆ ಮುಲ್ಕಿಗೆ ಕುಶಕೆರೆ ನಂದಳಿಕೆಗೆ. ನಂದಳಿಕೆ ಶ್ರೀಕಾಂತ ಭಟ್ಟನ ಸಿ ಎರ್ಲೆಗ್ಲ ಮಾಳ ಆನಂದನಿಲಯ ಶೇಖರ್ ಎ ಶೆಟ್ಟರ್ನ ಬಿ ಎರ್ಲೆಗ್ಲ ಲವಕೆರೆ ನಂದಳಿಕೆ ಸಿಗೆ ಕುಶಕೆರೆ ಮಾಳ ಬಿಗೆ. ಅತ್ತೂರು ಮನ್ಮಥ ಜೆ ಶೆಟ್ಟರ್ನ ಏಲ ಪದವು ಪಾಲಿದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರೇಗ್ಲ ಲವಕೆರೆ ಪದವು ಪಾಲಿದ ಮರಕ್ಕೆ ಕುಶಕೆರೆ ಅತ್ತೂರ್ಗು. ಮಿಜಾರ್ ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಇರ್ಲೆಗ್ಲ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂದ್ರನಲ್ಲ ಲವಕೆರೆ ಮಿಜಾರ್ ಪ್ರಸಾದ್ ನಿಲಯಗಿ ಕುಶಕೆರೆ ಕೊಳಕೆ ಇರುವತ್ತೂರ್ಗು. ಮುಡಾರ ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳ್ರಿಗ್ಲ ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರೆಗ್ಲ ಲವಕೆರೆ ಹೊಸಬೆಟ್ಟುಗೂ ಕುಶಕೆರೆ ಮುಡಾರ್ ಬಜಗೋಳಿಗೆ. ಮುಡಾರ್ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ರೆಗ್ಲ ಬಾರಾಡಿ ವೀಡು ನಿಹಾಲ್ ಜೆ ಬಳ್ಳಾಲ್ ರೆಗ್ಲ. ಲವಕರೆ ಮುಡಾರ ಹಚ್ಚೊಟ್ಟುಗು ಕುಶಕರೆ ಬಾರಾಡಿ ಬೀಡುಗು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಏರ್ಲೆಗ್ಲ ನೀರು ಭದ್ರ ಗೊತ್ತು ಬರ್ತೇನೆ. ತೆಳ್ಳಾರು ಹೊಸ ಕಂಬಳ ಮನೆ ಧನ್ವಿ ಮನೋಜ್ ಶೆಟ್ಟನ ರಡ್ಡೆ ನಂಬರ್ ತರಲಿಕ್ಕೆ ಕುಶಕರೆ ಶ್ರೀ ದುರ್ಗಾ ಯೋಬ ಅಂತವರೆಗೆ ಲವಕರೆ. ಲವಕರೆತ್ತ 12:53 13:26. ಪುದರ್ಪನ್ನೆ ಶ್ರೀ ದುರ್ಗಾ ಯೋಬಾಂದವರೇ ಕೊಡ್ಲಿ ಬಾರ್ಕೂರು. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಏರ್ಲೆಗ್ಲ ನೀರೇ ಭದ್ರಗುತ್ತು ಸುಂದರ್ ಶೆಟ್ರೆಗ್ಲ. ಲವಕರೆ ನೀರೇ ಭದ್ರಗುತ್ತು ಕುಶಕರೆ ನಂದಳಿಕೆಗೆ. ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ರನ ಒಂದನೇ ನಂಬರ್ ದಿರ್ಲೆಗ್ಲ. ಹತ್ತೂರು ಮನ್ಮಥ ಜೆ ಶೆಟ್ರನ ರಡ್ಡೆ ನಂಬರ್ ದಿರ್ಲೆಗ್ಲ. ಲವಕರೆ ಮಾಳ ಆನಂದ ನಿಲಯಗೆ ಕುಶಕರೆ ಹತ್ತೂರು ಮನ್ಮಥ ಜೆ ಶೆಟ್ರನಿರ್ಲಗೆ. ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಗಮನಿಸೋಡು ಕರೆದೆಪ್ಪನಗಲ ಬಂದಿಪ್ಪಡು. ಇದು ಹರಿಪ್ರಿಯ ನಿಲ್ಲದಗಲ ರಂಜಾಳ ಸಾಲದ ಬಲ್ಲದ ಎಲ್ಲೆರಲಿನ ಸಾಲದ ಬರಿತು ಬಲ್ಲದ ಮಲ್ಲರ್ಲಿನ ಸಾಲು. ಅಣ್ಣ ಮಾಳ ಮಾಳ ಮಾಳಿಗೆ ಮನೆ ತಗಲ ಮುಟ್ಲು ಪಾಟದಾಗಲಿ ಮುಟ್ಲು ಪಾಟದಾಗಲಿ ಅಣ್ಣ ಮಾಳ ಮಾಳಿಗೆ ಮನೆ ತಗಲಿಲ್ಲದ. ಮಲ್ಲೇರ್ಲ ನಗಲು ಬತ್ತಾರ ಗೇಟ್ ಎನ್ ಎಂ ಪೇಟಿದ ಅಸಿಸ್ಟೆಂಟ್ ಟ್ರಾಫಿಕ್ ಮ್ಯಾನೇಜರ್ అయిన ರಕ್ಷಿತ್ ಪೂಜಾರ್ಲು ಅಂಚನೆ ದೀಪಕ್ ಮಂಗಳದೇವಿ. ಕುರಿಬದ ಬಂಡಾರ ಮಣ್ಣು ತಗಲ ಮಿಯಾರ ಬಲೆ ಬಲ ಮಣ್ಣು ತಗಲಿ ಬಲೆ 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 ಬಲೆ. ಏನು ಹೂವಿರ್ಲು ಕರೆಕ್ಟ್ ತಯಾರ ವರಂಗ ಅರ್ಬಿ ಪುಟ್ಟಮ್ಮ ವಿಠ್ಠಲ ಪೂಜಾರ ನಿರ್ಲುಲವ ಕರೆಕ್ಟ್. ಕಬತ್ತಾರು ಅಬ್ಬಕದಾರಗ ಧನರಾಜ್ ಸಾಲ್ಯಾನ್ರ ಏರ್ಲು ಕುಶ ಕರೆಕ್ಟ್. ಅನೆ ಬೆರಿಕ್ ಈದು ಹರಿಹರ ಹರಿಪ್ರಿಯಲ ಜಂಜಾಳ ಸ್ಥಾನದ ಬಾಕಿ ಅರ್ಧ ಚೂರು ಗಟ್ಟಿ ಮಾಡ್ಲಿ ಅಣ್ಣ. ನಾವಿರ್ದ ಮಲ್ಲ ರೆಡ್ಡಿ ಸಾಲದಾಗಲ ಗೇಟ್ ತಡಿ ಬತ್ತಾರಾ? ಅಣ್ಣ ಬಲೆ ನಾವಿರ್ದ ಮಲ್ಲ ಸಾಲ ಬಲೆ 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 ಕರೆತಲ್ಲ ಬಲೆ. ಲವಕರೆ ಕಬಕ್ತಾರ್ಗೆ ಕುಶಕರೆ ಕಬಕ್ತಾರ್ಗೆ ಲವಕರೆ ವರಂಗ ಅರ್ಬಿಗೆ. ಲವಕರೆತ 13:46 14:95 ವರಂಗ ಅರ್ಬಿ ಪುಟ್ಟಮ್ಮ ವಿಠ್ಠಲ ಪೂಜಾರ ನಿರ್ಲಗಿ. ಇದು ಹರಿಪ್ರಿಯ ರಂಜಾಳ ಸ್ಥಾನದ ಬಾಕಿ ಆಯ್ನ ಬೆರೀತಾ ನಾವೆಲ್ಲ ಮಲ್ಲಗಲ ಗೇಟ್ದಲ್ಲ ಬತ್ತಾರ ಕೇಳಿ. ಹಲೋ ಹಲೋ ಇದು ಬತ್ತನ ಸಮಯ 13:46. ಈಗ ಹರಿಪ್ರಿಯ ನಿಲಯ ಗೋಪಾಲ್ ದೇವರಿಗೆ ನವೀನ ನಂಬರ್ದಲ್ಲಿ ಕುಶಕರೆ ರಂಜಾಳ ಸ್ಥಾನದ ಬಾಕಿಯರು ಸುಮತಿ ಸಾಧು ನಿಮಿಷ್ ಪೂಜಾರ್ ನೆಲು ಲವಕರೆ. ಈ ಸಾಲ ಬೇರೆ ಮಾಳ ಮಾಳಿಗೆ ಮನೆ ತಗಲ ಮುಟ್ಲುಪಾಟಿ ತಗಲ್ತಾರ ಅವರು. ಅದೇ ಬೇರೆ ನಾಮರದ ಮಲ್ಲ ಸಾಲಾಗ್ಲಿ ನೆಲ್ಲಿಕಾರ ಉಳಿದ ಬೆಟ್ಟ ತಗಲ ಕುಕ್ಕುಂದ್ರ ನಾಲ್ಕರದಾಗ್ಲಿ ಕುದುರೆ ಬಂಡಾರ ಮನೆ ತಗಲ ಮಿಯಾರು ಬಲೆ ಬಲ ಮನೆ ತಗಲ ಬಲೆ ಕರೆತಲ ಬಲೆ ಅದೇ ಬರೆಗೆ ಬಲದಲ್ಲಿ ಸಾಲ ತಗಲ್ತಾರ ಅವರು. ಹಲೋ ನಾವೆರ್ದ ಮಲ್ಲ ಸಾಲದಾಗ ಬತ್ತಿರ ತುದಿಪೇರ. ಅಣ್ಣ ನಾವೆರ್ದ ಮಲ್ಲ ಸಾಲ ಬಲೆ ಕರೆತಲ್ಲ ಬಲೆ. ಲವಕರೆಯ ರಂಜಾಳ ಸ್ಥಾನದ ಬಾಕ್ಯಾರು ಸುಮತಿ ಸಾಧು ನಿಮಿಷ್ ಪೂಜಾರಿಗೆ. ಕುಶಕರೆ ಈದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಾಡಿಗೆರ್ನ ಒಂಜನ ನಂಬರ್ ತೆರಲಗಿ. ಮಾಳ ಮಾಳಿಗೆ ಮನೆ ತಗಲ ಮುಟ್ಲುಪಾಡಿ ಮಡಿವಾಳರ ಮನೆ ತಗಲ ಮಾಳ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಯನಂಚಿನ ಉಮೇಶ್ ಪೂಜಾರಿ ಉಕ್ರಟೆ ನಮ್ಮನೊಟ್ಟಿಗೂ ಮಿಯಾರ್ದ ಲವಕುಶ ಜೋಡ್ಕರೆ ಕಂಬಳಡೆ ವೇದಿಕೆ ಪಾಲ್ಪಡೆದಿರಿ. ಮೇರೆನೆ ನಮ್ಮ ಸೇರ್ದನ ಸಮಸ್ತೆಯರ್ನ ಪರವಾದ ಈ ಕಾರ್ಯಕ್ರಮ ಮೋಕೆಡೆ ಎತ್ಕೊನ್ವ. ಮೂಲೊಂಜಿ ಮಂಜೊಟ್ಟಿಡೊಂಜಿ ಎದುರುಡೆ ಒಂದು ಜಡ್ಡು ಜೋಕುಲು ಕುಲ್ದ ಹೈಸ್ಕೂಲು ಇಪ್ಪು ಎನ್ನಂದ ಹೆಚ್ಚಿ ಬಂಡ ಐಡ್ಲ ತಿರ್ತು ಆಂಡಲ ಆಗಲ್ನ ಒಂಜಿ ಉಮೇದ್ ಉಂಡತೆ ಆ ಯೂನಿಫಾರ್ಮ್ ಪಾಡ್ದು ಆಗಲ್ನ ಒಂಜಿ ಉಮೇದ್ ನಾನು ಒಂಜಿ ಲೆಪ್ಪುನ ಒಂಜಿ ಪೊರ್ಲು ತೂಡು ಆದ್ಯತೆನ ಲೆತ್ತದೇ ಮಿತ್ತು ಪಾಡ್ದು ಬೇರೆ ಅಂದಪ್ಪ. ಜೋಡ್ ಕಟ್ಟೆಡೆ ತನ್ನನೆ ಒಂಜಿ ಧೀಮಂತ ಉದ್ಯಮನು ಮಲ್ತೊಂದು ಒಂಜಾತೆ ಸಮಾಜ ಸೇವೆ ಮಲ್ತೊಂದು ಇಪ್ಪುನಂಚಿನ ಧೀಮಂತ ವ್ಯಕ್ತಿ ವಿಲ್ಪಿ ನಮ್ಮನೊಟ್ಟಿಗೂ ಈ ಮಿಯಾರ್ ಕಂಬಳೋಡು ವೇದಿಕೆಡು ಪಾಲ್ಪಡೆದಿರಿ. ಮೇರೆನೆ ಸೇರ್ದನ ಸಮಸ್ತೆಯರ್ನ ಪರವಾದ ಈ ಕಾರ್ಯಕ್ರಮಕ್ಕೂ ಮೋಕೆಡೆ ಎತ್ಕೊನುವ. ಹಲೋ. ಓ ಓ. ದಾನೇಂಡಿ ಬಿಡ್ತಪ್ಪ ಒಂಜಿ ಗಂಟು ಬಂತರಕ್ಕೆ ಒಂದಿಜ್ಜಿ. ಏನೊಂದಿಜ್ಜಾ? ಒಂಜಿ ಪ್ರಯತ್ನ ಉಂಡು, ಒಂಚೂರು ಗಟ್ಟಿ ಮಾಡ್ಬಿಡು, ಒಂಚೂರು ಗಟ್ಟಿ ಮಾಡ್ಬಿಡು. ಅಲ್ಲ ಮಕ್ಕಳೇ, ನೀವು ಅದರಿಂದ ಎದುರು ಬಂದದ್ದೆಲ್ಲಿಗೆ, ಹೇಗೆ ಎಡೆಯಲ್ಲಿಯಾ? ಆಗಲೇ ನೂರ್ದು ಬರ್ನಾಥ ಉಂಡು ಅಂದೆ ಜಸ್ಟ್ ಮಲ್ಬೇರಾಗಲಿ. ನನ್ನ ಒಂತ ಸಮಯ ಅನಾಗ ಪನ್ರ ಉಂಡಾಗಿಲ್ಲ ಎಂಗ್ಲು ಕೆ ಜಿ ಶಾಲೆ ಪೋನಾಗ ಕಂಬಳ ಪೋತ ಅಂದು, ಪ್ರೈಮರಿ ಸ್ಕೂಲ್ ಪೋನಾಗ ಕಂಬಳ ಪೋತ ಅಂದು ಮಿಯಾರ್ದ. ಎಂಗ್ಲು ಎಲ್ಲಿ ಪುನಗ ಹಿನಪ್ಪಾಡ್ಡ ಒಂಜಿ ಕಂಬಳ ಆತನ ಐಕ್ ಪೋತ ಇಲ್ಲ. ಹಲೋ. ನೆನಪುಂಡು ಅಂದಂದು. ಅಲ್ಪ ಮಂಜೊಟ್ಟಿಡ್ ತುಲೆ ಕೈಟ್ ಇಟ್ಟೆಲ್ಡು ಮತ್ತ ಜೋಕ್ಲೇನ್ ಬತ್ತೊಂದು ಎದುರು ಬತ್ತದು ಒಂದುದಾರೆ ದಯದೀದ ಅಲ್ಪ ಪಿರ ಬರೋಡು ಒಂಚೂರು ಅಲ್ಪ ಪನೋಡು. ಎರು ಬತ್ತು ನಗುಲು ಅಲ್ಪ ದಯದೀದಾಗ್ಲೇನ್ ಒರಿದಾಗ್ಲೇನ್ ಪೂರ ಪಿರ ಕಡ ಬಿಡೋಡು ಅಲ್ಪ. ನಮನ ರಡ್ಡು ವಾಲಂಟಿಯರ್ಸ್ ನಿಖಿಲ್ ಸ್ಟೇಜ್ ಉತ್ತಾಯ ಜನ ಮಂಜೊಟ್ಟಿಡು ಒಂದು ಆಪು ಜನ ದಯಂದ್ರ ಮೈಕಿಡ್ ಪಂಡಿ ಕೂಡಲೇ ಬೇಜಾರ ದಯಗಿಂದ ಪಂಡ. ಅಲ್ಲ ನಾಗೂರು ಶಂಕರ್ ಮೈಕಿಡ್ ಪಂಡಿ ಕೂಡಲೇ ನೇರ ಪ್ರಸಾರ ಹೋಗ್ಬಿಡವು. ಹಲೋ. ಇತ್ತೆ ನನ್ನ ಬುಡ್ಜಾಡ ಮೊಗಲು ನನ್ನ ಎದುರು ಬತ್ತು ಮಂಜೊಟ್ಟಿಗೆ ಜಪ್ಪು ಬೇರುಲೈ ಕರೆಕ್ಟ್ ಜಪ್ಪುನ ಪರಿಸ್ಥಿತಿ ಉಂಡು. ಉಮೇದತಿ ಕುಲುದು ನಲ್ತೆ ಉತುದು ನಲ್ತೆ ಒಂದೊಂದು ದುಮ್ಮು ಒಂದೊಂದು ದುಮ್ಮು ದುಂಬರ್ಪುಣು. ಐದ ಕಂಬಳದ ಯೂನಿಫಾರ್ಮ್ ಲೆಂತುಲೆನಿಗಳು ಆ ಮಾಧ್ಯಮಲೆಡೆ ಒಂದು ಬರ್ನಗೆ ಏತು ಪೊರ್ಲು ಬರ್ಪುಣು. ಹಲೋ. ನಾವೆರ್ದ ಮಲ್ಲಕ್ಕಿಲ್ಲ ಅಲ್ಪ ಬತ್ತೇರಿಗೆನ ಗೆದ್ದಡಿ ಇನ್ನೊಂದು ಸಾಲ ಬೇರೆ ಒಂದೇ ಸಾಲ ಮತ್ತೆ. ಅಲ್ಲ ಬಲೆ ನಾರ್ದ ಮಲ್ಲ ಸಾಲಕ್ಕೆ ಬೆಲೆ ಕರೆತಲ್ಲ ಬಲೆ. ಒಂದು ಹೋಲುಂಡು ನೆತ್ತ ಪಟ್ಟಿ ಅವ್ವತ್ತಿ ನೆತ್ತ ಒರಿನೇ ಉಂಡು ಪೋಣ ಅಡೆ ಪೋತನ. ಲವಕರ ರಂಜಾಳ ಸ್ಥಾನದ ಬಾಕ್ಯಾರಿಗೆ ಕುಶಕರೆ ಇದು ಹರಿಪ್ರಿಯ ನಿಲಯಗೆ. ಕುಶಕರತ್ತ 13-23, 13-29. ಕುಶಕರತ್ತ ಇದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಾಡಿಗರ್ನ ಏರ್ಲು. ಹಲೋ. ಮಾಳ ಮಾಳಿಗೆ ಮನೆ ಹವ್ಯಾನ್ ಪ್ರವೀಣ್ ಶೆಟ್ಟರ್ನಲ್ಲಿ ಲವಕರೇನ್. ಮುಟ್ಲಪಾಡಿ ಮಡಿವಾಳ ಮಡಿವಾಳರ ಮನೆ ಸುಶಾಂತ್ ಸುರೇಶ್ ಮಡಿವಾಳರನ್ನ ರಡ ನಂಬರ್ದಲ್ಲಿ ಕುಶಕರೇನ್. ಇತ್ತೆ ನಿನ್ನೆ ಬೆರಿತ ಬೆರಿತ ನಾವೇ ಬರ್ತಾರ ನಾವತ್ತ ಮಲ್ಲಗಲಿ. ಅಣ್ಣ ಕುದುರೆ ಭಂಡಾರ ಮನೆ ತಗಲ ಮಿಯಾರು ಬಲಿ ಬಲ ಮನೆ ತಗಲಿ ಬಲೆ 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 ಕರೆತಲ್ಲ ಬಲೆ. ಸುರತ್ ಸಾಲ ಆಗಲ್ಲ ನನ್ನ. ಕುದುರೆ ಬಲ ಭಂಡಾರ ಮನೆ ತಗಲ ಮಿಯಾರು ಬಲೆ ಬಲ ಮನೆ ತಗಲಿ ಅಣ್ಣ ಕರೆತಲ್ಲ ಬಲೆ. ಬಲೆ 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 ನಾಯ್ನಾತ್ ಬೇಕು ಬಲೆ. ಹಲೋ ನೂತ್ತ ನೂತ್ತ ರಡ್ಡು ಜೊತೆ ನಾವಿರ್ದೆ ಇಲ್ಲಿ ವಿಭಾಗದ ಇರಲು ಒಂದು ಇತ್ತೆ ಬತ್ತನಾಗ್ಲಿಗೆ ಒಂಜಿ ಮಾಹಿತಿಗೋಸ್ಕರ ಪೋದು ಕೇಂದ್ರ ಏತ್ ಜೊತೆ ಇರ್ಲಿತ್ತು ಒಂಜಿ ಪನುಡ್ತಾಳೆ ನನಗೆ ಇಲ್ಲಾಡ್ಬೋದು. 205 ಜೊತೆ ಇರಲು 22ನೇ ವರ್ಷದ ಕೂಟೋಡು ಪಾಲು ಪಡೆದ. ನಾವಿರ್ದ ಇಲ್ಲಿ ವಿಭಾಗಡು 102, ನಾವಿರ್ದ ಮಲ್ಲ ವಿಭಾಗಡು 35, ಬಲ್ಲದ ಎಲ್ಲಿ ವಿಭಾಗಡು 31, ಬಲ್ಲದ ಮಲ್ಲ ವಿಭಾಗಡು 18. ಅಡ್ಡ ಬಲಾಯ್ಡು 16, ಕೆಣ ಬಲಾಯಿಗೆ 7, 205 ಜೊತೆ 22ನೇ ವರ್ಷದ. ಹಲೋ ಬುಡ್ಪ ಬರ ಹಾಂ, 22ನೇ ವರ್ಷದ ಗೌರವಾನ್ವಿತ ಶಾಸಕರಾದ ಶ್ರೀ ವಿ ಸುನಿಲ್ ಕುಮಾರ್ ಅವರ ಅಧ್ಯಕ್ಷತೆಯಲ್ಲಿ, ಜೀವನ್ದಾಸ್ ಅಡ್ಡಂತಾಯರ ಕಾರ್ಯಾಧ್ಯಕ್ಷತೆಯಲ್ಲಿ, ಕಂಬಳ ಸಮಿತಿಯ ಸಹಭಾಗಿತ್ವದಲ್ಲಿ ನಡೆಯುವ ಕಂಬಳೋತ್ಸವದಲ್ಲಿ 250 ಜೊತೆ ಕೋಣಗಳು ಪಾಲ್ಗೊಂಡು ಯಶಸ್ವಿ ಮುನ್ನಡೆಯಲ್ಲಿದೆ. ನೇಗಿಲು ಕಿರಿ ವಿಭಾಗದಲ್ಲಿ 102 ಜೊತೆ, ನೇಗಿಲು ಹಿರಿಯ ವಿಭಾಗದಲ್ಲಿ 35 ಜೊತೆ, ಹಗ್ಗ ಕಿರಿಯ ವಿಭಾಗದಲ್ಲಿ 31 ಜೊತೆ, ಹಗ್ಗ ಹಿರಿಯ ವಿಭಾಗದಲ್ಲಿ 18 ಜೊತೆ, ಅಡ್ಡ ಹಲಿಗೆಯಲ್ಲಿ 12 ಜೊತೆ, ಕಣಹಲಿಗೆಯಲ್ಲಿ 7 ಜೊತೆ, ಒಟ್ಟು 205 ಜೊತೆ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ 22ನೇ ವರ್ಷದ ಕಂಬಳೋತ್ಸವ ಯಶಸ್ವಿಯಾಗಿ ಮುನ್ನಡೆಯಲಿದೆ. ಹಲೋ ಬತ್ತಾರೆ ನಾವೆಲ್ಲ ಮಲ್ಲಾಗಲಿ ಬತ್ತಾರೆ. ಸರಿ ಸರಿ ಸರಿ. ಭಂಡಾರ ಮಣತಗಳ ಯಶಸ್ವಿ ಉದ್ಯಮಿ ಸವಿತಾ ಹೋಟೆಲ್ನ ಮಾಲೀಕರೇನಂಚಿನ ಶಿವಶೆಟ್ಟಿ ನಮ್ಮನೊಟ್ಟಿಗೂ ಮೀಯಾರು ಲವಕುಶ ಜೋಡುಕರೆ ಕಂಬಳದ ಈ ಕಾರ್ಯಕ್ರಮ ಒಟ್ಟು ಪಾಲ್ಪಡೆದಿರಿ. ಮೇರೆನೆ ಸೇರ್ದನ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದೆ ಸಮಿತಿದ ಪರವಾದೆ ಈ ಕಾರ್ಯಕ್ರಮ ಒಟ್ಟು ಎತ್ಕೊನೊಂದಿಲ್ಲ. ಆರ್ ಕೆ ರಾಮಕೃಷ್ಣ ಭಟ್ರನ ಲೈಟ್ ಚಪ್ಪರ ಶಾಮಿಯಾನ ಆಸನ ವ್ಯವಸ್ಥೆ ಪೂರ ಆರು. ಮೊನಪ್ಪಣ್ಣನ ಉಸ್ತುವಾರಿ. ಲವಕರೆ ಮಾಳೆ ಆ ಮಾಳಿಗೆ ಮನೆಕ್ಕೆ, ಕುಶಕರೆ ಮುಟ್ಲುಪಾಡಿ ಮಡಿವಾಳನ ಮನೆಕ್ಕೆ. ಕುಶಕರೆ 13:50, 13:71. ಕುಶಕರೆತ್ತ ಮುಟ್ಲುಪಾಡಿ ಮಡಿವಾಳರ ಮನೆ ಸುಶಾಂತ್ ಸುರೇಶ್ ಮಡಿವಾಳರನ 2ನೇ ನಂಬರ್ ತಿರ್ಲಗೆ ಟೈಮಿಂಗ್ಸ್ 13:50. ನೆಲ್ಲಿಕಾರ ಉಳಿದ ಬಿಟ್ಟು ಶ್ರೇಯಸ್ ಶ್ರೇಣಿಕರಾಜ್ ಜೈನರನ್ನಲ್ಲೂ ಕುಶಕರೆಡ್ ನಕರಗೊಕ್ಕೊಂದರು ಓಬಾಂದ ಬೆನ್ನಲ್ಲಿ ಲವಕರೆಡ್. ಅಣ್ಣ ಕುದುರೆ ಭಂಡಾರ ಮನೆ ತಗೊಂಬತ್ತಾರ. ಅಣ್ಣ ಮೀಯಾರ್ ಬಲಿಪುರ ಮನೆ ತಗೊಂಬಲೆ, ಮೀಯಾರ್ ಬಲಿಪುರ ಮನೆ ತಗಲಿ, ಬಲೆ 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 ಬಲೆ. ಲವಕರೆ ನಕರೆ ಕೊಕ್ಕೊಂದವರು ಯುವ ಬಾಂಧವರಿಗೆ ಅದೇ. ಹಲೋ ಕುಶಕರೆ ನೆಲ್ಲಿಕಾರ ಉಳಿರಬೆಟ್ಟು ಶ್ರೇಯಸ್ ಶ್ರೇಣಿಕರಾಜ್ ಜೈನರಿಗೆ. ಆನೆ ಬೆರೀಕು ಕುದ್ರಿ ಪದವು ಭಂಡಾರ ಮನೆ ತಗಲ, ಮೀಯಾರ ಬಲಿಪರ ಮನೆ ತಗಲ ತಯಾರಾಯಿ ಬೊಕ್ಕ ನಾವೆರ್ದ ಬಲ್ಲುದೆಯಲ್ಲಿ ವಿಭಾಗದಾಗಲ ಒಡೆಮುಟ್ಟೆ ಎತ್ತೀರಣ್ಣ ಬತ್ತೆರ ನೆನೆ ಬೆರೀತ ಸಾಲ ರಡ್ಡು ಸಾಲದ ಬೆರೀಕು ಬಲ್ಲುದೇ ಇಲ್ಲ. ಮೀಯಾರ ಬಲಿಪರ ಮನೆ ತಗಲ. ಪಿರ ಹೊಡೆದು ಜಾಗ ಇಜ್ಜಿಂಡ ನಿಗಿಲ ಆತ ಎದುರ್ಬಹುದು ತಪ್ಪತ್ತು. ಅಂಡ ಬೋಡಿತನಾತ್ ಜಾಗ ಉಂಡು ನಿಗಿಲಿನ ಎದುರುಡಿ ಎಲ್ಲ ಉತ್ತರಿಜ್ಜಿ ಆಮಲ್ಲ ಬಂಜಿ ತುಂಬೊಂದು ನಿಗಿಲಿ ಆತಿ ಎದುರುಡು ಉತ್ತೆರಡ ಪಾರ ಆಬುಡ. ಬಲೆ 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 ದುಂಡು ಹಲೋ. ಓ ಸಾಲದಲ್ಲಿ ಬರ್ತಿರತ್ತೆ ಓ ಬಿಡ್ತಾರತ್ತೆ ಬಿಡ್ರಿ ಬಿಡ್ರಿ ಬಲೆ ಬಲೆ ಲೆತ್ತೋರು ಬಲೆ. 31 ಜೊತೆ ಇರಲಿಡಿ 18 ಜೊತೆ ಇರಲು ಕೂಟೊಡುವರಿದ ಐಟಿ ರಡ್ಡು ಸಾಲು 14 ಒತ್ತೆ. ನೆಲ್ಲಿಕಾರ ಉಳಿರಬೆಟ್ಟು ಶ್ರೇಯಸ್ ಶ್ರೇಣಿಕರ ಜೈನರ್ನ ಕುಶಕರೆಟ್ಟುಳ್ಳ ನಕ್ರೆ ಕುಕ್ಕುಂದೂರು ಯೋಭಾಂಧವೆರ್ನೆರ್ಲುಳ್ಳ ಲವಕರೆಟ್ಟು. ಅಲ್ಲ ಭಟ್ಕಳ ಹರೀಶ್ ಬರಬಲೆ. ಹಲೋ. ಓ ಯಾಗಡಿ ಅವರ ಪನ್ಕಾಗಲ್ಲ ನನ್ನ ಪುದರತೆ. ಅಲ್ಲ ಚೂರು ಗಟ್ಟಿ ಮಾಡ್ಬಿಡ ಗಟ್ಟಿ ಮಾಡ್ಬಿಡ ಉತ್ತದೆ ರೀ. ಹಲೋ. ಬುಪ್ಪ ಬುಪ್ಪ. ಅಲ್ಲ ದುಂಬ ಬೇರೆ ಮಾಡ್ಬಿಡ್ತಾರೆ ಅಡಗೆ ಉತ್ತದೆ ಸರಿ ಮಾಡ್ಬಿಡ ನಿಂಗೆ ಅಡಗೆ. ಅದೇ ನನ್ನ ಕೊಂಪು ಕೇಳಿ ಪೋತಿಗೆ ಎಂಚ ಕೊಟ್ಟು ಬಿಡ್ತೇವೆ. ಆ ಒಂಜಿ ಬಾಲೆ ಭಾರಿ ಕಷ್ಟ ಬರ್ತದೆ ಇಂಚಿಡ್ದು ಅಂಚೆ ಅಂಚಿಡ್ದು ಇಂಚಿ ಪೋವೊಂದುಂಡು. ಉಂಟಲಿ ಉಂಟಲಿ ಉಂಟಲಿ. ಓಲು ಎದುರುಡು ಒಂಜಿ ಬಾಲೆ ವಯರ್ಗ್ ಕಾರ್ ಪಾಡ್ದು ಉಂಡು ಏರ್ ಅಪ್ಪ ತೂಲೆ ಮನೆಗಳು ಆ ಬಾಲೆ ವಯರ್ಗ್ ಕಾರ್ ಪಾಡ್ದು ಉಂಡುಗೆ ಒಂದು ಎಲೆಕ್ಟ್ರಿಷಿಯನ್ ಪನೊಂದುಲ್ಲೇರಿ ಅಮ್ಮ ಸ್ವಲ್ಪ ನೋಡಿಕೊಳ್ಳಿ ಮಗುವನ್ನು. ವಯರ್ಗೆ ಕಾರ್ ತಾಗಂಡ ದಾದಾಪುಣ ಕಲ್ಪನೆ ಇಪ್ಪೊಡ್ ನಿಗಲ್ಡ ವಯರ್ ಪೋಪುನ ಹಿಡ್ದಲ ವಯರತ್ತ ತಂಗೀಸ ಬಲ್ಲುಗೆ. ಹಲೋ. ಓ ದಾದೆ ಲವ ಕರೆಕ್ಟ್ ನಕ್ಕರೆ ಕುಕ್ಕುಂದೂರ್ದಾಗಲಿ ಕುಶ ಕರೆಕ್ಟ್ ನೆಲ್ಲಿಕಾರ ಉಳಿರ ಬಿಟ್ಟದಾಗಲಿ. ಏತು ಪೊರ್ಲದ ಒಂದು ಸಭೆ ಕರಾವಳಿ ಅಭಿವೃದ್ಧಿ ಪ್ರಾಧಿಕಾರದಾಗಲಿನ ಒಂಜಿ ಕೊಡುಗೆ ಹಿಡ್ದು ಮಾಳಿಗೆ ಮಿತ್ತುದ್ಲ ಭಾರೀ ಪೊರ್ಲುಡು ತೂಪುನಂಚಿನ ಒಂಜಿ ಅವಕಾಶ. ಕುಟುಂಬ ಬತ್ತದ ತೂದು ಕುಲುದು ಆನಂದ ಸವನ ಒಂಜಿ ಕ್ಷಣ ಕುಲು. ನಮ್ಮನೆ 22 ವರ್ಷದ ಮೀಯಾರ ಲವಕುಶ ಜೋಡಕರ ಕಂಬಳಕ್ಕೆ ಒಂಜಾತ ಜನ ಮಹಾಪೋಷಕರೇ ಮಹಾದಾನಿಲು ನಮಗ ನೋಟು ಕೈ ಜೋಡಿಸದೇರೆ. ಅಲೆ ಲವಕರೆ ನಕರೆ ಕುಕ್ಕುಂದವರು ಯುವ ಬಾಂಧವರಿಗೆ ಕುಶಕರೆ ನೆಲ್ಲಿಕಾರ ಉಳಿರ ಬೆಟ್ಟು ಶ್ರೇಣಿಕರ ಜೈನರಿಗೆ. ಕುಶಕರತ್ತ ಕುಶಕರತ್ತ 12:76 13:19. ಕುಶಕರತ್ತ ನೆಲ್ಲಿಕಾರು ಉಳಿರಬೆಟ್ಟು ಶ್ರೇಯಸ್ ಶ್ರೇಣಿಕ ಜೈನನ 12:76 13:19. ನಮ್ಮನ ಈ ವರ್ಷದ ಕಂಬಳದ ಮಹಾದಾನಿಲು Doctor M N Rajendra Kumar ಅಧ್ಯಕ್ಷರೇ, ಕರ್ನಾಟಕ ರಾಜ್ಯ ಮಾರಾಟ ಮಹಾಮಂಡಲ ಬೆಂಗಳೂರು ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಬೊಕ್ಕ ನವೋದಯ ಗ್ರಾಮ ವಿಕಾಸ ಚಾರಿಟೇಬಲ್ ಟ್ರಸ್ಟ್ ಮಂಗಳೂರು ಮೇರೆ ನಮ್ಮನೆ 22ನೇ ವರ್ಷದ ಲವಕುಶ ಜೋಡ್ಕರೆ ಕಂಬಳಗೆ 2 ಲಕ್ಷ ರೂಪಾಯಿದ ದೇಣಿಗೆ ಕೊಡ್ತೀರಿ. ವರ ಚಪ್ಪಾಳ ತಟ್ಟುಗಣ್ಣ. ತಿಲಕರಾಜ್ ಬಲಿಪರ್ನಲ್ಲಿ ಕುಶಕರೆ. ಅಂಚನೆ ಜೋಕುಲು ತಟ್ಟಿರು ಶಾಲೆ ಚಪ್ಪಾಳೆ ತಟ್ಟರ ಪನ್ಪೆರ ಅಂಚ. ಉಸ್ಮಾನ್ ಸುರೇಶ್ ಜ್ಯೋತಿ ಸುರೇಶ್ ಶೆಟ್ಟರ್ನಲ್ಲಿ ಅಣ್ಣ ಬಲದಲ್ಲಿ ಸಾಲ ಬಲೆ. ಹಾ, ಪಲ್ಲೆ. Engineer Sujay Kumar Shetty, S K S Industries Project Private Limited, Karkala ಮೇರೆ 50,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಅಂಚನೆ ನಮ್ಮನ ಕೈತಲ್ದವರು ನಲ್ಲೂರ್ದ ಹುರ್ಲಾಡಿ ರಘುವೀರ ಶೆಟ್ಟಿ ಮುಕ್ತೇಸರ್, ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನ, ಪರಪಾಡಿ, ನಲ್ಲೂರು ಮೇರೆ ಈ 22ನೇ ವರ್ಷದ ಮೀಯಾರು ಲವಕುಶ ಜೋಡ್ಕರೆತ ಕಂಬಳದೆ ಗೆಂದಿನ ಎರ್ಲೆಗೆ 1 ಪವನ್ ಬಂಗಾರ ಕೊಡ್ತೀರಿ. ಅಣ್ಣ, 1 ಪವನ್ ಕೊರ್ನೆ ಐಕಲ ನಿಕಲ ಒಂಜಿ ಚಪ್ಪಾಳೆ ಇಜ್ಜ? ಭಾರಿ ಜಿಪುಣೇರಿಯ ನಿಕಲೆ, ಭಾರಿ ಜಿಪುಣೇರಿ. ಅಂಚನೆ ಮಲ್ಲಿಕಾ ಆನಂದ ಶೆಟ್ಟಿ ಉದ್ಯಮಿ, ಪೂನಾ, ಮಂಜೆಮನೆ, ಮಿಯಾರು ಮೇರ್ಲ ಅರ್ಧ ಪವನ್ ಬಂಗಾರನ ಕೊರ್ದು ಈ ಕಾರ್ಯಕ್ರಮ ನಮ್ಮನೊಟ್ಟು ಕೈ ಜೋಡಿಸದಿರಿ. ಪವನ್ ಏತಾತನ ನಿಗಲೆ ಗೊತ್ತಿತ್ತನ್ನ ಚಪ್ಪಾಳೆ ತಟ್ಟದು ಬರ ಇಜ್ಜಿ. ಮೊಗಲಿಗೆ ದಾಲ ಒಂಚೂರು ಮೊಗಲಿನ ಊರುಡು ಒಂಜಿ ಕಂಬಳ ಮಲ್ತಾಟ ಗೊತ್ತಾಪುಂಡು ನಿಗಲಿಗೆ. ಒಂಜಿ ಚಪ್ಪಾಳೆ ತಟ್ಟಲ್ಲ ನಿಗಲಿಗೆ, ಒಂಜಿ ಜಿಪುಣ ತನ ಬಂಡ. ಅಂಚನೆ ಆನಂದ ಎಂ ಶೆಟ್ಟಿ ಬಿಚ್ಚಾನ್ ಬೆಟ್ಟು ನಲ್ಲೂರು, ನೋವೋ ನಾರ್ಡಿಸ್ಕ್ ಸಿಂಗಾಪುರ್ ಮೇರೆ 25,000 ರೂಪಾಯಿದ ದೇಣಿಗೆಯನ್ನು ಕೊರ್ದು ನಮ್ಮನೊಟ್ಟು ಕೈ ಜೋಡಿಸದಿರಿ. ಯಾನ್ ಪನ್ಪುಜಿ ನಿಗಲೆ ಚಪ್ಪಾಳೆ ತಟ್ಟಲೆಂದು. ಪಂಡಿತ ತಟ್ಟನ ಹಿಡಿದು ಪಣಂದ ಇತ್ತಂಡ ತಟ್ಟಂಡ ಭಾರಿ ಸಂತೋಷ. ನಮ್ಮನ ಕಂಬಳ ಸಮಿತಿದ ಕಾರ್ಯಾಧ್ಯಕ್ಷರೇ ಜೀವನ್ ದಾಸ್ ಅಡ್ಡಿ ಅಂತ, ವಿಶಾಲ್ ಮೋಟಾರ್ಸ್, ಕಾರ್ಕಳ ಮೇರೆ 20,000 ರೂಪಾಯಿದ ದೇಣಿಗೆಯನ್ನು ಕೊರ್ದು ಈ ಕಾರ್ಯಕ್ರಮ ನಮ್ಮನೊಟ್ಟು ಕೈ ಜೋಡಿಸದಿರಿ. ಹಲೋ, ಕುದುರೆ ಭಂಡಾರ ಮನೆ ಪ್ರೇಮ ಶೇನೆ ಗುರುಕಾರ ನೆರಳುಳ್ಳ ಲವಕರೆಟ್ ಕುಶಕರೆ ಕಮಿಯಾರ ಬಲಿಪರ ಮನೆ ತಿಲಕರಾಜ್ ಬಲಿಪರ ನೇರ್ಲು ಬತ್ತ. ಹಲೋ. ಬುಡ್ಪ ಬುಡ್ಪ ಬುಡ್ಪ. ತೈನ ಬಿರಿತ ತಾರುಲೇರು ತಾರುಲೇರು ತಾರುಲೇರು. ಉಲ್ಲರತೆ. ಮುತ್ತಲ್ಲು ಅಲ್ಲ. ಬಜಗೋಳಿ ಶಂಕರ್, ಮುಡಾರ ಸತ್ತು ಸೇರು ಬಳೆ. ಅಂಚನೆ ಭಾಸ್ಕರ್ ಎಸ್ ಕೋಟ್ಯಾನ್ ನಿರ್ದೇಶಕರೇ, S C D C C bank, Mangaluru ಮೇರೆ ನಮ್ಮನೆ 22ನೇ ವರ್ಷದ ಲವಕುಶ ಜೋಡ್ಕರ ಕಂಬಳ ಈ ಕಾರ್ಯಕ್ರಮಕ್ಕೂ 25,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಗುಲಾಬಿ ಮಹಾಬಲ್ ಪೂಜಾರಿ, ಸುಭಾಷ್ ಎಲೆಕ್ಟ್ರಿಕಲ್ ಪ್ರೈವೇಟ್ ಲಿಮಿಟೆಡ್, ಮುಂಬೈ ಮೇರ್ಲಾ 25,000ದ ದೇಣಿಗೆಯನ್ನು ಕೊರ್ದು ಈ ಕಾರ್ಯಕ್ರಮ ನಮ್ಮನೊಟ್ಟಿಗೂ ಪಾಲ್ಪಡೆದಿರಿ. ಪ್ರಕಾಶ್ ಶೆಟ್ಟಿ, ಶೆಟ್ಟಿ ಕಾಂಪೌಂಡ್, ನಲ್ಲೂರು, ಉದ್ಯಮಿ, ಪೂನಾ ಮೇರ್ಲಾ 25,000 ರೂಪಾಯಿದ ದೇಣಿಗೆಯನ್ನು ಕೊರ್ದು ಮಿಯಾರ್ ಕಂಬಳಡೆ ನಮ್ಮನೊಟ್ಟು ಕೈ ಜೋಡಿಸದಿರಿ. ನಡಪ ಉಂಟದೆ ಉಂಟ ಸರಿ ಮಾಡ್ಬಿಡಿ. ಮೊಹಮ್ಮದ್ ಗೌಸ್ ಅಧ್ಯಕ್ಷರೇ, ಜಾಮಿಯಾ ಮಸೀದಿ, ಮಿಯಾರೆ ಮೇರೆ 15,000 ರೂಪಾಯಿದ ದೇಣಿಗೆಯನ್ನು ಕೊರ್ದು ಈ ಮಿಯಾರೆ ಲವಕುಶ ಜೋಡ್ಕರ ಕಂಬಳಡೆ ನಮ್ಮನೊಟ್ಟು ಪಾಲ್ಪಡಿದ್ದೀರಿ. ಶೇಖರ್ ಶೆಟ್ಟಿ, ಸ್ನೇಹ ಬಾರ್, ಡಿಲ್ಲಾ ರೋಡ್, ಮುಂಬೈ 19,000 ರೂಪಾಯಿದ ದೇಣಿಗೆಯನ್ನು ಕೊರ್ದು ಮಿಯಾರ್ ಕಂಬಳಡೆ ನಮ್ಮನೊಟ್ಟು ಸಹಕರಿಸದಿರಿ. ದಿನೇಶ್ ಶೆಟ್ಟಿ, ಶ್ರೀನಿಧಿ ನಿಲಯ, ಅಂಬಿದೊಂಡಿ, ಮಾಳ. ನವಕರೆಟ್ಟ ಕುದುರೆ ಪದವು ಭಂಡಾರ ಮನೆ ಪ್ರೇಮ ಸೇನ ಗುರುಕಾರನ ಕುಶಕರ ಮಿಯಾರ ಬಲಿಪರ ಮನೆ ತಿಲಕರಾಜ್ ಬಲಿಪರಿಗೆ. ಲವಕರತ್ತ 12.80, 14.38. ಕುದುರೆಪದವು ಭಂಡಾರ ಮನೆ ಪ್ರೇಮ ಸೀನ ಗುರುಕಾರನಿರಲು 12.80. ಮುರಾಣಿ ಒಂಜಿ ಇಟ್ಟು ತೂಯಿನಿಯಾನ 1947ನೇ ಇಸ್ವಿ. ಅವೆಂಕ್ ಸರಿ ನೆನಪುಂಡು ಇಸ್ವಿ ಧ್ಯಾನ ಪುಟ್ಟಿನ ವರ್ಷ. 10 ಗ್ರಾಮ್ ಬಂಗಾರಗೆ ಆನೆದ ದಿನಟ್ಟು 1947ನೇ ಇಸ್ವಿಲಿ 10 ಗ್ರಾಮ್ ಬಂಗಾರಗೆ 82 ರೂಪಾಯಿ ಇತ್ತು. 10 ಗ್ರಾಮ್ ಬಂಗಾರಗೆ 82 ರೂಪಾಯಿ ಇತ್ತನ ಕಾಲು ಉಡ್ಬಿಡ್ತಾನೆ ಇತ್ತೆ. ಪವನ ದಿನಾಗ 130 ರೂಪಾಯಿ ಇತ್ತದು. ಹಲೋ. ಹಾ. ಇದು ಒಂಜಿ ಪಲ್ಲ ಗುಳ್ಳಿ ನನ್ನ ನೆತ್ತ ಬಿರ್ದು ಸಾಲದಾಗಲ್ಲ ಅಣ್ಣ. ಉಸ್ಮಾನ್ ಸುರೇಶ್ ದಗಲ ಕೌಡೂರ್ದಾಗಲಿ ಬಲೆ ಕರೆತಲ್ಲ ಬಲೆ ಸಾಲದಲ್ಲ ಬರ್ಬಿದ್ದಾರೆ. ಹಲೋ, ಭಾಗವಹಿಸೋದ್ರೆ 31 ಜೊತೆ ಇರಲಿಡಿ. 15 ಸಾಲು ಒಂಜಿ ಒತ್ತೆ ಸುರುತ್ ಉಲ್ಲರ ಐಕೆ ಲಕ್ಕಿನಿ. Ermal doctor Chintan Rohit ನೆಲ್ಲು ಕುಶಕರೆಡ್ಡಿ. ನಿಂಜೂರು ಕಂಚರಬೆಟ್ಟು ಪ್ರಶಾಂತ್ ಶೆಟ್ಟರ್ ನೆಲ್ಲು ಲವಕರೆಡ್ಡಿ. ನಿಂಜೂರು ಕಂಚರಬೆಟ್ಟು ಪ್ರಶಾಂತ್ ಶೆಟ್ಟರ್ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡೆ ಸಾಲ್ಬತ್ತ ನಡೆದವರ ಎರ್ಮಾಲ್ ರೋಹಿತ್ ಹೆಗಡೆ ನೇರ್ಲಿಂಗಡ ಬರ್ಪೇರು. ಹೊಸ ಮಾಡ್ಬೇಕು ಬಲಿ. ಅಣ್ಣ ಆರ್ಕೆದ ಸಮಿತ್ ಆರ್ಕೆದ ಸಮಿತ್ ಮೋನಪ್ಪ ಏನಪ್ಪ ಅಣ್ಣ ಹೊಸ ಮಾಡ್ದಾಗ್ಲಿ ಬಲೆ ಕರೆಕ್ಟ್ ಬಲೆ. ಅಣ್ಣ ಮಂಜುಡಿ ತಗಲಂತ ಪಿರ ಬೋಲೆ ಎರ್ಲೆ ನಗುಲತ್ತಂದ ಬಾಕಿ ತಗಲು ಪ್ಯಾಂಟ್ ತಗಲು ಮತ್ತು ದಾಯಗವಲು ಪ್ಯಾಂಟ್ ತಗಲು ಬೊಡಿತಂತ ಜಾಗಿಜ್ಜೆ ತೂವರ ಈಗಲೂ ಎರ್ಲೇನು ಪತ್ತುವರ ಎರ್ಲೆ ನಗುಲತ್ತಂದ ನಗಲು ಬಾಕಿ ತಗಲು ಪಿರ ಬೋಡಣ್ಣ ಮಂಜಟ್ಟಿಗೆ ಬರ್ನಾಗ ಎರ್ಲು ಬೇಗ ಕಮ್ಮಿ ಅಲ್ಪ ಎಲ್ಲ ಯಜಮಾನ್ರ ನಗಲು ಆಕ್ಷೇಪ ಮಲ್ಪಿರು ದಯದಿದು ನಮನ ಇಲ್ಲದ ಎರ್ಲಣ್ಣ ಮಾತು ಬೇಗ ದುಂಬರ್ಪಣ ಮಾತ್ರ ನೆನಪು ನೋಡು. ಸುರತ್ಕಲ್ ಪಾಂಚಜನ್ಯ ನಿಂಜೂರು ಪುಷ್ಪ ನಿವಾಸ. ಬಲ್ಲುದ ಇಲ್ಲಿ ವಿಭಾಗದಲ್ಲಿ ನಾನು ಸುರುತ ಸಟ್ಟಿದ ಸಾಲು ಸುರುತ ಸಾಲು ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಕುಶಕ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಬಲ್ದಿಲ್ಲೇಲು ನಿಂಜೂರು ಕೆಂಚರಬೆಟ್ಟು ಪ್ರಶಾಂತ್ ಶೆಟ್ಟರ್ ಸಾಲ್ಬತ್ತ ನಡೆದವರ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಇರ್ಲಿನ್ಗಳ ಬರ್ಪೇರು. ಆತ ನಿಂಜೂರು ಕೆರೆ ಕೆರಂಚರ ಬೆಟ್ಟದಾಗಲು ಎರ್ಮಾಲ್ ಕಡ್ಡ ಸಾಲಿಗೆ ಪತ್ತ ನಡ್ತಾರೆ. ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆ ಬರ್ತೀರಿ. 12 14. ಹೊಸ್ಮಾರು ಸೂರಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರ್ನೆಲ್ಲ ಕುಶಕರೆಡ್ಡಿ. ಕೌಡೂರು ಜಿ ಶ್ಯಾಮ್ ಜೈ ಶ್ರೀರಾಮ್ ಶ್ರೀನಿಧಿ ಹರೀಶ್ ಪೂಜಾರ್ನೆಲ್ಲ ಲವಕರೆಡ್ಡಿ. ನಮ್ಮನೊಟ್ಟಿಗೂ ಮೀಯಾರ್ ಕಂಬಳಡು 22ನೇ ವರ್ಷದ ಲವಕುಶ ಜೋರಡ್ಕರ್ ಕಂಬಳಗು ಸಹಕಾರ ಮಲ್ತಿನ ದಾನಿಲ್ ನಗುಲು ನನ್ನೊಂಜಾತ ಜನ ಒಲ್ಲೇರಿ. ದಿನೇಶ್ ಶೆಟ್ಟಿ ಶ್ರೀನಿಧಿ ನಿಲಯ ಅಂಬಿದೊಂಡಿ ಮಾಳ 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಗಾಯತ್ರಿ ಎಕ್ಸ್ಪೋರ್ಟ್ ಹತ್ತೂರು ಗುಂಡಿರ್ಕ ಕಾರ್ಕಳ 10,001 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಸತೀಶ್ ಶೆಟ್ಟಿ ದೇವಸಮನೆ ಮಾಳ ಉದ್ಯಮಿ ಮುಂಬೈ 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಸುನಿಲ್ ಶೆಟ್ಟಿ ಶ್ರೀ ವಿನಾಯಕ ಜೋಡ್ಗಟ್ಟೆ ಮಿಯಾರೆ 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ವಿಜಯ ಶೆಟ್ಟಿ ಕಟ್ಟನಿಗೆ ಮನೆ ಬೋರ್ಗಟ್ಟೆ 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಕರಿಯಣ್ಣ ಶೆಟ್ಟಿ ಹೆನ್ನೊಟ್ಟು ಗುತ್ತು ಮುಡಾರು ವೈಭವ್ ಹೋಟೆಲ್ ಮುಲುಂಡ್ ಮುಂಬೈ 11,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಅಪ್ಪಣ್ಣ ಶೆಟ್ಟಿ ಪುಷ್ಪ ನಿವಾಸದಾಗಲ್ಲ. ಅಪ್ಪಣ್ಣ ಶೆಟ್ಟಿ ಜೋಗಿಬೆಟ್ಟು ಉದ್ಯಮಿ ಮುಂಬೈ 11,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. Umesh Rao hotel Chirag bar and restaurant Bajagoli 11,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. 10 ಸೇರಿದರೆ ಮುತ್ತು ಅಂಚ ಭಾರಿ ಜನ ದಾನಿಲ್ ನಕಲ ಸಾಕರೋಡು ಕಂಬಳ ನಡಪು ಬಲ್ಲೆ. ಪ್ರಮಲ್ ಕುಮಾರ್ ಆರ್ಕಿಟೆಕ್ಟ್ ಕಾರ್ಕಳ 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಮೂಲೆ ಉಲ್ಲೇರಾರು. K Satish Rao highway bar and restaurant Jodgatte 11,111 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಪದ್ಮಪ್ರಸಾದ್ ಜೈನ್ ಕುರ್ತೋಟು ನಲ್ಲೂರು 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಜ್ಯೋತಿ ಸುರೇಶ್ ಶೆಟ್ಟರ್ ಕುಶಕರಿಟುಲ್ಲ ಲವಕರೆಟ್ ಕೌಡೂರು ಜೈ ಶ್ರೀರಾಮ್ ಶ್ರೀನಿಧಿ ಹರೀಶ್ ಪೂಜಾರ್ ನಿರ್ಲುಲ್ಲ. ಆನಂದ್ ಶೆಟ್ಟಿ ಗಿರಿಜಾ ಅಪ್ಪು ಶೆಟ್ಟಿ ಮುಡಾರು ಬಜಗೋಳಿ ಉದ್ಯಮಿ ಪೂನಾ 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಸುರೇಶ್ ಶೆಟ್ಟಿ ಹರಿ ಮೀನಾಕ್ಷಿ ಮಿಜಾರು 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಜಯ ಶೆಟ್ಟಿ ಕಂಗಾಜೆ ಮನೆ ಮಾಳ ಉದ್ಯಮಿ ಪೂನಾ 10,000 ರೂಪಾಯಿ ಕೊಡ್ತೀರಿ. ತಿಲಕ್ ರಾಜ್ ಜೈನ್ ಬಲಿಪರ ಮನೆ ಮಿಯಾರು 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ವಿಲ್ಸನ್ ಪಿರೇರಾ ಜೋಗಲ್ ಬಿಟ್ಟು ಮಿಯಾರ ಹಿನಪ್ಪಾಡ್ದಾಗಲ್ಲ ನೆಕ್ಲಾಡ್ದಾಗಲ್ಲ ಮಿಯರ ಮಂಜಮ್ಮನ ತಗಲ ಕಿಂಜಿಗೋಳಿ ಕುಲ್ಲೂರ್ದಾಗಲ್ಲ ಕಾರ್ಕಳ ಕಾಬಿಟ್ಟು ಐಕಳ ಪಟ್ಟೆ ಬೊಂಬರಬೆಟ್ಟು ದರಗಿಡ್ಡು ಬಿನ್ಕರಡಿ. ವಿಲ್ಸನ್ ಪಿರೇರಾ ಜೋಗಲ್ ಬಿಟ್ಟು 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಕೌಡೂರು ಪಡು ಕೌಡೂರು ಪಟ್ಟಣ ಮನೆ ತಗಲ ರಂಜಾಲ ಪಾದ ತಗಲ ಬರೋಣ ನಮ್ಮ ಬೂಟ್ನ ಸಾಲಗೆ. ಗುರ್ಮೆ ಸುರೇಶ್ ಶೆಟ್ಟಿ MLA Kapu ಕಾನ್ಸ್ ವಿಧಾನಸಭಾ ಕ್ಷೇತ್ರ 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಭಾಸ್ಕರ್ ಶೆಟ್ಟಿ ಪ್ರೇಮ ನಿವಾಸ ನಲ್ಲೂರು ಉದ್ಯಮಿ ಪುನಾ 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಜಯ ಶೆಟ್ಟಿ ಬಾರ್ದೊಟ್ಟು ರೆಂಜಾಳ, ಜಯ ಶೆಟ್ಟಿ ಬಾರ್ದೊಟ್ಟು ರೆಂಜಾಳ ಉದ್ಯಮಿ ಪುನಾ 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ರಿಂಜಳ ಪಾದದಾಗಲೇ ಬರೋಡು ಅದು ಬರೀ ಸುರತ್ಕಲ್ ಪಂಚಜನದಾಗಲ ನಿಂಜೂರು ಪುಷ್ಪನೇಶ್ವರದಾಗಲ ತಾರದಪ್ಪಡನ. ಅಣ್ಣಿ ಸಿ ಶೆಟ್ಟಿ ನಲ್ಲೂರು ಧರ್ಮದರ್ಶಿ ಮೂಕಾಂಬಿಕಾ ದೇವಸ್ಥಾನ ನವಿ ಮುಂಬೈ 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. Shivaram G Shetty Ajakare hotel supreme heritage Vashi Navi Mumbai 11,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಶಾಮ್ಯನ್ ಶೆಟ್ಟಿ ಕೋಶಾಧಿಕಾರಿ ಮಿಯಾರು ಕಂಬಳ ಸುಭಿಕ್ಷಾ ನಲ್ಲೂರು 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ರಾಘು ಶೆಟ್ಟಿ ಮಧುರಾ ಬಾರ್ ಮೂಡುಗೆರೆ 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಎಪಿಎಂಸಿ ಆಡಳಿತ ಮಂಡಳಿ ಕಾರ್ಕಳ 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಸದಾಶಿವ ಸಾಲ್ಯಾನ್ ಲಕ್ಷ್ಮೀ ನಿವಾಸ ಗೋಳಿದಡಿ ಮುಡಾರು ಉದ್ಯಮಿ ಪೂನಾ 11,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಉದಯ್ ಸಾಲ್ಯಾನ್ ಹೋಟೆಲ್ ಮಯೂರ ಇಂಟರ್ನ್ಯಾಷನಲ್ ಕಾರ್ಕಳ 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಸದಾನಂದ ಪುತ್ರನ್ ಕಜಂಬಳ ನಲ್ಲೂರು ಉದ್ಯಮಿ ಹುಬ್ಬಳ್ಳಿ 10,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. 22ನೇ ವರ್ಷದ ಮಿಯಾರ್ ಲವಕುಶ ಜೋಡಕರ ಕಂಬಳಗೆ ನನಾತ ಜನ ನಮ್ಮನೊಟ್ಟಿಗೂ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಮಲಮಲ್ಲ ಸಹಕಾರಲೇನು ಮಲ್ತದ ಕೈ ಜೋಡಿಸಾದ್ ನಗುಲುಲ್ಲೇರಿ. ಮೊಗ್ಲೆಗ್ ಮಾತೆರೆಗ್ಲ ಒಂಜೆ ಪಾತೆರಡು ಧನ್ಯವಾದ ಅಭಿನಂದನೆ ಕೊರೊಂದು ನನಲ ದುಂಬುಗು ಮಿಯಾರ್ದ ಕಂಬ್ಲೋಡು ನನಾತ ಶಕ್ತಿ ಮೀರ್ದೆ ಈ ಕಂಬ್ಳ ಸಮಿತಿ ದೊಟ್ಟುಗು ಕೈ ಜೋಡಿಸ ಒಂದು ಈ ಕಂಬ್ಲನ್ನು ಪೊರ್ಲು ಮಲ್ಪುನಲ್ಪ ಸಹಕಾರ ಮಲ್ಪುಲೆ ಪನ್ಪಿನ ಭಿನ್ನಯ ದೊಟ್ಟುಗು ನಿಗ್ಲೇನ್ ಮಾತೆರೆಲ್ಲ ಅಭಿನಂದನೆ ಮಲ್ತೊಂದುಲ್ಲ. ಹೊಸ್ಮಾರ್ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟಿನಲ್ಲೂ ಕುಶ ಕರೆಟುಲ್ಲ. ಕೌಡೂರು ಜೈ ಶ್ರೀರಾಮ್ ಶ್ರೀನಿಧಿ ಹರೀಶ್ ಪೂಜಾರ್ನೆಲ್ಲ ಕರೆಟುಲ್ಲ. ಬಲ್ಲುದೆಯಲ್ಲಿ ವಿಭಾಗದ ನನ್ನ ಪದ್ಮೂಜಿ ಸಾಲ್ ಬಾಕಿಪ್ಪುನು ಆಯ್ತ ಬೆರಿಕ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿನ ಯಜಮಾನ್ಗಳು ದಯದಿದ್ದು ಗಮನಿಸೋಡನೆ. ಬಲ್ಲುದ ಎಲ್ಲಿ ವಿಭಾಗದ ಇರಲಿನ ಸಾಲದ ಬೆರಿಕ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿನ ಸಾಲು ಸುರೂತ ಸಾಲ್ಗು ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ರಡ್ಡು ನಂಬರ್ ದೆಲ್ಲುಲ ಮುಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹಿಬೆರ್ಲ ಬರಡು ಆಯ್ತು ಬೆರಿಕೆ ನಂದಲಿಕೆ ಶ್ರೀಕಾಂತ್ ಭಟ್ಟನ ಮೂಜಿನ ನಂಬರ್ ದೆಲ್ಲುಲ ಮಾಳ ಆನಂದನಿಲಯ ಶೇಖರಿಯ ಶೆಟ್ಟಿನ ರಡ್ಡೆ ನಂಬರ್ ದೆಲ್ಲು ಅತ್ತೂರು ಮನ್ಮಥ ಜೆ ಶೆಟ್ಟಿನ ಒಂಜಿನ ನಂಬರ್ ದೆಲ್ಲುಲ ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ಮಿಜಾರು ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿಪ್ರಸಾದ್ ಶೆಟ್ಟಿಲ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನರಲ ಮುಡಾರು ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳರ ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರಲ ಮುಡಾರು ಹಚ್ಚೆಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಇರಲ ಬಾರಾಡಿ ಬೀಡು ನಿಹಾಲ್ ಜೆ ಬಲ್ಲಾಳ್ರಲ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿನ ನಂಬರ್ದೆಲ್ಲ ನೀರಭದ್ರಗತ್ತು ಸುಂದರ್ ಶೆಟ್ಟಲ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ನ ಒಂಜಿನ ನಂಬರ್ದೆಲ್ಲ ಅತ್ತೂರು ಮನ್ಮಥ ಜೆ ಶೆಟ್ಟರ ರಡ್ನೇ ನಂಬರ್ದೆಲ್ಲ ಬಲ್ಲುದ ಎಲ್ಲೆ ನನ್ನ ಸಾಲದ ಬೆರಿಕೆ ಬಲ್ಲುದ ಮಲ್ಲ ವಿಭಾಗದೆಲ್ಲ ಸಾಲಗೆ ತಾರಾದ್ ಬರೋಡು. ಹಲೋ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ರವೀಂದ್ರಣ್ಣ ಓ ಓ ಒಂಜಿ ಲೇಡೀಸ್ ಪರ್ಸ್ ದಿಕ್ಕದಂడి ಬಾರಿ ಮಲ್ಲ ದುಡ್ಡುಂಡಾಯ್ತೋಲ ಐಡಿ ಆ ಪರ್ಸದ ಗುರ್ತ ಬಂದು ಪೊಂಜೋಲಿಯರ್ಲ ಬತ್ತದ ಕೊನವರೈತನೆ ಅಂದ ಕೊನೋಲಿ ಅಂದ್ ಕಳೆ ಒಂದು ನಗರು ಬೇಜಾರುಡುಲ್ಲೆರ ಅತ್ತ ಆಗ್ಲಿಗೆ ಕಳೆ ಒಂದಿನ ಗೊತ್ತೇ ಇಜ್ಜ ಬಂದು ಗೊತ್ತುಜಿ ಆ ಕನತ್ತು ಕೊರ್ನಿ ಯಾರು ಮಲ್ಲ ಪುಣ್ಯಾತ್ಮಿ ಅಂದ ಅಂದ ಆತ ಅರೇನೆ ಗೌರವಿಸೋಡು ದಯಬಂಡ ತಿಕ್ಕಿಂಡ ಕೊರ್ಪುನಗುಲು ಕಮ್ಮಿಪ್ಪೀರು ಈತ ಮಲ್ಲ ಸಭೆತ್ತ ಮಧ್ಯ ತಿಕ್ಕಿನಂಚಿನ ಬಾರಿ ಪ್ರಾಮಾಣಿಕ ವ್ಯಕ್ತಿ ಆ ಕನತ್ತು ಕೊರ್ನಿಯಾರ ಅಲ್ತ ಪೋರ ಬ್ರೋಡ್ಚಿ ಅರುಂತುರಂತೆ ಬರ್ತು. ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟಿನೆಲ್ಲು ಕುಶ ಕರೆಟುಲ್ಲ ಕೌಡೂರು ಜೈ ಶ್ರೀರಾಮ್ ಶ್ರೀನಿಧಿ ಹರೀಶ್ ಪೂಜಾರ್ ನೆಲ್ಲು ಕರೆಟುಲ್ಲ. ಕುಶಕರೆತ್ತ ಕುಶಕರೆತ್ತ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟಿನ ಕುಶಕರೆಟ್ಟು ಬತ್ತನ 12:26 16:91. ಅಣ್ಣ ನಿಂಜೂರು ಪುಷ್ಪನೇಶ್ವರದಾಗಲು ಅಣ್ಣ ಸುರತ್ ಕಲ್ದ ಬರೋಡು ಅಣ್ಣ ನಿಂಜೂರು ಪುಷ್ಪನೇಶ್ವರದಾಗಲು ಅಣ್ಣ ನಿಂಜೂರದಾಗ ಬರ್ತಾರಣ್ಣ. ಅಣ್ಣ ನಿಂಜೂರದಾಗಲು ಅಣ್ಣ ಬಲ್ಲದಲ್ಲಿ ಇರಲಿಲ್ಲ ಯಜಮಾನ ದಯಗಳು ಸರ್ ಸಾಲದೇರ್ಲು ಮಾತಿರ್ಲ ತಯಾರು ದಿಪ್ಪಡಣ್ಣ. ಲವಕರಟು ನಿಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ಸಂಪತ್ ಕುಮಾರ್ ನೆಲ್ಲ ಕುಶಕರಟು ಸುರತ್ಕಲ್ ಪಾಂಡಿಜನ ಕೃತಿಸ್ ಯೋಗಿ ಪೂಜಾರ್ನೆಲ್ಲ ಆಯ್ತು ಬೆರೀತ ಸಾಲ ಮೀಯಾರು ಹಿಣಪ್ಪಾಡಿ ಬ್ರಿಜೇಶ್ ಪಡಿವಾಳ್ರನ ಒಂಜಿ ನಂಬರ್ದಲ್ಲೆಗಲ ನೆಕ್ಕಿಲಾಡಿ ದರ್ಕಾಸು ಅಭಿನ ಪ್ರಜ್ಞಾ ನಾಯ್ಕೆರೆಗಳ ಮಿಯಾರು ಮಂಜಮನೆ ಆನಂದ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿಗಳ ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರ್ರೆಗ್. ನಿಂಜೂರು ಪುಷ್ಪ ಬರ್ತಾರ. ದಾನೆಗೆ ಈ ಪೊರ್ತುಡು ಈತ್ ಬಲ್ಲ ಸಭೆ ಪುನಗ ಕಮಲ ತೂವಡಿನ ಪುನ ಮಾಮಲ್ಲ ಆಸೆಡು ಈತ ಜನ ಸೇರಿದ್ದು ಪುನಃ ಮೀರ ಮಂಜಮ್ಮನ ತಗಲ ಕಿಂಜುಗಳು ಕೊಲ್ಲೂರು ತಗಲ ಕಾರ್ಕಳ ಕಾಬೆಟ್ಟು ಐಕಲ ಪಟ್ಟೆ ಬೊಂಬರ ಬೆಟ್ಟು ದರಗುಡ್ಡ ಪುಂಕದಡಿ ಕೊಡವರು ಕಮಲ ಅಡ್ಡ ಬೊಂಬರ ಬೆಟ್ಟು ಅಣ್ಣ ದಾಯದಿ ಗಮನಿಸೋಣ. ಏರ್ ಬತ್ತಿದ್ದೀರಣ್ಣ? ಹಲೋ, ಏರ್ ಬತ್ತಿದ್ದೀರಿ? ಅಣ್ಣ ನಿಂಜೂರು ತಗಲ ಸುರತ್ಕಲ್ ತಗಲ ಬರ್ಪ ಬಂದಿರಿ. ರಡ್ಡು ಬಾಲ್ದಾಗಲ ಇದ್ದೀರಾ? ಇಜ್ಜರಿ ಇಜ್ಜರಿ ಇಜ್ಜರಿ. ಬಕ್ ಅವು ಏರಿ ಪುನ್ ಕರೆಕ್ಟ್. ಅಣ್ಣ ನಿಂಜೂರು ತಗಲ ಬರ್ತಾರ ಅಣ್ಣ, ಸುರತ್ಕಲ್ ತಗಲ ಬರೋಣ. ಹಾ ಬನ್ನಿ ಬನ್ನಿ. ಸೂತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ ನೇರ್ಲು ಕುಶ ಕಿರಿಟುಲ್ಲ ಲವ ಕಿರಿಟು ನಿಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ಸಂಪತ್ ಕುಮಾರ್ ನೇರ್ಲುಲ್ಲ. అనేది ಬೇಯಿಸೋದಾಗಲಿ ಮಿಯಾರ್ ವಿನ ಪಡೆದಾಗಲ ನೆಕ್ಲಾಡಿ ದರ್ಖಾಸ್ತುದಾಗಲ್ಲ ಬಲಿ ಬಿಚ್ಚ ಕೊರ್ಲೆ ಬಲಿ ಬಿಚ್ಚ ಕೊರ್ಲಿ ಬಣ್ಣನೆ ತಡ ಮಲ್ದಾರ್ ನಿಗಲ್. ಈತ ರಡ್ಡು ಬಾಲ್ದಾಗಲ್ಲ ಬರ್ತಾರಾ? ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ ನೆಲ್ಲು ಕುಶ ಕರೆಟುಲ್ಲ ನಿಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ಸಂಪತ್ ಕುಮಾರ್ ನೆಲ್ಲು ಲವ ಕರೆಟುಲ್ಲ. ಬಲಿ ಬಿಚ್ಚ ಕೊರ್ಲಿ ಬಲಿ ಬಿಚ್ಚ ಕೊರ್ಲಿ. ನೆಕ್ಲಾಡಿ ದರ್ಖಾಸ್ತು ತಗೊಳ್ಳೋರಣ್ಣ, ನೆಕ್ಲಾಡಿ ದರ್ಖಾಸ್ತು. ಅಣ್ಣ ನೆಕ್ಲಾಡಿ ದರ್ಖಾಸ್ತು ಬರೋಣ ಅಣ್ಣ ಬೇಸಾಳಿಗೆ. ಹಲೋ, ಓ ಓ ನಾವೆದ್ದ ಎಲ್ಲಿ ಬಾಗುಡು ಮುತ್ತರಡ್ಡು ಜೊತೆಯಲ್ಲೂ ಈ ವರ್ಷದ ಕೂಟೋಡು ಪಾಲ್ಪಡೆಯುತ್ತೀರಿ. ಮುಪ್ಪ ಜೊತೆಯಲ್ಲೂ ಕೂಟೋಡು ಊರಿದ್ದೀರಿ. ಇರುವತ್ತ ಎಡ್ಮ ಜೊತೆ ಇರ್ಲಿಕ್ಕೆ 14 ಸಾಲು, ಎರಡು ಜೊತೆ ಇರ್ಲಿಕ್ಕೆ ಒತ್ತೆ ಒತ್ತೆ. ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ ಎರಡು ನಂಬರ್ದಲ್ಲಿ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರಿಗೆ ಸಾಲು. ಎಂಚ ಕಾರ್ಕಳ ಬಂಡಿಮಠ ಸಿದ್ದನಾಯಕ ಬೆಟ್ಟು ಕೋಡಿಮನೆ ಅದ್ವಿಕ್ ಅಶೋಕ್ ಶೆಟ್ಟನ ಒಂದಿನ ನಂಬರ್ದಲ್ಲಿ ಬೊಮ್ಮರ ಬೆಟ್ಟು ಜಂಗೊಟ್ಟು ದಿವಂಗತ ಕಾಲು ಶೆಟ್ಟನ ಇಲ್ಲದೆ ಇರ್ಲಿಕ್ಕೆ ಉಳಪಾಡಿ ಪುಲ್ಲೋಡು ಬಿಡು ಉದಯ್ ಶೆಟ್ಟನ ಒಂದಿನ ನಂಬರ್ದಲ್ಲಿ ಮುತ್ತುಪಾಡಿ ಮಡಿವಾಳರ ಮನೆ ಸುಶಾಂತ್ ಸುರೇಶ್ ಮಡಿವಾಳರನ ಎರಡನೇ ನಂಬರ್ ಬರ್ಲಿಕ್ಕೆ ನಲ್ಲೂರು ಬರ್ನಂತಲ್ ಕೃಷ್ಣ ಶೆಟ್ಟರೆಗಳ ವರಂಗಾರ್ ಬಿ ಪುಟ್ಟಮ್ಮ ವಿಠಲ್ ಪೂಜಾರ್ರೆಗಳ ರಂಜಾಲ ಕುದ್ರಾಡಿ ಶಿವಕರ್ಪ ವಿದ್ಯಾನಂದ ಹೆಗ್ಡೆರೆಗಳ ಈದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಾಡಿಗರನ ಒಂದಿನ ನಂಬರ್ ಬರ್ಲಿಗಳ ಕೋಟ ಹೊಸಕುಲು ಮನೆ ರಮೇಶ್ ಪೂಜಾರಿಗಳ ಕೌಡೂರು ದೀಪ್ ಜಯ ಭಂಡಾರ್ರೆಗಳ ಉಳೆಪಾಡಿ ಪುಲ್ಲೋಡು ಬಿಡು ಉದಯ್ ಶೆಟ್ಟನ ಎರಡನೇ ನಂಬರ್ ದರ್ಲೆಗಳ ಕುದ್ರಿಪದವ್ ಭಂಡಾರಮ್ಮನೆ ಪ್ರೇಮ ಸೀನ ಗುರಿಕಾರ್ರೆಗಳ ಬ್ರಹ್ಮಾರ ಹಂದಾಡಿ ಶೇಖರ ಪೂಜಾರ್ರೆಗಳ ಮಾಯಬೆಳಲು ಅಂಬ್ಯ ಲೇಖನ್ ಸುಮಂತ್ ಗೌಡರಿಗೆ ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟನ ಒಂದಿನ ನಂಬರ್ ದರ್ಲೆಗಳ ನಲ್ಲೂರು ಬಜೆಗಳು ಶಿವಪ್ರಸಾದ್ ನಿಲಯ ಪ್ರಾಣೇಶ್ ದಿನೇಶ್ ಭಂಡಾರ್ರೆಗಳ ಪದವು ಕರ್ನಾಟಕ ಪ್ಲೇ ಡಿಸೋಜರಿಗಳ ಮುಡಾರು ಮೈಲಟ್ಟು ಬರ್ಕೆ ವಿಶ್ರಾಂತವಿ ಕೋಟ್ಯಾಂಡನ ಎರಡನೇ ನಂಬರ್ ದರ್ಲಿಗೆ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ರೆಗಳ ಮುಡಾರು ಬಂಗೇರಬೆಟ್ಟು ಸದಾಶಿವ ಸಾಲಿಯನ್ರೆಗಳ ಅಂಜಿಲು ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕೆರೆಗಳ ಕೊಕ್ಕರ್ನ ಒಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯ್ಕೆರ ಇಲ್ಲದೇ ಇರ್ಲೆಗಳ ಎಲ್ಲಾರ ಅಶೋಕ್ ದಿಲೀಪ್ ಕುಮಾರ್ ರೆಗಳ ಕರ್ನೀರ ಬಯಲು ಮೇಲೆ ಸಾಕ್ಷಾತ್ ಶೆಟ್ರೆಗಳ ಮೂಡುಬೆಳ್ಳ ಆದ್ಯ ಉಮೇಶ್ ನಾಯ್ಕೆರೆಗಳ ಲೊರೆಟ್ಟೋ ಕುರಿಯಾಲ ಸ್ಟ್ಯಾನಿ ಸಂತೋಷ್ ಬರ್ಬೋಜರೆಗಳ ಶ್ರೀದುರ್ಗ ಯುವ ಬಾಂಧವರು ಕೂಡ್ಲಿ ಬಾರ್ಕೂರ್ದಕ್ಲೆಗಳ ಕಾರ್ಕಳ ಬಂಡಿಮಠ ಸಿದ್ದನಾಯಕ ಬೆಟ್ಟು ಕೋಡಿಮನೆ ಅದ್ವಿಕ್ ಅಶೋಕ್ ಶೆಟ್ಟನ ರಡ್ನ ನಂಬರ್ ದೆರ್ಲೆಗಳ 14 ಸಾಲದ 22 ಜೊತೆ ಇರಲಿನ ನಾವಿರ್ದ ಎಲ್ಲೇ ವಿಭಾಗದ ಇರಲಿನ ಯಜಮಾನ್ರಗಳು ಕರಣಿ ರಾಮಲ್ಪರ ಈ ತಾರೀಕು ಬರಡು. ಬಚ್ಪೆ ಮಧುವನ್ನಿ ಓ ಬಚ್ಪೆ ಮಧುವನ್ನಿ ಕರ್ಕೊಬೋಡೋಣ ಅಂದ ಅದು ಅಲ್ಪ ನಿಪ್ಪು ಇರುತ್ತಾ? ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ. ರಾಯ್ ದರ್ಶನ್ ಈ ಕರ್ಕೊಬೋಡೋಣ. ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ. ಉಂಟಲಿ ಉಂಟಲಿ ಪೂರ್ತಿಯರೇ. ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಜೋಗೀಶ್ ಪೂಜಾರ್ರಲ್ಲೂ ಕುಶ ಕರೆಕ್ಟ್. ನಿಂಜೂರು ಪುಷ್ಪ ನಿವಾಸ ಗುರುರಾಜ್ ಸಂಪತ್ ಕುಮಾರ್ರಲ್ಲೂ ಲವ ಕರೆಕ್ಟ್. ಕುಶ ಕರೆಕ್ಟ್. ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ರನ್ನ ಕುಶ ಕರೆಕ್ಟ್ ಬತ್ತನ 12.99 15.06. ಮಿಯಾರಿ ಇನ ಪಡೆದಾಗಲ ನೆಕ್ಲಾಡ್ದಾಗಲ ಬಿಳಿ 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 ಅಣ್ಣ ನೆಕ್ಲಾಡ್ದಾಗಲ. ಮಿಯಾರು ಹಿನೇಪಾಡಿ ಬ್ರಿಜೇಶ್ ಪಡಿವಾಡ ರೆಡ್ಡ ನಂಬರ್ದ ಒಟ್ಟಿರ್ಲು ಕುಶಕರಟುಳ್ಳೇರು. ಮಿಯಾರು ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಳನ ಒಂಜಿನ ನಂಬರ್ದಲ್ಲೂ ಕುಶ ಕರೆಟುಲ್ಲ. ನೆಕ್ಕಿಲಾಡಿ ದರ್ಕಾಸು ಅಭಿನ್ ಪ್ರಜ್ಞಾ ನಾಯ್ಕ ರವೀಂದ್ರಣ್ಣ ಓ ಮಿಯಾರು ಹಿನಪ್ಪಾಡಿ ಬಿ ಒತ್ತಿ ಇರ್ಲಿಲ್ಲ ಕುಶ ಕರೆಕ್ಟ್ ಅಂದ ಅಣ್ಣ ಅಣ್ಣ. ಸಾಲದಾಗಳು ತಯಾರುಲ್ಲ ಇರುತ್ತಾ? ಉಳ್ಳೇರು ಉಳ್ಳೇರು ಉಳ್ಳೇರು. 205 ಜತೆಯರ್ಲೆನ ಭಾಗವಹಿಸಿಕೆಡು 22ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡುಕರ ಕಂಬಳ ವಾ ಹಂತೋಡು ಉಂಡು ಕಂಡ ನನ್ನ ಅಂದಾಜ ಅವಡು. ಹಾಂ ಮಿಯಾರು ಹಿನಪ್ಪಾಡೆ ಬ್ರಿಜೇಶ್ ಪಡಿವಾಳ್ರನ ಬಲ್ಲುದಲ್ಯ ರಡ್ಡೆ ನಂಬರ್ದ ಒತ್ತೇರ್ಲು ಹಿನಪ್ಪಾಡಿ. ಅಣ್ಣ ಮೊಬೈಲ್ ಎರ್ಲು ಫ್ಲಾಶ್ ಮಾಡ್ರಿಜ್ಜಿ ದಯದಿ ಗಮನಿಸೋರಣ್ಣ ಮೊಬೈಲ್ ಪತ್ತೊಂಬ ಬರ್ಬೇಕ. ಪೊಟದೆಪ್ಪುನಗ್ಲಿಗೆ ಪೊಟದೆಪ್ಪುನ ಮರಲುಂಡು ತಪ್ಪು ದಾಲತ್ತು ಅಂಡ ಎರ್ಲೆ ನೆಗ್ಗೆ ಬಂದ್ರೆ ನಗಲು ಆಕ್ಷೇಪ ಮಾಡ್ತೀವಿ ಕೆಲವು ಸತಿ ಎರ್ಲು. ರವೀಂದ್ರಣ್ಣ. ಓ ಓ. ಪಡುಕುಡೂರು ಪಟ್ಟಣ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗಡೆ ರಡ್ಡ ನಂಬರ್ ದಿರ್ಲು ಕುಶಕ್ರಿಟುಲ್ಲ. ರೆಂಜಾಳಪಾದ ಚಂದ್ರಶೀಲ ನೆಲೆ ಅಭಿನಂದನ್ ಜೈನರ ನೆಲ್ಲು ಸಾಲು ಪತ್ತ ನೀಡಿದವರ ಪಡುಕುಡೂರು ಪಟ್ಟಣ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗಡೆ ರಡ್ಡ ನಂಬರ್ ದಿರ್ಲಿನ ಗಿಡ ಒಂದು ಬರ್ಪೇರು. ಹಾ ಎಂಗ್ಲೆಲ್ಲ ಮಾಹಿತಿ ತಿಕ್ಕಂಡೆ ಕಡವು. ಆತ. ಪಡುಕುಡೂರು ಪಟೇಲರ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗ್ಡೇರ್ನ ರಡ್ಡ ನಂಬರ್ ದಿರ್ಲಿಡ ರೆಂಜಾಳಪಾದೆ ಅಣ್ಣ ಮಿಯಾರ್ ಮಂಜಮಣ ತಗಲ ಕಿಂಜಿಗೋಲಿ ಕೊಲ್ಲೂರ್ದಾಗಲ್ಲ ಕಾರ್ಕಳ ಕಾಬೆಟ್ಟು ಐಕಳ ಪಟ್ಟೆ ತಾರದು ಪಡೋಣ. ಬುಡೋಡ್ಚ ಪಟಕ್ಕಂದು. ಬುಡೋಡು ಬುಡೋಡು. ಪಡುಕುಡೂರು ಪಟೇಲರ ಮನೆ ಒಂತ ಜಲ್ದಿ ಮಲ್ಪೋಡು. ಜಲ್ದಿ ಮಲ್ಪೋಡು ಜಲ್ದಿ ಮಲ್ಪಡೋಣ ಬಿಡ್ತಾರೆ. ಪಡುಕೂಡೂರು ಪಟೇಲರ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗಡೆ ರಡ್ಡ ನಂಬರ್ದರ್ಲು. ಪಡುಕುಡೂರು ಪಟೇಲರ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗ್ಡೇರ್ನ ರಡ್ಡೆ ನಂಬರ್ದ ರೆಂಜಾಳಪಾದೆ ಚಂದ್ರಶೀಲ ನೆಲದಕಲು ಸಾಲಪತ್ತನ್ನ ಹತ್ರ ಪಡುಕುಡೂರು ದಗ್ಲು ಗಿಡ ಒಂದು ಬರ್ತೀರಿ. 12:99. ನಿಯರ್ ಹಿಮಪಾಡಿ ಬ್ರಿಜೇಶ್ ಪಡಿವಾಡ ರುಜ ನಂಬರ್ ದಿರ್ಲು ಕುಶಕ್ರೆಟುಲ ಲವಕ್ರೆಟ್ ನೆಕ್ಲಾಡಿ ದರ್ಕಾಸು ಅಭಿನ್ ಪ್ರಜ್ಞಾ ನಾಯಕರ್ ನಿರ್ಲಲ್ಲ. ಹಾ ಅಣ್ಣ ಬೇಸಾಗಲ್ಲ ಮಿಯಾರ ಮಂಜಮಣ ತಗಲ ಕಿಂಜಗಿರಿ ಕೊಲ್ಲೂರ್ದಾಗಲ್ಲ ಕಾರ್ಕಳ ಕಾಬೆಟ್ಟು ಐಕಳ ಪಟ್ಟೆ. ಉಡುಪಿ ಜಿಲ್ಲಾ ಉಪಾಧ್ಯಕ್ಷರೇ ಬಿಜೆಪಿ ಯುವ ಮೋರ್ಚಾ ಸುಹಾಸ್ ಶೆಟ್ಟಿ ಮುಟ್ಲಪಾಡಿ ನಮ್ಮನೊಟ್ಟಿಗೂ ಮೀಯಾರ್ದ ಕಂಬಳೂರು ಪಾಲ್ಪಡೆದಿರಿ. ಮೇರೆನೆ ಸೇರ್ದನ ಸಮಸ್ತೆಯರ ಪರವಾದ ವೇದಿಕೆಗೆ ಮೋಕೇಡಿ ಎತ್ಕೊಂಡೊಂದಲ್ಲ. ಮಿಯಾರು ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಳ್ನ ಒಂಜಿ ನಮ್ಮದೆಲ್ಲೂ ಕುಶ ಕರೆಟುಲ್ಲ ನೆಕ್ಕಿಲಾಡಿ ದರ್ಕಾಸು ಅಬಿನ್ ಪ್ರಜ್ಞಾ ನಾಯ್ಕರ್ ನೆಲ್ಲು ಲವ ಕರೆಟುಲ್ಲ ಆಯ್ತಾ ಬೆರೀತ ಸಾಲ ಮಿಯಾರು ಮಂಜ ಮನೆ ಆನಂದ ಶೆಟ್ಟನ ಒಂಜಿ ನಂಬರ್ದಲ್ಲಿಗಳ ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾನಾರಿಗೆ. ಕಾರ್ಕಳದ ಯಶಸ್ವಿ ಉದ್ಯಮಿ ಅಮೂಲ್ಯ ಗ್ರಾಫಿಕ್ಸ್ ಮಾಲಕರ ನಂಚಿನ ಅಶೋಕಣ್ಣೆ ನಮ್ಮನೊಟ್ಟಿಗೂ ಈ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಂಡಿದ್ದಾರೆ. ಮೇರೆನೆ ಸೇರ್ದನ ಸಮಸ್ತೆಯರ ಪರವಾದ ಮಿಯಾರದ 22ನೇ ವರ್ಷದ ಲವಕುಶ ಜೋಡಕರ ಕಂಬಳಗೂ ಮೋಕೇಡಿ ಎತ್ಕೊಂಡೊಂದಲ್ಲ. ಅಣ್ಣ ನೀವು ಎಕಾಡ್ದಾಗ್ಲತ್ತ ಎಕಾಡ್ದಾಗ್ಲು ಪಿರಬೋತಾರ ಕೂಡ. ಕಾವೂರು ತೋಟ ಸುದರ್ಶನ್ ಈ ಕರೆಗೆ ಬೋಡೋಣ. ಮಂಜೊಟ್ಟಿಡು ಒಂತೆ ಪಿರಬೋಲೆನ ಆ ಊರಿ ಬಡಿಬೋತಂದಿರಿ ಇರೆಗ್ ಬಡುವು ಒಂತೆ ಪಿರಬೋ ಬರ ನಿಗಲೆ ಅಲ್ಪ ಒಂತಾರೆ ಜಿ ಒಂತೆ ಪಿರಬೋಡು. ಸಾಮಾಜಿಕ ಜಾಲತಾಣ ಕಾಂಗ್ರೆಸ್ ರಾಷ್ಟ್ರೀಯ ಕಾರ್ಯ ರಾಜ್ಯ ಕಾರ್ಯದರ್ಶಿ ನಂಚಿನ ಪ್ರದೀಪ್ ಶೆಟ್ಟಿ ಪಡ್ಡೋಡಿ ನಲ್ಲೂರು ಮೇರೆ ನಮ್ಮೊಟ್ಟಿಗೂ ಮಿಯಾರ್ದ ಈ ಕಂಬಳೋಡು ಪಾಲ್ಪಡಿದ್ದೀರಿ. ಮೇರೆನೆ ಸೇರ್ದನ ಸಮಸ್ತೆಯರ ಪರವಾದೆ ಮೋಕೇಡಿ ಎತ್ಕೊಂಡೊಂದಲ್ಲ. ಆ ಮಂಜೊಟ್ಟಿಡು ಉಂತನಾಕಲ್ಲ ಉಮೇದಿಗೆ ಎಂಕಲ್ಲ ಮೆಚ್ಚುಗೆ ಉಂಡು. ಅಣ್ಣ ನಮನ ಇಲ್ಲದ ಎರ್ಲು ಇತ್ತಡ್ಲ ಆತಿ ಎದುರು ಬತ್ತು ಉಂತಾರ ಆಪುಜವು ದೇಪಣ್ಣ ಎರ್ಲು ಪಾರ್ ಬರ್ನಾಗ ಒಂತ ಜಾಗ ಬೋಡು ಇರ್ಲಿಗೆ ಮಂಜೊಟ್ಟಿಡು ಬರ್ನಾಗ ಇರ್ಲಿಗೆ ಒಂತ ಜಾಗ ಬೋಡಾಪುಡು ನಮ್ಮ ಆತ ಎದುರು ಇಂತೇಡ ಇರ್ಲಿ ನಾ ಸ್ಪೀಡ್ ಕಟ್ಟಾಪುಡು ದಯದೀದು ಸಾಕಾರ ಕೊರ್ಲಿ ಕೆಂಪು ಲುಂಗಿದಾಗಲು ಅತ್ತಂದೆ ಆ ಪ್ಯಾಂಟ್ ಮತ್ತು ಪಾರ್ನಗಲು ಅಂತ ಪಿರಬೋಲಿ ಆ ಲುಂಗಿ ಕಾಟ ಕಾಟುನ್ನಗಲು ಮತ್ತು ಆಗಲು ಎರ್ಲೆನಗಲು ಹಾಕ್ಲಿಕ್ಕೆ ಓಲಂತೂರು ಗೊತ್ತುಂಡು. ಅದು ನಿಗ್ಲೇಕೆ ಬನ್ನಿ ಅಣ್ಣ ಬೇತಾಗ್ಲೇ ಎತ್ತು ನಿಗ್ಲೇಕೆ ಬನ್ನಿ ಒಂಚೂರು ಪಿರಬೋಲಿ. ಚೂರು ಸರಿ ಮಲ್ಪಲೆ, ಅಡಿಗೆ ಸರಿ ಮಲ್ಪಲೆ. ಏರ್ಲೇರ್ ಪ್ಲಾಗಡ್? ಯೂತು ಪಡಿಯಾರ್ ಮನೆ ಅಜಿತ್ ಕುಮಾರ್ ಜೈನ್. ಪೂರ್ತಿಯರೇ. ಮಿಯಾರು ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಳ್ನ ಒಂಜಿ ನಂಬರ್ದಲ್ಲೂ ಕುಶ ಕರೆಟುಲ್ಲ. ನೆಕ್ಕಿಲಾಡಿ ದರ್ಖಾಸು ಅಬಿನ್ ಪ್ರಜ್ಞಾ ನಾಯ್ಕರ್ನೆಲ್ಲ ಲವ ಕರೆಟುಲ್ಲ. ಕುಶ ಕರೆತ್ತ ಕುಶ ಕರೆತ ಮಿಯಾರು ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಳ್ನ ಒಂಜಿ ನಂಬರ್ದ 12-10. ಮಿಯಾರು ಮಂಜಮನೆ ಆನಂದ ಶೆಟ್ಟರ್ ಒಂಜಿ ನಂಬರ್ ದಿರ್ಲು ಕುಶ ಕೆರೆಟುಲ್ಲ. ಲವ ಕೆರೆಟ್ ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪ್ರಾಣಾರ್ ನಿರ್ಲುಲ್ಲ. ಹನ್ನೆರಡು ಬಯಸಲ್ಲ ಕಾರ್ಕಳ ಕಾಪೆಟ್ಟದಾಗಲ ಐಕಳ ಪಟ್ಟದಾಗಲ. ಆಯ್ತು, ಬೆರಿಕೆ ಬೊಮ್ಮರ ಬೆಟ್ಟದಾಗಲ ದರಗುಡ್ಡೆ ಪುನ್ಕೆ ದಡಿ. ಅಗಲ ತಯಾರದಪ್ಪಡು. ಲವ ಕರಟೆ ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಂಡರ್ ನೆಲುಲ್ಲ. ಕುಶ ಕರಟೆ ಮಿಯಾರು ಮಂಜಮನೆ ಆನಂದ ಶೆಟ್ಟನ ಒಂಜಿ ನಂಬರ್ ನೆಲುಲ್ಲ. ಅಣ್ಣ ಐಕಳ ಪಟ್ಟದಾಗಲ ಬರೋಣ. ಐಕಳ ಪಟ್ಟೆ ಬೊಮ್ಮರ ಬೆಟ್ಟದಾಗಲ ದಡಗಿಡ್ಡ ಪುನ್ಕೆ ದಡದಾಗಲ ಕೊಡಗರು ಕಂಬಳಘಟ್ಟ ಬೊಮ್ಮರಬೆಟ್ಟು ಎ. ಪಡುಕೂಡೂರು ಪಟ್ಟದ ಮನೆ ಎ ಮಾಂಗಾಜ ಸತ್ಯನಿಲಯ. ಬಲ್ಲುದ ಎಲ್ಲಿ ವಿಭಾಗಗಳು ನಾನೊಂಜಿ ವರ್ಂಬ ಸಾಲ ಬಾಕಿ ಉಂಟು. ಬಲ್ಲುದ ಮಲ್ಲ ವಿಭಾಗದ ಇರಲಿನ ಮಂಡಗಳು ದಯದಿದ್ದು ಗಮನಿಸೋಣ. ಬಲ್ಲುದ ಎಲ್ಲಿ ಇರಲಿನ ಸಾಲದ ಬೇರಿಕೆ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿ ಸಾಲಂದೇ ಕಡೆ ಬಂತ ಸಾದೆಲ್ಲು ತಯಾರಾದ ಬರಡು. ಕಾವೂರು ತೋಟ ಸುದರ್ಶನ್ ಈ ಕರೆಗೆ ಬರೋಣ. ಅಣ್ಣ ಐಕಳ ಪಟ್ಟದಾಗಲು ಬರೋಣ. ಬಿಲೆ ಬಿಲೆ ಲೆತ್ತು ಲೆತ್ತುನಿ. ಸರಿ ಮಲ್ಪಲಿ, ಅಡಿಗೆ ಸರಿ ಮಲ್ಪಲಿ. ಬಲೆ ಬಲೆ ಲೆತ್ತುನಿ. ಚೂರು ಜಾಗ್ರತೆ ಮಲ್ಪಡು ಗಂಟೆ ಬಂದಾಗ ತಿರ್ಗಂಡು ಆಪಣ. ಪಿರಬಲಿ ಪಿರಬಲಿ ತುಲ ಗಂಟೆ ಗಂಟಲೆ ಗಂಟೆ ಗಂಟಲೆ. ಮೀಯಾರು ಮಂಜವನ ಆನಂದ ಶೆಟ್ಟನ ಒಂಜಿ ನಂಬರ್ದಲ್ಲೂ ಕುಶ ಕರೆಕ್ಟ್. ಕಿನ್ನಿಗೋಳಿ ಕೊಲ್ಲೂರು ಗಜೇಂದ್ರ ಪಾಣಾರಲ್ಲೂ ಲವ ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ್ತ ಮಿಯಾರು ಮಂಜಮನೆ ಆನಂದ ಶೆಟ್ಟನ ಒಂಜಿ ನಂಬರ್ದಲ್ಲೂ 13 11 14 15. ಅಣ್ಣ ಈ ಕಡೆ ಪಟ್ಟದಾಗಲು ಬರ್ತಾರ ಕಾರ್ಕಳ ಕಾಬಿಟ್ಟ ಅಣ್ಣ ಈ ಕಡೆ ಪಟ್ಟೆ ಅಣ್ಣ ಬಲೆ. ಯುವ ಕಾಂಗ್ರೆಸ್ನ ಜಿಲ್ಲಾ ಪ್ರಧಾನ ಕಾರ್ಯದರ್ಶಿ ಯೋಗೀಶ್ ನಮ್ಮೊಟ್ಟಿಗೂ ಮೀಯಾರ್ದ ಈ ಕಂಪ್ಲೌಟ್ ಪಾಲ್ಪಡೆದಿರಿ. ಈ ಕಾರ್ಯಕ್ರಮಕ್ಕೂ ಸೇರಿದ ಸಮಸ್ತ ಪರವಾಗಿ ಮೋಕೆಡೆ ಎತ್ಕೊನೊಂದಿಲ್ಲ. ಕೊಡಗರು ಕಂಬ್ಲಘಟ್ಟ ಬೊಂಬರಬಟ್ಟು ಎ. ಅಂಚನೆ ಬೆಳ್ಮನ್ ವಲಯದ ಬಜರಂಗ ದಳದ ಸಂಚಾಲಕರೇ ನರಸಿಂಹಣ್ಣೆ ನಮ್ಮನೊಟ್ಟಿಗೂ ಈ ಕಾರ್ಯಕ್ರಮಟ್ಟು ಪಾಲ್ಪಡೆದಿರಿ. ಮಿಯಾರ ಕಂಬಳ ಸಮಿತಿದ ಪರವಾದ ಸೇರಿದ ಸಮಸ್ತೆಯರ ಪರವಾದ ಕಾರ್ಯಕ್ರಮಕ್ಕೂ ಮೋಕೆಡೆ ಎತ್ಕೊನೊಂದಿಲ್ಲ. ಏರ್ ಬತ್ತಿಜೇರು ಕಾರ್ಕಳ ಕಾಬೆಟ್ಟು ಕೃಷ್ಣ ಆಚಾರ್ಯನರು ಲವ ಕಿರೆಟುಲ್ಲ ಅಂದೆ ಕುಶ ಕಿರೆಟು ಐಕಳಪಟ್ಟ ಸಿನೋರ ರೋಷನ್ ಡಿಸೋಜರ್ ನೇರ್ಲುಲ್ಲ ಬತ್ತರ ಬತ್ತೀರಿ. ನನ್ನ ಬೇಸಾಲದಾಗಲೇ ಬರೋಡು ಬೊಮ್ಮರಬೆಟ್ಟು ದರಗುಡ್ಡ ಬನ್ಗಿದಡಿ ಕೊಡೂರು ಕಂಬ್ಲಘಟ್ಟ ಬೊಮ್ಮರಬೆಟ್ಟು ಎ. ಅಣ್ಣ ಬರೋಡು ಬರೋಡು ಬರು ಕೆರೆತಲ್ಲ ಬಲಿ. ಒರಿ ಯಶಸ್ವಿ ಉದ್ಯಮಿ ಆದೆ ಮಿಯಾರದ ಊರುಡು ಒಂಜಾತೆ ಸಂಘಟನೆದ ಸೇವೆಲೆ ಮಲ್ತೊಂದು ಯಶಸ್ವಿ ಆಯಿನಂಚಿನ ವ್ಯಕ್ತಿ ಪ್ರಸಾದ್ ಶೆಟ್ಟಿ ಮಿಯಾರ ನೆಲ್ಲಿಗುಡ್ಡೆ ಮೇರಿನಿ ಮಿಯಾರ್ದ ಲವಕುಶ ಜೋಡ್ಕರೆ ಕಂಬಳಡೆ ನಮ್ಮನೊಟ್ಟು ಪಾಲ್ಪಡಿದ್ದೇವೆ. ಮೇರೆನೆ ನಮ್ಮನ ಮಾತೇರ್ನ ಪರವಾದೆ ಕಂಬಳ ಸಮಿತಿದ ಪರವಾದ ಈ ಕಾರ್ಯಕ್ರಮ ಒಟ್ಟು ಮೋಕೆಡೆ ಎತ್ಕೊನೊಂದಿಲ್ಲ. ಬಲ್ಲು ಕೊಡ್ಲಿ ಬಲ್ಲು ಕೊಡ್ಲಿ ಏನು ಬರಲಿರಾ. ಕಾರ್ಕಳ ಕಾಬೆಟ್ಟು ಕೃಷ್ಣ ಆಚಾರ್ಯನೆಲ್ಲು ಲವ ಕರೆಟುಲ್ಲ ಐಕಳಪಟ್ಟ ಸಿನೋರ ರೋಷನ್ ಡಿಸೋಜರ್ ನೆಲ್ಲು ಕುಶ ಕರೆಟುಲ್ಲ ಆಯ್ತಾ ಬೆರೀತ ಸಾಲ ಬೊಮ್ಮರ ಬೆಟ್ಟಿ ಯುವ ಬಾಂಧವ್ಯರ ಅಡ್ಡ ನಂಬರ್ ತೆಲೆಗಲ ದರಗುಡ್ಡೆ ಪುನ್ಕೆದಡಿ ಮ್ಯಾಕ್ದಲ್ಲಿ ಫೆಲಿಕ್ಸ್ ಮೆಂಡೋನ್ ಸೇರಾಗ ಅಣ್ಣ ಬರೋ ಬೋರ್ಡು ಕರತ್ತುಲ ಬಲಣ್ಣ ಬಲೆ ಕರತ್ತುಲ ಬರೋಡಾಗ್ಲು ಬರೀಕ ಕೊಡೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ತಗಲ್ಲ ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯರ ಜನ ಮರ್ದಿರ್ಲ. ಅವು ಏರವರಿ ಬತ್ ಬಂಡೇರು ಮುಲು ದಾದೊಂದು ಬಂದರು ಬಂದರು ಅಂದ ಹಾಂ ಹಾಂ ಅಂಚಾದ ಬತ್ತೇರ ಅನ್ನತ. ಅಣ್ಣ ಬೇಸರ ಗರುತ್ತಿಲ್ಲ ಬಲಣ್ಣ. ಬಲ್ಲು ಬಿಚ್ಚು ಕೊಡ್ಲಿ ಬಲ್ಲು ಬಿಚ್ಚು ಕೊಡ್ಲಿ. ಅಣ್ಣ ಸುರತ್ಕಲ್ ತೆಗೆದು ಬರೋಣ. ನಾವಿರ್ದ ಮಲ್ಲ ವಿಭಾಗಡು 31 ಜತೆಯಲ್ಲಿ ಕೂಟುಡು ಪಾಲ್ಪಡಿತ್ತೀರು. 14 ಜತೆಯಲ್ಲಿ ಕೂಟುಡು ವರಿದಿರು. ಪ್ರೀ ಕ್ವಾರ್ಟರ್ ಫೈನಲ್ the ಕರ ನಿರ್ಣಯ ಮಲ್ಪರ ಜತೆ ನಿರ್ಣಯ ಮಲ್ಪರ. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗಿರ್, ಮಾಣಿ ಹರೀಶ್ ಶೆಟ್ರು, ಉಡುಪಿ ಚಿಟ್ಪಾಡಿ ಮೇಲ್ಮನೆ ಸದಾನಂದ ಶೆಟ್ಟರ್ನ ಒಂಜಿ ನಂಬರ್ದಲ್ಲಿ ಪರವಾದ ಉಡುಪಿ ಚಿಟ್ಪಾಡಿ ದಗಲು, ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ ಒಂಜಿನೇ ನಂಬರ್ದಲ್ಲಿ ಬರೆದು ನೂಜಿಪಾಡಿ ದಗಲು, ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಬರೆದು ಬೋಳದಗುತ್ತು ತಗಲು, ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರು, ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿ ಬರೋದು ಬೋಳದಗುತ್ತು ತಗಲು, ಮಾಳ ಆನಂದ ನಿಲಯ ದಿನೇಶ್ ಎ ಶೆಟ್ಟರ್ನ ಒಂಜಿನ ನಂಬರ್ದಲ್ಲಿ ಪರವಾದ ಮಾಳ ದಾಖಲೆ, ಸಾಣೂರು ಶೆಣರ ಬಿಟ್ಟು ಜಗದೀಶ್ ಪೂಜಾರ್ರು, ಮಾಳ ಆನಂದ ನಿಲಯ ದಿನೇಶ್ ಎ ಶೆಟ್ಟರ್ನ ಮೂಜಿನ 2ನೇ ನಂಬರ್ದಲ್ಲಿ ಪರವಾದ ಮಾಳ ದಾಖಲು, ನೂಜಿಪಾಡಿ ಚಂದ್ರಶೇಖರ ಹೊಳ್ಳೆರ್ನ 2ನೇ ನಂಬರ್ದಲ್ಲಿ ಬರೋದು ನೂಜಿಪಾಡಿ ದಾಖಲು, ಮುಡಾರು ಕೊಂಡಿಬೆಟ್ಟು ಶರಣ್ ಪೂಜಾರಿನ ಒಂಜಿನ ನಂಬರ್ದಲ್ಲಿ ಬರೋದು ಮುಡಾರು ದಾಖಲು, ಕಾರ್ಕಳ ಸಂಸ್ಕೃತಿ ನೆಕ್ಲಾಜೆಗುತ್ತು ಪ್ರಜ್ವಲ್ ಪ್ರದ್ವಿಕ್ ಕೋಟ್ಯಾನ್ರಿ, ಬೆಳ್ಳಾರೆ ಕೊಂಟಿಪಿನಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ರ್, ನೆಲ್ಲಿಕಾರು ಉಳಿರಬೆಟ್ಟು ಶ್ರೇಯಸ್ ರೇಣಿಕ್ರಾಜ್ ಜೈನರು, ಕುದ್ರಿ ಪದವು ಭಂಡಾರ ಮನೆ ಪ್ರೇಮ ಸೀನಾ ಗುರಿಕಾರನ ಇಲ್ಲದ ಪರವಾದ ಕುದ್ರಿ ಪದವು 14 ಜತೆ ನಾವಿರ್ದ ಮಲ್ಲ ವಿಭಾಗದ ಏರ್ಲೆನ ಯಜಮಾನ್ರಗಳು ಪ್ರೀ ಕ್ವಾರ್ಟರ್ ಫೈನಲ್ದ ಕರ ನಿರ್ಣಯ ಮಲ್ಪರ ಸಾಲ ನಿರ್ಣಯ ಮಲ್ಪರೆ ಕೂಡಲೇ ಈ ತಾರೀಕು ಬರೋಡು. ಉಂಟಲಿ ಉಂಟಲಿ ಲವ ಕರೆಟ್ ಕಾರ್ಕಳ ಕಾಬೆಟ್ಟು ದಗಲು, ಕುಶ ಕರೆಟ್ ಕೈಕಳ ಪಟ್ಟೆ ದಗಲು. ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ. ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯಾಚಾರ್ಯರು ಲವ ಕರೆಟ್, ಐಕಳಪಟ್ಟ ಸಿನೋರ ರೋಸನ್ ಡಿಸೋಜನೆಲ್ಲು ಕುಶ ಕರೆಟ್. ಕುಶ ಕರೆತ್ತ ಕುಶ ಕರೆತ್ತ ಐಕಳಪಟ್ಟ ಸಿನೋರ ರೋಸನ್ ಡಿಸೋಜರ್ನ 13-03 13-25. ಬೊಮ್ಮರು ಬಿಟ್ಟು ದರಗುಡ್ಡೆ ಪುಣ್ಕೆ ತಡೆದಿಲ್ಲ. ಬಲಿ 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 ದರಗುಡ್ಡೆ ಪುಣ್ಕೆ ತಡೆದಿಲ್ಲ. ಬೊಮ್ಮರಬಟ್ಟು ಯುವ ಬಾಂಧವರು 2 ನಂಬರ್ದವರು ಲವ ಕೆರೆಟುಲ್ಲ ಕುಶಿ ಕೆರೆಟು ದರಗುಡ್ಡೆ ಪುಣ್ಕೆ ತಡೆ ಮೆಕ್ಟಲಿನ್ ಫೆಲಿಕ್ಸ್ ಮೆಂಡೋಸರ್ ನೇರ್ಲೋಲ. ಅದೇ ರೀತಿ ಬೇಯಿಸಿದಾಳೆ ಕೊಡೋರು ಕಂಬಳ ಕಟ್ಟದಗಳ ಬೊಮ್ಮರಬೆಟ್ಟು ಎ ಬೊಮ್ಮರಬೆಟ್ಟು ಯುವ ಬಾಂಧವರ 2 ನಂಬರ್ದವರು ಲವ ಕರೆಟುಲ್ಲ, ದರೆಗುಡ್ಡೆ ಪುನ್ಕೆ ತಡಿ ಮ್ಯಾಗ್ದಿನಿ ಫೆಲಿಕ್ಸ್ ಮೆಂಡೋನ್ಸನ್ ಕುಶ ಕರೆಟುಲ್ಲ. ಆಯ್ತಾ ಬಿರೀತ ಸಲ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರಿಗಳ ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಒಂಜಿ ನಂಬರ್ದೆರ್ಲೆಗಳ. ಉದಯ ವಾರೇನ್ ಕಡಬಿಡು ಮಧ್ಯ ಕುಲ್ದನಾರ ಇಂಚಿ ಕಡಬಿಡು. ಬಲಿಬಿಚ್ಚು ಕೊಡ್ಲಿ ಬಲಿಬಿಚ್ಚು ಕೊಡ್ಲಿ. ಅಣ್ಣ ಸುರತ್ಕಲ್ ತಗಲು ಬೋರ್ಡನ್ನ ಸುರತ್ಕಲ್ ಶ್ರೀಕೃಷ್ಣ ಕೃಪಾ ಸೂರಜ್ ಸುದರ್ಶನ್ ಶೆಟ್ರು. ಹಾಂ ಬತ್ತಿದ್ದೀರಾ? ಲವ ಕರೆಟೆ ಬೊಮ್ಮರಬೆಟ್ಟು ಯುವ ಬಾಂಧವರ 2ನೇ ನಂಬರ್ ದಿಲ್ಲುಲ್ಲ, ದರಗುಡ್ಡೆ ಪುನ್ಕೆ ದಡಿ ಮ್ಯಾಗ್ದಲಿನ್ ಫೆಲಿಕ್ಸ್ ಮೆಂಡೋನ್ಸನ್ಲೆಲ್ಲ ಕುಶ ಕರೆಟುಲ್ಲ. ಅಣ್ಣ ಪಡುಕುಡೂರು ಪಡೆಯರು ಮಾಡ್ತಾಗ್ಲಿಲ್ಲ ಅಣ್ಣ. ಬೊಮ್ಮರ ಬೆಟ್ಟಿಯೋ ಬಾಂಧವರ್ ನೆಲ್ಲುಲವ ಕರೆಕ್ಟ್ ಕುಚ ಕರೆಕ್ಟ್ ದರಗುಡ್ಡೆ ಪುನ್ಕೆ ದಡಿತಕಲು ಬುಡ್ಪರ. ಅನ್ನ ಅನ್ನ ಅನ್ನ. ಬೊಮ್ಮರ ಬೆಟ್ಟಿಯೋ ಬಾಂಧವರ ರಡ್ಡ ನಮ್ಮ ಕರೆಕ್ಟ್ ದರಗುಡ್ಡೆ ಪುನ್ಕೆ ದಡಿ ಮ್ಯಾಗ್ದಿನಿ ಫೆಲಿಕ್ಸ್ ಮೆಂಡೋನ್ಸನ್ ಕುಶ ಕರೆಕ್ಟ್. ಲವಕರಿತ್ತ ಲವಕರಿತ್ತ ಬೊಮ್ಮರ ಬೆಟ್ಟಿಯ ಬಾಂಧವ್ಯರ್ನ ರಡ್ನೇ ನಂಬರ್ದ 1296 1484. ಅಣ್ಣ ಪಡುಕುಡೂರು ಪಡೆಯಲು ಮಾಡ್ತಾ ಇಲ್ಲ. ಬಲೆ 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 ಬಲೆ. ಪತ್ನಿ ಸಲವೇ ಪಡುಕೂಡೂರು ಪಟ್ಟಣ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗಡೆ ರೌಜ ನಂಬರ್ ದೇರ್ಲು ಖುಷಿ ಕರೆಟುಲ್ಲ ಲೋಕರೆಟ್ಟು ಮಾಂಗಾಜ ಸತ್ಯಶ್ರೀ ನಿಲಯ ಗಣೇಶ್ ಸಾಲೆ ಅಂಡ್ರ ನೆರ್ಲುಲ್ಲ. ಅಣ್ಣ ಸೂತ್ಕಲ್ ಶ್ರೀಕೃಷ್ಣ ಕೃಪಾ ಸುರಾಜ್ ಸುದರ್ಶನ್ ಶೆಟ್ಟರ್ ನೆರ್ಲು ಅಣ್ಣ ಬರೋಡೋಣ. ಬರೀಕ್ ನಕ್ರ ಮಹೋದರ ನಿವಾಸದಾಗಲ್ಲ ಬಿಳುವಾಯಪೋಡಿ ಪತ್ತಿ ಗೊತ್ತದಾಗಲ್ಲ ರೆಂಜಲ ಸಣ್ಣದ ಬಾಕಿಯರು ಉಡುಪಿ ಇರಬೆಟ್ಟು ಬೆಳ್ಳಾರಿ ಕುಂಟುಪಿನ ಗೊತ್ತು ಮಿಯಾರ ಮಂಜಮನೆ ಕುಕ್ಕುಂದೂರು ಮೇಲ್ಜಡ್ಡು ನೇಂಪಲ್ಲಿ. ಅಣ್ಣ ಸೂತ್ಕಲ್ದಲ್ಲಿ ಬರ್ತಾರಾ? ಸೂತ್ಕಲ್ ಶ್ರೀಕೃಷ್ಣ ಕೃಪಾ ಸೂರಜ್ ಸುದರ್ಶನ್ ಶೆಟ್ಟರ್ನೇರ್ಲು ಅಣ್ಣ ಬರೋಡೋಣ. ಮಿಯಾರ್ದ 22ನೇ ವರ್ಷದ ಈ ಕಮಲಕೂಟವು ಮೂಡುಬಿದ್ರೆ ಉದ್ಯಮ ಇಲ್ಲ ಅಂದೆ. ಮೂಡುಬಿದ್ರೆ ಅಭಿವೃದ್ಧಿ ಪ್ರಾಧಿಕಾರದ ಸದಸ್ಯ ಅಧ್ಯಕ್ಷರು ಇಂಕೆಲ್ಲ ಆತ್ಮೀಯರು ಒಂದು ಕಾಲಘಟ್ಟಡು ಎರ್ಲೆನ್ನ ಕಟ್ಟದು ಕಮಲ ಕ್ಷೇತ್ರದ ಪಾಲ್ ಪಡೆದು ಬಹುಮಾನ ಪಡೆಯುತ್ತಾರೆ. ಹರ್ಷವರ್ಧನ್ ಪಡಿವಾಳ್ರಿ ಪೊರ್ತುಡು ಮಿಯಾರ್ದ 22ನೇ ವರ್ಷದ ಕಮಲಕೂಟಕ್ಕೆ ಬತ್ ನಮ್ಮಡಪ್ಪ ಪಾಲ್ ಪಡೆದಿಲ್ಲ ಗೌರವನಿತ ಹರ್ಷವರ್ಧನ್ ಪಡಿವಾಳ್ರಿ ಅತ್ಯಂತ ಗೌರವಪೂರ್ವಕವಾದ ಕಮಲಕೂಟಕ್ಕೆ ಎತ್ಕೊಂಡೊಂದಲ್ಲ. ಅವ್ರನ್ನ ಸುಪುತ್ರಿ ಹಾರ್ದಿಕ್ ಕಂಬಳೋಡಿ ಬಾರಿ ಕಡಿತೇನ ಭಾರಿ ಆತು ಉಮೇದ ಹುಡುಗಿ ಮುಡಾರ್ದ ರಾಮೇರ ಗೊತ್ತಾಗಲ್ಲ ಇಲ್ಲಿ ಮೂಲತಃ ಆ ಪುದರೆಲ್ಲ ಇರ್ಲೇನು ಗಿಡತ್ತದು ಕಂಬಳೋಡು ಪಾಲ್ ಪಡೆಯಿಂದಿತ್ನಾಗಲ್ಲ. ಕೊಡವರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟಿನಲ್ಲಿ ಕುಚ ಕರೆಟಿಲ್ಲ. ಪಡುಕೂಡೂರು ಪಟ್ಟಣ ಮಾಡುತ್ತಾಗಿಲ್ಲ ಮಾಂಗಾಜದಾಗಿಲ್ಲ ಅಂದ ಪತ್ತೆ ಸಾಲು ಆ ವಾ ಲವ ಕರೆಟ್ ಮಾಂಗಾಜ ಸತ್ಯಸ್ನಿಲಯ ಗಣೇಶ್ ಸಾಲಿ ಅಂಡ್ರೆಲ್ಲ ಕುಚ ಕರೆಟ್ ಪಡುಕೂಡೂರು ಪಟೇಲರ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗ್ಡೆನ ಒಂಜಿ ನಂಬದ್ದೆಲ್ಲ. ಹಲೋ ಬಲ್ಲದ ಎಲ್ಲಿ ಎಲ್ಲಿನ ಸಾಲ ಒಂದುಂಡು ಅಂದು ಏನು ಬೆರಿಕ ಬಲ್ಲದ ಮಲ್ಲೆಲ್ಲಿನ ಸಾಲೆ ಬಲ್ಲದ ಮಲ್ಲೆಲ್ಲಿನ ಸಾಲದ ಬೆರಿಕ ನಾವೆರ್ದ ಎಲ್ಲೆಲ್ಲಿನ ಸಾಲೆ ಬಾರ್ಯಾತ್ ಬದಲಾವಣೆಲ್ಲ ಐತೆ ಅಂದ ಅಡ್ಜಸ್ಟ್ಮೆಂಟುಲು ಇದಕ್ಕೆ ಓಲೆ ಬರು ಐಟ್ ಅಂಚನೆ ಬರೀತಾರತೆ ಬರೀತೀನಿ ಬರೀತೀನಿ. ಲವಕರಿಟು ಮಂಗಾಜಿ ಸತ್ತಶಿ ನಿಲೆ ತಗಲು ಕುಚಕರಿಟು ಪಡುಕೂಡೂರು ಪಡೆದ ಮನೆ ತಗಲೆ. ಪತ್ಲೆ ಪತ್ಲೆ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ ಬಿಡಿ ಬಿಡಿ ನಾನು ರೆಡ್ ಬಂದಾಗಲ್ಲ. ಅಣ್ಣ ಬೆಳ್ಳಾರೆ ಕುಂಟಿಪೋಣಿ ಗೊತ್ತು ಬಳ್ಳಿನ ನಾವೆರ್ದ ಮಲ್ಲ ಬೆಳ್ಳಾರೆ ಕುಂಟಿಪೋಣಿ ಗೊತ್ತು. ಅಲ್ಲೇ ಲವಕರೆಟ್ ಮಾಂಗಾಜೆ ಸತ್ಯಚಿನ್ನಿಲೆ ಗಣೇಶ್ ಸಾಲ್ಯಾಂಡ್ರನೆಲ್ಲೋ ಕುಚಕರೆಟ್ ಪಡುಕೂಡೂರು ಪಟೇಲ್ ಅವರ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ್ ಹೆಗ್ಡೆನ ಒಂಜನೇ ನಂಬರ್ದೆಲ್ಲ. 13:46, 13:46 ಇತ್ತಬತ್ತನ ಸಮ ಸಮ. ಒಂದೇಕ್ ಬನ್ಮುಣು ಕಂಬಳಾಭಿಮಾನಿಲಿ ಒಂದು ಪೊರ್ಲುಡು ಎರು ಬಲ್ತಂಡ ಗಿಡಪನಾರು ಬೂರಿ ಎರಡಲ್ಲ ಆ ಎರು ಬೊಕ್ಕೊಂಜಿಯವರಿಕು ಸರಿಯಾಯಿನ ಸ್ಪರ್ಧೆನ ಕೊರಂಡ ನಮ್ಮ ಚಪ್ಪಾಳೆ ತಟ್ಲೆ ಎಂದು ಮಣರೆಜ್ಜಿ ಏರ್ನನ ಇಲ್ಲ ಕಿದೆತ್ತ ಇಲ್ಲದ ಏರು ನಮಕ್ಕಾಗಲ್ನ ಗುರ್ತಾನೆ ಇಜ್ಜಿ ಆಂಡಲ ಆ ಎರು ಒಂಜಿ ಕೂಟೋಡು ಕರೆಕ್ಟ್ ಬಾರಿ ಪೊರ್ಲುಡು ಬಲ್ತನ ದಾಂಡ ಐಕೊಂಜಿ ಚಪ್ಪಾಳೆ ತಟ್ಟದೆ ಪ್ರೋತ್ಸಾಹ ಕೊರ್ಪೇರತ್ತ ಒಂದು ನಮನ ತುಳುನಾಡದ ಜನಕುಲ ಮಲ್ಲ ಮನಸ್ಸು. ಸುರತ್ಕಲ್ ಅಣ್ಣ ಸಮ ಸಮ ಬತ್ತನಾಗಲೇ ಬಲ್ಲದ ಎಲ್ಲೋ ವಿಭಾಗದ ಅಕೇರಿದ ಸಾಲ್ಗೆ ನಿಗಲ್ ಪೋಡೆ. ಯಶವಂತ್ರೆ ಬಲ್ಲದ ಎಲ್ಲಿ ಇತ್ತ ಸಮ ಸಮವತ್ನಾಗಲೇನು ಕುಡೋರಲ್ಲ ಎತ್ತ ನೋಡು ಅಕೇರಿಗೆ ಪಂಡೆ ರಡ್ಡು ಬಾಲ್ದಾಗಲೇ ಉಲ್ಲೇರಿ ಅಣ್ಣ ರಡ್ಡು ಬಾಲ್ದ ಇರಲಿ ಯಜಮಾನನಾಗಲೇ ಗಮನಿಸಾಲೆ ನಲ್ಲ ಈ ವಿಭಾಗಡೆ ಅಣ್ಣ ಬೊಂಬರ ಬಿಟ್ಟು ಐನ್ ಸಾಲ್ ಉಂಡು ಐನ್ ಸಾಲದ ಬಿರಿಕ ನಿಗಲು ಕುಡಾರ ಸ್ಪರ್ಧೆಗೆ ಪೋಡು. ಹಲೋ ಎಡ್ಮನೆ ಸಾಲತ್ತೆ ಪನ್ಪ ಪನ್ಪ ಚೂರು ಗಿಡವನ್ನ ಆರು ಬರ್ರೆಂದು ಅಂದ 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 ಮತ್ತೆ ಬೇಸಾಲ್ದಾಗ ಇಲ್ಲೇರಿ ಅಂದ. ಆರ್ ಇತ್ತೆ ಮಿನಿ ಗಿಟ್ಟಂದು ಮಿನಿ ಪೋಯರ ಗಿಡ್ಪುನಾರ ಜಾತ. ಅಣ್ಣ ಬೊಮ್ಮರ ಬಿಟ್ಟದಾಗ ನೆತ್ತ ಬೆರಿಕೆ ನೀಗಲೇ ಸಾಲು. ಮುಜೂರು ಬೆಂಗಾಲ್ ಮನೆ ಗಣೇಶ್ ವಿಠಲ್ ಕುಲಾರ್ ನೇರ್ಲು ಕುಶಕಿರೆಟ್ಟುಲ್ಲ. ಲವಕಿರೆಟ್ಟು ಸುರತ್ಕಲ್ ಶ್ರೀಕೃಷ್ಣ ಕೃಪಾ ಸೂರಜ್ ಸುದರ್ಶನ್ ಶೆಟ್ಟರ್ ನೇರ್ಲುಲ್ಲ. ಲವಕರ ಸುರತ್ಕಲ್ ಶ್ರೀ ಕೃಷ್ಣ ಕೃಪಾ ಸೂರಜ್ ಸುದರ್ಶನ್ ಶೆಟ್ಟರಿಗೆ ಕುಶಕರ ಮೂಜೂರು ಬೆಂಗಾಲ್ ಮನೆ ಗಣೇಶ್ ವಿಠಲ್ ಕುಲಾಲ್ರ ನೆರ್ಲೆಗ್. ಅಣ್ಣ ಬೊಮ್ಮರ ಬಿಟ್ಟದಾಗಲು ಮತ್ತೆ ಬೆರಿಕೆ ನೀಗಲೇ ಸಾಲು. ಅಣ್ಣ ಬೊಮ್ಮರ ಬಿಟ್ಟದಾಗಲು ಬೆಲೆ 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 ಕರುತ್ತಲ್ಲ ಬೆಲೆ ಬಲಿ ಬಿಚ್ಚ ಕೊಡ್ಲಿ ಅಣ್ಣ, ಬಲಿ ಬಿಚ್ಚ ಕೊಡ್ಲಿ. ಬಲ್ಲದ ಎಲ್ಲೆಲ್ಲ ಸಾಲದ ಬೇರೆ ಬಲ್ಲದ ಮಲ್ಲೆಲ್ಲ ಸಾಲ ಯಶವಂತರ. ಅಂದು ಅಣ್ಣ ಬಲ್ಲದ ಮಲ್ಲ ಇರಲ್ಲ ಯಜಮಾನ್ರಾಗಲೇ ತಯಾರಾವಟ್ಟಾಗಲೇ ತಯಾರಾವಡು. ನಂದಲಿಕ್ಕೆ ಶ್ರೀಕಾಂತ ಭಟ್ರನ ಅಡ್ಡ ನಂಬರ್ದಿಲ್ಲ ಮುಲ್ಕಿ ಕೆಳಗೆ ಮನೆ ಸಂಸು ಸಾಹೇಬಿರ್ಲ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಮೂಜಿನ ನಂಬರ್ದಿಲ್ಲ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ನ ರಡ್ಡ ನಂಬರ್ದಿಲ್ಲ. ಹತ್ತೂರು ಮನ್ಮಥ ಜಯ ಶೆಟ್ರ ಉಜ್ಜ ನಂಬರ್ದಿಲ್ಲ ಪದವು ಪಾಳದ ಮರ ಭರತ್ ಸುಪಾರಸ್ ಇಮ್ರಾನ್ ರೆಗ್ಲ. ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಕಾಶ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ಗಳ ಕೊಳಕೇರಿ ಹೊತ್ತೂರು ಭಾಸ್ಕರ್ ಸುಬ್ಬಯ್ಯ ಕೋಟ್ಯಾಂಡ್ರಿಗಳೇ. ಮುಡಾರ ಬಜುಗಳಿ ರಮ್ಯಾ ರತ್ನಾಕರ ಮಡಿವಾಡ್ರೆಗ್ಲ ಹೊಸಬಟ್ಟಿ ಏರುಮಾರು ಗೋಪಾಲಕೃಷ್ಣ ಭಟ್ರೆಗ್ಲ. ಮುಡಾರ ಹಚ್ಚೊಟ್ಟು ಫ್ಲೋರೋ ನಿವಾಸ ರೋಹನ್ ರಂಜಿತ್ ಪೆರ್ನಾಡಿ ಸೇರ್ಗಳ ಬಾರಾಡಿ ಬಿಟ್ಟು ನಿಹಾಲ್ ಜಬಾಳ್ರೆಗಳೇ. ನಂದನಕ್ಕೆ ಶ್ರೀಕಾಂತ ಭಟ್ರನ ಉಜ್ಜ ನಂಬರ್ದಿಲ್ಲ ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟರ್ಗಿಲ್ಲ. ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ನ ಒಂಜಿನ ನಂಬರ್ದಿಲ್ಲ ಹತ್ತೂರು ಮನ್ಮಥ್ ಜೆ ಶೆಟ್ನ ರಡ್ನ ನಂಬರ್ದಿಲ್ಲ ತಯಾರವರ. ತಯಾರದು ಪಡೋಣ. ಕರೆಕ್ಟ್ ಉಳ್ಳೇರು ಮೂಜೂರು ಬೇಂಗಲ್ ದಗಲ ಕುಚ ಕರೆಕ್ಟ್ ಸುರತ್ಕಲ್ ಶ್ರೀ ಕೃಷ್ಣ ಕೃಪಾ ತಗಲಿಲ್ಲ ಅವ ಕರೆಕ್ಟ್. ಬಲೆ ಬಲೆ ಲೆತ್ತು ಲೆತ್ತು ನೀ. ಅಲ್ಲೇ ಮೂಜೂರು ಬೆಂಗಲ್ ಮನೆ ಗಣೇಶ್ ವಿಠಲ್ ಕುಲಾಲ್ನಲ್ಲಿ ಕುಚ ಕರೆಕ್ಟ್ ಸುರತ್ಕಲ್ ಶ್ರೀ ಕೃಷ್ಣಕೃಪ ಸೂರಜ್ ಸುದರ್ಶನ್ ಸುದರ್ಶನ್ ಶೆಟ್ನಲ್ಲಿ ಉಲ್ಲವ ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ್ತ ಕುಶ ಕರೆಕ್ಟ್ ಬತ್ತನ ಮೂಜೂರು ಬೆಂಗಾಲ್ ಮನೆ ಗಣೇಶ್ ವಿಠಲ್ ಕುಲಾಲ್ರನ್ನೆಲ್ಲ ಕುಶ ಕರೆಕ್ಟ್ ಬತ್ತನ 15-0-1. ಕೊಡೂರು ಕಮಲಘಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ ನೇರ್ಲು ಕುಶ ಕೆರೆಟುಲ್ಲ. ಲವಕರೆಟ್ಟು ಬೊಮ್ಮರಬಟ್ಟು ಯುವ ಬಾಂಧವರ ವಿಜಯ ನಂಬರ್ ಇರಲಿಲ್ಲ. ಲವಕರ ಬೊಮ್ಮರಬಟ್ಟು ಯುವ ಬಾಂಧವರ ಒಂಜಿನ ನಂಬರ್ದಲ್ಲಿಗೆ ಕುಶಕರೆ ಕೊಡವೂರು ಕಮಲಘಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ ನೆರ್ಲೆ. ಅಣ್ಣ ಬೆಳುವಾಯಿ ಪೇಡು ಪುತ್ತಿ ಗುತ್ತದಾಗಲ ಇದು ಬರೀಕ್ ರಿಂಜಾಳ ಸಾಣದ ಬಾಕಿ ಅವ್ರದಾಗಲ ಉಡುಪಿ ಇರಬಟ್ಟದಾಗಲ ಬೆಳ್ಳಾರಿ ಕುಂಟಪಿನ ಗುತ್ತು ಮಿಯಾರ್ ಮಂಜಮನೆ ಕುಕ್ಕುಂದೂರು ಮೇಲ್ಜಡ್ಡು ನೇಂಪಲ್ಲಿ ಅದು ಬೆಳಿಗ್ಗೆ ಸಮ ಸಮಯನಾಗಲಿ ಬರೋಣ ಅಂದು ಬಲು ಬಿಚ್ಚು ಕೊಡ್ಲಿ ಬಲು ಬಿಚ್ಚು ಕೊಡ್ಲಿ. ಆಕಿರಿಜ್ಜಿ ಆಕಿರಿಜ್ಜಿ ತಿರ್ಗರಿಜ್ಜಿ ತಿರ್ಗರು ಅರೆ ಸರಿ ಮಾಡಿ ಉಂಟಲ್ಲನಾ. ಅಣ್ಣ ನಡುದಂಡ ಇಡ್ತೀನಿ, ಒಂಚೂರು ಪಿರಂತಲೇನ ನಡುದಂಡ ಇಡ್ತೀನಿ. ಪಿರಬಲೆ ಪಿರಬಲೆ ಬಲೆ ಬಲೆ ಲೆತ್ತು ಲೆತ್ತನಿ ಆತ ಪಿರಪೊಂಡು ಆಪಂಡ ಬಲೆ ಗಂಟೆ ಬಲೆ ಒಟ್ಟು ಬಲೆ ಎರಡು ಬಲ್ದಾಗಲ್ಲ. ಲವಕರೆಡ್ಡಿ ಬೊಮ್ಮನ ಬಿಟ್ಟದಾಗಲಿ ಕುಶಕರೆಡ್ಡಿ ಕೊಡವರು ಕಂಬಳ ಕಟ್ಟದಾಗಲಿ. ಹಾ ಬಲೆ ಬಲೆ ಲೆತ್ತನಿ ಎರಡು ಬಲ್ದಾಗಲ್ಲ. ಅಣ್ಣ ನಡುದಂಡ ಇಡ್ತೀನಿ, ಒಂಚೂರು ಪಿರಂತಲೇನ ಅಣ್ಣ, ಚೂರು ಪಿರಂತ. ಅಣ್ಣ ಈ ಬರಿ ಉತ್ನಾಗಲು ಒಂಚೂರು ಪಿರ ಬೋಪರ ಅಣ್ಣ, ಹೆಲ್ಮೆಟ್ ದಾರ್ ಅಣ್ಣ, ಚೂರು ಪಿರ ಬಲೆ ಅಣ್ಣ, ಚೂರು ಪಿರ ಬಲೆ ಅಂಚೆನೆ ಸರ್ ತಗೋ ಚೂರು ಪಿರ. ಅಣ್ಣ ಬಲೆ ಬಲೆ ಎರಡು ಬಲೆ ಬಲೆ. ಬಲೆ ಬಲೆ ಒಟ್ಟು ಬಲೆ ಎರಡು ಬಲೆ ಒಟ್ಟು ಬಲೆನಾ ನಡುದಂಡ ಇಡ್ತೀನಿ, ಪಿರ ಬಲೆ ಪಿರ ಬಲೆ ಪಿರ ಬಲೆ. ಅಣ್ಣ ಮಂಜೊಟ್ಟಿಡಿ ನಗಲು ದಯದೀದು ನಿಗಲು ಕೆಲವರು ಪೂರ ಮೊಬೈಲ್ದ ಮಿತ್ತು ಬೂರ್ದಾರು, ಕೆಲವರು ಪೂರ ಒಂಜಿ ಆತ ಇಲ್ಲಡೆ ಕೊಣವರ ತಿಂಡಿ ಮತ್ತ ಪತ್ತೊಂದಾರು. ಅಲ್ಲೇ ಬೊಮ್ಮರಬೆಟ್ಟಿ ಯುವ ಬಾಂಧವರೆಲ್ಲ ಕರೆಕ್ಟ್ ಕೊಡವೂರು ಕಮಲಗಡ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನೆಲ್ಲ ಕುಶ ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ್ತ ಕುಶ ಕರೆತ್ತ ಕುಶ ಕರೆಟ್ ಬತ್ತನ ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ ನೆರಳು 13:34 13:79. ಅಣ್ಣ ಬೆಳುವಾಯಿಪೇಟೆ ಪುಟ್ಟು ಗುತ್ತೂದಾಗ್ಲು ಬತ್ತರ ಅಣ್ಣ ಬಿಳುವಾಯಿ ಪೌಡಿ ಪುಟ್ಟಿ ಗುತ್ತು ನರಸುವ ಕೆ ಶೆಟ್ಟರೆ ಬಣ್ಣ ಬರಡು. ಅಣ್ಣ ಬಿಳುವಾಯಿ ತಗ್ಲು ಬರಡೋಣ. ಬಿಳಿಕ ರಂಜಾಳ ಸಾನದ ಭಾಗ್ಯರು ಉಡುಪಿ ಇರಬಿಟ್ಟು ಬೆಳ್ಳಾರೆ ಗುಂಡುಬನ ಗುತ್ತು ಮಿಯಾರ ಮಂಜಮ್ಮನೆ ಬಿಳುವಾಯಿ ತಗ್ಲು ಬರ್ತಾರ. ನಕ್ರ ಬಾವುದ ಮೋಸ ಈಶಾನ್ಯ ತುಕ್ರ ಭಂಡಾರ ಇರಲಿಲ್ಲ ಲವ ಕ್ರೇಟುಲ್ಲ ಕುಶ ಕ್ರೇಟ್ ಬೆಳುವಾಯಿ ಪಡೆ ಪುಟ್ಟಿ ಗುತ್ತು ನರಸುವ ಕೆ ಶೆಟ್ಟರ್ನ ಇರಲಿಲ್ಲ. ಬಲ್ಬಿಚ್ಚಿ ಕೊಡ್ರಿ, ಬಲ್ಬಿಚ್ಚಿ ಕೊಡ್ರಿ. ಹಲೋ, ಬಲ್ಲದ ಎಲ್ಲಿ ಒಬ್ಬ ನನಗೆ 4 ಸಾಲು ಮಾತ್ರ ಬಾಕಿ ಐತೆ. ಅಂದು ಬಲ್ಲದ ಮಲ್ಲಗಳ ಅಣ್ಣ, ಬಲ್ಲದ ಮಲ್ಲ ಯಜಮಾನರಾಗಲೇ ಕೊಮ್ಮು ಕೇನಂದಿದ್ದಿ ಅಣ್ಣ, ಬಲ್ಲದ ಮಲ್ಲ ಯಜಮಾನರಾಗಲೇ ಸುರುತ ಸಾಲಿಗೆ ನಂದ ಲೆಕ್ಕದಾಗಲ್ಲ, ಮುಲ್ಕಿದಾಗಲ್ಲ, ಮುಲ್ಕಿ ಕೆಳಗಿನ ಮನೆ ತಗಲ್ಲ ತಯಾರದ ಬಿಡೋಣ. ಅಣ್ಣ ರಂಗೇಲ್ ತಗಲಲ್ಲ ಅಣ್ಣ. ಹಲೋ, ಉಡುಪಿ ಬಿಟ್ಟು ತಗಲು ಬರೋಣ. ಬೋ ಬೋ 22ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡು ಕಾರ್ಯಕ್ರಮ ಕೂಟಾಗ ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಕುತ್ತು ಸಾಯಿನಾಥ್ ಶೆಟ್ಟಿ ಎರ್ಲಿನ ಕಟ್ಟದಲ ಕಮಲ ಕೂಟೋಡು ಪಾಲ್ ಪಡೆದಿದ್ದಾರೆ. ಸಾಮಾಜಿಕ ಬಕ್ಕ ಧಾರ್ಮಿಕ ಕ್ಷೇತ್ರದಲ್ಲಿ ತನ್ನನ್ನು ತಾನು ತೊಡಗಿಸನ ಚಿತ್ನ ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಕುತ್ತು ಸಾಯಿನಾಥ್ ಶೆಟ್ರು ಈ ಪೊರ್ತು ಬತ್ತನ್ನು ಮಟ್ಟು ಸೇರೊಂದರಿ ಬತ್ತನ ಚಿತ್ನ ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಕುತ್ತು ಸಾಯಿನಾಥ್ ಶೆಟ್ಟರಿಗೆ ಆತ್ಮೀಯವಾದ ಸ್ವಾಗತವನ್ನು ಬಯಸೊಂದಲ್ಲ. ರಡ್ಡು ಬಲ್ದಗಲ ಬತ್ತೀರಾ? ಬತ್ತೀರಿ ಬತ್ತೀರಿ ಬುಡ್ರಿಗೆ ಬರೋದಿಲ್ಲ. ನಕ್ರಂ ಭಾವದ ನಿವಾಸ ಈಶಾನ್ಯ ತುಕ್ಕರ ಭಂಡಾರ ನೇರ್ಲು ಲವ ಕರೆಕ್ಟ್, ಬೆಳ್ವಾಯಿ ಪೆರಡಿ ಪುತ್ತಿಗುತ್ತು ನರಸಿಂಹ ಕೆ ಶೆಟ್ರು ನೇರ್ಲು ಕುಶ ಕರೆಕ್ಟ್. ನಕ್ರ ಮಹೋದಯ ನಿವಾಸ ಈಶಾನಿ ತುಕ್ರ ಭಂಡಾರ ನೆಲ್ಲು ಲವ ಕರೆಕ್ಟ್, ಬೆಳುವಾಯಿ ಪೆರಡಿ ಪುತ್ತಿಗುತ್ತು ನರಸಿಂಹ ಕೆ ಶೆಟ್ಟರ್ನೆಲ್ಲು ಕುಶ ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ್ತ ಕುಶ ಕರೆತ್ತ ಬೆಳುವಾಯಿ ಪರಡಿ ಪುತ್ತಗುತ್ತು ನರಸಿಂಹ ಕೆ ಶೆಟ್ಟರ್ನೆಲ್ಲು ಕುಶ ಕರೆಕ್ಟ್ ಬತ್ತನ 13-19 13-43. ಕುತ್ಯಾರು ಕೇಂಜ ಅಬ್ಬೆಟ್ಟು ಗುತ್ತು ಸಾಯಿನಾಥ್ ಶೆಟ್ಟರಿಗೆ ಒಂದು ಗೌರವದ ಶಾಲನ್ನು ಪಾಡದೆ ಈ ರಂಜಲ ಸಾಲದ ಬಾಕಿಯರು ನಿಮಿಷ್ ಮಹೇಶ್ ಪೂಜಾರ್ ನೇರ್ಲು ಕುಶ ಕರೆಕ್ಟ್ ಲವ ಕರೆಕ್ಟ್ ಉಡುಪಿ ಇರಬಿಟ್ಟು ದೀಕ್ಷಿತ್ ಕುಮಾರಿ ಶಿವಪಾನಾರ್ ನೇರ್ಲಿಲ್ಲ. ರಂಜಾಳ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರ ನೇರ್ಲೆಗ್ ಕುಶಕರೆ. ಉಡುಪಿ ಹಿರೇಬೆಟ್ಟಿ ದೀಕ್ಷಿತ್ ಕುಮಾರಿ ಶಿವಪಾಣ ರೇಗ್ ಲವಕರೆ. ಅಂಚನೆ ಗಾಯಕಿಯಾದ ಪುನಚನ ಕೃತಿಕಾ ಮಾಳ ಇಂಬೆರ್ಲೆ ಈ ಕಾರ್ಯಕ್ರಮ ಜೊತೆ ಅತಿರ ಅರಿಗಳ ಸೇರಿದ ಸಮಸ್ತ ಬಂಧುల ಪರವಾದಿ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ. ಅಣ್ಣ ಬಲ್ಲದ ಮಲ್ಲ ಯಜಮಾನರಾಗಲು ಬಲ್ಲದ ಇಲ್ಲಿ ಬೋರ್ಡ್ ಹಾಕಿರೋದು ರಡ್ಡ ಸಾಲು ಮಾತ್ರ ಬಾಕಿ ಪುಡಣ ತಯಾರಾದ ಬೋರ್ಡ್ ನಿಗಲು. ಈ ಸಾಲದ ಅಕೆರಿಗೆ ಸಮ ಸಮ ಬತ್ನಗರ ಬರಡು. ರಡ್ಡ ಸಾಲದ ಬೆರಿಕೆ ಬರ್ಪೇರಿಗೆ ಬಲ್ಲದ ಮಲ್ಲ. ರಡ್ಡನೇ ಸಾಲದ ಬೆರಿಕೆ ಬರ್ಪೇರಿಗೆನಾ? ವಿದ್ಯೆ ಅಂಚಾಗ್ಲು ಬಲ್ಲದ ಮಲ್ಲ ರಡ್ಡ ಸಾಲದ ಬೆರಿಕೆ ಬರ್ಪೇರಿಗೆ. ಬರ್ಪೇರಿಗೆನಾ? ನಾನು ತಂದು ಹೋಗಿರು. ಆವ ಆವ. ಹಲೋ ಅಣ್ಣ ಬೆಳ್ಳಾರಿ ಕುಂಟು ಗೊತ್ತದಾಗಲ್ಲ ಮಿಯಾರ್ ಮಂಜ ತಗಲ ಬೆಲೆ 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 ಕರುತ್ತಲ ಬೆಲೆ ಬೆಳಿಗ್ಗೆ ಕುಕ್ಕುಂದೂರು ಮೇಲ್ಜಡ್ಡು ತಗಲ ನಾಯಂಪಲ್ಲಿ ತಗಲ. ಇಣಿತಿ ಕಾರ್ಯಕ್ರಮದ ಈ ಪೊರ್ತುಡು ವೇದಿಕೆಡೆ ಉಪಸ್ಥಿತರಾವೊಂದುಲ್ಲೆರ್ ಹಿರ್ಗಾಣ ಗ್ರಾಮ ಪಂಚಾಯತ್ ಕುಕ್ಕುಂದೂರು ಗ್ರಾಮ ಪಂಚಾಯತ್ ಕರಿನ ಉಪಾಧ್ಯಕ್ಷರು ಹಾಲಿ ಸದಸ್ಯರಾದ ಪುಣಂಚಿನ ಗೌರವಾನ್ವಿತ ಅನಿಲ್ ಎಸ್ ಪೂಜಾರಿ ನಮ್ಮರಪ್ಪ ಜೊತೆ ಅತಿರ ಸೇರಿದ ಸಮಸ್ತ ಬಂಧುಲ ಪರವಾದ ಕಾರ್ಯಕ್ರಮದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಯಶವಂತ್ರೆ 22ನೇ ವರ್ಷದ ಮಿಯಾರ್ದ ಲವಕುಶ ಜೋಡು ಕಾರ್ಯಕ್ರಮ ಕೊಟ್ಟಾಡಿ ನಾವೆರದ ಮಲ್ಲ ವಿಭಾಗದ 35 ಜೊತೆಯಲ್ಲಿ ಕೂಟೋಡು ಪಾಲ್ ಪಡೆದಿದ್ದೇನೆ. 14 ಜೊತೆಯಲ್ಲಿ ಕೂಟೋರು ಇದ್ದೇವೆ. ನಾವೆರದ ಮಲ್ಲನ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲೆ ನೆಲ್ಲಿಕಾರು ಉಳಿರ ಬಿಟ್ಟು ಶ್ರೇಯ ಶ್ರೇಣಿಕರಾಜ್ ಜೈನ್ ರೇಗಲ, ಸಾಣೂರು ಸೇನರ್ ಬಿಟ್ಟು ಜಗದೀಶ್ ಪೂಜಾರಿಗಳ, ಬೋಳದ ಗುತ್ತು ಸತೀಶ್ ಶೆಟ್ಟಿನ 1ನೇ ನಂಬರ್ದಲ್ಲೆಗಳ, ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳೇರ್ನ 2ನೇ ನಂಬರ್ದಲ್ಲೆಗಳ, ಉಸ್ಮಾರು ಸೂರೇಶಿ ರತ್ನ ಸದಾಶಿವ ಶೆಟ್ಟಿಗಳ, ಉಡುಪಿ ಚಿತ್ಪಾಡಿ ಮೇಲ್ಮನೆ ಸದಾನಂದ ಶೆಟ್ಟನ 1ನೇ ನಂಬರ್ದಲ್ಲೆಗಳ, ಮಾಳ ಆನಂದ ನಿಲಯ ದಿನೇಶ್ ಎ ಶೆಟ್ಟನ 2ನೇ ನಂಬರ್ದಲ್ಲೆಗಳ, ಕಾರ್ಕಾಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗರೆಗಳ, ಬೋಳದಗುತ್ತು ಸತೀಶ್ ಶೆಟ್ಟನ 2ನೇ ನಂಬರ್ದಲ್ಲೆಗಳ ಮಾಣಿ ಹರೀಶ್ ಶೆಟ್ಟೆಗಳ, ಕಾರ್ಕಳ ಸಂಸ್ಕೃತಿ ನೆಕ್ಕಲಾಜೆ ಗುತ್ತು ಪ್ರಜ್ವಲ್ ಪ್ರದ್ವಿತ್ ಕೋಟ್ಯಾಂಡ್ರೆಗಳ, ಮಾಳ ಆನಂದ ನಿಲಯ ದಿನೇಶ್ ಎ ಶೆಟ್ಟನ 1ನೇ ನಂಬರ್ದಲ್ಲೆಗಳ, ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮ ಶೀನಗುರಿಕಾರೆಗಳ, ಬೆಳ್ಳಾರೆ ಕುಂಟಿಪೋಣಿ ಗುತ್ತು ಪ್ರಮೋದ್ ಸುರೇಶ್ ಪ್ರಮೋದ್ ಶೆಟ್ಟೆಗಳ, ಮುಡಾರುಕೊಂಡಿ ಬೆಟ್ಟು ಶರಣ್ ಪೂಜಾರನ 1ನೇ ನಂಬರ್ದಲ್ಲೆಗಳ, ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೇರನ 1ನೇ ನಂಬರ್ದಲ್ಲೆಗಳ. ಕುಕ್ಕುಂದೂರು ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಪುಣಂಚಿನ ಮಾಜಿ ಸದಸ್ಯರೇ ಗೌರವಾನ್ವಿತ ರುಕ್ಕಯ್ಯ ಶೆಟ್ಟಿಗಾರರು ನಮ್ಮ ನಿಮಿಷ್ ಮಹೇಶ್ ಪೂಜಾರನೆಲ್ಲ ಕುಶ ಕರೆಕ್ಟ್, ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪ್ಪಾಣರ್ನೆಲ್ಲ ಲವ ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ್ತ ಕುಶ ಕರೆತ್ತ ಕುಶ ಕರೆಟ್ ಬತ್ತನ ರೆಂಜಾಳ ಸ್ಥಾನದ ಬಾಕರ್ ನಿಮಿಷ್ ಮಹೇಶ್ ಪೂಜಾರಿ ನೆರಳು 13:65 14:78. ಬೆಳ್ಳಾರಿ ಕುಂಟುಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಇರಲಿಲ್ಲ ಕ್ರೇಟುಲ್ಲ ಕುಶಕರೆಟ್ ಮಿಯಾರ್ ಮಂಜಮನೆ ಆನಂದ ಶೆಟ್ಟರ್ನ 2ನೇ ನಂಬರ್ ಇರಲಿಲ್ಲ. ಮಿಯಾರ್ ಮಂಜಮನೆ ತಗಲಿಕ್ಕೆ ಕುಶಕರೆ ಬೆಳ್ಳಾರಿ ಕುಂಟಿಬೋಣು ಗುತ್ತು ತಗಲಿಲ್ಲ ಬಾಕರ. ಈ ಸಾಲದ ಬೆರಿಕೆ ಬಲ್ಲದ ಎಲ್ಲಿ ಬಗಡ ಒಂಜಿ ಸಾಲು ಮಾತ್ರ ಬಾಕಿ ಅದೇ ಐನು ಬೆರಿಕೆ ಬಲ್ಲದ ಮಲ್ಲಲಿನ ಸಾಲು ಬಲ್ಲದ ಮಲ್ಲಲಿನ ಸಾಲದ ಬೆರಿಕೆ ನಾವೆರದ ಎಲ್ಲೆಲ್ಲಿನ ಸಾಲು ನಾವೆರದ ಎಲ್ಲೆಲ್ಲಿನ ಸಾಲದ ಬೆರಿಕೆ ನಾವೆರದ ಮಲ್ಲಲಿನ ಸಾಲು. ರಘು ವಿದ್ಯರೆ ಪಲ್ಲೆ ಅವು ಮಿಜಾರು ಮಿಯಾರು ಮಂಜವನೆ ಮಲ್ಲಿಕಾ ಆನಂದ ಶೆಟ್ಟರ ಒಡವೆ ಮಲ್ಪುಗ ಸರಿ ಮಲ್ಪ ಸರಿ ಮಲ್ಪ. ಲವಕರೆಟ್ ಬೆಳ್ಳಾರಿ ಕುಂಟುಪಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ನ ಇರಲಿಲ್ಲ. ಕುಶಕರೆಟ್ ಮಿಯಾರು ಮಂಜಮನೆ ಮಲ್ಲಿಕಾ ಆನಂದ ಶೆಟ್ಟರ್ನ 2ನೇ ನಂಬರ್ ಇರಲಿಲ್ಲ. ಮಿಯಾರ್ ಮಂಜಮನೆ ಮಲ್ಲಿಕಾ ಆನಂದ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲಿ ಕುಶಕರಿಟೆ ಬೆಳ್ಳಾರಿ ಕುಂಟುಪೋಣಿ ಗೊತ್ತು ಪ್ರಮೋದ್ ಸುರೇಶ್ ಶೆಟ್ಟರ್ ಲವಕರಿಟೆ. ಬಲೆ ಬಲೆ ಎಲ್ಲಿತ್ತೀನಿ ಎರಡು ಬಲ್ದಾಗ ಒಟ್ಟು ಬರಿ. ಅಲೆ ಮಿಯಾರ್ ಮಂಜಮನೆ ಮಲ್ಲಿಕಾ ಆನಂದ್ ಶೆಟ್ನಲ್ಲೂ ಕುಶಕರಿಟ್ಟೆ, ಬೆಳ್ಳಾರಿ ಕುಂಟಿಪೋಣಿ ಗುತ್ತು ಪ್ರಮೋದ್ ಸುರೇಶ್ ಶೆಟ್ನಲ್ಲೂ ಲವಕರಿಟ್ಟೆ. ಕುಶಕರೆತ್ತ ಕುಶಕರೆತ್ತ ಕುಶಕರೆಟ್ ಬತ್ತನ ಮಿಯಾರ್ ಮಂಜಮನೆ ಮಲ್ಲಿಕಾ ಆನಂದ್ ಶೆಟ್ನ ರಡ್ನೇ ನಂಬರ್ದಲ್ಲೂ 14:35 14:68. ಕುಕ್ಕುಂದೂರು ಮೇಲ್ಜಡ್ಡು ಶೌರ್ಯ ಶೆಟ್ಟರ್ ನೇರ್ಲು ಕುಶಕರೆಟ್ಟುಲ್ಲ, ಲವಕರೆಟ್ಟು ನೇಂಪಳ್ಳಿ ಸುಂದರಿ ಚಂದಯ್ಯ ಆಚಾರ್ ನೇರ್ಲುಲ್ಲ. ನಾಯಂಪಳ್ಳಿ ಸುಂದರಿ ಚಂದಯ್ಯ ಆಚಾರ್ಯಗೆ ಲವಕರೆ, ಕುಕ್ಕುಂದೂರು ಮೇಲ್ಜಡ್ಡು ಶೌರ್ಯ ಶೆಟ್ಟರಿಗೆ ಕುಶಕರೆ. ಈ ಸಾಲದ ಬೆರಿಕು ಬಲ್ಲದ ಮಲ್ಲ ಸಾಲು ಬಲ್ಲದ ಮಲ್ಲಗಲು ಬತ್ತೆರ ಇಜ್ಜಿ ಅಣ್ಣ. ನಂದಳಿಕೆ ಶ್ರೀಕಾಂತ್ ಪಡೆದ ಮೂಲ್ಕಿ ಕೆಳಗಡೆ ಮನೆ ಸಂತು ಸಾಹೇಬರ್ಲ ಸುರೂತ ಸಾಲಿಗೆ ತಾಳದ ಬೇಡಣ. ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಮೂಜಿನೇ ನಂಬರ್ದಲ್ಲ, ಮಾಳ ಆನಂದಲಯ ಶೇಖರಯ್ಯ ಶೆಟ್ಟನ ರಡ್ನೇ ನಂಬರ್ದಲ್ಲ, ರಡ್ನೇ ಸಾಲಿಗೆ ತಾರದ ಬೇಡಣ. ಐನೇ ಬೆರಿಕೆ ಸಮ ಸಮವತ್ನಗಲ್ ಬರೋಡು. ಬಲಿ ಬಿಚ್ಚು ಕೊಡ್ಲೆ, ಬಲಿ ಬಿಚ್ಚು ಕೊಡ್ಲೇನ. ಬಲೆ ಬಲೆ ಎತ್ತುನಿ ಎತ್ತುನಿ ನಂದಲಿಕ್ಕೆ ತಗಲು ಬರ್ತೀರಿ. ಮುಲ್ಕಿ ಕೆಳಗಿನ ಮನೆ ತಗಲು ಬರೋಣ. ಲೆತ್ತು ಲೆತ್ತುನಿ. ಯಶವಂತ್ರೆ, ಕಂಬಳದ ಪರಿಸರಡು ಕೆಲವು ಬಾರ್ಯಾತ ರೀಲ್ಸ್ ಪುರ ಮಲ್ಪುವೇರು. ಅಗಲಿಗ ಕಂಟೆಂಟ್ ವಾವ ರೀತಿದ ಪುರ ತಿಕ್ಕುವ ಒಂಚೂರು ಮಂಜೊಟ್ಟಿಗೆಲ್ಲ ಬರೋದು. ಈ ಎರ್ಲಿನ್ ಲೆಪ್ಪರ ಪುರ ವಾವ ಸ್ಟೈಲ್ ವಾವ ಒಂಜೆ. ಅಲ್ಲೇ ನಾಯಂಪಳ್ಳಿ ಸುಂದರಿ ಚಂದಯ್ಯ ಆಚರಣೆಯಲ್ಲಿ ಉಲ್ಲವ ಕರಿಟೆ, ಕುಕ್ಕುಂದೂರು ಮೇಲ್ಜಾಡು ಶೌರ ಶೆಟ್ರನೆಲ್ಲ ಕುಶ ಕರಿಟೆ. ಲವಕರೆತ್ತ ಲವಕರೆತ್ತ ಲವಕರೆಡ್ ಬತ್ತನ ನಾಯಂಪಳ್ಳಿ ಸುಂದರಿ ಚಂದಯ್ಯ ಆಚರಣೆಯಲ್ಲೂ 13:50 15:75. ಅಣ್ಣ ಮುಲ್ಕಿ ಕೆಳಗೆ ಮನೆ ಸಂಸದ ಅಣ್ಣ ಬರಡು ಬತ್ತಾರ. ಮುಲ್ಕಿ ಕೆಳಗಿನ ಮನೆ ಅಣ್ಣ 2 ನಿಮಿಷ ಕಾಪುನ ದಾದಿ ಗಮನಿಸಲೆ. ಮುಲ್ಕಿ ಕೆಳಗಿನ ಮನೆ ಸಂಸ್ಥೆ ಬರ್ನೇರ್ಲು 2 ನಿಮಿಷ ಕಾಪುನ ದಾದಿ ಗಮನಿಸಲೆ. ಇಬ್ಬರಿಗೆ ನಂದಲಿಕ್ಕೆ ಶ್ರೀಕಾಂತ ಭಟ್ರನ ಮುಜು ನಂಬರ್ದಿಲ್ಲ, ಮಾಳ ಅಂದನಿಲೆ ಶೇಖರ ಶೆಟ್ಟರನ ಅಡ್ಡ ನಂಬರ್ದಿರಲ್ಲ ತಾರದಪ್ಪುಡನ ಅದೇ ಬೆಳಿಗ್ಗೆ ಸಮ ಸಮಯನಾಗಲು ಬರೋಣ. ಪಡುಕುಡೂರು ಪಟ್ಟಣ ತೆಗಲ್ಲ ಮಾಂಗಜ ತೆಗಲ್ಲ ಬತ್ತರ ಮುಲ್ಕಿ ಕೆಳಗೆ ಮನೆ ತೆಗಲು. ಅಣ್ಣ ಮುಲ್ಕಿ ಕೆಳಗಿನ ಮನೆ ಅಣ್ಣ ಮುಲ್ಕಿ ಕೆಳಗಿನ ಮನೆ ಬರ್ತಾರಾ? ದಾನಾಗೆ ಮುಲ್ಕಿದಾಗಲೆಗೆ ಬತ್ತೀರ ಕಡತ 1 ನಿಮಿಷ ಉಂಡಣ. ಹಾ ಮಲ್ಪಲೆ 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 ಈರು ಮಲ್ಪಲೆ ಮಾರ್ರೆ ಈರಿನ ಕೆಲಸ ಇಂಗ್ಲ ಅಡಚನೆ ಮಲ್ಪುಜ ಇದು ಕೆಲಸನೇ ಕಮ್ಮಿ ಕೊಡ್ತೀನಿ. ಬಲ್ಲುದ ಮಲ್ಲ ವಿಭಾಗದ ಪ್ರೀ ಕ್ವಾರ್ಟರ್ ಫೈನಲ್ the ಸಾಲಡು ಸುರೂತ ಸಾಲ್ಗೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ 2 ನಂಬರ್ದಲ್ಲೂ ಕುಶಕರಿಟಲ್ಲ ಲವಕರಿಟ ಮುಲ್ಕಿ ಕೆಳಗೆ ಮನೆ ಸಂಸು ಸಾಹಿಬರ್ನಿರಲ್ಲ. ಆಯ್ತಾ ಬೆರೀತ ಸಾಲು ನಂದಳಿಕೆ ಶ್ರೀಕಾಂತ್ ಭಟ್ಟನ 3 ನಂಬರ್ದಿರಲ್ಲ, ಮಾಳ ಆನಂದ ನಿಲಯ ಶೇಖರ ಶೆಟ್ನ 2ನೇ ನಂಬರ್ದಿರಲು. ಆಯ್ತಾ ಬೆರಿಕ ಹತ್ತೂರು ಮನ್ಮಥ ಜೆ ಶೆಟ್ನ 1 ನಂಬರ್ದಿರಲ್ಲ ಪದವು ಪಾಲೆದಮರ ಭಾರತ್ ಸುಪಾರಿ ಇಮ್ರಾಮ್. ಹಲೋ ಹಲೋ ಬತ್ತಾರಾ? ವಿಜಿ ಅಣ್ಣ ಬರೋಡು ಬತ್ತಾರಾ? ತಾನೇ ಬತ್ತಿದ್ದೀರಿ ಅಣ್ಣ ಬಲೆ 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 ನಂದಕ್ಕೆ ಬಲೆ ಗಂಟು ಬಲೆ ಕರೆ ರಿಪೇರಿ ಮಾಡ್ತಂದಲ್ಲ ಅಂದ ಅಲ್ಲ ಬತ್ತಿ ಕೊಡ್ಲೇ ಬಿಡ್ತೀವಿ ಎಲೆಕ್ಟ್ರಿಷಿಯನ್ ಈ ಕರೆಗೆ ಬೋಡೋಣ. ಅಣ್ಣ ಎಲೆಕ್ಟ್ರಿಷಿಯನ್ ಮೋಣಪ್ಪನೇನ? ಮೋಣಪ್ಪನೇರು. ಆರ್ಕೆದ ಮೋನಪ್ಪೇರು ಆ ತಾರೀಕು ಪೋಲಿ. ಮೂಡುಗೆರೆ ಮಧುರ ಹೋಟೆಲ್ ಯಜಮಾನರು ರಾಘು ಶೆಟ್ರಿ ಈ ಪೊರ್ತು ನವಡಪ್ಪ ಜೊತೆ ಆತಿರಿ. ಈ ಕಂಬಳಕೂಟದ ಮಹಾಪೋಷಕರೇ ಗೌರವಾನ್ವಿತ ರಾಘು ಶೆಟ್ಟರಿನ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ. ಹಣ ಮಾಲದಾಗಲು ಮೂಲ್ಕಿ ಬರ್ತಾರಾ? ಮೂಲ್ಕಿದಾಗಲು ಬರ್ತಾರಾ? ಅಣ್ಣ ಮುಲ್ಕಿದಾಗಲು ಬರ್ತಾರಾ? ಬನ್ನಿ ಬನ್ನಿ ಬರ್ತಾರಾ? ರವೀಂದ್ರಣ್ಣ ಓ ಟೀಮ್ ಗರೋಡಿ ಕಕ್ಕೆ ಪದವು ಮಕ್ಕಳ ಆಶ್ರಯ ಗಣರಾಜ್ಯೋತ್ಸವದ ಪ್ರಯುಕ್ತವಾದ ಜನವರಿ ತಿಂಗಳ 26ನೇ ತಾರೀಕಿದಾನೆ ಗಣರಾಜ್ಯೋತ್ಸವದ ದಿನ ತಾನೆ ಸೂಪರ್ 6 ಕ್ರಿಕೆಟ್ ಪಂದ್ಯಾಟ ಆಹ್ವಾನಿತ 28 ತಂಡೊಲೆನ ನಾಕ್ಔಟ್ ಮಾದರಿದ 7 ಜನತ ಕ್ರಿಕೆಟ್ ಪಂದ್ಯಾಟ ನಡಪರಬುಂಡು ಕರಡಿ ಮೈದಾನ ಕಕ್ಕೆ ಪದವುಡು ಆ ಕ್ರಿಕೆಟ್ ಪಂದ್ಯಾಟ ನಿಗಲ್ ಮಾತಿರಲ ಭಾಗವಹಿಸಿ ಅಣ್ಣ ಮುಲ್ಕಿದಾಗಲು ಈ ನಮೋನಿ ಮತ ಮಲ್ಪರೆಜ್ಜಿ ಬಾರಿ ಸರ್ವಿಸ್ ದಾಗಲು ನಿಗಲೆ ಬಾರಿ ತಡ ಒಂದುಂಡು. ಈತ ಜನ ಎಂಕುಲು ಈತ ಮಾತ ಪ್ರಯತ್ನ ಮಲ್ಪುನ ಅವೆ ನಿಕುಲು ಮಾತ ತಡ ಮಲ್ಪರೆಜ್ಜಿ. ಕಡೆತ ಒಂಜಿ ನಿಮಿಷ ಬತ್ರಿ ನನ್ನ ಬುಡ್ಪ ಬುಡ್ಪನೆ ಬುಡ್ಪನೆ ಉದಯಕೋಟೆ ಅಂದ್ರೆ ಪನ್ನೊಂದಿಲ್ಲ. ನನ್ನ ಅಣ್ಣ ಮುಲ್ಕಿ ಕೆಳಗೆ ಬಿಡ್ತಾಗ್ಲು ಇದು ಬತ್ತು ಪೋಯರಣ್ಣ ಅಣ್ಣ ಎರ್ಲ ಯಜಮಾನ್ರು. ಅದಾಯ್ ಬತ್ತು ಹೋಯ್ನಿ. ಬರ್ತು ಬಂದು ಪೋಯರು. ಬರ್ತಾ ಬಂದು ಹೋಯ್ನ. ಅಣ್ಣ ಉಳ್ಳಾರ. ಬೆಳೆ ಬೆಳೆ ಬೆಲೆ ಬೆಲೆ ಗಂಟೆ ಬಲೆ ಗಂಟೆ ಬಲೆ ಬಣ್ಣ ತಡ ಮಲ್ದಾರ ನಿಗಲು. ಬತ್ತೇರತ. ಬತ್ತೇರಿ ಬತ್ತೇರಿ ಬತ್ತೇರಿ. ಆಯ್ತು ಬೆರೀತ ಸಾಲದಾಗುಲ್ಲ ತಯಾರಾದಿಪ್ಪೋಡು. ನಂದಳಿಕೆ ಶ್ರೀಕಾಂತ್ ಭಟ್ಟ ಮೂಜಿನ ನಂಬರ್ ತೋರ್ಲ, ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ ನಂಬರ್ ತೋರ್ಲು. ಉಳ್ಳೇರು ಉಳ್ಳೇರು ಅಗ್ಲು ಉಳ್ಳೇರು. ಅಗ್ಲು ಉಳ್ಳೇರು. ಅದಕ್ಕೆ ಬೆಳಿಗ್ಗೆ ಸಮ ಸಮ ಏನಾಗ್ಲಿ ಬರೋಣ. ಈ ಕಾರ್ಯಕ್ರಮದ ಈ ಪೊರ್ತುಲು ರಾಜೇಂದ್ರ ಪೋಲ್ ಮಹಾರಾಷ್ಟ್ರ ಗೃಹ ವಿಭಾಗದ ನಂದಳಿಕೆ ಮುಂಬೈ ಶ್ರೀಕಾಂತ ಭಟ್ ರಡ್ಡು ನಂಬರ್ ದೊರ್ಲು ಕುಶಕರಿಟ್ಟುಲ್ಲ. ರಾಜೇಂದ್ರ ಪೋಲ್ ಲವಕಟ್ಟೆ ಮುಲ್ಕಿ ಕಡೆಗೆ ಮನೆ ಸಮಸ್ತ ಸಂಸು ಸಾಹೇಬರ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲ್ಲ. ಅಂಚನೆ ಸ್ಯಾನ್ಫೋರ್ಡ್ ಡಿಸೋಜಾ ಈ ಕಾರ್ಯಕ್ರಮ ಜೊತೆ ಹತ್ತಿರ ರೆಗ್ಯುಲರ್ ಸೇರಿದ ಸಮಸ್ತ ಬಂಧುಲ ಪರವಾದಿ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಲ್ಲ. ಶ್ರೀಯುತರಿಗೆ ಗೌರವದ ಶಾಲನ್ನು ಪಾರ್ದಿ ಈ ಕಾರ್ಯಕ್ರಮಕ್ಕೆ ಎತ್ತುಕೊಂಡು ಬಂದ ಮನುಷ್ಯನ ಭಿನ್ನಯ ಮತ್ತೊಂದಲೆ ರಾಜೇಂದ್ರ ಪೋಲ್ ಅಂತೋನ್ ಡಿಸೋಜರ್ ಅರೆಗೆ ಗೌರವದ ಶಾಲನ್ನು ಪಾರ್ದಿ ಈ ಕಾರ್ಯಕ್ರಮಕ್ಕೆ ಮೋಕೆ ಎದುಕೊಂಡು ಬಂದ ಮನುಷ್ಯನ ಭಿನ್ನಯ ಮತ್ತೊಂದಲೆ. ಅಣ್ಣ ಬಲು ಬಿಚ್ಚು ಕೊಡ್ಲಿ, ಅಣ್ಣ ಬಲು ಬಿಚ್ಚು ಕೊಡ್ಲಿ. ಅಣ್ಣ ಸಮ ಸಮ ಏನಾಗ್ಲಿ ಬರೋಣ. ಅಂಚನೆ ಸಾನ್ಫರ್ಡ್ ಡಿಸೋಜಾ ರೆಗ್ಯುಲರ್ ಸೇರಿದ ಸಮಸ್ತ ಬಂಧುಲ ಪ್ರಭಾದೆ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲ. ಪ್ರಣಾಲಿ ಜೋಸ್ನಿ ಅರೆಗ್ಯುಲರ್ ಸೇರಿದ ಸಮಸ್ತ ಬಂಧುಲ ಪ್ರಭಾದ ಆತ್ಮೀಯವಾದ ನೆಚ್ಚಿನ ಸ್ವಾಗತ. ಅಂಚನೆ ನೆಲ್ಸನ್ ನಂದಳಿಕೆ ಶ್ರೀಕಾಂತ ಭಟ್ ರಡ್ಡು ನಂಬರ್ದಲ್ಲೂ ಕುಶಕರಿಟ್ಟುಲ್ಲ. ವೇದಿಕೆ ಲವಕಟ್ಟೆ ಮುಲ್ಕಿ ಕಡೆಗೆ ಮನೆ ಸಂಸು ಸಾಹೇಬರ ನಿರ್ಲುಲ್ಲ. ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲ. ಅಣ್ಣ ಸಮ ಸಮ ಏನಾಗ್ಲಿ ಬರೋಣ. ನಂದಳಿಕೆ ಶ್ರೀಕಾಂತ್ ಭಟ್ನ ರಡ್ಡ ನಂಬರ್ದಲ್ಲೂ ಕುಶಕರಿಟ್ಟುಲ್ಲ ಲವಕರೆಟ್ಟು ಮುಲ್ಕಿ ಕೆಳಗೆ ಮನೆ ಸಂಸು ಸಾಹೇಬನಿರಲ್ಲ. ಆಯ್ತು ಬಿರಿತ ಸಾಲ್ಗೆ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಮೂಜಿನ ನಂಬರ್ದಿಲ್ಲ ಮಾಳ ಆನಂದ ನಿಲದಕಲು. ಆಯ್ತು ಬಿರಿಕೆ ಸಮ ಸಮ ಬತ್ನಗಳು ಬಲ್ಲದ ಇಲ್ಲಿ ಭಾಗದ ಸಮ ಸಮ ಬತ್ನಗಳು ಬರೋಡನ್ನ. ಒಂಜರ ಗಂಟೆ ರಾತ್ರಿ ಅಂಡಲ ಕಂಬಳದ ಅಭಿಮಾನಿ ಬಂದಲು ವೇದಿಕೆಗೆ ಅತಿಥಿನಗಳು ಬರಂದುಲ್ಲೇರು. ಈತ ಜನ ಕಂಬಳದ ಪ್ರೇಕ್ಷಕನಗಳು ಏರ್ಲ ಪಿರಪ ಒಂದೆ ಬಾರಿ ಆತ ಜನನೆಲ್ಲ ಬರಂದುಲ್ಲೇರು. ಈ ಕಂಬಳಗೊಂಜಿ ಜಾಗತಿಕ ಮಣ್ಣನ ದಿಕ್ಕದಂಡು. ಅಂತಾರಾಷ್ಟ್ರೀಯ ಮಟ್ಟಡು ಕಂಬಳಗು ಮಣ್ಣನ್ನು ತಿಕ್ಕಿದ್ರೆ ಬಾಲ ಜೋಕ್ಲೆಡ್ದು ಪ್ರಾಯದ ಅಕ್ಲೆಗೆಲ ಒಂಜಿ ಕಂಬಳ ಮಲ್ಲ ಕ್ರೀಡೆಯಾದ ಆಕರ್ಷಕ ಕ್ರೀಡೆಯಾದ ಬುಲೇದು ಇಂಚಿನ ಪೊರ್ತುಡು ನಮ್ಮಕ್ಕ ಮಾತ ಜವಾಬ್ದಾರಿ ಉಂಡು. ಕಂಬಳಾಡು ತೊಡಕಿಚ್ಕೊಂಡು ನಮ್ಮ ಮಾತ ಇರಲಿ ಯಜಮಾನರಾಗಲು ಒಂಜಿ ಪೊರ್ತುಗು ಸರಿಯಾದ ಕರೆಕ್ ಬರ್ರೆ ಕಲ್ಪೊಡು, ಬತ್ತಿ ಬೊಕ್ಕ ಪೊರ್ತುಗು ಸರಿಯಾದ ಇರಲೇನೆ ಬುಡೋಡು. ಇತ್ ಮಾತ ಜನ ನಮನ ಕಾತೊಂದಿಪ್ಪುನು, ನಮ್ಮನ ಸ್ಪರ್ಧೆ ಎಂಚೆಪ್ಪುಂಡು, ನಮ್ಮನ ಶಿಸ್ತು ಎಂಚೆಪ್ಪುಂಡು, ನಮ್ಮ ಕಂಬಳೋಡು ನಡವಳಿಕೆ ಎಂಚೆಪ್ಪುಂಡು ಎಂದು ತೂವರೆ ಬತ್ತಿಪ್ಪೇರು. ಅಣ್ಣ ಸಮ ಸಮ ಏನಾಗ್ಲಿ ಬರೋಡು ಪಡುಕುರು ಪಡೇರ ಮಣ್ಣು ಮಾಂಗ ಜೊತೆಗಿಲ್ಲ. ವಿಶೇಷವಾದ ಈ ಮಾತ ಕಂಬಳದ ದಾದ ಮಾತ ಸ್ಪರ್ಧೆ ಒಂದುಂಟು. ನೇರ ಪ್ರಸಾರದ ಮೂಲಕ ಪ್ರಪಂಚದಾದ್ಯಂತ ಮಾತಿರ ತೋಜಪ್ಪನ ವ್ಯವಸ್ಥೆ ನಮ್ಮ ಕುಡ್ಲ ಟಿ ವಿದಗಳು ನಮ್ಮ ಕಾರ್ಲ ವಾಹಿನಿ ಸ್ಥಳೀಯ ವಾಹಿನಿ ನಮ್ಮ ಕಾರ್ಲ ಮೊಕಲ್ನಲ ನೇರ ಪ್ರಸಾರದ ವ್ಯವಸ್ಥೆ ಉಂಟು. ಒಟ್ಟು ಬಲಿ ಅಣ್ಣ ಮಾಂಗಜದ ಬರೋಣ. ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ. ಅಡಿಗುಂತವ್ರಾ ಅಡಿಗುಂತಲ್ಲಿ ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ತು ಉಂಟಲಿ. ಬಲಿ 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 ಅಡಿಗುಂತವ್ರಾ. ಹಲೋ ಓ ಓ ಓ ಒಂಜಿ ಒಂತರಿಕೆ ಒಂಜಿ ಪ್ರಯತ್ನ ಉಳ್ಳೇರು ರವೀಂದ್ರಣ್ಣ. ಅಡಿಗುಂತವ್ರ ಅಡಿಗುಂತವ್ರ ತುಗ ಪಿರಮಲ್ತ ರಡ್ಡುಗಳ ಗಂಟೆ ಅಂತಲೇನ ಖುಷಿ ಕರ್ತಾಗ ಗಂಟೆ ಅಂತಲೇ. ದಾದಾ ತಡಾನಂದ ಅಡಿಗುಂತಲೆ ಅಡಿಗುಂತಲೆ. ಬಲೆ ಬಲೆ ಲೆತ್ತು ಲೆತ್ತುನಿ ಕುಶಕರ ತಗಲು ಒಡೆ ಬೋಡ ಅಡಿಗೆ ಪತ್ತೊಂಬಲೆ. ಅಣ್ಣ ರಡ್ಡು ಬಾಲ್ ತಗಲ ಒಂತೆ ಜಾಗ್ರತೆ ಆಲ್ಪಲೆ. ಜನಕ್ಲೆಗ್ಲ ತಾಳ್ಮೆ ಕಳೆ ಒಂದ್ಲೆ ಕಾಣ್ ಕೈಟೊಂಜಿ ಮೊಬೈಲ್ ಇತ್ತು ನೈಟ್ ಅಣ್ಣ ಜಿಲ್ಲಾಂಡ ನಿಗ್ಲೆ ಬಾರಿ ನೆರ್ತು ಇರುತ್ತೆ. ಉಂತವ್ರ ಅಡಿಗುಂತವ್ರ ಅಡಿಗುಂತಲೆ ಅಡಿಗುಂತಲೆ ಅಂಚೆ ದುಂಬು ದುಂಬು ಪತ್ತ ಬೋರ್ಚಿ. ಅಡಿಗುಂತಲೆ ಅಡಿಗುಂತಲೆ ಬಿಡ್ರನೆ ಬಿಡ್ರನೆ. ಮೂಲ್ಕಿ ಕೆಳಗಿನ ಮೆತ್ತಗಲು ಲವ್ವ ಕರೆಕ್ಟ್ ಕುಶ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ ನೆರ್ಲುಲ್ಲ. ಬಲೆ ಬಲೆ ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ಕುಶಕರ್ತ ಅಡೆ ಉಂತಲೆ ಸರಿ ಮಲ್ತು ಉಂತಲೆನಾ. ಒಡೆ ಬೋಡ ಅಡಿಗೆ ಪತ್ತೊಂಬಲ್ಲಿ. ನಮಕ್ಕೊಂಜಾತಿ ಜನ ರಡ್ಡು ಬಾಲ್ ತಗಲೈತೆ ಜಾಗ್ರತೆ ಅಲ್ವಡು ಬತ್ತೆ ಬರ್ತಾಡ ನಿಗಳು ಕರೆಕ್ ಬತ್ತೆ ಬರ್ತಾ ತಾಡಂದು ಇಂಚ ಮಲ್ತುಂಡಾಪುಣ. ನಮಕ್ಕೊಂಜಾತ ಜನ ಈ ಕಂಬಳಗು ನಿರಂತರವಾದ ಕೈ ಜೋಡಿಸಲು ಸಹಕಾರ ಮಾಡ್ತಾ. ನಮ್ಮ ಹೊರವಂಜಾತ ಜನತ ದೇಣಿಗೆ ಕೊಡ್ತೇನೆ ಇಷ್ಟಲೇನು ಪಂಡ ನನ್ನೊಂಜಾತ ಜನ ನಮ್ಮನ ಕಮ್ಲಗು ಕೈ ಜೋಡಿಸದೆ ನನ್ನಲ ದುಂಬುಗು ಎರಡು ನಿರಂತರ ಕಮ್ಲ ನಡಪೋಡು ಪನ್ಪಿನ ಉದ್ದೇಶಡು ನಮ್ಮನೊಟ್ಟಿಗೂ ಸೇರ್ಪಡೆ ಆತ್ನಗುಲು ಲೇರು. ಸದಾಶಿವ ಶೆಟ್ಟಿ ಬೈಲುಮನೆ ಪೋಸ್ಟ್ ಎಲ್ಲಾರು ಕಾರ್ಕಳ 5,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಸುಭದ್ರಾವ್ ಅಧ್ಯಕ್ಷರು ಬ್ಲಾಕ್ ಕಾಂಗ್ರೆಸ್ ಕಾರ್ಕಳ 5,000 ದೇಣಿಗೆಯನ್ನು ಕೊಡ್ತೀರಿ. ಸುಧಾಕರ್ ಪೂಜಾರಿ ರೆಂಜಾಳ 5,000 ರೂಪಾಯಿನ ಕೊಡ್ತೀರಿ. ಕೆ ಮಂಜುನಾಥ್ ನಾಯಕ್ ಕುಂಟಿಬೈಲ್ ಮಿಯಾರು 5,000 ರೂಪಾಯಿ ಕೊಡ್ತೀರಿ. ಗಿರೀಶ್ ಅಮೀನ್ ಮಾಜಿ ಅಧ್ಯಕ್ಷರು ಮಿಯಾರು ಗ್ರಾಮ ಪಂಚಾಯತ್ 5,000 ದೇಣಿಗೆಯನ್ನು ಕೊಡ್ತೀರಿ. ವಿ ಜಗತ್ಪಾಲ್ ಜೈನ್ ಸ್ಮರಣಾರ್ಥ ಕಿರಣ್ ಕುಮಾರ್ ಜೈನ್ ಬಲಿಪರಮನೆ ಮಿಯಾರು 5,000 ರೂಪಾಯಿನ ಕೊಡ್ತೀರಿ. ಅಶೋಕ್ ಕುಮಾರ್ ಜೈನ್ ಇದು ಪಡ್ಯಾರ ಮನೆ 5,000 ರೂಪಾಯಿನ ಕೊಡ್ತೀರಿ. ಮಹಾವೀರ್ ಜೈನ್ ಅಗ್ನೀಲ ಸರ್ವಿಸ್ ಸ್ಟೇಷನ್ ಬಜಗೋಳಿ 5,000 ರೂಪಾಯಿನ ಕೊಡ್ತೀರಿ. ಉದಯ್ ಕುಮಾರ್ ಹೆಗ್ಡೆ ಯರ್ಲಪಾಡಿ 5,000 ರೂಪಾಯಿನ ಕೊಡ್ತೀರಿ. ಸುಭಾಷ್ ಚಂದ್ರ ಪಡಿವಾಳ್ ಅಡ್ವೊಕೇಟ್ ರಂಜಿತ್ ಪಡಿವಾಳ್ ಹಿನಪಾಡಿ 5,000 ರೂಪಾಯಿನ ಕೊಡ್ತೀರಿ. ಯಶೋಧರ್ ಶೆಟ್ಟಿ ನಡ್ಡೋಡಿಗುತ್ತು ನಲ್ಲೂರು 5,000 ರೂಪಾಯಿನ ಕೊಡ್ತೀರಿ. ಮಹೇಂದ್ರ ವರ್ಮಾ ಪವರ್ ಪಾಯಿಂಟ್ ಮೂಡುಬಿದ್ರಿ 5,000 ರೂಪಾಯಿನ ಕೊಡ್ತೀರಿ. ಬಾಲಕೃಷ್ಣ ಹೆಗ್ಡೆ ಕಿಲ್ಲಬೆಟ್ಟು ಹತ್ತೂರು 5,000 ರೂಪಾಯಿನ ಕೊಡ್ತೀರಿ. ರಮೇಶ್ ರಾವ್ ಬಲಿಪರ್ಪಾಡಿ ಮಿಯಾರು 5,000 ರೂಪಾಯಿ ಕೊಡ್ತೀರಿ. ಮನ್ಮಥ ಜೆ ಶೆಟ್ಟಿ ಹತ್ತೂರು 5,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಎಸ್ ಕೆ ಸಾಲಿಯಾನ್ ಬೆಲ್ಮನ್ 5,500 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಸುಬ್ರಹ್ಮಣ್ಯ ಭಟ್ ರೆಂಜಾಳ 5,000 ರೂಪಾಯಿನ ಕೊಡ್ತೀರಿ. ರಮೇಶ್ ಶೆಟ್ಟಿ ಅರಂತಬೆಟ್ಟು ಮುಡಾರು ಉದ್ಯಮಿ ಮುಂಬೈ 5,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ನಾನೊಂದು ಜನ ನಮ್ಮನೊಟ್ಟಿಗೂ ಈ ಕಂಬಳದ ಕ್ರೀಡೆಗೆ ಕೈ ಜೋಡಿಸೋ ನಗುಲುಲ್ಲೇರಿ. ಒಂಜಾತ ಜನ ಪ್ರತ್ಯಕ್ಷವಾದೆ ಪರೋಕ್ಷವಾದೆ ಕೈ ಜೋಡಿಸಾದ ನಗುಲುಲ್ಲೇರಿ. ಮಾತೆರೆಗ್ಲ ಅಭಿನಂದನೆ ಈ ಮೂಲಕ ಪನೊಂದು. ನಮ್ಮ ಕೆಲವೊಂಜಿ ವ್ಯಕ್ತಿಲೇನೆ ಕೆಲವೊಂಜಿ ಬರ್ತುಲೇಡಿ ಕೂಡ ಕೂಡ ನೆನಪಲ್ತೋಡ ಇನ್ನಂಚಿನ ಸಂದರ್ಭ. ಕುಶಕರ ತಗಲು ಬಿಟ್ರೆ ನಿಗಲು ಆಪಜಿ ಆಪಜಿ ಬಂಡಡ ಆಪಣ ನಿಗಲಿ ಬಿಟ್ರೆ ಇನಿ ಮೀಯಾರ್ದ ಊರುಡು ಇಂಚಿನೊಂಜಿ ಮಲ್ಲ ಕಂಬಳ ಆವಡು ಜಾತೆ ಮಲ್ಲ ದಾನಿಲ್ ನಗಲು ನಮ್ಮನೊಟ್ಟಿಗೂ ಬೆರಿಬೊಟ್ಟುದು ಎದುರು ಉಂತೆ ನೇರ್ದ ಹತ್ರ ನಮ್ಮ ಈ ಕಂಬ್ಲನು ಸುಸೂತ್ರವಾದ ಮಲ್ತೊಂದು ಪೌಂದುಲ್ಲ ಪನ್ಪೆನ ನಮ್ಮ ಕೊಂಚ ಹೆಮ್ಮೆ. ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಒಡೆ ಅಡಿಗೆ ಪತ್ತೊಂಬಲೆ. ಮಾನ್ಯ ಎಂ ಎನ್ ರಾಜೇಂದ್ರ ಕುಮಾರ್ ಅಧ್ಯಕ್ಷರೇ, ಕರ್ನಾಟಕ ರಾಜ್ಯ ಸಹಕಾರ ಮಾರಾಟ ಮಹಾಮಂಡಲ ಬೆಂಗಳೂರು ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಹಕಾರಿ ಕೇಂದ್ರ ಬ್ಯಾಂಕ್ ಅಂಚನೆ ನವೋದಯ ಗ್ರಾಮ ವಿಕಾಸ ಚಾರಿಟೇಬಲ್ ಟ್ರಸ್ಟ್ ಮಂಗಳೂರು ಮೇರೆ ನಮಕ್ ಈ ಮಿಯಾರ್ದ 22ನೇ ವರ್ಷದ ಲವಕುಶ ಜೋಡಕರ ಕಂಬಳಗು 2 ಲಕ್ಷ ರೂಪಾಯಿದ ದೇಣಿಗೆಯನ್ನು ಕೊರ್ದು ಈ ಕಂಬಳಗು ನಮಕ್ ಸಹಕಾರ ಮಲ್ದೇರೆ. ಮೇರೆಗೊಂಜಿ ಬಾರಿ ಜೋರಾಯಿನ ಚಪ್ಪಾಳೆಡೆ ನಮ್ಮ ಅಭಿನಂದನೆ ಕೊರಡು. ನನ್ನ ದುಂಬುಗ್ಲ ಮಿಯಾರ್ದ ಕಂಬ್ಲಗು ನನಾತ ಸಹಕಾರ ಕೊರ್ಪುನಂಚಿನ ಶಕ್ತಿನೇ ಈ ಗ್ರಾಮದ ದೈವದೇವರ ಅರೆಗ್ ಕೊರಡು ಪಂಪಿನ ಭಿನ್ನಯದೊಟ್ಟುಗು ಈ ಕಾರ್ಯಕ್ರಮಕ್ಕೂ ನಮಕು ಕೈ ಜೋಡಿಸೈನ Sujay Kumar Shetty S K S infra project private limited Karkala 50,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೇರೆ. ಮೆರೆಗ್ಲ ಒಂಜಿ ಜೋರಾಯಿನ ಕೈ ತಾಟಿಡೆ ನಮ್ಮ ಅಭಿನಂದನೆ ಕೊರ್ಕ ಪನ್ಪಿನ ಭಿನ್ನಯನ್ ಮಲ್ತಂದು. ನಂದಳಿಕೆ ಶ್ರೀಕಾಂತ್ ಭಟ್ ರಡ್ಡೆ ನಮ್ಮ ಕುಶ ಕರೆಕ್ಟ್ ಮೂಳ್ಕಿ ಕೆಳಗಿನ ಮೇಲೆ ಸಂಸು ಸಾಹೇಬರೆಲ್ಲ ಲವ ಕರೆಕ್ಟ್. ಲವ ಕರೆತ್ತ ಲವ ಕರೆತ್ತ ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರ್ನ 1296 1353. ಅಣ್ಣ ಬಲೆ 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 ಅಣ್ಣ ಮಾಂಗಜ ಬರೋಣ. ಮಾಂಗಜನಗಳು ಬತ್ತಾರ. ಎರ್ಲೆನ ವಾಹನ ಗುಮಿತಾವನಲ್ಪ ಕಾರ್ ದೀತಾರ್ಗೆ ರಡ್ಡ್ ಕಾರ್ ಉಂಡಲ್ಪ ಅಕುಲು ದೆಪ್ಪುಡು ಅಲ್ತಿರ್ದು ಎರ್ಲೆನ ವಾಹನ ಗುಮಿತ್ ಮಲ್ಪರೆ ಕಷ್ಟ ಒಂದುಂಡು. ಕೆ ಎ 20 Z 2041 car, K A 19 Z 8089 ಈ ರಡ್ಡ್ ಕಾರ್ದ ಚಾಲಕರು ಇಜಿಲ ಮಾಲಕಿರು ಅಲ್ತೊರ್ ದೆತ್ತಿಯರ್ದಂಡ ಅಗ್ಲಿಗೆ ಮಾತ್ರ ಸಮಸ್ಯೆ ಇತ್ತು, ನಿಗ್ಲಿಗೆಲ್ಲ ಸಮಸ್ಯೆ ಆಪುಂಡು. ನಂದಲಕ್ಕೆ ಶ್ರೀಕಾಂತ ಭಟ್ರ ಮುಜ್ಜ ನಂಬರ್ ದೇರ್ಲು ಲವ ಕೆರೆಟುಲ್ಲ ಕುಶ ಕೆರೆಟು ಮಾಳ ಆನಂದ ನೆಲೆ ಶೇಖರೇ ಶೆಟ್ಟರ್ನ ಎರಡನೇ ನಂಬರ್ ದೇರ್ಲುಲ್ಲ. ಅಣ್ಣ ಹತ್ತೂರು ಮನ್ಮಥ ಜಯಶೆಟ್ಟರು ಯೋಜನೆ ನಂಬರ್ ದೇರ್ಲ ಪದವ ಪಾಡದ ಮರ ಭರತ್ ಸುಪಾರಸಿ ಇಮ್ರಾನ್ ರಲ್ಲ ತಾಳ ಬರಡು ಬಿಡಿಗೆ ನಿಜಾಳ ಪ್ರಸಾದ ನೆಲೆಯ ಕೊಳಕೇರುತ್ತೂರು. ಇದು ಮಾಳದಕಲ್ಲ ನಂದಳಿಕೆ ಆತ? ಅನ್ನ ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಮೂಜಿ ನಂಬರ್ ಲವ ಕರೆಟುಲ್ಲ, ಮಾಳ ಆನಂದಲೆಯ ಶೇಖರಿಯ ಶೆಟ್ನ ರಡ್ಡ ನಂಬರ್ದಲ್ಲೂ ಕುಶ ಕರೆಟುಲ್ಲ. ಆಯ್ತಾ ಬೇರೆ ಸಮ ಸಂಬತ್ನಾಗಲು ಬತ್ತಾರ ಗೇಟದಲ್ಪ ಒಂಜಿ ಬಾಲ್ದ ಮಾಂಗ ಜನಗಳು ಬೇಡಣ ಅಣ್ಣ ಸಮ ಸಂಬತ್ನಾಗಲು ಬಲಿ. ನಾನು ನಮ್ಮ 2 ಲಕ್ಷ ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀನ ರಾಜೇಂದ್ರ ಕುಮಾರ್ರಿಗೆ ಚಪ್ಪಾಳೆದ ಮುಖಾಂತರ ಅಭಿನಂದನೆ ಕೊಡಿಯ. ಅಂಜನೆ 50,000 ರೂಪಾಯಿದ ದೇಣಿಗೆ ಕೊಡ್ತೀನ ಸುಜಯ್ ಕುಮಾರ್ ಶೆಟ್ಟರಿಗೆ ನಮ್ಮ ಚಪ್ಪಾಳೆದ ಅಭಿನಂದನೆ ಕೊಡಿಯ. ಇನ್ನಿತ 22ನೇ ವರ್ಷದ ಮಿಯಾರ್ ಲವಕುಶ ಜೋಡ್ಕರೆ ಕಂಬಳಗು ಒಂಜಿ ಪವಂದ ಬಂಗಾರನೆ ದೇಣಿಗೆ ಆದ ಕೊರ್ನಂಚಿನ ಹುರ್ಲಾಡಿ ರಘುವೀರ್ ಶೆಟ್ಟರಿಗೆ ಮೆರಗೊಂಜಿ ಜೋರಾಯಿನ ಕೈತಾಟಿದ ಹೊರಟು ನಮ್ಮ ಅಭಿನಂದನೆಯನ್ನು ಕೊರಡು ಪನ್ಪಿನ ಭಿನ್ನಯನ್ ಮಲ್ತಂದುಲೆ. ಅಂಚನೆ ಮಲ್ಲಿಕಾ ಆನಂದ್ ಶೆಟ್ಟಿ ಉದ್ಯಮಿ ಪೂನಾ ಮಂಜಮನೆ ಮಿಯಾರು ಅರ್ಧ ಪವಂದ ದೇಣಿಗೆಯನ್ನು ಕೊಡ್ತೀರಿ. ನನ್ನಾತೆ ಈ ಮಿಯಾರ್ದ ಕಮ್ಲೋಗು ಈ ಮಿಯಾರ್ದ ಊರುಗು ಕೊರ್ಪಿನಂಚಿನ ಶಕ್ತಿನ ಆ ದೇವೇರು ಕೊರಡು ಇರೆಗು ಪನ್ಪಿನ ಭಿನ್ನಯನ್ ಮಲ್ತಂದು. ಅಂಚನೆ ಆನಂದ ಎಂ ಶೆಟ್ಟಿ ಬಿಚ್ಚನ ಬೆಟ್ಟು ನಲ್ಲೂರು 25,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಭಾಸ್ಕರ್ ಎಸ್ ಕೋಟ್ಯಾನ್ ನಿರ್ದೇಶಕರೇ S C D C C bank Mangaluru 25,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. Gulabi Mahabal Pujari Subhash electrical private limited Mumbai 25,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಪ್ರಕಾಶ್ ಶೆಟ್ಟಿ ಶೆಟ್ಟಿ ಕಾಂಪೌಂಡ್ ನಲ್ಲೂರು ಉದ್ಯಮಿ ಪೂನಾ 25,000 ರೂಪಾಯಿದ ದೇಣಿಗೆಯನ್ನು ಕೊಡ್ತೀರಿ. ಮೊಗ್ಲೆ ಮಾತೆರೆಗ್ಲ ಒಂಜಿ ಜೋರಾಯಿನ ಕೈತಾಟಿ ಅಭಿನಂದನೆ ಕೊರ್ಕಾ ಬನ್ಪಿನ ಭಿನ್ನಯನ್ ಮಲ್ತೊಂದು ನನ್ನ ದುಂಬುಗ್ಲ ಮಿಯಾರ್ದ ಕಮ್ಲಗು ನನಾತೆ ಸಹಕಾರನು ಕೊರೊಂದು ಕಂಬುಲ ನನ್ನ ದುಂಬುಲ ಪನ್ಪಿನಂಚಿನ ಪಾತೆರನ್ನು ಹೊರ್ತೊನ್ನಲ್ಪ ಇಂಚಿನ ದಾನಿಲು ನನಾತ ಕೈ ಜೋಡಿಸೋ ಒಂದು ಈ ಕಾರ್ಯಕ್ರಮನು ಪೊರ್ಲು ಮಲ್ಪಿನಲ್ಪ ಮೊಗ್ಲೆಗೊಂಜಿ ಜೋರಾಯಿನ ಕೈತಾಟಿಡು ಮಾತೆರೆಗ್ಲ ಒಟ್ಟು ಗೊಂಜಿ ಕೈತಾಟಿ ಕೊರ್ದು ಮೊಗ್ಲೆಗೆ ಅಭಿನಂದನೆ ಕೊರ್ಕಾ ಪನ್ಪಿನ ಭಿನ್ನಯನ್ ಮಲ್ತೊಂದುಲ್ಲೆ. 22ನೇ ವರ್ಷದ ಮಿಯಾರು ಲವಕುಶ ಜೋಡ್ಕರ ಕಂಬಳದ ಇನ್ನಿತ ಈ ಕಾರ್ಯಕ್ರಮ ಈ ಕಾರ್ಯಕ್ರಮಕ್ಕೆ ನಮ್ಮನೊಟ್ಟು ಪಾಲ್ಪಡಿದಿರಿ ಮೂಡುಗೊರೆತ್ತ ಹೋಟೆಲ್ ಉದ್ಯಮಿ ಮಧುರಾ ಹೋಟೆಲ್ದ ಮಾಲಕೇರಾಯನಂಚಿನ ರಾಘು ಶೆಟ್ಟರ್ ನಮ್ಮನೊಟ್ಟಿಗೆ ಈ ಕಾರ್ಯಕ್ರಮಟ್ಟು ಪಾಲ್ಪಡಿದಿರಿ. ಮೇರೆನೆ ಸೇರಿದ ನಂಚಿನ ಸಮಸ್ತೆಯನ್ನ ಪರವಾದ ಈ ಕಾರ್ಯಕ್ರಮಕ್ಕೂ ಈ ಕಾರ್ಯಕ್ರಮಕ್ಕೆ ನಮ್ಮನೊಟ್ಟು ಪಾಲ್ಪಡೆಯುವನತ್ತಂದೆ 10,000 ರೂಪಾಯಿದ ದೇಣಿಗೆ ಈ ಕಾರ್ಯಕ್ರಮಕ್ಕೆ ಕೊರ್ದು ನಮ್ಮನೊಟ್ಟು ಕೈ ಜೋಡಿಸದೇರಿ. ಮೇರೆಗೊಂಜಿ ಜೋರಾಯಿನ ಕೈತಾಟಿನ ಕೊರ್ಕ ಬನ್ಪಿನ ಭಿನ್ನಯನ್ ಮಲ್ತೊಂದುಲ್ಲೆ. ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ನಮ್ಮನೊಟ್ಟಿಗೂ ಕುಡೋರಿ ಬಿನ್ನಿ ಜಯಶೆಟ್ಟಿ ಬಾರ್ದೋಟು ಮೇರ್ಲ ನಮ್ಮನೊಟ್ಟಿಗೂ ಪಾಲ್ಪಡೆದಿರಿ. ಮಿಯಾರ್ ಕಂಬಳಗೆ ಆಗಮಿಸ ನಂಚಿನ ಮೆರನೆ ಸಮಿತಿದ ಪರವಾದೆ ಸೇರಿದ ನಂಚಿನ ಸಮಸ್ತೆಯರ್ನ ಪರವಾದೆ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲೆ. ಈ ಮಿಯಾರ್ದ ಕಂಬಳಗು 10,000 ರೂಪಾಯಿದ ದೇಣಿಗೆ ಆರ್ಲ ಕೊರ್ದು ನಮ್ಮನೊಟ್ಟಿಗೂ ಕೈ ಜೋಡಿಸದಿರಿ. ನನ್ನ ದುಂಬುಗ್ಲ ಸಹಕಾರ ಈ ಮೂಲಕ ಮಲ್ತೊಂದುಲ್ಲೆ. ಮೊಗಲ ಕತೆ ದಾದಾಂಡ್ ಅಗಲು ಎಕ್ಕಡೆ ಪಂದ್ ಪೋಯಿನಿ ಬಲ್ಲದ ಮಲ್ಲ ರಡ್ಡು ಸಾಲದ ಬಳಿಕೆ ಎಂಕ್ ಬರ್ಪನ್ ಪಂದ್ ಪೋಯರು ಇತ್ತ ಅಗಲೇ ಪೋಯ್ದಿಜೇರು. ಗೇಟ್ ದಲ್ಪ ಇಜ್ಜಾರಾ? ಇಜ್ಜೇರು ಇಜ್ಜೇರು ಅನ್ನ ಬರಡು ಮಾಂಗಜದಗಲು. ಪಡುಕುಡೂರ್ದಾಗಲ್ಲ ಮಾಂಗಾಜೆದಕಲು. ಓ ಪಡುಕೂರುದಾಗಲು ಉಳ್ಳೇರು. ಉಳ್ಳೇರಾ? ಮಾಂಗಾಜೆದಗಲು ದಾನೆ ನಿಕ್ಲೆಗ್ ಏತ್ ಸಮಯ ಅವಕಾಶ ಬಿಡು ಆತೇನು ಕೊರ್ತಾ ಬೊಕ್ಕ ಬರ್ಪ ಅಂತ ಪಂತನಾಗ ನಿಗುಲಿ ಪಂಡಿ ಪಾತ್ರ ಪ್ರಕಲ ಬರೋಡ್ಚೆ ನಿಕುಲ್ ಬನ್ನೆ ಪೊರ್ತುಗುಲ ನಿಕುಲ್ ಬತ್ತಿ ಅಂದಂಡೆ ಎಂಚ ಎಂಗುಲ್ ಬನ್ನೆ ಪೊರ್ತು ಬರ್ಬಿಜಾರ್ ಬುಡ್ಕ ನಿಕುಲ್ ಬನ್ನೆ ಪೊರ್ತುಗಳನ್ನ ಬರೋಡು ಅದ. ಲವಕರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಮೂಜಿನ ನಂಬರ್ ದಿಲ್ಲುಲ್ಲ, ಕುಶಕರೆಟ್ ಮಾಳ ಆನಂದ ನಿಲಯ ಶ್ರೀಕರಿ ಸಿಟ್ ನಂಬರ್ ದಿಲ್ಲುಲ್ಲ. ಬಲ್ಲುದ ಮಲ್ಲ ವಿಭಾಗದಲ್ಲಿನ ಪ್ರೀ ಕ್ವಾರ್ಟರ್ ಫೈನಲ್ ರಡ್ಡನೇ ಸಾಲು ನಂದಳಿಕೆ ದಗುಲ್ಲವ ಕರೆಟ್ ಕುಶಕರೆಟ್ ಮಾಳ ಆನಂದ ನಿಲಯದಕ್ಕೂ. ಅಡಿಗೆ ಸರಿ ಮಲ್ಪಲಿ, ಅಡಿಗೆ ಸರಿ ಮಲ್ಪಲಿ, ಅಡಿಗೆ ಸರಿ ಮಲ್ಪಲಿ, ಅಡಿಗೆ ಸರಿ ಮಲ್ಪಲಿ. ಉಂತಲಿ ಉಂತಲಿ ಡಿಗ್ರಿ ಉಂತಲಿ ಡಿಗ್ರಿ ಉಂತಲಿ. ಅಡಿಗುಂತಲೆ ಅಡಿಗುಂತಲೆ. ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಮೂಜಿ ನಂಬರ್ದಲ್ಲೂ ಲವ ಕರೆಕ್ಟ್, ಮಾಳಾನಂದ ನಿಲಯ ಶೇಖರ ಶೆಟ್ಟರ ರಡ್ಡ ನಂಬರ್ದಲ್ಲೂ ಕುಶ ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ್ತ ಮಾಳಾನಂದ ನಿಲಯ ಶೇಖರ ಶೆಟ್ಟರ ರಡ್ಡ ನಂಬರ್ ಕುಶ ಕರೆಕ್ಟ್ ಬತ್ತನ 12:49 12:67. ಪಡುಕೂಡೂರು ಪಟ್ಟಣಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗಡೆರ ಉಜ ನಂಬರ್ ದಿರ್ಲು ಕುಶಕಿರೆಟುಲ ಲವಕಿರೆಟ್ಟು ಬಾಂಗಜ ಸತ್ಯಶ್ರೀ ನಿಲಯ ಗಣೇಶ್ ಸಾಲ್ಯಾಂಡ್ರ ನಿರ್ಲುಲ ವರ ಸಮ ಸಮ ಬತ್ತು ಗುಡರ ಸ್ಪರ್ಧೆಡುಲ್ಲಿರು ಕುಶಕಿರೆಟ್ಟು ಪಡುಕುಡೂರು ಪಟ್ಟಣಮನೆ ತಗಲು ಲವಕಿರೆಟ್ಟು ಮಾಂಗಾಜ ಸತ್ಯಶ್ರೀ ನಿಲಯ ತಗಲು. ಸಮ ಸಮ ಬತ್ತಂಕಲ್ ಬತ್ತಾರಣ್ಣ? ಬತ್ತೀರಿ ಬತ್ತೀರಿ, ಕರೆಕ್ಟ್ ಉಳ್ಳೇರು. ಬತ್ತಾರ? ಆ ಬೆರೀತ ಸಾಲ್ಗ ಅತ್ತೂರು ಮನ್ಮಥ ಜೇಸೆಟ್ನ ಒಂಜಿ ನಂಬರ್ ದೆಲ್ಲುಲ ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಂಬ್ರಾಮೇರೆ. ಆಯ್ತ ಬೆರಿಕ್ ಮಿರೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರಲ ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡ್ರಲ. ಬಲ್ಬಿಚ್ಚ ಕೊಡ್ಲಿ ಅಣ್ಣ, ಬಲ್ಬಿಚ್ಚ ಕೊಡ್ಲಿ. ಬಲ್ಲುದ ಇಲ್ಲಿ ವಿಭಾಗದ ಸಮ ಸಮ ಬತ್ತದ. ಕುಡರ ಸ್ಪರ್ಧೆಡುಲ್ಲೆರೆ ಪಡುಕುಡೂರು ಪಟೇಲರ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗ್ಡೇರ್ನ ಒಂಜಿ ನಂಬರ್ದಲ್ಲೂ ಕುಶ ಕರೆಟುಲ್ಲ. ಮಾಂಗಾಜೆ ಸತ್ಯಸ ನಿಲಯ ಗಣೇಶ್ ಸಾಲಿ ಅಂಡ್ರೆನ್ ಲೋಬ ಕರೆಟುಲ್ಲ. ಬಲಿ ಬಲಿ, ಅಡಿಗುಂತವ್ರ ಅಡಿಗುಂತವ್ರ. ಅಡಿಗುಂತವ್ರ. ಪಡುಕುಡೂರು ಪಟೇಲರ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗ್ಡೇರ್ನಲ್ಲೂ ಒಂಜಿ ನಂಬರ್ದಲ್ಲೂ ಕುಶ ಕರೆಕ್ಟ್. ಮಾಂಗಾಜೆ ಸತ್ಯಶ್ರೀ ನಿಲಯ ಗಣೇಶ್ ಸಾಲಿ ಅಂಡ್ರೆನ್ ಲೋಬ ಕರೆಕ್ಟುಲ್ಲ. ಹತ್ತೂರ್ದಾಗಲ ಪದವು ಪಾಲದ ಮರತ ಬರ್ತಾರಣ್ಣ? ಹಲೋ. ಓ ಓ, ಉಳ್ಳೇರು ಉಳ್ಳೇರು ಉಳ್ಳೇರು. ಉಲ್ಲರ? ನಾನು ತಿರುವಲ್ಪ್ಲೆ ತಿರುವಲ್ಪ್ಲೆ. ಲೆತ್ತು ಲೆತ್ತು ನೀ. ಪಡುಕುಡೂರು ಪಟೇಲ್ ರಮಣ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗ್ಡೇರ್ನ ಒಂಜಿ ನಂಬರ್ದಲ್ಲೂ ಕುಶ ಕರೆಕ್ಟ್. ಮಾಂಗಾಜ ಸತ್ಯಶ್ರೀ ನಿಲಯ ಗಣೇಶ್ ಸಾಲಿ ಅಂಡರ್ ಲವ ಕರೆಕ್ಟ್. ಅವರ ಸಮಾಸಮ ಬತ್ತನಗಲ ಸ್ಪರ್ಧೆಡುಲ್ಲಿರಿ. ಕುಶ ಕರೆತ್ತ ಕುಶ ಕರೆತ್ತ ಪಡುಕುಡೂರು ಪಟೇಲರ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗ್ಡೇರ್ನ ಒಂಜಿ ನಂಬರ್ದ ಕುಶ ಕರೆಕ್ಟ್ ಬತ್ತನ. 12.87, 13.51. ಅತ್ತೂರು ಮನ್ಮಥ ಜಯಶೆಟ್ಟರ ಉಜ ನಂಬರ್ ದರ್ಲು ಕುಶಕ್ರೆಟ್ಟುಲ್ಲ ಲವಕರೆಟ್ ಪದವು ಪಾಲದ ಮರ ಭರತ್ ಸುಫಾರಿ ಇಮ್ರಾನ್ ನೆರ್ಲುಲ್ಲ ಅಣ್ಣ ಇತ್ತ ಬೇಸಲಾಗಲ ಬಿಜಾರ ಪ್ರಸಾದನದಾಗಲ ಕೊಳಕಿರೋತ್ತೂರದಾಗಲ್ಲ ಬರೀಕ ಮುಡಾರ ಬಜಗೊಳ್ಳಿದಾಗಲ್ಲ ವಸ್ತು ಬಿಟ್ಟು ಏರು ಮಾಡೋದಾಗಲ್ಲ ತಯಾರು ಪಡೋಣ. ಕುಶಕರೆಟ್ ಅತ್ತೂರು ಮನ್ಮಥ ಜೇಸೆಟ್ನ ಒಂಜಿ ನಂಬರ್ದಲ್ಲುಲ್ಲ ಲವಕರೆಟ್ ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾಮೆನೆರುಲ್ಲ ಐತ ಬಿರಿತ ಸಾಲು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರೆಗಳ ಕೊಳಕ್ಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಟ್ರೆಗಳ. ಬಲ್ಬಿಚ್ಚದ ಕೊರಿಯರ ರಡ್ಡು ಬಾಲ್ದಾಗುಲ್ಲ. ಹಾ ಬಲ್ಬಿಚ್ಚ ಕೊರಿಯರ್. ಹಾ ಬಲೆ ಬಲೆ ಲೆತ್ತು ಲೆತ್ತುನಿ ಒಟ್ಟು ಬಲೆ ಒಟ್ಟು ಬಲೆ ಎರಡು ಬಲೆ ಒಟ್ಟು ಬಲೆ. ಬಲೆ ಬಲೆ ಲೆತ್ತು ಲೆತ್ತುನಿ ಬಲೆ ಬಲೆ ಲೆತ್ತು ಲೆತ್ತುನಿ ಕುಶಕರ್ದಾಗ ಲೆತ್ತುನಲ್ಲ. ಒಟ್ಟು ಬಲೆ ಒಟ್ಟು ಬಲೆ ಎರಡು ಬಲೆ ಆಗಲ್ಲ. ಲವಕರೆಟ್ ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾಮೆನೆರುಲ್ಲ ಕುಶಕರೆಟ್ ಅತ್ತೂರು ಮನ್ಮಥ ಜೇಸೆಟ್ನ ಒಂಜಿ ನಂಬರ್ದಲ್ಲ ಬತ್ತೆರ ಗಂಟೆ. ಅವ್ನು ಬತ್ತಾರೆ ಬತ್ತಾರೆ ಬರೋದಿಲ್ಲ ಬುಡ್ಡನ ಬುಡ್ಡನ ನಾನು ಎರಡು ಬಾಲ್ದಾಗಲ್ಲ. ಅತ್ತೂರು ಮನ್ಮಥ ಜಯಶೆಟ್ನ ಒಂಜಿ ನಂಬರ್ದಲ್ಲೂ ಕುಶ ಕರೆಕ್ಟ್. ಪದವು ಪಾಲದ ಮರ ಭಾರತ್ ಸುಪಾರ್ ಇಮ್ರಾನ್ ಲವ ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ್ತ ಅತ್ತೂರು ಮನ್ಮಥ ಜಯಶೆಟ್ನ ಒಂಜಿ ನಂಬರ್ದ ಕುಶ ಕರೆಕ್ಟ್ ಬತ್ತನ 11.94 13.16. ನಿಜಾರ ಪ್ರಸಾದ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರನೇ ಇರ್ಲು ಲವ ಕಿರಿಟುಲ್ಲ. ಕುಶ ಕಿರಿಟು ಕೊಳಕ್ಕೆ ಇರುತ್ತರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನೇ ಇರಲಿಲ್ಲ. ಅಣ್ಣ ಬೇಯಿಸೋದಾಗಲ್ಲ ಮುಡೋರ್ ಬಜುಗಳಿದಾಗಲ್ಲ ಹೊಸಬಟ್ಟು ಏರು ಮಾಡಿದಾಗಲ್ಲ ಮುಡೋರ ಅಚ್ಚುಟ್ಟು ಫ್ಲೋರ ನಿವಾಸ ಬಾರಾಡಿಬೇಡು ನಂದಲಿಕೆ ಎ ನೀರಭದ್ರೆ ಗೊತ್ತು ಮಾಳ ಎ ಅತ್ತೂರು ಬಿ ತಯಾರು ಪಡೋಣ. ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿಪ್ರಸಾದ್ ಶೆಟ್ಟರ್ ಲವ ಕರೆಟುಲ್ಲ ಕೊಳಕ್ಕಿರೋತರು ಭಾಸ್ಕರ ಸುಬ್ಬಯ್ಯ ಕೋಟಿ ಅಂಡೆಲ್ಲು ಕುಶ ಕರೆಟುಲ್ಲ ಆಯ್ತಾ ಬೆರೀತ ಸಾಲೆ ಮುಡಾರ್ ಬಾಜುಗಳಿ ರಮ್ಯ ರತ್ನಾಕರ್ ಮಡಿವಾಳ್ರಿಗಳ ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರಿಗಳ ಬಲ್ಲುದ ಮಲ್ಲ ವಿಭಾಗದಿರ್ಲಿನ ಸಾಲದ ಬೆರಿಕ್ ನಾವಿರ್ದ ಎಲ್ಲೆ ವಿಭಾಗದಿರ್ಲು ಸಾಲುಗೆ ತಾರಾದಿಪ್ಪೋಡು. ಅಣ್ಣ ಬೇಯಿಸಲ್ದಾಗಲಿ ಮುಡಾರ ಬಜುಗೊಳ್ಳಿ ಹೊಸಬೆಟ್ಟು ಏರ್ ಮಾಡ್ದಾಗ್ಲಿ ಅಣ್ಣ ಬರೋಡಣ್ಣ. ಬಲೆ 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 ರೆಡ್ ಬಲೆ ಬಲೆ ಬಿಡ್ರಿ ಬಿಡ್ರಿ ರೆಡ್ ಬಲ ಒಟ್ಟು ಬಲೆ. ಕುಶ ಕರೆಟ್ ಕೊಳಕೆದಗಲು ಲವ ಕರೆಟ್ ಮಿಜಾರ್ದಕಲು ಇತ್ತ ಇದೇ ಪುರುಷತುಂಡ. ನಾವೇರ್ದಿಯಲ್ಲಿ ಈಶ್ವರ ಮಿತ್ತಿದೆ ಪೋಲಿಯ ಒಂದೊಂಜಿ ಬುಡೋನು ನಾನು ಬುಡೊಂಡ್ರೆ ಬದಲಾವಣೆ ಮಲ್ಪೆರುಂಡೆ ಭಾರಿ ಬದಲಾವಣೆ ಉಂಟು. ಬದಲಾವಣೆ ಆತುಂಡು. ಮಾತನ್ನ ನಮಕ್ ಅರ್ಥ ಅವಡೆ ಮಾತಿರಲ್ಲ. ಇತ್ತವರ ಪಂಡ ಸರಿ ಉಂಡ ತೂಪರ. ಒಂದೊಂಜಿ ಬುಡೋನು ಬಿಡ್ರೆ ಬರೊಂದುಳ್ಳೇರು. ಅಂದ ಚಂಡಾವು ಭಾರಿ ಅಡ್ಡ ವಿಷಯ, ಭಾರಿ ಅಡ್ಡ ವಿಷಯ ಅವು. ಬಲೆ ಬಲೆ ಒಟ್ಟು ಬಲೆ ಎರಡು ಬಲೆ ಒಟ್ಟು ಬಲೆನ. ಅಣ್ಣ ಮುಡೋರು ಬಜುವಳಿ ರಮ್ಯ ರತ್ನಾಕರ್ ಮೇಳವರಲ್ಲ ಹೊಸಬಟ್ಟಿ ಏರ್ಮಾರು ಗೋಪಾಲಕೃಷ್ಣ ಭಟ್ರಲ್ಲ ಅಣ್ಣ ಬರೋಡು. ಪೆರುಮಲ್ ಗಂಟೆ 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 ಬುಡ್ಡಿನ ಬುಡ್ಡಿನ ಐತೆ. ಬಲೆ ಬಲೆ ಲೆತ್ತು ಲೆತ್ತು ಒಟ್ಟು ಬಲೆ. ಇದು ಬಿಟ್ಟು ನನ್ನ ರಡ್ಡು ಬಾಲ್ದಗಳ ದುಮ್ಮಿಪುರ ಪೋನ್ ದೆಪ್ಪನ ರಡ್ಡು ಬಾಲ್ದಗಳ ಸಹಕಾರ ಕೊಡೋಣ. ಓಡೆ ಬೋಡ ಅಡಿಗೆ ಪತ್ತೊಂಬಲ್ಲಿ ಗಂಟೆ ಗಂಟಲೆ ಗಂಟೆ ಗಂಟಲೆ. ಅಣ್ಣ ಹೊಸಬಟ್ಟೆ ಏರು ಮಾಡೋದಾಗಲು ಬರೋಣ. ಮಿಜಾರು ಪ್ರಸಾದ್ ನಿಲದಗುಲ್ಲ ಕರೆಟ್ ಕೊಳಕ್ಕಿರುವ ತೂರ್ದಗುಲ್ ಕುಶ ಕರೆಟ್. ಲವಕರೆತ್ತ ಲವಕರೆತ್ತ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿಪ್ರದ ಸೆಟ್ನ 11:60 12:00. ಸಮಯ ಸಮಯ ರವೀಂದ್ರಣ್ಣ. 11:60, 12:00. ಲವಕರೆ 11:60, ಕುಶಕರೆ 12:00. ಮುಡರ ಬಜುಗಳಿ ರಮ್ಯ ರತ್ನಾಕರ ಮುಡಿವಾಡರ ನೇರ್ಲು ಕುಶಕರೆಟ್ಟುಲ್ಲ. ಲವಕರೆಟ್ಟು ಹೊಸಬಟ್ಟಿ ಏರಿಮಾರು ಗೋಪಾಲಕೃಷ್ಣ ಭಟ್ರ ನೇರ್ಲುಲ್ಲ. ಅನ್ನತ್ತೆ ಬೀಳ್ಸೋದಾಗಲಿ ಬುಡೋರ ಅಚ್ಚುಟ್ಟು ಪೋರ ನಿವಾಸದಾಗಲ್ಲ, ಬಾರಾಡಿ ಬಿಡುವುದಾಗಲ್ಲ, ನಂದಳಿಕದಾಗಲ್ಲ, ನೀರಬದ್ದ ಗೊತ್ತದಾಗಲ್ಲ. ಮಾಲ ಆನಂದ ನಿಲಯ ಎ ಅತ್ತೂರು ಮನ್ಮಥ ಜೆ ಶೆಟ್ರು ಅಡ್ಡ ಮಾಡಿದ್ರು. ಬಲಬಿಚ್ಚ ಕೊಡ್ಲೇನ? ಬಲ್ಲುದ ಎಲ್ಲಿ ವಿಭಾಗಡು 31 ಜೊತೆಯಲ್ಲೂ ಕುಟ್ಟುಡು ಪಾಲ್ಪಡೆಯುತ್ತೀರಿ, 14 ಜೊತೆಯಲ್ಲೂ ಕುಟ್ಟುಡು ಬರಿದಿರು. ಪ್ರೀ ಕ್ವಾರ್ಟರ್ ಫೈನಲ್ದ ಕರ ನಿರ್ಣಯ ಮಲ್ಪರೆ, ಸಾಲ ನಿರ್ಣಯ ಮಲ್ಪರೆ. ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರಿ, ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ರ್, ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್, ಮಿಯಾರು ಹಿನಪ್ಪಾಡಿ ಬ್ರಿಜೇಶ್ ಫಡಿವಾಲ್ರನ ಒಂಜಿನ ನಂಬರ್ದಲ್ಲಿ ಬರೋದು ಮಿಯಾರ್ ದಕಲು, ಮಿಯಾರು ಮಂಜಮನೆ ಮಲ್ಲಿಕಾ ಆನಂದ ಶೆಟ್ಟರ್ನ ಒಂಜಿ ನಂಬರ್ದಲ್ಲಿ ಬರೋದು ಮಿಯಾರ್ ದಕಲು, ಐಕಳಪಟ್ಟ ಸಿನೋರ ರೋಷನ್ ಡಿಸೋಜರಿ, ಬೊಮ್ಮರಬೆಟ್ಟು ಯೋಬಾಂಧವೀರ್ನ ರಡ್ಡೆ ನಂಬರ್ದಲ್ಲಿ ಬರೋದು ಬೊಮ್ಮರಬೆಟ್ಟು ತಗಲು, ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರು, ಪಡುಕುಡೂರು ಪಟೇಲರ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗ್ಡೇರ್ನ ರಡ್ಡೆ ನಂಬರ್ದಲ್ಲಿ ಬರೋದು ಪಡುಕುಡೂರು ತಗಲು, ಪಡುಕುಡೂರು ಪಟೇಲರ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗ್ಡೇರ್ನ ಒಂಜಿನ ನಂಬರ್ದಲ್ಲಿ ಪರವಾದ ಪಡುಕುಡೂರು ತಗಲು. ಅಣ್ಣ ಮುಡೋರ ಅಚ್ಚುಟ್ಟದಾಗಲ, ಬಾರಾಡಿ ಬಿಡುದಾಗಲ, ಅಣ್ಣ ಬೆಲೆ ಬೆಲೆ ಕಳುತ್ತಲೇ ಬೆಲೆ. ನಯಂಪಳ್ಳಿ ಸುಂದರಿ ತಂದೆಯ ಆಚಾರ, ಮೂಜೂರು ಬೆಂಗಾಲ್ ಮನೆ ಗಣೇಶ್ ವಿಠಾಲ್ ಕುಲಾಲ್ರು, ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ನರಸಿಂಹ ಶೆಟ್ರೆ, ರೆಂಜಾಲ ಸಾನದ ಬಾಕ್ಯಾರ್ ನಿಮಿಷ್ ಮಹೇಶ್ ಪೂಜಾರ್, ಮಿಯಾರು ಮಂಜಮನೆ ಮಲ್ಲಿಕಾ ಆನಂದ ಶೆಟ್ಟನ ರಡ್ನೆ ನಂಬರ್ದಲ್ಲಿ ಪರವಾದ ಮಿಯಾರು ಮಂಜಮನೆ ತಗಲು. ಪದ್ದಾಜಿ ಜತೆ ಏರ್ಲಿನ ಯಜಮಾನರಗಳು. ಬಲ್ಲುದ ಎಲ್ಲಿ ವಿಭಾಗದ ಕರೆಬೊಕ್ಕ ಸಾಲ ನಿರ್ಣಯ ಮಲ್ಪರೆ ಈ ತಾರೀಕು ಕೂಡಲೇ ಬರೋಡು. ಬಲ್ಲುದ ಎಲ್ಲಿ ವಿಭಾಗದ ಏರ್ಲಿನ ಯಜಮಾನರಗಳು ಬಲಿ. ಬಲಿ ಬಲಿ ಲೆತ್ತು ಲೆತ್ತುನೇನ. ಹಲೋ, ಬಲ್ಲದ ಮಲ್ಲ ವಿಭಾಗದ ಎಲ್ಲಿನ ಸಾಲದ ಬರಿಕೆ ನಾಯರದ ಎಲ್ಲಿನ ಸಾಲು, ನಾಯರದ ಎಲ್ಲಿನ ವಿಭಾಗದ ಸುರೂತ ಸಾಲು, ಉಳಪ್ಪಾಡಿ ಪುಲ್ಲೋಡಿ ಬಿಡು ಉದಯ ಸೆಟ್ಟಿನ ಒಂದನೇ ನಂಬರ್ ತಲೆಗಳ ಮುತ್ತುಪಾಡಿ ಮಡಿವಾಳ ಮನೆ ಸುಶಾಂತ್ ಸುರೇಶ ಮಡಿವಾಳ ಎರಡನೇ ನಂಬರ್ ತಲೆ, ಎರಡನೇ ಸಾಲು ನಲ್ಲೂರು ಬರ್ನಂತೇಳಿ ಕೃಷ್ಣ ಶೆಟ್ಟಿಗಳ ವರಂಗ ಅಲ್ಬಿ ಪುಟ್ಟಮ್ಮ ವಿಠಲ್ ಪೂಜಾರಿ, ಮೂರನೇ ಸಾಲು ರಿಂಜಾಳ ಕುದ್ರಳ್ಳಿ ಶಿವಪ್ರಭಾ ವಿದ್ಯಾನಂದ ಹೆಗ್ಡೆಗಳ ಈದು ಹರಿಪ್ರಿಯ ಗೋಪಾಲ್ ದೇವಾಡಿಗಳ ಒಂದನೇ ನಂಬರ್ ತಲೆ, ನಾಲ್ಕನೇ ಸಾಲು ಕೋಟ ಹೊಸವಕ್ಕಲ ಮನೆ ರಮೇಶ್ ಪೂಜಾರಿಗಳ ಕೌಡೂರು ದೀಪ್ ಜಯಭಂಡಾರಿಗಳ, ಐದನೇ ಸಾಲು ಕಾರ್ಕಳ ಬಂಡಿಮಠ ಸಿದ್ದನಾಯಕನ ಬಿಟ್ಟು ಕೋಡಿಮನೆ ಅಶೋಕ್ ಶೆಟ್ಟರ್ ಒಂದನೇ ಬೊಮ್ಮರಬೆಟ್ಟ ದಿವಂಗತ ಕಾಳು ಶೆಟ್ಟರಿಗಳ, ಆಜಿನ ಸಾಲು ಉಳೆಪ್ಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ್ನ ರಡ್ಡೆ ನಂಬರ್ ತೆಲೆಗಳ ಕುದುರೆಪದವು ಭಂಡಾರದ ಮನೆ ಪ್ರೇಮ ಸಿನಗುರಿ ಸಿನಗುರಿಕಾರರಿಗಳ, ಏಳನೇ ಸಾಲು ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ ಒಂದನೇ ನಂಬರ್ ತೆಲೆಗಳ ನಲ್ಲೂರು ಬಜೆಗಳು ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರಿನರ್ಲೆಗ್ಲ, ಎನ್ಮನೆ ಸಾಲು ಪದೋಕ್ಕ ನಡ್ಕ ಪ್ಲೇವಿಡಿ ಸೋಜರಿಗಳ ಮುಡಾರು ಮೊಯ್ಲೊಟ್ಟು ಬರ್ಕೆ ವಿಶ್ರಾಂತ್ ವಿ ಕೋಟೆ ನಂಬರ್ ತೆಲೆಗಳ, ಎನ್ಮನೆ ಸಾಲು ಒರ್ಮನೆ ಸಾಲು ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟ ಪ್ರೇರಣಾ ಪ್ರತಾಪ್ ಭಂಡಾರಿಗಳ ಮುಡಾರು ಬಂಗೆರೆ ಬಿಟ್ಟು ಸದಾಶಿವ ಸಾಲೆ, ಪತ್ತನೇ ಸಾಲು ಬ್ರಹ್ಮಾರು ಹಂದಾಡಿ ಶೇಖರ ಪೂಜಾರಿಗಳ ಮಾಯಾ ಬೆಳಾಲು ಅಂಬ್ಯ ರೇಖನ್ ಸುಮಂತ ಗೌಡ್ರಿಗಳ, ಪತ್ತೊಂದನೇ ಸಾಲು ಅರ್ಚಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯಕರಿಗಳ ಕೊಕ್ಕರ್ನೆ ವಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯಕರಿಗಳ, 12ನೇ ಸಾಲು ಎಳ್ಳಾರಿ ಅಶೋಕ್ ದಿಲೀಪ್ ಕುಮಾರ್ ಕರ್ನೀರ ಬೈಲ್ಮನೆ ಸಾಕ್ಷಾತ್ ಶೆಟ್ಟರಿಗಳ, 13ನೇ ಸಾಲು ಮೂಡುಬೆಳ್ಳಿ ಆದ್ಯ ಉಮೇಶ್ ನಾಯಕರಿಗಳ ಲೊರೆಟ್ಟ ಕೂರಿಯಾಳ ಸ್ವಾಮಿ ಸಂತೋಷ್ ಬರ್ಬೋಜರಿಗಳ, 17ನೇ ಸಾಲು ದುರ್ಗ ಯುವ ಬಾಂಧವರನ್ನ ಬಾಂಧವರೇ ಕೂಡ್ಲಿ ಬಾರ್ಕೂರ್ ದಾಖಲೆಗಳ ಕಾರ್ಕಳ ಬಂಡಿಮಠ ಸಿದ್ದನಾಯಕನ ಮಠ ಕೋಡಿಮನ ಅದ್ವಿಕ್ ಅಶೋಕ್ ಶೆಟ್ಟರ್ ರಡ್ಡನ ಈ ರೀತಿ ಹಾಕ್ಲ ಸಾಲಾದುಂಡು ಸಾಲ್ಗೆ ಸರಿಯಾದ ಬರೋಡು ಹಾಕ್ಲು. ಮುಟಾರ ಬಜೆಗಳು ರಮ್ಯ ರತ್ನಾಕರ ಮಡಿವಾಳ ನೇರಲು, ಕುಶ ಕರೆಕ್ಟ್ ಲವ ಕರೆಕ್ಟ್ ಹೊಸಬೆಟ್ಟಿ ಈರ್ಮಾರ್ ಗೋಪಾಲಕೃಷ್ಣ ಭಟ್ರ ನೇರಲು. ಅಣ್ಣ ಮುಡಾರ ಅಚ್ಚುಟ್ಟದಾಗಲೇ ಬಾರಾಡಿ ಬಿಡುದಾಗಲ ಅಣ್ಣ ಬಲೆ ಕರತ್ತಲೋ ಬಲೆ ನಂದಲಕದಾಗಲ ನೀರವದ್ದ ಗೊತ್ತದಾಗಲ ಮಾಲ ಎ ಹತ್ತೂರು ಬಿ ಅಣ್ಣ ಕೂಡಲೇ ಬರೋಡು. ಲವಕರಟು ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ಟನೇರಲ್ಲ, ಕುಶಕರಟು ಮುಡಾರು ಬಜಗುಳಿ ರಮ್ಯ ರತ್ನಾಕರ್ ಮಡಿವಾಳ ನೇರಲ್ಲ. ಆಯ್ತಾ ಬೆರೀತ ಸಾಲ್ಗ ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಇರಲೆ, ಬಾರಾಡಿ ಬಿಡು ನಿಹಾಲ್ ಜೆ ಬಲ್ಲಾಳ್ರೆ ಬಲ್ಲಾಳನ ಇರಲಿ, ಕುಶಕರೆ ಲವಕರೆ ಮುಡಾರು ಹೊಚ್ಚೊಟ್ಟು ಫ್ಲೋರಾ ನಿವಾಸ ತಗ್ಲಿಕ್ಕೆ. ಅಣ್ಣ ಮುಡಾರು ಹಚ್ಚೊಟ್ಟು ತಗ್ಲು ಬರೋಣ. ರಾವಿ ಘರ್ಷನ್ ಈ ಕಡೆ ಬರೋಣ. ಮುಡಾರು ಬಜವಳು ರಮ್ಯ ರತ್ನಾಕರ್ ಮಡಿವಾಳರಲ್ಲೂ ಕುಶ ಕರೆಕ್ಟ್, ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರು ಲವ ಕರೆಕ್ಟ್. ಲವ ಕರೆತ್ತ ಲವ ಕರೆತ್ತ ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ಟನ ಲವ ಕರೆಕ್ಟ್ ಬತ್ತನ 12.80 13.23. ಅಣ್ಣ ಮುಡೋರ ಅಚ್ಚುಟ್ಟದಾಗ ಬರ್ತಾರ ಅಣ್ಣ ಬಲಿ. ಅಣ್ಣ ನಂದಲಿಕೆ ಎ ನೀರಭದ್ರ ಗೊತ್ತು, ಮಾಳ ಎ ಹತ್ತೂರು ಹತ್ತೂರು ಬಿ ಅಣ್ಣ ಕೂಡಲೇ ಬರೋಡು. ಅಣ್ಣ ಮುಡೋರ ಅಚ್ಚುಟ್ಟದಾಗ ಬಲ್ಲಣ್ಣ. ಅಣ್ಣ ನಂದಲಿಕೆ ತಗಲ ನೀರಭದ್ರ ಗೊತ್ತು ತಗಲ ಬಲೆ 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 ಬಲೆ. ಲವಕರೆಟೆ ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ನೆಲ್ಲ, ಕುಶಕರೆಟ್ಟು ಬರಾಡಿ ಬಿಡು ನಿಹಾಲ್ ಜೆ ಬಲ್ಲರ್ನೆಲ್ಲ. ಏರ್ ಬತ್ತ ಏರ್ ಬತ್ತ ಏರ ಬತ್ತೀರಿ ಬತ್ತೀರಿ ಬತ್ತೀರಿ. ಒಂಜಿ ರಡು ಮೂಜಿ ಸಾಲು ಬಾರಿ ಪೊರ್ಲೋಡು ಬಿಡ್ತಾನವ. ಆ ರೀತಿ ಬುಡಿಯಾರ್ನಂಡ ಕಂಬಳ ಬೊಲ್ಪುಗು 8 ಗಂಟೆಗೆ ಒಂಜಿ ಲೆಕ್ಕಾಚಾರ ಪಾಡ, ಆ ಲೆಕ್ಕಾಚಾರದ ಪ್ರಕಾರ ಪಾಡ್ದು ಎಲ್ಲ ಒಂಜಿ ಬಾರಿ ದೊಮ್ಮ ಒಂದು ಲೆಕ್ಕ. ಪ್ರತಿ ವರ್ಷದ ಒಂಜಿ ದಾಖಲೆ ಉಂಟು ಮಿಯಾರ್ದ ಕಂಬಳ. 21 ವರ್ಷ ಕಂಬಳ ನಡೆತನಲ್ಲ, ಒಂಜಿ ವರ್ಷ ಮಸ್ತ್ ತಡ ಆದಿತ್ತನು. ಬಾಕಿದ ಬಹುತೇಕ ವರ್ಷೊಲೆಡ್ ಒಂಜಿ ಅಂತೊಡು ಕಂಬಳ ಮುಗಿದುಂಡು. ಅಂಚಿನ ದಾಖಲೆ ಈ ವರ್ಷಲ ಆವಡು. ಆ ಕಾರಣಕ್ಕೆ ಇರಲಿ ಯಜಮಾನ್ರಾಗುಲು ಈ ಪುರ್ಲುದ ಸಾಕರನು ಕುರುಡು ಕರೆಕ್ ಬರ್ನಕ ತಡ ಮಲ್ಪರಲ್ಲಿ ಕರೆಕ್ ಬತ್ತಿ ಬೊಕ್ಕ ಏರ್ಲೇನ ಉಂತಾದ ಕೊರ್ದು ಒಂಜಿ ಸಾಕಾರ ಮಲ್ಪೊಡು. ಮುಡಾರ ಅಚ್ಚುಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸೇರಿನಲ್ಲೂ ಲವ ಕ್ರಿಕೆಟ್. ಕುಶಕರೆಟ್ ಬಾರಾಡಿ ಬಿಡು ನಿಯಾಲ್ ಜೆ ಬಲ್ಲಾಡ್ ನೆರ್ಲುಲ್ಲ. ಅನಂತ ಬೇಸಾಲ ನಂದಲಿಕೆದಾಗಲ್ಲ ನೀರಭದ್ರ ಗೊತ್ತು ತುಪ್ಪಡನ ಬಿರಿಕ ಮಾಳ ಆನಂದ ನೀರದಾಗಲ್ಲ ಅತ್ತೋಡ್ದಾಗಲ್ಲ. ಆಯ್ತಾ, ಬಿರಿಕ ನಾವಿರ್ದ ಎಲ್ಲಿ ಹಾಕಲು ಓಲಾಂಡಲ ಒಂಜಿ ಕಿಂಜ ನಿದ್ರೆ ಮಲ್ಪರ ಬೋದಿತ್ತಡ ತಂಡದಕಲು. ಅಣ್ಣ, ನಾವಿರ್ದ ಎಲ್ಲಿ ಇರಲಿಲ್ಲ ಯಜಮಾನರಾಗಲಿ. ಅಂದು ದಾರಿ ಗಮನಿಸೋಣ, ಬಲ್ಲದ ಮಲ್ಲ ಇಬ್ಬರು ಅಕೀರಿದ ರಡ್ಡು ಸಾಲು ಮಾತ್ರ ಬಾಕಿ ಇಪ್ಪನು. ಆಯ್ತು, ಭೇಟಿ ನೀಗಲ ಸಾಲು. ಲಕ್ಕದ ಮತ್ತ ತಾಯರಾವಡು. ಸುರೂತ ಸಾಲ್ಗ ಉಲೆಪ್ಪಾಡಿ ಪುಲ್ಲೋಡು ಬಿಡುದು ಉದಯ್ ಶೆಟ್ಟನ ಒಂಜಿನ ನಂಬರ್ ದಿರ್ಲು. ಮುಟ್ಲುಪಾಡಿ ಮಡಿವಾಳರ ಮನೆ ಸುಶಾಂತ್ ಸುರೇಶ್ ಮಡಿವಾಳನ ರಡ್ನೇ ನಂಬರ್ ದಿರ್ಲು. ರಡ್ನೇ ಸಾಲ್ಗ ನಲ್ಲೂರು ಬರ್ನಂತಿಲ್ ಕೃಷ್ಣ ಶೆಟ್ಟಲ ವರಂಗ ಆರ್ ಬಿ ಪುಟ್ಟಮ್ಮ ವಿಠಲ್ ಪೂಜಾರ್ ಇರಲಿ. ಮೂಜನೇ ಸಾಲ್ಗ ರೆಂಜಾಲ ಕುದ್ರಾಡಿ ದಕ್ಕಲ್ಲ ಇದು ಹರಿಪ್ರಿಯ ನಿಲಯ ದಕ್ಕಲು. ನಾಲ್ನೇ ಸಾಲ್ಗ ಕೋಟ ಹೊಸಕ್ಲು ಮನೆ ತಗಲ್ಲ ಕೌಡೂರು ದೀಪ್ ಜಯ ಭಂಡಾರ ಬರಡು. ಅಣ್ಣ, ಬೊಮ್ಮರ ಬೆಟ್ಟದಾಗಲ್ಲ ಎರ್ಮಾಳ್ದಕ್ಕಲ್ಲ ಬಲ್ಲುದ ಎಲ್ಲಿ ವಿಭಾಗದಿರ್ಲಿನ ಕರಣಿ ಮಲ್ಪರ ಬತ್ತಜಾರು. ಅಣ್ಣ, ಎರ್ಮಾಲ್ ದಾಖಲು ಬಲೆ ಅಂಜನೆ ಬೊಮ್ಮಾರ ಬೆಟ್ಟದಾಗಲು. 22ನೇ ವರ್ಷದ ಮಿಆರ್ ಲವಕುಶ ಜೋಡುಕರೆ ಕಂಬಳದ ಈ ಕಾರ್ಯಕ್ರಮಟ್ಟು ನಮ್ಮನೊಟ್ಟಿಗೂ ವೇದಿಕೆ ಬಿನ್ನರಾದ ಪಾಲ್ಪಡಿ ಒರಿ ಯಶಸ್ವಿ ಉದ್ಯಮಿಯಾದ ಇನಿ ಸುಮಾರು ಸಮಾಜ ಸೇವೆಯಲ್ಲೆಡೆ ಒದಗಿಸುವ ಒಂದು ನಿರಂತರವಾದ ಸಮಾಜಮುಖಿ ಕಾರ್ಯಲೆ ಮಲ್ತೊಂಬರ್ಪನಂಚಿನ ವ್ಯಕ್ತಿ ಇನಿ ಮೇರ್ ನಮ್ಮನೊಟ್ಟಿಗೆ ಈ ವೇದಿಕೆ ಪಾಲ್ಪಡಿದ್ದೀರಿ. ಮೇರೇನೆ ಸಮಿತಿದ ಪರವಾದ ಸೇರ್ದನ ಸಮಸ್ತರನ ಪರವಾದ ಈ ಕಾರ್ಯಕ್ರಮಕ್ಕೂ ಮೋಕೇಡೆ ಎತ್ಕೊನೊಂದಿಲ್ಲ. ಬಲೆ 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 ಅಡೆ ಉಂತವರಾ ನಿಗ್ಲೆತ್ತೇನೆ ನಿಗ್ಲೆತ್ತೇನೆ ಲವಕರ್ದಾಗಲೆತ್ತೇನೆ. ಮುಡಾರು ಹಚ್ಚೊಟ್ಟು ದಗುಲ್ ಲವಕರಿಟ್ಟು ಕುಶಕರಿಟ್ಟು ಬಾರಾಡಿ ಬೀಡ್ದಕ್ಕಲು. ಬಯಸದಾಗಲ್ಲ ನಂದರಕದಾಗಲ ನೀರು ಭದ್ರ ಗೊತ್ತಾಗಲ್ಲ ನಾ ಬಲೆನಾ ಬಲೆ ಬಲೆ ಕರುದಿಲ್ಲ ಬಲೆ. ಅಣ್ಣ, ಎರ್ಮಾಲ್ ದಾಖಲ ಬೊಮ್ಮರ ಬೆಟ್ಟದಾಗಲು ಬಲ್ಲುದ ಎಲ್ಲ ವಿಭಾಗದ ಕಾರ್ಯನಿರ್ಣಯ ಪರ ಬರಡು. ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನ ಪರವಾದ ಬೊಮ್ಮರ ಬೆಟ್ಟು ಯುವಮಾಂಧವಿರ್ಲ. ಬಲೆ ಬಲೆ ಲೆತ್ತುನಿ ಲೆತ್ತುನಿ ಬಲೆ. ಬಲೆ ಬಲೆ ಲೆತ್ತುನಿ ಲೆತ್ತುನಿ. ಹಲೋ. ಓ ಓ ಓ. ಆ ಎರ್ಮಾಳ್ದಾಗಲೆಲ್ಲ ಬೊಮ್ಮರ್ ಬಿಟ್ಟು ಲೆಪ್ಪುವಾರ ಮುಪ್ಪ ಬತ್ತಿಜೇರು ಕೇನ್ ಲೆತ್ ಲೆತ್ ಸಾಕಣ್ಣು. ಆ ಎರ್ಮಾಳ್ದಾಗಲು ಬರ್ತೀರಾ? ರೋಹಿತನ್ನ ಮೂಲಿಲ್ಲೇರು, ರೋಹಿತನ್ನ ಮೂಲಿಲ್ಲೇರು, ಆರೆ ಬತ್ತೀರು. ಜನ ಬರ್ತೀರಿ. ಬೊಮ್ಮರ ಬೆಟ್ಟು ತಗೊಳ್ ಬರೋದು, ಬೊಮ್ಮರ ಬೆಟ್ಟು. ಅಣ್ಣ ಬೊಮ್ಮರ ಬೆಟ್ಟು ತಗಲು. ಚೂರು ಜಾಗ್ರತೆ ಮಲ್ತ್ರೋಡು ಅಂಚ ಅಂಚ ತಿರ್ಗಿಂಡ ಆಪಡ. ಅಡೆಗುಂತಲ್ಲ ಅಡೆಗುಂತಲ್ಲ, ನಾನು ನಿಗ್ಲೆತ್ತೇನೆಲ್ಲ. ಅಣ್ಣ ನಂದ ಲೆಕ್ಕದಾಗಲ ನೀರ ಭದ್ರ ಗೊತ್ತಾಗಲ್ಲ. ಬಲೆ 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 ಕರುತ್ತಲ್ಲ ಬಲೆ. ಆ ಸುರತ್ಕಲ್ ಪಾಂಚಜನ್ಯಗಳು ಬತ್ತದ ಪಿರಬೋಯರ ನಿಕಲೆ? ಹಾಂ ಪಿರಬೋಯರ ಎಕ್ಕಡಿತ್ತೇರಿಗೆ ಇತ್ತೆಜ್ಜೇರಿ ಓಡಿ ಬೇರು ಒಂಜಿ ಕರದೆಪ್ಪರ ಬತ್ತನಗಳು ಪಿರಬೋಪನ ಉಂಡ. ಅಣ್ಣ ಸುರತ್ಕಲ್ ಪಾಂಚಜನ್ಯದಗಳು ಬಲಿ. ಅಣ್ಣ ನನ್ನ ಲೆಕ್ಕದಾಗಲ ನೀರ ಭದ್ರ ಗೊತ್ತಾಗಲ್ಲ. ಗೇಟ್ ತಲ್ಪ ಇಜ್ಜಾರಣ್ಣ, ಕೂಡ್ಲೆ ಬರೋಡು. ಬಲೆ ಬಲೆ ಕರುತ್ತಲ್ಲ ಬಲೆ. ಅಣ್ಣ ರಡ್ಡು ಪಲ್ದಗ ಗಂಟೆ ಬಂದಾಗ ಜಾಗ್ರತೆ ಮಾಡ್ತಾ ನೋಡು. ಇದು ಬಿಟ್ಟು ಲೆತ್ತು ಲೆತ್ತುನಿ. ಅಣ್ಣ ನಡು ದಂಡಿಡ್ತೀನಿ ಒಂಚೂರು ಪಿರಂತಲೇನ. ಸುರತ್ಕಲ್ ಪಾಂಚಜನ್ಯದಗಳು ಬಲ್ಲುದ ಎಲ್ಲೆ ವಿಭಾಗದರ್ಲೆನ ಕರ ನಿರ್ಣಯ ಮಲ್ಪರೆ ಬರೋಡು. ಗಂಟು ಬಣ್ಣಗೆ ಜೋರು ಜಾಗ್ರತೆ ಮಲ್ತು ನೋಡು. ಅಂಚೆ ಪ್ರತಿ ಸರ್ತಿ ತಿರ್ಗಂಡು ಆಪಂಡ ಪ್ರತಿ ಸರ್ತಿಲ ದುಮ್ಮಿ ಪುರ ಪೋಂದು ಪುರ ವರನೆ ಪಿರ ಮಲ್ಪದೆ. ಲವಕರಟೆ ಮುಡಾರು ಬೂರ್ತಾರೆ ಮುಡಾರು ಹತ್ತೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸೇರ ಲವಕರಟ್ ಬಾರಾಡಿ ಬೀಡು ನಿಹಾಲ್ ಜೆ ಬಲ್ಲಾಲ್ನಲ್ಲೂ ಕುಶ ಕರೆಟ್. ಲವಕರಿತ ಲವಕರಿತ ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫೆರ್ನಾಂಡಿಸ್ ಸೇರ್ನ 11:37 13:59. ಅಣ್ಣ ಬರೀ ನಂದರಕ್ಕೆ ತಗಲ ನೀರ ಭದ್ರ ಗೊತ್ತು ತಗಲ ಬಲೆ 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 ಕರಿನ ಬರೀಕ ಮಾಲದಾಗಲ್ಲ ಹತ್ತುರದಾಗಲ್ಲ ಬರೀಕ ನಾವರ್ದ ಎಲ್ಲಿ ಇರೋ ಸಾಲು ಅಣ್ಣ ನಾವಿರ್ದ ಎಲ್ಲೇ ಇರೋ ಯಜಮಾನ್ರಾಗಲ್ಲ ಬಲ್ಲದ ಒಳ್ಳೆ ಇಬ್ಬರು ಅಕ್ಕಿರಿದ ಒಂಜಿ ಸಾಲು ಮಾತ್ರ ಬಾಕಿ ಪುನು ಆಯ್ತು ಬರೀಟನಿಗೆಲ್ಲ ಸಾಲು ದಾಲ ಸುದ್ದಿ ಜಾಕಲ್ಲ ಓ ನಾವೇರು ಎಲ್ಲಿ ಹಾಕಲ್ಲ ದಾಲ ಸುದ್ದಿಜ್ಜ ಸುದ್ದಿಜ್ಜಿ ಐಕೆ ಒಂಚಿ ಪೋಯರು ಮಕ್ಕಳು ಬರೋಡಾಗಲು ಬರೋಡ್ಚ ಸುರುತ್ತ ಸಾಲು ಉಡುಪಾಡಿ ಪುಲ್ಲುಡಿ ಬಿಡದಾಗಲ ಮುಟ್ಲಪ್ಪಾಡಿ ಬಡಿವಾರ ಮಡತ್ತಾಗಲ ತಯಾರು ಬರೋಣ ಅಂದು ಎರಡನೇ ಸಾಲಿಗೆ ನಲ್ಲೂರ್ದಾಗಲ ಒರಂಗ ಅರ್ಬಿದಾಗಲ ತಯಾರು ಬರೋಡು ಅವಲ ಅಂದು ಮೂರನೇ ಸಾಲು ರೆಂಜಲ ಕುದ್ರಾಡ್ದಾಗಲ ಹೀದು ಹರಿಪ್ರೇರಣೆದಾಗಲ ತಯಾರು ಬರೋಡು ಸರಿ ಉಂಡು ಅಲ್ಲೇ ನಾಲ್ಕನೇ ಸಾಲು ಕೋಟ ಹೊಸ ಒಕ್ಕಲುದಾಗಲ ಕೌಡೂರುದಾಗಲ ತಯಾರು ಬರೋಡು ಹಾ ಐದನೇ ಸಾಲು ಕಾರ್ಕಳ ಗಂಡಿ ಬಂಡಿ ಮಠದಾಗಲ ಬೊಂಬರ ಬೆಟ್ಟದಾಗಲ ತಯಾರು ಬರೋಡು ಸರಿ ಸರಿ ಇದು ದುಂಪಾಡು ಓ ದುಂಪಾಡು ಅಡ್ಜಸ್ಟ್ಮೆಂಟ್ ಪೂರೈಕೆ ಉಂಟು ಆಯ್ತಾ ಬರೀ ಗುಲೆಪಾಡಿಲ ಕುದ್ರಿ ಪದವು ಬರೀತಾರ ಅಂತೀರಿ ಹಾ ಆಯ್ತಾ ಬರೀ ಮಿಯಾರು ಬೋರ್ ಕಟ್ಟದಾಗಲ್ಲ ನಲ್ಲೂರು ಬಜಗೋಳಿ ಹಾ ಆಯ್ತಾ ಬರೀ ಪದವು ಕಾನಕ್ಕದಾಗಲ್ಲ ಮುಡಾರು ಮೊಯ್ಲೊಟ್ಟಿದಾಗಲೇ ಹಾ ಶ್ರೀಶಂಕರ ಮೂಡುಪೆರರ ಮುಡಾರು ಬಂಗೇರ ಬೆಟ್ಟು ಹಾ ಬ್ರಹ್ಮಾವರ ಹಂದಾಡಿ ಮಾಯ ಬೆಳಲು ಹಾ ಹಾ ಅಣ್ಣಿಲು ಕುಂಜಾಲು ಕೊಕ್ಕರ್ಣೆ ಒಡ್ಡಾಪಿ ಹಾ ಎಲ್ಲಾರೇ ಧರ್ಮಿರೆ ಬೈಲು ಮನೆ ಹಾ ಮೂಡುಬೆಳ್ಳೆ ಲೊರಟ್ಟ ಕುರಿಯಾಲ ಹಾ ದುರ್ಗಾ ಹಿವ ಬಾಂಧವರು ಕಾರ್ಕಳ ಬಂಡಿ ಮಠ ಹಾ ಪೂರ ಸಾಲಿಡ್ಲ ಪೂರ ನಮ್ಮದೇ ಅಡ್ಜಸ್ಟ್ಮೆಂಟ್ ಉಂಟು ಅದೇ ನಮಕ್ಕೆ ಕನ್ಫ್ಯೂಷನ್ ಆತನು ಬಿಟ್ಟಾಕಿ ಅಂಚ ಎಲ್ಲನಗಲಿ ದಾದಾಪನ ಗೊತ್ತಿದ್ದಿತ್ತೆ ಅದೇ ಅದು ನಮಗೋಸ್ಕರ ಮಾಡಿದ್ರೆ ತಗ್ಲಿಗೋಸ್ಕರ ಮಾಡಿದ್ರೆ ಅಗಲಿಗೆ ಬೋರ್ಡ್ ಅದು ಮಲ್ದಿನಿ ನಮ್ಮಲ್ಲಿ ಅಂಚ ಅದು ಅಗಲಿಗೆ ಬೋರ್ಡ್ ನಾನು ಸಾಲು ಬರೋಡಾಗಲು ಬರೋಡು ಹ್ಮ್. ಒಂಜಿ ಸಾಲದಾಗುಲು ಬತ್ನ ಆಯ್ತು ಬಿರಿತ ರಡ್ಡು ಸಾಲ ಮಲ್ಲ ಇತ್ತು ಪನ್ಪ. ಆ ರಡ್ಡು ಸಾಲದಾಗುಲು ತಯಾರಾದ ಬೇರೆ ಆತ್ಮಲ ಸಂಗತ ಅಲಜ್ಜಿ ಕರಿ ಕಟ್ಟದ ಅಲಜ್ಜಿ ಇರ್ಲಿಕ್ಕೆ ನಾವೇ ಇರ್ಲು ಮಾತಾಕಲ್ಲ ತಯಾರಿಪ್ಪಡು ಲೆಪ್ಪನಾಗ ಬರಡು ಆತಾ. ನಂದಲಿಕ್ಕೆ ಶ್ರೀಕಾಂತ ಭಟ್ರನ ವಿಜಯ ನಂಬರ್ ದೊಡ್ಡ ಕುಶ ಕಿರೀಟುಲ್ಲ ಲವಕೇಟು ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟರ್ ನೀರ್ಲಲ್ಲ. ಕರಿನ ಒಂಜಿ ಸುಮಾರು 25-30 ವರ್ಷದ ಬೊಕ್ಕ ಬಜಗೋಳಿ ಮಿಯಾರ್ದ ವಲಯಡ್ ಅಬ್ಬೆಂಜಾಲ್ ಫ್ರೆಂಡ್ಸ್ ಕ್ಲಬ್ ಪನ್ಪಿನ ಒಂಜಿ ಗೆಳೆಯರ ಬಳಗ ಬಾರಿ ಪೊರ್ಲುದ ಸಮಾಜ ಸೇವೆನ್ ಮಲ್ತೊಂದು ಒಂಜಾತೆ ಸಮಾಜೋಡು ಅಶಕ್ತರಿಗೆ ಸಹಕಾರನು ಮಲ್ತೊಂದು ಬರೊಂದಿಪ್ಪುನಂಚಿನ ಒಂಜಿ ಎಡ್ಡೆ ಸಂಘಟನೆ. ಆ ಸಂಘಟನೆದ ಅಧ್ಯಕ್ಷರಾಯಿನಂಚಿನ ಸಂದೀಪ್ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳಡು ಪಾಲ್ಪಡೆದಿರಿ. ಅರೆ ಈ ಸಮಿತಿದ ಪರವಾದ ಸೇರ್ದನ ಸಮಸ್ತರನ ಪರವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲ. ಮಾಳ ಗ್ರಾಮಡು ಮಂಜುಶ್ರೀ ಭಜನಾ ಮಂಡಳಿ ನಿರಂತರವಾದ ಪತ್ತಿರುವ ವರ್ಷದ ಬೊಕ್ಕ ಸೇವೆಯನ್ನು ಮಲ್ತೊಂದು ಇನಿ ಕಾರ್ಕಳ ತಾಲೂಕದ ಭಜನಾ ಒಕ್ಕೂಟದ ಪದಾಧಿಕಾರಿಯಾದ ಇನಿ ಸಮಾಜಗೂ ಒಂಜಿ ಧಾರ್ಮಿಕ ಸೇವೆಯನ್ನು ಮಲ್ತೊಂದಿಪ್ಪುನಂಚಿನ ಪ್ರಸನ್ನ ಶೆಟ್ಟಿ ಮಾಳ ನಮ್ಮನೊಟ್ಟುಗಿನಿ ಮಿಯಾರ್ದ ಹಲವಕುಶ ಜೋಡುಕರೆ ಕಂಬಳದ ಈ ಕಾರ್ಯಕ್ರಮಟ್ಟು ಬಿನ್ನೆರಾದ ನಮ್ಮನೊಟ್ಟು ಪಾಲ್ಪಡಿದಿರಿ. ಅರೆ ಈ ಕಂಬಳ ಸಮಿತಿದ ಪರವಾದ ಅಂಚನೆ ಸೇರ್ದನ ಸಮಸ್ತರ ಪರವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದಿಲ್ಲ. ಬರ್ಪಿನ ಶನಿವಾರದಾನಿ ನರಿಂಗಾಣದ ಲವಕುಶ ಜೋಡುಕರೆ ಕಂಬಳ ಭಾಗವಹಿಸಾಯಿನ ಮಾತ ಎರ್ಲೆನಕ್ಲೆಗ್ ಬೊಳ್ಳಿದ ಒಂಜಿ ಪದಕ ಎರು ಜಪ್ಪುನಗನೆ ಕೊರ್ಪುನ ವ್ಯವಸ್ಥೆ ಆಯ್ತ. ಒಟ್ಟುಗು ಫೈನಲ್ ಪ್ರವೇಶ ಮಲ್ತನ ಇರ್ಲು ಅತ್ತಂದೆ ಪ್ರಥಮ, ದ್ವಿತೀಯ, ತೃತೀಯ ಬೊಕ್ಕ ಚತುರ್ಥ 4 ಬಹುಮಾನ. ವಿಶೇಷವಾದ ನರಿಂಗಣದ ಕಂಬಳದ ವ್ಯವಸ್ಥಾಪಕರು ಕರ್ನಾಟಕ ರಾಜ್ಯದ ವಿಧಾನ ಸಭೆತ ಸಭಾಧ್ಯಕ್ಷರು ಯು ಟಿ ಖಾದರ್ ನೇತೃತ್ವ ನಡಪುನ ಈ ಕಂಬಳ ಕೂಟೋಡು 4 ಬಹುಮಾನ ಪ್ರತಿ ವಿಭಾಗಕ್ಕೂ ಪ್ರಥಮ, ದ್ವಿತೀಯ, ತೃತೀಯ, ಚತುರ್ಥ ಬಹುಮಾನ ಘೋಷಣೆ ಮಾಡಿದೆ. ಆಯ್ತಾ ಮಿತ್ತ ಶನಿವಾರ ಆಯ್ತಾರ್ದಾನಿ ನಂದಿಕೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೋಟ್. ಆಯ್ತಾ ದುಂಬುದ ಶನಿವಾರದಾನಿ ಪುತ್ತೂರದ 33ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೋಟ್. 31 ತಾರೀಕು ದಾನಿ ಮೂಡುಬಿದ್ರೆದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಲಕೋಟ. 7ನೇ ತಾರೀಕು ದಾನಿ ಐಕಳ ಭಾವದ 5ನೇ ವರ್ಷದ ಜೋಡುಕರೆ ಕಮಲಕೋಟ ಕಾಂತ ಬರೆ ಬುದ್ಧ ಬರೆ. ಆಯ್ತು ಬೊಕ್ಕದ ಮಾತ ಬಂಡ ಮದತ್ ಪೋವು ಬೊಕ್ಕವಾನ್ಕ ಬಜಗೋಳಿಡೆ ಒಂದು ಯಶಸ್ವಿ ಉದ್ಯಮಿಯಾದ ನಲ್ಲೂರು ಮಹಾಲಕ್ಷ್ಮಿ ಭಜನಾ ಮಂಡಳಿಯ ಅಧ್ಯಕ್ಷರಾದಿತ್ತನಂಚಿನ ಹರೀಶ್ ಶೆಟ್ಟಿ ನಲ್ಲೂರು ಗಾಂದೊಟ್ಟು ಮೇರ್ ನಮ್ಮನೊಟ್ಟಿಗೂ ಇನ್ನಿತ ಈ ಮೀಯಾರು ಲವಕುಶ ಜೋಡ್ಕರೆ ಕಂಬಳದ ಕಾರ್ಯಕ್ರಮಟ್ಟು ಪಾಲ್ಪಡೆದಿರಿ. ಮೇರೆ ಈ ಕಾರ್ಯಕ್ರಮಕ್ಕೂ ಸೇರ್ದನ ಸಮಸ್ತರನ ಪರವಾದಿ ಕಂಬಳ ಸಮಿತಿದ ಪರವಾದಿ ಈ ಕಾರ್ಯಕ್ರಮಕ್ಕೂ ಹೃತ್ಪೂರ್ವಕ ಸ್ವಾಗತ ಬಯಸೊಂದಿಲ್ಲ. ಕುಶಕರೆಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿ ನಂಬದಿಲ್ಲ ಒಕ್ಕರೆಟ್ಟು ನೀರೇ ಬೆದ್ರ ಗೊತ್ತು ಸುಂದರ್ ಶೆಟ್ಟು ನಿಲ್ಲುಲ್ಲ. ಆಯ್ತಾ ಬರೀತ ಸಾಲ್ಗ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟಿನ ಒಂಜಿ ನಂಬದಿರಲಿಲ್ಲ ಹತ್ತೂರು ಮನ್ಮಥ ಅಜ್ಜಿ ಶೆಟ್ಟಿನ ರಡ್ಡೆ ನಂಬದಿರಲು. ಆಯ್ತಾ ಬೆರಿಕೆ ನಾವಿರ್ದ ಎಲ್ಲಿ ವಿಭಾಗದಲ್ಲೂ ತಯಾರಾದ ಬರೋಡು. ದಾನೆ ಮತ್ತಾಂಡ್ಗೆ ಬುಡ್ರಿಗೆ ಬರಂದಿಲ್ಲ ಅಂದ ಹಾ. ಹಾ ಹಾ. ಪಿರಿಮಲ್ ಪಿರಿಮಲ್ ಆಪ್ ಗಿಡ ಪಿರಿಮಲ್ ಪ್ಲಾಡಿಗೆ ಗೊತ್ತುಂಡು ಆಪುಂಡ. ಬಲಿ ಬಲಿ ಒಟ್ಟು ಬಲಿ ಎರಡು ಬಲಿ ಒಟ್ಟು ಬಲಿ ಅಲ್ಲ. ಪ್ರೇಮಲ್ ಪ್ಲೇ ಪ್ರೇಮಲ್ ಪ್ಲೇ ಕುಶಕರತಗಳು. ನನ್ನ ಪ್ರೇಮಲ್ ಪ್ಲೇ ಜೊತೆ ಬಿಟ್ಟರೆ ಜ್ಞಾಪನಕ್ಕೆ ಬರಡು. ಸರಿ ಮಲ್ಪಿ ಅಡಿಗೆ ಸರಿ ಮಲ್ಪಿ. ಗಂಟೆ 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 ಬುಟ್ಟನೆ ಬುಟ್ಟನೆ ರಡ್ ಮಾಲ್ದಾಗಿಲ್ಲ. ನಂದಳಿಕೆ ಶ್ರೀಕಾಂತ್ ಭಟ್ರ ಒಂಜಿ ನಂಬರ್ದಲ್ಲಿ ಕುಶ ಕರೆಕ್ಟ್, ನೀರಭದ್ರ ಗುತ್ತು ಸುಂದರ್ ಸೆಟ್ರಲ್ಲವ ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ್ತ ನಂದಳಿಕೆ ಶ್ರೀಕಾಂತ್ ಭಟ್ನ ಒಂಜಿ ನಂಬರ್ದಲ್ಲೂ 12:03 14:92. ಮಾಳ ಆನಂದನಿಲ ಶೇಖರ ಶೆಟ್ಟರ ಉಜ ನಂಬರ್ ದೇರು ಲವ ಕಿರೀಟುಲ್ಲ ಕುಶ ಕಿರೀಟ ಅತ್ತೂರು ಮನ್ಮಥ ಜೆ ಶೆಟ್ಟರ್ನ ರಡ್ನ ನಂಬರ್ ದೇರ್ಲುಲ್ಲ. ಅಣ್ಣ ನಾವಿರ್ದ ಎಲ್ಲಿ ಇರೋ ಯಜಮಾನರಾಗಲು ಒಂಜೇ ಒಂಜಿ ಪಾಲ್ದಗಳಿಗೆ ಗೇಟ್ ತಲುಪ ಇಜ್ಜರಣ. ಬತ್ತಿದ್ದೀರ ಬಲ್ಲದ ಮಲ್ಲ ವಿಭಾಗದ ಆಚೇರಿದ ಸಾಲದಲ್ಲಿ ಕರೆಟುಲನ್ನು ನಾವಿರ್ದ ಎಲ್ಲಿ ವಿಭಾಗದ ಇರ್ಲೇನ ಯಜಮಾನ್ರಾಗಲು ಲೆತ್ತು ಬಂತ ಕಡೆ ಬರಡು. ಉಲಪಾಡು ಪುಲ್ಲೋಡು ಬೀಡು ಮುಟ್ಲಪ್ಪಾಡು ಮಣಿವಾಳರ ಮನೆ ನಲ್ಲೂರು ವರಂಗಾರ್ ಬಿ. ಅಣ್ಣ ನಾವಿರ್ದ ಎಲ್ಲಿ ಇರಲಿ ಯಜಮಾನ್ರಾಗಲು ಸಹಕಾರ ಕೊಡೋಣ. ಅತ್ತೂರು ಕೃಷ್ಣಗಿರಿ ಶ್ರೀ ಕಲ್ಕುಡ ದೇವಸ್ಥಾನ ಟ್ರಸ್ಟ್ ರಿಜಿಸ್ಟರ್ಡ್ ಸುಮಾರು 5 ವರ್ಷದ ಇತಿಹಾಸ ಇಪ್ಪುನ ಅತ್ತೂರದ ಪರ್ಪಲಡು ಕಲ್ಕುಡ ದೇವಸ್ಥಾನ ಈ ತಿಂಗಳದ 14ನೇ ತಾರೀಕು ಹಿಡಿದು 17ನೇ ತಾರೀಕು ಮುಟ್ಟ ಧಾರ್ಮಿಕ ವಿಧಿವಿಧಾನದ ಒಟ್ಟಿಗೂ 17ನೇ ತಾರೀಕು ದಾನಿ ಅತ್ತೂರು ಪರ್ಪಲದ ಕಲ್ಕುಡ ಸಪರಿವಾರ ದೈವಲ ನೇಮೋತ್ಸವ ನಡಪರಂಡು. ಅತ್ಯಂತ ಕಾರ್ಣಿಕದ ಈ ಜಾಗಡೆ ನಡಪುನಂಚಿನ ಈ ಒಂಜಿ ಕಾರ್ಯಕ್ರಮಡು ಸಮಸ್ತ ಭಕ್ತ ಬಾಂಧವರನ್ನ ಗುಲ್ಬತ್ತು ಪಾಲ್ಪಡೆಯೊಂದು ಶ್ರೀ ಕಲ್ಕುಡ ದೇವಸ್ಥಾನ ಟ್ರಸ್ಟ್ ರಿಜಿಸ್ಟರ್ಡ್ ಅತ್ತೂರು ಪರ್ಪಲಗಿರಿ ಮುಲ್ಪದ ಮುಖ್ಯಸ್ಥರನಗಲ ವಿನಂತಿ ಉಂಡು. 14 ತಾರೀಕು 17 ತಾರೀಕು ಉಂಟ ವಿವಿಧ ಕಾರ್ಯಕ್ರಮ. 17ನೇ ತಾರೀಕು ದಾನಿ ಕಲ್ಕುಡ ಸಪರಿವಾರ ದೈವಲ್ಲ ನೇಮೋತ್ಸವ. ಮಾಳಾನಂದ ನೆಲ ಶೇಖರ ಏಸೆಟ್ಟಿನ ಒಂಜ ನಂಬರ್ ದೆಲ್ಲುಲ್ಲವ ಕರೆಕ್ಟ್ ಕುಚಕರಟ್ಟುಲ್ಲರ ಅತ್ತೂರು ಮನ್ಮತ್ ಜೇಸೆಟ್ಟಿನ ರಡ್ಡೆ ನಂಬರ್ ದೆಲ್ಲತೆ ಆನಂದ್ ನೆತ್ತವರಿಗೆ ನಾಯರ್ದ ಎಲ್ಲ ವಿಭಾಗದ ಗಮನ ಸಾಲನ್ನ ಬಲ್ಲದ ಮಲ್ಲ ವಿಭಾಗದ ಒಂದು ಸಾಲು ಮಾತ್ರ ಐತೆ ಬೇಕೆ ನಿಕ್ಲ ಸಾಲು ರಡ್ಡೆರಡು ಸರ್ತಿ ನಿಕ್ಲಿ ಸಾಲು ಎತ್ತು ಬಂತಂದು ಎರಲೇನು ಪತ್ತು ಕರೆಕ್ಟ್ ತಯಾರಾದ ಬರೋ ನಿಕ್ಲು. ಉಳಿಪಾಡಿ ಪುಲ್ಲೋಡಿ ಬೀಡು ಉದಯ ಶೆಟ್ಟರ ಒಂಜ ನಂಬರ್ ತೆರಲಿಲ್ಲ ಮುಟ್ಲಪಾಡಿ ಪಡಿ ಮಡಿವಾಳರ ಮನೆ ಸುಶಾಂತ್ ಸುರೇಶ್ ಮಡಿವಾಳರನ್ನ ರಡ್ಡೆ ನಂಬರ್ ತೆರಲಿಲ್ಲ. ನಲ್ಲೂರು ಬರ್ನಂತರ ಕೃಷ್ಣ ಶೆಟ್ಟಿಗ್ಲ ವರಂಗ ಆರ್ ಬಿ ಪುಟ್ಟಮ್ಮ ವಿಠ್ಠಲ ಪೂಜಾರಿಗ್ಲ ರೆಂಜಾಳ ಕುದ್ರಳ ಶಿವಕೃಪ ವಿದ್ಯಾನಂದ ಹೆಗ್ಡೆಗ್ಲ ಈದು ಹರಿಪ್ರಿಯ ನಿಲಯ ಗೋಪಾಲ ದೇವಡಿಗರನ್ನ ಒಂಜ ನಂಬರ್ ತೆರಲಿಲ್ಲ. ಕೋಟ ಹೊಸಕ್ರಮಣ ರಮೇಶ್ ಪೂಜಾರಿಗ್ಲ ಕೌಡೂರು ದೀಪ್ ಜಯ ಭಂಡಾರಲ್ಲ ಅನ್ನ ಇರ್ಲೇನು ಪತ್ತು ತಯಾರಾದಿಪ್ಪೋಡು ತಡಮಲ್ಪರ ಬಲಿನಿಕ್ಲ ಸಹಕಾರ ಕೊರಡು ಬಲ್ಲುದ ಮಲ್ಲ ವಿಭಾಗಗಳು ಒಂದು ಸಾಲು ಮಾತ್ರ ಐತೆ ಬೇರೆ ನಿಕ್ಲ ಸಾಲು ಇರ್ಲೇನು ಪತ್ತೊಂದು ಕರೆಕ್ ಬಲೆ ತಯಾರಾದಿಪ್ಲೆ. ಅಣ್ಣ ನಾವ್ರದೆಲ್ಲ ಸಾಲ್ದಾಗ್ಲಿ ಅಣ್ಣ ಒಂಜೇ ಒಂಜಿ ಪಾಲ್ದಾಗ್ಲಿ ಗೇಟ್ ತಲುಪ ಇಜ್ಜಾರಣ್ಣ ಬತ್ತಾರ. ಬಿಟ್ಟಿನಿ ಬಿಟ್ಟಿನಿ. ಲವಕರಿಟ್ ಮಾಳ ಆನಂದ ನಿಲಯ ಶೇಖರಿಯ ಸಿಟ್ಟಿನ ಒಂಜಿ ನಂಬರ್ ದಿಲ್ಲುಲ್ಲ ಕುಶಕರಿಟ್ಟ ಅತ್ತೂರು ಮನ್ಮಥ ಜೆ ಸಿಟ್ಟಿನ ರಾಡ್ನ ನಂಬರ್. ಬಲೆ ಒಟ್ಟು ಬಲೆ ಎರಡು ಬಲೆ ಒಟ್ಟು ಬಲೆ ಬುಡ್ರಿನಿ ಬುಡ್ರಿನಿ ಲೆತ್ತನಿ. ಎಲ್ಲೇ ನಾವಿರ್ದಾಗಲೂ ಬರ್ತಾರೆ ಸೋಂತಾರೆ ಈಜಿ ನಾನೇ ಬರ್ತೀನಿ. ಅಣ್ಣ ನಾವಿರ್ದ ಎಲ್ಲಿ ಇರಲ್ಲ ಯಜಮಾನ್ರಾಗ್ಲು ಆಗ್ಲಿಕ್ಕೆ ಪೂರ ನಮ್ಮ ಬನ್ನಿ ಕೇಳುವುದಲ್ಲ. ಕೇನಂದ ನೀ ಏನೋ ಹಾ ಕೇನದು ಕೇನಂದ್ ಲೆಕ್ಕ ಮಲ್ಪುರ ಅಂಚಾದ್ರೆ ಬಲ್ಲಿ ಅಂಚಾದ್ರೆ ಬಲ್ಲಿ ಆಗ್ತದೆ. ಕೆಲವು ಸರ್ತಿ ಎಂಚ ಬಂಡ ಕೇನಂಡ ಬತ್ತಜೇರ್ದ ಅರ್ಧ ಗಂಟೆ ಅಂತ ಮನ್ಪೇರು. ಓ ನಮ್ಮ ಪನ್ನೆ ಕೇನಿಂದಲ ಬತ್ತಜೇರ್ದ ಒಂದು ಅರ್ಧ ಗಂಟೆ ಅಂತ ಮನ್ಪೇರು. ಕೆಲವು ಸರಿ ಕೇದಿ ಅವನು ಕೇನನ್ ಲೆಕ್ಕ ಮಲ್ಪನಗಲ ಉಳ್ಳೇರು. ಅವು ಬೇತೆ ಅವು ಬೇತೆ. ಹಾ ಮುಗುಲಂಚ ಮಲ್ಪೇರು. ಬೊಲ್ಪುಡ್ ಬೊಕ್ಕ ಪೊರ್ಲುದ ಸಹಕಾರ ಕೊಡ್ತೀರಿ. ಅದ ಏಪಲ ತಡ ಮಲ್ತಿದ್ದೀರಿ. ಅವನ್ ಜಾತಿ ಮಕ್ಕಳು ಮಿಕ್ಕ ನಂಬಿಕೆ ನಮಕ್. ಅನ್ನನ್ ಈ ಶಾಲ ಮುಗ್ಗಿನಾಗೆ ಬರುವಿರಿ. ಬರ್ವೇರು ಬರ್ವೇರು. ಕೆಲವು ಪೋತ್ನಗಳು ಮತ್ತೆ ಬತ್ತೀರಿ ಇಂಚ ಪಿರ. ಅದ ಹಾ. ಮಾಳ ಆನಂದ ನಿಲಯದ ಲವಕರೆಟ್ಟು ಕುಶಕರೆಟ್ಟು ಹತ್ತೂರು ಮನ್ಮತ್ತ ಜೇಸಿಟ್ಟಿನ ರಡ್ಡೆ ನಂಬರ್ ದಿಲ್ಲುಲ್ಲ. ಅಣ್ಣ ನಾವಿರ್ದ ಇಲ್ಲಿ ವಿಭಾಗದಕ್ಕಲು ಸುರುತ ಸಾಲದಾಗಲು ಉಲೆಪ್ಪಾಡಿ ಪುಲ್ಲೋಡು ಬೀಡು ಉದಯ ಶೆಟ್ಟಿನ ಒಂಜಿನ ನಂಬರ್ ದಿಲ್ಲುಲ್ಲ. ಮುಟ್ಟುಪಾಡಿ ಮಡಿವಾಳರ ಮನೆ ಸುಶಾಂತ್ ಸುರೇಶ್ ಮಡಿವಾಳನ ರಡ್ಡೆ ನಂಬರ್ ದಿಲ್ಲು ಗೇಟ್ ದಡೆ ಬರಡು. ಗಂಟೆ ಗಂಟೋಡು ಪತ್ತೊಂದು ಪೌಂಡ್ ಆಪಂಡ. ಈ ಒಂಜಿ ಸಾಲ್ ಬತ್ತನ್ನ ಬಲ್ಲುದ ಮಲ್ಲ ವಿಭಾಗದ ಇರಲು ಕ್ವಾರ್ಟರ್ ಫೈನಲ್ ಪ್ರವೇಶ ಆಪೇರು. ಬಲ್ಲುದ ಇಲ್ಲಿ ವಿಭಾಗದ ಇರಲು ಪ್ರೀ ಕ್ವಾರ್ಟರ್ ಫೈನಲ್ ನಾವಿರ್ದ ಮಲ್ಲ ವಿಭಾಗದ ಇರಲು ಕರಣೀರ್ ರೇಮಲ್ತದೇರುತ್ತೆ. ನಾವಿರ್ದ ಎಲ್ಲಿರ್ಲಿನ ಸಾಲದ ಬೆರಿಕೆ ನಾವಿರ್ದ ಮಲ್ಲಿರ್ಲಿಕ್ಕೆ ಸಾಲ ಕರಣೀರ್ ಮಲ್ತ ಪೋಯಿರುತ್ತೆ. ಬಲೆ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಎರಡು ಬಲ್ದಾಗ ಲಾಗಲು ಉಂಟದಿರ್ ಬಲೆ ಲೆತ್ತುನಿ. ಇರುವತ್ತೆರಡನೇ ವರ್ಷದ ಮಿಯಾರು ಲವಕುಶ ಜೋಡುಕರೆ ಕಂಬಳದ ಈ ಕಾರ್ಯಕ್ರಮಕ್ಕೂ ನಮ್ಮನೊಟ್ಟಿಗೂ ಬಜಗೋಳಿದ ಶ್ರೀ ಸಾಯಿ ಹೋಟೆಲ್ನ ಮಾಲಕರಾಯನಂಚಿನ ತಾರಣ್ಯ ಬೈದಿರಿ ಮೇರನೆ ನಮ್ಮನ ಮಾತೇರ್ನ ಪರವಾದೆ ಕಂಬಳ ಸಮಿತಿದ ಪರವಾದೆ ಈ ಕಾರ್ಯಕ್ರಮಕ್ಕೂ ಪ್ರತಿ ಸರ್ತಿಲ ದುಮ್ಮಪುರ ಪೋರಿಜ್ಜಿ ಆತನ ಸರಿ ಮಾಡ್ಕೊಂಡ್ಬರೋ ಒಡೆ ಅಡಿಗೆ ಪತ್ತೊಂಬರೋಡು. ರವೀಂದ್ರಣ್ಣ ಒಂಜಿ ಬೈಕ್ದ ಕೀ ತೆಗೆದನು ರವೀಂದ್ರಣ್ಣ. ಓ ಒಂಜಿ ಬೈಕ್ದ ಕೀ ತೆಗೆದನು. ಎಕಡೆ ಒಂಜಿ ಮೂಲು ತಿಕ್ಕಿದ್ದೀನಿ ಪೋಂಡ ಸಂಕಪ್ಪಣ್ಣ ಏಂದರೆ ಎಕಡೆ ಪೋಂಡ ಎಕಡೆ ಸಂಕಪ್ಪಣ್ಣ ಕೊಡ್ತೆ ಅಲ್ಪಲ ಒಂಜಿ ಉಂಡ ಎಕಡೆ ಇತ್ತೀನಿ ಸಂಕಪ್ಪಣ್ಣ ದಾನ ಹಾಕಿದ್ರೆ ಪತ್ತೊಂಪೈರಿಗೆನಾ ಅಕ್ಕ ವೇದಿಕೆ ಒಂಜಿ ಪರಿಸ್ಥಿತಿ ಬಂದರೆ ಅವಳ ಕಥದಾದ ಅನ್ಗೊತ್ತಿದ್ದು ನೋಡ್ರಿ. ತಿಕ್ಕಿನ ವಸ್ತು ತಿಕ್ಕಿನ ಬಂದ್ಪಿರು ಬೊಕ್ಕ ಕೊನೆಯ ಬಂದ್ಪಿದ್ದೀರಿ. ಅದ ಅಂದೆ ಮೊದಲು ತೆಗೆದುಂಡು. ಹಾಂ ಇಪ್ಪಡು ಇಪ್ಪಡು ಏರ್ಲ ಮೂಲಕ ಏನಂದು ಬತ್ತಡ್ಡೆ ಈ ನಡೆ ಕಡೋಡುಪ. ಆವು ಆವು ಇದು ಜಾಗ್ರತೆ ದೀಲೆ ಮಾತ್ರ. ಆವು ಬಂಡಾರ ಪಿರ ಒಬ್ಬರು ಇಂಚ ಇತ್ತೆ ಒಬ್ಬರು ಬಿಡ್ತಿ ಕಾಣ ಬಂದು. ಅದೇ ನನ್ನ ಈ ಮಧ್ಯರಾತ್ರಿ ಬೊಕ್ಕ ಬತ್ತ ದಕಡ ಬಾಡ್ನು. ಓ ಮಧ್ಯರಾತ್ರಿ ಬೊಕ್ಕ ಬತ್ತ ದಕಡ ಬಾಡ್ನು. ಅದೇ ಅದ ಊಟ ದಕಡ ಹೋಗುದು. ದಾನೆಂದು ಗೊತ್ತಾಬುಜಿ ಬರ್ರಿ. ಬಲೆ ಬಲೆ ಲೆತ್ತು ಲೆತ್ತು ಒಟ್ಟು ಬಲೆ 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 ಒಟ್ಟು ಎರಡು ಬಾಲ್ದಾಗಲ್ಲ. ಮಾಳ ಆನಂದ ನಿಲಯದ ಕುಲ್ಲವ ಕರಿತ ಕುಶಲ ದತ್ತೂರು ಮನ್ಮತ ಜೆ ಸಿಟ್ಟಿನ ಇರಲಿಲ್ಲ. ಉಂಟಲಿ ಉಂಟಲಿ ಮಲಾರೆ ಬಲೆ ಮಲಾರೆ ಬಲೆ. ಅಂಚ ಬೊಕ ಪತ್ತೊಂದೇ ಪೋಂಡ ಆಪಣ ಬೊಕ ಗಂಟೆ ಗಂಟಲೆ ಗಂಟೆ ಗಂಟಲೆ ಮಾಳ ಆನಂದ ಲವ ಕರೆಟುಲ್ಲೇರು ಕುಶ ಕರೆಟ್ ಅತ್ತೂರು ಮನ್ಮತ್ತ ಜೇಸಿಟ್ ನೆಲ್ಲುಲ್ಲ ನಾವೇರ್ದ ಎಲ್ಲಿ ಬತ್ತಾರಣ್ಣ? ಒಂಜಿ ಪಾಲ್ದಾಗ ಬತ್ತೀರಿ. ಒಂಜಿ ಪಾಲ್ದಾಗಲು ಅಪ್ಪಜಿ, ಒಂಜಿ ಸಾಲ್ದಾಗಲು ಬರೋಡು. ಬಲಿ ಬಲಿ ನಿಗಲ ಎತ್ತು ನೀ ಒಟ್ಟು ಬಲಿ ಒಟ್ಟು ಬಲಿ. ದಾದಾ ಪ್ರತಿ ಸರ್ತಿ ದುಮ್ಮು ಬಿರ ಪೋಂದಪ್ಪನ ಬಿಡ್ರಜ್ಜ. ಬಲಿ ಬಲಿ ಲೆತ್ತು ಲೆತ್ತು ಒಟ್ಟು ಬಲಿ ಒಟ್ಟು ಬಲಿ. ಗಂಟೆ ಗಂಟಲೆ ಎರಡು ಬಲ್ದಾಗ ಗಂಟೆ ಗಂಟಲೆ. ಹಲೋ, ಬಲಿ ಓ ಓ ಓ ಇದನ್ನ ಸೈಡ್ ಬುಕ್ಕೊಂಜಿ ಮೈಕ್ ಅಂತಿ ನಾವು. ಓ ಬುಕ್ಕೊಂಜಿಯರ ಮೈಕ್ ಕೊಡದಾದ ಪನೊಂದು ನಿಂತಿ ನಾವು. ಬುಕ್ಕೊಂಜಿ ದಾದನ ಪನೊಂದುಲ್ಲೇರ ಸಂತೆದಾರ ನಿಂತಿ ನಾವು. ಏನು ಅದಕ್ಕೇನು ಜ ಅದ್ರ ಮೆಲ್ಲ ಬರ್ತಾರ ನೋಡು. ಎಣ್ಣೆನ ಕೋರಿಯ ಕೋರಿಯಲಮ್ಮ. ಬೊಕ ಅಂಚ ಪತ್ತೊಂದು ಪೋಂಡ ಆಪಣ ಬೊಕ. ಪೊರ್ತಾನ ರಡ್ಡು ಮಲ್ದಾಗ ಪೊರ್ತು ಮಲ್ತಾರ ನಿಗಲು. ಉಳೆಪಾಡಿದಾಗಲ ಮುಟ್ಲು ಪಾಡಿದಾಗಲ ತಾರೀಪುರಣ್ಣ ನಾವಿರ್ದಲ್ಲಿ ಈ ಭಾಗದ ಸುರುತ ಸಾಲ್ಗ. ಬಲಿ ಬಲಿ ಲೆತ್ತು ಲೆತ್ತು ನೀ. ಸರಿ ಮಲ್ಪಲಿ, ಅಡಿಗೆ ಸರಿ ಮಲ್ಪಲಿ. ಪ್ರತಿ ಸರ್ತಿ ಆತ ಜಾತಿ ಜೀವನ ಆಪಡ ಬಿಡ್ರಜ್ಜೆ. ಗಂಟೆ ಗಂಟೆ ಎರಡು ಬಾಲ್ದಗಳ ಗಂಟೆ ಅಂತಲೇ. ಬನ್ನಿ ಬನ್ನಿ, ಒಟ್ಟು ಬಳಿ ಎರಡು ಬಳಿ ಒಟ್ಟು ಬಳಿನ ಬುಡ್ಡಿನ ಬುಡ್ಡಿನ ಐತೆ. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ನ ಒಂಜಿ ನಂಬರ್ ದೊಲ್ಲ ಕರೆಕ್ಟ್. ಹತ್ತೂರು ಮನ್ಮಥ ಶೆಟ್ನ ರಡ್ಡ ನಂಬರ್ ದೊಲ್ಲ ಕುಶ ಕರೆಕ್ಟ್. ಲವಕರೆತ್ತ ಲವಕರೆತ್ತ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ನ ಒಂಜಿ ನಂಬರ್ದ ಲವಕರೆಟ್ ಬತ್ತನ 12 10 12 80. ಉಣಪಡ ಪುಲ್ಲೋಡು ಬಿಡು ಉದಯ ಶೆಟ್ಟರ ಉಜ ನಂಬರ್ ದೊಡ್ಡ ಕುಶ ಕೆರೆಟುಲ್ಲ. ಲವ ಕೆರೆಟು ಮುಟ್ಲಪಾಡಿ ಮಡಿವಾಳರ ಮನೆ ಸುಶಾಂತ್ ಸುರೇಶ್ ಮಡಿವಾಳರನ್ನ ರಡ್ನ ನಂಬರ್ ದೊಡ್ಡಲ್ಲ. ಇದು ಬಯಸಾಗಲಿ ನಲ್ಲೂರು ಬನ್ನಂತರದಾಗಿಲ್ಲ, ಹೊರಗ ಅರ್ಬಿದಾಗಿಲ್ಲ. ಹಲೋ, ಬಲ್ಲುದ ಎಲ್ಲಿ ವಿಭಾಗದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು. ಪಡುಕುದೂರು ಪಟೇಲರ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗ್ಡೇರ್ನ ರಡ್ಡ ನಂಬರ್ ದಿರ್ಲಿಗೆ. ಮೂದೂರು ಬೆಂಗಾಲ್ ಮನೆ ಗಣೇಶ್ ವಿಠಲ್ ಕುಲಾಲ್ರಿಗ್ಲೆ. ಲವಕರ ಪಡುಕುಡೂರು ರಡ್ಡ ನಂಬರ್ದಲ್ಲಿ ಕುಶಕರ ಮೂಜೂರು ಬೆಂಗಾಲ್ ಮನೆ ತಗಲಿಗೆ. ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ರಿಗ್ಲೆ. ಮಿಯಾರು ಮಂಜ ಮನೆ ಮಲ್ಲಿಕಾ ಆನಂದ ಶೆಟ್ಟಿನ ಒಂಜಿನ ನಂಬರ್ ದರ್ಲಿಗ್ಲೆ. ಲವಕರ ಮಿಯಾರ್ ದಕ್ಲಿಗೆ ಕುಶಕರ ಸುರತ್ಕಲ್ ಪಾಂಚಜನ್ಯ ದಕ್ಲಿಗೆ. ಕೊಡವೂರು ಕಮಲಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ರಿಗಳ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ರಿಗಳ. ಲವಕರ ಕೊಡವೂರು ಕಮಲಕಟ್ಟ ದಗಲಿಗೆ ಕುಶಕರ ಹೊಸ್ಮಾರು ಸೂರ್ಯಶ್ರೀ ದಗಲಿಗೆ. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ನರಸಿಂಹ ಕೆ ಶೆಟ್ರಿಗಳ ಮಿಯಾರು ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಲ್ಡೆನ ರಡ್ಡೆ ನಂಬರ್ ದರ್ಲಿಗಳ. ಲವಕರ ಮಿಯಾರು ಹಿನಪ್ಪಾಡಿದ ರಡ್ಡೆ ನಂಬರ್ ದರ್ಲಿಗೆ ಕುಶಕರ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಉತ್ತಗಲಿಗೆ. ಐಕಳಪಟ್ಟ ಸಿನೋರ ರೋಷನ್ ಡಿಸೋದರಿಗಳ ಮಿಯಾರು ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಲ್ಡೆನ ಒಂಜಿನ ನಂಬರ್ ದರ್ಲಿಗಳ. ಲವಕರ ಐಕಳಪಟ್ಟ ದಗಲಿಗೆ ಕುಶಕರ ಮಿಯಾರು ಹಿನಪ್ಪಾಡಿ ದಗಲಿಗೆ. ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೇರ್ಗಳ ಬೊಮ್ಮರಬೆಟ್ಟಿಯೋ ಬಾಂಧವ್ಯರ್ನ ರಡ್ಡೆ ನಂಬರ್ ದರ್ಲಿಗಳ. ಲವಕರೆ ಬೊಮ್ಮರಬೆಟ್ಟು ದಗಲಿಗೆ ಕುಶಕರೆ ಎರ್ಮಾಲ್ ದಗಲಿಗೆ. ನಯಂಪಳ್ಳಿ ಸುಂದರಿ ಚಂದಯ್ಯ ಆಚಾರ್ಯ ಇಗಳ ಮಿಯಾರು ಮಂಜಮನೆ ಮಲ್ಲಿಕಾ ಆನಂದ ಶೆಟ್ಟನ ರಡ್ಡೆ ನಂಬರ್ ದರ್ಲಿಗಳ. ಲವಕರ ನಯಂಪಳ್ಳಿ ದಗಲಿಗೆ ಕುಶಕರ ಮಿಯಾರು ಮಂಜಮನೆ ತಗಲಿಗೆ. ರೆಂಜಾಲ ಸ್ಥಾನದ ಬಗ್ಗೆ ಅವರು ನಿಮಿಷ್ ಮಹೇಶ್ ಪೂಜಾರ್ರೆಗಳ ಪಡುಕ ಕುಡೂರು ಪಟೇಲರ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗ್ಡೆರ ಒಂಜಿನ ನಂಬರ್ ದರ್ಲಿಗಳ. ಲವಕರ ರೆಂಜಾಳ ದಕ್ಲೆಗೆ ಕುಶಕರ ಪಡುಕುಡೂರು ದಕ್ಲೆಗೆ. ಬಿಡಿ ಬಿಡಿ. ಹಲೋ, ಬಲದ ವಿಭಾಗ ನಿಂತು ಕೂಟೋಡು 12 ಮಂದಿ ಜೊತೆಯಲ್ಲಿ ಕೂಟೋಡು ಪಾಲ್ ಪಡೆದಿದ್ದೇನೆ. 2 ಮಂದಿ ಜೊತೆಯಲ್ಲಿ ಕೂಟೋಡು ಹೊಡಿದ್ದಾರೆ. ಕ್ವಾರ್ಟರ್ ಫೈನಲ್ the ಸಾಲ್ಬಕ್ಕ ಕರಣಿನೇ ಮಲ್ಪರೆ. ಮೂಲಿಕೆ ಕೆಳಗೆ ಮನೆ ಸಂಸಾಬೆರೆ. ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ನ ಎ ಬೊಕ್ಕ ಬಿ ಎರ್ಲಿನ ಪದಾರ್ಥ ಮಾಳ ಆನಂದ ನಿಲಯದಾಗಲೇ. ಹತ್ತೂರು ಮನ್ಮಥ್ ಜೆ ಶೆಟ್ರು, ಬಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರು, ಹೊಸಬೆಟ್ಟಿ ಏರಿಮಾರು ಗೋಪಾಲ್ ಕೃಷ್ಣ ಭಟ್ರು, ಮುಡಾರ್ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸರ್, ಮಂಗಳಿಕೆ ಶ್ರೀಕಾಂತ್ ಭಟ್ರು. ಎಡಮ ಜೊತೆ ಇರಲಿ ನಿಜ ಮಾಟಗಳು ಬರ್ಪರ. ಉಳೆಪಾಡಿ ಪುಳ್ಳೋಡಿ ಬಿಡಿ ಉದಯ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ ಕುಚಕರಿಟುಲ. ಮುಡ್ಲಪಾಡಿ ಮಡಿವಾಳ್ರ ಮನೆ ಸುಶಾಂತ್ ಸುರೇಶ್ ಮಡಿವಾಳ್ರ ನೆಲ್ಲು ಲವಕ್ಕರಿಟುಲ. ಲೆತ್ತನಿ. ಅಲ್ಲೇ ಉಳೆಪಾಡಿ ಪಲ್ಲೋಡಿ ಬಿಡಿದಾಗಲಿ ಕುಶಕರೆಟ್ಟಿ ಮುಟ್ಲುಪಾಡಿ ಮಡಿವಾಳ ಮನೆ ತಗಲ್ ಲವ ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ್ತ ಕುಶ ಕರೆಕ್ಟ್ ಬತ್ತನ ಉಳೆಪಾಡಿ ಪೊಳ್ಳೋಡಿ ಬಿಡು ಉದಯ್ ಶೆಟ್ರ ಒಂಜನೇ ನಂಬರ್ದಲ್ಲೂ 12:45 12:60. ನಲ್ಲೂರದಾಗಲ ಹೊರಂಗಾರ್ಬಿದಾಗಿಲ್ಲ ನಲ್ಲೂರು ಬರದಂತಿಲ್ಲ ಕೃಷ್ಣ ಶೆಟ್ಟರ್ ನೇರ್ಲು ಕೋಶ ಕೆರೆಟುಲ್ಲ ಲವ ಕೆರೆಟು ಹೊರಂಗ ಅರ್ಬಿ ಪುಟ್ಟಮ್ಮ ವಿಠಲ್ ಪೂಜಾರ್ ನೇರ್ಲಿಲ್ಲ ಬೇಸರಾಗಲ್ಲ ರಂಗಿಲ ಕುಟುಂಬದಾಗಲ್ಲ ಇದು ಹರಿಪ್ರೇರಣದಾಗಲ್ಲ ಕೋಟ ಹೊಸಲುಕ್ ಮನೆ ಕೌಡೂರು ಕಾರ್ಕಳ ಬಂಡಿ ಮಠದಾಗಲ್ಲ ಬೊಮ್ಮರ ಬೆಟ್ಟು ಜಂಬೂಟದಾಗಲ್ಲ. ವಿದ್ಯರ ಪಲ್ಲೆ ನಾವ್ರದ್ದು ಎಲ್ಲಿರುವ ಸಾಲ ಬೇಕು ನಾವ್ರದ್ದು ಮಲ್ಲೆ ಇರುವ ಸಾಲತ್ತೆ ಅಂದ ಅಣ್ಣ ನಾವ್ರದ್ದು ಮಲ್ಲೆ ಇರುವ ಜಮಾನ್ರಾಗಲಿ ನಾವ್ರದ್ದು ಎಲ್ಲಿರುವ ಸಾಲದ ರೇಟ್ ನಿಗಲೆ ಸಾಲು ಅಂದೆ ತಯಾರದ ಪಡಣ. ಅಂಚನೆ ಬಲ್ಲದ ಮಲ್ಲು ವಿಭಾಗದ ಎಡಮ ಜೊತೆಯಲ್ಲಿ ಯಜಮಾನನಾಗಲಿ ಸಾಲು ಪಕ್ಕ ಕರಣಿನ ಮಲ್ಪ ಈ ತರಕಲ್ಲಿ ಎತ್ತದ ಅಂತ ಬಾಲ್ದಾಗ ಬರೋದಿಲ್ಲ ಒರಿದ್ನಾಗಲಿ ಬರೋಡು. ಇತ್ತೆ ಬರ್ಣಂತಿಲ್ಲದಾಗಲ್ಲ ವರಂಗ ಅರ್ಬಿದಾಗಲ್ಲತೆ ನಲ್ಲೂರು ಬಣ್ಣಂತಿಲ್ ಕೃಷ್ಣ ಶೆಟ್ಟರಿಗೆ ಕುಶಕರೆ ವರಂಗ ಅರ್ಬಿ ಪುಟ್ಟಮ್ಮ ವಿಠಲ್ ಪೂಜಾರಿಗೆಲ್ಲವಕರೆ. ನಲ್ಲೂರು ಪರಣಂತಿಲ್ಲಗಲು ಕುಶ ಕರೆಟೆ ವರಂಗಾರ್ಪಿದಾಗಲು ಲವ ಕರೆಟೆ. ಕುಶ ಕರೆತ ಅಣ್ಣ ಪತ್ತಿ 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 ಕುಶ ಕರೆತ ಕುಶ ಕರೆಟ್ ಬತ್ತನ ನಲ್ಲೂರು ಬರ್ಣಂತಿಲ್ ಕೃಷ್ಣ ಶೆಟ್ಟನೆಯಲ್ಲೂ 11:60 13:82. ರೆಂಜಲ ಕುದುರೆದಾಗಲ ಈ ದ್ವಾರಿ ಪ್ರಿಯದಾಗಲ ಬೆಲೆ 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 ರೆಂಜಲ ಕುದ್ರಾಡಿ ಶಿವಕೃಪ ವಿದ್ಯಾನಂದ ಹೆಗಡೆ ಕುಶ ಕೆರೆಟುಲ್ಲ ಲವ ಕೆರೆಟು ಈದು ಹರಿಪ್ರಿಯ ಗೋಪಾಲ್ ದೇವಾಡಿಗರ ವಿಜಯ ನಂಬರ್ ಇರಲಿಲ್ಲ. ಕುಶ ಕೆರೆಟುಲ್ಲರೇ ರೆಂಜಾಳ ಕುದ್ರಾಡಿ ಶಿವಕೃಪಾ ವಿದ್ಯಾನಂದ ಹೆಗ್ಡೆರ್ನೆರ್ಲು ಲವ ಕೆರೆಟುಲ್ಲರೇ ಈದು ಹರಿಪ್ರಿಯ ನಿಲಯ ಗೋಪಾಲ್ ದೇವಾಡಿಗರನ ಒಂಜನೇ ನಂಬರ್ದಲ್ಲ. ಇನ್ನೊಂದು ದೇವಸ್ಥಾನಗಳು ಕೋಟ ಹೊಸವಕ್ಕಲು ಮಠದಾಗಲ ಕೌಡೂರ್ದಾಗಲ ಕಾರ್ಕಳ ಬಂಡಿಮಠಲ ಬೊಮ್ಮರಬೆಟ್ಟು ಜಂಗುಟ್ಟುಲ ಉಳೆಪಾಡು ಪುಲ್ಲೋಡು ಬೀಡು ಬಿ ಕುದುರೆಪದ ಬಣ್ಣಾರುವ ಮನೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ನಲ್ಲೂರು ಬಜಗೋಡಿ ಶಿವಪ್ರಸಾದ ನಿಲಯ ಪದವು ಕರ್ನಾಟಕ ಮುಡಾರು ಮುಯಿಲೊಟ್ಟು ಬರ್ಕೆ. ನಾವೆರ್ದ ಎಲ್ಲಿಯ ಸ್ಪರ್ಧೆ ನಮ್ಮ ಉಲ್ಲ ಯಶವಂತ್ರೆ, ನಾವೆರ್ದ ಎಲ್ಲಿನ ಸಾಲದ ಬ್ರೇಕ್, ನಾವೆರ್ದ ಮಲ್ಲಲ್ಲಿನ ಸಾಲೆ ಅಂದು ನಾವೆರ್ದ ಮಲ್ಲಲ್ಲಿನ ಸಾಲದ ಬ್ರೇಕ್, ಬಲ್ಲದ ಎಲ್ಲೆಲ್ಲಿನ ಸಾಲೆ, ಬಲ್ಲದ ಎಲ್ಲೆಲ್ಲಿನ ಸಾಲದ ಬೆರಿಕ್, ಬಲ್ಲದ ಮಲ್ಲೆಲ್ಲಿ ಸಾಲ ಬಕ್ಕ ಬಕ್ಕದಾದ ಪನ್ಕ ನಾವೆರ್ದ ಎಲ್ಲೆಲ್ಲೋ ಪ್ರೀ ಕ್ವಾರ್ಟರ್ ಫೈನಲ್ ಹಂತಗೂ ಬರಂದುಲ್ಲತೆ ಬಕ್ಕದಗಲು ರೌಂಡ್ ಸಿಸ್ಟಮ್ ಬತ್ತದಾತನ. ಅಲ್ಲೇ ರೆಂಜಾಳ ಕುದುರಾಡಿ ಶಿವಕೃಪ ವಿದ್ಯಾನಂದ ಹೆಗ್ಗರ್ನಲ್ಲೂ ಕುಶ ಕರೆಟೆ, ಇದು ಹರಿಪ್ರಿಯನೇ ಗೋಪಾಲ ದೇವಡಿಗರ್ನಲ್ಲೂ ಲವ ಕರೆಟೆ. ಕುಶ ಕರೆತ ಕುಶ ಕರೆತ ಕುಶ ಕರೆತ ರಂಜಾಳ ಕುದುರಾಡಿ ಶಿವಕೃಪ ವಿದ್ಯಾನಂದ ಹೆಗ್ಗರ್ನೆಲ್ಲೂ 12:76 12:98. ಕೋಟ ಹೊಸವಕ್ಕಲು ಮನೆ ರಮೇಶ್ ಪೂಜಾರ್ ನಿರ್ಲು ಲವ ಕೆರೆಟುಲ್ಲ ಕುಶ ಕೆರೆಟೆ ಕೌಡೂರು ದೀಪ್ ಜಯ ಭಂಡಾರ್ ನಿರ್ಲುಲ್ಲ. ಲವಕರ ಕೋಟ ಹೊಸವಕ್ಕಲು ರಮೇಶ್ ಪೂಜಾರನಿಗೆ ಗೊತ್ತಿರ್ಲಿಲ್ಲ. ಗೊತ್ತಿರಲು ಪಡಕ್ಕ ಬರಡು ಮೂಜಿ ಸಾಲು ಬಾರಿ ಪೊರ್ಲು ಬಿಡ್ತಾರೆ. ಗೊತ್ತಿರಲಿಕ್ಕೆ ತಡ ಮಲ್ಪರಜ್ಜಿ ಬರಡು ಏರು ಒಳ್ಳೆ ಯಶವಂತ್ರೆ ಅಜಿತ್ ಕುಮಾರ್ ಜೈನ್ರು ಪ್ಲಾಗ್ ಉಳ್ಳೇರು. ಆವಡು ಒತ್ತೇ ಇರಲಿ ಏರು ಬತ್ತೇರಿ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ನ ಇರಲಿಲ್ಲ. ಬರಡು. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ನಾವರದಲ್ಲಿ ಇರಲು. ಮುನಿಯಾಲ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟನ ನಾವೆರದಲ್ಲಿ ಒತ್ತೇರು. ಸಾಲ್ ತಗೊಳ್ಳಿ. ಕೋಟ ವಸೂಕ್ಲು ಮನೆ ರಮೇಶ್ ಪೂಜಾರ್ ನೀಡಲು ಲವ ಕ್ರೇಟುಲ್ಲ. ಕುಶಕೇಟ್ ಕೌಡೂರು ದೀಪ್ ಜಯ ಭಂಡಾರ್ ನೀಡಲಿಲ್ಲ. ನನಗೆ ಬೇಸಲಾಗಲಿ ಉಳುಪಡು ಪುಲ್ಲೋಡಿ ಬಿಡಿ ಬಿ ಕುದ್ರಿಪದ ಭಂಡಾರದ ಮನೆ ಬ್ರಿಕ್ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ನಲ್ಲೂರು ಬಜಗೋಳಿ ಪದವು ಕರ್ನಾಟಕ ಮುಡಾರು ಮೈಲೊಟ್ಟು. ಕಾರ್ಕಳ ಬಂಡಿ ಮಠದಗಲ ಬೊಮ್ಮರ ಮಠದಾಗಲ. ಬಲೆ ಬಲೆ ಲೆತ್ತು ಲೆತ್ತು ನೀ. ಕುಶಕರೆ ಕೌಡೂರುಗು ಲವಕರೆ ಹೊಸ ಕೋಟ ಹೊಸ ಹೊಕ್ಕಲುಗು. ಬಲೆ ಬಲೆ ಲೆತ್ತು ನೀ. ಗಂಟೆ ತಲ್ಲಣ ನಿಗಲ ಲೆತ್ತು ಕುಶಕರ ತಗ ಲೆತ್ತು ನೀ. ಅಣ್ಣ ನಡುದಂಡೆ ಹಿಡಿತೀರ ಒಂಚೂರು ಪಿರ ಅಂತಲಣ್ಣ ನಡುದಂಡೆ ಹಿಡಿತೀನಿ ಅಗಲ್. ಲೆತ್ತು ಲೆತ್ತು ನೀ. ಗಂಟೆ ಅಂತೇಳಿ ಗಂಟೆ ಅಂತೇಳಿ. ಅಲ್ಲೇ ಕೋಟೆ ಹೊಸ ಕರೆಕ್ಟ್, ಕೌಡೂರ್ದಾಗಲು ಕುಶ ಕರೆಕ್ಟ್. ಲವಕರೆತ್ತ ಲವಕರೆತ್ತ ಲವಕರೆಟ್ ಬತ್ತನ ಕೋಟ ಹೊಸಲು ಹೊಸ ಒಕ್ಕಲು ಮನೆ ರಮೇಶ್ ಪೂಜಾರನೆಲ್ಲೋ 11.94. ಕಾರ್ಕಳ ಬಂಡಿಮಠ ಸಿದ್ದಿನಾಯಕನ ಬಿಟ್ಟು ಕೋಡಿಮನಿ ಅದ್ವಿಕ್ ಅಶೋಕ್ ಶೆಟ್ಟರ ಉಜದಂಬರದಲ್ಲೂ ಕುಶಕರಿಟ್ಟುಲ್ಲ. ಲವಕರೆಟ್ಟು ಬೊಮ್ಮರ ಬಿಟ್ಟು ಜಂಗುಟ್ಟು ದಿವಂಗತ ಕಾಲು ಶೆಟ್ಟರ್ ಇರಲಿಲ್ಲ. ಲವಕರೆ ಬೊಮ್ಮರ ಬಿಟ್ಟು ಜಂಗುಟ್ಟು ದಿವಂಗತ ಕಾಲು ಶೆಟ್ಟರ್ನ ಇಲ್ಲದಿರ್ಲಿಗೆ ಕುಶಕರೆ ಕಾರ್ಕಳ ಬಂಡಿಮಠ ಸಿದ್ನಾಯಕನ ಬಿಟ್ಟು ಕೋಡಿಮನೆ ಅದ್ವಿಕ್ ಅಶೋಕ್ ಶೆಟ್ಟರ್ ಒಂಜಿ ನಂಬರ್ದಲ್ಲೆಗೆ. ಬೇಸದಾಗ ಉಳಪಡಿ ಪುಲ್ಲೋಡಿ ಬಿಡದಾಗಲ್ಲ ಕುದುರೆ ಪದ ಬಂದ ಮಾಡ್ದಾಗಲ್ಲ. ಮಿಯಾರ್ ಬೋರ್ಕಟ್ಟೆ ನಲ್ಲೂರು ಬಜಗೋಡಿ ಪದವು ಕರ್ನಾಟಕ ಮುಡಾರ್ ಮೈಲೊಟ್ಟು ತಯಾರಿಪಡೋಣ. ಬುಡ್ಪರ ನಾವ್ ಬಲ್ಲದ ಮಲ್ಲ ವಿಭಾಗದ ಕ್ವಾರ್ಟರ್ ಫೈನಲ್ ಸಾಲೆ ಇಂಚ ಮಾಳ ಆನಂದನಿಲಯ ಶೇಖರ್ ಶೆಟ್ಟಣ ದಂಡ ನಂಬರ್ದಲ್ಲಿಲ್ಲ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಗಳ ಲವಕರ ಮಿಜಾರ್ ತುಕರೆ ಮಾಳ ಆನಂದನಿಲಯ ಮೂಲ್ಕಿ ಕೆಳಗಡೆ ಮನೆ ಸಂತು ಸಾಹೇಬರಿಗಳ ಹತ್ತೂರು ಮನ್ಮಾಧ್ಯ ಶೆಟ್ಟಣ ಒಂದನೇ ನಂಬರ್ದಲ್ಲಿ ಲವಕರೆ ಹತ್ತೂರುಕು ಕುಚಕರೆ ಮೂಲ್ಕಿ ಕೆಳಗಿನ ಮನೆಗೆ ನಂದಳಿಗೆ ಶ್ರೀಕಾಂತ್ ಭಟ್ನ ಒಂದನೇ ನಂಬರ್ದಲ್ಲಿ ಮಾಳ ಆನಂದ ನಿಲಯ ಶೇಖರ್ ಎ ಶೆಟ್ಟನ ಒಂದನೇ ನಂಬರ್ದಲ್ಲಿ ಲವಕರೆ ಮಾಳ ಆನಂದ ನಿಲಯಕ್ಕೆ ಕುಶಕರೆ ನಂದಳಿಕೆಗೆ ಹೊಸಬೆಟ್ಟಿ ಏರಿ ಮಾರು ಗೋಪಾಲ ಕೃಷ್ಣ ಭಟ್ರಿಗಳ ಮುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ಲವಕರೆ ಮುಡಾರ ಹಚ್ಚೊಟ್ಟುಕು ಕುಶಕರೆ ಹೊಸಬೆಟ್ಟಿ ಏರಿ ಮಾರುಗು. ನಾವಿರ್ದ ಎಲ್ಲೆಲ್ಲಿನ ಸಾಲದ ಬೆರಿಕೆ ನಾವಿರ್ದ ಮಲ್ಲಲ್ಲಿನ ಸಾಲೆ ನಾವಿರ್ದ ಮಲ್ಲಲ್ಲಿನ ಸಾಲದ ಬೆರಿಕೆ ಬಲ್ಲದ ಎಲ್ಲೆಲ್ಲಿನ ಸಾಲೆ ಐನೆ ಬೆರಿಕ್ ಬಲ್ಲದ ಮಲ್ಲ ರಡ್ಡ ಸಾಲು ಮದ್ಯಗುದಾದಂದು ಬೊಕ್ಕ ಬನ್ಪ ಐದು ಬೊಕ್ಕ ಬಲ್ಲದ ಮಲ್ಲ ಒರಿನ ರಡ್ಡ ಸಾಲು. ಬಲೆ ಬಲೆ ಲೆತ್ತು ಲೆತ್ತು ಒಟ್ಟು ಬಲೆ ಎರಡು ಬಲ್ದಾಗಲ್ಲ. ಗಂಟೆ ಗಂಟೆ ಎರಡು ಬಲಗೆ ಗಂಟೆ. ಲವ್ ಕರೆಟ್ ಬೊಮ್ಮರ್ ಬೆಟ್ಟು ತಗಲು ಕುಶ ಕರೆಟ್ ಕಾರ್ಕಳ ಬಂಡಿ ಮಾಟ ತಗಲೆ ಅಂದು ಸಂದರ್ಭ ಬರ್ತಾರೆ ಆತ ಬನ್ನಿ ಬನ್ನಿ ಲೆತ್ತು ಲೆತ್ತು. ಅಲೆ ಕಾರ್ಕಳ ಬನ್ನಿ ಮಠ ಸಿದ್ನಾಯಕ ಬೆಟ್ಟ ತಗಲು ಕುಶ ಕರೆಟ್ ಬೊಮ್ಮರ ಬೆಟ್ಟ ತಂಗೊಟ್ಟು ತಗಲು ಲವ ಕರೆಟ್. ಉಷ ಕರೆತ್ತ ಕುಶ ಕರೆತ್ತ ಕಾರ್ಕಳ ಬಂಡಿಮಠ ಸಿದ್ನಾಯಕನ ಕೋಡಿ ಮನೆ ಅದ್ವಿಕ್ ಅಶೋಕ್ ಶೆಟ್ಟರ ಒಂದನೇ ನಂಬರ್ದಲ್ಲೋ 11:45. ಒತ್ತಿರ್ಲಿಲ್ಲ ಮುನಿಯಲ್ ಉದಯ ಕುಮಾರ್ ಶೆಟ್ಟರ್ನೇರ್ಲು ಇನ್ನು ಸಾಲದಾಗ ತಯಾರಿಲ್ಲ ಗೊತ್ತನ ಉಡಪಡಿ ಪುಲ್ಲಡಿ ಬಿಡದಾಗಲ ಕುದ್ರಿ ಪದ ಬಣ್ಣಾಡ್ತ ಮನೆ ತಗಲ. ಉಳಿಪಾಡಿ ಪುಳ್ಳೋಡ್ ಬೀಡ್ದಾಗಲ ಕುದ್ರಿ ಪದವು ಭಂಡಾರ ಮನೆತೆ ಲವಕರೆ ಕುದ್ರಿ ಪದವು ಭಂಡಾರ ಮನೆ ತಗಲಿಗೆ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನಗರದಲ್ಲಿ ಇರಲು. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನಗರದಲ್ಲ ಮುನಿಯಾಲ್ ಮುನಿಯಾಲ್. ಬಲಿ ಬಲಿ ಸಾಲದಾಗ ಬಲಿ. ಉದಯಪಾಡಿ ಪುಳ್ಳೋಡಿ ಬಿಡು ಉದಯ ಶೆಟ್ಟರ್ 2 ನಂಬರ್ದವರು ಕೋಶ ಕೆರೆಟುಲ್ಲ ಲವಕರೆಟ್ ಕುದ್ರಿ ಪದವು ಬಂಡಾರದ ಮನೆ ಪ್ರೇಮ ಶೀನಗುರಿ ಕಾರ್ನಿರ್ಲಿಲ್ಲ. ಲವಕರೆ ಕುದ್ರಿ ಪದವು ಬಂಡಾರದ ಮನೆಗೆ ಕುಶಕರೆ ಉಳೆಪಾಡಿ ಪುಳ್ಳೋಡಿ ಬೀಡಿಗು. ಇನ್ನೊಂದು ಬೇಸಲ್ಲ ಬಿ ಆರ್ ಬೋರ್ಕಟ್ಟೆ ಅನುಗ್ರಹದಾಗಿಲ್ಲ ನಲ್ಲೂರು ಬಜುಗಳು ಶಿವಪ್ರಸಾದ ನೀಡದಾಗಿಲ್ಲ ತಯಾರು ಪಡೋಣ. ಅದು ಬರೀಕ ಪದವು ಕರ್ನಾಟಕದಾಗಲ ಮುಡಾರು ಮೇಲೊಟ್ಟದಾಗಲ ಅಣ್ಣ ಬೆಲೆ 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 ಗಂಟು ಬೆಲೆ. ನಾರು ಪಗಲಿ ನಾರು ಪಗಲಿ ಕುಶಕರ ತಗಲಿ. ಬಲೆ ಬುಡ್ಡು ಎರಡು ಬಲ್ದಾಗಲ್ಲ. ಬಲೆ ಬಲೆ ಒಟ್ಟು ಎರಡು ಬಲ್ದಾಗ ಒಟ್ಟು ಬಲೆನ. ಬಲೆ ಬಲೆ ಲೆತ್ತು ಲೆತ್ತು ನೀ. ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ. ಲೆತ್ತು ಲೆತ್ತು ನೀ. ಒಂಚೂರು ತಡ ಮಲ್ತಾರ ಅಂದೆ. ತಡ ಮಲ್ತೀರ್ ಮಗಳು. ಗಂಟೆ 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 ಗಂಟೆ. ಲೆತ್ತು ಲೆತ್ತು ನೀ ಖುಷಿ ಕರ್ದಾಗ್ಲಿ. ದಾದಾ ದುಮ್ಮುಪುರ ಪೋಂದೆಪ್ಪನ ಒಡೆ ಬೋಡ ಅಡಿಗೆ ಪತ್ತೊಂಬಲ್ಲಿ. ಗಂಟೆ ಅಂತಲೇ. ಲೆತ್ತು ಲೆತ್ತು ನೀ. ಉಳೆಪಾಡಿ ಬಳ್ಳೋಡ್ಬಿಡು ಉದಯ್ ಶೆಟ್ಟರ್ನೇರ್ಲು ಕುಚಕರಟ್ಟೆ ಕುದ್ರಿಪದ ಭಂಡಾರದ ಪ್ರೇಮ ಶೀನ ಗುರಿಕಾರನೇರ್ಲು ಲವಕರಟ್ಟೆ. ಲವಕರತ್ತ ಲವಕರತ್ತ ಲವಕರಡ್ ಬತ್ತನ ಕುದ್ರಿಪದ ಭಂಡಾರದ ಮನೆ ಪ್ರೇಮ ಶೀನ ಗುರಿಕಾರನೇರ್ಲು 12:56 12:90. ಮುಡೋರು ಬೈಲುಟ್ಟ ಪದವು ಕರ್ನಾಟಕ ಪ್ಲೇವಿ ಡಿಸೀಸರ್ನಲ್ಲಿ ಲವ ಕ್ರಿಯೇಟುಲ್ಲ ಕುಶ ಕ್ರಿಯೇಟ್ ಮುಡೋರು ಮೈಲುಟ್ಟು ಬರ್ಕೆ ವಿಶ್ರಾಂತ ವಿ ಕೋಟ್ಯಾಂಡ್ರನ್ನ ಎರಡನೇ ನಂಬರ್ ಇರಲಿಲ್ಲ. ಲವಕರ ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಸರ್ನಲ್ಲಿಗೆ ಕುಶಕರ ಮುಡಾರ್ ಮಾಯಿಲೊಟ್ಟು ಬರ್ಕೆ ವಿಶ್ರಾಂತ್ ವಿ ಕೋಟ್ಯಾಂಡ್ರನ್ನ ಎರಡನೇ ನಂಬರ್ದಲ್ಲಿ. ಮತ್ತೆ ಬೇಸಲ ಮಿಯಾರ್ ಬೋರ್ ಕಟ್ಟೋದಾಗಲ್ಲ ನಲ್ಲೂರು ಬಜ್ಜುಗಳಿದಾಗಲ್ಲ ಮತ್ತೆ ಬಿರಿಕು ಬಿಡಿ ಬಿಡಿ ಲಿಟ್ಟು ಲಿಟ್ಟು ನೀ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ. ಲೆತ್ತು ಲೆತ್ತುನಿ. ಪದವು ಕರ್ನಾಟಕದಗಲ್ಲ ಕರೆಕ್ಟ್ ಮೂಡಾರ ಮಾಯಲಟ್ಟು ಮರ್ಕದಗಲ್ಲ ಖುಷಿ ಕರೆಕ್ಟ್. ಕುಶಕರತ್ತ ಕುಶಕರತ್ತ ಕುಶಕರಟ್ ಬತ್ತನ ಮುಡಾರ ಮಾಯಲಟ್ಟು ಮರ್ಕ ವಿಶ್ರಾಂತ್ ವಿ ಕೋಟೆ ಆಂಡ್ರಿನ ರಡ್ಡೆ ನಂಬರ್ದಲ್ಲೋ 12:03 12:15. ಮಿಯಾರ್ ಬೋರ್ಕಟ್ಟೆ ಹನುಗ್ರ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ ವಿಜಯ ನಂಬರ್ದಲ್ಲಿ ಕುಶಕರೆಟ್ಟುಲ್ಲ. ಲವಕರೆಟ್ಟು ನಲ್ಲೂರು ಬಜುಗೊಳಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರ್ ನೀಡಲಿಲ್ಲ. ಲವಕರೆ ನಲ್ಲೂರು ಬಜುಗೊಳಿ ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರಿಗೆ ಕುಶಕರೆ ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ ನೆಲೆಗೆ. ಯಶವಂತರೇ, ಕೆಲವು ಸರ್ತಿ ಲೆತ್ತುಂಡಲ ಬರ್ಬುಜೇರಿ ನಮ್ಮ ಅಗತ್ಯ ಇಪ್ಪನಾಗ ಇದೆಲ್ಲ ಆಟ ಅಗತ್ಯ ಜಾನ ರೆಡಿ ಇಲ್ಲ. ನರಮಣಿಲು ಮಾರ್ಯಾರೆ ಎಲ್ಲೇ ಜುವಾಂಡಲ ಕಾರ್ಬಾರ್ ಉಂಡತೆ. ಮೈಕ ಕೇಂಡತ ಕರೆಕ್ಟ್ ಕ್ಲಿಯರ್ ಕೇನುಜಿ ಉಳ್ಳೇರು ಅಲ್ಪ ಒಂಚೂರು ಇಡೀ ಇವ್ರು ಪಂಡ ಅಲ್ಪ ಇವ್ರು ಪಾತ್ಯರ್ನ ಕ್ಲಿಯರ್ ಇಜ್ಜಿ ಅತ್ತೆ ತೂಕ ಪನ್ ಕರೆಡ್ ಉಲ್ಲೇರು. ಮತ್ತೆ ಬೇಸಲ್ಲ ಶ್ರೀಶಂಕರ ಮುಡುಪೇರದಾಗಲ ಮುಡಾರ್ ಬಂಗರ್ ಬೆಟ್ಟದಾಗಲ್ಲ ಉಳ್ಳಾರ ತನ್ನ ಮುಡಾರ್ ಬಂಗರ್ ಬೆಟ್ಟದಾಗಲ ಉಳ್ಳಾರ ಬಲೆ ಬಲೆ ಕೆರೆತಲೆ ಬಲೆನಾ. ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರೆ ಕುಶಕರೆ ನಲ್ಲೂರು ಬಜಗೊಳ್ಳಿ ಶಿವಪ್ರಸಾದ್ ನಿಲಯದಾಗಲಿ ಲವಕರೆ. ಇತ್ತಕ್ಕೇನುಡ ಯಶವಂತರೆ? ಇತ್ತಕ್ಕೇನುಡೆ? ಒಂತೆ ಕ್ಲಿಯರ್ ಅನ್ ಅದನ್ನು ಮುಟ್ಲಿಕ್ಕೆ ಮಾಡ್ತಾರೆ. ನಮ್ಮ ಡಾಕ್ಟರ್ ಬೇಯ್ಬೇಟಿಗೆ ಜ್ವರ ತೂರು ಅಂದು ಅಂದಂತ ಡಾಕ್ಟರ್ ತೂ ಕೂಡ್ಲೆ ಮಿಯರ್ ಬೋರ್ಕಟ್ಟೆ ತಗಲು ಕುಚ ಕರೆಕ್ಟ್ ನಲ್ಲೂರು ಬಜಗೊಳ್ಳಿ ತಗಲ್ಲವ ಕರೆಕ್ಟ್. ಬಲೆ ಬಲೆ ಲೆತ್ತು ಲೆತ್ತುನಿ. ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನೆಲ್ಲು ಕುಚ ಕರೆಕ್ಟ್. ನಲ್ಲೂರು ಬದಿಗಳು ಶಿವಪ್ರಸಾದ್ ನಿಲಯ ಪ್ರಣೇಶ್ ದಿನೇಶ್ ಭಂಡಾರನೆಲ್ಲು ಲವ ಕರೆಕ್ಟ್. ಕುಶ ಕರೆತ ಕುಶಕರೆತ್ತ ಕುಶಕರೆಟ್ ಬತ್ತನ ಮಿಯಾರ್ ಬರ್ಕಟ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ ಒಂಜನೇ ನಂಬರ್ದಲ್ಲೋ 12 99 13 11. ಶ್ರೀಶಂಕರ ಮುಡುಪ ಹಿಡಿದಾಗಲ್ಲ, ಮುಡಾರು ಬಂಗಾರ ಬೆಟ್ಟದಾಗಲ್ಲ. ಶ್ರೀಶಂಕರ ಮುಡುಪ ಈಶ್ವರಕಟ್ಟೆ ಪ್ರೇಮ ಪ್ರತಾಪ್ ಬಂಡಾರ ನೀರು ಘೋಷಕರಿಟ್ಟುಲ್ಲ. ಲವಕರೆಟ್ಟ ಮುಡಾರು ಬಂಗಾರ ಬೆಟ್ಟು ಸದಾಶಿವ ಸಾಲಿಯಾಂಡ್ರ ನೀರ್ಲಲ್ಲ. ಲವಕರೆ ಮುಡಾರ್ ಬಂಗಾರ ಬೆಟ್ಟಗೂ ಕುಶಕರೆ ಶ್ರೀಶಂಕರ ಮೂಡು ಪೆರಾರಾಗೆ. ನನಗೆ ಬೆಳೆಸಲಾಗಿ ಬ್ರಹ್ಮಾರ ಹೊಂದಾಡ್ದಾಗಲ್ಲ, ಮಾಯ ಬೆಳೆಯಲ್ಲ ಅಂಬೆದಾಗಲ್ಲ. ಅಣ್ಣ ಬ್ರಹ್ಮರ ಹೊಂದಾಡ್ದಾಗ ಬರಡು ಬೆಲೆ ಬೆಲೆ ಕೆರುತ್ತಲ್ಲ ಬೆಲೆ. ನಾರ್ಪಗಲ್ಲ ನಾರ್ಪಗರ್ಲು ನಾರ್ಪಗರ್ ನಾರ್ಪ ಸಂದರ್ಭ ಬಿಡಲಾರ. ಪಿರಿಬಲ್ಪಿ ಬಿಳಿ ಬಿಳಿ ಲೆತ್ತು ಲೆತ್ತುನಿ. ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ. ಗಂಟೆ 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 ಶ್ರೀಶಂಕರ ಬುಡುಪೇರರು ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರ ನೇರ್ಲು ಕುಶಕರೆಟ್ಟುಲ್ಲ. ಲವಕರೆಟ್ಟು ಮುಡಾರು ಬಂಗರಬೆಟ್ಟು ಸದಾಶಿವ ಸಾಲ್ಯಾಂಡ್ರ ನೇರ್ಲುಲ್ಲ. ಮುಡಾರು ಬಂಗೇರು ತಗಲೆ ಲವಕರೆ ಶ್ರೀ ಶಂಕರ ಮೂಡು ಪೇರರ ತಗಲೆ ಕುಶಕರೆ. ಲವಕರೆಟ್ಟೆ ಮುಡಾರ್ ಬಂಗೇರ ಬೆಟ್ಟ ತಗಲೆ ಕುಶಕರೆಟ್ಟೆ ಶ್ರೀಶಂಕರ ಮೂಡು ಪೆರರ ತಗಲೆ. ಕುಶಕರೆತ್ತ ಕುಶಕರೆತ್ತ ಕುಶಕರೆಟ್ ಬತ್ತನ ಶ್ರೀ ಶಂಕರ ಮೂಡು ಪೆರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೆರಳು 12 11 12 50. ಬ್ರಹ್ಮವರ ಶೇಖರ್ ಪೂಜಾರ್ ನೆರಳು ಲವಕ್ರೆಟ್ಟುಲ್ಲ. ಕುಶಕರೆಟ್ಟು ಮಾಯ ಬೆಳಲ ಅಂಬ್ಯ ರೆಕನ್ ಸುಮಂತ್ ಗೌಡ್ರ ನೆರಳುಲ್ಲ. ನಿನ್ನ ಬಯಸಲ್ಲ ಅರ್ಜುನ ಕುಂಜಲು ಧನ್ಯಶ್ರೀದಾಗಲ ಕುಕ್ಕರ್ನೆ ಒಡ್ಡಾಪಿದಾಗಲ್ಲ ಬೆಳಿಗ್ಗೆ ಎಲ್ಲರದಾಗಲ್ಲ ಕರ್ನೀರದಾಗಲ್ಲ ಬೆಳಿಗ್ಗೆ ಮೂಡು ಬೆಳ್ಳದಾಗಲ್ಲ ಲೊರೊಟ್ಟ ಕುರಿಯಾಳದಾಗಲ್ಲ ಬೆಳಿಗ್ಗೆ ಶೀತುರ್ಗ ಯುವ ಬಾಂಧವರ್ಲ ಕಾರ್ಕಳ ಬಂಡಿ ಮಠ ತಗಲ್ಲ ಬೆಳಿಗ್ಗೆ ನಾವರದ ಮಲ್ಲ ಇರಲ ಸಾಲು. ಅಣ್ಣ ನಾವರದ ಮಲ್ಲ ಇರೋ ಯಜಮಾನರಾಗಿ ದಯ ಗಮನಿಸೋಣ. ನಾವಿರ್ದ ಎಲ್ಲಿ ನನಗೆ 3 ಸಾಲ ಮಾತ್ರ ಬಾಕಿ ಅಂದು ನಾವಿರ್ದ ಮಲ್ಲ ಸಾಲ ನಾವಿರ್ದ ಯಜಮಾನರಾಗಲಿ. ನೆಲ್ಲಿಕಾರ ಒಳ್ಳೆಯವರು ಬಿಟ್ಟು ಶ್ರೇಯಸ್ ಸೈನಿಕ್ ರಾಜೇಂದ್ರಲ್ಲ ಸಾಲವ ಸೇನರು ಬಿಟ್ಟು ಜಗದೀಶ್ ಪೂಜಾರ್ಲ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ ಭುಜ ನಂಬರ್ದಿರಲ್ಲ ನೂಜುಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ್ನ ರಡ್ಡು ನಂಬರ್ದಿರಲ್ಲ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ಲ ಉಡುಪಿ ಚಿತ್ಪಾಡಿ ಮೇಲ್ಮನೆ ಸದಾನಂದ ಶೆಟ್ಟರ್ನ ಭುಜ ನಂಬರ್ದಿರಲ್ಲ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ರಡ್ಡು ನಂಬರ್ದಿರಲ್ಲ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗರ್ಲ ಕಾರ್ಕಳ ಸಂಸ್ಕೃತಿ ನೆಕ್ಲಾಜಿ ಗುತ್ತು ಪ್ರಜ್ವಲ್ ಪ್ರದ್ಯುತ್ ಕೋಟ್ಯಾಂಡ್ರಲ್ಲ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಭುಜ ನಂಬರ್ದಿರಲ್ಲ ಕುದ್ರಿ ಪದವು ಬಣ್ಣದ ಮನೆ ಪ್ರೇಮ ಶೇನ ಗುರುಕಾರ್ಯಗಳ ಬೆಳ್ಳಾರಿ ಕುಂಡಬಿನ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ಲ ಮುಡಾರ್ ಕೊಂಡು ಬಿಟ್ಟು ಶ್ರವಣ್ ಪೂಜಾರ ಭುಜ ನಂಬರ್ದಿರಲ್ಲ ನೂಜುಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ ಭುಜ ನಂಬರ್ದಿರಲ್ಲ ಐನೇ ಬೇಕ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ಲ ಮಾಣಿ ಹರೀಶ್ ಶೆಟ್ಟರ್ಲ ತಯಾರ. ಬ್ರಹ್ಮಾರ್ ಹಂದಡಿ ಶೇಖರ್ ಪೂಜಾರಣೆಲ್ಲ ಕರೆಕ್ಟ್ ಮಾಯಾ ಬೆಳಲ ಅಂಬ್ಯಾ ರೇಖನ್ ಸುಮಂತ್ ಗೌಡ್ರನೆಲ್ಲ ಕುಚ ಕರೆಕ್ಟ್. ಲವಕರೆತ್ತೆ ಲವಕರೆತ್ತ ಲವಕರೆಡ್ ಬತ್ತನ ಬ್ರಹ್ಮಾವರ ಹಂದಡಿ ಶೇಖರ್ ಪೂಜಾರಣೆರಲು ಲವಕರೆಡ್ ಬತ್ತನ 12 61 13.64. ಅರ್ಜಿಲ್ ಕುಂಜಾಲ್ದಾಗೆಲ್ಲ ಕೊಕ್ಕರ್ಣೆ ಒಡ್ಡಪ್ಪಿದಾಗಲ್ಲತೆ ಲವಕರ ಅರ್ಜಿಲ್ ಕುಂಜಾಲ್ ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನರಿಗೆ ಕುಶಕರೆ ಕೊಕ್ಕರ್ಣೆ ಒಡ್ಡಪ್ಪಿ ದಿವಂಗತ ಬಾಬಣ್ಣ ನಾಯ್ಕರ್ನರಿಗೆ ಇನ್ ಬೆರಿಕೆ ಎಳ್ಳಾರ ಅಶೋಕ್ ದಿಲೀಪ್ ಕುಮಾರ್ಲ ಕರ್ನೀರ ಬೈಲ ಸಾಕಷ್ಟು ಪಡೋಣ. ಅರ್ಜುನ್ ಕುಂಜಾಲ ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನೇರ್ಲು ಲವಕರೆಟ್ಟುಲ್ಲ ಕುಶಕರೆಟ್ಟು ಕೊಕ್ಕರ್ಣೆ ಒಡ್ಡಾಪಿ ದಿವಂಗತ ಬಾಬಣ್ಣ ನಾಯ್ಕರ್ನೇರ್ಲುಲ್ಲ. ಈ ಮಧ್ಯೆ ಒಂಜಿ ಬೈಕ್ ದ ಕೀ ತೀಗದಂಡು ಅಂದ ಆಕ್ಟಿವ್ ಮುಲ್ಪ ತಿಗದಿನ ಪದ್ದೊಂದು ಪೋಯಿರ ವಿದ್ಯರು ಅಲ್ಪದ ಕೊಣೆರ ಅಂದು ಮೂಲೊಂಜಿ ತಿಗದ್ರೆ ಮುಲ್ಪದ ಒಂಜಿ ಸ್ಟ್ಯಾಂಡ್ ಕಳೆವು ಮನಾಗ ಇತ್ತರ ಮಂಜೆಟ್ಟದ ಅಲ್ಪದ ಕೌಂಟ್ರಿಗೆ ಬತ್ತ ತಕೊಂಡು ಪೋಲೆ. ಪ್ರಿಮಲ್ ಗಂತೆ ತಡಿ. ಅರ್ಜುನ್ ಕುಂಜಾಲ್ದಾಗಲ್ಲ ಕರೆಕ್ಟ್ ಕೊಕ್ಕರನೆ ಒಡ್ಡಾಪಿದಾಗಲ್ಲ ಖುಷ ಕರೆಕ್ಟ್ ಕುಶ ಕರೆತ ಲವ ಕರೆತ ಲವ ಕರೆತ ಕ್ಷಮಿಸಲೆ ಲವ ಕರೆಟ್ ಬತ್ತನ ಅರ್ಜುನ್ ಕುಂಜಾಲ್ ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನೆರ್ಲು 12.80 12.95. ಎಲ್ಲರ ಅಶೋಕ್ ದಿಲೀಪ್ ಕುಮಾರ್ ನೇರ್ಲು ಕುಶಕರೆಟ್ಟುಲ್ಲ ಲವಕರೆಟ್ಟು ಕರ್ನೀರ ಬೈಲು ಮನೆ ಸಾಕ್ಷಾತ್ ಶೆಟ್ರ್ ನೇರ್ಲುಲ್ಲ ಬಲೆ ಬಲೆ ಗಂಟು ಬಲೆ ಎಲ್ಲರದಾಗಲ್ಲ ಕರ್ನೀರದಾಗಲ್ಲ ಇದು ಬರೀಕ್ ಮೂಡುಬಿಳ್ಳದಾಗಲ್ಲ ಲೊರೊಟ್ಟೋ ಕುರಿಯಾಳದಾಗಲ್ಲ ತಯಾರು ಪಡೋಣ ಬರೀಕ ಶ್ರೀದುರ್ಗ ಯುವ ಬಾಂಧವರಲ್ಲ ಕಾರ್ಕಳ ಬಂಡಿ ಮಠದಾಗಲ್ಲ ಅದು ಬರೀಕ ನಾವ್ರ ಮಲ್ಲ ಇರಲ್ಲ ಸಾಲು ಅಣ್ಣ ನಾವ್ರ ಮಲ್ಲ ಇರಲ್ಲ ಯಜಮಾನ್ರಾಗಲ್ಲ ದಾರಿಗೆ ಸಡನ್ನ. ಲೆತ್ತು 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 ಬುಡನೆ ಬುಡನೆ ನಾ ರಡ್ ಬಾಲ್ದಾಗಲ್ಲ. ಎಳ್ಳಾರೆ ತಗಲೆ ಹುಷ ಕರೆಕ್ಟ್ ಕರ್ನೀರ ಬಯಲು ಮನೆ ತಗಲೆ ಲವ ಕರೆಕ್ಟ್. ಉಂತಲಿ ಉಂತಲಿ ಅಡಿಗೆ ಉಂತಲಿ. ಎಳ್ಳಾರ ಅಶೋಕ್ ದಿಲೀಪ್ ಕುಮಾರ್ ನೆಲ್ಲು ಕುಚ ಕರೆಕ್ಟ್, ಕರ್ನೀರ ಬೈಲ್ ಮನೆ ಸಾಕ್ಷಾತ್ ಶೆಟ್ ನೆಲ್ಲು ಲಾಭ ಕರೆಕ್ಟ್. ಲವ ಕರೆತ್ತ ಅಣ್ಣ, ಯಾವ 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 ಅಣ್ಣ ಯಾವ ಲವ ಕರೆತ್ತ ಲವ ಕರೆಕ್ಟ್ ಬತ್ತನ. ಕರ್ನೀರ ಬೈಲ್ ಮನೆ ಸಾಕ್ಷಾತ್ ಶೆಟ್ ನೆರಳು 12 88 13 67. ಲವಕರೆ ಲೊರೆಟ ಕುರಿಯಾಳ ಸ್ಟ್ಯಾನಿ ಸಂತೋಷ್ ಸಂತೋಷ್ ಬರ್ಬೋಸರಿಗೆ ಕುಶಕರೆ ಮೂಡುಬೆಳ್ಳೆ ಆದ ಉಮೇಶ್ ನಾಯಕರಿಗೆ. ಮೂಡುಬೆಳ್ಳೆ ಆದ್ಯ ಉಮೇಶ್ ನಾಯಕರನೇರ್ಲು ಕುಶಕರೆಟ್ಟುಲ್ಲ. ಲವಕರೆಟ್ಟು ಲೊರೊಟ್ಟ ಕುರಿಯಾಲ ಸ್ಟ್ಯಾನಿ ಸಂತೋಷ್ ಬರ್ಬೋಸರ್ನೇರ್ಲುಲ್ಲ. ಶ್ರೀ ದುರ್ಗಾ ಯುವ ಬಾಂಧವರ್ಲ ಕಾರ್ಕಳ ಬನ್ನಿ ಮಠದಾಗಲ್ಲ. ಅಣ್ಣ ನಾವರ್ದ ಮಲ್ಲ ಇರಲ್ಲ ಯಜಮಾನ್ರಾಗಲಿ. ಗೇಟ್ ತಲುಪ ಇಜ್ಜರಣ. ಅಣ್ಣ ನೆಲ್ಲಿಕಾರ ಉಳ್ಳೇರ ಬೆಟ್ಟದಾಗಲ್ಲ, ಸಾಣೂರು ಸೇನಾರ ಬೆಟ್ಟದಾಗಲ್ಲ. ಸುರುತ ಸಾಲಿಗೆ ತಯಾರು ಬರೋಣ. ಎರಡನೇ ಸಾಲಿಗೆ ಬೋಳದ ಗೊತ್ತು ಎ ನೂಜುಪ್ಪಾಡಿ ಬಿ. ಬಲಿ ನಿಗಲೆತ್ತು ನನ್ನ ಮೆಲಾನಿ ಬಲಿ ಮೆಲಾನಿ ಲೆತ್ತುನಿ ಮೆಲಾನಿ ಲೆತ್ತುನಿ ಬಲಿ. ಮೆಲಾನಿ ಬಲಿ ಮೆಲಾನಿ ಬಲಿ ಪಚ್ಚೋರದ ಪಜ್ಜ ಬಲಿ. ಲವ ಕರೆಕ್ಟ್ ಲೊರೆಟ್ಟ ಕುರಿಯಾಳದಗಲಿ ಕುಚ ಕರೆಕ್ಟ್ ಮೂಡು ಬೆಳ್ಳೆದಗಲಿ. ಲವಕರೆತ್ತ ಲವಕರೆತ್ತ ಲವಕರೆಡ್ ಬತ್ತನ ಲೊರೆಟ ಕುರ್ಯಾಳ ಸ್ಟ್ಯಾನಿ ಸಂತೋಷ್ ಬರ್ಬೋಸರ್ನೆಲ್ಲೋ 12.88 13.06. ಶ್ರೀದುರ್ಗ ಯುವ ಬಾಂಧವರು ಕೂಡ್ಲಿ ಬಾರ್ಕೋಡ್ದಾಗಲೂ ಲವ ಕ್ರೇಟುಲ್ಲ ಕುಶಕರೆಟ್ ಕಾರ್ಕಳ ಬನ್ನಿಮಠ ಸಿದ್ದನಾಯಕನ ಬಿಟ್ಟು ಕೋಡಿಮನಿ ಅದ್ವಿಕ್ ಅಶೋಕ್ ಶೆಟ್ಟರ್ನ ಎರಡನೇ ನಂಬರ್ ಇರಲಿಲ್ಲ. ಕುಶಕರೆ ಕಾರ್ಕಳ ಬಂಡಿಮಠ ಸಿದ್ದನಾಯಕನ ಬೆಟ್ಟುಗು ಲವಕರ ಶ್ರೀ ದುರ್ಗಾ ಕೂಡ್ಲಿ ಬಾರ್ಕೂರ್ಗು. ನಾರ್ ಪಕರ್ಲಿ ನಾರ್ ಪಕರ್ಲಿ ನಾರ್ದ ಮಲ್ಲ ಸಾಲ್ದಾಗಲಿ ಬರೋಡು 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 ನಿಲ್ಲಿಕ್ಕರ ಉಳ್ಳೇರು ಬಿಟ್ಟದಾಗಲ ಸಾನೂರು ಸೇನೇರು ಬಿಟ್ಟದಾಗಲ ನಾ ಸುರುತ ಸಾಲ್ಗೆ ತಯಾರದ ಹೊಡ್ಬಿಡೋಣ. ಬಿಳಿ ಬಿಳಿ ಎತ್ತು ನೊಟ್ಟು ಬಲೆ ಮಿಲಾನೆ ಬಿಳಿ ಬುಡ್ಡಿನ ಬುಡ್ಡಿನ ನಾನು ಎರಡು ಬಲ್ದಾಗಲ್ಲ ಒಟ್ಟು ಬಲಿ ಒಟ್ಟು ಬಲಿ. ಈ ದುರ್ಗಾ ಕೂಡ್ಲಿ ಬಾರ್ಕೂರ್ದಾಗಲ್ಲ ಕರೆಕ್ಟ್ ಕಾರ್ಕಳ ಬಂಡಿಮಠ ಸಿದ್ದನಾಯಕನ ಬೆಟ್ಟು ಕೋಡಿ ಮನೆ ತಗಲು ಕುಶ ಕರೆಕ್ಟ್. ಕುಶ ಕರೆತ್ತ ಕುಶ ಕರೆತ್ತ ಕಾರ್ಕಳ ಬಂಡಿಮಠ ಸಿದ್ದನಾಯಕನ ಬೆಟ್ಟು ಕೋಡಿ ಮನೆ ಅದ್ವಿಕ್ ಅಶೋಕ್ ಶೆಟ್ಟರ್ ರಡ್ಡಿ ನಂಬರ್ ತೆರಲು 11.95 13.17. ನಾನು ಅವ್ರದ್ದು ಮೇಲೆ ಸಾಲದಾಗ ಬಲೆ ನೆಲ್ಲಿಕ್ಕಳ ಉಳಿಯೂರು ಬಿಟ್ಟದಾಗಲ ಸಾನೂರು ಸೆನೆ ಬಿಟ್ಟದಾಗಲ ನನ್ನ ಸುರುತ ಸಾಲಕ್ಕೆ ನಿಗಲಿ ಇಜ್ಜಾರ ಮುಲ್ಪ ಬತ್ತಾರ ಸಾನೂರು ಸೆನೆ ಬಿಟ್ಟು ನೆಲ್ಲಿಕ್ಕರ ಉಳಿಯೂರು ಬಿಟ್ಟು ಏತ್ ಬರ್ತುಡ್ ದುಮ್ಮಲ್ ಲೆಕ್ಕ ಬಂತ ಆತ ದಾದ ಕತೆ ಇದು. ಈ ಪೊರ್ತುಗು ನಿದ್ರೆ ಬರ್ಪುನ ಸಹಜ ಆಂಡಲ ನಮಕ್ ಸ್ಪರ್ಧೆಗೆ ಬೋಯ್ಬಕ್ಕ ಒಂಜಿ ರಡ್ಡು ಜನ ಅಂಡಲ ಕರೆತಲ್ಪ ದಾದಪುರ ಆವೊಂದುಂಡು ವಾ ಹಂತೋಡು ಸ್ಪರ್ಧೆ ನಡತೊಂದುಂಡು ಚೂರು ಗಮನ ಹರಿಸಾವಡ್ಚ ನೆಲ್ಲಿಕ್ಕರದಾಗ ಬರ್ತೀರಿ ಬರ್ತಾರ ಹಾ ಸಾನೂರು ಸೇನೆ ಬಿಟ್ಟದಾಗ ಬೇಡಣ ನಾ ಸಾಣೂರು ಸೇನೆ ಬಿಟ್ಟದಾಗ ಬರೋಣ ಐನ ಬೇರೆಕ್ಕೆ ಬೋಳದು ಗುತ್ತದಾಗಲ್ಲ ನೂಜಿ ಪಾಡಿದಾಗಲ್ಲ. ಹಾ ಅಣ್ಣ ಸಾನೂರು ಸೇನೆ ಬಿಟ್ಟದಾಗಲ ನೆಲ್ಲಿಕ್ಕರ ಉಳಿರು ಬಿಟ್ಟದಾಗಲ ಕರೆಕ್ಟ್ ಉಳ್ಳಿರಣ್ಣ. ಅಣ್ಣ ಬಲೆ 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 ಸಾನೂರು ಸೇನೆ ಇಟ್ಟದ್ದು ಬಲೆ ಕರೆಕ್ಟ್ ಬಲೆ. ಅಣ್ಣ ಬರ್ತಾರ ಪಲ್ಲಿ ಪಲ್ಲಿ ತಡ ಮಲ್ಪೊಡ್ಚಿ ಲೆತ್ತು ಲೆತ್ತುನಿ. ನೆಲ್ಲಿಕ್ಕಾರು ಬಿಟ್ಟು ಶ್ರೇಯಸ್ ಶ್ರೇಣಿಕರಾಜ್ ಜೈನರನ್ನೆಲ್ಲ ಲವಕ್ರೆಟ್ಟುಲ್ಲ ಕುಶಕೆರೆಟ್ಟು ಸಾನೂರ ಸೇನರು ಬಿಟ್ಟು ಜಗದೀಶ್ ಪೂಜಾರ್ನಿರ್ಲಿಲ್ಲ ನೇತು ಬಿಡಿಸಲ್ದಾಗ ಬೀಳೋದು ಗೊತ್ತದಾಗಲ್ಲ ನೂಜು ಪಾಡ್ದಾಗಲ್ಲ ತಯಾರದ ಪುಡನ ಬೆಳಿಗ್ಗೆ ಹೊಸ್ಮಾರು ಸೂರ್ಯಶ್ರೀ ಉಡುಪಿ ಚಿತ್ಪಾಡಿ ಆಕರಿಜಿ ಆಕರಿಜಿ ಬಲೆ ಆಕರಿಜಿ ಬಲೆ ಬಲೆ ಗಂತ ಬಲೆ ಗಂತ ಬಲೆ ಬನ್ನಿನ ತಡಮಲ್ದಾರ ನಿಗಲ್ ಬಲೆ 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 ನಾರ್ಪಗಲ ನಾರ್ಪಗಲ ರೆಡ್ ಬಲ್ದಾಗಲ ತಿರ್ಗಿಯ ರೆಜ್ಜಿ ಬಲೆ ಗಂತ ಬಲೆ ದಾದಾ ಲವಕ್ರೇಟ್ ನೆಲ್ಲಿಕಾರು ಉಳಿಯರು ಬಿಟ್ಟು ಶ್ರೇಯಸ್ ಶ್ರೇಣಿಕರಾಜ್ ಜೈನರನ್ನ ನಾವರ್ದ ಬಲ್ಲದೆ ಇರಲಿಲ್ಲ. ಕುಶಕೆರೆಟ್ ಸಾನೂರು ಸೇನೆ ಬಿಟ್ಟು ಜಗದೀಶ್ ಪೂಜಾರನ್ನ ನಾವರ್ದ ಬಲ್ಲದೆ ಇರಲಿಲ್ಲ. ಬಿರಿಕ್ ಬೋಳೋದು ಗೊತ್ತದಾಗಲ್ಲ ನೂಜು ಪಾಡ್ದಾಗಲ್ಲ ತಾಯದ ಪಡನ नार पकड़ ले, नार पकड़ ले। ಹಲೋ ಓ ಓ ಹಲೋ ಓ ಓ ಲೆಪ್ಪರ್ ಲೆಪ್ಪಲ್ಲಿ. ಹಾಂ, ಲೆಪ್ಲಿ ಲೆಪ್ಲಿ. ನವೆರ್ದ ಎಲ್ಲಿ ಪಗಡಿ ನಿಂತು ಕೊಟ್ಟೋಡು 102 ಜೊತೆಯಲ್ಲಿ ಕೂಟೋಡು ಪಾಲ್ ಪಡೆದಿದ್ದಾರೆ. 14 ಜೊತೆಯಲ್ಲಿ ಕೂಟೋಡೋರಿದ್ದಾರೆ. ನಾವೆರ್ದ ಎಲ್ಲಿಯರಿನ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ್ ಬಕ್ಕ ಕರಣಿ ನಂತರ ಮಿಯಾರ್ ಬೋರ್ಕಡೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ರು, ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ರು, ಕಾರ್ಕಳ ಬಂಡಿಮಠ ಸಿದ್ನಾಯಕನ ಬೆಟ್ಟು ಕೋಡಿಮನೆ ಅದ್ವಿಕ್ ಅಶೋಕ್ ಶೆಟ್ರು, ಉಳಿಪಾಡಿ ಪುಳ್ಳಿಬಿಡಿ ಉದಯ್ ಶೆಟ್ರು, ನಲ್ಲೂರು ಬಂಡಂತಿರು ಕೃಷ್ಣ ಶೆಟ್ರು, ರಂಜಾಳ ಕುದ್ರಾಡಿ ಶಿವಕುಮಾರ ವಿದ್ಯಾನಂದ ಹೆಗ್ಡೆರೆ, ಕೋಟ ಹೊಸ ಕುಲ್ಮನೆ ರಮೇಶ್ ಪೂಜಾರು, ಕುದ್ರಿಪದ ಭಂಡಾರವನ್ನ ಪ್ರೇಮ ಶೀನಗುರಿಕಾರು, ಬ್ರಹ್ಮಾರ ಹೊಂದಾಡಿ ಶೇಖರ್ ಪೂಜಾರು, ಮಿಯಾರ್ ಬೋರ್ಕಡೆ ಅನುಗ್ರಹ ಪ್ರಥಮ ಪ್ರಭಾಕರ್ ಶೆಟ್ರು ಒಂದನೇ ನಂಬರ್ ಮಿಯಾರ್ ಬೋರ್ಕಡೆ ಮುಡಾರು ಮಾಯಿಲಟ್ ಬರ್ಕ ವಿಶ್ರಾಂತಿ ಕೋಟ್ಯಾಂಡ್ರು, ಶ್ರೀ ಶಂಕರ ಮೂಡು ಪೆರೇರ ಈಶ್ವರ ಕಡೆ ಪ್ರೇರಣ ಪ್ರತಾಪ್ ಭಂಡಾರು, ಅರ್ಜುನ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರೆ, ಕರ್ನೀರ ಬೈಲಮನೆ ಸಾಕ್ಷಾತ್ ಶೆಟ್ರು, ಹೊರಟ ಕುರಿಯರ ಸ್ಟ್ಯಾನಿ ಸಂತೋಷ್ ಬರ್ಬೋದಿರೆ, ಕಾರ್ಕಳ ಬಂಡಿಮಠ ಸಿದ್ನಾಯಕನ ಬಿಟ್ಟು ಕೋಡಿ ಮನೆ ಅದ್ವಿಕ್ ಅಶೋಕ್ ಶೆಟ್ಟಿ ನಂಬರ್ ಕಾರ್ಕಳ ಬಂಡಿಮಠ ಸಿದ್ನಾಯಕನ ಬಿಡ್ತದೆ. 14 ಜೊತೆ ಎರಡನೇ ಇದು ಮಾಡಾಗಲೇ ನಗರದಲ್ಲಿ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ್ಬೇಕು ಬರ್ತಾರೆ. ಬಲಿ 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 ಒಟ್ಟು ಬಲಿ ಎರಡು ಬಲ್ದಾಗಲ ಒಟ್ಟು ಬಲಿನ ಮೆಲಾನಿ ಬಲಿ ಬುಡ್ರಿನಿ ಮೆಲಾನಿ ಬಲಿ ಬುಡ್ರಿನಿ. ಬಲಿ ಬಲಿ ಅಣ್ಣ ನಡು ದಂಡ ಇಡ್ತಾರೆ ಒಂಚೂರು ಪೆರಂತಲೇನ ಪಿರಮಲ್ಪಡಿ ಪಿರಮಲ್ಪಡಿ ಗಂಟೆ ಗೊತ್ತಿಲ್ಲ ಗಂಟೆ ಗೊತ್ತಿಲ್ಲ ಎರಡು ಬಲ್ದಾಗಲ್ಲ ಲೆತ್ತು ಲೆತ್ತು ನೀ ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಮುಗುಳು ಉಂತದ್ದೀರಿ ಅಣ್ಣ ನಡುದಂಡ ಇಡ್ತೀನಿ ಒಂಚೂರು ಪೆರಂತಲಣ್ಣ ಲೆತ್ತು ಲೆತ್ತು ನೀ ಮುಡಾರು ಉಳಿರ ಬಿಟ್ಟು ಶ್ರೇಯಸ್ ಶ್ರೇಣಿಕರಾಜ್ ಏನೇರು ಲವಕರೆ, ಸಾಣೂರು ಸೇನರ್ ಬಿಟ್ಟು ಜಗದೀಶ್ ಪೂಜಾರ್ನೇರು ಕುಶಕರೆ. ಕುಶಕರೆತ ಕುಶಕರೆತ ಕುಶಕರೆಡ್ ಬತ್ತಿನ ಸಾಣೂರು ಸೇನರ್ ಬಿಟ್ಟು ಜಗದೀಶ್ ಪೂಜಾರ್ನೇರ್ಲು. 12-22. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಭುಜ ನಂಬರ್ ದೇರ್ಲು ಕುಶಕ್ಕಿರೆಟ್ಟುಲ. ಲವ ಕಿರೆಟ್ ನೂಜುಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳಿಯರ್ನ ರಡ್ನೇ ನಂಬರ್ ದೇರ್ಲುಲ. ಅನೇಕ ಬೇಸಲ್ದಾಗಲು ಹೊಸ್ಮಾರು ಸೂರ್ಯಶದಾಗಲ ಉಡುಪಿ ಚಿತ್ಪಾಡಿ ಮೇಲೆ ಮಾಡುತ್ತಾಗಿಲ್ಲ. ಅಣ್ಣ ಉಳೆಪಾಡಿ ಪಳ್ಳಿ ಬಿಡೋದು ಬರಡು. ಬಳಿಕ ಮಾಳ ಆನಂದ ನಿಲಯ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ. ನಲ್ಲೂರು ಬರ್ಲಂತಿದ್ದವಳು ಉಳಿಪಾಡಿ ಪುಳ್ಳೋಡಿ ಬಿಡದಗಳು ಕುದ್ರಿಬದವು ಬಂಡರ ಮನದಗಳು ಮುಡಾರು ಬೈಲೊಟ್ಟು. ಆಕಿರಿ ಜಾಕಿರಿ ಜಾಕಿರಿ ಜಿ ದಾದ ಒಂದು ಪನೊಂದೆಪ್ಪನ ಬಲೆ ಬಲೆ ಗಂಟೆ ಬಲೆ. ಚಂದ್ರಶೇಖರ್ ಎರಡನೇ ನಂಬರ್ ದಿರ್ಲು ಲವಕರೆಟ್. ಹಲೋ ಓ ಓ ಸುರುತ ಸುರುತ ಸಾಲ ಚೂರು ಕೊಡ್ತಾತದೆ ಬೇಗ ಬಿಡೋದು. ಕುಶಕೇಟ್ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಉಚ್ಚ ನಂಬರ್ದ ನಾವರ್ದ ಮಲ್ಲ ಇರಲಿಲ್ಲ. ಲವಕಿರೆಟ್ ನೂಜುಪ್ಪಾಡಿ ಚಂದ್ರಶೇಖರ್ ಉಳ್ಳೇರ್ನ ರಡ್ಡ ನಂಬರ್ದ ನಾವರ್ದ ಮಲ್ಲ ಇರಲಿಲ್ಲ. ಅಣ್ಣ ಬೇಸಾದಾಗಲ್ಲ ಹೊಸ್ಮಾರು ಸೂರ್ಯದಾಗಲ್ಲ ಉಡುಪಿ ಚಿತ್ಪಾಡಿ ಮೇಲೆ ಮೆಣತಾಗಲ್ಲ ಅಣ್ಣ ಬೆಲೆ ಬೆಲೆ ಕರುತ್ತಲೆ ಬೆಲೆ. ಕುದ್ರಿಪದವು ಬಂಡರ ಮನೆ ತಗುಲು ಬಾಕಿ ತಗುಲು ಮಾತ ಬೈದರನ್ನ ನಿಗುಲ ಬರಡು. ನಾನು ಹೊಸ್ಮ ಸೋಷಿದಾಗಲೂ ಉಡುಪಿ ಚಿಕ್ಕಪಟ್ಟದಾಗಲೂ ಬಲೆ ಬಲೆ ಕರೆತೊಲೆ ಬಲೆ ಅಣ್ಣ ಕರೆತೊಲೆ ಬರ್ತಾರೆ ನನಗೆ ಸಂದರ್ಭ ಬರಾಪುನು. ಬಲಿ ಬಲಿ ಬಿಡ್ರಿ ರೊಟ್ಟ ಬಲ್ದಾಗಲು. ಬಲಿ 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 ಒಟ್ಟು ಬಲಿ ಎರಡು ಬಲ್ದಾಗಲು ಒಟ್ಟು ಬಲಿ ಅಣ್ಣ ಬುಡ್ರಿ ಬುಡ್ರಿ. ಬಲಿ ಒಟ್ಟು ಬಲಿ ಒಟ್ಟು ಬಲಿ ಬುಡ್ಡಿನ ಬುಡ್ಡಿನ ನನ್ನ ಎರಡು ಬಲ್ದಾಗಲ್ಲ. ಪಿರಮಲ್ಪಡಿ ಪಿರಮಲ್ಪಡಿ ಗಂತಿರಂತಲೆ ಎರಡು ಬಲ್ದಾಗಲ ಗಂತಿರಂತಲೆ. ನಕ್ರೆ ಜಯಕರ್ ಮುಡಿವಾಳ್ರು. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂಜಿ ನಂಬರ್ ದೆರ್ಲು ಕುಶಕರೆಟ್ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಉಳ್ಳೇರ್ ಎರಡನೇ ನಂಬರ್ ದೆರ್ಲು ಲವಕ್ಕರೆಟ್. ಕುಶಕರತ ಕುಶಕರತ ಕುಶಕರಡ್ ಬತ್ತಿನ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ಒಂಜಿ ನಂಬರ್ ದೆರ್ಲು 12 14 12 17. ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನೆರ್ಲು ಲವಕ್ಕೆರೆಟುಲ ಕುಶಕೆರೆಟು ಉಡುಪಿ ಚಿತ್ಮಾಡಿ ಮೇಲ್ಮನೆ ಸದಾನಂದ ಶೆಟ್ಟರ್ನ ವಿಜಯ ನಂಬರ್ ದಿರ್ಲುಲ್ಲ. ಅನಂತ ಬೇಸರದಾಗಲ ಮಾಳ ಆನಂದ ನಿಲಯದಾಗಲ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಗಲ ತಯಾರದಪ್ಪಡಣ. ಲವಕೆರೆ ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ ನಾವರದ ಬಲ್ಲ ಇರ್ಲಿಕ್ಕೆ ಕುಶಕೆರೆ ಉಡುಪಿ ಚಿತ್ಮಾಡಿ ಮೇಲ್ಮನೆ ಸದಾನಂದ ಶೆಟ್ಟರ ವಿಜಯ ನಂಬರ್ದ ನಾವರದ ಮಲ್ಲ ಇರ್ಲಿ. ಹೊಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನೆರ್ಲು ಲವಕ್ರೆಟ್ ಉಡುಪಿ ಚಿತ್ಪಾಡಿ ಮೇಲ್ಮನೆ ಸದಾನಂದ ಶೆಟ್ಟರ್ನ ಒಂಜಿ ನಂಬರ್ ದೆರ್ಲು ಕುಶಕರೆಟ್. ತಿರ್ಗೋರಿಜ್ಜಿ ತಿರ್ಗೋರಿಜ್ಜಿ ಪಿರಮಲ್ ಪಿರಮಲ್ ಪ್ಲೇ ಪಿರಮಲ್ ರಡ್ಡು ಬಲ್ದಾಗ ಪಿರಮಲ್ ಎನ್ನ ಪಿರಮಲ್ ಪ್ಲೇ ಅಣ್ಣ ನಿಗಲ ಪಿರಮಲ್ ಪ್ಲೇ. ಬಲೆ ಬಲೆ ಒಟ್ಟು ಬಲೆ ರಡ್ಡು ಬಲ್ದಾಗ ಒಟ್ಟು ಬಲೆ ಬಿಟ್ರೆ ಹಾ. ಬಲೆ ಬಲೆ ಒಟ್ಟು ಬಲೆ ಬಿಡ್ರಿ ಬಿಡ್ರಿ, ನನ್ನ ರಡ್ ಬಲ್ದಾಗಲ್ಲ. ಒಟ್ಟು ಬಲಿ ರಡ್ ಬಲ್ದಾಗಲ್ಲ, ಒಟ್ಟು ಬಲಿ ಬಿಡ್ರಿ, ನ್ಯಾಪಿನ ಕಡೆ ಬಲಿ ಒಡೆ ಬೋಳ ಅಡಿಗೆ ಪತ್ತೊಂಬಲಿ. ಬಲಿ ಮಿಲಾನಿ ಬಲಿ ಬಿಡ್ರಿನೇ. ಬಲಿ ಬಲಿ ಲೆತ್ತು ಒಟ್ಟು ಬಲಿ ಮೆಲಾನೆ ಬಲಿ ಬಿಡ್ರಿನಿ. ಗಂಟೆ ರಡ್ ಬಲ್ದಾಗಲ್ಲ, ಗಂಟೆ ಅಂತಲೇ. ಅಣ್ಣ ಮಾಳ ಆನಂದ ನೆಲದಾಗಲ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಬಲೆ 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 ಕರೆತ್ತಲೆ ಬಲೆ. ಅಣ್ಣ ಮಾಳದಾಗಲ್ಲ ಕಾರ್ಕಳ ಗಾಂಧಿ ಮೈದಾನ ತಾಗಲ್ಲ ಬಲೆ ಬಲೆ ಒಟ್ಟು ಬಲಿ ಒಟ್ಟು ಬಲಿ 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 ಬಿಡ್ರಿ ಅಣ್ಣ ರಡ್ ಬಾಲ್ದಾಗಲ್ಲ ಬಲಿ ಬಲಿ ಬಿಡ್ರಿ ರೆಡ್ ಬಾಲ್ದಾಗಲ್ಲ. ಲಿತ್ತು ಲಿತ್ತು ನೀ ಉತ್ತುಂಡ ಆಪುಂಡ. ಬಲಿ ಬಲಿ ಲಿತ್ತು ಲಿತ್ತು ಬಿಡ್ರಿ ನಾನು ರೆಡ್ ಬಾಲ್ದಾಗಲ್ಲ ಬಿಡ್ರಿ. ಪ್ರಿಪ್ರೇಮಲ್ ಆಪುಜಿ ಡಾಡಿಗೆ ಪ್ರೇಮಲ್ ಪ್ಲೇ ಅಂಚ ಪತ್ತೊಂದು ಪೌಂಡ್ ಆಪಣ ಬೊಕ್ಕ ಬಲೆ ಬಲೆ ಲೆತ್ತು ಲೆತ್ತು ಬಲೆ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಎರಡು ಬಲ್ಲಾಗಲ ಲೆತ್ತು ಲೆತ್ತು ನೀ. ಉಸ್ಮಾನ್ ಸೂರ್ಯಶ್ರೀ ರತ್ನ ಸದಸ್ಯ ಶೆಟ್ನ ಕರೆಟ್ ಉಡುಪಿ ಚಿತ್ಪಾಡಿ ಮೇಲ್ಮನೆ ಸದಾನ್ ಶೆಟ್ನ ಒಂಜಿ ನಂಬರ್ ದಿರ್ಲು ಕುಶ ಕರೆಟ್. ಬಲೆ ಬಲೆ ಲೆತ್ತು ನೀ ಬುಡ್ರನೆ ಬುಡ್ರನೆ ಆಪಣ ಕಡೆ ಬಲೆ. ಬಲೆ ಬಲೆ ಅಡಿಗೆ ಉಂಟವರಾ ಕುಶಕರ್ತ ಅಡಿಗೆ ಉಂಟವರಾ ಅಡಿಗೆ ಸರಿ ಮಲ್ತು ನಿಗ್ಲ ಗಂತಡೆ ಉಂಟಲೆ ಗಂತಡೆ. ದಾದಾ ದುಮ್ಮುಪ್ಪರ ಪೋಂದೆಪ್ಪನ ರಡ್ಡು ಪಲ್ಲಾಗಲ ಬಿಡ್ರೆಜ್ಜೆ ಪೊರ್ತಾಂಡ್ ಪೊರ್ತಾಂಡ್ ಉಡುಪೋಡು ಅಡಿಗೆ ಪತ್ತಂ ಬಲ್ಲಿ. ಉಸ್ಮಾರು ಸುರೇಶ್ ರತ್ನ ಸದಾಶಿವ ಶೆಟ್ಟರ್ನ ಇರಲಿಲ್ಲ ಲವಕ್ರೆಟ್ಟುಲ್ಲ ಕುಶಕ್ರೆಟ್ಟು ಉಡುಪಿ ಚಿತ್ಪಾಡಿ ಮೇಲ್ಮನೆ ಸದಾನಂದ ಶೆಟ್ಟರ್ನ ಉಚ್ಚ ನಂಬರ್ ಇರಲಿಲ್ಲ ಅಣ್ಣ ರಡ್ಡು ಪಾಲ್ದಾಗಲಿ ಆಪನೆ ಕಡೆ ಬರಡು ಬಿಡ್ರೆಗೆ. ಬಲಿ ಬಲಿ ಬುಡನೆ ರಡ್ಡು ಬಾಲ್ದಾಗಲ ಬಲಿ ಬಲಿ ಲೆತ್ತು ನೀ. ಅಲ್ಲೇ ಒಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನ ಲವ ಕರೆಟ್ ಉಡುಪಿ ಚಿತ್ಪಾಡಿ ಮೇಲ್ಮನೆ ಸದಾನ್ ಶೆಟ್ಟರ್ ಒಂಜಿ ನಂಬರ್ ಇರಲು ಕುಶ ಕರೆಟ್. ಕುಶ ಕರೆತ ಕುಶ ಕರೆತ ಕುಶ ಕರೆಟ್ ಬತ್ತಿನ ಉಡುಪಿ ಚಿತ್ಪಾಡಿ ಮೇಲ್ಮನೆ ಸದಾನ್ ಶೆಟ್ಟರ್ ಒಂಜಿ ನಂಬರ್ ಇರಲು 11.99 12.05. .06. Mala ಆನಂದನ ದಿನೇಶ್ ಎ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲೂ ಲವ ಕ್ರಿಕೆಟುಲ್ಲ ಕುಶಕರೆಟ್ ಕಾರ್ಕಳ ಗಾಂಧಿ ಮೈದಾನ ಪೀಠಮನೆ ಪ್ರವೀಣ್ ದೇವ ಅಡಿಗರ್ನಿರ್ಲಿಲ್ಲ. ಹಲೋ. ಓ ಓ ಇಂಥ ಕೂಟಡು ನಾವಿರದ ಇಲ್ಲಿ ವಿಭಾಗಡು ಮೂವತ್ತಾರು ಅಡ್ಡ ಜೊತೆ ಇರಲು ಕೂಟಡು ಪಾಲ್ಪಡೆದ 14 ಜೊತೆ ಇರಲು ಕೂಟಡು ಓರಿದ ಕ್ವಾರ್ಟರ್ ಫೈನಲ್ the ಸಾಲ. ಕೋಟ ಹೊಸಕ್ಲು ಮನೆ ರಮೇಶ್ ಪೂಜಾರ್ ನೆರ್ಲೆಗಲ, ಕರ್ನೀರಬೈಲು ಮನೆ ಸಾಕ್ಷಾತ್ ಶೆಟ್ಟರ್ ನೆರ್ಲೆಗಲ, ರಂಜಾಳ ಕುದ್ರಾಡಿ ಶಿವಕೃಪಾ ವಿದ್ಯಾನಂದ ಹೆಗಡೆರಲ, ಮಿಯಾರು ಬೋರ್ಕಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ ರೆಡ್ಡಿ ನಂಬರ್ ನೆರ್ಲೆಗಲ, ಬ್ರಹ್ಮಾವರ ಹೊಂದಾಡಿ ಶೇಖರ್ ಪೂಜಾರ್ ರೆಗ್ಲ, ನಲ್ಲೂರು ಬರ್ನತ್ತಿಲ ಕೃಷ್ಣ ಶೆಟ್ಟರೆಗ್ಲ, ಮುಡಾರು ಮೈಲೊಟ್ಟು ಬರ್ಕೆ ವಿಶ್ರಾಂತಿ ವಿ ಕೋಟೆ ರೆಡ್ಡಿ ನಂಬರ್ ನೆರ್ಲೆಗಲ, ಕಾರ್ಕಳ ಬಂಡಿಮಠ ಸಿದ್ದನಾಯಕನ ಬೆಟ್ಟು ಕೋಡಿಮನೆ ಅದ್ವಿಕ್ ಅಶೋಕ್ ಶೆಟ್ಟರ್ ಒಂದೇ ನಂಬರ್ ನೆರ್ಲೆಗಲ, ಮಿಯಾರು ಬೋರ್ಕಟ್ಟೆ ಅನುಗ್ರಹ ಪ್ರಥಮ್ ಪ್ರಭಾಕರ್ ಶೆಟ್ಟರ್ನ ಒಂದೇ ನಂಬರ್ ನೆರ್ಲೆಗಲ, ಉಳೆಪಾಡಿ ಪುಲ್ಲೋಡಿ ಬೀಡು ಉದಯ್ ಶೆಟ್ಟರ್ನ ಒಂದೇ ನಂಬರ್ ನೆರ್ಲೆಗಲ, ಕುದ್ರಿಪದವು ಭಂಡಾರದ ಮನೆ ಪ್ರೇಮ ಶೀನ ಗುರಿಕಾರ್ ನೆರ್ಲೆಗಲ, ಶ್ರೀಶಂಕರ ಮೂಡುಪೇರ ಈಶ್ವರ ಕಟ್ರೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ನೆರ್ಲೆಗಲ, ಕಾರ್ಕಳ ಬಂಡಿಮಠ ಸಿದ್ದನಾಯಕನ ಬೆಟ್ಟು ಕೋಡಿಮನೆ ಅದ್ವಿಕ್ ಅಶೋಕ್ ಶೆಟ್ಟರ್ನ ರೆಡ್ಡಿ ನಂಬರ್ ನೆರ್ಲೆಗಲ, ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ ನೆರ್ಲೆಗಲ, ಲೊರೆಟ್ಟೋ ಕುರಿಯಾಳ ಸಾನ್ವಿ ಸಂತೋಷ್ ಬರ್ಬೋಜರೆಗಲ, ಅರ್ಜಿಲು ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯಕರೆಗಲ. ಕೋಟ ಹೊಸಕ್ಲಗಲಿ ಕುಶಕರೆ, ಕರ್ನೀರೆ ಬೈಲುಮದಗಲಿಗೆ ಲವಕರೆ, ರಂಜಾಳ ಕುದ್ರಡದಗಲಿ ಲವಕರೆ, ಮಿಯಾರು ಬೋರ್ಕಟ್ಟೆ ಬಿ ಕುಶಕರೆ, ಬ್ರಹ್ಮಾವರ ಹಂದಾಡಿ ಲವಕರೆ, ನಲ್ಲೂರು ಬರ್ನಂತಿಲ ಕುಶಕರೆ, ಮುಡಾರು ಮೈಲಿಟ್ಟು ಕುಶಕರೆ, ಕಾರ್ಕಳ ಬಂಡಿಮಠ ಲವಕರೆ, ಮಿಯಾರು ಬೋರ್ಕಟ್ಟೆ ಎ ಕುಶಕರೆ, ಉಳೆಪ್ಪಡಿ ಪುಲ್ಲೋಡಿ ಬೀಡು ಎ ಲವಕರೆ, ಕುದ್ರಿಪದವು ಭಂಡಾರದ ಮನೆ ಕುಶಕರೆ, ಶ್ರೀಶಂಕರ ಮೂಡುಪೆರ ಲವಕರೆ, ಕಾರ್ಕಳ ಬಂಡಿಮಠ ಕುಶಕರೆ, ಮುನಿಯಾಲು ಲವಕರೆ, ಲೊರೆಟ್ಟು ಕುರಿಯಾಳ ಕುಶಕರೆ, ಅರ್ಜಿಲು ಕುಂಜಾಲು ಲವಕರೆ. ಆಕರಿಜ್ಜಿ ಆಕರಿಜ್ಜಿ ಆಕರಲಜ್ಜಿ ತಿರ್ಗಿರಲಜ್ಜಿ. ನಾರ್ ಪಗರ್ಲಿ ನಾರ್ ಪಗರ್ಲಿ. ಹಲೋ. ಓ ಓ ಈ ನಾವಿರದ ಮಲ್ಲ ಸಾಲದ ಬೆರಕು ಬಲ್ಲೆಲ್ಯ ಸಾಲು ಅಂದು ಬಲ್ಲ ಎಲ್ಯ ಸಾಲದ ಬೆರಕು ಬಲ್ಲ ಮಲ್ಲ ರೆಡ್ಡಿ ಸಾಲು ಬಲ್ಲದ ಮಲ್ಲ ರೆಡ್ಡಿ ಸಾಲದ ಬೆರಕು ನಾವಿರದ ಎಲ್ಯ ಎರಡನೇ ಸಾಲು. ಹಲೋ. ಓ ಓ ಆ ಲವಕರತ ಬರೀ ದಿನ ಕೈ ಕಡ್ದು ಅಣ್ಣ ಇರೆಗೆ ಬಂದ್ಬಿಂಗ್ ಆ ಗೇಟ್ ಬಾರ್ದಂಡು ಆ ಗೇಟ್ ಬುಲೆ ಬತ್ತು ಕೈ ಕಡ್ದು ದಾದಾ ಕತೆ ಇರ್ನ. ವಿನೋದರೇ. ಓ ಬಲ್ಲದ ಎಲ್ಲಿಯರ ಸಾಲದ ಬುಕ್ಕ ಬಲ್ಲದ ಮಲ್ಲ ರಡ್ಡು ಸಾಲ ಅಂದು ಸುರುತ್ತ ರಡ್ಡು ಸಾಲ ಅಂದ್ ಸುರುತ್ತ ರಡ್ಡು ಸಾಲ ಬಲ್ಲದ ಮಲ್ಲ ಬಲ್ಲದ ಮಲ್ಲ ಸುರುತ್ತ ರಡ್ಡು ಸಾಲ ಆಯ್ತಾ ಬೆರೀಕ್ ನಾವಿರದಲ್ಲಿ ಎಡಮ ಸಾಲ ಆಯ್ತಾ ಬೆರೀಕ್ ಕೂಡ ಬಲ್ಲದ ಮಲ್ಲ ರಡ್ಡು ಸಾಲ. ಅಣ್ಣರ ದಯದೀದಿ ಇರ ಲವಕರಿತ ಬಟ್ ಅವು ನಿಶಾನಿದ ನೀರು ತೂಪಿನ ಕಾರ್ಯಕ್ರಮ ಪೂರ ಬಯ್ಯಾಡ ಆತಂಡು ಇರೊಂಚೂರು ಈ ಬರೀಕ್ ಬತ್ತ ಸಹಕಾರ ಕೊರಡು ಒಂಜ ಈರು ಬರೀಕು ತೊಡಿಚಿನ ಗೇಟ್ದ ಆಪಿದಿಕ್ಕು ಪೋಡು ದಯದೀದು ಸಹಕಾರ ಕೊರ್ಲೆ ಇರು ಬಾರಿ ಪೊರ್ಲುಡು ಕುಲ್ದಿತ್ತಾರೆ ಮುಲ್ಲು. ಹಾ ಹಾ ಆವಡ ಕರ ಎಂಚವು ಪೊರ್ಲು ಉಂಡಂತ ಒಂದು ಬೋಬನ ಎಲ್ಲ ಬಲ್ಪು ಅಲ್ಲಿ ಇರಿ ಗೇಟ್ ಪಿದೆ ಪೋಡು ಅಲ್ಲ ಹೋಗ್ಲಿಕ್ಕೆ ಮನಸ್ಸು ದಾರಿ ಮಾಡಿ ಕೊಡಬೇಕು ಕೊಡಬೇಕು. ಈಗ ಆ ಕಡೆ ಬರ್ತಾ ಇದ್ದಾರೆ ಅವರು. ಬರ್ಲಿ ಬರ್ಲಿ ದಾರಿ ತೋರಿಸಿ ಸಹಕರಿಸಿ. ಅವರಿಗೆ ದಾರಿ ಕಾಣುವುದಿಲ್ಲ ಅಂತ ಅಂಚ ಉಂಟರೆ ಬಲ್ಲಿ ಗೇಟದ ಅಣ್ಣ ಈರ್ ಅಲ್ಪ ಉಸುದಿನಾರು ಇಜ್ಜಿನ ಒಂಜಿ ಪಿದೇ ಪೋಡು. ಅಣ್ಣ ಅಲ್ಪ ಇತ್ತಿನಾಗಲೇ ಪನ್ನೆ ಅಣ್ಣ. ಬಲೆ ಬಲೆ ಇಡೆ ಬಲೆ ಇಡೆ ಬಲೆ. ಬಲೆ ಬಲೆ. ಅಣ್ಣ ತಿರ್ಗಿರಿ ತಿರ್ಗಿ ಬಲೆ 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 ಗಂಟೆ ಬಲೆ ಅಣ್ಣ. ಬಲೆ ಬಲೆ. ಬಲೆ ಬಲೆ ಲೆತ್ತು ಲೆತ್ತುನಿ ಬುಡ್ರಿನಿ ಬುಡ್ರಿನಿ. ಮಾಳ ಆನಂದ ನಿಲಯ ದಿನೇಶ್ ಎ ಶೆಟ್ಟರ್ನ ರೆಡ್ಡಿ ನಂಬರ್ ಲವಕ್ರೇಟ್. ಕಾರ್ಕಳ ಬಾಂಧಿ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗೆರೆ ಕುಶಕ್ರೇಟ್. ಅನ್ನೋದು ಬೇಸದಾಗಲೇ ಕಾರ್ಕಳ ಸಂಸ್ಕೃತಿ ನೆಕ್ಲಾಜಿ ಗೊತ್ತದಾಗಲ ಮಾಳ ಆನಂದ ನಿಲಯದಾಗಲ್ಲ ತಯಾರದಪ್ಪಡೋಣ. ಪ್ರಿಮಲ್ ಅಣ್ಣ ಬಿಡ್ರಿ ಬಿಡ್ರಿ ನನ್ನ ರೆಡ್ ಬಾಲ್ದಾಗಲ ಸಾಕರ ಕೋಡು. ಬಲೆ ಬಲೆ ಲೆತ್ತು ಲೆತ್ತುನಿ. ಬಲೆ ಬಲೆ ಲೆತ್ತು ಲೆತ್ತುನಿ ಬಲೆ ಉತ್ತೊಂಡ ಆಪಂಡ. ಒಂಜಿ ಪಾಲ್ದಾಗಲಿ ಬನ್ನ ಕೂಡ ಒಂಜಿ ಪಾಲ್ದಾಗಲಿ ಪಿರಪುಂಡ ಆಪಣ ಬುಡ್ರೆ ಆಪಣ ಒಂದು. ಬಲೆ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ನಾ ರೆಡ್ ಬಾಲ್ದಾಗ ಒಟ್ಟು ಬಲೆ. ಬಲೆ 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 ಲೆತ್ತು ಲೆತ್ತುನಿ. ಪ್ರಿಮಲ್ ಅಂಟೆ ಉಂಟಲಿ ಅಂಚ ದುಂಬಿ ಪಿರ ಪೋಂಡ ಆಪಡ. ಉಂಟಲಿ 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 ಅಡಿಗೆ ಉಂಟಲಿ. ರಡ್ಡು ಪಲ್ದಗಲ ಇದು ಆಪಿನಕ್ಕಿನ ಬರೋಡು ದುಮ್ಮಿಪುರ ಪೋಂದೆ ಅಪ್ಪನತ್ತು. ಗಂಟೆ ಗಂಟೆ ಬಲಿ ಬಲಿ ಲೆತ್ತು ಲೆತ್ತುನಿ ಒಟ್ಟು ಬಲಿ ಒಟ್ಟು ಬಲಿ ಎರಡು ಬದಾಗಲ ಬುಡ್ರನೆ. ఒక ಅಂಚ ಪತ್ತೊಂದೇ ಪೋಂಡ ಆಪುಂಡ. ಗಂಟೆ ಗಂಟೆ ದುಂಬೆಪುರ ಪೋಂದೆಪ್ಪುನ ದಾದ ಬಿಡ್ರಿಜ್ಜ. ಒಟ್ಟು ಬಲಿ ಒಟ್ಟು ಬಲಿ ಎರಡು ಬಲ್ದಾಗಲ ಒಡೆ ಬೋಡು ಅಡಿಗೆ ಪತ್ತಂಬಲಿ. ಅಣ್ಣ ರಡ್ಡು ಪಲ್ದಾಗಲ ಸಾಕಾರ ಕೊಡು ದುಂಬೆಪುರ ಪೋಂದೆಪ್ಪನತ್ತು. ಗಂಟೆ ಉಂಟಲೆ ಗಂಟೆ ಉಂಟಲೆ ಗಂಟೆ ಉಂಟಲೆ. ಅಡಿಗುಂತಲೆ ಅಡಿಗುಂತಲೆ ಅಡಿಗುಂತಲೆ. ಹಲೋ ಒಂಜಿ ಸೆಕೆಂಡ್ ಉಂತ ಕೊಡ್ಲೆ ಅಂಚ ಪತ್ತೊಂದು ಪೌಂಡ್ ಆಪುಂಡ ಪಂಡ್ರೆಗ್. ಬೇಸದಗಲೆ ಕಾರ್ಕಳ ಸಂಸ್ಕೃತಿ ದಕ್ಕಲಾಜಿ ಗೊತ್ತು ದಕ್ಕಲ ಮಾಳ ದಕ್ಕಲ ಬಲೆ ಬಲೆ ಕರೆತೊಲೆ ಬಲೆನಾ. ಮಾಳ ಆನಂದನಿಲಯ ದಿನೇಶ್ ಶೇಷಟ್ನ ಎರಡನೇ ನಂಬರ್ದಲ್ಲಿ ಲವ ಕರೆಟ್. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗೆರೆಯಲ್ಲಿ ಕುಶ ಕರೆಟ್. ಕುಶಕರತ ಕುಶಕರತ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗೆರೆಯರ್ಲು 11:64 11:85. ಅಣ್ಣ ಮಾಳದಾಗಲ್ಲ ಕಾರ್ಕಳ ಸಂಸದ ಕ್ಲಜ್ ಗೊತ್ತದಾಗಲ್ಲ ಬಲೆ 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 ಕರುತ್ತಲ್ಲ ಬಲೆ. ಬರ್ತಾರ ಅಣ್ಣ ಮಾಳದಾಗಲ್ಲ ಕಾರ್ಕಳ ಸಂಸ್ಕೃತಿ ನಕಲಾಜಿ ಗೊತ್ತದಾಗಲ್ಲ ಬಲೆ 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 ಬಲೆ. ಅಣ್ಣ ಆರ್ ಕೆ ಬಲೆ ಬಲೆ. ಒಂಜಿ ಜನರೇಟರ್ ನಿಗಲ್ ಚೂತ್ ಪೋತುಲಣ್ಣ ಆರ್ ಕೆ. ಆರ್ ಕೆ ಮೋನಪೇರೆ. ಅಣ್ಣ ಮಾಳದಾಗಲ್ಲ ಬಲೆ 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 ಅಣ್ಣ. ಅಣ್ಣ ಮಾಳದಾಗಲ್ಲ ಬಲೆ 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 ಅಣ್ಣ. ಇದು ಬೈಸಲ್ದಾಗಲ ಕುದುರೆ ಪದವ ಬಣ್ಣ ಮಾಡ್ತಾಗಲ್ಲ ಬೆಳ್ಳಾರ ಕುಂಟು ಬಿಡ ಗೊತ್ತದಾಗಲ್ಲ. ಇದು ಬರೀಕ್ ಮುಡಾರು ಕೊಂಡು ಬಿಟ್ಟದಾಗಲ್ಲ ನೂಜುಪಾಡಿ ಎ. ಅದು ಬರೀಕ್ ಬೋಳದ ಗೊತ್ತು ಬಿ ಮಾಣಿದಾಗಲ್. ಬಂದರು ಮಂಜುನಾಥ್ ಗೌಡ್ ಬೋಡೋಣ. ಈಗವ ನೆಕ್ಸ್ಟ್ ಸಾಲಿಗ ಇತ್ತಿಗೆ ಬೈಂದೂರು ಮಂಜುನಾಥ್ ಗೌಡ್ರು ಬರೋಡೋಣ. ಬಲೆ ಗಂಟು ಬಲೆ ಗಂಟು ಬಲೆ. ಕಾರ್ಕಳ ಸಂಸ್ಕೃತಿ ರೆಕ್ಲಾಜೆ ಗೊತ್ತು ಪ್ರಜ್ವಲ್ ಪ್ರದ್ಯುತ್ ಕೋಟ್ಯಾಂಡ್ರನೆಲ್ಲ ಲವ ಕ್ರೆಡಿಟ್ ಕುಶ ಕ್ರೆಡಿಟ್ ಮಾಳ ಆನಂದ ನಿಲಯ ದಿನೇಶ್ ಎ ಶೆಟ್ಟರ್ನ ವಿಜಯ ನಂಬರ್ ಇರಲಿಲ್ಲ. ಗಿಟ್ಪನಾಗಲ್ ಬತ್ತಾರಾ? ಮತ್ತೆ ಬೇಸಲ್ದಾಗಲ್ಲ ಕುದುರೆ ಪದವ ಭಂಡಾರ ಮಾಡ್ತಾಗಲ್ಲ ಬೆಳ್ಳಾರಿ ಕುಂಟುಪುಡ ಗೊತ್ತದಾಗಲ್ಲ ತಯಾರಿಪಡೋಣ. ಲವಕರ ಕಾರ್ಕಳ ಸಂಸ್ಕೃತಿ ನೆಕ್ಲಾ ಜಗತ್ತು ಪ್ರಜ್ವಲ್ ಪ್ರದ್ವಿತ್ ಕೋಟ್ಯಾಂಡ್ರನೆಲೆಗೆ ಕುಶಕರ ಮಾಳ ಆನಂದ ನಿಲಯ ದಿನೇಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲಿ. ಅನ್ನಿತ ಬೇಸಲಾಗಲಿ ಕುದ್ರಿಪದ ಬಂಡಾರ ಮಣದಾಗಲ ಬೆಳ್ಳಾರಿ ಕುಂಟುಪಡಿ ಒತ್ತದಾಗಲ ಬಲ್ಲೆನ ಕರೆತಾರೆ ಬಲೆ. ಇವರಿಗೆ ಮುಡಾರು ಕೊಂಡಿ ಬಿಟ್ಟುದಾಗಲ ನೂಜುಪಾಡಿ ಎ, ಮುಡಾರು ಕೊಂಡಿ ಬಿಟ್ಟು ಎ ನೂಜುಪಾಡಿ ಎ. ಬೆರಿಕ್ ಬೋಳದ ಗೊತ್ತು ಬಿ ಮಾಡಿದಾಗಲ್ ತಾರಪಡನ. ಅದೇ ಬೆರಿಕ್ ಬಲದಲ್ಲಿ ಸಾಲು. ಅಣ್ಣ ಬಲ್ಲದ ಎಲ್ಲೇ ಇರೋಣ ಯಜಮಾನರ ದಯಗಳು ಸುರಣ ನಾಡದ ಮಲ್ಲ ಇಬ್ಬರು ಅಕ್ಕಿರಿತ ಮೂಜು ಸಾಲು ಮಾತ್ರ ಬಾಕಿ ಎಪ್ಪನ ಆಯ್ತು ಬೇಟೆ ನಿಗಲ ಸಾಲು. ಪಡುಕೌಡೂರು ಪಟ್ಟದ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗಡೆರ ಅಡ್ಡ ನಂಬರ್ದಲ್ಲ ಮೂಜೂರು ಬೆಂಗಾಲ್ ಮನೆ ಗಣೇಶ್ ವಿಠಾಲ್ ಕುಲಾಲ್ರಿಗಲ. ಸುರತ್ಕಲ್ ಪಂಚಜನ ಕೃತಿಕ್ ಯೋಗೀಶ್ ಪೂಜಾರ್ಲ ಮಿಯಾರು ಮಂಜಮನೆ ಮಲ್ಲಿಕ ಆನಂದ ಶೆಟ್ಟರ್ನ ಉಜ್ಜರ ಮರದಿರ್ಲಿಲ್ಲ. ಕೊಡವರು ಕಂಬಳಘಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ಲ ಹೊಸ್ಮಾರೋ ಸುರೇಶಿ ಜ್ಯೋತಿ ಸುರೇಶ್ ಶೆಟ್ಟರ್ರ. ಬಿಳುವಾಯಿಪೋಡಿ ಪುತ್ತಿ ಗುತ್ತು ನರಸಿಂಹ ಕೆ ಶೆಟ್ಟರ್ಲ ಮಿಯಾರ ಹಿಣಪ್ಪಾಡಿ ಬ್ರಿಜೇಶ್ ಪಡಿವಾಡರನ್ನ ಅಡ್ಡ ನಂಬರ್ ದೇರ್ಲ. ಐಕಲಪಟ್ಟ ಸಿನೋರ ರೋಷನ್ ಡಿಸೋಜದಗಳ ಮಿಯಾರ ಹಿಣಪ್ಪಾಡಿ ಬ್ರಿಜೇಶ್ ಪಡಿವಾಡರ ಉಜ ನಂಬರ್ ದೇರ್ಲಿಗ್ಲ. ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆಗಳ ಬೊಮ್ಮರಬೆಟ್ಟು ಯುವ ಬಾಂಧವರ ಅಡ್ಡ ನಂಬರ್ ದೇರ್ಲಿಗ್ಲ. ನಾಯಂಪಳ್ಳಿ ಸುಂದರಿ ಚಂದಯಾಚಾರ್ಯಗಳ ಮಿಜಾರು ಮಂಜಮನೆ ಮಲ್ಲಿಕಾ ಆನಂದ ಶೆಟ್ಟರ್ನ ಅಡ್ಡ ನಂಬರ್ ದೇರ್ಲಿಗ್ಲ. ರಂಜಾಳ ಮನೆ ನಿಮಿಷ್ ಮಹೇಶ್ ಪೂಜಾರಳ ಪಡುಕೋಡೂರು ಪಡೇಲರ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗ್ಡೆ. ಅಣ್ಣ ಬೈದೂರು ಮಂಜುನಾಥ್ ಗೌಡ್ರ ಅಣ್ಣ ಏರ್ಲು ಕರೆಕ್ಟ್ ಬರೋಡು. ಎಕಡೆ ಬತ್ತೇರು ಮಂಡರು ಬೈದಿಜೇರು ಬರೋಡು ಬನ್ನಿ. ಅಂತ ಅಣ್ಣ ದಾದ ಕತೆನ ಓ ಮಂಜುನಾಥ್ ಗೌಡ್ರ ಈ ಹೊತ್ನಲ್ಲಿ ನೀವು ಈ ತರ ಮಾಡುದ? ಅಣ್ಣ ಬೆಳ್ಳೇರ್ದಾಗಲು ಅಣ್ಣ ಬೆಳ್ಳೇರ್ದಾಗಲು ಉಳ್ಳಾರ. ಬಲೆ ಅಣ್ಣ ಕುದ್ರಿಪದವ್ರದಾಗಲ ಬೆಳ್ಳಾರದಾಗಲ ಬಲೆ ಬಲೆ ಬಲೆ. ಏಳನೇ ಸಾಲ ಬಿಡ್ಪವೇ. ಏಳನೇ ಸಾಲ ಬೆಳ್ಳಾರಿದಾಗಲ್ಲ ಕುದ್ರಿಪದವ್ ಭಂಡಾರ ಮನ ತಗಲ್ಲ. ಹಾ ಈ ಸಾಲದ ಬೇರೆ ಮಂಜುನಾಥ್ ಗೌಡ್ರು ಆ ಕಾರಣಗಲ್ಲ ತಡ ಮಲ್ಪರ ಬರೋಣ. ಅಣ್ಣ ಬಲೆ ಬಲೆ ಗಂಟು ಬಲೆ ಗಂಟು ಬಲೆ. ಕುದ್ರಿಪದ ಬಂಡರ ಮನೆ ಪ್ರೇಮ ಶೀನಗುರ್ಕಾರ್ ನೇರ್ಲು ಲವಕ್ರೆಟ್ಟುಲ. ಕುಶಕೇಟ್ ಬೆಳ್ಳಾರೆ ಕುಂಟುಪಿನ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟರ್ ನೇರ್ಲುಲ. ಲವಕರ ಕುದ್ರಿಪದ ಭಂಡಾರದ ಮನೆಗೆ ಕುಶಕರ ಬೆಳ್ಳಾರೆ ಕುಂಟಿ ಪೋಣಿ ಗೊತ್ತುಗೋ. ಪಗಲಣ್ಣ. ಪಿರಮಲ್ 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 ಗಂತಿರಿ ಅಂತಲೇ. ಅಣ್ಣ ನೂಜುಪಾಡಿ ತಗಲ್ಬರೋಣ. ನೂಜುಪಾಡಿ ಚಂದ್ರಶೇಖರ್ ಉಳ್ಳೇರು ರೋಜೆ ನಂಬರ್ ತಿರ್ಲು ಮುಡರು ಕೊಂಡು ಬಿಟ್ಟದಾಗಲೂ ಕರೆಕ್ಟ್ ಉಳ್ಳೇರು. Perumal Perumal play. ಬನ್ನಿ ಬನ್ನಿ ಲೆತ್ತು ಲೆತ್ತುನಿ. Perumal play Perumal play. ಲೆತ್ತುನ್ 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 ಒಟ್ಟು ಬಲೆ ಎರಡು ಬಲ್ದಗಳು ಒಟ್ಟು ಬಲೆ ಅಣ್ಣ ಬಿಡ್ರಿ ಮೆಲಾನೆ ಬಲೆ ಮೆಲಾನೆ ಬಲೆ. ಲವಕರಡಿ ಕುದುರೆ ಬಂದ ಕುದುರೆ ಪದ ಭಂಡಾರ ಮನೆ ತಗಲು ಕುಶಕರಡಿ ಬೆಳ್ಳಾರಿ ಕುಂಟುಭವನಿ ಗುತ್ತದಾಗಲೇ. ಲವಕರೆತ್ತ ಲವಕರೆತ್ತ ಲವಕರಡಿ ಬತ್ತನ ಕುದುರೆ ಪದವು ಭಂಡಾರದವನೇ ಪ್ರೇಮ ಶೀಣ ಗುರಿಕಾರಣಿರ್ಲು ಲವಕರಡಿ ಬತ್ತನ 12 76 12 85. ಕಾರ್ಕಳ ಸಂಸ್ಥೆ ನೆಕ್ಲಾಜೆ ಗೊತ್ತು ಪ್ರಜ್ವಲ್ ಪ್ರದೀಪ್ ಕೋಟಿ ಅಂಡ್ರನೆರ್ಲು ಲವ ಕ್ರಿಟುಲ್ಲ ಕುಶ ಕ್ರಿಟ್ ಮಾಲಾ ಆನಂದ ನಿಲ ದಿನೇಶ್ ಎ ಶೆಟ್ಟರ್ನ ವಚನ ನಂಬರ್ ದೇರ್ಲುಲ್ಲ. ಲವಕರೆ ಕಾರ್ಕಳ ಸಂಸ್ಕೃತಿ ನೆಕ್ಲಾಜೆ ಗೊತ್ತು ಪ್ರಜ್ವಲ್ ಪ್ರದ್ವಿತ್ ಕೋಟಿ ಅಂಡ್ರಿಗೆ ಕುಶಕರೆ ಮಾಳ ಆನಂದ ನಿಲಯ ದಿನೇಶ್ ಎ ಶೆಟ್ಟರ್ನ ಒಂಜನೇ ನಂಬರ್ದ ಲೆಗ್. ನಾರು ಪಕಡ್ಲಿ, ನಾರು ಪಕಡ್ಲಿ. ಹಾ ನಾರು ಪಕಡ್ಲ. Perumal Pillai, Perumal Pillai, Perumal ತ್ರಾಟ್ ಬಲ ಗೊಟ್ಟು ಬಲಿ. Perumal Pillai, Perumal Pillai, Perumal ತ್ರಾಟ್ ಬಲ ಗೊಟ್ಟು ಬಲೆ. ನಾವು ಬುಡ್ಡನೆ ಬುಡ್ಡನೆ. ಒಟ್ಟು ಬಲಿ, ಒಟ್ಟು ಬಲಿ, ರೆಡ್ ಬಲ್ದಾಗಲ ಆಪಿನ ಕರೆ ಬಲಿ. ಲೆತ್ತು ಲೆತ್ತು ನೀ ಒಟ್ಟು ಬಲಿ, ಒಟ್ಟು ಬಲಿ, ಬಲಿ ಬಲಿ ಒತ್ತುಂಡ ಆಪುಂಡ. ಬಲೆ ಬಲೆ ಲೆತ್ತು ಲೆತ್ತು ನೀ ಬುಡ್ಡನೆ ಬುಡ್ಡನೆ ಮೆಲಾನೆ ಬಲೆ ಮೆಲಾನೆ ಬಲೆ. ಕಾರ್ಕಳ ಸಂಸ್ಕೃತಿ ನೆಕ್ಲಾಜೆ ಗೊತ್ತದಾಗಲ್ಲ ಕರೆಕ್ಟ್, ಬಹಳ ಆನಂದ ನಿಲಯದಾಗಲು ಕುಚ ಕರೆಕ್ಟೆ. ಕುಶ ಕರೆತ್ತ ಕುಶ ಕರೆತ್ತ ಕುಶ ಕರೆಟ್ ಬತ್ತನ ಮಾಳ ಆನಂದ ನಿಲಯ ದಿನೇಶ್ ಎ ಶೆಟ್ರ ಒಂಜನೇ ನಂಬರ್ದಲ್ಲೋ ಕುಶ ಕರೆಟ್ ಬತ್ತನ 12:49 12:86. ಜಾಕಿರಿ ಜಾಕಿರಿ ಜಿ. ಮುಡೂರು ಕೊಂಡೆಬೆಟ್ಟು ಶರಣ್ ಪೂಜಾರ ಉಜರಂಬರದಿರಲು ಕುಶಕರಿಟುಲ ಲವಕರಿಟು ನೂಜುಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ ಉಜರಂಬರದಿರಲಿಲ್ಲ. ಬಯಸಲ್ದಾಗ ಬೋಳದ ಗೊತ್ತದಾಗಲ್ಲ ಮಾನಿದಾಗಲ್ಲ. ಬಲೆ ಬಲೆ ಕರೆತಲೆ ಬೆಲೆನ. ಬರಿಕ ಬಲ್ಲದ ಎಲ್ಲಿ ಸಾಲು ಅಣ್ಣ, ಬಲ್ಲದ ಎಲ್ಲೇ ಇರಲಿಲ್ಲ ಯಜಮಾನ್ರಾಗಲು ನಾಡ್ದ ಬಲ್ಲ ಇಬೋಡು ಅಕ್ಕಿರದ ಒಂಜಿ ಸಾಲು ಮಾತ್ರ ಬಾಕಿ ಇಪ್ಪುನನ ಅದೇ ಬೆರಿಟನಿಗೆಲ್ಲ ಸಾಲು. ಉಷಕರೆ ಮುಡಾರು ಕೊಂಡಿಬಿಟ್ರಿ ಶರಣ್ ಪೂಜಾರನ ಒಂಜನೇ ನಂಬರ್ದಲ್ಲೆಗೆ, ಲವಕರೆ ನೂಜಿಪಾಡಿ ಚಂದ್ರಶೇಖರ್ ಹೊಳ್ಳೆಯರನ ಒಂಜನೇ ನಂಬರ್ದಲ್ಲೆಗೆ. ಈ ಸಾಲದ ಬೆರಿಕೆ ಮಾಣಿ ಹರೀಶ್ ಶೆಟ್ಲ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ರಡ್ಡಿ ನಂಬರ್ದಲ್ಲ ತಯಾರಿ ಪಡೆದು. नार पकडला, नार पकडले. ಕುಶಕರೇಟ್ ಮುಡಾರು ಕೊಂಡಿಬಿಟ್ಟು ಶರಣ್ ಪೂಜಾರ ಹೊಸ ನಂಬರ್ದ ನಾವರ್ತ ಮಲ್ಲ ಇರ್ಲಿಲ್ಲ. ಲವಕರೇಟ್ ನೂಜುಪಾಡಿ ಚಂದ್ರಶೇಖರ್ ಉಳ್ಳಾರ ಹೊಸ ನಂಬರ್ದ ನಾವರ್ತ ಮಲ್ಲ ಇರ್ಲಿಲ್ಲ. ಅಣ್ಣ ರಾಗು ವರ ಗಂತದ ಮೈಕದ ಪೋಲೆ ಅಣ್ಣ ರಾಗು. ಪ್ರೇಮಲ್ ಪ್ರೇಮಲ್ ಪ್ಲೇ. ಬಲೆ ಬಲೆ ಪಿರಮಲ್ ರಡ್ಡು ಬಲೆ ಒಟ್ಟು ಬಲೆ ಅಣ್ಣ. ಅಣ್ಣ ಬೋಳು ಗೊತ್ತದಾಗಲ ಮಾಣಿದಾಗಲ ಬಲೆ ಬಲೆ ಕರೆತುಲ ಬಲೆ. ಪಿರಮಲ್ ಪ್ಲೇ. ಬಲೆ ಬಲೆ. ಒಟ್ಟು ಬಲೆ ಒಟ್ಟು ಬಲೆ ಎರಡು ಬಲ್ಲೆ ಒಟ್ಟು ಬಲೆನೆ. ಒಟ್ಟು ಬಲೆ ಆ ಬಲೆ ಬಲೆ ನಿಗಲ ಬಲೆನಾ ಒಟ್ಟು ಬಲೆ ಒಟ್ಟು ಬಲೆ ಎರಡು ಬಲೆ ಆಗಲ್ಲ ಬುಡ್ರನೆ ಬುಡ್ರನೆ. ಪಾಪಜಿ ಡಾಡಿಗೆ ಪರಿಮಲ್ಪಿ ಅಶ್ವತ್ರೆ ಓ ಉಡ್ಪಾರ ಒಂಜಿ ಲೆತ್ತನು ನುಂಜಿ ಬಿಡೋನು ಆವು ಮುಡಾರ್ ಕೊಂಡು ಬಿಟ್ಟಿದಾಗಲೂ ಕುಶ ಕರೆಕ್ಟ್ ನೂಜಿ ಪಾಡಿದಾಗಲೆಲ್ಲ ಕರೆಕ್ಟ್. ಬಲೆ ಬಲೆ ಲೆತ್ತು ಲೆತ್ತು ಬಲೆ ಬಲೆ ಲೆತ್ತು ಲೆತ್ತು ಒಟ್ಟು ಬಲೆ ಮಿಲಾನಿ ಬಲೆ ಮಿಲಾನಿ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ ಅಣ್ಣ. ಬಲೆ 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 ಒಟ್ಟು ಬಲೆ ಮಿಲಾನೆ ಬಲೆ ಅಣ್ಣ. ಬಲೆ ಬಲೆ ಮಿಲಾನೆ ಬಲೆ ಬಲೆ ಲೆತ್ತು ಲೆತ್ತು ಬಲೆ ಬಲೆ ಉತ್ತೊಂಡ ಆಪಂಡ ನಿಗ್ಲ ಲೆತ್ತು ನೆನ್ನ. ದಾದ ದುಂಬ ಪಿರ ಪೋಂಟೆಪ್ಪನ ದಾದ ಬುಡ್ರೆಜ್ಜೆ ಒಟ್ಟು ಬಲೆ ಒಟ್ಟು ಬಲೆ ಎರಡು ಬಲೆ ಒಟ್ಟು ಬಲೆನ ಅಡೆ ಉಂತವ್ರ ನಿಗಲತ್ತುನಿ. ಗುಡ್ಜಾಡ. ಪ್ರಿಪೇರ್ ಮಲ್ತ್ ಗಲ್ತಿನ ತಲೆ ಗಂಟಿನ ತಲೆ ದುಮ್ಮು ದುಮ್ಮು ಕೊಂಡು ಆಪಣ ಬಕ. ಲೆತ್ತುನ್ ಲೆತ್ತುನ್ ಬಲೆ ಬಲೆ ಮುಡರು ಕೊಂಡು ಬಿಟ್ಟು ಶರಣ್ ಪೂಜಾರ್ ಒಂಜಿ ನಂಬರ್ ದೇರ್ಲು ಕುಶಕ ರೇಟುಲ್ಲ ಲವಕಿರೆಟ್ಟು ನೂಜುಪಾಡಿ ಚಂದ್ರಶೇಖರ್ ಒಳ್ಳೆಯರ್ ಒಂಜಿ ನಂಬರ್ ದೇರ್ಲುಲ್ಲ. ಪ್ರಯತ್ನ ಆವಡು ಯಶವಂತ್ರೆ. ಬಟ್ರಿನಿ ಬಟ್ರಿನಿ. ಉಡಿಪುಡ ಅಡಿಗೆ ಪತ್ತೊಂಬಲ್ಲಿ ಗಂತು ಬಂದಾಗ ಪೊರ್ತಾನೆ ಪೊರ್ತಾನೆ ರೆಡ್ ಡ್ರಾಪ್ ಅಲ್ದಾಗಲ ಪೊರ್ತು ಮಲ್ತಾರೆ. ಗಂಟೆ ನಿಂತಲ್ಲಿ ಗಂಟೆ ನಿಂತಲ್ಲಿ ಒಂಜಿ ಸೆಕೆಂಡ್ ಉಂತ ಕೊರಿಯರ ನಿಗಲು. ದಾದಾ ದುಮ್ಮು ಪಿರ ಪೋಂಡೆ ಪಿರ ರಡ್ಡ್ ಬಾಲ್ದಗಳ ದಾದಾ ಬಿಟ್ರಜ್ಜ ಉಡಿ ಬುಡ ಅಡಿಗೆ ಪತ್ತೊಂಬಲ್ಲಿ ದಾದಾ. ಬಲಿ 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 ಅಡಿಗೆ ಉಂತವ್ರಾ? ಆ ಹಲೋ ಒಂಜಿ ಲಕ್ಷಣ ಇತ್ತನ್ ಅತೆಂಗ್ ಬುಡ್ತ ಆನಂದಿನಿ ಅಂಚನೆ ಇತ್ತನ್ ಗಂಟೆಲಿ ಇದ್ದ ಮಲ್ತು ತೂಪು. ಆಯ್ತತೆ. ಆತ ಜಿಗತ್ತ ಅಣ್ಣ ರಡ್ಡ ಪಾಲ್ದಾಗಲ್ಲ ದಾದಾ ಸಾಕರ ಕೋಡುಂದು. ಹಲೋ. ಓ ಇಲ್ಲಿ ಕೂಟೋಡು ಅಡ್ಡಬಲ ವಿಭಾಗ 16 ಜೊತೆ ಕೂಟೋಡು ಪಾಲ್ ಪಡೆಯುವುದಿಲ್ಲ. ಅಡ್ಡಬಲ ವಿಭಾಗದ ಸುರುತ ಸಾಲ್ಬಕ್ಕ ಜೊತೆ ನಿರ್ಣಯ ಮಲ್ಪರ. ನಾರ್ಲ ಗುತ್ತು ಗೋಯತ್ತ ಬೈಲ್ ಸಂತೋಷ ರೈ ಬೋಳ್ಯಾರು. ನೇರ್ಲಕಟ್ಟೆ ಕೊಟ್ಲಾಡಿ ಅದ್ವಿನ್ ಅದ್ವಿತ್ ಶೆಟ್ರು. ನಾರವರು ರಕ್ಷಿತ್ ಜೈನ್ರು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಣಿ ಏಪಕ ಬಿ ಎಲ್ ಎನ್ ಪರ ಮತ್ತು ಬೋಳಾರದಗಲೆ ಹೊಸ್ಮಾರ್ ಸುರೇಶ್ ಜ್ಯೋತಿ ಸುರೇಶ್ ಶೆಟ್ರು. ನಕ್ಕರೆ ಕೊರಪಲ್ಕಟ್ಟ ಟ್ವಿನ್ಸ್ ಯುವ ಸಹೋದರನ ಏಪಕ ಬಿ ಎಲ್ ಎನ್ ಪರ ಮತ್ತು ನಕ್ಕರೆ ಕೊರಪಲ್ಕಟ್ಟದಗಲೆ ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಶೆಟ್ರ ಏಪಕ ಬಿ ಎಲ್ ಎನ್ ಪರ ಮತ್ತು ಇರುವೈಲ್ ದೊಡ್ಡಗುತ್ತದಗಲೆ ಚಿಟ್ಟಾಡ ಕಜೆ ಸುನೀತಾ ಹರೀಶ್ ಶೆಟ್ರು. ರಂಜಾಳ ಕೋಂಟಾಡ್ಕ ಅಸ್ಲಿ ಲಾರೆನ್ಸ್ ಮೆಂಡೋನ್ಸೆರ್. ಕೂಟೋಡ್ ಭಾಗವಹಿಸ ಒಂದು ಪುನಃ 16 ಜೊತೆ ಅಡ್ಡಬಲ ಇದನ್ನ ಯಜಮಾನಾಗಲೇ ಈ ತರೀಕು ಬರ್ತಾರ. ಉಂಟಲೆ ಉಂಟಲೆ ಅಡಿಗೆ ಸರಿ ಮಲ್ಪಲೆ. ಬೊಕ್ಕ ದುಮ್ಮು ದುಮ್ಮುಕೊಂಡು ಆಪನ ಬೊಕ್ಕ ತು ಗಂಟೆ ಉಂತಲೆ ದಾದಾ ದುಮ್ಮು ಪಿರ ಫೋನ್ ದೆಪ್ಪುನ. ಅಡಿಗುಂತಲೆ ಅಡಿಗುಂತಲೆ ಮಿಲಾನೆ ಬಲಿ ಮಿಲಾನೆ ಬಲಿ. ಲವ ಕರೆಕ್ಟ್ ನೂಜಿ ಪಾಡಿದಾಗಲೇ ಕುಚ ಕರೆಕ್ಟ್ ಮುಡಾರು ಕೊಂಡು ಬೆಟ್ಟದಾಗಲೇ. ಲವಕರತ್ತ ಲವಕರತ್ತ ಅಣ್ಣ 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 ಲವಕರತ್ತ ಲವಕರಡಿ ಬತ್ತನ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆನ ಒಂಜನೇ ನಂಬರ್ದಲ್ಲೋ 11:44 11:90. ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲೂ ಲವ ಕ್ರೇಟುಲ್ಲ ಕುಶ ಕ್ರೇಟ್ ಮಾನಿ ಹರೀಶ್ ಶೆಟ್ಟರ್ನೇ ಇರಲಿಲ್ಲ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಅಡ್ಡ ನಂಬರ್ದಿರ್ಲಿಗೆ ಲವಕ್ಕರೆ ಮಾಣಿ ಹರೀಶ್ ಶೆಟ್ಟರ್ನಿರ್ಲಿಗೆ ಕುಶಕರೆ. ಓ ಓ ಲವಕರೆತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಿರಲಿಲ್ಲ, ಕುಶಕರೆಟ್ ಮಾಣಿ ಹರೀಶ್ ಶೆಟ್ಟರ್ನಿರಲಿಲ್ಲ. ಎತ್ತ ಬೆಳಿಗ್ಗೆ ಬಲ್ಲದ ಎಲ್ಲಿ ಇರಲು ಅಣ್ಣ ಬಲ್ಲದ ಎಲ್ಲಿ ಯಜಮಾನ್ರಾಗಲಿ ಪಡ್ಕೂಡೂರು ಪಟೇಲರ ಮನೆ ಮುಂಜೂರ್ ಬೆಂಗಲ್ ಸೂತ್ಕಲ್ ಪಂಚಜನ್ಯ ಮಿಯಾರ್ ಮಂಜಮನೆ ಕೊಡವೂರು ಕಂಬ್ಳಕಟ್ಟ ಹೊಸ್ಮಾರು ಸುರೇಶಿ ಅಣ್ಣ ಬರಡು ಬರಡು. ನಾವೆರ್ದ ಮಲ್ಲಿರ್ಲಿಡು ಒಂಜನೇ ಬಹುಮಾನದ ತೀರ್ಪು ಪುಡೈನ ಇರ್ಲಿನ ಗಿಡೈನಾಗ ಚೆನ್ನನ ಒಂಜಿ ಪುದರಡು ಅರ್ಧ ಪೌನದ ಬಹುಮಾನದ ಕಡೆಗೆ ಅಡವೆನಂದಿ ಕೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಅಧ್ಯಕ್ಷರೈನ ಕೊಳಚೂರು ಕೊಂಡೆಟ್ಟು ಸುಕುಮಾರ್ ಶೆಟ್ಟನ ಪ್ರೀತಿದ ಇರು ಚೆನ್ನೆ ಆಯನ ನೆನಪುಗೋಸ್ಕರ ನಾವರದ ಮಲ್ಲ ವಿಭಾಗಡು ಒಂಜಿ ವರ್ಷ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯ ನೆರೆಯರು ಜೂನಿಯರ್ದು ಬತ್ತು ಸೀನಿಯರ್ ಬತ್ತಿ ಬೊಕ್ಕ ನಾವಿರದ ಮಲ್ಲ ವಿಭಾಗದ ಅವೇ ವರ್ಷ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯ ಇರುತ್ತ ಪುದರಡು ನಾವಿರದ ಮಲ್ಲರ್ಲಿನ ಗಿಡತ್ತನ ಒಬ್ಬ ಓಟಗಾರಗ ಅರ್ಧ ಪದವದ ಬಹುಮಾನ. ಒಂಜಿ ಪೊರ್ತುಗು ಇನಿ ಬಾರಿ ಬೇಗ ಅತ್ತಂಡಲ್ಲ ಮೂಜಿ ಗಂಟೆದ ಉಲಯ ಎಲ್ಲ ನಮ್ಮನ ಕಮಲ ಮುಗಿಯೋಡು. 205 ಜೊತೆಯರ್ಲಿನ ಪಾಲ್ಪಡುವಿಕೆದ ಕಂಬಳ ಇದಮುಟ್ಟದ ಬೇಗ ಬಾರಿ ಪೊರ್ಲುಡು ಪೋವೊಂದು ಮಾತ ವಿಭಾಗಗಳಲ್ಲಿ ಎಣ್ಮೆಣ್ಮ ಜೊತೆಗೆ ಬರೋದಿಲ್ಲ. ಎರ್ಲೆನಗಲಿ ಬುಡ್ಬುನಗಲಿ ಒಂಚೂರು ಮನಸ್ಸು ಮಂತಾಟ ಈ ಮಧ್ಯಾಹ್ನದ ಪೊರ್ತು ಗಂಡಲ ಒಂಜಿ ಮೂಜಿ ಆತ ಆರೋಗ್ಯದ ದೃಷ್ಟಿಡ್ಲೇ ಇಡ್ಡೆ. ಇದ ಮುಟ್ಟ ಪೋರು ಬಾಟ್ಲಿ ಪೊರ್ಲು ಸಹಕಾರ ಕೊಡ್ತೀರಿ. ಕೊಡ್ತೀರಿ, ಕೊಡ್ತೀರಿ. ಬರ್ಬಣ ಶನಿವಾರದಾನಿ ನರಿಂಗಾಣದ ಕಂಬಳ. ಆತ ನಾರ್ಪಗಲ್ಲ ನಾರ್ಪಗಲ್ಲಿ ಲವಕೇಟು ಬೋಳದು ಗೊತ್ತು ಸತೀಶ್ ಶೆಟ್ಟರ್ನ ಎಡ್ಡು ನಂಬರ್ದ ನಾವರ್ದ ಮಲ್ಲೇಟ್ಲುಲ್ಲ. ಕುಶಕೇಟು ಮಾಣಿ ಹರೀಶ್ ಶೆಟ್ಟರ್ನ ನಾವರ್ದ ಮಲ್ಲೇಟ್ಲುಲ್ಲ. ಅಣ್ಣ ಬೇಸಲ್ದಾಗ್ಲೆ ಅಣ್ಣ ಬಲದಲ್ಲಿ ಎರಡನೇ ಯಜಮಾನರ ಗಮನಿಸೋಣ. ಬಲೆ ಬಲೆ ಪಡುಕುಡೂರು ಮುಜೂರ್ ಬೆಂಗಾಲ್ ಸುರು ಸಾಲಿಗೆ ಬರೋಡಣ. ಬಲಿ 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 ಒಟ್ಟು ಬಲೆ ನರಡು ಬಲೆ ಒಟ್ಟು ಬಲೆ. ಲವಕರೆ ಬೋಳದ ಗುರ್ತು ಬೀಗ್ ಕುಶಕರೆ ಮಾಣಿದಾಗ್ಲಿ. ನನ್ನ ಮುಜೂರು ಬೆಂಗಾಲ್ ಬರೋಣ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ರಡ್ಡನ್ ನಂಬರ್ದ ಲವಕರಿಟ್ಟು ಕುಶಕರೆ ಮಾಣಿ ಹರೀಶ್ ಶೆಟ್ಟರ್ ನೆರ್ಲು ಬುಡುಪನ ಅಂತ ಬರ್ತಾರೆ. ಸಂದರ್ಭಡು ಒಂಜಿ ಪಾಲ್ದಾಗಲಿ. ಅಂದ. ಒಂಜಿ ಇರುವ 30 ವರ್ಷ ಪಿರಪ್ಪ ಪೂರ ಒಂದು ಫೈನಲ್ದ ಪೊರ್ತದ ಸಾಲ ಫೈನಲ್ದ ಸ್ಪರ್ಧೆ ಒಂದಿತ್ತನು. ಚಳಿಯಂತೆ ಜಾಸ್ತಿ ಇತ್ತು ನಡೆದು ಸ್ಪರ್ಧೆ ಕೂಡ. ಇರಲಿಲ್ಲ ಸಂಖ್ಯೆ ಸ್ವಲ್ಪ ಜೊತೆ 60 ಮಂದಿ 100 ಜೊತೆ ಆದರೆ 100 ಜೊತೆ ಜೂನಿಯರ್ ವಿಭಾಗದಲ್ಲಿ 106 ಜೊತೆ. ಆತ ಇರ್ಲಿನ ಸಂಖ್ಯೆ ಜಾಸ್ತಿ ಆತನ, ಸ್ಪರ್ಧೆ ಜಾಸ್ತಿ ಆತನ. ಪೂರ ಸರಿ ಐನಾತು ಬೇಗ ಇರ್ಲು ಉಂತುದು ಕೊರಿಯರ್ ಉಂತದು ಕೊರಿಯರ್ ಟೇರ್ ಬಿಡೋಲಿ. ಲೆಪ್ಪಣೆ ಮಲ್ಪಡೆನ. ಗಂಟೆ ಉಂಟು ರಡ್ಡು ಪಾಲ್ದಾಗ ಗಂಟೆ ಉಂಟೋಡು. ಬಲೆ ಬಲೆ ಲೆತ್ತುನಿ ಲೆತ್ತುನಿ ಆಗಲು ಉಂಟದಿರ ಬಲೆ. ಆಪುಜಿ ಡೆಪ್ಪರೆ ಮಲ್ಪಲೆ ಉತ್ತೊಂಡು ಆಪುಂಡ ಬೊಕ್ಕ ನಿಂಗೆ ಲೆಫ್ಟ್ ಮಲ್ಪಲೇನ. ಪಿರ ಪಿರ ಮಲ್ಪಿ. ಹಲೋ. ಓ ಓ ಓ. ಬಲ್ಲದ ಎಲ್ಲಿರ್ಲು ಉಳ್ಳೇರ ರೆಡಿ? ಓ ಓ. ಬಲ್ಲದ ಎಲ್ಲಿರ್ ನಿಂತ ವಿರುದ್ಧ ಸಾಲ ರೆಡಿ? ಉಳ್ಳೇರು ಉಳ್ಳೇರು. ಪಡುಕ ಉಡೂರು ಪಟೇಲರ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗಡೆಯಲ್ಲ, ಮೂಜೂರು ಬೆಂಗಳೂರು ಮನೆ ಗಣೇಶ್. ಮುಂಜೂರು ಬೆಂಗಳೂರು ಮನೆ ತಗಲು ಬರೋಣ. ಬಡಕೂಡೂರು ಪಟೇಲ್ ಮನೆ ತಗಲು ಉಳ್ಳೇರು. ಉಳ್ಳಾರಾ? ಆ ಉಳ್ಳೇರು ಉಳ್ಳೇರು ಉಳ್ಳೇರು. ಚೂರು ಜಾಗ್ರತೆ ಮಲ್ಪಡು ಗಂಟು ಬಂದಾಗ. ಒಡಿ ಬೋಡು ಅಡಿಗೆ ಪತ್ತೊಂಬಲ್ಲಿ ಪೊರ್ತಾನ ಪೊರ್ತಾನ ನನ್ನ ರಡ್ಡು ಬಾಲ್ದಾಗಲ್ಲ. ಒಟ್ಟು ಬಲೆ ಒಟ್ಟು ಬಲೆ ರಡ್ಡು ಬಲ್ಲೆ ಒಟ್ಟು ಬಲ್ಲೆನ ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ಗಂಟೆ ಉಂತಲೆ ನಿಗಲ ಬಲ್ಲೆನ. ಉಂತವರಾ? ನಿಗಲ ಪ್ರೇಮ ನಿಗಲ ಪ್ರೇಮ ಪ್ಲೇ. ಅಡಿಗುಂತವರಾ? ಹಾ. ಲವಕರೆ ಬೊಳದು ಗೊತ್ತು ಬಿ ಕುಶಕರೆ ಮಾಣಿದಾಗಲಿ. ಬಲಿ ಬಲಿ ಒಟ್ಟು ಬಲಿ ಒಟ್ಟು ಬಲಿ ಬುಡನೆ ರಡ್ಡು ಬಾಲ್ದಾಗಲ್ಲ. ಪಿರೋಡ್ ಇರ್ಲ ಪಾತೆರಿಚು. ಬಲಿ ಬಲಿ ಒಟ್ಟು ಬಲಿ ಒಟ್ಟು ಬಲಿ. ಲವಕರೆ ಬೊಳದ ಗೊತ್ತು ಬೇಕು ಕುಶಕರೆ ಮಾಡಿದಾಗಲಿ. ಹಲೋ, ಚೂರು ಪೊರ್ತಾ ಇಲ್ಲ. ಪೊರ್ತು ಸುಮಾರಾನ್ ಅಣ್ಣ. ರಡ್ಡು ಪಾಲ್ದಾಗಲ್ಲ ಆಪಿನ ಕಡೆ ಒಡೆ ಬೋರ್ಡ್ ಅಡಿಗೆ ಸರಿ ಮಲ್ತ ಬಲ್ಲಿ. ದಾದ ದುಮ್ಮಿ ಪುರ ಫೋನ್ ದೆಪ್ಪುನ ಗಂಟೆ ಉಂಟಲ್ಲ, ಅಡಿಗೆ ಉಂಟಲೆ. ಅಡಿಗೆ ಉಂಟವರಾ? ಬಲ್ಲಿ ನಿಗಲ್ ಬಲ್ಲಿ. ಲೆತ್ತು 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 ನೀ. ಬಲೆ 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 ಬಲೆ. ಲವಕರೆ ಬೊಳದ ಗೊತ್ತು ಬೀಗ್ ಕುಶಕರೆ ಮಾಡಿದಾಗಲೇ. ಪಿರಮಲ್ಪಿ ದಾದಾ ದುಮ್ಮಿ ಪುರ ಫೋನ್ ದೆಪ್ಪುನ ದಾದಾ. ಪುಡೆ ಪುಡೆ ಅಡಿಗೆ ಪತ್ತೊಂಬಲಿ. ಒಂಜಿ ಸೆಕೆಂಡ್ ಉಂತ ಕೊರ್ಲೆ ದಾಯಗ್. ಬಲೆ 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 ಬಲೆ. ಒಟ್ಟು ಒಟ್ಟು ಬಲೆ ಅಡಿಗೆ ಉಂಟಲ್ಲ ನಿಗಲ ಗಂಟೆ ಉಂಟಲ್ಲ. ನಿಗಲೆತ್ತು ನಿಲೆತ್ತುನಿ ಲವ್ ಕರ್ತಾಗ ಲೆತ್ತುನಿ. ಹಲೋ. ಓ ಓ. ಗಂಟೆ ಆತದೆ. ಬೋ. ಅದು ಬರ್ತದೆ ಒಂದು ಗಂಟೆ ಮೇಲೆ ಪೊರ್ತಾತದೆ. ಇದು ಬಾರಿ ಪೊರ್ತ. ಆತ ಬಲೆ ಬಲೆ. ಅಂಚ ಪತ್ತು ಒಂದೇ ಪೌಂಡ್ ಆಪುಂಡ ಬಕ್ಕ ಉಡೆ ಬುಡ ಅಡಿಗೆ ಪತ್ತು ಬಲ್ಲಿ ಬಲಿ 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 ಬುಡ್ರಿ ಬುಡ್ರಿ. ಬೋಳದ ಗುತ್ತು ಬಿ ಲವಕರೆಟ್ ಮಾಣಿದಗಲು ಕುಶಕರೆ ಸ್ಪರ್ಧೆ ತೀವ್ರತೆ ಪೂರ ಅರ್ಥ ಆಪುಂಡು ಗಡಿಯಾರದ ಮುಳ್ಳು ನಡತೊಂದಿಪ್ಪುಂಡು. ಓ ಉಂತವ್ರ ಉಂತವ್ರ ಅಡಿಗೆ ಉಂತವ್ರ. ಲವಕರೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲಿ ಕುಶಕರೆ ಮಾಣಿ ಹರೀಶ್ ಶೆಟ್ಟರ್ನಲ್ಲಿ. ಲವಕರೆತ್ತ ಲವಕರೆತ್ತ 11.83 11.86 .03. ಬೋಳದ ಗುತ್ತು ಸತೀಶ್ ಶೆಟ್ರನ ರಡ್ನೇ ನಂಬರ್ದೆರ್ಲು 11.83 11.86. ಪಡುಕೂಡೂರು ಪಟ್ಟಣ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗಡೆ ರಡ್ಡು ನಂಬರ್ದರು ಲವ ಕಿರೆಟುಲ್ಲ ಕುಶ ಕಿರೆಟ್ ಮುಜೂರು ಬೆಂಗಾಲ್ ಮನೆ ಗಣೇಶ್ ವಿಠಲ್ ಕುಲಾಟ್ ನೇರ್ಲುಲ್ಲ ಅನ್ನದ ಬೇಸದಾಗಲ ಸುರತ್ಕಲ್ ಪಂಚನದಾಗಲ ಮಿಯಾರ್ ಮಂಜಮಣ ತಗಲ್ಲ. ಹಲೋ ಓ ಓ ಬಲ್ಲದಿಲ್ಲ. 22ನೇ ವರ್ಷದ ಮೀಯಾರು ಲವಕುಶ ಜೋಡುಕರೆ ಕಮಲ ಕೂಟಾಡ ನಾವಿರದ ಮಲ್ಲ ವಿಭಾಗದ 31 ಜತೆರ್ಲು ಪಾಲ್ ಪಡೆದಿದ್ದಾರಣ್ಣ ಎಡಮ ಜತೆರ್ಲು ಕೂಟಡೋರಿದ್ದಾರೆ. ಕ್ವಾರ್ಟರ್ ಫೈನಲ್ದ ಕರೆ ನಿರ್ಣಯ ಮಲ್ಪರ್ಲ ಸಾಲು ನಿರ್ಣಯ ಮಲ್ಪರ್ಲ ಸಾಣೂರು ಸೇನರೆ ಬಿಟ್ಟು ಜಗದೀಶ್ ಪೂಜಾರ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಿ ಎನ್ನ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಉಡುಪಿ ಚಿಟ್ಪಾಡಿ ಮೇಲ್ಮನೆ ಸದಾನಂದ ಶೆಟ್ಟರ್ನ ಎ ಇರ್ಲಿನ ಪರವಾದ ಉಡುಪಿ ಚಿಟ್ಪಾಡಿ ಮೇಲ್ಮನೆ ಸದಾನಂದ ಶೆಟ್ಟರ್ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗೆ ಮಾಳ ಆನಂದ ನಿಲಯ ದಿನೇಶ್ ಎ ಶೆಟ್ಟರ್ನ ಎ ಇರ್ಲಿನ ಪರವಾದ ಮಾಳ ಆನಂದ ನಿಲಯ ದಿನೇಶ್ ಎ ಶೆಟ್ಟರ್ ಕುದುರಿಪದವು ಭಂಡಾರದ ಮನೆ ಪ್ರೇಮ ಶೀನಗುರಿಕಾರ್ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆನ ಒಂದನೇ ನಂಬರ್ ಪರವಾದ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳೆ ಬರ್ಬರಾ. ಮಿಯಾರ್ ಮಂಜಮಣ ತಗಬರೋಣ. ಹಲೋ ಓ ಓ ಬಲ್ಲಗಿತ್ತು ಕೊಡ್ತಾರೆ ಕೊರಂದುಲ್ಲೇರು ಕೊರಂದುಲ್ಲೇರ. 22ನೇ ವರ್ಷದ ಮೀಯಾರು ಲವಕುಶ ಜೋಡುಕರೆ ಕಮಲ ಕೊಟ್ಟಾಡ ಅಡ್ಡಪ್ಪಲಾಯದ ವಿಭಾಗದ 16 ಜತೆಯರು ಪಾಲ್ಪಡೆಯವರಿರಲಿಲ್ಲ. ಸುರೂತ ಸತ್ತಿದ ಸಾಲ್ ಇಂಚ 4 ಜೊತೆಯರ್ಲಿಗೆ ಒತ್ತೆ ಎಡಮ ಜೊತೆಯರ್ಲಿಗೆ 4 ಸಾಲ್ ಒತ್ತೆ ಏರಿಗು ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲಿ ನಾರ್ಯಗುತ್ತು ಕೋತ್ತು ಬೈಲು ಸಂತೋಷ್ ರೈ ಬೋಳ್ಯಾರ ರೆಂಜಾಳ ಕೊಂಟಡ್ಕ ಆಸ್ಲಿನ್ ಲಾರೆನ್ಸ್ ಮೆಂಡೋನ್ಸರಿಗೆ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಎರಡನೇ ನಂಬರ್ದಲ್ಲಿ ಸಾಲು ಇಂಚ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಒಂದಿನ ನಂಬರ್ದಲ್ಲಿ ನಾರಾಬಿ ರಕ್ಷಿತ್ ಜೈನರಿಗೆ ನಕ್ರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರರ ರದನೇ ನಂಬರ್ದಲ್ಲಿ ಹೊಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರ್ ಶಿರ್ತಾಡಿ ಕಜೆ ಸುನೀತಾ ಹರೀಶ್ ಶೆಟ್ಟರ್ಗಳ ನಕ್ರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ಒಂದನೇ ನಂಬರ್ದಲ್ಲಿ ಇರುವಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ ಎರಡನೇ ನಂಬರ್ದಿರ್ಲಿಲ್ಲ ನೆರಳಕಟ್ಟೆ ಕುಡ್ಲಾಡಿ ಅದ್ವಿನ್ ಅದಿತ್ರಿ ಶೆಟ್ರೇಗ್ಲ ಅಡ್ಡಪ್ಪಲ ಇದಿರ್ಲಿನಾಗಲಿ ಇತ್ತದ ಸಾಲದ ಬೆರಿಕ್ ಬಲ್ಲುದ ಮಲ್ಲೆರ್ಲಿನ ರಡ್ಡು ಸಾಲ ಐತ ಬೆರಿಕ್ ನಾಬರ್ದೇಲಿಯರ್ಲಿನ ಸಾಲ ಐತ ಬೆರಿಕ್ ಬಲ್ಲುದ ಮಲ್ಲೆ ರಡ್ಡು ಸಾಲ ಉಂಡು. ಇನ್ನು ಬೆರಿಕ್ ಆಗಲಿ ಒತ್ತ ಗಿಡವರ ನಿಂಗೆ ಅವಕಾಶ ಕೊಡ್ತದೆ. ಆಯ್ತ ಬೆರಿಕ್ ಬಲ್ಲುದ ಎಲ್ಲಿನ ಕುಡುವತ್ತ ಸಾಲ ಬಂದಾಗ ಆ ಬೆರಿಕ ಸಾಲ ಮೂರು ಸಾಲ ಬಿಟ್ಟಾಗ ಮಿಯಾರ್ ಮಂಜ ಮನೆ ತಗರು ಬರೋಣ. ಪಡುಕೌಡೂರು ಪಟೇಲರ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗಡೆ ನಡ್ಡನ್ನ ಲಬಕ್ಕರೆ ಪಡುಕೌಡೂರು ಪಟೇಲರ ಮನೆ ತ ಬಿಯರ್ಲೆಗ್ ಕುಶಕರೆ ಮೂಜೂರ್ ಬೆಂಗಲ್ ಮನೆ ಗಣೇಶ್ ವಿಠಲ್ ಕುಲಾಲ್ರೆಗ್ ಲವಕರೆತ್ತ ಲವಕರೆತ್ತ ಪಡುಕೌಡೂರು ಪಟೇಲರ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗಡೆನ ಬಿಯರ್ಲು 13:07 18:33. ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೇಶ್ ಪೂಜಾರ್ಲ ಮಿಯಾರ್ ಮಂಚೆ ಮನೆ ಮಲ್ಲಿಕಾ ಆನಂದ್ ಶೆಟ್ಟರ್ನ ಭುಜನೆ ನಂಬರ್ದಿರಲಿಲ್ಲ. ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೇಶ್ ಪೂಜಾರ್ ನೇರ್ಲು ಕುಶಕರೆಟ್ಟುಲ್ಲ ಲವಕ್ರೆಟ್ ಮಿಯಾರ್ ಮಂಜಮನೆ ಮಲ್ಲಿಕಾ ಆನಂದ ಶೆಟ್ಟರ್ನ ವಿಷಯ ನಂಬರ್ದಿರಲಿಲ್ಲ. ನಂತರ ದೇವಸ್ಥಾನದಲ್ಲಿ ಕೊಡವರು ಕಮಲಘಟ್ಟ ಪಂಚರತ್ನ ಬೈಲು ಬಣತಗಲ ಹೊಸ್ಮಾರು ಸುರೇಶ ತಗಲ ಬರೋಡಣ ವಿರಿಕೆ ಬಿಳುವಾಯಿ ಪಡಿ ಪುತ್ತಿ ಗೊತ್ತುದಾಗಲ ಮಿಯಾರು ಹಿಣಪ್ಪಡದಾಗಲ ಬರೋಡು. ಬಲ್ ಬಿಚ್ಚ ಕೊಡ್ಲಿ ಬಲ್ ಬಿಚ್ಚ ಕೊಡ್ಲಿ. ಅನ್ನೋದು ಬೇಸದಾಗಲಿ ಕೊಡವರು ಕಂಬಳಾಟದಾಗಲ ಹೊಸಮಾರು ಸುರೇಶದಾಗಲ ಬಲೆ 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 ಕರತ್ತಲೆ ಬಲೆ. ಪಿರಮಲ್ ಪಿರಮಲ್ ಗಂತಿರು ಅಂತಲೆ. ಬಡಿ ಬಡಿ ಲೆತ್ತು ಲೆತ್ತು ಬುಡ್ರನೆ. ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರಿ ಕುಶಕರೆ ಮಿಯಾರು ಮಂಜಮನೆ ಮಲ್ಲಿಕಾ ಆನಂದ್ ಶೆಟ್ಟರ ಒಂಜನೆ ನಂಬರ್ ತೆರ್ಲಿಗೆ ಲವಕರೆ. ಬಲಿ ಬಲಿ ಬುಡ್ರನೆ. ಅದು ಬಿರಿದ ಸಾಲಗಳು ಉಳ್ಳಿರುತ್ತೆ ಕೊಡವೂರು ಕಮ್ಮಡಕಟ್ಟ ಹೊಸಮಾರು ಸೂರ್ಯಶ್ರೀ. ಅಣ್ಣ ಬಲೆ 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 ಕರತ್ತಲೆ ಬಲೆ. ಬೆಳುವಾಯಿ ಪೆರುವಡಿ ವಿನಪಾಡಿ ಬಿ. ಅಡೀ ಪಡ ಕರೆಕ್ಟ್ ಬರ್ನಾಗ ತಡಮನ್ ಪರೆಜ್ಜಿ. ಪ್ರತಿ ಸಾಲದಾಗ್ಲಿಗೆಲ್ಲ ನಮ್ಮ ಅವೇ ಸೂಚನೆ ಕೊಡೋದಿಲ್ಲ ಪೊರ್ತು ನೀವು ತಯಾರಾದಿ ಪೋಡು. ಸುರತ್ಕಲ್ ಪಾಂಚಜನ್ಯ ಕೃತಿಕ್ ಯೋಗೀಶ್ ಪೂಜಾರ್ ಕುಶಕರಿಟ್ ಮಿಯಾರ್ ಮಂಜಮನೆ ಮಲ್ಲಿಕಾ ಆನಂದ್ ಶೆಟ್ನ ಎ ಇರ್ಲು ಲವ ಕರೆಕ್ಟ್. ಲವಕರತ್ತ ಲವಕರತ್ತ ಮಿಯಾರ್ ಮಂಚಮನೆ ಮಲ್ಲಿಕಾ ಆನಂದ ಶೆಟ್ನ ಪುಂಜನೆ ನಂಬರ್ ದೇರ್ಲು 12 99 13 27. ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ಲ ಉಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರ್ಲ. ಬಲೆ ಬಲೆ ಕೊಡವೂರು ಕಂಬಳಟ್ಟದಾಗಲು ಬಲೆ. ಕುಶಕರಿಟ್ಟು ಉಸ್ಮಾರು ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರ್ನೆರ್ಲು ಲವಕರಿಟ್ಟು ಕೊಡವೂರು ಕಂಬಳಕಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನೆರ್ಲು. ಬರ್ತೀರೆ? ಬರ್ತೀರಿ ಬರ್ತೀರಿ ಬರ್ತೀರಿ. ಅದು ಬೆರಿಕೆ ಮಿಯಾರು ಹಿನಪ್ಪಾಡಿ ಬ್ರಿಜೇಶ್ ಪಡಿವಾಳನ ಬಿ ಬೆಳುವಾಯ್ಪರೋಡಿ ಪುತ್ತಿ ಗುತ್ತು ನರಸಿಂಹ ಕೇಶವ. ಬೋಳದ ಗುತ್ತು ಬೋಳದ ಗುತ್ತಗಲು ಬರೋಡಣ್ಣ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಗಲು ಬರೋಡು ಬುಕ್ಕದಗಲು ಕಾತೊಂದುಲ್ಲೇರು ನಾಬಿರ್ದ ಮಲ್ಲೆರ್ಲಿನ ಸಾಲು ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ಬರಡು. ಬೋಳದ ಗುತ್ತು ಎ ಬೋಳದ ಗುತ್ತು ಬಿ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತಗಲೆ. ಕೊಡವೂರು ಕಮಲಘಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ ನೇರ್ಲು ಲವ ಕ್ರೇಟುಲ ಕುಶಕೇಟು ಹೊಸ್ಮಾರು ಸುರೇಶಿ ಜ್ಯೋತಿ ಸುರೇಶ್ ಶೆಟ್ಟರ್ ನೇರ್ಲುಲ್ಲ. ಬೇಯಿಸೋದಾಗ್ಲ ಬಿಳುವೆ ಪಡು ಪತ್ತು ಗೊತ್ತದಾಗಲ ಮಿಯಾರು ಹಿಣಪಾಡದಾಗಲ ಬಲೆ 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 ಕರೆಕ್ಟ್ ಬಲೆ ರಿಬ್ರಿಕ್ ಐಕಳ ಪಟ್ಟದಾಗಲ ಮಿಯಾರು ಹಿಣಪಾಡಿ ಎ. ಬಿರಿಕ್ ಎರ್ಮಲ್ ಬೊಂಬರಬೆಟ್ಟು ಬಿ, ನಯಂಪಲ್ಲಿ ಮಿಯರಂ ಮಂಜಮನೆ ಬಿ, ರೆಂಜಲ ಸ್ಥಾನದ ಬಾಕ್ಯರು ಪಡುಕುಡೂರು ಪಟೇಲರ ಮನೆ ಎ. ಅಣ್ಣ ಬಲ್ಲದ ಮಲ್ಲ ಇರಲ್ಲ ಯಜಮಾನರ ಗಮನಿಸೋಣ. ಬಲ್ಲದ ಎಲ್ಲಿ ಇರಲಿ ಸಾಲದ ಬೇಟೆ ಬಲ್ಲದ ಮಲ್ಲ ಎರಡು ಸಾಲು. ಮಾಳಾನಂದ ನಿಲಯ ಬಿ, ಮಿಜಾರ ಪ್ರಸಾದ ನಿಲಯ, ಮುಲ್ಕಿ ಕೆಳಗಿನ ಮನೆ ಅತ್ತೂರು ಎ. ತಯಾರದಪ್ಪಡೋಣ. ನಮ್ಮ ಬೋಳದ ಉತ್ತದಕ್ಕೂ ಬಲೆ ಪಿರಬಲ್ಪ್ರಿ. ಬೇಸಲ್ದಾಗಲ ಬಿಳುವ ಪಡು ಪುತ್ತಿ ಗೊತ್ತದಾಗಲ ಮಿಯಾರ್ ಹಿಣ ಪಡೆದಾಗಲ. ಅಣ್ಣ ಬಲೆ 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 ಕರೆಕ್ಟಲ್ಲ ಬಲೆ. ತೋಟು ಬಲೆ ಎರಡು ಬಲ್ದಾಗ ಒಟ್ಟು ಬಲೆ. ಲವಕೆರೆಟು ಕೊಡವರು ಕಂಬಳಘಟ್ಟ ಪಂಚರತ್ನ ಬೈಲು ಮನೆ ಸಂತೋಷ್ ಶೆಟ್ಟರ್ನ ಬಲ್ಲದಲ್ಲಿ ಇರಲಿಲ್ಲ. ಕುಶಕೆರೆಟು ಹೊಸ್ಮಾರು ಸುರೇಶ್ ಜ್ಯೋತಿ ಸುರೇಶ್ ಶೆಟ್ಟರ್ನ ಬಲ್ಲದಲ್ಲಿ ಇರಲಿಲ್ಲ. ಪಿರಮಲ್ಪಲಿ ಪಿರಮಲ್ಪಲಿ. ಒಟ್ಟು ಬಲೆ ಒಟ್ಟು ಬಲೆ ಎರಡು ಬಲ್ದಾಗ ಒಟ್ಟು ಬಲೆ ಅಣ್ಣ. ಬಲೆ ಬಲೆ ಲೆತ್ತು ಲೆತ್ತು. ಕಂಚ ಪತ್ತೊಂದು ಪಂಡ ಪಂಡ್ರ ಪಂಡ ಪಿರವಲ್ ಪಿರವಲ್ ಪಿಲಿ ಗಂಟೆ ಅಂತೆಲ್ಲ ರಡ್ಡು ಬಲ್ದಾಗಲ್ಲ. ಹಲೋ. ಬುಟ್ರಿಗೆ ಬರೋಂದುಲ್ಲೇರಿ. ಬಲ್ಲದ ಎಲ್ಲಿ ಸಾಲದ ಬೆರೀಕ್ ಬಲ್ಲದ ಮಲ್ಲ ಎಲ್ಲ ರಡ್ಡು ಸಾಲ. ಅಂದ ಅಂದ ఆయన ಬೆರೀಕ್ ನಾವೇರ್ದಲ್ಲಿ ಎಲ್ಲ ಎನ್ಮ ಸಾಲ. ಆಯ್ತ ಬೆರೀಕ್ ಬಲ್ಲದ ಮಲ್ಲ ಎಲ್ಲ ಕುಡ ರಡ್ಡು ಸಾಲ. ఆయన ಬೆರೀಕ್ ಅಡ್ಡಬಲಾಯದ 16 ಜೊತೆ ಇರಲಿಲ್ಲ. ರೋಣಿ ಬತ್ತು ಒತ್ತ ಗಿಡ ಬರೋದು. అయిన ಬೆರೀಕ್ ನಾವೇರ್ದ ಮಲ್ಲ ಎಲ್ಲ ಸಾಲ. ರಾಗಣ್ಣಂಚು ಉಲ್ಲಾರು. ಪಿರವಲ್ ಪಿರವಲ್ ಪಿಲಿ. ಬಲೆ ಬಲೆ ಒಟ್ಟು ಬಲೆ ಎರಡು ಬಲ್ದಾಗ ಒಟ್ಟು ಬಲೆ ಅಣ್ಣ. ಅಣ್ಣ ರಡ್ಡು ಪಾಲ್ದಾಗಲ್ಲ ಬಿಟ್ರೆ ಬರೋಡು ಆಪಿನ ಬರೋಡ ದುಮ್ಮಿ ಬರ ಪೋಂಡೆಪ್ಪನ. ಮಿಲಾನಿ ಬಲಿ ಮಿಲಾನಿ ಬಲಿ ಆಪಿನ ಕಡೆ ಬಲಿ ಬುಡ್ರಿ ಬುಡ್ರಿ. ಸಾಲು. ಕೊಡಬೂರು ಕಂಬಳಘಟ್ಟದ ಕುಳ್ಳಬಕರೆಟ್ಟು ಕುಶಕರೆಟ್ಟು ಹೊಸ್ಮಾರು ಸೂರ್ಯಶ್ರೀ. ಕುಶಕರೆತ್ತ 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 ಹೊಸ್ಮಾರ್ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ಟರ್ನೇರ್ಲು. 11.91 12.64. ಬಿಳಿ ಪೇಡು ಪುತ್ತಿ ಗುತ್ತದಾಗಲ್ಲ ಮಿಯಾರು ಹಿನ ಪಾಡದಾಗಲ್ಲ ಬಲೆ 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 ಬಲೆ. ಅಣ್ಣ ಅನ್ನಿತ ಬೇಯಿಸ್ತಾದಾಗಲ್ಲ ಐಕಲ ಪಟ್ಟದಾಗಲ್ಲ ಮಿಯಾರು ಹಿಣಪಾಡಿ ಎ. ಬಿಳಿ ಪೇಡು ಪುತ್ತಿ ಗುತ್ತದಾಗಲ್ಲ ಮಿಯಾರು ಹಿಣಪಾಡಿ ಬಿ ಬಲೆ ಬಲೆ. ಬಲ ವಿಚಾರ ಕೊರಿಯರಾ ಸಂದರ್ಭ ಬೆಳುವಾಯ್ತು ರೋಡಿ ದಕ್ಕಲು ಕುಶಕರೆಟ್ಟು ಮಿಯಾರು ಹೆಣಪಾಡಿ ದಕ್ಕಲು. ಹೆಣಪಾಡಿದಾರೆ ಉಳ್ಳೇರ ತಲ್ಪನೆ. ಉಳ್ಳೇರು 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 ಸಂದರ್ಭ ಉಂಟು. ಬೆಳಗಾವಿ ಪುತ್ತಿಗೆ ತಕುಲ್ಲ ಉಳ್ಳೇರ ತಲ್ಪನೆ. ಉಳ್ಳೇರು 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 ಉಳ್ಳೇರು. ಮಿಯಾರು ಹಿಣೆಪಡೆ ಬ್ರಿಜೇಶ್ ಪಡಿವಾಡ್ರನ್ನ ರಡ್ ನಂಬರ್ ಲವ ಕಿರೆಟುಲ್ಲ. ಬಿಳುವೈಪಡೆ ಪುತ್ತಿಗೊತ್ತು ನರಸುವ ಕೆ ಶೆಟ್ಟರ್ ಸಾಲಪತ್ತ ನೇರ್ದವರ ಮಿಯಾರ್ ಹಿಣೆಪಡೆ ಬ್ರಿಜೇಶ್ ಪಡಿವಾಡ್ರನ್ನ ಅಡ್ಡ ನಂಬರ್ ದಿಲ್ಲ ಗಿಡ ಬರ್ಪೇರು. ಇತ್ತಲ್ಲ ಅಂದಾಜಾಂಡಿ ಇಕ್ಕೆ ಕೇಳಿ ಸದ್ಯ ಜಮಾಟನಕುಲ್ಲ ಉಳ್ಳೇರ ಅಲ್ಪ ಅಂದ್. ಹಲೋ ಓ ಓ ನಾಯರ್ದ ಮಲ್ಲ ಕ್ವಾರ್ಟರ್ ಫೈನಲ್ ಸಾಲು. ಎಂಚ? ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರಿಗಳ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂದು ನಂಬರ್ ಲವಕರ ಸಾಣೂರು ಸೇನರ ಬಿಟ್ಟು ಕುಶಕರ ಬೋಳದ ಗುತ್ತು ಎ. ಉಡುಪಿ ಚಿಪ್ಪಾಡಿ ಮೇಲ್ಮನೆ ಸದಾನಂದ ಶೆಟ್ಟರ್ನ ಒಂದು ನಂಬರ್ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಪ್ರವೀಣ್ ದೇವಾಡಿಗೆರೆ. ಲವಕರ ಉಡುಪಿ ಚಿಪ್ಪಾಡಿ ಕುಶಕರ ಕಾರ್ಕಳ. ಮಾಳ ಆನಂದ ನಿಲಯ ದಿನೇಶ್ ಶೆಟ್ಟರ್ನ ಒಂದು ನಂಬರ್ ಕುದುರೆಪದವು ಭಂಡಾರ ಮನೆ ಪ್ರೇಮ ಶ್ರೀನಗಿರಿಕಾರ್ಯಗೆ. ಲವಕರೆ ಮಾಳ ಏಗೆ ಕೃಷಕರೆ ಕುದ್ರಿಪದವರಕ್ಕೆ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ ನೂಜಿಪ್ಪಾಡಿ ಚಂದ್ರಶೇಖರ್ ಹೊಳ್ಳರ್ ನಂಬರ್ ಕುಶಕರೆ ಬೋಳದ ಗುತ್ತು ಬೀಗಿ ಲವಕರೆ ನೂಜಿಪ್ಪಾಡಿದ ನಂಬರ್. ಟ್ಯಾಂಕಿಗೆ ನೀರು ಬಾಡ್ನಕುಲು ನೀರು ಬಂದ ಮಲ್ಪೋಡು. ವೀಣೂರು ಗೋಪಾಲೇರ್ ಗೋಪಾಲನ್ ಈ ಕರ್ಕೊಬೇಡೋಣ. ವೇಣೂರು ಗೋಪಾಲನ್ನಿ. ಹಲೋ. ಓ ಓ ಚೂರು ಜಲ್ದಿ ಬಲ್ ಜಲ್ದಿ ಬಲ್ಪಡು. ಬಿಡ್ದಿರಿ ಮಿಯಾರ್ ಹಿಡಪ್ಪಡಿ ಬ್ರಿಜೇಶ್ ಪಡಿವಾಳರನ್ನ ಅಡ್ಡ ನಂಬರ್ದ ಬಲದಲ್ಲಿರಲು. ಮಿಯಾರ್ ಹಿಡಪ್ಪಾಡಿ ಬ್ರಿಜೇಶ್ ಪಡಿವಾಳರನ್ನ ಎರಡನೇ ನಂಬರ್ದಲ್ಲ ಬೆಳವಾಯಿ ಪರೋಡಿ ಬೂತಿ ಕೂತು ನರಸಿಂಹ ಕೆ ಶೆಟ್ಟರು ಸಾಲಿಗೆ ಬತ್ತಂದವರ ಮಿಯಾರ್ ಹಿಣಪಾಡಿದ ಗಿಡ ಒಂದು ಬತ್ತೀರ 12 14. ಐಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ ನೆರ್ಲೆಗ್ ಲವಕರೆ. ಮಿಯಾರು ಹಿಣಪಾಡಿ ಬ್ರಿಜೇಶ್ ಪಡಿವಾಳರನ್ನ 1 ನಂಬರ್ದಲ್ಲೇ ಕುಶಕರೆ. ಬರ್ತಾರೆ ಗಂತಿಗೆ. ಮಗುರು ಅಲ್ಲಿ ಬೆಳವಾಯಿ ಪಡಿ ಪುತ್ತಿ ಗೊತ್ತು ಬಿಡ್ತೀರಿ. ಬೆಳುವಾಯಿ ಪುತ್ತಿ ಗೊತ್ತು ನರಸಿಂಹ ಕೆ ಶೆಟನೇರ್ಲು. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೆ ಶೆಟನೇರ್ಲು. ಐಕಲಪಟ್ಟ ಸಿನರು ರೋಷನ್ ಡಿಸೋಜನರ್ಲು ಲವ ಕಿರೆಟುಲ. ಕುಶ ಕಿರೆಟ್ ಮಿಯಾರ ಹಿಣಪಾಡಿ ಬ್ರಿಜೇಶ್ ಪಡಿವಾಳರನ್ನ ವಿಜಯ ನಂಬರ್ ದೇರ್ಲುಲ್ಲ. ಬೇಸಲಾಗಲಿ ಎರ್ಮಾಲ್ದಾಗಲ ಬೊಮ್ಮರೊಟ್ಟದಾಗಲ ನ ಬರಡು ಬರೀಕ್ ನಯಂಪಳ್ಳಿದಾಗಲ ಮಿಜಾರು ಮಣ್ಣ ಮಣ್ ಮಿಜಾರು ಮಿಯಾರು ಮಂಜ ಮಣ್ಣತ್ತಾಗಲ್ಲ. ಬ್ರಿಕ್ ರಿಂಜಾಳ ಸಾಣದ ಬಾಕಿ ಅರ್ದಾಗಲ ಪಡುಕುಡೂರು ಪಡರ ಮಣ್ಣತ್ತಾಗಲ ತಾರದು ಪಡಣ. ಪ್ರೇಮಲ್ಪೆ ಅಂದ್ರೆ ಬೇಸಲ್ದಾಗಲಿ ಎರ್ಮಾಲ್ದಾಗಲ ಬೊಮ್ಮರ ಪುಟ್ಟದಾಗಲ ಬೆಲೆ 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 ಕರೆಕ್ಟಲ್ಲ ಬೆಲೆ ಬರೀಕ್ ನ್ಯಾಯಂಪಳ್ಳಿದಾಗಲ್ಲ ಮಿಯಾರ್ ಮಂಜ ಮನೆ ತಗಲ್ಲ. ಬಲೆ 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 ಬಿಡ್ರಿ ಒಟ್ಟು ಬಲೆ ಒಟ್ಟು ಬಲೆನಾ. ಮಿಯಾರು ಹಿಣಪಾಡಿ ಬ್ರಜೇಶ್ ಪಡಿವಾಳರನ್ನ 1 ನಂಬರ್ದಲ್ಲೂ ಕುಶ ಕರೆಕ್ಟ್. ಆಯ್ಕಳಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ನಲ್ಲೂ ಲವ ಕರೆಕ್ಟ್. ಕುಶಕರೆತ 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 ಮಿಯಾರು ಹಿಣಪಾಡಿ ಬ್ರಿಜೇಶ್ ಪಡಿವಾಳರನ್ನ 1 ನಂಬರ್ದಲ್ಲೂ 12:30 13:45. ಅಣ್ಣ ಎರ್ಮಾಲ್ದಾಗಲ ಬೊಮ್ಮನ ಬಿಟ್ಟದಾಗಲ ಅಣ್ಣ ಬಲೆ. ಅಣ್ಣ ಎರ್ಮಾಲ್ದಾಗಲ ಬರಡು. ಬರೀಕ್ ನಾಯಂಪಳ್ಳಿದಾಗಲ ಮಿಯಾರ್ ಮಂಜ ಮನೆ ತಗಲ್ಲ. ಇದು ಬರೀಕ್ ರಂಜಲ ಸಾಣದ ಬಾಕಿ ಆರ್ದಾಗಲ ಪಡಕೂಡೂರು ಪಟೇಲರ ಮನೆ ತಗಲ್ಲ. ಅಣ್ಣ ನಾಯಂಪಳ್ಳಿದಾಗಲ ಮಿಯಾರು ಮಂಜ ಮನೆ ತಗಲಲ್ಲ ಅಣ್ಣ. ನಾಯಂಪಳ್ಳಿದಾಗಲ ಮಿಯಾರ್ ಮಂಜ ಮನೆ ತಗಲಲ್ಲ ಅಣ್ಣ. ಬಲೆ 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 ಇತ್ತಡ ಬಲೆ ಅಣ್ಣ. ನಾಯಂಪಳ್ಳಿದಾಗಲ ಮಿಯಾರ್ ಮಂಜ ಮನೆ ತಗಲ. ನೇಂಪಲ್ದಾಗ ಬತ್ ಉಳ್ಳಾರ ಮಿಯಾರ್ ಮಂಜ ಮನೆ ತಗಲ ನೇಂಪಲ್ಲಿದಾಗಲ್ಲ ಬಲೇನಾ. ಹಲೋ. ಓ ಓ ಎರ್ಮಾಲ್ದಾಗಲು ಬೊಂಬರ ಬಿಟ್ಟದಾಗಲು ಎರ್ಮಾಲ್ದಾಗಲು ಮರಸುಂದೊಂದುಲ್ಲೇರಿಗೆ ಒಂಜಿ ಇತ್ತೆತ್ತ ಒಂಜೇರು ಮರಸುಂದರಿಕೆ ಏನೊಂದು ಬುಡೊಂದಿಜ್ಜಿಗೆ ಅಂಚೆ ಆಗಲಿ ಇತ್ತೆ ಬರ್ಪೆ ಬಂದು ಪೋಯಿರು ಬೆರಿತ ಸಾಲ ಉಳ್ಳೇರ ಇಜ್ಜಿರಿ ಲೆಪ್ಪಲೆಗೆ. ಅಣ್ಣ ನಾಯಂಪಳ್ಳಿದಾಗಲ ಮೀಯಾರು ಮಂಜ ಮನೆ ತಗಲ ಒಂಚೂರು ಸಾಕರ ಕೊಡೋಣ. ಅಣ್ಣ ರಂಜಾಲ ಸಾಣದ ಬಾಕಿ ಅರ್ಧಗಳಿಲ್ಲ ಅಣ್ಣ. ಅಣ್ಣ ನಯಂಪಾಲ್ದಾಗಲು ಅಣ್ಣ ನಯಂಪಾಲ್ದಾಗಲು ಬೇಡಣ್ಣ. ಚೂರು ಸಹಕಾರ ಕೊರಡು. ಅಣ್ಣ ಮಿಯಾರ್ ಮಂಜ ಮಣ್ಣ ತಗಲು ಬಲೆ ಅಣ್ಣ, ಬಲೆ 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 ಬಲೆ. ಅಣ್ಣ ಮಿಯಾರ್ ಮಂಜ ಮಣ್ಣ ತಗಲು ಬರ್ತಾರಣ್ಣ. ಅಣ್ಣ ಮಿಯಾರ್ ಮಂಜ ಮಣ್ಣ ತಗಲು ಬಲ್ಲಣ್ಣ, ಬಲೆ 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 ಬಲೆ. ಅಣ್ಣ ಮಂಜ ಮಣ್ಣ ತಗಲು ಬಲೆ ಬಲೆ, ನಾಯಂಪಲ್ ತಗಲು ನೀರು ಕರೆಕ್ಟ್ ಉಳ್ಳೀರು ಬಲೆ. ಬರ್ತಾರಾ? ಬಲೆ. ನಿರ್ಮಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ ನೀರ್ಲು ಕುಶಕ್ಕೆ ರೇಟುಲ್ಲ ಲವಕೇಟ್ ಬೊಮ್ಮರ ಬಿಟ್ಟು ಯುವ ಬಾಂಧವರನ್ನ ಎರಡನೇ ನಂಬರ್ ದೇರ್ಲೋಲ್ಲ. ಬಲ್ಬಿಚ್ಚಿ ಕೊರ್ಲೆ, ಬಲ್ಬಿಚ್ಚಿ ಕೊರ್ಲೆ. ಕುಶಿಕೇಟ್ ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡರ್ನ ಬಲದ ಬಲ್ಲ ಇರ್ಲಿಲ್ಲ. ಲವಕೇಟ್ ಬೊಂಬರಬೆಟ್ಟು ಯುವ ಬಾಂಧವರನ್ನ ಎರಡನೇ ನಂಬರ್ದ ಬಲದಲ್ಲಿ ಇರ್ಲಿಲ್ಲ. ಬಲೆ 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 ಪ್ರಮಲ್ ಪ್ಲೇ ಪ್ರಮಲ್ ಪ್ಲೇ. ಬಲೆ ಬಲೆ ಒಟ್ಟು ಬಲೆ ನರಡು ಬಲ್ಲೆ ಒಟ್ಟು ಬಲೆ. ಬಲೆ ಬಲೆ. ಬುಟ್ಟನೆ ಬುಟ್ಟನೆ ಬಲಿ ಒಟ್ಟು ಬಲಿ ನರಡು ಬಲ್ದ ಒಟ್ಟು ಬಲಿ. ಅಡೆಗುಂತವರಾ? ಬುಡ್ಪುನ ಅಂತವು ಬತ್ತೆರ. ಬುಟ್ರಿಗೆ ಬರೋಂದುಲ್ಲೇರಿ. ಸರಿ ಮಲ್ಪ್ಲಿ, ಅಡಿಗೆ ಸರಿ ಮಲ್ಪ್ಲಿ. ಆಪ ಪಿರ ಮಲ್ಪಲೆ, ಪಿರ ಮಲ್ಪಲೆ. ಆಪ್ ಜನ ಪಿರ ಮಲ್ಪಲೆ ಗಂಟೆ ಅಂತಲೇನ. ಅಡೆಗುಂತವರಾ? ನಿಗಲೆತ್ತನ. ಬನ್ನಿ ಲೆತ್ತು ಲೆತ್ತು ನೀ. ಬಲಿ ಬಿಡ್ರಿನಿ. ಕುಡೋರ್ ದುಂಬೆ ಪತ್ತೊಂಪಯರ್. ಉಂತಲೆ ಉಂತಲೆ ಉಂತಲೆ. ಪಿರ ಮಲ್ಪಲೆ ಪಿರ ಮಲ್ಪಲೆ. ಅಡಿಗುಂತಲೆ ಅಡಿಗುಂತಲೆ. ಬಲೆ ನಿಖಿಲ್ ಬಲೆ. ಪ್ರೇಮಲ್ ಪ್ಲೇ ಪ್ರೇಮಲ್ ಪ್ಲೇ. ಅಡಿಗುಂತವರ ಅಡಿಗುಂತಲೆ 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 ನಿಗ್ಲೆತ್ತೊನ್ನೆಲ್ಲ. ಹಲೋ ಓ ಓ ತಡಾತಜಿ ಸಂದರ್ಭ ಸಂದರ್ಭಡುಲ್ಲ. ಅಡಿಗುಂತಲೆ ಅಡಿಗುಂತಲೆ. ಚೂರು ಗಟ್ಟಿ ಮಲ್ಪಲೆ ಅಂಚ ಪತ್ತೊಂದು ಪೋಂಡು ಆಪಡ. ಪೂರ್ತಿ ತಾನೆ ಆದ ಅರ್ಥ ಜನಕ್ಕೆ. ಆಪಿ ಡ್ಯಾಡಿಗೆ ಪಿರಮಲ್ಪಲೆ ಒತ್ತುಂಡು ಆಪುಂಡ ಪಿರಮಲ್ಪಲೆ ಪಿರಮಲ್ಪಲೆ. ತು ಗಂಟೆ ಅಂತಲ್ಲ ರಡ್ ಪಾಲ್ದಾಗಲ ಗಂಟೆ ಅಂತಲೇ. ಸರಿ ಮಲ್ಪಲೆ ಅಡಿಗೆ ಸರಿ ಮಲ್ಪಲೆ ಪೊಡ್ತಾನೆ ಪೊಡ್ತಾನೆ ನನ್ನ ರಡ್ಡ ಪಾಲ್ದಾಗಲ್ಲ. ಬಲೆ ಬಲೆ ನಿಗಿಲ್ ಬಲೆ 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 ಆಗಲು ಉಂಟದೇರು ಬಲೆ ನಿಗಿಲ್ ಎತ್ತು ನೀ. ಬಲೆ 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 ನಾನೇಳಿ ಆತ ಜಗತ್ತ ಇತ್ತು ಪೊರ್ತು ಮಲ್ತದಲ್ಲ ಆ ಪೂಜೆ. ರಡ್ಡ ಪಾಲ್ದಾಗ ದುಮ್ಮ ಪಿರ ಪೋನ್ ದೇಪಿನ ಬುಡೋಡು ಏತ್ ಪೊರ್ತಾಂಡು. ಸರಿ ಮಲ್ಪಲಿ ಅಡಿಗೆ ಸರಿ ಮಲ್ಪಲಿ. ನಾ ರಡ್ಡು ಪಾಲ್ದಾಗಲ ಸಾಕರ ಕೋಡು ಅಂಚ ದುಮ್ಮಪುರ ಪೋಂದು ಎಪ್ಪುನತ್ತು ಪೊರ್ತಾಂಡು. ಉಂಟಲೆ ಉಂಟಲೆ ಅಡಿಗೆ ಉಂಟಲೆ ಅಡಿಗೆ ಉಂಟಲೆ ಉಂಟಲೆ ಉಂಟಲೆ. ಸರಿ ಮಲ್ಪಲಿ ಸರಿ ಮಲ್ಪಲಿ. ಹಲೋ. ಓ ಓ ಓ ಓ. ಓ ಸೆನ್ಸಾರ್ ಎದುರು ಬರ್ತಾರೆ ಉಜ್ಜಿ ಒಂಚೂರು ಉಂಟುಲೆ ಬುಡೋಡ್ಚಿ. ಹಾಂ ಸರಿ ಸರಿ ಸರಿ. ಅಣ್ಣ ಸುಧನ್ನ ಇಜ್ಜಿ ಇಜ್ಜಿ ಬಂತ ಬಂತ. ಅಡೇಗೆ ಬತ್ತೇರೋರಿ. ಹಲೋ. ಓ ಓ ಬಿಡ್ಬಲ್ಲ. ಆ ಬಲಿ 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 ಬುಟ್ಟನೆ ಬುಟ್ಟನೆ. ರತ್ನಾಕರ್ ಇರು ಉಂಟು ಒಂದು ಸೈಡ್. ಓ ರತ್ನಾಕರ್ ಉಂಟು ಇವರಿಗೆ. ಅದು ಅಂತೀರಿ. ಹಲೋ ಹಲೋ ಹಲೋ, ಒಂದು ನಿಮಿಷ ಕೊಡೋಣ. ಬಲೆ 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 ಬಟ್ಟನೆ ಬಟ್ಟನೆ ಬಲಿ. ರತ್ನಾಕರನ್ ಅಲ್ಪನೆ ಬರೀಟು ಅಂತಲೇ. ಬಲೆ ಬಲೆ ಬಲೆ. ಎರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರ್ನೆರ್ಲು ಕುಶ ಕರೆಕ್ಟ್ ಲವಕರೆ ಬೊಮ್ಮರ ಬೆಟ್ಟು ಬಾಂಧವ್ಯರ್ನ ಎರಡನೇ ನಂಬರ್ ದರ್ಲೆಗ್. ಲವಕರೆತ್ತ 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 ಬೊಮ್ಮರಬೆಟ್ಟು ಯುವ ಬಾಂಧವ್ಯರ್ನ ಎರಡನೇ ನಂಬರ್ ದರ್ಲು. ಬೊಮ್ಮರಬೆಟ್ಟು ಬಿ 12 88 13 49. ಹಲೋ ಹಲೋ ಬಲ್ಲದಲ್ಲಿ ವಿಭಾಗ ನನ್ನ 2 ಸಾಲ ಮಾತ್ರ ಬಾಕಿ. ಅಂದ ಅಯ್ಯನ ಬೇರೆ ಬಲ್ಲದ ಮಲ್ಲ 2 ಸಾಲ. ಬಲ್ಲದ ಮಲ್ಲ ಸಾಲ ತಗೊಳ್ತಾ ತಯಾರಾವಡು. ஒரு லட்சம் ಜರ ಲೆಪ್ಪಗ ಲೆಪ್ಪಗ ಅಡ ಬಲೆ ಗಂತು ಬಲೆ ಗಂತು ಬಲೆ ಗಂತು ಬಲೆ ಬಲೆ ಬಿಟ್ಟಕೊರ್ಲೆ. ನಾಯಂಪಳ್ಳಿ ಸುಂದರಿ ಚಂದೆ ಆಚಾರ್ಯ ಲವಕರ ಮಿಯಾರ್ ಮಂಜೆ ಮನೆ ಮಲ್ಲಿಕಾ ಆನಂದ್ ಶೆಟ್ಟರ್ ರಡ್ಡಿ ನಂಬರ್ದಲ್ಲಿ ಕುಶಕರ ಬತ್ತಿರ ರಡ್ಡು ಬಾಲ್ದಾಗಲ ಬತ್ತರ ಬತ್ತರ. ಅಣ್ಣ ರಂಜನ ಸ್ಥಾನದ ಬಕ್ಕೆ ತಗಲ್ಲ ಪಡುಕೊಡೋರು ಪಟೇಲ ತಗಲ್ಲ ಕರೆಕ್ ಬಲೆ ಅಣ್ಣ ಬಲದ ಬಲ ಸಾಲ ತಗಲು ಬಲ್ಲದ ಎಲ್ಲ ವಿಭಾಗದ ಈ ಸಾಲು ಬಡ್ದು ಒಂಜಿ ಸಾಲು ಮಾತ್ರ ಬಾಕಿ ಪಣ್ಣಣ್ಣ ಆಯ್ತು ಬರೀಕ ಬಲದ ಮಲ ಸಾಲು ಮಾಳಾನಂದ ನಿಲಯ ಶೇಖರ ಶೆಟ್ಟರ್ನ ರಡ ನಂಬರ್ದಲ್ಲಾಗಲ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರಾಗ್ಲ ಮೊಳ್ಕೆ ಕೆಳಗಿನ ಮನೆ ಸಂಶು ಸಾಹೇಬರಾಗ್ಲ ಅತ್ತೂರು ಮನ್ಮಥ ಜಯ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲಾಗಲ ಅಣ್ಣ ರಡ್ಡು ಸಾಲದ ನಾಲ್ ಜೊತೆ ಎಲ್ಲ ನಿಜ ಮಾಡಿರಕ್ಲೆ ಕೂಡಲೇ ತಯಾರದ ಬಲೆ. ಆಯ್ತು ಬರೀಕ ನಾವರದ ಇಲ್ಲಿ ಎಲ್ಲ ಸಾಲ್ ನಾವರದಲ್ಲಿ ಸಾಲ್ ತಕೊಲ್ಲ ತಯಾರಾವಡು. ಕೋಟ ಹೊಸಬಕ್ಲು ಮನೆ ತಕೊಲ್ಲ ಕರ್ನೀರ ಬೈಲು ಮನೆ ತಕಲು ಬ್ರಹ್ಮಾವರ ಹಂದಡಿ ತಕೊಲ್ಲ ನಲ್ಲೂರು ಬರ್ನಂತಿಲ್ ತಕಲು ಮುಡಾರು ಮೈಲೊಟ್ಟು ಬರ್ಕೆ ತಕಲ್ಲ ಕಾರ್ಕಳ ಬಂಡಿಮಠ ಎ ರಂಜಾಲ ಕುದ್ರಡಿ ಶಿವಕೃಪ ಮಿಯಾರು ಬೋರ್ಕಟ್ಟೆ ಬಿ ಅಣ್ಣ ಬಲದ ಬಲ ಸಾಲ ತಕೊಳ್ತಾ ಇರೋದು ಬಲೆ ಮಾಳ ತಕಲ್ಲ ಮಿಜಾರ್ ಪ್ರಸಾದ್ ನಿಲ ತಕಲು ಸುರತ ಸಾಲ್ಗೆ ಬಲೆ ಮೂಲ್ಕಿ ಕೆಳಗಿನ ಮನೆ ತಕಲ್ಲ ಅತ್ತೂರು ತಕಲ್ಲ ಆಯ್ತು ಬರೀಕ ನಾವರದಲ್ಲೇ ಸಾಲ ತಕೊಳ್ತಾ ಇರೋಡು. ಪಿರವಲೆ ಪಿರವಲೆ ನಯಂಪಳ್ಳಿ ಸುಂದರಿ ಚಂದ್ರಯ್ಯ ಆಚಾರ್ಯನಲ್ಲೂ ಅವ ಕರೆಕ್ಟ್ ಮಿಯಾರ ಮಂಜಮನೆ ಆನಂದ ಶೆಟ್ಟರ್ನ ರಡನ ಮರದಲ್ಲೂ ಕುಶ ಕರೆಕ್ಟ್. ನಯಂಪಳ್ಳಿ ಸುಂದರಿ ಚಂದ್ರಯ್ಯಾಚಾರ್ಯ ನೆರಳು ಲವಕರೆಟ್ ಕುಶಕರೆಟ್ ಮಿಯಾರ್ ಮಂಜಮನೆ ಮಲ್ಲಿಕಾ ಆನಂದ ಶೆಟ್ಟರ್ ನರಡ ನಂಬರ್ ದೆರ್ಲು ಬಿಡ್ತಾರಾ? ಬಿಡ್ರ ಬಿಡ್ರಾನೆ. ಬಲೆ ಬಲೆ ಉಂತಾಳೆ ಬಲೆ ರೆಡ್ ಬಾಲ್ ಉಂತಾಳೆ ಬಲೆ. ಬಲೆ ಬಲೆ ಒಟ್ಟು ಬಲೆ ಒಟ್ಟು ಬಲೆ. ಅಡೆ ಉಂತಾಳೆ ಅಡೆ ಉಂತಾಳೆ ನಿಗಲು ನಿಗಲು ಉಂತಾಳೆ ಅಡೆ ನಡಪ್ಪ ಅವ್ರು ಚುಂತಾಲೆ. ಮಿಯಾರು ಮಂಜಮನೆ ದಾಖಲು ಕುಶಕರೆಟ್ ಲವಕರೆಟ್ ನಯಂಪಳ್ಳಿ ದಾಖಲು. ಲವಕರೆತ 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 ನಯಂಪಳ್ಳಿ ಸುಂದರಿ ಚಂದ್ರಯ್ಯಾಚಾರ್ಯ ನೆರಳು 13 37 14 50. ಪ್ರಜ್ಞಾನ ಸ್ಥಾನದ ಬಕ್ಯಾರ ನಿಮೇಶ್ ಮಹೇಶ್ ಪೂಜಾರನರು ಲವಕರೆಟ್ ಪಡುಕೊಡೂರು ಪಟೇಲರ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗ್ಡರ್ನ ವಜನೆ ನಂಬರದಲ್ಲೂ ಕುಶಾಕರೆಟ್. ಅಣ್ಣ ಬಲದ ಮಲ್ಲ ಸಾಲಗಳು. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಎರಡನೇ ನಂಬರದಲ್ಲ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನೆಲ್ಲ ಅಡ ಬತ್ತಾರ ಬಲೆ ಬಲೆ ಈ ಸಾಲದ ಬ್ರೇಕ್ ನಿಗ್ಲಿಕ್ಕೆ ಸಾಲ್. ಲವಕರೆಟ್ ರಂಜಾಳ ಸ್ಥಾನದ ಬಾಕಿಯವರು ನಿಮಿಷ್ ಮಹೇಶ್ ಪೂಜಾರಿ ನೆರಳು ಕುಶಕರೆಟ್ ಪಡುಕೋಡೂರು ಪಟೇಲ್ರ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗಡೆ ಒಂಜಿನ ನಂಬರ್ ದರ್ಲು ಪಲ್ದ ಮಲ್ಲೆರ್ಲು ಬತ್ತಾರಾ? ಮಾಳ ಆನಂದ ನಿಲಯದ ಕುಲ್ಲ ಮಿಜಾರು ಪ್ರಸಾದ್ ನಿಲಯದ ಕುಲ್ಲ. ಹಲೋ ಓ ಅಡ್ಡ ಪಲಯದಕ್ಲೆ ಒತ್ತೆ ಏತ್ ಬರ್ತದೆ ಬಂತಾರ ಸುಧಾನ ಏತ್ ಬರ್ತದೆ? ಪಲ್ಲದ ಮಲ್ಲೆರ್ಲು ಸಾಲ ಬರೀಕಿ ಎಮ್ಮ ನಾವೇ ಸಾಲ ಹಂದ ಐನ ಬೆರೀಕ್ ಅಡ್ಡ ಬಲ ಇದ ಒತ್ತೆ ಇತ್ತ ಅಡ್ಡ ಪಲಯದಕ್ಲು ಒಂಜಿ ಪಾಲದಕ್ಲು ಬರ್ತದೆ ಇರ್ಬೋದು ಅಂಚ ಉಂಡ ಕ್ರಮ ಅವು ಪನಂದ ಬರ್ಪನ ಉಂಡೆ ಎಕ್ಕಾಡೆ ಬಂತ. ಅಣ್ಣ ಪನ್ನ ಬರ್ತಗೆ ಬರೋಡ ತೆರಿಗ್ಲು ಬೊಕ ಇತ್ತ ಬತ್ತ ನಾವು ಕರಿಗಟ್ಟದ ಎಲ್ಲಿದ್ದೆ ನಾವು ಒಂಜಿ ಪಾಲದಕ್ಲು ಉಳ್ಳೇರು ಅಂಚ ಮತ್ತೆ ಆಪುಜಟ್ಟೆ ಅಣ್ಣ ಬಲ್ಲದ ಮಲ್ಲ ಸಾಲದ ಬರೀಕೆ ನಾವರ್ದ ಇಲ್ಲಿ ಎಡಮ ಸಾಲುಂಡು ನಾವರ್ದ ಇಲ್ಲಿ ಎಡಮ ಸಾಲದ ಬರೀಕೆ ಅಡ್ಡ ಬಲದ ಒತ್ತ ಗಿಡ ನಕಲು ಬಲನ ಐದು ದುಂಬು ಬರ್ಪಣೆ ಬರ್ತಿ ಸಾಲದ ನೋಡು ಬತ್ತ ಗಿಡ ಒಂದು ಬೊಪ್ಪು ಮಾಡ್ತಿ. ಆಗಲು ಉಂತಾರೆ ಅಡೇಗೆ ಉಂತಾವಡು ಅಡೆಗೆ ಉಂತಲೆ ಉಂತಲೆ. ಅಣ್ಣ ಉಂತವರ ಪನಾಡೆಗೆ ಉಂತಲೆ ಬಲೆ ಎದುರುಕೊಂಡು ಉಂತವರು ಅಡೇಗೆ ಉಂತಲೆ ಅಕಲು ಉಂತದರೆ ತಡೇಗೆ ಅಂತ ಉಂತಲೆ ಬಲೆ ಲೆಪ್ಪಲೆ ಬಲೆ ಉಂತಲೆ ಉಂತಲೆ ಅವರು ಅಡೆಗೆ ಉಂತಲೆ ಅಡೆಗೆ ಉಂತಲೆ ಉಂತಲೆ ಗಂತಡೆ ಉಂತಲೆ ಎರಡು ಬಾಲ್ ಗಂತಡೆ ಉಂತಲೆ ಮೂಲೆ ಉಂತಲೆ ಅಡೆ ಉಂತಲೆ ಅಡೆ ಉಂತಲೆ ರೆಂಜಾಳ ಸ್ಥಾನದ ಬಾಕಿಯಾರದ ಕುಲ್ಲವ ಕರೆಕ್ಟ್ ಪಡುಕೂಡೂರು ಪಟೇಲ್ರ ಮನೆದ ಕುಳು ಕುಶ ಕರೆಕ್ಟ್ ಕುಶ ಕರೆತ ಕುಶ ಕರೆತ ಕುಶ ಕರೆತ ಪಡುಕೂಡೂರು ಪಟೇಲ್ರ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗಡೆರ್ನ ಒಂದಿನ ನಂಬರ್ದರ್ಲು 1296 1396. ಅಣ್ಣ ಬಲೆ ಬಲ ಬಲ ಸಾಲ ಬಲೆ ಮಾಳದಕ್ಕೂ ಬರ್ತಾರೆ ಅಣ್ಣ ಮಿಜಾರದಕ್ಕೂ ಬಲೆ ಕರೆಕ್ಟ್ ಕರೆಕ್ಟ್ ಬಲೆ. ಹಲೋ ಹಲೋ ಬಲ್ಲದಲ್ಲಿ ವಿಭಾಗಡು 31 ಜೊತೆಯಲ್ಲಿ ಕೂಟೋಡು ಭಾಗವಹಿಸದ ಎಡ್ಮ ಜೊತೆಯಲ್ಲಿ ಕೂಟೋರು ಕ್ವಾರ್ಟರ್ ಫೈನಲ್ the ಕರೆಗೆ ಪೆರೆ ಚೀಟಿಗೆ ಪೆರೆ ಮಿಯಾರು ಹಿನಪಾಡಿ ಬ್ರಜೇಶ್ ಪಡಿವಾಲ್ರನ ಎ ಬೊಕ್ಕ ಬಿ ಎಲ್ ಎನ್ ಬಾರವಾದ ಮಿಯಾರು ದಕ್ಕಲು ಪಡುಕೂಡೂರು ಪಟೇಲ್ರ ಮನೆ ಡಾಕ್ಟರ್ ಪ್ರಕಾಶ್ ಸದಾನಂದ ಹೆಗ್ಡೇರ್ನ ಎ ಬೊಕ್ಕ ಬಿ ಎಲ್ ಎನ್ ಬಾರವಾದ ಪಡುಕೂಡೂರು ದಾಖಲು ಮಿಯಾರು ಮಂಜಮನೆ ಮಲ್ಲಿಕಾ ಆನಂದ್ ಶೆಟ್ರನ ಏರ್ಲೆನ ಬರವಾದ ಮಿಯಾರು ಮಂಜಮನೆ ದಾಖಲು ಹೊಸ್ಮಾರ್ ಸೂರ್ಯಶ್ರೀ ಜ್ಯೋತಿ ಸುರೇಶ್ ಶೆಟ್ರ್ ಬೊಮ್ಮರಬೆಟ್ಟು ಯುವ ಅಂದವರನ ಬಿ ಎಲ್ ಎನ್ ಬರವಾದ ಬೊಮ್ಮರಬೆಟ್ಟು ದಾಖಲು ನಕ್ರ ಕೊರಪ್ಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ಒಂದನೇ ನಂಬರ್ ದೊಡ್ಡ ಒತ್ತೆರ್ಲು ನಯಂಪಳ್ಳಿ ಸುಂದರಿ ಚಂದ್ರಯ್ಯಾಚಾರ್ಯನವರಾದ ನಯಂಪಳ್ಳಿ ದಾಖಲು ಬರುವುದು ನಕ್ರೆ ಕೊರಪ್ಪಲಕಟ್ಟೆ ಏನ ಬಿ ಎ ಎ ಮಾವಳ ಆನಂದ ನಿಲಯ ಶೇಖರಿ ಶೆಟ್ನ ರಡನ ನಂಬರ್ದಲ್ಲಿ ಕುಶಕರೆ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ ಇರಲಿಕ್ಕಿಲ್ಲ ಒಕ್ಕರೆ ಬಲ್ಲದ ಮಲ್ಲೆರ್ಲಿನ ಸೆಮಿಫೈನಲ್ ಪ್ರವೇಶ ಮಲ್ಪರೆ ಸ್ಪರ್ಧೆ ಮಾಳ ಬಿ ಕುಶಕರೆಟ್ಲ ಒಕ್ಕರೆಟು ಮಿಜಾರ್ ದಕ್ಕಲು. ಅಣ್ಣ ಮೂಲ್ಕಿ ಕೆಳಗಿನ ಮನೆ ಹತ್ತೂರು ಮನ್ಮಥ ಜಯಶೆಟ್ರನ ಒಂಜನೇ ನಂಬರ್ದೆಲು ನೇತ ಬರೇಕ್ ನಿಕ್ಲೆಗ್ ಸಾಲು ಬಲೆ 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 ಆಯ್ತು ಬರೇಕ್ ನಾವರ್ದೆಲ್ಲ ಸಾಲ್ದಗಳು. ಅಣ್ಣ ನಾವರ್ದೆಲ್ಲ ಕೆಲವು ಕೋಟ ಹೊಸವಕ್ಲು ಮನೆ ತಕಲ್ಲ ಕರ್ನೀರ ಬೈಲು ಮನೆ ತಕಲು ಬ್ರಹ್ಮಾವರ ಹಂದಾಡಿದಕಲ್ಲ ನಲ್ಲೂರು ಬರ್ನಂತಿಲ್ದಕಲು ಮುಡಾರು ಮೈಲೊಟ್ಟು ಬರ್ಕೆ ಬಿ ಕಾರ್ಕಳ ಬಂಡಿಮಠ ಎ ರಂಜಾಳ ಕುದ್ರಾಡಿ ಮಿಯಾರು ಬೋರ್ಕಟ್ಟೆ ಬಿ. ಅಣ್ಣ ನಾವರ್ದೆಲ್ಲ ಸಾಲಗಳು ತಯಾರದ ಬಲೆ ಬಲ್ಲದ ಮಲ್ಲ ರಡ್ಡು ಸಾಲದ ಬೆರಕೆ ನಿಕ್ಲೆಗೆ ಸಾಲ್. ಮಾಳ ಆನಂದ ನಳೆಯ ಶೇಖರ ಶೆಟ್ಟರ್ನ ರಡ ನಂಬರ್ದಲ್ಲೂ ಕುಶ ಕರೆಕ್ಟ್. ಬಜಾರ ಪ್ರಸಾದ್ ನಳೆಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಲವ ಕರೆಕ್ಟ್. ಬಲದ ಮಲ್ಲ ವಿಭಾಗದ ಪ್ರೀ ಕ್ವಾರ್ಟರ್ ಫೈನಲ್ದ ಸುರೂತ ಸಾಲದಲ್ಲೂ ಕರೆಕ್ಟ್ ತಯಾರಾಗುವುದಿಲ್ಲ. ಅಣ್ಣ ಬಲೆ ಬಲೆ ಗಂಟು ಬಲೆ ಬಲೆ ಗಂಟು ಬಲೆ. ನಾನು ಮಾತಾಂಡು ಎರಡು ಬಲ್ಲಗಳು ಬಿಟ್ರೆ ಬರೋದಿಲ್ಲ ರೀ. ಅಂದ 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 ಅಂದ. ಬಲ್ಲ ಬಿಚ್ಚದ ಕೊರು ತಯಾರಾತೀರಿ. ಅಪ್ಪಣ್ಣೆಲ್ಲ ಕುದುಂತೀರು. ಅಂದ ಅಂದ ಅಂದ. ಅಣ್ಣ ಮೂಲ್ಕಿ ಕೆಳಗಿನ ಮನೆ ತಕಲ್ಲ ಹತ್ತೂರು ಎ ನಿಕಲು ಬಲಣ ಬಲ ಕರಕ್ ಬಲೆ ಐತು ಬರೀಕ್ ನಾವರದೆಲ್ಲ ಸಾಲದಗಲು ಕೋಟ ಹೊಸವಕ್ಲು ಮನೆ ತಕಲ್ಲ ಕರ್ನೀರು ಬೈಲು ಮನೆ ತಕಲು ಬ್ರಹ್ಮಾವರ ಹಂದಾಡಿ ನಲ್ಲೂರು ಬರ್ನಂತೆಲ್ ಮುಡಾರು ಮೈಲುಟ್ಟು ಬರ್ಕೆ ಕಾರ್ಕಳ ಬಂಡಿಮಠ ರಂಜಲ ಕುದ್ರಾಡಿ ಮಿಯರ್ ಬೋರ್ಕಟ್ಟ ಬಿ ಕುದುರೆಪದವು ಭಂಡಾರದ ಮನೆ ಶ್ರೀ ಶಂಕರ ಮೂಡುಪೆರಾರ ಕಾರ್ಕಳ ಬಂಡಿಮಠ ಇಬ್ಬಿ ಮುನಿಯಾಲ್ ಲೊರಟ್ಟ ಕುರಿಯಾಳ ಅರ್ಜಿಲ್ ಕುಂಜಾಲು ಮಿಯಾರ್ ಬೋರ್ಕಟ್ಟೆಯೇ ಉಳಪಾಡಿ ಪುಲ್ಲೋಡಿ ಬಿಡಿಯೇ. ಅಣ್ಣ ಮುಲ್ಕಿ ಕೆಳಗಿನ ಮನೆ ತಗಲು ಕರಕ ಬಲೆ ಹತ್ತೂರು ತಗಲು ಬಲ ಬಲೆ ಬಲೆ ಕರಕ ಬಲೆ ಕರಕ ಬಲೆ ಎತ್ತ ಬರೀಕ್ ನಿಗ್ಲಿಗೆ ಸಾಲ್ ಐತು ಬರೀಕ್ ನಾವರ್ದಲ್ಲೇ ಇರಲ್ಲ ಸಾಲ್ ನಾವರ್ದಲ್ಲೇ ಸಾಲ್ ತಗೊಳ್ಳ ಬಲೆ. ನಾವರ್ದಿಲ್ಲ ಸಾಲ್ದ ಬರೀಕ್ ರಡ್ಡು ಬಲದ ಮಲ್ಲರಲ್ಲ ಸಾಲ್. ಬಲೆ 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 ಬುಡ್ರಾಣೆ ಬುಡ್ರಾಣೆ ಬಲೆ. ಬಲೆ ಗಂತು ಬಲೆ ಗಂತು ಬಲೆ ಪುರ ಬಲೆ. ಬಲೆ ಬಲೆ ಅಡೆಗೆ ಉಂತಲೆ ಉಂತಲೆ. ಅಡೆ ಉಂತಲೆ ಅಡೆ ಉಂತಲೆ. ಅಣ್ಣ ಮೂಲ್ಕಿ ತಗೊಳ್ಳು ಬರೋಣ. ಅಡೆ ಉಂತಲೆ ಅಡೆ ಉಂತಲೆ. ಅಣ್ಣ ಮೂಲ್ಕಿ ಕೆಳಗಿನ ಮಣತಗಲು ಅಣ್ಣ ಕರಕ ಬಲೆ. ಬಲೆ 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 ಉಂತವರ ಬನ್ನಡ ಉಂತವ್ರು ರಡ್ಡು ಬಾಲಕಲ ಬುಡ್ರಾಣೆ. ಅಣ್ಣ ರಡ್ಡು ಬಾಲಕಲ ಅಚ್ಚ ಪತ್ತೊಂದು ಬಣ್ಣ ಆಪುಜಿ ಎಲ್ಲ ಉಂತವ್ರ ಬನ್ನಡ ಉಂತಾವಡು ರಡ್ಡು ಗಾರ ತಗೊಲ್ಲ. ಬೊಮ್ಮರ ಬೆಟ್ಟದಕ್ಕುಲ್ಲ ನಾಯಂಪಳ್ಳಿದಕ್ಕುಲ್ಲ ಬರೋಡು ಬರ್ತಾರ ಕರೆಗೆ ಪೆರೆ ಚಿಟ್ಟಿಗೆ ಪೆರೆ. ಅಡೆ ಉಂತಲೆ ಉಂತಲೆ. ಅಣ್ಣ ಉಂತಲೆ ಉಂತಲೆ. ಅಂಚ ಪತ್ತೊಂದು ಬಣ್ಣ ಆಪುಣ ಉಂತವರ ಬಣ್ಣ ಉಂತ ಗಟ್ಟಿ ಮೇಲೆ ಉತ್ತಲತಿ ಬಲೆ ಬಲೆ ಪಿರಬಲೆ ಪಿರಬಲೆ. ಅಂಚ ಪತ್ತೊಂದು ಬಣ್ಣ ಆಪುಜಿ ರಡ್ಡು ಬಾಲಕಲ ಉಂತವರ ಬಣ್ಣ ಉಂತವಡು. ಬಲೆ ಬಲೆ ಬಲೆ. ಹಲೋ. ಹಲೋ. ನಾನೇ. ಆಪುಜಿಗತೆ. ಹೌದಾ? ಹ್ಮ್. ಒಂಜಿ ಪಟಕ್ಕ ಬುಡ್ದಿಯಾರ್ ಒಂಚೂರು ಬೇತೆ ಬೇಲೆ ಉಂಡು ಮೂಲು. ಅದಾ? ಹಾಂ, ಇತ್ತೆ ಜುಗುಲ್ ಬಂದಿ ಮೂಲು. ಅಣ್ಣ ರಡ್ಡು ಬಾಲ್ದಕ್ಲ ಒಂಜಿ ಉಂತವರ ಬನ್ನಡ ಉಂತಾಲೆ ಬಲೆ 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 ತಡನ್ ತಡಂడి ಈ ಸಾಲು ಬರ್ತಾನಂತೆ ಬಲೆ ಬಲೆ ಮಾಳದಕ್ಕಲು ಕುಶ ಕರೆಟ್ ಬಿಜಾರ್ ಪ್ರಸಾದ್ ನೆಲದಕ್ಕಲು ಲವ ಕರೆಟ್ ಬಲೆ ಬಲೆ ಬಿಡೋಣ ಬಲೆ ರಡ್ಡು ಬಾಲಕ ಬಲೆ ಉಂತವರ ಪನ್ನಡೆ ಉಂತಾವಡೆ. ಅಡೆ ಉಂತಲೆ ಅಡೆ ಉಂತಲೆ. ಗಂಟು ಬಣ್ಣ ಒಂತ ಗಟ್ಟಿ ಮಲ್ತೊಲ್ಲದೆ. ಬಲೆ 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 ಬಲೆ. ಎಲ್ಲ ಉಂತಲೆ ಅಡೆಗೆ ಉಂತಲೆ. ಅಚ್ಚ ಪತವನ್ನ ಫೋನ್ ಇತ್ತ ನಾಪುಜಿ. ಅಣ್ಣ ರಡ್ಡು ಫಾಲ್ ಒಂಜಿ ಸೆಕೆಂಡ್ ಉಂತ ಟೈಮ್ ಕೊರ್ಲೆ. ಅಣ್ಣ ಉಂತಲೆ ರಡ್ಡು ಫಾಲಕ್ಲು ಉಂತಲೆ ಒಂಚೂರು ಉಂತಲೆ. ಅಡೆ ಉಂತಲೆ ಅಡೆ ಉಂತಲೆ ಪೋರೆಜ್ ಉಂತಲೆ. ಅಣ್ಣ ಮೊಗಲು ಉಂಟಾದ್ರೆ ಅಡೆಗೆ ಅಂತ ಉಂಟಲ್ಲ ತುಗ ನೀವು ಮೊಗಲು ಉಂಟಾದ್ರು ಅಡೆಗೆ ಅಂತ ಉಂಟಲೆ ದುಂಬುಕೊಂಡು ಉಂಟವನ ತಡೆಗೆ ಉಂಟಲೆ ಅಲ್ಲ ಅಂಚ ಪದೊಂದು ಬಾಂಡ ಅಪ್ಪಡ ಮೊಗಲು ಉಂಟದ ನಡ ನಿಕಲು ಉಂಟಲೆ ಹಾ ಅಡೆಗೆ ಉಂಟಲೆ ಹಾ ಮೊಗಲು ಉಂಟದ್ರೆ ಅಡೆಗೆ ಉಂಟಲೆ ಅಡೆಗೆ ಉಂಟಲೆ ಉಂಟಲೆ ಆನಂದ ನಿಲಯ ಶೇಖರ ಶೆಟ್ಟನರಡ ನಂಬರ್ ದರ್ಲು ಕುಶ ಕರೆಕ್ಟ್ ಲವ ಕರೆಕ್ಟ್ ಬಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನರ್ಲು. ಲವ ಕರೆತ್ತ ಲವ ಕರೆತ್ತ ಲವ ಕರೆತ್ತ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನೇರ್ಲು. 11:49, 12:43. ಬಲೆ ಬಲೆ ಮೂಲ್ಕಿ ಕೆಳಗಿನ ಮನೆ ಸಂಶು ಸಾಹೇಬರ್ನೆಲ್ಲೋ ಕುಶ ಕರೆಕ್ಟ್ ಹತ್ತೂರು ಮನ್ಮತ್ತು ಜಯಶೆಟ್ಟರ್ನ ವಜನೆ ನಂಬರ್ದಲ್ಲೋ ಲವ ಕರೆಕ್ಟ್ ಅಣ್ಣ ನಾವಡ್ದಲ್ಲ ಸಾಲಗಲು ಕೋಟ ಹೊಸವಕ್ಕಲು ಮನೆ ತಕಲ ಕರ್ನೀರ ಬಯಲು ಮನೆ ತಕಲ ಅಣ್ಣ ಕರಕ ಬಲೆ ನಾವರ್ದಲ್ಲ ಸಾಲುಗಳನ್ನ ಸುರುತ ಸಾಲುಗಳು ಕರಕ ಬಲೆ ಕೋಟ ಹೊಸವಕ್ಕಲು ಮನೆ ರಮೇಶ್ ಪೂಜಾರನರುಳ್ಳ ಕರ್ನೀರ ಬಯಲು ಮನೆ ಸಾಕ್ಷಾತ್ ಶೆಟ್ಟರ್ನೆಲು ನಿಗಲ್ ಬಲೆ ಆಯ್ತು ಬರೀಕೆ ಬ್ರಹ್ಮಾವರ ಹಂದಾಡಿ ಶೇಖರ ಪೂಜಾರನರುಳ್ಳ ನಲ್ಲೂರು ಬಂದಂತಲ್ ಕೃಷ್ಣ ಶೆಟ್ಟರ್ನೆಲ್ಲ ತಯಾರದ ಬಲೆ ಮುಡಾರು ಮೊಯಿಲೊಟ್ಟು ಬರ್ಕೆದಕ್ಕೆಲ್ಲ ಕಾರ್ಕಳ ಬಂಡಿಮಠ ಎ ರಂಜಾಳ ಕುದುರಾಡಿ ಮಿಯಾರ್ ಬೋರ್ಕೆಟ್ಟ ಅನುಗ್ರಹ ಬಿ ಅಣ್ಣ ನಾವರದಲ್ಲ ಸಾಲಗಳು ಬಲೆ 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 ಕರಕ ಬಲೆ. ಹಲೋ ಹಲೋ ಒಂಜಿ ಮೆಸ್ ಪಾಡ್ಬೇರಿಗೆ. ಹಾ how. ಉಂತಲ್ಲ ಉಂತಲ್ಲ, ಏರ್ಲ ಉಂತಲ್ಲ ಅವಳು.